ಮಾತಿರ್ಲ ಬತ್ತದೆ ಚಾವಡ್ಡಿ ಬಾಲಗೌಡ ಪನ್ಪುನಂಚಿನ ಅರಿಕೆಲ್ಲ ಮಲ್ತೊಂದುಲೆ ಬಂದುಲೆ ನನ್ನ ಕೆಲವೇ ಪೊರ್ತುಡು ಈ ಜಾಗೆಡೆ ನಡಪುನಂಚಿನ ಕೆಸಡ ಒಂಜಿ ದಿನತ ಈ ಗೊಬ್ಬು ಪಂಥದ ಐಸಿರಗೆ ಚಾಲನೆ ಕೊರ್ಪುನಂಚಿನ ಪೊರ್ತು ಉದೀಪಣದ ಕಾರ್ಯಕ್ರಮ ಆ ನಿಲೆಟು ದೂರಡಿ ಪುನಂಚಿನ ಮಾತ ಬಂದಲು ಕೈತಲೆ ಸೆರನೋಡು ಪನ್ಪುನಂಚಿನ ಅರಿಕೆಲ್ಲ ಮಲ್ತೊಂದುಲೆ ಪಚ್ಚೆಕೊರಲ್ಲ ಸಿರಿ ಸಿಂಗಾರಡು ಉಂಡಾದೆ ಕಲೆ ಸಂಸ್ಕೃತಿ ಪುರಾಣದ ಇತಿ ಆದಿಲೆನ ತರ್ಕೊಂದು ಬತ್ತನಂಚಿನ ಪುಣ್ಯ ಭೂಮಿ ನಮ್ಮ ತುಳುವನಾಡು. ಈ ತುಳುವನಾಡೆಡೆ ಒಂಜಿ ಬಾರಿ ಪುರ್ಲು ನಡಪನಂಚಿನ ಒಂಜಿ ಗೊಬ್ಬು ಪಂತ ಇತ್ತು ನಂಡ ಈ ಮಣ್ಣೆಡೆ ಪುಟ್ಟುಬುಳೆ ನಂಚಿನ ಕ್ರೀಡೆ ಅವು ಕೆಸಡ ಒಂಜಿ ದಿನ ಪಸ ಕೆಸರ ಎರ್ಕಾದೆ ಬಿನ್ನಿ ಬಿನ್ಪಿನಂಚಿನ ಕಂಡುಡು ಈ ಗುಬ್ಬು ಪಂತನು ಅಟ್ಟೆನೆ ಮಲ್ತೊಂದುಲ್ಲೆರೆ ನನ್ನ ಯುವ ಪೀಳಿಗೆಗೆ ಈ ಕೆಸರ್ದ ಕಮ್ಮಿನ ದಾದಾ ಪನ್ಪುಡವೇನು ಪಸೆರ್ಪಡು ಪನ್ಪುಡಂಚನ ಅಂಗಲ ಪೊಂದು ಒಂದು ಇನಿತ ದಿನ ಸುರೂತ ವರ್ಷದ ಕೆಸರ್ದ ಪಂತನು ಅಟ್ಟೆನೆ ಮಲ್ತೊಂದುಲ್ಲೆರೆ ಪಡು ಮೂಡು ಕೋಣಜದ ಈ ದೊಡ್ಡ ಮನೆ ಬಾಕ್ಯಾರ್ದ ಕಂಡುಡು ಇಂಚಿತ್ತನ ಗುಬ್ಬು ಪಂತುಗು ಇತ್ತೆ ಪಡಿಮೂಡು ನಂಚಿನ ಪೊರ್ತು ಉದೀಪಣ ಮಲ್ಪನಂಚಿನ ಏಲ್ಯ ಆ ನಿಲೆಟ್ಟು ಬತ್ತಿ ಬಿನ್ನೆರೆ ಚಾವಡ್ಡು ಬಾಲಗಾತಿರೆ ಲೇಸದ ಸುರೂತ ಪೊರ್ತು ಅವು ಪ್ರಾರ್ಥನೆದ ಪೊರ್ತು ಬಂದಲೆ ಮಲ್ಪನಂಚಿನ ಕಾರ್ಯ ಕಜ್ಜು ಬುಬೆ ವಿಘ್ನದ ಅಂತೆ ನಿರ್ವಿಘ್ನ ನಡಪೊಡು ನಂಡ ದೇವೇರ ಜ್ಞಾನ ಮಲ್ಪೊಡುಗೆ ದೇವೇರು ಪಂಡ ಕಣ್ಣುಗುತ್ತೋಜಂದಿನ ಮಾಯ ಕೈಕೆ ತಿಕ್ಕಂದನ ಶಕ್ತಿ ಮಾಯೋದ ಮದ್ದೆಟ್ಟು ಕೊಲ್ಲುದು ಲೋಕನು ಕಾಪುನಂಚಿನ ಸತ್ಯು ರಾಪಿ ಪಕ್ಕಿಲಿಗೆ ತೆಗುಲುಂದಿಪುನಂಚಿನ ದೈ ಮರಕ್ಕೆ ಈ ಭೂಮಿದ ಶ್ರೇಷ್ಠ ಜನ್ಮ ಮನುಜ ಕುಲಕ್ಕೆ ದೇವೇರು ಆಶೀರ್ವಾದದ ನೆರಳ ದಿಪ್ಪೇರೆ ಆ ದೇವರನ್ನ ಈ ಪೊರ್ತುಡು ಉಡಲ ಮಂಟ ಮೆಡೆ ಸುಗಿಪುನಂಚಿನ ಪೊರ್ತು ಪ್ರಾರ್ಥನೆದ ಮುಖಾಂತರ ಇಣಿತ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಪಂಡದೆ ಅದ್ಯಪಿಕ ಇರಣೆ ಪಾತ್ರದ ಕಟ್ಟೆಗೆ ಆಹ್ವಾನ ಮಲ್ತೊಂದು ಅಂಥವಳನು ತನ ಮೆಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ. ಬ್ರಹ್ಮ ರುದ್ರ ದೇವೇಂದ್ರ ಸೂರ್ಯ ಯಮಧರ್ಮ ಚಂದ್ರರಾದಿ ಸುರರ ಗುಂಪು ಈ ಜಗದ ವಿಜಯವನು ತಿಳಿವಿಗೆಟುಕದಂತ ಯಾವ ರಮೆಯ ಕಡೆಗಣ್ಣ ನೋಟದಾಶ್ರಯದಿ ನಡೆಸುತ್ತಿಹುದು ಅಂಥವಳನು ತನ ಮೆಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ. ಧರ್ಮ ನಿರತ ಸಜ್ಜನರ ಪೂಜೆಯನ್ನು ಕೊಡುವ ದೇವತೆಗಳು ಸತ್ಯದರಿವು ಧರ್ಮಾರ್ಥ ಕಾಮ ಮುಂತಾದ ಮಂಗಳವನು ಯಾವ ರಮೆಯ ಕಡೆಗಣ್ಣ ನೋಟದ ಶ್ರಯದಿ ನೀಡುತ್ತಿಹರು ಅಂಥವಳನು ತನ ಮೆಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ. ಅಂಥವಳನು ತನ ಮೆಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ. ಅಂಥವಳನು ತನ ಮೆಲು ನೋಟದಿಂದ ಕಾಪಿಡುವ ಹರಿಗೆ ನಮನಂ. ತ್ವಮೇವ ಮಾತಾ ಚ ಪಿತಾ ತ್ವಮೇವ ತ್ವಮೇವ ಬಂಧುಶ್ಚ ಸಖಾ ತ್ವಮೇವ ತ್ವಮೇವ ವಿದ್ಯಾ ದ್ರವಿಣಂ ತ್ವಮೇವ ತ್ವಮೇವ ಸರ್ವಂ ಮಮ ದೇವ ದೇವ. ಓಂ ಪೂರ್ಣಮದಃ ಪೂರ್ಣಮಿದಂ ಪೂರ್ಣಾತ್ ಪೂರ್ಣಮುದಚ್ಯತೆ ಪೂರ್ಣಸ್ಯ ಪೂರ್ಣಮಾದಾಯ ಪೂರ್ಣಮೇವಾವಶಿಷ್ಯತೆ. ಓಂ ಶಾಂತಿ ಶಾಂತಿ ಶಾಂತಿ.
ರಾಜೇಶ್ ಕೋಟ್ಯನ್ ಆರ್ ಫ್ಯಾಷನ್ಸ್ ಅಲಂಗಾರು ಇಂಬೆರಳ ಈ ಪುರ್ತುಡು ವೇದಿಕೆಗೆ ಆಹ್ವಾನ ಮಲ್ತುಂದುಲೆ ಬಂದುಲೆ ಮಲ್ಪುಣಂಚಿನ ಕಾರ್ಯ ಕಜ್ಜು ಎಡ್ಡೆ ರೀತಿಯ ಮೂರ್ದು ಬರಡು ಪನ್ಪುಣಂಚಿನ ಭಕ್ತಿ ಸಂಕಲ್ಪನ ದಿವೊಂದು ಈ ಪುರ್ತುಡು ದೇವರ ಪ್ರಾರ್ಥನೆ ಮಲ್ತುನಂಚಿನ ಅದ್ವಿಕ ಇರೆಗಲ ಸೊಲ್ಮೇಲು ಸಂದೈತ ಮಲ್ತೊಂದು ಲೇಸಿನ ಮುಂದುವರಿತೊಂದುಲ್ಲ ಕೆಸಡ ಒಂಜಿ ದಿನತ್ತ ಈ ಗುಬ್ಬು ಪಂತನು ಮುಟ್ಪ ಅಟ್ಟನೆ ಮಲ್ದಿರೆ ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿನ ಜನಮಂದಿರಿಗೆ ಮನ ಮುಟ್ಟೋಡು ಪನ್ಪುಣಂಚಿನ ಅಂಗಲಾಪುರ್ ದೀಪಣೈತ ಒಟ್ಟುಗು ಇನಿ ಮಾತ ಜನಮಂದಿರಿಗೆ ಮನ ಉಲ್ಲಾಸದಿಂಜಾವಡು ಅಕಲ್ನ ಬೇನೆ ಬೆಪ್ಪು ಬೆಸರಿನ ಕಲೆಪೊಡು ಪನ್ಪುಣಂಚಿನ ಮಲ್ಲ ದಿಟ್ಟಿನಿದಿ ಮುಂದು ಈ ಕೆಸರ್ದ ಗುಬ್ಬು ಪಂತನು ಮುಲ್ಪ ಅಟ್ಟನೆ ಮಲ್ದಿರೆ ಊರು ಪರವೂರುದ ಸುತ್ತುಬೂಡುದ ಮಾತ ಬಂದುಲ್ಲ ಬತ್ತಿದೆ ಗುಬ್ಬು ಪಂತುಡು ಭಾಗವಹಿಸವುಡು ಅಗ್ಲೆ ಆ ಸಬಿನೆ ಬಿತ್ತಾರ ಮಲ್ಪೊಡು ಪನ್ಪುಣಂಚಿನ ಮಲ್ಲ ದಿಟ್ಟಿಡೆ ಇನಿತ ದಿನ ಕೆಸಡ ಒಂಜಿ ದಿನದ ಕಾರ್ಯಕ್ರಮ ಮುಲ್ಪ ಪಡಿ ಮೂಡುಂದುಂಡು ಇಂಚಿತ್ತಿನ ಪೊರ್ಲದೇಸಿರದ ಈ ಕಾರ್ಯಕ್ರಮದ ಈ ಚಾವಡ್ಡಿ ಈ ಪುರ್ತುಡು ಬಿನ್ನೇರು ಬತ್ತಿದೆ ವಾಲಗಾತಿರು ಬತ್ತಿ ಬಿನ್ನೇರಿನ ಲೇಸ ಚಾವಡದ ಕಟ್ಟುಮಟ್ಟಿಡೆ ಎದುಕನೋ ನಮ್ಮ ಆದ್ಯ ಕರ್ತವ್ಯ ಆ ನಿಲೆಟ್ ಇನಿತ ಲೇಸದ ಉದೀಪನ ಮಲ್ಪರಿಪುಣಂಚನ ಮಲ್ಲ ಬಿನ್ನೆರೆ ಮೂಡಬಿದ್ರದ ವರಿ ಪೆರ್ಮೆದ ಉದ್ಯಮಿಯಾದ ಸಮಾಜ ಸೇವೆನ ಮಲ್ತೊಂದು ಉದಾರ ದಾನಿಲಾದ ಮಾತ ಸಂಘ ಸಂಸ್ಥೆದ ಬುಲೆಚಿಲಿಗ್ಲ ಸಾಕಾರ ಮಲ್ಪಣಂಚನ ಮಲ್ಲ ಮನಸ್ಸಾರೆ ಮೂಡಬಿದ್ರೆ ಪಂಚರತ್ನ ಇಂಟರ್ನ್ಯಾಷನಲ್ ಒಂದಿತ ಯಜಮಾನರ ದಿಪಣಂಚನ ಗೌರವಾನ್ವಿತ ತಿಮ್ಮಯ್ಯ ಶೆಟ್ಟಿ ಮೇರೆನೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಶಿವತಿರೆಗೆ ಬಾಲಕೃಷ್ಣ ಇಂಬೇರೆ ಬತ್ತದ ಗೌರವದ ಶಾಲನ ಪಾರ್ದು ಪೂಪುರ್ಪನು ಕೊಡ್ದು ಲೇಸಿಗೆ ಎದುಕೊಂಡು ಪನ್ಪುಣಂಚಿನ ಭಿನ್ನಯ ಮಲ್ತೊಂದುಲೆ ತಿಮ್ಮಯ್ಯ ಶೆಟ್ಟರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ಸ್ವಾಗತ ಈ ಗ್ರಾಮದಾರಾದಿ ಈ ಗ್ರಾಮ ನಡಪುಣಂಚಿನ ಒವೇ ಒಂಜಿ ಕಾರ್ಯಕರ್ತ ನನ್ನ ಸಾಕಾರ ಮಲ್ಪುಣಂಚಿನ ಮಲ್ಲ ಮನಸ್ಸಾರೆ ಬ್ರಹ್ಮ ಕಲಶೋಚ್ಚಯದ ಕಾರ್ಯಕ್ರಮಗಳ ಮಲ್ಲ ದೇನಿಗೆ ಗೋರ್ಪುಣಂಚಿನ ಧರ್ಮಾತ್ಮೀಯರೇ ಶ್ರೀಯುತ ತಿಮ್ಮಯ್ಯ ಶೆಟ್ಟರಿಗೆ ಕೊಡೋರ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ಸ್ವಾಗತ ಅಂಚನೆ ಲೇಸ ಚಾವಡದ ಗುರುಕರ್ಮದ ಗದ್ದಿಗಿಡ ಬಾಲಗಾತಿನಾರೆ ಗ್ರಾಮ ಪಂಚಾಯತ್ ಬುಳಿಚಿಲಿಡಿ ಇನಿ ಸಮಾಜ ಸೇವೆಯನ್ನು ಮಲ್ತೊಂದು ಬತ್ತಿನಾರೆ ಸಮಾಜ ಸೇವೆದ ಉಡಲಾಸಿಡೆ ಸಾಧನೆದ ಮುಟ್ಟುನು ಏರಿದೆ ಸಾಧನೆದ ಬೆನ್ನಿ ಬೆಂತಿನಂಚಿನ ವರಿ ಸಾಧಕೆ ಶಿರ್ತಾಡಿ ಗ್ರಾಮ ಪಂಚಾಯತ್ ಒತ್ತುಗುರಿಕರ ದಿಪುನಂಚಿನ ಸಂತೋಷ್ ಕೋಟ್ಯಾನಿ ಮಿರಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಶ್ರೋತರಿಗೆ ಸಂದೀಪ್ ಕುಲಾಲ್ ಎಂಬೆರೆ ಬತ್ತದ ಗೌರವದ ಶಾಲನ ಪಾರುಡು ಪೂಪುರ್ಪಣ ಕೊರಡು ಲೇಸಿಗೆ ಎತ್ತುಕೊಂಡು ಪಂಪುಡಂಚಿನ ಭಿನ್ನಯ ಮಲ್ತೊಂದು ಸಂತೋಷ್ ಕೋಟ್ಯಾನ್ರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ಸ್ವಾಗತ ಅಂಚನೆ ಮೂಡು ಕೋನಜೆ ದೊಡ್ಡ ಮನೆ ಗುತ್ತು ನಿರಂಜನ್ ಜೈನ್ ಎಂಬೆರ್ಲ ನಮ್ಮ ಚಾವಡ್ಡಿ ಬಾಲಗಾತಿರಿ ಗುತ್ತು ಮನೆತನದ ಇಲ್ಲಡಿ ತಂದು ಆ ಗುತ್ತುಗೂ ತಕ್ಕಂತಿನ ಗತ್ತದ ಕೆಲಸನ ಮಲ್ತೊಂದು ಮಾತೆರೆಗಳ ಸಮಾನತದ ಮಟ್ಟೆಲ್ಲ ಮಾನವರ ಗೌರವಾನ್ವಿತ ನಿರಂಜನ್ ಜೈನ್ ಎಂಬೆರನ್ನು ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಶಿವತರಿಗೆ ಸಂಪತ್ತಿ ಮೇರೆ ಬತ್ತದ ಗೌರವದ ಶಾಲೆ ಅಂಚನೆ ಪೂಪುರ್ಪನ್ನು ಕೊಡ್ತು ಲೇಸಿಗೆ ಎತ್ತುಕೊಂಡು ಪಂಪುಡಂಚಿನ ಭಿನ್ನಯ ಮಲ್ತೊಂದುಲೆ ಅಂಚನೆ ಲೇಸ್ ಚಾವಡ್ಡಿ ನಮ್ಮಡಪ್ಪ ಭಿನ್ನಪೀಠೊಡಿಪ್ಪುನಾರೆ ಪಡುಕೊನಾಜೆ ದೊಡ್ಡ ಮನೆ ವಸಂತ ಕುಂದಾರ್ರಿ ಇನಿತ ದಿನ ಈ ಗೊಪ್ಪು ಪಂತ ಇನಿ ಐಸಿರೋಡು ಮೂಡ್ದು ಬರೋಡು ನಂಡ ಒಂಜಿ ದಿನ ನಮಕ್ ಈ ಜಾಗನ ಬುಡು ಕೊಡ್ತು ನಂಚಿನ ಬರೀ ಪುಣ್ಯಾತ್ಮೇರೆ ಗೌರವಾನ್ವಿತ ವಸಂತ ಕುಂದಾರಿ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಶಿವತರಿಗೆ ಶ್ರೇಯಸ್ ಇಂಬೇರ್ ಬತ್ತದ ಗೌರವದ ಶಾಲಂಚಿನ ಪೂಪುರ್ಪನ್ನು ಕೊಡ್ತು ಲೇಸಿಗೆ ಎದುಕೊಂಡು ಪಂಪುಡಂಚಿನ ಭಿನ್ನಯ ಮಲ್ತೊಂದು ಅಂಚನೆ ನಮ್ಮ ಚಾವಡ್ಡಿ ಪೊರ್ತುಡು ವೇದಿಕೆಡೆ ಉಪಸ್ಥಿತರಾದಿಪ್ಪುನಾರೆ ರಾಜೇಶ್ ಕೋಟ್ಯಾನ್ ಆರ್ ಫ್ಯಾಷನ್ಸ್ ಅಲಂಗಾರು ಇನಿತ ಲೇಸಿಗಿಡು ಪಾಲ್ಪಡೆವಡು ಕಾರ್ಯಕ್ರಮಕ್ಕೆ ಬೆರಿತಾಂಗನು ಕೊರಡು ಪನ್ಪುಡಂಚಿನ ಮಲ್ಲ ಮನಸ್ಸಡೆ ಲೆಪ್ಪುಗೆ ಬಿಲೆ ಕೊಡ್ತು ಬತ್ತದ ನಮ್ಮಡಪ್ಪ ಚಾವಡ್ಡು ಬಾಲಗಾತನಂಚಿನ ರಾಜೇಶ್ ಕೋಟ್ಯಾನಿ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಶಿವತರಿಗೆ ಹರೀಶ್ ಬಂಗೇರೆ ಬೇರೆ ಬತ್ತದ ಗೌರವದ ಶಾಲನ ಪಾರ್ದು ಪುರ್ಪಣು ಕೊಡ್ದು ಲೇಸಿಗೆ ಎದುಕೊಂಡು ಪನ್ಪುಡಂಚಿನ ಭಿನ್ನಯ ಮಲ್ತೊಂದುಲೆ ಪುಗೆಲಗೊಂಜಿ ಸಾಲು ಗುಲಾಬಿ ಪುರ್ಪಣು ಕೊಡ್ದು ಇನಿತ ಲೇಸ ಚಾವಡದ ಕಟ್ಟುಮಟ್ಟದ ಪ್ರಕಾರ ಆತ್ಮೀಯ ಸ್ವಾಗತ ಶ್ರೀಯುತ ರಾಜೇಶ್ ಕೋಟ್ಯಾನಿ ಮೇರೆಗೆ
ಅಂಚನೆ ನಮ್ಮ ಚಾವಡ್ಡೆ ದಿಲೀಪ್ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರೇ ನಡ್ಡೋಡಿ ದೈವಸ್ಥಾನ ಮುಂದೆತ್ತ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಇನಿ ಅನಗ ಧರ್ಮದ ತಾಂಗಡೆ ಗಗ್ಗರದ ಅಜನಡೆ ಮಾಯೋದು ಸಿರಿ ಗಂಧರು ಲೋಕ ಕಾಪುಣಂಚಿನ ಧರ್ಮಶಕ್ತಿಲಿನ ಭಕ್ತಿ ಬೋರ್ಡು ನಡ್ಡೋಡಿ ದೈವಸ್ಥಾನ ಮುಂದೆತ್ತ ಜೀರ್ಣೋದ್ಧಾರದ ಕಾರ್ಯಕಜ್ಜಲು ಮಾತಾ ಒಂದುಂಡು ನನ್ನ ಕೆಲವೇ ದಿನೊಟ್ಟು ಬ್ರಹ್ಮಕಲಶೋಚ್ಚಯದ ಒಂಜಿ ಪೊರ್ಲ ದೈಸರದ ಲೇಸಲ ಮೂರ್ದು ಬರಿಯರುಂಡು ಒಂದಿತ ಅಧ್ಯಕ್ಷರಾದ ಜಬೇದಾರಿಗೆ ತಕ್ಕಂತೆ ಕೆಲಸನ ಮಲ್ತು ಶ್ರೋತರಿಗೆ ಪ್ರಕಾಶ್ ನಾಯ್ಕ ಮೇರೆ ಬತ್ತದ ಗೌರವದ ಶಾಲನ ಪಾಡೋಡು ಸುಗಂಧ ಭರಿತ ವೈನಂಚಿನ ಗುಲಾಬಿ ಪುರ್ಪನು ಕೊರ್ದು ಲೇಸಿಗೆ ಎತ್ತುಕೊಂಡು ಪನ್ಪುಣಂಚಿನ ಭಿನ್ನಯ ಮಲ್ತೊಂದಲು ಅಂಚನೆ ನಮ್ಮಡಪ್ಪ ಈ ಪೊರ್ತುಡು ವೇದಿಕೆಗೆ ಉಪಸ್ಥಿತರಾಂದಿಪ್ಪುನಾರೆ ಶಿರ್ತಾಡಿ ಗ್ರಾಮ ಪಂಚಾಯತ್ ಜನಮಂದಿರನ ಪಾಲಿಗೆ ಇನಿ ಉಸುಲಾದೆ ಕೆಲಸ ಮಲ್ತೊಂದು ಅಕಲ್ನ ಬದುಕು ಬಂಜಿ ತಾಂಗು ಕೊರ್ಪುಣಂಚಿನ ಗ್ರಾಮ ಪಂಚಾಯತ್ ಮುಂದಿತ ಸದಸ್ಯರಾದಲ ಕೆಲಸ ಮಲ್ತೊಂದಿಪ್ಪುನಾರೆ ಶ್ರೀಮತಿ ಶಶಿಕಲಾ ಇಮಿರ್ಲ ಈ ಪೊರ್ತುಡು ವೇದಿಕೆಗೆ ಉಪಸ್ಥಿತರಾವಂದುಲ್ಲೇರೆ ಅರಿಲಿನ ಸರ್ದನ ಸಮಸ್ತ ಬಂಧುಲ ಪ್ರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಶ್ರೀಮತಿಯರಿಗೆ ಶ್ರೀಮತಿ ಸುರೇಖಾ ಇಮೇರೆ ಬತ್ತದ ಗೌರವದ ಶಾಲನ್ನು ಪಾಡೋಡು ಪೂಪುರ್ಪಣ ಕೊರಡು ಲೇಸಿಗೆ ಎತ್ತುಕೊಂಡು ಪಂಪನಂಚಿನ ಭಿನ್ನಯ ಮಲ್ತೊಂದುಲೆ ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾವಂದಿಪ್ಪುನಾರೆ ಹೊಸಮನೆ ಹೌದಲ್ದ ಜಗನ್ನಾಥ ಹೆಗ್ಡೆರಿ ಪೆರಿಯಾರಾದೆ ಮಾತ ಜವನೆರೆಗಳ ಒರಿ ಸಾದಿ ಬುಲ್ಪ ದಿಪ್ಪುನಾರೆ ನಮ್ಮಡಪ್ಪ ಪೆರಿಯಾರಾದೆ ಕಿರಿಯರ್ನ ಜೊತೆಟ್ಟು ನಮ್ಮಡಪ್ಪ ಜೊತೆ ನಂಚಿನ ಜಗನ್ನಾಥ ಹೆಗಡೆ ಇಂಬೇರೆನೆ ಸೇರಿದನ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಶ್ರೀತರಿಗೆ ಸಂಪತ್ತಿ ಮೇರೆ ಗೌರವದ ಶಾಲನ ಪಾಡುಡು ಸುಗಂಧ ಭರಿತವ ನೆಂಚಿನ ಗುಲಾಬಿ ಪುರ್ಪನು ಕೊಡ್ದು ಲೇಸಿಗೆ ಎದ್ದುಕೊಂಡು ಪನ್ಪುಣಂಚಿನ ಭಿನ್ನಯ ಮಲ್ತೊಂದುಲೆ ಅಂಚನೆ ನಮ್ಮಡಪ್ಪ ವೇದಿಕೆ ಈ ಪುರ್ತುಡು ಜೊತೆ ಅಭಿನಂದನೆ ಹಾರ್ಡ್ವೇರ್ ಶಿರ್ತಾಡಿ ಮುಂದೆತ್ತ ಯಜಮಾನರಾದಿಪಣಂಚಿನ ಪ್ರಜ್ವಲ್ ಕೊರ್ಪುಣಂಚಿನ ಮಲ್ಲ ಮನಸ್ಸುದಾರೆ ಗೌರವಾನ್ವಿತ ಪ್ರಜ್ವಲ್ ಶೆಟ್ಟಿ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲೆ ಶ್ರೋತರಿಗೆ ಸುಕೀರ್ತಿ ಕೋಟೆ ನಿಂಬೆರೆ ಗೌರವದ ಶಾಲನ ಪಾರ್ದಿ ಲೇಸಿಗೆ ಎದುಕೊಂಡು ಪನ್ಪಣಂಚಿನ ಭಿನ್ನಯ ಮತ್ತೊಂದು ಸೇರಿನ ಸರ್ವ ಬಂಧುಲೇನೆ ಇನ್ನಿತ ಗುಬ್ಬು ಪಂಥದ ಸಬಿತೊನರ ಬೈದನಂಚಿನ ಮಾತ ಕ್ರೀಡಾಭಿಮಾನಿ ಬಂಧುಲೇನೆ ಕ್ರೀಡಾ ಕೂಟೋಡು ಭಾಗವಹಿಸಾರ ಬೈದನಂಚಿನ ಮಾತ ಕ್ರೀಡಾಪಟ್ಟಣಗಳೇನೆ ಅಂಚನೆ ಊರು ಪರವೂರುದ ಸುತ್ತುಬೋಡುದ ಮಾತ ಬಂಧುಲೆಲ್ಲ ಈ ಪುರ್ತುಡು ಈ ಸಂಘಟಕರ ಪರವಾದ ನಿಗಲೇನೆ ಆತ್ಮೀಯವಾದ ಸ್ವಾಗತ ನಿಗಲಿಗೆ ಸುಸ್ವಾಗತ ಬಂಧುಲೆ ಲೇಸನು ಮುಂದುವರಿತೊಂದು ಪೊಂಡಗ ಲೇಸದ ದುಂಬುಗು ನಿನ ತುಡರ ಉದಿಪು ಭೂಮಿಗೆ ಬುಲ್ಪು ಅಜ್ಞಾನವು ತಡೆತದೆ ಜ್ಞಾನವನ್ನು ಎರ್ಕವಣವು ತುಡರೆ ಕತ್ತಲಿನ ಮಾಜಾದೆ ಬುಲ್ಪು ದಿಂಜಾವಣವು ತುಡರೆ ದೈವ ದೇವರೇ ಆರಾಧನೆಗೆ ಬೋಡು ಭಕ್ತಿದ ತುಡರೆ ಮನಸ್ಸಡಿಪ್ಪಿ ಬೇನೆ ಪಿಪ್ಪು ಕಲೆ ಉಡ್ದಾಂಡ ಭಕ್ತಿದ ತುಡರ್ ಅರ್ಲಾದೆ ನಂಬಿ ಶಕ್ತಿಯನ್ನು ಸುಗಿ ಪೊಡುಗೆ ಆನ ತರ ಕೊನ್ನ ನೆರೆ ಕಾಪಿನಂಚಿನ ಭಯ ಭಕ್ತಿದ ನಮ್ಮ ಬೂಡುಡು ಆ ತುಡರದ ಮಹತ್ವ ಪಣಿಯರ ಪೋಡ್ದಾಂಡ ಇರ್ಲು ಬಗಿಲಿಯ ಒಂದೆ ಹೆಚ್ಚು ಪುರ್ತು ದೆಪ್ಪಂದೆ ಸಿಂಗಾರ ಚಾವಡಿ ನೇರ್ನಂಚಿನ ಬಂಗಾರಲೆ ಕತ್ತಿ ಬಿನ್ನೆರೆ ನಿಕಲ್ನ ಪುಣ್ಯಕೈ ಜೋಡಿತದೆ ಇನ್ನಿತ ತುಡರ ಉದೀಪಣದ ಸುರುತ ಮೂರ್ತ ಎರ್ಕವಡು ಪಂಪಡಂಚಿನ ಭಿನ್ನಯ ಮತ್ತೊಂದುಲೆ ಸುರೂತ ಪುಣ್ಯಕೈನ ಜೋಡಿ ಪಡು ಪಣದೆ ಪಂಚರತ್ನ ಇಂಟರ್ನ್ಯಾಷನಲ್ ಮುಡಬಿದಿರಿ ಮುಂದೆತ್ತ ಯಜಮಾನರ ದೀಪನಂಚಿನ ತಿಮ್ಮಯ್ಯ ಶೆಟ್ಟಿ ಇನ್ನ ಪುಣ್ಯಕೈಟಿ ಇನ್ನಿತ ಲೇಸು ಉದೀಪನ ಅವಡು ಪಂಪಡಂಚಿನ ಅರಿಕೆಲ್ಲ ಮಲ್ತೊಂದುಲ್ಲ ಒಟ್ಟುಗು ಚಾವಡಿ ಪುಣಂಚಿನ ಮಾತು ಬಿನ್ನೆರು ಜೊತೆಯಾದೆ ನಿನ್ನ ತುಡರ ಉದೀಪನ ಮಲ್ಪಡು ಪಂಪಡಂಚಿನ ಭಿನ್ನಯ ಮಲ್ತೊಂದುಲ್ಲ ಕೆಸರಡ ಒಂಜಿ ದಿನತ್ತ ಈ ಲೇಸಿ ಇನ್ನಿತ ದಿನ ಉದೀಪನ ಆಪುಣಂಚಿನ ಏಲ್ಯ ನಮ್ಮ ನಂಬಿನಂಚಿನ ದೈವ ದೇವರನ ಅನುಗ್ರಹ ಇಪ್ಪಡು ನಮ್ಮ ನಂಬಿನಂಚಿನ ಆ ಶಕ್ತಿಲಿನ ಆಧಾರ ಇತ್ತೊಂದು ಈ ಲೇಸೆ ಸುರೂರ್ದು ಕಡೆ ಮುಟ್ಟ ಎಡ್ಡೆ ರೀತಿ ನೆಗೆತ್ತೆ ಬರಡೇ ಪಂಪುನಂಚಿನ ಭಕ್ತಿ ಸಂಕಲ್ಪದ ಪ್ರಕಾರ ಈ ಪೊರ್ತುಡು ತುಡರ ಉದೀಪನ ಮಲ್ತೊಂದುಲೇರೆ ಪ್ರತ್ಯಕ್ಷ ವಾಣಿಜ್ಯನ ದೇವರಿನೆ ಪರಪಿ ನೇರಿಡು ಬೀಜುನ ಗಾಳಿನೆ ಅರಳೊಂದಿಪ್ಪನಂಚಿನ ತುಡರಡು ತುವಾರೆ ಸಾಧ್ಯತೆ ಮುಂಡುಗೆ ಅಂಚಿತ್ತಿನ ಪ್ರತ್ಯಕ್ಷ ವಾಣಿಜ್ಯನ ದೇವರಿನೆ ಈ ಪೊರ್ತುಡು ಅರಳೊಂದಿಪ್ಪನಂಚಿನ ತುಡರಡು ಒಂದು ಆ ತುಡರ ಸಾಕ್ಷಿಯಾದೆ ಈ ಪೊರ್ತುಡು ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಆವದು
ಕಲ್ಪವೃಕ್ಷ ಬಕ್ಕೊಂಜಿ ಕಾಮಧೇನೊಂದು ಪಂತಿರು ಅಂಚಿತನ ಕಲ್ಪವೃಕ್ಷದ ಪಿಂಗಾರ ಅರಲ್ಪನ ಮುಖಾಂತರವಾದೆ ಇನ್ನಿತ ಲೇಸಿಗೆ ನಿಗಲೆ ಪಡಿಮೂಡು ಪಂಪುಣಂಚಿನ ಭಿನ್ನಯ ಮಲ್ತುಂದುಲೆ ಲೇಸು ಮಂತನಂಚಿನ ಲೇಸಿಗೆ ಪುಣ್ಯ ಕೈ ಜೋಡಿತಿದ್ದ ಚಾಲನೆ ಕೊಂಡಂಚಿನ ಮಾತ ಕನ್ಯ ಬೀನೆರೆಗೆ ಸೊಲ್ಮೆಲೆನೆ ಸಂದಾಯ್ತು ಮತ್ತೊಂದು ಕಾರ್ಯಕ್ರಮವನ್ನು ಮುಂದುವರಿಸ ಒಂದು ಪೋಂದುಲ್ಲ ಕಾರ್ಯಕ್ರಮದ ದುಂಬುಗು ಉದೀಪಣದ ಮಾತೆರ ಬರೀ ಸಮಾಜ ಸೇವಕರಾದಿ ಈ ಭಾಗದ ಅಭಿಯೋತು ಎಟ್ಟೆ ವಿಚಾರದ ಬಗ್ಗೆ ಗಮನ ಕೊಟ್ಟು ಸಾಕಾರ ಮಲ್ತನಂಚಿನ ಮನ ಮನಸ್ತಾರೆ ಇನ್ನಿತ ಲೆಪ್ಪು ಬಿಲೆ ಕೊಟ್ಟು ಬಂದಿದ್ದ ಚಾವಟ್ಟೆ ಉದೀಪಣ ಮಂತನಂಚಿನ ತಿಮ್ಮಯ್ಯ ಶೆಟ್ರೆ ಈ ಲೇಸಿಗೆ ಉದೀಪಣದ ಪಾತ್ರೆಡು ಪಂಪುನಂಚಿನ ಭಿನ್ನಯ ಮತ್ತೊಂದು ಪಂಚಾಯತ್ ಅಧ್ಯಕ್ಷರಾದ ಪ್ರೆಸಿಡೆಂಟ್ ಆಯ್ನ ಸಂತೋಷ್ ಕೋಟಿ ಅಂದರೆ ಅಂಚನೆ ವೇದಿಕೆ ಮಾತ ಧನ್ಯರು ಅಂಚನೆ ಇನಿ ಈಗಲೂ ಬೈದು ಮಾತ ಪಾರ್ಟಿಸಿಪೇಟ್ ಮಾಡ್ತಾ ಮಾತ ಯುವತಿಯರೇ ಅಂಚನೆ ಇನಿ ಈಗಲೂ ಕಾಂಡೇಡ್ ಬಯ್ಯ ಮುಟ್ಟ ಈ ಜಾಗದ ಗೊಬ್ಬನ ಭಾರಿ ಒಂಜಿ ಸಂತೋಷದ ಕೆಲಸ ಇನಿ ಮಕ್ಕಳು ನಮ್ಮ ಬಾಲಗಣೇಶ ನೀರು ಫ್ರೆಂಡ್ಸ್ ಹಾಕಿ ಮಾಡಿದ್ರು ಅಂಚನೆ ಅವು ಇಡೀ ಪ್ರತಿ ವರ್ಷಲೂ ಮಲ್ಪಾಡು ಅನ್ಕೊಂಡಿದ್ದು ಅವಳು ನಮ್ಮ ಕುಕ್ಕಿರ ಕೈ ಮುಗಿಯಲ್ಲ ಅಂಚನೆ ಈಗಲೂ ಬೈದಾರೆ ಇನ್ನು ಗೊಬ್ಬುಂಡ ಈಗಲೇ ಪ್ರೈಸ್ ತಿಕ್ಕೊಂಡು ಪಂಡಿದತ್ತು ಇನ್ನು ಆತಗೊಂಡು ಫ್ರೆಂಡ್ಶಿಪ್ ಇನ್ನು ಮಾಡ್ಕೊಂಡು ಈ ಕೆಲಸ ಅಂಚಪ್ಪ ನಗ ಮಾತ ಜನ ಏನು ಬೈದರು ಜೋಕುಲು ಬಾಲೆಲ್ಲ ಬೈದರು ಕೊಡ್ಜೋಕುಲು ಪೂರ ಮುಂದೆ ನಲ್ಲ ಬರ್ರವಲ್ಲ ಅಂಚ ನೀನು ಬಯ್ಯ ಮುಟ್ಟ ಆಪನ ಕೆಲಸನೂ ದಾಲವನ್ನು ವಿಘ್ನೇಶ್ ಬರಂದಿರಲ್ಕ ನಮ್ಮ ದೈವದ ಹುಟ್ಟಿನ ಕೈ ಮುಗಿದ್ರು ಎನ್ನಾರಟ್ಟು ಪಾತ್ರ ಮುಗಿದು ಜಯಂತಿ ಸೊಲ್ಮೆಲು ತಿಮ್ಮಯ್ಯ ಶೆಟ್ರಿಗೆ ಕಾರ್ಯಕ್ರಮನೆ ಮುಂದುವರಿಸ ಒಂದು ಕಾರ್ಯಕ್ರಮದ ದುಂಬುಗು ಇನಿತ ಲೇಸಚ್ಚ ಬಡಿದ ಗುರುಕರ್ಮದ ಗದ್ದಿಗೆಡ ವಾಲಗೈ ನೆಚ್ಚಿನ ಸಂತೋಷ್ ಕೋಟ್ಯಾನ್ರಿ ಗುರುಕರ್ಮದ ಪಾತ್ರೆಡು ಪಂಪು ನೆಚ್ಚಿನ ಭಿನ್ನಯ ಮಂತು ಸುರುಕದ ನಮನ ಆರಾಧ್ಯ ದೈವ ಶ್ರೀ ಕುಕ್ಕಿನಂದನ್ ಮನಸಾರ ಸುದಿತೊಂದು ಪಡಮುಡು ಕನಾಜ ಜವನೇರ್ನ ಆಶ್ರಯಡು ನಡಪನಂಚಿನ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮದ ವೇದಿಕೆ ಡಿಪನಂಚಿನ ನಮನ ಮಾರ್ಗದರ್ಶಕರು ಅಂಚನೆ ಕೊಡುಗೆ ದಾನಿಯನಂಚಿನ ನಮನ ಊರು ಒವೇ ಒಂಜಿ ಕಾರ್ಯಕ್ರಮಕ್ಕೂ ಒಂಜಿ ಪೋದು ಆಡ ಒಂಜಿ ಸಹಾಯನು ಮಾರ್ಗದರ್ಶನ ಕೆಂಡಾರು ಬೆರಿ ಬೊಟ್ಟದು ಯಾನ್ ಉಲ್ಲ ನಿಕ್ಲೊಟ್ಟುಗು ಪನ್ಪುನಂಚಿನ ಒಂಜಿ ಎಂಗ್ಲ ಆತ್ಮೀಯರ ಶ್ರೀ ಕೆ ತಿಮ್ಮಯ್ಯ ಶೆಟ್ರೆ ಅಂಚನೆ ಇನಿತ್ತೊಂಜಿ ಕಾರ್ಯಕ್ರಮಕ್ಕೂ ಈ ಪೊರ್ಲುದ ಒಂಜಿ ಜಾಗನು ಕೊರ್ದು ಎಂಗ್ಲೆ ಮಾಂತ ಎಡ್ಡ ಕಾರ್ಯಕ್ರಮಕ್ಕೆ ಅವಕಾಶ ಮಲ್ತುಕೊಂಡು ಅಂಚಿನ ವಸಂತೆರೆ ಅಂಜನೆ ಮೂಲು ಸೇರಿದನಂಚಿನ ಮಾಂತ ಗಣ್ಯರೆ ಪಡುಮುಡುಕನಾಜೆ ಮಾಂತ ಆತ್ಮೀಯ ಬಂಧುಲೆ ಬಹುಶಃ ಕೆಸರಡು ಒಂಜಿ ದಿನ ದುಂಬು ಕೆಸರಡು ಅನುದಿನ ಅಂತ ಪನ್ಮಂಚಿನ ಇತ್ತಿನದು ಏಪಲ ಕೆಸರಡು ಪನ್ಬುದು ಎಂಗ್ಲಿಗೆ ರಡ್ಡ್ ಗಂಜಿ ಪಾಂಡಂಚಿನ ಒಂಜಿ ಕಾಲ ಇನಿ ಕಂಡೋಲಂತೆ ಕಮ್ಮಿ ಆತ ತೋಟಲು ಜಾಸ್ತಿ ಆತ ಅಂಜಾದಿಪ್ಪುನಾಗ ಇಂಚಿನ ಒಂಜಿ ಎಡ್ಡ ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಾಡ್ತದೆ ಪಡುಮುಡುಕನ ಜವನೇರು ಬಹುಶಃ ಈ ಕಾರ್ಯಕ್ರಮ ಎನ್ನಲೆ ಕೂಡ ಒಂಜಿ ವಾರದ ತುಂಬು ಒಂಜಿ ರೆಡಿ ಆಯ್ನ ಅಂಚಿ ನಾವು ಈ ಬಾಲಕೃಷ್ಣರು ಸಂತೋಷರು
ಸಂದೀಪೇರು ಮಾಂತ ಜವನ ಒಟ್ಟು ಸೇರಿದ ಒಂದು ಆಲೋಚನೆ ಮಾಡ್ತದೆ ಎಡ್ಡ ಕಾರ್ಯಕ್ರಮನು ಎಂಗ್ಲ ಊರು ಕನದೇರು ಈ ಕಾರ್ಯಕ್ರಮ ಬಾರಿ ಯಶಸ್ವಿ ಆದ ತುಂಬಬಹುದು ಮಾಂತೆಲ್ಲ ಖುಷಿ ಖುಷಿಟ್ಟು ಇನಿ ಮಾಂತ ಗೊಬ್ಬಳೆಲ್ಲ ಗೊಬ್ಬುದು ಇನಿ ತಿಮ್ಮಸೆಟ್ರ ಪನ್ಲೇಕ ಇನಿ ನಮ್ಮ ಬಹುಮಾನಗೋಸ್ಕರ ಗೊಬ್ಬುನು ಇನಿ ನಮ್ಮ ಮಾಂತ ಖುಷಿಗೋಸ್ಕರ ಗೊಬ್ಬುನು ಅಂಜ ಮಾಂತ ನಮ್ಮ ಒಟ್ಟು ಸೇರ್ದು ಇನ್ನಿತ ಕಾರ್ಯಕ್ರಮನ ಯಶಸ್ವಿ ಆದ ಮಲ್ಪಗ ಮಾಂತರೆಗಲ ಈ ಪುರ್ತುಗ್ಯಾನ ಸುಬಾರ ಸೊಂದು ಎನ್ನಾರಡ್ಡ ಪಾತ್ರ ಮುಗ್ದು ಸೊಲ್ಮೆಲು ಸಂತೋಷ್ ಕೋಟ್ಯಾಂಡ್ರಿಗೆ ಬಂದುಲೆ ಈ ಪುರ್ತುಡು ಇನ್ನಿತ ಈ ಗೊಬ್ಬು ಪಂತ ಅವು ಸುರುಡ್ದು ಕಡೆ ಮುಟ್ಟ ಉಬೇ ವಿಘ್ನದ ಅಂತೆ ಬಾರಿ ಪೊರ್ಲು ಮೂರ್ದು ಬರೋಡು ನಂಡ ಐತ ಜವಾಬ್ದಾರಿ ಪಟ್ಟು ನಂಚಿನ ಪೊರ್ತು ಆ ನಿಲಿಟ್ಟು ಜವಣಿರೆ ಕೂಟದ ಮಾತ ಸದಸ್ಯರನಗಳ ಚಾವಡಿಗೆ ಬರ್ತದ ಆ ಜವಾಬ್ದಾರಿದ ಶಾಲೆನ ಗೆತ್ತು ನೋಡು ಪಂಪನಂಚಿನ ವಿನಂತಿನ ಮತ್ತೊಂದುಲೆ ಹಿರಿಯರಾಯನಂಚಿನ ತಿಮ್ಮ ಶೆಟ್ರಿ ಆ ಶಾಲೆನೆ ಅಗಲ ಪುಗ್ಗೆಲ್ಲಿಗೆ ಪಾಡ್ದ ಆ ಜವಾಬ್ದಾರಿ ಪಟ್ಟೋಡು ಪಂಪನಂಚಿನ ವಿನಂತಿನ ಮತ್ತೊಂದುಲೆ ಮಾತ ಸದಸ್ಯರನಗಳ ಚಾವಡಿಗೆ ಬರೋಡು ಆ ಜವಾಬ್ದಾರಿದ ಶಾಲೆನ ಗೆತ್ತು ನೋಡು ಪಂಪನಂಚಿನ ವಿನಂತಿನ ಮತ್ತೊಂದು ಮಾತ ಸದಸ್ಯರನಗಳ ವೇದಿಕೆಗೆ ಬರೋಡು ಇನ್ನಿತ ದಿನ ಈ ಕಾರ್ಯಕ್ರಮ ಮಾತ ಗೊಬ್ಬು ಪಂತದ ಬಿಡ್ಸರ್ನಗ್ಲ ಬತ್ತದಗ್ಲ ಬಿಡ್ಸಾದಿಗೆ ನೀ ಈ ಕಲಟು ತೊಜಪವನ್ನುಲ್ಲೇರ ನಂಡ ಅಗ್ಲ ಆ ಬಿಡ್ಸಾದಿಗೆ ಸಾತುನು ಕುರ್ಬನಗ್ಲಿ ಏರಂದಿಕೆಂಡ ಐತ ಸ್ವಯಂ ಸೇವಕರನಗ್ಲೆ ಅಗ್ಲಿಗೆ ಪುರ್ಲುದೆ ವ್ಯವಸ್ಥೆನ ಮಲ್ತು ಕುರ್ಬನಗ್ಲೆ ನಿಗಲಿ ಸ್ವಯಂ ಸೇವಕ ನಿಲೆಟ್ಟು ಬತ್ತದಿ ಈ ಜವಾಬ್ದಾರಿದ ಶಾಲೆನಿಗೆ ನೋಡು ಪಂಪರಂಚಿನ ವಿನಂತಿನ ಮಲ್ತಂದಲೆ ಮಾತ ಈ ಕೂಟದ ಸರ್ವ ಸದಸ್ಯರನಗ್ಲ ಚಾವಡಿಗೆ ಬರಡು ಪಂಪರಂಚಿನ ವಿನಂತಿನ ಮಲ್ತಂದಲೆ ಕೆಸಾಡು ಬಜ್ಜಿ ದಿನದ ಕಾರ್ಯಕ್ರಮ ಇನ್ನಿತ ದಿನ ಸುರೂತ ವರ್ಷದ ಕಾರ್ಯಕ್ರಮ ಆದೆ ಈ ಪುರ್ತುಡು ಉದ್ಘಾಟನೆ ಆತದೆ ಕೊಣಾಜೆ ಕಲ್ಲದ ಬರಿಟೆ ಬಿನ್ನಿ ಬೆನ್ಪುಡಂಚಿನ ಕಂಡೋಡು ಇನಿ ಬಿನ್ನಿ ಬೆನ್ಪುಡಂಚಿನ ಕಂಡೋಡು ಈ ಕನ್ನಡ ಹದ ಮಲ್ತಿದೆ ಮಾತ ತಂಕೋದ ಬಿಡಿಸರಿಗೆ ಅಕ್ಲ ಬಿಡ್ಸನೆ ಬಿತ್ತಾರ ಮಲ್ಪರೆ ಬೋಡಾದೆ ಈ ಗೊಬ್ಬು ಪಂತುಗು ಬೋಡದಿ ಕಲ ಅಟ್ಟನೆ ಆತಡೆ ಇಂಚಿಂತನ ಗೊಬ್ಬುದ ಕಲತ ಉದ್ಘಾಟನೆ ಆದಿ ಇತ್ತ ಜವಾಬ್ದಾರಿ ಪಟ್ಟಣಂಚಿನ ಪೊರ್ತು ಮಾತ ಸರ್ವ ಸದಸ್ಯರ ನಿಗ್ಲೆ ವೇದಿಕೆ ಡಿಪ್ಪುಡು ಪಟ್ಟಣಂಚಿನ ವಿನಂತಿನ ಮಲ್ತುಂದಲೆ ಶಾಲೆಗೆ ನಂಚಿನ ಮಾತ ಸರ್ವ ಸದಸ್ಯರ ನಿಗ್ಲೆ ವೇದಿಕೆ ಇಪ್ಪುಡು ಪಟ್ಟಣಂಚಿನ ಭಿನ್ನ ಮಲ್ತುಂದಲೆ song. ಸಾಂಗ್ ಬರ್ಲಿ
ಬಂಧುಲೆ ಉದ್ಘಾಟನಾ ಕಾರ್ಯಕ್ರಮದ ಅಕೇರಿದ ಪುರ್ತು ನಮ್ಮ ಮಾತಿರಲಿಲ್ಲ ಇನ್ನಿತ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ತನಂಚಿನ ಶ್ರೀಯುತ ತಿಮ್ಮಯ್ಯ ಶೆಟ್ಟರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತುಂದುಲೆ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಸೊಲ್ಮೇಲು ಅಂಚನೆ ಗುರುಕರ್ಮೆದ ಗದ್ದೆಗೆಡೆ ಬಾಲಗಾಯ ನೆಂಚಿನ ಶಿರ್ತಾಡಿ ಗ್ರಾಮ ಪಂಚಾಯತ್ ಒತ್ತು ಗುರಿಕಾರ್ರೆ ಸಂತೋಷ್ ಕೋಟ್ಯಾನಿ ಮೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತುಂದುಲೆ ಅಂಚನೆ ಬಿನ್ನೆರಾದ ಜೊತೆ ನೆಂಚಿನ ನಿರಂಜನ್ ಜೈನ್ ವಸಂತ ಕುಂದಾರ್ರೆ ರಾಜೇಶ್ ಕೊಟ್ಯಾನ್ರೆ ದಿಲೀಪ್ ಕುಮಾರ್ ಶೆಟ್ರೆ ಶ್ರೀಮತಿ ಶಶಿಕಲಾ ಜಗನ್ನಾಥ್ ಹೆಗಡೆ ಅಂಚನೆ ಪ್ರಜ್ವಲ್ ಶೆಟ್ಟಿ ಮಗಳಿಗಿಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಒಂದೇ ಪಾತೆರಡು ಸೊಲ್ಮೇಲು ಸಾರ ಸೊಲ್ಮೇಲು ಸಂದಾಯಿತ ಮಲ್ತುಂದು ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತನಂಚಿನ ಮಾತ ಬಂಧುಲೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತುಂದುಲೆ ನನ್ನ ವೇದಿಕೆಡಿತ್ತಿನಂಚಿನ ಮಾತ ಗಣ್ಯರೇ ಕಂಡೋಗು ಜತ್ತದೆ ತೀರ್ಥ ಬೊಕ್ಕ ಬೊಂಡ ಬೊಕ್ಕ ಪೇರಿಣೆ ಈ ಕಂಡುಗು ಸಮರ್ಪಣೆ ಮಲ್ಪನ ಮುಖಾಂತರವಾದಿ ಕಂಡುಗು ಚಾಲನೆ ಕೊರಡು ಪಂಪನಂಚಿನ ವಿನಂತಿನ ಮಲ್ತುಂದುಲೆ ಮಾತ ಗಣ್ಯರ ನಗಲ ಕಂಡದ ಕೈತಲು ಜೊತೆಯಲ್ಲಿ ನಿಖಲ್ನ ಪುಣ್ಯ ಕೈಟ್ ಆ ತೀರ್ಥ ಪ್ರಸಾದ ಕಂಡುಗು ಪಾಂಡ ಮುಖಾಂತರವಾದಿ ಇನ್ನಿತ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಪಂಪನಂಚಿನ ವಿನಂತಿನ ಮಲ್ತುಂದುಲೆ ದೇವರನ ಗಂಧ ಪ್ರಸಾದನ ಕಂಡುಗು ಪಾಂಡ ಮುಖಾಂತರವಾದಿ ಈ ಕಂಡುಗು ಚಾಲನೆ ಕೊರೊಂದುಲೇರಿ ಇನ್ನು ನಡಪುಣಂಚಿನ ಕಾರ್ಯಕ್ರಮ ಒಬ್ಬೆ ತಾಪತ್ರ ತುಂದ್ರಳು ದಾಂತೆ ಸುಸೂತ್ರವಾದ ಮೂರ್ತು ಬರಡೆ ನಮ್ಮ ನಮ್ಮಿನಂಚಿನ ಆರಾಧನದ ಆ ದೇವರನ ದೈವಲ್ನ ಅನುಬಲ ಇಪ್ಪಡು ಪನ್ಪುಣಂಚಿನ ಪ್ರಾರ್ಥನೆದ ಮುಖಾಂತರವಾದಿ ಆ ಕಂಡಗೆ ದೇವರನ ತೀರ್ಥ ಪ್ರಸಾದನ ಪಾಡ್ದು ಅವಿಡ್ದು ಬೊಕ್ಕ ಬೊಂಡದ ಅಭಿಷೇಕ ನೀರದ ಪೇರದ ಅಭಿಷೇಕನ ಮಲ್ತದೆ ಈ ಕಂಡುಗು ಚಾಲನೆ ಕೊರೊಂದುಲೇರಿ ಗಣ್ಯಾತಿ ಗಣ್ಯರ್ನಗಲಿ ನಡಪುಣಂಚಿನ ಕಾರ್ಯಕ್ರಮ ನಮ್ಮಿನಂಚಿನ ದೈವದೇವನ ಅನುಗ್ರಹದ ಪ್ರಕಾರವಾದ ಎಡ್ಡೆ ರೀತಿ ಮೂರ್ದು ಬರಡು ಪನ್ಪುಣಂಚಿನ ಭಕ್ತಿ ಪ್ರಾರ್ಥನೆದ ಮುಖಾಂತರವಾದ ಇನ್ನಿತ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರೊಂದುಲೇರಿ ಚಾಲನೆ ಕೊರನಂಚಿನ ಗಣ್ಯ ಬಿನ್ನೆರೆಗೆ ಕೊಡೋರ ಸೊಲ್ಮೇಲು ಸಾರ ಸೊಲ್ಮೇಲು ಇಡಿತಾರಿನ ಗಡಿ ಮಲ್ಪನ ಮುಖಾಂತರವಾದಿ ಇನ್ನಿತ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡಂಚಿನ ಬಿನ್ನೆರೆಗೆ ಸೊಲ್ಮೇಲು ಬಂದುಲೆ ನನ್ನ ದುಂಬುಗು ಈ ಗೊಬ್ಬುದ ಕಲಟ್ಟು ಗೊಬ್ಬುದ ಪಂತುಲು ಪ್ರಾರಂಭ ಆಪುಂಡು ಮಾತ ದೂರಡಿಪುಣಂಚಿನ ಸುತ್ತಮೇಟಿಪುಣಂಚಿನ ಮಾತ ಬಂದುಲು ಈ ಗೊಬ್ಬುದ ಕಲಕ್ಕೆ ಬರಡು ಪಂಪನಂಚಿನ ವಿನಂತಿನ ಮಲ್ತುಂದುಲ ಅವೇಡ್ ದುಂಬು ಕಟ್ಟದಿತ್ತನಗಲಿ ಎರ್ಲೇನ್ ಕಟ್ಟದಿತ್ತನಗಲಿ ಕರೆಕೆ ಜಪ್ಪುಡು ಕಂಡುಗು ಜಪ್ಪುಡು ಪಂಪನಂಚಿನ ವಿನಂತಿನ ಮಲ್ತುಂದುಲೆ ತುಳುನಾಡದ ಜಾನಪದ ಕ್ರೀಡೆ ಕಂಬುಲ ಆ ಕಂಬಳಟ್ಲ ಎರ್ಲು ಕರೆಕಲ ಜಪ್ಪನ ಮುಖಾಂತರವಾದಿ ಕಂಡುಗು ಜಪ್ಪುವ ಕರೆಕ ಜಪ್ಪನ ಮುಖಾಂತರವಾದಿ ಆ ಕಂಬಳ ಪ್ರಾರಂಭ ಆಪುಡು ಇನಿ ಈ ಗುಬ್ಬು ಪಂತ ಪ್ರಾರಂಭ ನಗಲ ಇರ್ಲೇನೆ ಕಂಡುಗು ಜಪ್ಪಡೋಡು ಪಂಪುಳಂಚಿನ ಮಲ್ಲ ಆಸೆದ ಪ್ರಕಾರವಾದಿ ರಡ್ಡು ಜತೆ ಇರ್ಲು ತಯಾರಾಗ್ಲಿ ಆ ಇರ್ಲೇನೆ ಕಂಡುಗು ಜಪ್ಪಡ ಮುಖಾಂತರವಾದಿ ಇನ್ನಿತ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರೊಂದುಲೇರಿ
ಇನ್ನಿತ ಕ್ರೀಡಾಕೂಟ ಈ ಗುಪ್ಪದ ಕೂಟ ಬಾರಿ ಪೊರ್ಲು ಮೂರ್ದು ಬರಡು ನಂಡ ಐಟಿ ನಿಷ್ಪಕ್ಷಪಾತ ಬಯಣಿಂಚಿನ ತೀರ್ಪು ಬೋರ್ಡ್ಗೆ ಅಂಚಿನ ತೀರ್ಪು ಕೊರಪಣಂಚಿನ ತೀರ್ಪು ಕಾರಣಗಳ ಈ ಪೊರ್ತುಡು ಜೊತೆ ಆತರನಿಗಳೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಆಹ್ವಾನ ಮಾಡ್ತದಲ್ಲ ತೀರ್ಪುಗಾರರ ಭಾಗವಹಿಸುವಂಚಿನ ತೀರ್ಪುಗಾರನಿಗಳೇ ನಿಗ್ಲೇನೆ ಈ ಪೊರ್ತುಡು ಮತ್ತರ್ಮೆಗೆ ಬಾಮಿಂತಂದುಲೆ ಬರಡು ಪಂಪರಂಚಿನ ವಿನಂತಿ ನಮ್ಮಂತಂದುಲೆ ಕೆಸರಡು ಒಂಜಿ ದಿನದ ಇನ್ನಿತ ಗುಪ್ಪು ಪಂಥದ ವಿವರ ಇಂಚ ಉಂಡು ಒಂಜೆಡ್ಡೆ 5ನೇ ತರಗತಿ ಜೋಕುಲೆಗೆ ಆಣು ಜೋಕುಲೆಗೆ ಬೊಕ್ಕ ಪೊಣ್ಣು ಜೋಕುಲೆಗೆ ಹಿಮ್ಮುಖ ಓಟ ಕೆಸರು ಗದ್ದೆ ಓಟ ಲಿಂಬೆ ಚಮಚ ಓಟ ಆಜೆಡ್ಡೆ 10ನೇ ತರಗತಿ ಜೋಕುಲೆಗೆ ಲಿಂಬೆ ಚಮಚ ಓಟ ಕೆಸರು ಗದ್ದೆ ಓಟ ಪಾಳೆದ ಸ್ಪರ್ಧೆ ಬೊಕ್ಕ ಕರದರ್ಪಣ ಪಂತು ವೈಯಕ್ತಿಕ ಸ್ಪರ್ಧೆ ಪುರುಷರನಗಳಿಗೆ ಹಿಮ್ಮುಖ ಓಟ ಕೆಸರು ಗದ್ದೆ ಓಟ 3 ಕಾಲು ಓಟ ಉಪ್ಪು ಮುಡಿ ಸ್ಪರ್ಧೆ ಬೊಕ್ಕ ಬಜ್ಜೈ ಪೆಜ್ಜು ನಂಚಿನ ಸ್ಪರ್ಧೆ ಬಜ್ಜೈದ ಕಂಗೆಗೆ ಮಿತ್ತಿಯರು ನಂಚಿನ ಸ್ಪರ್ಧೆ ಜಾರುಕಂಬ ಸ್ಪರ್ಧೆ ನಡಪರಗೊಂಡು ಬಜ್ಜೆ ಬಿಜ್ಜಿನ ಸ್ಪರ್ಧೆ ಅತ್ತೆ ಪುಣ್ಯನಗ್ಲೆಗೆ ವೈಯಕ್ತಿಕ ಸ್ಪರ್ಧೆ ಹಿಮ್ಮುಖ ಓಟ ಕೆಸರುಗದ್ದೆ ಓಟ ಕರದರ್ಪಣ ಪಂತ ಬೊಕ್ಕ ಉಪ್ಪು ಮುಡಿ ಸ್ಪರ್ಧೆ ಪುರುಷರನಗ್ಲೆಗೆ ಗುಂಪು ಸ್ಪರ್ಧೆ ವಾಲಿಬಾಲ್ ಬೊಕ್ಕ ಹಗ್ಗ ಜಗ್ಗಾಟ ಪುಣ್ಯನಗ್ಲೆಗೆ ಗುಂಪು ಸ್ಪರ್ಧೆ ಥ್ರೋಬಾಲ್ ಬೊಕ್ಕ ಹಗ್ಗ ಜಗ್ಗಾಟ ಈತ ಸ್ಪರ್ಧೆಲು ನಡಪರಗೊಂಡು ಸ್ಪರ್ಧೆಯ ಭಾಗವಹಿಸುವನಗಳು ದೈದಿದೆ ಕಂಡದ ಕೈತಲೆ ಬತ್ತು ಸೇರುಳ್ಳೆ ಇತ್ತೆ ಈ ಕಂಡುಗೆ ಇರಲು ಜತ್ತು ನಡೆದ ಬೊಕ್ಕ ಈ ಸ್ಪರ್ಧೆ ಪ್ರಾರಂಭ ಆಗುದು ಇನ್ನಿತ ಈ ಸ್ಪರ್ಧೆಗೆ ತೀರ್ಪುಗಾರದ ಸಹಕಾರ ಕೊರೊಂದಿಪ್ಪುನಂಚಿನ ತೀರ್ಪುಗಾರನಗಲೆ ಚಾವಡಿಗೆ ಬತ್ತದ ಗೌರವದ ಶಾಲೆನ ಸ್ವೀಕಾರ ಮಲ್ಪಡೋ ಪನ್ಬರಂಚಿನ ಭಿನ್ನೆ ಮಲ್ತೊಂದಲೆ ಚಂದ್ರಕಾಂತ್ ತೀರ್ಪುಗಾರದ ಸಹಕಾರ ಕೊರಪಣಂಚಿನ ಚಂದ್ರಕಾಂತ್ ಈರು ವೇದಿಕೆಗೆ ಬರಡೋ ಪನ್ಬರಂಚಿನ ವಿನಂತಿನ ಮಲ್ತೊಂದಲೆ ಚಂದ್ರಕಾಂತ್ ಅಂಚನೆ ಹರಿಶ್ಚಂದ್ರ ಈರಲ ವೇದಿಕೆ ಬರಡು ಹರಿಶ್ಚಂದ್ರ ಈರ್ಲ ವೇದಿಕೆಗೆ ಬರಡು ತೀರ್ಪುಗಾರರೇ ಅಂಚನೆ ರಕ್ಷಿತ್ ಬೆತನಿ ರಕ್ಷಿತ್ ಬೆತನಿ ಕೆಸಡು ಒಂಜಿ ದಿನದ ಈ ಕ್ರೀಡಾಕೂಟದ ಸವಿಸ್ತಾರಣೆ ಬಾರಿ ಪೊರ್ಲುದ ವೀಕ್ಷಕ ವಿವರಣದ ಪ್ರಕಾರವಾದಿ ತೀರ್ಪುಂಚಿನ ವೀಕ್ಷಕ ವಿವರಣೆಗಾರರೇ ಕಂಬಳಕೂಟದ ತೀರ್ಪುಗಾರಲಾದಿ ಪುಣಂಚಿನ ಅಶ್ವತ್ ಕೆಲ್ಲ ಪುತ್ತಿಗೆ ಇರಲ ಬತ್ತಿದೆ ಈ ಗೌರವನ ಸ್ವೀಕಾರ ಮಲ್ಪಡ ಬಂಚಿನ ವಿನಂತಿ ಮತ್ತೊಂದು
ಅಂಚನೆ ಈ ಒಂಜಿ ಕೆಸರಡೊಂಜಿ ದಿನದ ಸಂಕ್ಷಿಪ್ತವೈನ ವೀಕ್ಷಕ ವಿವರಣೆಗಾರರಾದ ಪತ್ಯಂಚಿನಾರು ಶ್ರೀಯುತ ಸತೀಶ್ ಕುಮಾರ್ ಹೊಸ್ಮರ್ ಮೇರೆಲ್ಲ ಮಾನದಿಗೆ ಮಲ್ಪಡ್ ಬಂದು ನಿಗಲ್ದ ವಿನಂತಿನ ಮಲ್ತೋದಲ್ಲ. ಅಣ್ಣ ನಿಗಲ್ ಕಟ್ಟು ತಯಾರಣ್ಣ ಅಣ್ಣ ರೆಡಿ ಅಣ್ಣ 5 ನಿಮಿಷ ಮರಸುಂದರ ಉಂಟ ಮರಸುಂದರಣ್ಣ ಅಂದ ವೇದಿಕೆ ಟಿಪ್ಪುನಂಚಿನ ಗಣ್ಯರ್ನಗಲಿ ಈ ಕ್ರೀಡಾಕೂಟ ಚಾಲನೆ ಆಪುಣಂಚಿನ ಪೊರ್ತುಡು ನಿಗಲ್ನ ಉಪಸ್ಥಿತಿನೇ ಈ ಪೊರ್ತುಡು ಕೊಡೋರ ಗುರುತಿಸವನೇತ ಒಟ್ಟುಗು ಸರ್ವಧರ್ಮದ ಬಂಧುಲೆನ ತನ್ನ ಮಟ್ಟೆಳಿದಿದ್ದ ಮಾನವನಾಲು ಅಪ್ಪೆ ಭಾರತಾಂಬೆ ಆ ಭಾರತಾಂಬೆಗೆ ಪುಷ್ಪಾರ್ಚನೆ ಮಲ್ಪನ ಮುಖಾಂತರವಾದ ಈ ವೇದಿಕೆದ ಮುಖಾಂತರ ಈ ಕ್ರೀಡಾಕೂಟಗೂ ಅಪ್ಪೆ ಭಾರತಾಂಬೆನ ಅನುಗ್ರಹಣೆ ನಮ್ಮ ಮಾತೆಲ್ಲ ಪಡೆಯುವುದು ಪಂಬರಚನ ವಿನಂತಿನ ಮಲ್ತೊಂದುಲೆ ವೇದಿಕೆ ಟಿಪ್ಪುನಂಚಿನ ಮಾತ ಗಣ್ಯರ್ ನಗಲು ಜೊತೆಯಾದೆ ಆ ಭಾರತಾಂಬೆಗೆ ಪುಷ್ಪಾರ್ಚನೆ ಮಲ್ಪಡು ಪಂಪಿನಂಚಿನ ವಿನಂತಿನ ಮಲ್ತೊಂದುಲೆ. ಅಪ್ಪೆ ಭಾರತಾಂಬೆಗೆ ಪುಷ್ಪಾರ್ಚನೆ. ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿನ್ ಪಂತ ನಮ್ಮ ಉತ್ತಿನಂಚಿನ ಭೂಮಿಲ ನಮ್ಮನ್ನ ಪೆದ್ದಿನಂಚಿನ ಅಪ್ಪೆಲ ಸ್ವರ್ಗದ ಮಿಗಿಲಾಯಿನ ಒಂದು ಆ ಪಾತ್ರದ ತಾತ್ಪರ್ಯವಾದೊಂದು ಅಂಚ ನಮ್ಮ ಉತ್ತಿನಂಚಿನ ಭೂಮಿಯ ಒಂದು ಕೆಂಡ ಅವು ಭಾರತ ಭೂಮಿ ಅಂಚಿತ್ತಿನ ಈ ಭಾರತ ದೇಶದ ಅಪ್ಪೆ ನಮ್ಮ ಅಪ್ಪೆ ಅವು ಭಾರತಾಂಬೆಗೆ ಈ ಪೊರ್ತುಡು ಪುಷ್ಪಾರ್ಚನೆದ ಕಾರ್ಯಕ್ರಮ ನಡುತ್ತೊಂದುಂಡು ಭಾರತಾಂಬೆನ ಅನುಗ್ರಹಲ ಇನಿತಿ ದಿನ ಗೊಬ್ಬೊಂದಿಪುಣಂಚಿನ ಮಾತ ಬಂದುಲ್ಲ ಮರ್ಗಿಲಿಗೆ ಸೇರಡಿ ಪನ್ಪುಣಂಚಿನ ಆ ಪ್ರಾರ್ಥನೆದ ಮುಖಾಂತರವಾದಿ ಈ ಪೊರ್ತುಡು ಭಾರತಾಂಬೆಗೆ ಪುಷ್ಪಾರ್ಚನೆ ಸೇರಿದನಂಚಿನ ಗಣ್ಯ ಬಿನ್ಯೇರಣ ಒಂಜಿ ಪುಣ್ಯ ಕೈಟ್ ಒಂಜಿ ಜೋಸ್ತ ಒಂಜಿ ಪದ್ಯ ಬರ್ಲಿ ಬಾರ್ ಲೈಕ್ ಔಡ್ ಕೆಸಡ ಒಂಜಿ ದಿನದ ಒಂಜಿ ಪದ್ಯ ಮಾತ್ರ ತಯಾರು ಮಲ್ದಿರಿ ಅವೇನು ಪಾರ್ಲಿ ಯೂಟ್ಯೂಬ್ ಸರ್ಚ್ ಮಲ್ತನ ತಿಕ್ಕುನು
ಉಂಡು ಎರ್ಲಿನ ಜಪಡಾವುಡು ಪಂಪುನಂಚಿನ ಅಂಗಲಾಪು ಈ ಸಂಘಟಕರನ ಉಂಡು ಆ ನಿಲಿಟ್ ರಡ್ಡು ಜತೆ ಇರ್ಲಿನಗ್ಲಿ ಇನಿತ ದಿನ ಇರುತ್ತ ಯಜಮಾನ್ರನಗ್ಲಿ ಇನಿತ ದಿನ ಇರ್ಲಿನ ಕಟ್ಟದಿ ಕಂಡುಗು ಜಪಡಾರ ತಯಾರಾಗ್ತಾರೆ ಅಕ್ಲಿನೆ ಅರ್ತಿ ಪೀಡ್ತಿಡು ಇನಿತೆ ಕಾರ್ಯಕ್ರಮಕ್ಕೆ ಮೋಕಿಡಿ ಎದುಕೊಂಡೈತ ಬೊಟ್ಟು ಮೂಡುಕೊಣಜ ಕೊಪ್ಪದಟ್ಟು ರಾಘವ ಪರಮೇಶ್ವರ ಪೂಜಾರಿ ನಂಚನೆ ಮೂಡುಕೊಣಜ ಕಂಬಳಗುಡ್ಡೆ ಶ್ರೀಮತಿ ರಾಜೀವಿ ರುಕ್ಮಯ್ಯ ಅಂಚಂಡ್ರ ನೆರಳು ಇಣಿತ ದಿನ ಈ ಕೆಸಡ ಒಂಜಿತ್ತಿನತ್ತ ಕಾರ್ಯಕ್ರಮಕ್ಕೆ ಈ ಕಂಡೋಗು ಜತ್ತೊಂದುಲ್ಲ ತುಳುನಾಡದ ಜಾನಪದ ಕ್ರೀಡೆ ತುಳುನಾಡದ ಗತ್ತು ಮಾಣಾದಿಗದ ಕ್ರೀಡೆ ತುಳುನಾಡದ ವೀರ ಕ್ರೀಡೆ ತುಳುನಾಡದ ಆರಾಧನೆದ ಕ್ರೀಡೆ ಇತ್ತಿನ ನಂಡ ಅವು ನಮ್ಮ ಕಂಬುಲ ಜಿಲ್ಲೆದ ಅವಿಯತ್ತು ಕಡಿಟ್ಟಿ ಕಂಬಳ ಕೂಟು ನಡಪುವ ಅಂಚಿತ್ತಿನ ಕಂಬಳ ಕೂಟೋಡು ಮಾತ ಭಾಗವಹಿಸಾದೆ ಇನಾಮುನು ಪಡೆಯನಂಚಿನ ಎರುತ ಯಜಮಾನ್ರನಾಗ್ಲಿ ರಾಘವ ಪರಮೇಶ್ವರ ಪೂಜಾರ ಅಂಚನೆ ಶ್ರೀಮತಿ ರಾಜೀವಿ ರುಕ್ಮಯ್ಯ ಅಂಚಂಡ್ರನೆರಲು ಇಣಿತ ದಿನ ಈ ಕೆಸಡ ಒಂಜಿ ದಿನದ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಕ್ಕೆ ಪೊರ್ಲು ಎರ್ಕಾವರ ಬೋಡಾದೆ ಇರ್ಲೇನ ಕಟ್ಟಿದ ಕರೆಗೆ ಸಂಘಟಕರನ್ನೆಲ್ಲ ಒಟ್ಟಿಗೆ ಕಂಡುಗು ಜಪ್ಪೋಡು ಪಂಪುನಂಚಿನ ವಿನಂತಿನ ಮತ್ತೊಂದಲೆ ಅಣ್ಣ ನಿಗ್ಲಿ ತಯಾರಾ ಮೂಡುಕೊಣಜೆ ಜವನೇರ್ನ ಮುತಾಲಿಕೆ ನಡಪುನಂಚಿನ ಸುರೂತ ವರ್ಷದ ಕೆಸಾಡ ಒಜ್ಜಿನಿತ ಇನಿತ ಕಾರ್ಯಕ್ರಮಕ್ಕೆ ಈ ಸ್ಪರ್ಧಾ ಕೂಟೋಗು ಬೋಡಾದೆ ಸ್ಪರ್ಧಾ ಕೂಟೋಗು ಮೆರುಗು ಕೋರ್ಬುನಂಚಿನ ಲೇಟೆ ರಡ್ಡು ಜತೆ ಎರ್ಲಿನಾಗ್ಲಿ ನಿಂತ ಕೂಟೋಗು ಕಂಡಗು ಜತ್ತೊಂದು ಲೆಲ್ಲಿ ಸೇರ್ದನಂಚಿನ ಮಾತ ಬಂದುಲು ಅವರ ಗಟ್ಟಿಯ ನೆಂಚಿನ ಚಪ್ಪಾಲಿಡಾಗ್ಲಿ ಮೋಕೆಡಿ ಎದುಕೊಂಡು ಪಂಪುನಂಚಿನ ವಿನಂತಿನ ಮಲ್ತೊಂದುಲೆ ಮೂಡುಕೊಣಜೆ ಕಂಬಳಗುಡ್ಡೆ ಶ್ರೀಮತಿ ರಾಜೀವಿ ರುಕ್ಮಯ್ಯ ಅಂಚಂಡ ನಂಚನೆ ಮೂಡುಕೊಣಜೆ ಕೊಪ್ಪದೊಟ್ಟು ರಾಘವ ಪರಮೇಶ್ವರ ಪೂಜಾರನಿರ್ಲು ಮೂಡುಕೊಣಜೆ ಕೊಪ್ಪದೊಟ್ಟು ರಾಘವ ಪರಮೇಶ್ವರ ಪೂಜಾರನಿರ್ಲು ಜಿಲ್ಲೆದ ಪ್ರತಿಷ್ಠಿತ ಕಂಬಳ ಕುಟ್ಟೋಡು ಮಾತ ಭಾಗವಹಿಸಾದೆ ನಾಯರ್ದಲ್ಲಿ ವಿಭಾಗದ ಬಲ್ಲದಲ್ಲಿ ವಿಭಾಗದ ಸ್ಪರ್ಧೆಯನ್ನು ಮಲ್ಪಣೈತ ಬೊಟ್ಟುಗು ನಾವೇರ್ದಲ್ಲಿ ವಿಭಾಗದ ಬಹುಮಾನ ಪಡೆ ನಿಂಚಿನ ಇರುತ್ತ ಯಜಮಾನರೇ ಮೂಡುಕೊಣಜೆ ಕೊಪ್ಪದೊಟ್ಟು ರಾಘವ ಪರಮೇಶ್ವರ ಪೂಜಾರನಗ್ಲೆ ಅಂಚನೆ ಜಿಲ್ಲೆದ ಮಾತ ಕಂಬಳ ಕುಟ್ಟೋಡ ಭಾಗವಹಿಸುವುದೇ ಕಂಬಳ ಕ್ಷೇತ್ರದ ಭಾಗವಹಿಸುವುದೇ ಪುಣಂಚನೆ ಇರುತ್ತ ಯಜಮಾನರಾಗಲಿ ಮೂಡುಕೊಣಜೆ ಕಂಬಳಗುಡ್ಡೆ ಶ್ರೀಮತಿ ರಾಜೀವಿ ರುಕ್ಮಯ್ಯ ಅಂಚಂಡ್ರನರು ಕೊಡಿ ಜೋಕುಲು ಮಾತ ಕಂಡು ಜಪ್ಪುಲೆ ಆಲ ಕುರ್ಲೆಲು ಪೊನ್ನ ಕುರ್ಲೆಲು ಮಾತ ಕಂಡು ಜಪ್ಪುಡು ಇಣಿತ ಈ ಕಂಬಳ ಈ ಕೆಸರದ ಕಲಕ್ಕೆ ಚಾಲನೆ ಕೊಡಿಯರೆ ನಿಗಳು ಮಾತ್ರಲ ಒತ್ತಟ್ಟ ಆವಡು ಪಡ್ಪುಡಂಚಿನ ವಿನಂತಿನ ಮತ್ತುದಲೆ ನಿಗಲಿ ಕಂಡೋಗ ಜಾತನಂಚಿನ ಜೋಕುಲು ಮಿತ್ತ ಬರ್ರ ಬಲಿ ನನ್ನ ಕಂಡೋಡಿ ಇಪ್ಪಡು ಕಡೆಕೋಡಿ ಮುಟ್ಟ ನಿಗಲಿ ಇತ್ತದೆ ಈ ಕ್ರೀಡಾಕೂಟಕ್ಕೆ ಪೊರ್ಲುದ ಮೆರುಗು ಕೊರಡು ಪಡ್ಪುಡಂಚಿನ ವಿನಂತಿಲ್ಲ ಜೋಕುಲ ಮತ್ತು ಅಣ್ಣ ಗಿಡ ಒಂದು ಬರ್ಪಾರ ಇಜ್ಜಾತ ನಡಪಂದು ಮ್ಯೂಸಿಕ್
ಅಣ್ಣ ನಿಗಲಿ ಗಿಡ ಒಂದು ಬರ್ಪಾರ ಗಿಡ ಒಂದು ಬರ್ಕೊಂಡು ದಂಡ ದಂಡದ ಮೇಟು ಉತ್ತರ ಬರಲಿ ಜನಗಳೇನು ಸ್ವಯಂ ಸೇವಕರನಗ್ಲೆ ದಯದಿದ್ದಿ ಕಂಬದ ಬರಿಟ್ಲ ದಂಡದ ಬರಿಟ್ಲ ಉತ್ತರು ದಯಂದು ಪಂಡ ಕಂಬಗು ಇರ್ಲು ತಾಂಟೆ ದಂಡ ಸಮಸ್ಯೆ ಯಾರು ಮಾಡು ಸ್ವಯಂ ಸೇವಕರನಗ್ಲಿ ಆಗ್ಲಿ ಗಿಡ ಒಂದು ಬರ್ಬೇಡ ನನಗಿಲ್ಲ ಆ ಕಂಬದ ಬರಿಟ್ಟು ಬೊಕ್ಕ ದಂಡದ ಬರಿಟ್ಟು ಉತ್ತರು ಗಿಡ ಬರ ಇಜ್ಜತ ನಲಪಾದು ಬರ್ಪಾರ ಕರೆಕ ಜತ್ನ ಎರುಳು ಮಿತ್ತು ಬರುವುದಿಲ್ಲ ವರ ಸೇರ್ದಿನ ಮಾತ ಬಂದಲು ವರ ಗಟ್ಟಿ ಚಪ್ಪಾಲಿನ ಕೊರ್ಲಿ ಸಿಂಗಾರ ದೈಸರಡು ಮಧ್ಯಮೈನ ಐತಡು ಆ ಎರುಳು ಕರಿ ಕಟ್ಟದೆ ಇನಿ ಕರೆಕ ಜತ್ತದ ಮೂಡು ಕೋಣಜೆ ಕೊಪ್ಪದೊಟ್ಟು ರಾಘವ ಈಶ್ವರ್ನೆರ್ನ ಅಂಚನೆ ಮೂಡು ಕೋಣಾಜೆ ಕಂಬಳಗುಡ್ಡ ಶ್ರೀಮತಿ ರಾಜವಿ ರುಕ್ಮಯ್ಯ ಅಂಚಂಡ್ರ ನಿರ್ಲು ಇನ್ನಿತ ದಿನ ಈ ಕಂಡೋಗು ಜತ್ತದೆ ಈ ಕಂಡಗೆ ಈ ಕ್ರೀಡಾಕೂಟಕ್ಕೆ ಬಗ್ಗೆ ಐಸಿರದ ಕಲೆ ಏರ್ಕಾವನ್ನ ನೆಲೆಟ್ಟೆ ನಮ್ಮಡಪ್ಪ ಸಹಕಾರ ಮಲ್ಪನ ಜೊತೆ ಎರ್ಲೇನು ಕೊನತಿ ನಿಂತ ಕಂಡೋಗು ಜಪಡಾದಿ ಇತ್ತೆ ಮಿತ್ತು ಬರುಂದುಲೇನೆ ದುಂಬುಲ ನಮ ಮೋಕೆಗ ನಮ ಪೆರ್ಮೆಗ ನಮ ಕಂಬುಲ ನನ ದುಂಬುಲ ತುಳುನಾಡ ಭೂಮಿಲಿ ಹೊಂಬುವಾದ್ಯ ಸೌಂದಲಿ ಮಂಜೊಟ್ಟಿ ರೇಸಲಿ ರೈತರ ಬೆವರಲಿ ಜೋಡಿಕೋ ಅಲೇ ಗುರ್ತಿರಿ ಮೂಡು ಕೋಣದ ಕೊಪ್ಪದೊಟ್ಟು ರಾಘವ ಪರಮೇಶ್ವರ ಪೂಜಾರ್ರೆ ನಾನು ಪಂಟೆ ನಿಗ್ಲಿ ಆ ಕಂಬದ ಬರಿಕೆ ಬರು ಬರ್ಪ ನಮ ಕಂಬುಲ ನನ ದುಂಬುಲ ಬರ್ತಲೆ ನಮ ಮೋಕೆಗ ನಮ ಪೆರ್ಮೆಗ ನಮ ಕಂಬುಲ ನನ ದುಂಬುಲ ನನ್ನ ಜೋಕುಲೇರ್ಲ ಮಿತ್ತು ಬರ್ರ ಜನಿಗಳು ಮಾತ ಕಂಡೊಡಿಪಡು ಮಾತ ಜೋಕುಲ್ಲವರ ಕಂಡೋಗು ಜಪ್ಪಡು ಮಾತಿರ್ಲ ಸ್ಪರ್ಧಾ ಕೊಟ್ಟಡು ಭಾಗವಹಿಸ ಹೊಂದಿಪಡು ಮಾತ ಅಂಜನಗಲಿ ಪೊಂಜನಗಲಿ ಜೋಕುಲು ಮಾತಿರ್ಲ ಕಂಡೋಗು ಜತ್ತದಿ ನಿತ್ತ ಸ್ಪರ್ಧೆಗೆ ಇತ್ತ ಕೆಲವೇ ಕ್ಷಣಟು ಚಾಲನೆ ಅವರುಂಡು ನಿಗಳು ಮಾತಿರ್ಲ ಕಂಡೋಗು ಜಪ್ಪಡು ಪಂಪನಂಚನೆ ವಿನಂತಿ ಮಲ್ತೊಂದುಲೆ ಕೊಡರು ಗಿಡವರ ಇಜ್ಜತ ವರಣ ವೈನ ಐನ ಐನ ಗಿಡವರ ಅಪೇದಾಯ್ತಾ ತಿರ್ತಾಯ್ತಾ ಆ ರಾಗವನ್ನಾಗಿ ಒಲ್ಪಾರ್ದು ಪಾತ್ಕೊಂಡು ಗೊತ್ತಾಯ್ತು ಜನ ತೀರ್ಪುಗಾರನ ಗಮನಗೆ ಇತ ಸ್ಪರ್ಧೆನ ಪ್ರಾರಂಭ ಮಲ್ಪಡು ಒಂದೆರಡು 5ನೇ ತರಗತಿ ಜೋಕ್ಲಿಗೆ ಹಿಮ್ಮುಖ ಓಟ ಬೊಕ್ಕ ಕೆಸರು ಗದ್ದೆ ಓಟ ಅಂಚನೆ ಲಿಂಬೆ ಚಮಚ ಓಟ ಉಂಡು ಆಜೇರ್ದೆ 10ನೇ ತರಗತಿ ಜೋಕುಲಿಗೆ ಲಿಂಬೆ ಚಮಚ ಓಟ ಕೆಸರು ಗದ್ದೆ ಓಟ ಪಾಲೆ ಬೊಯ್ಪುನ ಸ್ಪರ್ಧೆ ಬೊಕ್ಕ ಕರದರ್ಪಣ ಸ್ಪರ್ಧೆ ಉಂಡು ಅಂಚನೆ ನಿಧಿ ಅನ್ವೇಷಣದ ಸ್ಪರ್ಧೆ ನಡಪರಬುಂಡು ಈ ಕಂಡುಡು ಪಣವದ ಗಂಟೆನು ತಪ್ಪಾದೀತೇರಿ ದೆಂಗಾದೀತೇರಿ ಅವಿನ ಏರು ನಾಡದು ಕೊನಪರ ನಿಗಲಿಗೆ ಐಟಿತ್ತಿನ ಪಣವದ ಜೊತೆಟೆ ಇನ್ನಿತ ದಿನ ಒಂಜಿ ವಿಶೇಷವಾಗಿನ ಇನಾಮುಲ ಉಂಡು ಸ್ಪರ್ಧೆ ಮಾತ ಜೋಕುಲ್ಲ ಅಣ್ಣನಕ್ಲು ಅಕ್ಕನಕ್ಲು ಮಾತಿರ್ಲ ಪಾಲ್ದೆತ್ತು ನೋಡು ಪನ್ಪುಣಂಚಿನ ವಿನಂತಿಲ್ಲ ಮಲ್ತೊಂದುಲ್ಲ ನಿಗಲ್ ನಡಪಾಂದು ಪೋಪರ ಗಿಡವರ ಇಂಜಿನಂದೊಂಜೋ ಆಂಡ ಆಡೆಗೆ ಮಿತ್ತಗೆನ ಅವು
ನಲ್ಮಲ್ಪುಲೆ ಒಕ್ಕರೇನ ಮೇಕೆ ಮಣ್ಣು ತಕೊಂಡ್ರ ಬಲ್ಲಿ ಆ ವಾಲಿಬಾಲ್ದ ಅಂಕಣದೊಲ ಏರ್ಲ ಜೋಕುಲ್ ಪಾರ ಬಲ್ಲಿ ಉದಾಹರಣೆ ಮುಲ್ಪ ಸೇವಾ ಕೌಂಟರ್ ದ ಕೈತಲ್ಲ ಬತ್ತದ ತೆರಿಪಾವಳಿ ಪನ್ಪುಡಂಚಿನ ವಿನಂತಿ ಮಲ್ತದುಲ್ಲ ನಿಖಲ್ನ ಪುದಾರ ಕೊರ್ಲಿ ಐತ ಜೊತೆಟ್ಟು 500 ರೂಪಾಯಿ ದುಡ್ಡುಲ್ಲ ಕೊರ್ಲಿ ಸ್ಪರ್ಧೆಲು ಮಾತ್ರ ಮುಲ್ಪ ನಡಪರಬಹುದು ಮಾತೆರ್ಲ ಸ್ಪರ್ಧೆಯಲ್ಲಿ ಭಾಗವಹಿಸೋಡು ಪನ್ಪುರಂಚಿನ ವಿನಂತಿ ಮಲ್ತದುಲ್ಲ ತ್ಯಾಗದ ಸಂಕೇತವಾಗಿ ನಿಂಚಿನ ಕೇಸರಿತ ರಂಗ ಪಾರಾದೆ ಕೆಸರ್ದ ಕಂಡುಡು ಕುಸೆಲ್ಲ ಗೊಬ್ಬುಗು ಬೋಡಾದೆ ಈ ಕಲಾ ಅಟ್ಟನೆ ಆತಿಲು ಮಾತೆರ್ಲ ಕಂಡೋಗು ಜಪ್ಪೋಡು ಪನ್ಪುರಂಚಿನ ವಿನಂತಿ ಮಲ್ತದುಲ್ಲ ಮತ್ತರ್ಮದ ವ್ಯವಸ್ಥೆ ಬೊಕ್ಕ ಆಸನದ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತುನಾರೆ ಕೆಸಿ ಎರೆಂಜರ್ಸ್ ಪಡುಕೋನಾಜೆ ಮೆರೆಗಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಅಂಚನೆ ಅಬ್ಬರದ ಸ್ವರ ಲಕ್ಕದ ಕೇನುಡು ಕೇನುನಕ್ಕೆ ಬೆಕ್ಕಿ ಇಂಪೊಂದಿಂಜುಡು ಅಂಚಿತನ ಸೌಂಡ್ಸ್ ನ ವ್ಯವಸ್ಥೆಯನ್ನು ಮಲ್ತು ಕೊರೊಂದಿಪ್ಪುನಾರೆ ಪ್ರಗತಿ ಸೌಂಡ್ಸ್ ಪಡುಕೋನಾಜೆ ಅಂಚನೆ ಡಿಜೆ ಆಪರೇಟರ್ ಆದ ನಮ್ಮಡಪ್ಪ ಈ ಪೊರ್ಲುದ ಸ್ವರ ಬಿತ್ತಾರ ಮಲ್ಪಿನಾರೆ ಡಿಜೆ ಅಭಿಬೊಕ್ಕ ಡಿಜೆ ರ್ಯಾಕ್ಸ್ ಮೊಗಲೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಕಾರ್ಯಕ್ರಮ ನನ್ನ ದುಂಬುಗಳ ತುವೋಲಿ ಪಣ್ಣ ನಂಡ ಅವು ಛಾಯಾಚಿತ್ರಣದ ಮುಖಾಂತರವಾದ ತುವಾರ ಸಾಧ್ಯತೆ ಉಂಡುಗೆ ಅಂಚಿತನ ಛಾಯಾಚಿತ್ರಣದ ವ್ಯವಸ್ಥೆ ಮಲ್ತೊಂದಿಪ್ಪನಂಚಿನ ಸುರೇಶ್ ಅಣ್ಣೆ ಅರೆಗಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತದ ಬುಟ್ಟುಗು ಕಂಡುಗು ಮಾತ ಜೋಕುಲು ಜಪ್ಪಡು ಪಡ್ಬನಂಚಿನ ವಿನಂತಿ ಮಲ್ತೊಂದಿಲ್ಲ ಮಾತ ಜೋಕುಲ ಕಂಡುಗು ಜಪ್ಪಲೆ ಐತೆ ಜೊತೆ ಆ ಜೋಕಲ್ನ ಪೋಷಕರನಗಲ ಕಂಡುಗು ಜಪ್ಪಡು ಜೋಕುಲೆಗೆ ದಾಲ ತಾಪತ್ರ ಆ ಒಂದು ಲೆಕ್ಕ ಆಗ್ಲಿಗೆ ಗೋಚರದ ಗೇನೋದ ಪಾತ್ರನ ಕಂಡುಡು ನಿಗಲು ಪನ್ನೋಡು ಜೋಕುಲು ದೈದಿದ ಗಮನಿಸಲೇ ನಿಗಲಿ ಮೊನ್ನೆ ಏರೆಗಳ ತಕೊಂಡ್ರ ಬಲ್ಲಿ ಕಣ್ಣಿಗೆ ಮಣ್ಣು ಬೋರ್ನು ನಂಡ ಎಲ್ಲದ ದಿನ ನಿಗಳಿಗೆ ಶಾಲೆ ಉಂಡು ತಾಪತ್ರೆ ಆಗ್ಬಿಡು ಒಂಚೂರು ಗಮನಿಸಲಿ
ನಿಧಿ ಬೇಕದಿತ್ತು ಒಕ್ಕ ಗೊಬ್ಬುದೊಟ್ಟಿಗೆ ನಿಧಿ ಅಡಿಕೆ ಪೋಣದ ನಮಕ್ ನಾಡ್ರೆಲ್ಲ ಬಂಗದೆ ಮಿತ್ತ ಮೇಯ್ಟ್ ಬಂಡವಲು ಕಂಡೋದ್ ಮಿತ್ತ ಅತ್ ಕಂಡೋದ್ ಉಲ್ಲ ಇದೆ ಕಂಡದ ಉಲಾಯ್ಡೆ ಹಾ. ಮೇಲ್ತ ಮಾರ್ಗೆ ಎಡ್ದಿತ್ತೇರಿ ಒಂದು ಮಿತ್ತ ಮೇಟೆ ಉಂಡಿಗೆ ಹಾ. ಬೇಗ ನಾಡಿಯರ ತಂಡ ಬೇಗ ದಿಕ್ಕುಗೆ ಬಂಡ ಮಾತೆರ್ಲ ಕಲಕ ಜತ್ತಿರ ತಂಡ ಬುಕ್ಕ ಅಡಿ ಅಡಿಕೆ ಹೋಗ್ಬಿಡದೆ ಬಾರಿ ಕೌಂತು ದೀತಿಜೀರ್ ಬಾರಿ ಕೌಂಟುದು ಇದು ಜೇರಿಗೆ ಐ ಮೇಲ್ ಬರದೆ ಮೇಲ್ ತಟ್ಟುಡುಂಡು ಮೇಲ್ ತಟ್ಟಿಡುಂಡು ಅಂಚ ನಾಡು ನಗಲಿತ್ತೆ ನಿಧಿ ಶೋಧನೆ ಸ್ಪರ್ಧೆ ಪ್ರಾರಂಭ ಆತನಿಗೆ ಜೋಕುಲು ಮಾತ ಆ ನಿಧಿನ ನಾಡು ಪತ್ತೊಡು ಐಟಿ ಪಣಾವುದ ಗಂಟುಂಡು ನಿಗಲಿಗೆ ಸ್ಪರ್ಧೆ ಮಲ್ಪರಿತ ಅವಕಾಶ ಉಂಡು ಜೋಕುಲೆ ನಿಧಿ ಶೋಧನೆ ಗೊತ್ತಾಂಡತ್ತೆ ಜೋಕುಲು ನಾಡೊಂದೇ ಉಳ್ಳೇರಿದೆ ಉಳ್ಳೇರ ತಿಕ್ಕೊಂದಿ ಜಾತೆ ಓ ನಾಡೊಂದು ನಡದ್ರು ಮಂತ ಆತನಾಗಲಿ ಅಂಚ ತಿಕ್ಕರ ಆತ ಬೇಗ ತಿಕ್ಕರ ದೀತನರು ಅಂತ ಬುದ್ಧಿವಂತೇವೆ ಅಂತೆ ಒಂಜಿನ ಹಿಡ್ದು 5 ಮಟ್ಟದ ಜೋಕುಲು ಸ್ಟಾರ್ಟಿಂಗ್ ಪಾಯಿಂಟ್ ಬರೋದಿಲ್ಲ ಅಣ್ಣ ಐಕೊಂಚೂರು ವಾಲ್ಯೂಮ್ ಕೊರ್ಲಿಗೆ ಆ ಮೈಕ್ ಅಂದ ಅವು ಏನೇ ಗೊತ್ತ ಪ್ಲಾಸ್ಟಿಕ್ ತೆಪ್ಪಲಿಗೆ ಅಶ್ವತೆ ಆ ಪ್ಲಾಸ್ಟಿಕ್ ಒಂಚೂರು ಪರಪಲಿಗೆ ಆಯ್ತಾ ಚಂಡಿ ಮಲ್ ಕೊಡ್ಚಿ ಅವು ಏತು ಸಾರದ ಮೈಕ್ರೋಫೋನ್ ಒಂದು ಗೊತ್ತುಜ್ಜಿ ಒಂಜಿನ ಹಿಡ್ದು 5ನೇ ಮುಟ್ಟಿದ ಆ ಜೋಕುಲು ಅಂಚಿ ಜೋಕುಲು ಈ ಬಾರಿ ದೂರ ಪೋರ್ಚಿ ಬೋರ್ಡ್ ಕನೆಕ್ಟ್ ಆവുന്നു ಜೀರ್ಣ ಕಟ್ಟ ಆവുന്നു ವಾಯ್ಸ್ ಬ್ರೇಕ್ ಆവുന്നു ಒಂದು ಎದುರು ಬಲ್ಲಿ ಒಂಜೆ ಹಿಡ್ದು 5ನೇ ತರಗತಿ ಜೋಕುಲು ಅಲ್ಪ ಬಲಿಪುರ ಸ್ಪರ್ಧೆಗ ತರೇಕ ಪೋಲೆ ಜೋಕುಲೆ ಕೂಡ್ಲೆ ಬರೋಟಿಗಳು ಒಂಜಿನ ಹಿಡ್ದು 5ನೇ ಮುಟ್ಟದ ಜೋಕುಲು ಜೋಕುಲು ಅಂಚಿದೆ ಅಶ್ವತ್ ಇನ್ನು ಕ್ರೀಡಾಕೂಟವನ್ನು ಮುಲ್ಪ ಆಯೋಜನೆ ಮತ್ತೊಂದು ಹಲೋ ಲೇಡೀಸ್ ಪುಂಜೆ ನಗಲಿಗೆ ಎನ್ನಡ ಪಂಡೇರ ಸಂತೋಷನೇ ಲೇಡೀಸ್ ಪುಂಜೆ ನಗಲಿಗೆ ವೇದಿಕೆ ಪಿರದ ಮಾರ್ಗಿಲ್ಲಿಡೆ ಅಕಲ್ನ ವಸ್ತ್ರನ ಬದಲ ಮಲ್ಪರೆ ಅಲ್ಪ ಒಂಜಿ ಇಲ್ಲದ ವ್ಯವಸ್ಥೆ ಉಂಡು ಐತೆ ಜೊತೆಗೆ ಅವೇ ಬರೀತ ಒಂಜಿ ಇಲ್ಲಡೆ ಶೌಚಾಲಯದ ವ್ಯವಸ್ಥೆ ಎಲ್ಲ ಉಂಡು ಪಂಡೇರ ಸಂಘಟಕರ ಆ ವ್ಯವಸ್ಥೆ ಸಂಘಟಕರ ನಗಲ್ ಮಲ್ದಿರಿ ಒಂದು ಮಹಿಳೆಯರನ್ನ ಗಮನ ಪುಂಜೆ ನಗಲ್ನ ಗಮನಗ ಓ ಅಲ್ಪೊಂಜಿ 4 ಜನ ಸ್ವಯಂ ಸೇವಕರಿತ್ತು ಓಟದ ಸ್ಪರ್ಧೆ ಬೋರ್ಡ್ ಬಂದಿರೋದು 4 ಜನ ಸ್ವಯಂ ಸೇವಕರು ಅಕಲ್ ಉಳ್ಳೇರು ಮಲ್ಪ ನಿಸ್ವಾರ್ಥವಾದ ಕೆಲಸ ಮಲ್ಪನಾಗಲಿಗೆ ಸ್ವಯಂ ಸೇವಕರಿಂದ ಬಂತೀನಿ ಸ್ವಯಂ ಇಚ್ಛೆಡೆ ಕೆಲಸ ಮಲ್ಪನಾಗಲಿ ಆಗಲಿ ಪನವದ ಆಸೆಗೆ ಬರ್ಪನಾಗಲತ್ತೆ ಈ ಕ್ರೀಡಾಕೂಟ ಯಶಸ್ವಿ ಅವಡು ಪನ್ಪುಡಂಚಿನ ಸದುದ್ದೇಶ ನದಿ ಒಂದು ಸ್ವಯಂ ಪ್ರೇರಿತವಾದ ಕೆಲಸ ಮಲ್ಪನಾಗಲಿ ಅಂಚ ಆ ಸ್ವಯಂ ಸೇವಕರನಾಗಲಿ ದೈದಿದ ಆ ತರೇಕ್ ಪೋಡು ಅಲ್ಪ ಜೋಕುಲ್ನ ಸ್ಪರ್ಧೆ ಪ್ರಾರಂಭ ಆತಂಡಿ ಈ ತರೆಟ್ ಒಂಜಿನ 3 ಜನ ಆ ತರೆಟ್ ಒಂಜಿನ 3 ಜನ ಮುಂತೋಡು ಮುಲ್ಪ ಫಸ್ಟ್ ಸೆಕೆಂಡ್ ಥರ್ಡ್ ಆಯ್ಕೆ ಮಲ್ಪರ ಅತನಂದ ಫಸ್ಟ್ ಸೆಕೆಂಡ್ ಆಯ್ಕೆ ಮಲ್ಪರೆ ಉಂತೋಡು ಅಂಚನೆ 5ನೇ ಹಿಡ್ದು 10ನೇ ಕ್ಲಾಸ್ ಜೋಕುಲ್ಲ ಆ ತರಕ್ಕೆ ಬರೋಡ್ ನಿಕಲ್ ಆಚೆ ಹಿಡ್ದು 10 ಆಚೆ ಹಿಡ್ದು 10 ಒಂಜೆ ಹಿಡ್ದ ಇನ್ನು ಆಚೆ ಹಿಡ್ದು 10 ಒಂಜೆ ಹಿಡ್ದ ಇನ್ನು ಆಚೆ ಹಿಡ್ದು 10ನೇ ಕ್ಲಾಸ್ ಜೋಕುಲ್ಲ ಬತ್ತು ತಯಾರಿ ಪೋಡಕಲ್ ಒಂಜಿನ ಹಿಡ್ದು 10ನೇ ಕ್ಲಾಸ್ ಮುಟ್ಟದ ಪೂರ ಜೋಕುಲ್ಲ ಬಲೆ ಆಂಡುಲು ಅಂಚನೆ ಪೊಣ್ಣು ಜೋಕುಲು ಹಲೋ ಬರೋಡ್ ನಿಕಲ್ ಈ ಬೋರ್ತೂರು ನಮ್ಮಡಪ್ಪ ಜೊತೆಯ ಒಂದು ಗೌರವ ಅನ್ಬಿತ್ತ ಲವ ಕುಂದರ್ ಈ ಗ್ರಾಮದ ಹಿರಿಯರು ಈ ಕಿರಿಯರಿಗೆ ಮಾತ್ರ ಏನೇ ಮಾರ್ಗದರ್ಶನ ಕೊರ್ಪಣಾರು ಗೌರವ ಅಂತ ಲವ ಕುಂದರ್ ಈ ಮೇರೆಗೆ ಸೇರ್ತಾನೆ ಸಮಸ್ತ ಬಂಧುಲ ಪ್ರಭದೆ ಆತ್ಮೀಯವಾಣಿಚ್ಚಿನ ಸ್ವಾಗತ ಸುಸ್ವಾಗತ ಅಶ್ವತ್ ಈ ಕ್ರೀಡಾಕೂಟ ಆಯೋಜನೆ ಮಲ್ಪುಂದ ಎಂದಿಕೆಂಡ ಆ ಜೋಕಲಿಗೆ ಮಾತ ಇನಿ ಹುರಿದಿಂಬಿಸವಣಂಚಿನ ಕಾರ್ಯಕ್ರಮ ಐದು ಜೊತೆಟಿ ಜೋಕಲಿಗೆ ಧೈರ್ಯ ಪುಟ್ಟಾರ ಸಲುವಾದಿ ಈ ಕ್ರೀಡಾಕೂಟವನ್ನು ಮುಲ್ಪ ಆಯೋಜನೆ ಮಲ್ತೊಂದುಲಿರಿ ಖಂಡಿತ ಒಂದು ಶಾಲೆಯ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿತ್ತಿರಿಗೆ ಆ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನಾಗ ಜೋಕಲ್ನ ಮಾತ ಕೇಂದ್ರಿಗೆ ಏರಿಗೆ ಮಾತ ನಾಟಕದ ಅಭಿನಯ ಮಲ್ಪರ ಆಸಕ್ತಿ ಉಣ್ಣೊಂದು ಒಂಜಿ ಬಾಲ ಕೈದಿರ್ತದ ಪಂಡಿಗೆ ನನಗೆ ನಾಟಕದಲ್ಲಿ ಅಭಿನಯ ಮಾಡುವುದಕ್ಕೆ ಆಸಕ್ತಿ ಇದೆ ಅಂತ ಪನ್ನಾಗ ಟೀಚರ್ಗೆ ಬಾರಿ ಖುಷಿ ಅಂಡಿಗೆ ಎಂಗ್ಲ ಶಾಲೆ ರೀತಿ ಧೈರ್ಯದ ಜೋಕುಲು ಇರತ್ತ ಮನದು ಬಾರಿ ಖುಷಿ ಅಂಡಿಗೆ ಕೈದಿರ್ತಿನ ಬಾಲೆಗೆ ಪೌರಾಣಿಕ ನಾಟಕಡೆ ಒಂಜಿ ನಾರದನ ಪಾತ್ರ ಕೊರಿಯರು ಬೊಕ್ಕದನ ಜೋಕುಲ ಮಾತ ಅಭಿನಯ ಎತ್ತುದು ಕೆಲವು ಮಾತ ಪಾತ್ರ ವಿಂಗಡ ಮಲ್ತು ಕೊರಿಯರು ಖಂಡಿತ ವಾರ್ಷಿಕೋತ್ಸವದ ದಿನ ತಾನೇ ನಾಟಕ ಪ್ರಾರಂಭ ಆಯ್ನ ಹಿಡಿದು ಬೊಕ್ಕ ಆ ಬ್ರಹ್ಮನ ಮಾತ ಬ್ರಹ್ಮೆ ಪಾರ್ದನ ಹುಡುಗಿ ಆಯ್ನ ಡೈಲಾಗ್ ಮಾತ ಮುಗಿದಾಂಡಿಗೆ ನಾರದನ ಎಂಟ್ರಿ ಉಂಡು ಈ ನಾರದ ಓಲ್ಲೆಂದು ನಾನ್ನಾಗ ಒಂಜಿ ಮೂಡಿಯಡು ಕುಳುಂದ ಹುಡುಗಿ ಗಡಗಡ ಅಂತ ನಡ್ಕೊಂಡು ಉಳ್ಳಿಗೆ ಟೀಚರೇ ಬಾರಿ ಮಂಡ್ಯ ವೆಚ್ಚ ಅಂತ ಸಿದ್ಧಬಹುದು ಕೇಂದ್ರಿಗೆ ಯಾಕೆ ನೀನು ನಡುಕ್ತಾ ಇದ್ದೀಯಾ ನಿನ್ಗೆ ಈಗ ಪ್ರವೇಶ ಉಂಟು ನೀನು ಸಂಭಾಷಣೆ ಉಂಟು ಹೋಗು ವೇದಿಕೆಗೆ ಅಂತ ಪಂಡಾಗ ನಾ ಬಾಲೆ ನಡಗೊಂದು ಪಂಡಿಗೆ ನಾನು ಹೋಗುದಿಲ್ಲ ನನಗೆ ಹೆದರಿಕೆ ಆಗ್ತಿದೆ ಯಾಕೆ ಅಂದ್ರೆ ನಾನು ತುಂಬಿದ ಸಭೆಯನ್ನು ನೋಡಿದ್ದೇನೆ ನನಗೆ ಹೆದರಿಕೆ ಆಗ್ತಿದೆ ಅಂತ ಪಂಡಿಗೆ ಅದನ್ನ ಟೀಚರ್ಗೆ ಮಂಡ್ಯ ವೆಚ್ಚ ಸೀದಾ ಕೊಣತಿದ್ದು ವೇದಿಕೆ ನೂಕೀರಿಗೆ ಆತನಗ ನಮ್ಮ ಏತು ಜೋಕ್ಲಿ ಕಲ್ಪದ ಗೊರ್ಪಾತ ಮಾತ್ರ ಪಾತಿರಂತೆ ಬ್ರಹ್ಮನ ಡೈಲಾಗ್ ಬರ್ತೀನಿ ಇಂಬೆ ಬಾರಿ ಖುಷಿ ಬ್ರಹ್ಮ ಪಾರ್ದನ ಹುಡುಗಾಗ ಆನೆ ಡೈಲಾಗ್ ನಾರದ ನೀನು ಏನು ಬಂದದ್ದೊಂದು
ಅಪ್ಪಗ ನಾರದ್ದೇ ಪಾರ್ದಿನ ಹುಡುಗಿ ಗಡಗಡ ನರ್ಗೊಂದು ಮನ್ಪೆಗೆ ನಾನಾಗಿ ಬಂದದ್ದಲ್ಲ ನನ್ನನ್ನು ಟೀಚರ್ ದುಡಿದ್ದು ಬುಲ್ತೊಂದು ಪಂದದ ಅಂಚ ಅವು ದಯಗೋಸ್ಕರ ಅಂದ ಪಂಡ ನಮ್ಮ ಧೈರ್ಯ ಪುಟ್ಟವ್ರು ನನ್ನ ಇಂಚಿತ್ತನ ಗ್ರಾಮೀಣ ಕ್ರೀಡಾಕೂಟಡು ಜೋಕ್ಲೇನು ಮಾತ್ರ ಇನ್ನು ಕಡಪಡು ಒಂದು ಪೋಷಕನ ಗಮನಗೆ ಅಕ್ಲಿಗೆ ಧೈರ್ಯ ಹೆಚ್ಚಿಸೋ ಸಲುವಾದ ಈ ಕ್ರೀಡಾಕೂಟಗೂ ಇಂಚಿತ್ತನ ಸ್ಪರ್ಧೆ ಮಲ್ಪಣಕ್ಕೆ ಅಕ್ಲಿಗೆ ಕಂಡು ಕಡಪಡು ಇನ್ನು ಧೈರ್ಯ ಪುಟ್ಟು ನನ್ನ ಈ ಜೋಕ್ಲು ನನ್ನ ದುಮ್ಮದ ದಿನ ಬರೋ ಸಾಧ್ಯತೆ ಉಂಟು ಐಕ ಸಲುವಾದ ಆ ಜೋಕ್ಲಿನ ಕಡಪಡು 1 ರಿಂದ 5 1 ರಿಂದ 5 ಇತ್ತ ಸ್ಪರ್ಧೆ ಪ್ರಾರಂಭ ಒಂದುಂಡು. ಹಲೋ ಓ ಒಂಜಿ ಸುರಕ್ಷಿತವಾಗಿ ನಿಂಚಿ ನೆಲೆಟ್ಟಿ ಬೇಗ ಐಕ ದಾದಂಡಲ್ಲ ತೊಂದರೆ ಆಪುಂಡ ಅವರ ಬಲ್ಲಿ ದಾದಂಡ ಒಂಜಿ ಸುರಕ್ಷಿತ ನೆಲೆಟ್ಟಿ ಇನಿ ಆಶಾ ಕಾರ್ಯಕರ್ತರ ನಗಲೆ ಆರೋಗ್ಯ ದೃಷ್ಟಿ ಆಶಾ ಕಾರ್ಯಕರ್ತರ ನಗಲೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ಸ್ವಚ್ಛ ಎಸ್ ರೆಡಿ ಬುಡ್ಪಲ್ಲಿ ನಿಗಳ ಆಯ್ಕೆ ಮಲ್ಪರ ಏತ್ ಜನ ಉಂಟದರತ್ತ ಆತು ದೂರ ದಾಯ ಬಲ್ಪವರ ಆ ಜೋಕುಲು ಇಡೀ ಬತ್ತದ ದಮ್ಮು ಕೊಡ್ತೀರ ಅಂದೆ ಆ ಜೋಕುಲು ಇಡೀ ಬತ್ತನಾಗ ದಮ್ಮು ಕಟ್ಟಂದ ತೋಜಿ ಮಾಯಕಂಡ ಮೈಂದಡ ಬರ್ಕೋದು ಮೈಂದಿರ ಅಲ್ಲ ಪ್ರತಿ ಪತ್ನಮಟನ ಅಶ್ವತ್ ಒಂಜಿ ಪ್ರತೀತಿ ಉಂಡು ಮೊಗಲ್ನ ಎಂಚ ಕೊಂಜದ ಕಲ್ಲು ತೋಜಿನ್ನಂಡ ಬರ್ಸ ಉತ್ತುನು ಮೊಗಲೊಂಜಿ ಲೆಕ್ಕಾಚಾರ ಅಂದ ಆದಿಪ್ಪರ್ಲಯವು ಅಂದಲ ಅಂದಿಗೆ ನಿಖಿಲ್ ಗಿಡ ಒಂದು ಬರ್ಪಾರ ತೀರ್ತೀರಿ ವಿಷಯ ಬೋಡತ್ತ ಅಂಜೋನ ಉಲ್ಲೇರ ಅಂಜೋನ ಬಲೆ ಇತೆ ಒಂಜಿ ಸ್ಪರ್ಧೆ ಅನ್ನತ್ತ ಜೋಕುಲ್ಲ ಉಮೇದಿ ಎತ್ತು ತೂಕವರ ಅವರ ಜೋಕ್ಲಿಗೆ ಒಂಜಿ ನಲ್ಪುನ ಅವಕಾಶ ಮಲ್ತು ಕೊರ್ಕ ಮಾತ ಜೋಕುಲು ಅವರ ವೇದಿಕೆ ಎದುರು ಬಲೆ ನಿಖಿಲ್ ಮಾತ ಜೋಕುಲು ಬಲೆ ವೇದಿಕೆ ಎದುರು ಬಲೆ ಇತ ಜೋಕುಲ ಸ್ಪರ್ಧೆ ಮತ್ತ ಮುಗಿಪರ ಆಬುಜಿ ಒರೊನೆ ಐಡ್ದಿಲ ಆ ಪುಂಜನಗಲ ಸ್ಪರ್ಧೆ ಪ್ರಾರಂಭ ಅವರೊಂಡು ಅಂಜನಗಲ ಸ್ಪರ್ಧೆ ಪ್ರಾರಂಭವನ್ನು ಕಂಡೋಡು ಜನಸಂಖ್ಯೆ ಕಮ್ಮಿ ಉಂಡು ಐಕೆ ಮಾತ ಅಂಜನಗಲ ಪುಂಜನಗಲ ಒಂದು ವಿನಂತಿ ನಿಗಲಿಗೋಸ್ಕರ ಈ ಸ್ಪರ್ಧೆನ ಆಯೋಜನೆ ಮಲ್ತೊಂದುಲ್ಲೇರಿ ಸ್ಪರ್ಧೆ ಪೊರ್ಲಾವೊಡನ್ನ ನಿಗಲಿ ಸಹಕಾರ ಕೊರಿಯನ್ನ ಮಾತ್ರ ಪೊರ್ಲಾಬು ಖಂಡಿತ ಅಂಚಾದಿಪ್ಪನಾಗ ನಿಗಲಿಗಾದೆ ಆಯೋಜನೆ ಮಲ್ದು ನಿಗಲೇ ಆಯೋಜನೆ ಮಲ್ದು ನಂಚಿನ ಕ್ರೀಡಾಕೂಟ ಯಶಸ್ವಿ ನಿಗಲ ಕೈಟೆ ಉಂಡು ಅಂಚಾದಿಪ್ಪನಾಗ ಮಾತೆಲ್ಲ ಕಂಡೋಗು ಜಪ್ಪುಡು ಬಲೆ ಜೋಕುಲು ಜೋಕುಲು ಅಡಿಬಲಿ ಈತೆ ದುರ್ದಯ ಓ ಅಡಿಬಲಿ ಓ ಅಡಿಬಲಿ ಕ್ಯಾಮರಾಗೆ ನಿಖಿಲ್ ಕ್ಯಾಮರಾಗೆ ಪೂರ ಜೋಕು ಬಲಿ ಮಾತ ಜೋಕುಲು ಬಲೆ ಅನ್ನ ಒಂಜಿ ಜೋಸ್ತ ಒಂಜಿ ಪದ್ಯ ಪಾಡು ರಂಪು ನಲ್ಪೊಡು ಜೋಕುಲು ಎದುರು ಬಲೆ ಎದುರು ಬಲೆ ಎದುರು ಬಲೆ ಜೋಕುಲು ನಲಿಪುನಗ ಚೂರು ಪಿರನಲ್ತರದಂಡ ಕೆಮರಾಡು ಬಾರಿ ಪೊರ್ಲು ದೋಜುವಾರ ನಿಕುಲು ಎದುರು ಬಂದರದಂಡ ಕಪ್ಪು ದೋಜುವಾರು ಪಿರಬೋಯರ ನಿಕುಲು ಕೆಸರಡ್ಲ ಬೊಲ್ದು ಬೊಲ್ದು ಬರ್ಪಾರ ಜೋಕುಲೆ ಚೂರು ಪಿರಬೋದ್ ನಲಿಪುಗ ನಮ್ಮ ಸಮಯ
ವಾಲಿಬಾಲ್ ಉತ್ತರ ಕೊಟ್ಟಿದ್ದು ಮಾತ್ರ ತಯಾರಾದ್ರ ಚೂರು ಪದ್ಯದಾರ ಚೂರು ಮೇಲನ್ನ ಪದ್ಯ ಪಲ್ಲೆಣ್ಣ ವಾಲಿಬಾಲ್ ದಕ್ಕಲು ಮಾತ್ರ ತಯಾರುಳ್ಳೇರಾ ಅಣ್ಣ ಎಂಚ ವಾಲಿಬಾಲ್ ತಂಡದ ಕುಲು ಏರಾಂಡಲ ಬೈದರಂದ ಲಾರ್ಡ್ಸ್ ತೆಪ್ಪುಂಡು ಲಾರ್ಡ್ಸ್ ರೆಡಿ ಆತನ ದಯದೀದ ನಿಗಲು ಲಾರ್ಡ್ಸ್ ತೆಪ್ಪುನಡಿ ಆಯ್ನಾತು ಬೇಗ ಬರ್ತಾರಂದ ಎಡ್ಡೆ ಬಾರಿ ಬೇಗ ಲಾರ್ಡ್ಸ್ ತೆತ್ತಾಡಿ ಲಾರ್ಡ್ಸ್ ತೆತ್ತಾತನಿಗೆ ಲಾರ್ಡ್ಸ್ ದ ಪಿಕ್ಚರ್ಸ್ ಎರಡು ಉಂಡು ಅವಲೇ ಉಂಟು ಅವಲಿ ಲಾರ್ಡ್ಸ್ ದ ಪಿಕ್ಚರ್ಸ್ ಒಂಜಿ ವೇದಿಕೆ ದಡ ಕಣ ತೆತ್ತ ಇರಂದ ಬಾರಿ ಎಡ್ಡೆ ಎತ್ತಂಡು ಐನಾತು ಬೇಗ ಹಾಕಲು ಬತ್ತ ಸೇರೋಡು ಲೆಪ್ಪುನಾಗ ಪ್ರತಿ ಒಂಜಿ ತಂಡದಕ್ಕಲು ತಯಾರಿಪ್ಪೊಡೆ ಅಶ್ವಥನ್ನ ವಾಲಿಬಾಲ್ಗೆ ಒಟ್ಟಿಗೆ 23 ತಂಡಲು ಪುದರ್ ಕೊರ್ತ ಲಾರ್ಡ್ಸ್ ಆತಂಡು ಸುರುತ್ತ ಪೂಲುಡು 16 ಟೀಮುಲುಂಡು ಕೊಡೊಂಜಿ 11 ತಂಡಲು ಉಲ್ಲ 5 ನಿಮಿಷ ಕಾಪುಗ ಪುದರ್ಲೆನ ಲೆತ್ತ ಬನ್ಪ 5 ನಿಮಿಷ ಬುಡ್ದು ಸುರುತ್ತ ಮ್ಯಾಚ್ ಶುರು ಮಲ್ಪುಗ ಪುದರ್ಲೆತ್ತ ಬನಿಬೊಕ 10 ನಿಮಿಷದ ಸಮಯ ಅವಕಾಶ ಆಗ್ಲಿಗೆ ಆತ ಬೋಡ ಸುರುತ್ತ ಮ್ಯಾಚ್ಗೆ 10 ನಿಮಿಷ ಕೊರ್ಕ ಸುರುತ್ತ ಪುದರ್ಗೆ 10 ನಿಮಿಷ ಸಮಯ ಅವಕಾಶ 10 ಜೇರಂದಾಂಡ ಟೀಮು ಒಂಜಿ ಟೀಮ್ ಬರ್ತದೆ ಎದುರದ ಟೀಮ್ ಬತ್ತಿನ ಡೈರೆಕ್ಟ್ ವಾಕ್ವರ್ ಒಂಜಿ ಟೀಮ್ ಕ್ವಾಲಿಫೈ ಆಪುಂಡು ಓಕೆನೆ 5 ನಿಮಿಷದ ಬೆರಿಕ್ ಇತ್ತ ಸತೀಶನ್ನೇ ಟೀಮ್ ದ ಪುದರ್ನೆ ಪೂರ್ಲೆ ಎತ್ತು ಬನ್ಪೇರು ಲೆತ್ತನ ಅಂಚನೆ ಹಾಕ್ಲಾಗ ಏತ್ ಬರ್ತಗ ಮ್ಯಾಚ್ ಅಂತ ತೂವೋಡು ಅಲ್ತ ಬೊಕ್ಕ ತಯಾರಾದ ಬರೋಡು ಅಣ್ಣ ಮಣ್ಣು ತಗೊಡ್ತೀನಿ ಏನು ಕಣ್ಣಿಗೆ ಬುರಿಂದ ಬರಬೇಕು ಸಮಸ್ಯೆ ಆಗ್ಬೋದು ಮಣ್ಣು ತಕ್ಕೊಂಡು ಕೆಸರಡು ಗೊಬ್ಬಲಿ அண்ணன் மல்ல துன்புத்து நெல்ல இருத்தி சிட்டி வாழும் ராஜா பற்றி எல்லாரும் சொல்ல இவன் தொழுவானா என்னும் ஜனத்திடக்க சொர்க்கம் போலும் ನಿಗಿಲು ಪದ್ಯ ಪಾಡ್ನಕ್ಕಿದಲ್ಲ ಆಕ್ಷೇಪ ಇಜ್ಜಿ ಪದ್ಯ ಪಾಡ್ನಂಡ ತುಳುನಾಡ್ದ ಒಂಜಿ ಪದ್ಯ ಪಾಡೋಡು ತುಳುನಾಡ್ದನೇ ಪದ್ಯ ಪಾಡ್ದು ಒಂಜಿ ಎಡ್ಡೆ ರೀತಿ ಮೆರುಗು ಕೋರೋಡು ಈ ಇತ್ತೊಂಜಿ ಪದ್ಯ ಬತ್ತಂಡು ಇರೆಗ ಅರ್ಥ ಅಂಡವು ಮೀನಾಕ್ಷಿ ಒಂಜಿ ಗೊತ್ತಾನ ಬೊಕ್ಕೆ ಏನಂದಿದ್ದಿ ಕೆಲವು ಮಾತ ಪದ್ಯ ಆಮ್ಲ ಅಶ್ವತ್ತೆರೆ ಕೆಲವು ಮಾತ ನಮ್ಮ ಕೇಂದಿ ಪರ್ಯಾವು ಈ ಮದಿರಂಗಿದವಳು ಮಾತ ಪಾಡ್ವೇರು ಮಲ್ಲಮ್ಮ ಪಿತ್ತ ಪಿತ್ತಾತೆ ಮಲ್ಲಮ್ಮ ಪಿತ್ತ ಪಿತ್ತಾತೆ ನಿನ್ ಪದ್ಯ ಬರ್ಮುಂಡು ನಮ್ಮ ದಾದ ಅರ್ಥ ಮಲ್ತು ನೋಡು ಮಲ್ಲಮ್ಮಗೆ ಪಿತ್ತ ಅಂದ ಪುನರೊಟ್ಟಿದ್ದ ಸರ್ಬತ್ತು ಕೊಡಿದಿಂದ ಡಾಕ್ಟರ್ ನೆಡ್ಲೆ ತೊಂದುಬೋಡು ಆನಮನಿ ಗುದ್ದನ್ನ ಮಲ್ಲಮ್ಮನ ಪಿತ್ತ ನೆತ್ತಿಗೆ ಇರಂತ ಅಂಚಿನ ಮಾತ ಪದ್ಯಲ್ಲ ಎಡೆಡ್ಡೆ ಪದ್ಯ ನಾಡ್ಲಿ ಪಾಡ್ಲಿ ನೆಕ್ಲ ತೊಂದರೆ ಪಾಡ್ಲಿ ನಲ್ಪು ಏರು ಹಲೋ ಪುರುಷರ ವಾಲಿಬಾಲ್ ಸ್ಪರ್ಧೆಯಲ್ಲಿ 23 ತಂಡದಲ್ಲಿ ಭಾಗವಹಿಸಲಿ ಭಾಗವಹಿಸಿನ 23 ತಂಡಗಳಿಗೆ ಸುರೂತ ಸ್ಪರ್ಧೆಗೆ ತಯಾರಾವಡನ್ನ ಚೈತನ್ಯ ಕಂಚಲ್ಗುಡ್ಡೆ ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ ತಂಡದಲ್ಲಿ ಸುರೂತ ಪಂದ್ಯಾಟಕ್ಕೆ ತಯಾರಾವರು 10 ನಿಮಿಷದ ಅವಕಾಶ ನಿಗಲಿಗೆ ಸುರೂತ ಪಂದ್ಯಾಟಕ್ಕೆ ಮಾತ್ರ 10 ನಿಮಿಷದ ಅವಕಾಶ ಬೊಕ್ಕದ ಸ್ಪರ್ಧೆಗೆ ಲೆಪ್ಪನಗ ಕೇವಲ 2 ನಿಮಿಷ ಮಾತ್ರ ಕಾಪುವ ಬತ್ತಿಜರ್ ನಂಡ ಸ್ಪರ್ಧೆ ಮಲ್ಪರ ನಿಗಲಿಗೆ ಅವಕಾಶನ ಮಲ್ತು ಕೊರ್ಬುಜೆರೆ ಸಂಘಟಕರು 2 ನಿಮಿಷಕ್ಕೆ ಲೆಪ್ಪನ ತಯಾರಾದ ಬರೋಡು ರಡ್ಡು ತಂಡದಕ್ಕಲು ಮಲ್ಪ ಇತ್ತಣ್ಣ ಕೂಡ್ಲೆ ಬರೋಡು ಸುರೂತ ಪಂದ್ಯಾಟ ಚೈತನ್ಯ ಕಂಚಲ್ಗುಡ್ಡೆ ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ 2ನೇ ಪಂದ್ಯಾಟಕ್ಕೆ ತಯಾರಾವಡು ಫ್ರೆಂಡ್ಸ್ ಹೌದಾಲ್ ಎ ಬೊಕ್ಕ ಕೊನಾಜೆ ಫ್ರೆಂಡ್ಸ್ 3ನೇ ಪಂದ್ಯಾಟಕ್ಕೆ ತಯಾರಾವಡು ಚಿಗುರು ಫ್ರೆಂಡ್ಸ್ ಎ ಬೊಕ್ಕ ಟೀಮ್ ಕೊನಾಜೆ ಸಿ 4ನೇ ಪಂದ್ಯಾಟಕ್ಕೆ ಬ್ರದರ್ಸ್ ಅರ್ಜುನಾಪುರ ಎ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ 5ನೇ ಪಂದ್ಯಾಟಕ್ಕೆ ಬ್ರದರ್ಸ್ ಹೌದಾಲ್ ಬೊಕ್ಕ ಟೀಮ್ ಕೊನಾಜೆ ಬಿ 6ನೇ ಪಂದ್ಯಾಟಕ್ಕೆ ಚಿಗುರು ಫ್ರೆಂಡ್ಸ್ ಬಿ ಬೊಕ್ಕ ದೊಡ್ಡ ಮನೆ ಕೊನಾಜೆ 7ನೇ ಪಂದ್ಯಾಟಕ್ಕೆ ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜೆ ಎ ಬೊಕ್ಕ ಮಾಮೈ ಫ್ರೆಂಡ್ಸ್ ಎ 8ನೇ ಪಂದ್ಯಾಟಕ್ಕೆ ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜೆ ಬಿ ಬೊಕ್ಕ HFC ಅಳಿಯೂರು 9ನೇ ಪಂದ್ಯಾಟಕ್ಕೆ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಬಿ ಬೊಕ್ಕ ಸ್ವಾಮಿ ಕೊರಗಜ್ಜ ಅಳಿಯೂರು 10ನೇ ಪಂದ್ಯಾಟಕ್ಕೆ ಮಹಮ್ಮಾಯ್ ಫ್ರೆಂಡ್ಸ್ ಕೊನಾಜೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲವ್ ಎ 11ನೇ ಪಂದ್ಯಾಟಕ್ಕೆ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಬೊಕ್ಕ ಬ್ರದರ್ಸ್ ಅರ್ಜುನಾಪುರ ಬಿ ನಾನು ಸ್ಪರ್ಧೆ ಜೋಕುಲ್ನ ಜೋಕುಲು ಮಾತ ನಲಿಪುನ ಎಟೆ ಉಲ್ಲ
ಜೋಕ್ಲೆಗೆ ನಿಧಿ ತಿಕ್ಕಂಡ ಓಲುಂಡು ನಾಡ್ಲೆ ನಾಡ್ಲೆ ನಾಡ್ಲಿ ನಿಗಿಲ್ ನಾಡ್ಲಿ ನಿಗಲು ಡ್ಯಾನ್ಸ್ ಮಲ್ಸ ನಿಗಲು ನಿಧಿ ತಿಕ್ಕುಜಿ ನಿಧಿ ಇತ್ತ ಮೆತ್ತಡೆ ಉಂಡು ಕೆಸರ್ದ ನಿಗಲು ಡ್ಯಾನ್ಸ್ ಮಲ್ತಾರ ಕೆಸರ್ದ ಅಡಿಕ್ ಹೋಗ್ಬಂಡು ತಗಡು ಈ ಪುರ್ತೂರು ನಮ್ಮಡಪ್ಪ ಯುವ ಉದ್ಯಮಿಲು ಗಬರಬಾನ್ವಿತ ಸತೀಶ್ ಕೆಸಿ ಮೇರೆ ಜೊತೆಯ ತಿರಿ ಕಾರ್ಯಕ್ರಮಕ್ಕೆ ಪೊರ್ಲು ಕೊರ್ಪಣೆಟ್ಟು ನಮಕ್ಕೆ ಸಾಕಾರ ಮಲ್ಪಣ ಮಲ್ಲ ಮನಸ್ಸದ ಸತೀಶ್ ಕೆಸಿ ಮೇರೆನೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತದ್ದು. ಹಲೋ ಓ ವಾಲಿಬಾಲ್ ತಂಡದ ಕಲು ಬರ್ತಾರಾ ವಾಲಿಬಾಲ್ ಪಂದ್ಯಾಟದ ಕಲನ ವಾಲಿಬಾಲ್ ನಿಖಲ ಟಾಸ್ಗೆ ಬಲೆ ರಡ್ಡು ತಂಡದ ಕ್ಯಾಪ್ಟನ್ ನಕಲ ಅಣ್ಣ ಕೂಡ್ಲೆ ಬರೋಡ್ ನಿಖಲ ಟಾಸ್ಗೆ ಕೂಡ್ಲೆ ಬರೋಡ್ ನಿಖಲ ಪ್ರಮೋದ್ ಹೌದಲ್ ಅಣ್ಣ ಇರ್ ಓಲಿತ್ತನಳ ಕೂಡ್ಲೆ ಕ್ರೀಡಾಂಗಣಕ್ಕೆ ಬರೋಡು ಸತೀಶರ ಪ್ರಮೋದ್ ನಾಯಕ್ ಹೌದಲ್ಲ ಸತೀಶರ ಹೋಗು. ಪಂದ್ಯಾಟದಲ್ಲಿ ಕೊಡೋರ ಕರೆ ಕೊರ್ಲೆ ಸುರೂತ ಪಂದ್ಯಾಟ ಚೈತನ್ಯ ಕಂಚಲ್ಗುಡ್ಡೆ ಬೊಕ್ಕ ಫ್ರೆಂಡ್ಸ್ ಹೌದಲ್ ಚೈತನ್ಯ ಟೈಮಿಂಗ್ಸ್ ಕೊರ್ಪ ಪುರ್ತುಗಗ್ಲಿ ಸ್ಪರ್ಧೆಗೆ ತಯಾರಾದ ವಾಲಿಬಾಲ್ ಅಂಕಣಕ್ಕೆ ತಯಾರಾದಿಪ್ಪಡು. ಚೈತನ್ಯ ಏನ ಬಿಯ ಈ ಗಾಳಿಗೆ ಹೂಳ ಒರಿ ಅಂದಿ ಚೈತನ್ಯ ಕಂಚಲ್ಗುಡ್ಡೆ ಬೊಕ್ಕ ಫ್ರೆಂಡ್ಸ್ ಹೌದಲ್ ಚೈತನ್ಯ ಕಂಚಲ್ಗುಡ್ಡೆಯೇ ಅಣ್ಣ ವಾಲಿಬಾಲ್ದ ಸುರೂತ ಪಂದ್ಯಾಟದಗಳು ದಯವಿಟ್ಟು ಗಮನಿಸಿ, ವಾಲಿಬಾಲ್ ಪಂದ್ಯಾಕೂಟದ ಪ್ರಥಮ ಪಂದ್ಯಾಟಕ್ಕೆ ಆಹ್ವಾನ ನೀಡಿದ್ದೇವೆ. ದಯವಿಟ್ಟು ತಮ್ಮ ಪೂರ್ವ ಸಿದ್ಧತೆಯನ್ನು ಮುಗಿಸಿ 11 ಗಂಟೆ 10 ನಿಮಿಷಕ್ಕೆ ಸರಿಯಾಗಿ ತಮ್ಮ ಪ್ರಥಮ ಸ್ಪರ್ಧೆ ಪ್ರಾರಂಭವಾಗುತ್ತದೆ. ಆ ಹೊತ್ತಿನಲ್ಲಿ ತಾವು ಹಾಜರಿರಬೇಕು. ಪ್ರಥಮ ಪಂದ್ಯಾಟಕ್ಕಾಗಿ ಚೈತನ್ಯ ಕಂಚಲ್ಗುಡ್ಡೆ ತಂಡದ ವಿರುದ್ಧವಾಗಿ ಫ್ರೆಂಡ್ಸ್ ಹೌದಲ್ ಚೈತನ್ಯ ಕಂಚಲ್ಗುಡ್ಡೆ ಎ ಜೋಕಲು ಮುಲ್ಪನೆ ಇತ್ತರ ನನ್ನ ನಿಖಲಿಗೆ ನಿಧಿ ತಿಕ್ಕುಜಿ ನಿಖಿಲ್ ನೆಟೇನೆ ಉತ್ಯಾರ ನನ್ನ ನಿಧಿ ಆತ ನಿಖಿಲ ಕೈ ಖಾಲಿ ಮಣ್ಣು ಮಾತ್ರ ತಿಕ್ಕುನು ಓ ಅಂಚೆ ಬೋಲೆ ಆ ಮೇಟಿ ದೀತಿರು ನಾಟ್ಲೆ ಒಂಜೇ ಕಟ್ಟಿಟ ರಾಶಿ ಬೂರಿಯ ಒಂಜೇ ಕಡಿಟ್ ಅಣ್ಣ ನಿಖಲೆ ತಿಕ್ಕುಜಿ ನಿಖಿಲೆ ದೈದಿದೆ ವಾಲಿಬಾಲ್ ಅಂಕಣದೊಲೆ ಬರೋಡ್ಚಿ ಅವಿಟ್ಟು ಖಂಡಿತ ಬದಲಿಜ್ಜಿ ಅವಿಟ್ಟಿಜ್ಜಿ ನಿಖಿಲ್ದಾನೆ ಮೂಲುತ್ತದೆ ಜಪ್ಲೆ ಫ್ರೆಂಡ್ಸ್ ಹೌದಲ್ ಕ್ಯಾಪ್ಟನ್ ಅನ್ನ ತೇಜಸ್ ಇರ್ನ ತಂಡದಲ್ಲಿ ತುಂಬೋಡು ಅಂಚನೆ ಚೈತನ್ಯ ಕಂಚಲ್ಗುಡ್ಡೆ ಎ ತಂಡದ ಕ್ಯಾಪ್ಟನ್ ಆನಂದೇರಿ ನಿಖಿಲ್ನ ತಂಡನು ಆಯ್ನತ್ ಬೇಗ ಸ್ಪರ್ಧೆಗೆ ಲೆತ್ತೊಂದು ಬರೋಡು ಓ ಬಾಲೆ ಇಡ್ ದೂರ ಆರ್ ದೂರ ವಾಲಿಬಾಲ್ ಕೋರ್ಟ್ ತೂವಾರ್ ನಾನು ವಾಲಿಬಾಲ್ ದ ಕೋರ್ಟ್ ಉಡ್ಗುಲ ಅರೆ ಗೊತ್ತೇಜಿ ವಿಷಯನೇ ಗೊತ್ತೇಜಿ ಪಾಪ ಈ ಜೋಕ್ಲೆ ಮಾತ್ರ ಬುರಂಪ ಮುಟ್ಟ ಕೆಸರು ಉಂಡು
ಈ ಕೆಸರದ ಕಮ್ಮಿನ ದಾದ ಅಂತ ಪನ್ಪನವೇನಿ ಜೋಕುಲ್ನ ಮನಮುಟ್ಟ ರಸಲ್ವಾದ ಕ್ರೀಡಾಕೂಟ ಆಯೋಜನೆ ಆತನ ಅತ್ತ ಐಟ್ಲ ಅಶ್ವತ್ಥರ ಒಂದು ಬಾರಿ ವಿಶೇಷತೆ ಮುಂಡು ಕೆಸರೆ ಮೇಯ್ಕ್ ಬೋರ ತಾಗೊಂದಿತ್ತಂದ ಕೆಸರೆ ಮೇಯ್ಕ್ ಬೋರ ನಮ್ಮ ಮೆತ್ತ ಹೊಂದಿತ್ತಂದ ಚರ್ಮ ವ್ಯಾಧಿ ಕಾಯಿಲೆ ಮಾತ್ರ ಕೆಸರದ ಮುಖಾಂತರ ಬಂದು ದೂರ ಆಗ್ಬಿಡ್ಗೆ ಖಂಡಿತ ಈ ಕೆಸರಡೆ ಆತ ಸತ್ವ ಉಂಡು ಆತ ಶಕ್ತಿ ಉಂಡು ಅತ್ತ ಐಕೆ ಸಲುವಾಗಿ ಕೆಸರಡೆ ನಮ್ಮ ಏತು ಪುಣೆ ಅಂದ ಆತ ಆರೋಗ್ಯಗ್ಲ ಬಾರಿ ಎಡ್ಡೆ ನನ್ನ ದುಂಬುದ ದಿನಕ್ಕುಲೆಡಿ ಈ ಜೋಕುಲ್ ಮಾತ ಈ ಬೆನ್ನಿ ಬೆನ್ನೋಡು ಅಂದ ಕೆಸರಿಗೆ ಇನ್ನಿತ ದಿನ ಮಗಳು ಜಪ್ಪೋಡೆ ಅತ್ತ ಎತ್ತ ರುಚಿದಾದಂತಗ್ಲೇ ಗೊತ್ತವ್ರು ಐಕೆ ಸಲುವಾಗಿ ಕ್ರೀಡಾಕೂಟ ಆಯೋಜನೆ ಆತಲ್ಲಿ ಮಾತ ಜೋಕುಲ ಕಂಡೋಗು ಜಪ್ಪೋಡು ಅಕ್ಕನಗಲು ಸ್ವರೂಪು ಜಪ್ಪೋಡು ಅಣ್ಣನಗಲ ಐತ ಬೆರಿಕಿ ಜಪ್ಪೋಡು ಅಂದು ಹಲೋ ಓ ಅಣ್ಣ ಕೊರ್ತಿನ ತಂಡದ ಪುದರ್ಗೊಟ್ಟಿನ ತಂಡಲು ಆಯ್ನಾತು ಬೇಗ ಬದ ಸಹಕಾರ ಮಲ್ತಂದ ವ್ಯವಸ್ಥಾಪಕರಿಗೊಂತೆ ಸುಲಭ ಆಪುಂಡು ಕ್ರೀಡೆನು ಬೇಗ ಮುಗಿಪೇರ ಬಯ್ಯದ ಪೊರ್ತುಕಂತನಗ ಕ್ರೀಡೆ ಒಂದಿತ್ತಂದಾಂಡ ಗೊಬ್ಬೆಲ್ಲ ನಮಕ ಬಂಗ ವ್ಯವಸ್ಥಾಪಕರಿಗೆ ಒಂತೆ ಬಂಗ ಅಂಚಾದಿ ಪುನಗ ತಂಡದ ಪುದರ್ಗೊರ್ತಿನ ಐತ ವ್ಯವಸ್ಥಾಪಕರು ಬೊಕ್ಕ ತಂಡದ ಆಟಗಾರರು ಪ್ರತಿಯೊರಿಲ್ಲ ಆಯ್ನಾತು ಬೇಗ ಅಂಕಣಗ ಬರ್ತದ ಈ ಒಂಜಿ ಗೊಬ್ಬುನ ಆಯ್ನಾತು ಬೇಗ ಮುಗಿತುಗೋಡು ಬಂದು ನಿಖಿಲ್ಡ ಭಿನ್ನಯ ಮಲ್ತೊಂದಿಲ್ಲ ಮಲ್ಪನಾಗ ಒಂದೇ ಪೊರ್ತೂರು ಪ್ರಾರಂಭ ಮಲ್ಪಡು ಪನ್ಪುಡು ಅಂಚನ ಆಗಲ್ಲ ಮುಂಜಿ ಮಲ್ಲ ಮನದಾಸೆ ಅವು ದಯಂದಿಕೆಂಡು ಈತೆ ಪೊರ್ತೂರು ಮುಗ್ಯೋಡು ನಂಡು ಈತೆ ಪೊರ್ತೂರು ಪ್ರಾರಂಭ ಆವಡು ಅಶ್ವತೆರೆ ಐಕೆ ಎಕಡ್ದ ಒಕ್ಕಲ್ ಲೆಪ್ಪು ಕೊರೊಂದಿಲ್ಲ ಸ್ಪರ್ಧೆದ ಸುರೂತ ವಾಲಿಬಾಲ್ ಸ್ಪರ್ಧೆದ ಸ್ಪರ್ಧಾಲ್ ನಗಲಿ ನಿಗಲಿ ದೈದಿದ ಆಯ್ನತ್ ಬೇಗ ವಾಲಿಬಾಲ್ ಅಂಕಣಗೂ ಬರಡು ಪನ್ಪುಡು ಅಂಚಿನ ವಿನಂತಿಯನ್ನ ಅಣ್ಣ ಎರಡನೇ ಮ್ಯಾಚ್ ದಾಗಲಿ ತಯಾರಿರ್ತಾರ ನಿಗಲಿ ಬರಡು ಗೊಬ್ಬರ ಆಬುಜಿ ಫ್ರೆಂಡ್ಸ್ ಹೌದಲ್ಲ ಏ ಬೊಕ್ಕ ಕೊನಜೆ ಫ್ರೆಂಡ್ಸ್ ಕ್ರಮ ಸಂಖ್ಯೆದ ಪ್ರಕಾರ ಮಲ್ಪಡಾಬ್ ನಿಜಿಂದಂಡ ಉವೇ ತಂಡು ನಮ್ಮ ಪಿತಾದಿ ವರಾಬಜಿ ಬತ್ತಿಜೇರ್ನಂಡ ಸುರುತ ಪಂದ್ಯಾಟದಗಳು ಬರಡು ರಡ್ಡನೇ ಪಂದ್ಯಾಟದಗಳು ತಯಾರಾದಿಪ್ಪಡು ಇಪ್ಪಡು ಅವು ತಯಾರಾದಿಪ್ಪಡು ಐನತ್ ಬೇಗ ಸ್ಪರ್ಧೆ ಪ್ರಾರಂಭ ಮಲ್ಪಡು ಜೋಕುಲ್ ಮಾತ ಇನಿ ನಿಧಿ ಅನ್ವೇಷಣೆ ಮಲ್ತೊಂದುಲ್ಲ ಹಾ ಥ್ರೋಬಾಲ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸವರ 4 ತಂಡದಾಗಲಿ ಪುದಾರು ಕೊಡ್ತಾರೆ ಅಕ್ಕನಾಗ್ಲಿ ನಿಗಲಿ ಬತ್ತದಿತ್ತಾರ ನನ್ನ ಮುಲ್ಪ ನೋಂದಾವಣೆ ಮಲ್ಪಟ್ಟು ನಿಗಲಿ ಇತ್ತರ ನನ್ನ ನಿಗಲಿ ಇರುವಿಕೆಯನ್ನು ಮುಲ್ಪ ವ್ಯಕ್ತಪಡಿಸೋಡು ಪನ್ಪುನಂಚಿನ ವಿನಂತಿನಿ ಸಂಘಟಕರು ಮಲ್ತೊಂದುಲ್ಲೇರಿ ಥ್ರೋಬಾಲ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸವನಂಚಿನ 4 ತಂಡದಾಗಲಿ ನಿಗಲಿ ಬತ್ತದಿತ್ತಾರ ನಂಡ ಎಂಗ್ಲೆಡ ತೆರಿಪೌಡು ಸಂಘಟಕರು ನಿಗಲಿ ಭೇಟಿ ಆವುಡು ಪನ್ಪುನಂಚಿನ ವಿನಂತಿನಿ ಮಲ್ತೊಂದುಲ್ಲ ಬ್ರಹ್ಮಶ್ರೀ ಮೂಡು ಕೊನಾಜೆ ಎ ಬೊಕ್ಕ ಬಿ ರಾಯಲ್ ಕೊನಾಜೆ ಬೊಕ್ಕ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ ಈತ ತಂಡದಲ್ಲಿ ಪುದಾರು ಕೊಡ್ತಾರೆ ನಿಗಲಿ ಇತ್ತರ ನನ್ನ ದೈದಿತ ನಿಗಲಿ ಇರುವಿಕೆಯನ್ನು ಮುಲ್ಪ ತಿರುಪೌಡು ಪ್ರಥಮವಾದ ಥ್ರೋಬಾಲ್ ಸ್ಪರ್ಧೆ ಪ್ರಾರಂಭ ಮಲ್ಪಡು ಬಣ್ಣದ ಸಂಘಟಕರು ಉಳ್ಳೇರಿ ಅಂಚಾದಿಪ್ಪನಾಗ ಸ್ಪರ್ಧೆ ಪ್ರಾರಂಭ ಮಲ್ಪಲೆ ಅಲ್ಪ ಅಣ್ಣ ಐದನೇದು 7ನೇ ತರಗತಿ ಜೋಕುಲು ಉಂಟು ಐದನೇದು 5ನೇ ತರಗತಿ ಜೋಕುಲಿನ ಸ್ಪರ್ಧೆ ಉಂಟು ಐದು ಶುರು ಮಲ್ಪಲೆ ಒಂಜಿನೆಡ್ದು 5ನೇ ತರಗತಿದ ಜೋಕಲು ಸುದರ್ಶನ್ ಹೌದಲ್ ಇರೇ ವೇದಿಕತೆ ಕೈತಲ್ ಬೋರ್ಡರ್ ಥ್ರೋಬಾಲ್ ದ ಲಾರ್ಡ್ಸ್ ಪಾಡೊಂದುಲ್ಲೇರಿ ತಳುಕು ಪಟ್ಟಿ ರಚನೆ ಒಂದುಂಡು ಅಂಜಾದಿಪ್ಪನಾಗ ಥ್ರೋಬಾಲ್ ಸ್ಪರ್ಧೆಗೆ ಪುದಾರು ಕೊಡ್ತಾನ ಅಕ್ಕನಾಗಲಿ ನಿಗಲಿ ತಯಾರದಿಪ್ಪು ಅಶ್ವತೆರೆ ವರ್ಷ ಬರಡು ದುಂಬು ಬರಡು ಗಾಳಿ ಬರಡು ಸ್ಪರ್ಧೆ ಉಂಟ ಅರೆಜ್ಜಿ ಕೊರಂಜದ ಕಲ್ಲು ತೋಜೊಂದು ನಂಜಾದಿಪ್ಪನಾಗ ಬರ್ಸ ದೂರ ಆನಂದ ಐತಾರ್ಥಗೆ ಬರ್ಸ ಬೋಪ್ನ ಜಡ ಇತ್ತ ವಾಲಿಬಾಲ್ ತಗಲ ಕತ್ತದಾದ ವಾಲಿಬಾಲ್ ದಗ್ಲಿದ್ದಾನೆ ಕೊರಂಜದ ಕಲ್ಲು ಏತು ದೂರಗಲ ತೋಜು ನಂಚಿನ ಕಲ್ಲು ಅಂದು ಪಚ್ಚೆ ದೈಸರಡು ಮಿನ್ಕೊಂಡಂಚಿನ ಪಚ್ಚೆ ಪಸೆಲ್ದ ನಡುಟು ಆ ಕಲ್ಲು ಇನಿ ಬಾರಿ ಪೊರ್ಲುಡು ಮಿನ್ಕೊಂದುಂಡು ಅತ್ತ ಅಂಚಿತ್ತಿನ ಕಲ್ಲದ ಬರೀಟಿ ಈ ಕ್ರೀಡಾಕೂಟನ ಆಯೋಜನೆ ಮಲ್ದಿರಿ ಇನ್ನು ಪ್ರಕೃತಿದತ್ತ ವಾಹಿನಿಂಚಿನ ಪ್ರದೇಶೋಡು ಕ್ರೀಡಾಕೂಟ ಮುಲ್ಪ ಅಟ್ಟನೆ ಆತಲಿ ಕೊರಂಜದ ಕಲ್ಲಿಂದ ಪಂಡ ಏತ
ಏತೋ ಜನ ಪ್ರವಾಸಕ್ಕೆ ಬರ್ಪೇರ ಅವಿನ ತುವಾರ ಸಲುವಾದಿ ಹಾ ಅಂಚ ಒಂಜಿ ಪ್ರವಾಸ ತಾಣವಾಯಿನಂಚಿನ ಕೊರ್ಂಜದ ಕಲ್ಲದ ಬರಿಟ್ ಈ ಕ್ರೀಡಾಕೂಟನ ಮುಲ್ಪ ಅಟ್ಟನೆ ಮಲ್ದೇರು ಪಣ್ಣಂದ ಹಾ. ಇನಿ ಮಾತೆರೆಗಳ ಒಂಜಿ ಸಂಭ್ರಮ ಸಡಗರ ಅತ್ತ. ಅಂಚಾದೆ ಪುನಗ ಮಾತೆಗಳ ಈ ಸ್ಪರ್ಧೆಡ್ ಭಾಗವಹಿಸವಡು ನಮಕ್ಲ ಒಂಜಿ ಪೆರ್ಮೆ ಇನಿ ಪ್ರವಾಸಕ್ಕೆ ಬರ್ಪುಣಗಲಿ ಏತೋ ಜನ ಇತ್ತಿರ್ನ ಈ ಪ್ರದೇಶಗಲ್ಲ ನಮ್ಮ ಇನಿ ಕ್ರೀಡಾಕೂಟನ ಭಾಗವಹಿಸಾಯ ಪಣ್ಣಂದ ನಮಕ್ಲ ಒಂಜಿ ಹೆಮ್ಮೆ ಉಂಡು ಆತ ಈ ಪ್ರವಾಸ ತಾಣದ ಕೈತಲ್ಲಿ ಈ ಕ್ರೀಡಾಕೂಟ ಮುಲ್ಪ ನೆಗೆತು ಬರುವುದುಂಡು ಈ ಸ್ಪರ್ಧೆನ ಮಾತೆಲ್ಲ ಭಾಗವಹಿಸೋಡು ಪನ್ಪುನಂಚಿನ ವಿನಂತಿ ಸಂಘಟಕರ್ನ ಇತ್ತೆ ಅಲ್ಪ ಒಂಜೆಡ್ದ 5ನೇ ತರಗತಿ ಜೋಕುಲ್ನ ಸ್ಪರ್ಧೆ ಹಿಮ್ಮುಖ ಓಟ ಒರಿದಿನ ತೈನು ಪ್ರಾರಂಭ ಮಲ್ಪ ತರಗತಿ ಜೋಕುಲ್ನ ಸ್ಪರ್ಧೆ ಹಿಮ್ಮುಖ ಓಟ ಒರಿದಿನ ತೈನು ಪ್ರಾರಂಭ ಮಲ್ಪ ಒಂಜಿ ನಡೆದು 5ನೇ ತರಗತಿಯ ಜೋಕಲು ಕೂಡ್ಲೆ ನಿಕಲು ಸ್ಟಾರ್ಟಿಂಗ್ ಪಾಯಿಂಟ್ ಬಲೆ ಒಂಜಿ ನಡೆದು 5ನೇ ಮುಟ್ಟದ ಜೋಕಲು ಕೂಡ್ಲೆ ಬಲೆ ಬಲೆ ಹಲೋ ಓ ವಾಲಿಬಾಲ್ ತಗ್ಲೆ ಕೊಡ್ತುನ ಸಮಯ ಮುಗಿದತೆ ವಾಲಿಬಾಲ್ ದಾಗ್ಲೆ ಕೊರ್ತುನ ಸಮಯ ಮುಗಿದ್ರೆ ಅವೇಡು ತುಂಬ ಥ್ರೋಬಾಲ್ ಸ್ಪರ್ಧೆ ಮಲ್ಪೋಡು ಪನ್ಪಡವು ಮಗಳೊಂಜಿ ಒಂಜಿ ಆಸೆ ಥ್ರೋಬಾಲ್ ತಗಲ್ ತಯಾರು ತೊಂದುಲಿರಿ ಅಂಚಾದ ಪುನಗ ಥ್ರೋಬಾಲ್ ಸ್ಪರ್ಧೆ ಭಾಗವಹಿಸವನ ಅಕ್ಕನಾಗಲಿ ನಿಖಿಲಿ ತಯಾರವಡು ಸುರೂತ ಸ್ಪರ್ಧೆಗೆ ಬ್ರಹ್ಮಶ್ರೀ ಮೂಡುಕೋನಜೆ ಎ ಬೊಕ್ಕ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ತಂಡದಾಗಲೂ ಸುರೂತ ಸ್ಪರ್ಧೆಗೆ ತಯಾರವಡು ಪ್ರಥಮ ಸ್ಪರ್ಧೆಗಾಗಿ ಬ್ರಹ್ಮಶ್ರೀ ಮೂಡುಕೋನಜೆ ಎ ಹಾಗೂ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ತಂಡದ ಆಟಗಾರರು ದಯವಿಟ್ಟು ಅಂಕಣದ ಒಳಭಾಗಕ್ಕೆ ಬನ್ನಿ ದ್ವಿತೀಯ ಸ್ಪರ್ಧೆಗಾಗಿ ಬ್ರಹ್ಮಶ್ರೀ ಮೂಡುಕೋನಜೆ ಬಿ ಹಾಗೂ ರಾಯಲ್ಸ್ ಕೊನಾಜೆ ಬ್ರಹ್ಮಶ್ರೀದಾಗ್ಲಿ ಬರೋದು ಲೇರ ಪನ್ಪರಂಚಿನ ಒಂಜಿ ಸೂಚನೆ ತಿಕ್ಕಂಡು ಮಾಹಿತಿ ಪ್ರಜ್ಞೆ ಟೀಮ್ ತಕ್ಲುಳ್ಳೇರಾ ಬ್ರಹ್ಮಶ್ರೀ ಅವೇತಿ ಎ ಬಿ ಅಗ್ಲಲ್ಲಿ ಟೀಮ್ ಇಪ್ಪುನತ ಅಂದ ಆಗ ರಡ್ಡು ಮ್ಯಾಚಿಗೆ ರಡ್ಡು ಟೀಮ್ ದಾಗ್ಲಿ ಬೋಡಿ ಸತೀಶಣ್ಣ ಓ ನೇರ ಪ್ರಸಾರ ಬಾರಿ ಪುರ್ಲುಡೆ ಬರೋದುಂಡು ತುಯಿನಕಲ ಪೂರ ಪುಗಾರ್ತದ ಪಾತೆರ ಬರೋದುಂಡು ಏತು ಜನ ತೂವೊಂದುಲ್ಲೆ ಸುಮಾರು ಜನ ತೂವೊಂದುಲ್ಲೇರಿಗೆ ಸುಮಾರು ಬಂಡೈಕ ಲೆಕ್ಕ ಇಜ್ಜ ಎನ್ನ ನೆಟ್ವರ್ಕ್ ಬೋಂಡಿ ಅಂದ ತೂನ ಕೊಂಚ ಇವ ಅಜಿಬ ಜನ ಮುಟ್ಟಿ ಇತ್ತೀರಿ ಇತ್ತೆ ಇರೆಗೆ ಪನ್ಯಾರಿಯರು ಎಂಕ್ ಬನ್ನಿ ಒಂಜಿ ಫೋನ್ ಮಾಲ್ತು ಬಂದಿರಿ ಆ. ನನ್ನ ಕೆಲವೇ ಪೊರ್ತುರು ಆಯ್ತ ತಿರ್ತಿರು ಶುಭ ಗೌರನಕಲ್ನ ಫೋಟೋ ಬುಕ್ಕಕ್ಲ ಪುದಾರ್ ಬಾರ್ಪುಂಡು ಆಡ್ಗ್ ಇರಿ ಆಡನ್ ಇರೆಗೆ ನೆಟ್ವರ್ಕ್ ಪೋತುಂದಂಡ ಅರೆಗೆ ಅವರ ಫೋನ್ ಮಲ್ಪಲ ಈಗ ಫೋನ್ ಮಲ್ಪ ನೆಟ್ವರ್ಕ್ ಉಂಡತೆ ದಿಕ್ಕು ಜಿಂದು ದಾಲ ದಿಕ್ಕುಜ ದಾಲ ದಿಕ್ಕು ಜಿಂದು ಬರ್ಸತಿ ಅಪನ ಮೊಬೈಲ್ ಮಾರ್ಲಿರಿ ಬೊಕ್ಕದಗ್ಲಿ ನೆಟ್ವರ್ಕ್ ಉಂಡಿಗೆ ಇರ್ನೆಕ್ ದಾನೆ ಆಯ್ತು ಅತಿ ಎನ್ನೊಂಜಿ ಸಿಮ್ಮು ಬೇತ BSNL ಅಂದ ಆ, ದುಮ್ಮುಲ. ಈರ್ನಲ್ಲ ಮಿತ್ತುಬೋತು ಜರ ಐಟೆ ಉಳ್ಳಾರ ಅವೆಟ್ಟೆ ಒಳ್ಳೆ ಕಮ್ಮಿ ಆತಿ ರೀಚಾರ್ಜ್ ಅಂಚ ನೇರ ಪ್ರಸಾರ ತಿರ್ತದೆ ಕಬಡ್ಡಿ ಉಂಡು ಅಂದಕ್ಕೇನೊಂದುಲ್ಲೇರು ಅಣ್ಣ ಕಬಡ್ಡಿ ಇಲ್ಲ ಕಬಡ್ಡಿ ಇಜ್ಜಿಗೆ ಕಬಡ್ಡಿ ಇಜ್ಜಿ ಐಟಿ ಕೆಲವು ಮೆಸೇಜ್ ಬರೋದು ಕಬಡ್ಡಿ ಉಂಡು ಅಂದಕ್ಕೇನೊಂದುಲ್ಲೇರು ಹಾ ನೇರ ಪ್ರಸಾರಗ ಏರಾಂಡಲ ಶುಭ ಗೋರೆ ಆಡ್ ಪಾಡ್ನಗುಲಿತ್ತಂದಾಂಡ ಸೇವಾ ಕೌಂಟರ್ ತಲ್ಪ ಬತ್ತದೊಂಜಿ 500 ರೂಪಾಯಿ ರಸೀದಿನ ಬರೆದು ನಿಗಲ್ಲ ಪುದರ್ನ ಕೊರ್ದು ಆಡ್ ಬರ್ಪುಂಡು ಬರ್ಬಿಡು ನಿಗಲ ಜಾಹೀರಾತು ಪುದಾರು ಕೊರ್ಲಿ ನಿಗಲ ಸಂಪೂರ್ಣ ವಿಳಾಸ ಕೊರ್ಲಿ ಇಲ್ಲದಗ್ಲ ಪೂರ ಒಟ್ಟಿಗೂ ಕೊರ್ಲಿ ಓ ರೇಷನ್ ಕಾರ್ಡ ಇಲ್ಲದಾಗಲ ಬರೋಟ್ಟಿಗೆ ಒಟ್ಟಿಗೆ ಒರಿಯನ ಕೊರ್ರಾನ ಒರಿಯನ ನೀ ಒರಿಯನ ಕೊರ್ಲಿ ಬೊಕ್ಕ 500 ಮಾತ್ರ ಫೋನ್ ಪೇ ಲಾವು ಕ್ಯಾಶ್ ಲಾವು ಕೊರ್ದು ಬಿಡ್ಲಿ ಅವೆತ್ತ ಒಟ್ಟಿಗೆ 500 ಕೊರ್ಲಿ ಕೊರ್ಲಿ ಕೂಡ ಕೊರಂಜದಗಲ್ಲೆಡೆ ಅವೇನು ಸೂರು ಬಾರ್ದೇರ ಪುಗೆಲ್ಲ ಕೊಂದುಂಡು ಅವು ಅಂಚನೆ ಬರ್ಸದ ಸಮಯ ಅಂಚನೆ ಅವು ಮೈಂದ್ ಹಾ ಹಲೋ ಓ ಕ್ರೀಡಾಕೂಟ ಆಯೋಜನೆ ಮಲ್ಪುನಾಗ ಐಕು ದಾದನ್ನೊಂಜಿ ಮೂಲ ಸೂತ್ರ ಪನ್ಪುನ ಬೋರ್ಡ್ಗೆ ಆತ ಇನಿ ಹಿಂದೂ ಪಂಡ ಶಕ್ತಿ ಹಿಂದೂ ಪಂಡ ಭಕ್ತಿ ಹಿಂದೂ ಪಂಡ ಸಮಾಜ ಹಿಂದೂ ಪನ್ಪಿನವು ಧರ್ಮ ಪನ್ಪುನಂಚ ನೆಲೆಟ್ಟಿ ಆ. ಹಿಂದುತ್ವದ ಪಡಿಯಾಡಿ ಟಿಪ್ಪುನಂಚನ ನಮ ಇನಿ ಹಿಂದುತ್ವನೇ
ಮೂಲವಾದದ್ದು ಒಂದು ತ್ಯಾಗದ ಸಂಕೇತವಾಗಿನ ಕೇಸರಿದ ಪತಾಕೆಯನ್ನು ರಾರಾಜಿಸವನ ಮುಖಾಂತರವಾದ ಕ್ರೀಡಾಕೂಟನ ಆಯೋಜನೆ ಮಲ್ತೊಂದುಲ್ಲರಿ. ಖಂಡಿತ ತ್ಯಾಗ ಮಲ್ಪುನವು ನಮ್ಮನ ಧರ್ಮ, ಆ ತ್ಯಾಗ ಮಲ್ಪಡು ತ್ಯಾಗದ ಮುಖಾಂತರವಾದ ಬದುಕುನಗಲಿ ನಮ್ಮ ಹಿಂದುಲು ಅಂಚ ಐನು ಮೂಲ ಸೂತ್ರವಾದದ್ದು ಒಂದು ಈ ಕೇಸರಿದ ರಂಗಪಾರಾದ ಬಾರಿ ಪೊರ್ಲುದ ಕ್ರೀಡಾಕೂಟನ ಆಯೋಜನೆ ಮಲ್ತೊಂದುಲ್ಲರು. ಅತ್ತ ಐಟ್ಲ ವಿಶೇಷವಾದ ದಾದಂದಕ್ಕೆಂಡ ಇನಿ ಆ ಕೇಸರಿಡೆ ಬೊಕ್ಕೊಂಜಿ ನಾಮಫಲಕ ಇಪ್ಪುಂಡು ಓಂಕಾರ ಪಂಪಂಚ ಓಮದ ಒಂಜಿ ಆ ನಾಮಫಲಕದ ಮುಖಾಂತರವಾದ ಆ ಕೇಸರಿನಿ ರಾರಾಜಿಸ ಒಂದುಂಡು. ಅತ್ತ ಅಕಾರೆತು ಬ್ರಹ್ಮ ಉಕಾರೆತು ವಿಷ್ಣು ಮಕಾರೆತು ಮಹೇಶ್ವರ ಪನ್ಪುನಂಚಿನ ಸಾಕ್ಷಾತ್ಕರಿಸವನಂಚಿನ ಬೀಜಾಕ್ಷರಿ ಮಂತ್ರ ಒಂದಕ್ಕೆಂಡ ಓಂ ಇನ್ನು ಓವೇ ಒಂಜಿ ನಮ್ಮ ಶಬ್ದನೆ ಪ್ರಯೋಗ ಮಲ್ತೊಂದುಲ್ಲ ಅಂದನ ಇಟ ಪ್ರಥಮವಾದ ಬರ್ಪುನ ಓಂ ಓಂ ಒಂದು ಪಂಡ ಉಸಿರಾಟಕ್ಕಿಲ್ಲ ಬಾರಿ ಎಡ್ಡೆ ಆರೋಗ್ಯಕ್ಕೆ ಐಕೆ ದಿನನಿತ್ಯವಾದ ನಮ್ಮ ಪುಣ್ಯಕಾಂಡ ಲೆಕ್ಕದ ಓಂಕಾರ ಜ್ಞಾನ ಮಲ್ಪಡು ಒಂದು ಪನ್ಪ ಸೂರ್ಯ ನಮಸ್ಕಾರ ಮಲ್ಪನಾಗಲ್ಲ ಓಂಕಾರ ಜ್ಞಾನವನ್ನು ಮಲ್ಪೇರಿ ಐಕೆ ಯೋಗ ಮಲ್ಪೋಡು ಪನ್ಪಿನವಿನ ಐಕೆ ಮೂಲ ಉದ್ದೇಶ ದೀತಿನಿ ಪ್ರತಿ ಊರಿಲ ಯೋಗ ಮಲ್ತನ್ನ ನಮ್ಮನ್ನ ರೋಗ ದೂರ ಆಬುಂಡು ಯೋಗ ಮಲ್ಪೋಡು ಐಕೆ ಯೋಗದ ಸುರೂಟು ಬರ್ಪುನವೇ ಓಂ ಪನ್ಪುನಂಚಿನ ಬೀಜಾಕ್ಷರಿ ಮಂತ್ರ ಅಂದು ಅವು ಹಿಂದುಲಿನ ಮೂಲ ಮಂತ್ರವಾದು ಅಂಚಿತ್ತಿನ ಹಿಂದುತ್ವದ ಜವನಿರ ಮಾತ ಒಟ್ಟು ಸೇರೊಂದು ಮಾತ ಸರ್ವಧರ್ಮದ ಬಂಧುಲೆ ನಮ್ಮ ಮಾತೆಲ್ಲ ಒಂಜೇ ಪನ್ಪುನಷ್ಟು ನೆಲೆಟಿ ಕ್ರೀಡಾಕೂಟನ ಆಯೋಜನೆ ಮಲ್ತೊಂದಿಪ್ಪುನು ಅಣ್ಣ ಹಿಮ್ಮುಖ ಓಟ ಮಲ್ಪಲೆ ಒಂಜೆರಡು ಐದನೇ ತರಗತಿ ಒಂಜಿ ನಡೆದು 10ನೇ ಮಟ್ಟದ ಜೋಕುಲು ಮಾತ ಸ್ಟಾರ್ಟಿಂಗ್ ಪಾಯಿಂಟ್ ಬಲೆ ತುಕ ಒಂಜಿ ನಡೆದು 10ನೇ ಮಟ್ಟದ ಜೋಕುಲು ಮಾತ ಬಲೆ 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 ಆ ಹುಡುಗೆ ಪಾಪ ಎಕಡೆ ವಾಲಿಬಾಲ್ ಕೋರ್ಟ್ಗೆ ಹೋಗಿ ಇತ್ತೆ ಓಲುಲ್ಲಿಂದ ಹೇಗೆ ಗೊತ್ತಿಜಿ ಪಾಪ ಈ ಬಾಲಮಂಗಲದ ಡಿಂಗಲ್ ಎಕಾತಿ ಪಾಪ ಏನಲ್ಲಾಡು ಖುಷಿ ಪಡಿಪೇರಿ ಆಗ್ಲಿ ಇನಿ ನೆಮ್ಮದಿ ಉಂಡು ಮನುಷ್ಯನ ಬೇನೆ ಬೇಜಾರು ಕಲೆವಂಡ್ರ ಸಲುವಾಗಿ ಕ್ರೀಡಾಕೂಟ ಜೋಕುಲೆ ಇನಿ ಏತ್ ಬೋರ್ಡನಲ್ಲ ಗೊಬ್ಬುಲೆ ಎಲ್ಲ ಶಾಲೆಗೆ ಮಾತ್ರ ರಜೆ ಮಾಡೋರ್ಚಿ ಎಲ್ಲ ಗೊಬ್ಬರಜ್ಜಿ ಏನೆತ್ತಿನಲ್ಲ ಜೋಕುಲೆ ಇನಿ ನಿಗಲ್ನ ದಿನ ಎಲ್ಲ ನಿಗಲ್ನ ಅಪ್ಪಮ್ಮನ ದಿನ ಇಂಚದೆ ಬರ್ಸ ಎತ್ತನೆಲ್ಲ ಶಾಲೆಗಳ ರಜೆ ಪರ್ಲ ಯಾವ ಈರಿ ಹವಾಮಾನ ಇಲಾಖೆ ಹಿಡಿತಾರ ಕೋಡೆ ಮುರಡಿ ಮಾತ್ರ ರಜೆ ಎತ್ತನದ ಅಂಚ ಅಂಚ ಹವಾಮಾನ ಇತ್ತನಂಡ ಅನುಮಾನೋಡು ಕೊರ್ಪೇರತ ಅನುಮಾನೋಡು ಬನ್ನಿ ಹಲೋ ಓ 1 ರಿಂದ 5 ಹಿಮ್ಮುಖ ಓಟ ನಡಬರುಗಾನ ಅವು ಬರಾಡಿಂದ ಎಕಡದ ಬಕಲ್ ಎತ್ತೊಂದಿಲ್ಲ ಜೋಕಲೇನೆ ಅಲ್ಲಿ ಜೋಕಲ್ ತಯಾರತ್ತ ಒಂಜಿ ನಡೆದು 10ನೇ ಮಟ್ಟದ ಜೋಕಲ್ಲ ಬಲೆ ಏರೈತ ಸ್ವಯಂ ಸೇವಕರು ಏರೈತ ತೀರ್ಪುಗಾರ ಉಳ್ಳೇರ ತಯಾರು ಉಳ್ಳೇರು ತೀರ್ಪುಗಾರನ ಉಳ್ಳೇರು 1 ರಿಂದ 5ನೇ ತರಗತಿಯ ಮಕ್ಕಳು ಒಂಜಿ ನಡೆದು 10ನೇ ಮಟ್ಟದ ಜೋಕಲ್ಲ ಬರಾಡು 1 ರಿಂದ 5 6 ರಿಂದ 10 ಆಪುಡು ಆಗ್ಲೇ ಕನ್ನಡ ಲೆಪ್ಲೆಗೆ ಪಾಪ ಜೋಕುಲಿತ ಶಾಲೆ ಹೋಗುದಿಲ್ಲ ಆಗ್ಲೇ ತುಳು ಮದತ್ ಪೋದಿ ಪರ್ಲೆ ಯಾವ 1 ರಿಂದ 10ನೇ ತರಗತಿಯವರೆಗಿನ ಮಕ್ಕಳು ಕೂಡ್ಲೆ ನೀವು ಸ್ಟಾರ್ಟಿಂಗ್ ಪಾಯಿಂಟ್ಗೆ ಹೋಗ್ಬೇಕು ಆದಷ್ಟು ಬೇಗ ಬರಲೇಬೇಕು. ಹಲೋ ಓ ಮಕ್ಕಳೇ 1 ರಿಂದ 5ನೇ ತರಗತಿಯ ಮಕ್ಕಳು ಎಲ್ಲಿದ್ದರೂ ಬೇಗ ಇಲ್ಲಿ ಓಡುವ ಸ್ಥಳಕ್ಕೆ ಓಡಿ ಬನ್ನಿ. ಓಡುವ ಓಡಿಗವು ಓಟ ಆತಂಡು ಇತ್ತ ಹಿಮ್ಮುಖ ಓಟ ಹಿಮ್ಮುಖ ಓಟ ಮಕ್ಕಳಿಗೆ ಮಕ್ಕಳಾಟ ಚಂದ ಯೌವನಕ್ಕೆ ಯೌವನಾಟ ಚಂದ ಮುದುಕನಿಗೆ ಮುಪ್ಪು ಚಂದ ಅಂದ್ ಬಂತೀರಿ ಜೋಕುಲಿಗೆ ನೀ ಏನೆತ್ತಿನಲ್ಲ ಜೋಕುಲಾಟಿಕೆ ಮಲ್ಪರ ಅವಕಾಶ ಥ್ರೋಬಾಲ್ ತಗ್ಲಿ ತಯಾರಾದುಲ್ಲೇರ ಅಣ್ಣ 10 ನಿಮಿಷ ನೋಡ್ಕೋಣ ಜಯ ಬೊಕ್ಕ ಹಿಮ್ಮುಖ ಓಟದ ಸ್ಪರ್ಧೆ ಒಂಜಿ ನಡೆದು 5ನೇ ತರಗತಿಯ ಜೋಕ್ಲಿಗಿತ್ತ ತಾನೇ ಪ್ರಾರಂಭ ಒಂದುಂಡು.
ಬೇಕಾದ ಅವಿನ್ ನಾಡೊಂದುಲ್ಲೇರ ಬರ್ತೀರಿ ವರ್ಷಗ ನೀರು ಮೂರ್ತ ಮಲ್ಲೆ ಜನ ಊರ್ಲ ಪಾಡ್ಲಿ ತೊಂದ್ರೆ ಡಿಜೆಲ ಸಾಂಗ್ ಪಾಡ್ಲಿ ತುಳುತ್ತ ಕೆಲವು ಪದ್ಯలకు ಮಾತ್ರ ನಲ್ಪರ ಕಷ್ಟ ಉಂಟು ಅಗ್ಲಿಗೆ ಮನೋರಂಜನೆ ಅವಡು ಖುಷಿ ಅವಡು ವಾ ಪದ್ಯ ಎಲ್ಲ ಪಾಡ್ಲಿ ಕೆಲವು ಕುಸಲ್ಗೆ ಬನ್ನಿ ಆ ಚಪ್ಪಾಳೆ ಬಟ್ಲೆ ಆ ಪದ್ಯ ಜೋರು ಚಪ್ಪಾಳೆ ಕೊರ್ಲೆ ಹಿಮ್ಮುಖ ಓಟ ಸ್ಪರ್ಧೆ ಹಿಮ್ಮುಖ ಪಿರದಿರ್ಕರಜ್ಜಿ ಪಿರದಿರ್ಕರಜ್ಜಿ ಒಂಜಿ ಬತ್ತಂಡು ಇರ್ತಂದೆ ಬತ್ತಿನ ಅಣ್ಣ ಕೈ ಹಿಡಿದು ಮೀನು ಹಿಡಿದು ಬಿಡೋಡ್ಚಿ ಪಾಪ ಮುಂಕುದುಲೆ ನೀರ್ಬೋ ಅವೇ ಪೊಣ್ಣು ಜೋಕುಲ ಒಂಜಿ ನೆಡ್ದು 5ನೇ ತರಗತಿದ ಪೊಣ್ಣು ಜೋಕುಲ್ನ ಹಿಮ್ಮುಖ ಓಟದ ಸ್ಪರ್ಧೆ ಇತ್ತ ತಾನೇ ಪ್ರಾರಂಭ ಒಂದುಂಡು ಚಪ್ಪಾಳೆ ಕೊರ್ಲೆ ರಡ್ಡು ಜನ ಉಳದಾನಿ ಎರುಗಿಡತ್ತಿ ಸೇಸಪ್ಪನಾಗ ಮೆಡಲ್ ತಿಕ್ಕಂಡ ಖುಷಿಯೇ ತಾವೋ ಡೆನ್ನಾನ ಸೂಪರ್ ಬೋಗು ಬೋಂಟೆ ದೇರ್ದು ಬೆಡಿ ಬುಣ್ಣ ವಾಸನ್ನಾಗ ಮುರುಗ ಪೂರ್ಣ ಗೇತ್ ಖುಷಿಯಾವೋ ಕಂಡೊಡು ಬುಳೆ ಎಡ್ಡೆ ಬನ್ನಾಗ ಸುದೆಕ್ ಸಂಕ ಕಟ್ಟನಗ ಜವನಿಯರು ಲೈನ್ ಪಣ್ಣಗ ಗಾಳಗು ಮೀನು ತಿಕ್ಕನಗ ಬೊಲ್ಗಿಡಿಯಾಗ ಬಾಲ ಕಟ್ಟಿ ತಿಮ್ಮಪ್ಪನಗ ಕೋರಿದ ಕಟ್ಟಡು ಎದುರು ಬುಣ್ಣಗ ಗೆಂದುಂಡೆಂಜಾವೋ పరుమాలు మున్నగా బోడెది కండలే కాస్తున్నగా DJ PRM ಜೋಕುಲಾಂಡ ಸ್ಪರ್ಧೆ ಅಂಡವು ಹಿಮ್ಮುಖೋಟ 6ರಿಂದ 10 ಹುಡುಗರು ಜೋಕ್ಲೆನಾಂಡ್ ಆಜೆಡ್ ಪತ್ತಾಂಡ ರಟ್ಲಾಂಡಿ ಇದೆ ಪುಂಜನಗಲ ಸ್ಪರ್ಧೆ ಪ್ರಾರಂಭ ಆಲ್ಪಲೆ ಪುಂಜನಗಲ ಬರಡು ಮಹಿಳೆಯರ್ನ ಲಿಂಬೆ ಚಮಚ ಓಟ ಇತ್ತ ತಾನೇ ಪ್ರಾರಂಭ ಆಪಡು ಸ್ಪರ್ಧೆ ಭಾಗವಹಿಸೋಣಗಳು ಕೂಡ್ಲೆ ಕಂಡಗು ಜಪ್ಪಡು ಕೂಡ್ಲೆ ಆ ತರ ಕೋಡ್ ನಿಕಲ್
ಹಲೋ ಅಶೋಧನ ಓ ಸ್ಪರ್ಧೆ ಒಂಜಿ ಮಲ್ಪುನಗ ಸ್ಪರ್ಧೆದ ಲಿಸ್ಟ್ ತೂದು ಮಲ್ಪುಗನ ಅದು ಒಂಜಿ ಸ್ಪರ್ಧೆ ಅಂಚಿಂಚೆ ಆದನಿತ್ತೆ ನಮ್ಮ ನನ್ನ ದುಂಬತ್ತಾಗ ಸ್ಪರ್ಧೆ ಮಲ್ಪುನಗ ಸ್ಪರ್ಧೆದ ಲಿಸ್ಟ್ ಒಂಜಿ ತೂದು ನಮ್ಮ ಮಲ್ಪುಗವೆ ಇತವು ಸ್ಪರ್ಧೆ ಮಲ್ಪಡುತ್ತೆ ವಾಲಿಬಾಲ್ ಥ್ರೋಬಾಲ್ ಅವು ನಿಘಂಟ ಅವ್ರು ಇತ್ತು ಗುಂಪು ಸ್ಪರ್ಧೆ ಪ್ರಾರಂಭ ಅವ್ರು ಥ್ರೋಬಾಲ್ ಹಾ ಥ್ರೋಬಾಲ್ ಸ್ಪರ್ಧೆಗೆ ಬಲಿ ಅಕ್ಕನಾಗ್ಲಿ ಬಲಿ ಥ್ರೋಬಾಲ್ ಸ್ಪರ್ಧೆಗೆ ಥ್ರೋಬಾಲ್ ತಗೊಂಡು ತಯಾರುಳ್ಳರಾ ತಯಾರವ್ರು ಆರು ಒರಿ ಬತ್ತದ ಬಂದಿರು 10 ನಿಮಿಷದ ಅವಕಾಶಕ್ಕೆ ಎಂದೇರು 10 ನಿಮಿಷ ಜಾಸ್ತಿ ಕೊಡ್ತಾನ್ರಿ ಅಡ ಅಕ್ಕನಾಗ್ಲ ಬಾಲ್ ಬಾಲ್ ಒಂಜಿ ಕೊರಬಲ್ಲೆ ಬಾಲ್ ವಾಲಿಬಾಲ್ ಬ್ರಹ್ಮಶ್ರೀ ಮೂಡುಕೋಣಜೆ ಬೊಕ್ಕ ಫ್ರೆಂಡ್ಸ್ ಕಂಚಲಗುಡ್ಡೆ ಥ್ರೋಬಾಲ್ ಸ್ಪರ್ಧೆಗೆ ಬಲೆ ಅಕ್ಕನಾಗ್ಲಿ ಆಗ್ಲೇ ಕೊರ್ಲಿ ಬಾಲ್ ಕೊರ್ ಥ್ರೋಬಾಲ್ ಅವೇನಾ ಆ ವಾಲಿಬಾಲ್ ಅತ್ತ ಥ್ರೋಬಾಲ್ ಉಂಟು ಅವಿನ ಕೊರ್ಲೆ ದಕ್ಕರ್ ತೊಂದ್ರೆ ಅವೇ ಕೊರ್ಲೆ ಅವ ಆಬ್ಜ ಅವರ ದಕ್ಕತುಲೆಗೆ ಆಯ್ಜಿನ ಬೊಕ್ಕ ತುಕ್ಕ ಅವು ಹಗರು ಒಂಚೂರು ಬ್ರಹ್ಮಶ್ರೀ ಮೂಡುಕೋಣಜೆ ಬೊಕ್ಕ ಫ್ರೆಂಡ್ಸ್ ಕಂಚಲಗುಡ್ಡೆ ಬ್ರಹ್ಮಶ್ರೀ ಏತನದಲ್ಲಿ ಬರಡು ಅಶೋಧನ ಥ್ರೋಬಾಲ್ ಬರ್ಕೊಂಡು 2 ನಿಮಿಷ ಬರೋದು ಬೆದ್ರದ ವಸತಿ ಕುಲ್ದುನಿಗೆ ಅಂದ ಮರ್ಯಾಡಿ ಗರತ ಬತ್ತು ನಾನು ಒಂತೆ ಬರ್ಕೊಂಡು ಅವು ಇತ್ತ ಪೊಂಜನಗಲ್ ತಾನೆ ಕಂಡೋಗ ಜಪ್ಪುಜೇರು ಪೊಂಜ ನಕಲಿ ಎಕ್ಕಡದ ಬಕ್ಕಲ್ ಎತ್ತ ಪಣನುಂಡು ಆಂಜನಗಲ್ ತಾನೆ ಜಪ್ಪುಜೇರು ಅಂಚವು ನಕಲಂಡಲ ಉಲ್ಲೇ ಯಾರು ಕೈದಿರ್ತೀರಿ ಇರು ಪೊಂಜ ಅತ್ತ ಸತೀಶರೇ ಮೀಸೆ ಊರ ದೆತ್ತಿದ್ದೀರಿ ಅಲ್ಲ ಅಂಚೆನೆ ಸತೀಶರೇ ಪೊಂಜವು ನಕಲೇನು ಲಿಂಬೆ ಚಮಚ ಓಟಾಗ ಎಕ್ಕಡದ ಬಕ್ಕ ಕಂಡುಗ ಜಪ್ಪರ ಪಣನುಂಡು ಒರಿಲ ಬರ್ಪುಣ ತೋಜಾತ ಮಕ್ಕಳು ಇತ್ತೆ ಕೊನಾಜೆಡೆ ಪೊಂಜನಗಲ್ ಇಜ್ಜಾರ ಪೊಂಜವ ನಕಲು ಬತ್ತದೇರಿ ಪೂರ ಮಿತ್ತೆ ಉಂಟು ನ ಕಂಡುಗ ಜಪ್ಪಣ ತೋಜ ಮಕ್ಕಳು ಲಿಂಬೆ ಚಮಚ ಅಕ್ಕನಾಗ್ಲಿ ನೇ ಮಾತೆ ಕಂಡೋಗು ಜಪ್ಪಡು ಒಂದು ದಯಗೋಸ್ಕರ ಪಂಡ ಹಲೋ ಈ ಕ್ರೀಡೆ ಮಲ್ಪುನು ದಯಗೋಸ್ಕರ ಪಂಡ ನಿಗ್ಲಿಗೆ ಮಾತ ಇನಿ ಮನೋರಂಜನೆ ಕೊರಿಯರ ಸಲುವಾದ ಕ್ರೀಡೆ ಸ್ಪರ್ಧೆಯಲ್ಲಿ ಭಾಗವಹಿಸೋಡು ಇನಾಮಗಿಂದ ನಾವು ಅದೃಷ್ಟ ಇತ್ತನ ಮಾತ್ರ ನಮಕ್ಕೆ ಆ ಬಹುಮಾನ ಪಡೆಯರ ಸಾಧ್ಯತೆ ಉಂಟು ಸ್ಪರ್ಧೆಯ ಭಾಗವಹಿಸ ಈತ ಜನ ಪ್ರೇಕ್ಷಕರನ್ನೆಲ್ಲ ನಿಗ್ಲಿಗೆ ಪೂರ್ಣ ರೀತಿಯ ಬೆಂಬಲ ಈತ ಜೊತೆ ಆಶೀರ್ವಾದ ಈ ಮಣ್ಣಿಡು ಗೊಬ್ಬಿನಂಚಿನ ಮಣ್ಣದ ಆಶೀರ್ವಾದ ನಿಗ್ಲಿಗೆ ತಿಕ್ಕುಡು ಖಂಡಿತ ಅಂಜಾದಿ ಪುಡಗ ಅಕ್ಕನಾಗ್ಲ ಅಣ್ಣನಾಗ್ಲ ಮಾತೆಲ್ಲ ಕಂಡೋಗು ಜಪ್ಪುಡು ಸ್ಪರ್ಧೆಯಲ್ಲಿ ಭಾಗವಹಿಸೋಡು ನಿಗಲೆಗೋಸ್ಕರ ನಿಗಲಾದೆ ಅಟ್ಟೋಡ ಮಲ್ದನಂಚಿನ ಕ್ರೀಡಾಕೂಟ ಅಂಚ ನಿಗಲೇ ಕಂಡೋಗು ಜತ್ತಿಜ್ಜರ ನಂಡ ಒಂದು ಗೊಬ್ಬು ಏರೆಗೆ ಪೊಂಜವ ನಕಲು ಕೂಡ್ಲೆ ಕಂಡೋಗು ಜಪ್ಪಲೆ ಇತ್ತೆ ನಿಗಲ ಅಕ್ಕನಗಲವರ ಕಂಡೋಗು ಜಪ್ಪಲೆ ಇತ್ತೆ ತುಲೆ ಏತ್ ಜನ ಜಪ್ಪು ಇರನ್ ತುಲೆ ಮಿತ್ತಿರ ಜನಸಂಖ್ಯೆ ಜಾಸ್ತಿ ಉಂಟು ತಿರ್ತಿರ ಜನಸಂಖ್ಯೆ ಕಮ್ಮಿ ಉಂಟು ಹೌದಾ ನಿಗಲಿತ ಮಿತ್ತಿರೇ ಮನಿ ಪಂದ ಉತ್ಯಾರ ನನ್ನ ನಿಗಲೆ ಕೆಸಾರ ಅಟ್ಟವೇರಿಗೆ ಐಕ್ ನಿಗಲಿ ತಿರ್ತಿ ಜಪ್ಪುಲಿ ಜೋಕುಲಪುರ ತಯಾರಾತಿರುತ್ತೆ ಏಪ ಪನ್ಪೇರನ್ನು ಕಾತೊಂದಲೇರು ಏನೈಕ್ ಕೆಸರ್ ರಟ್ಟವರ ಅಂದ ಕೆಸರ್ ರಟ್ಟಲೆಂದು ಫಂಡ ಅವಳು ಹೋದ್ ರಟ್ಟ ದಾಪಣಿತ್ತೆ ಏರ್ ದಯಗೆ ಪೊಕ್ಕಡೆ ಸೂಗೋರ್ ದೂಡ್ಬುನು ಜೋಕಲೆ ಉವೇ ಕಾರಣ ಕೆಸರೊಂಜಿ ರಟ್ಟ ನೋಡ್ಚಿ ಮಿತ್ತದಗ್ಲಿಗೆ ఇట్లా త్రోబాల్ గొబ్బరాబన్ బొక్కర్ దాయాగలి సోగలే బాత్యనే కడు ఆత
ಚೈತನ್ಯ ಕಂಚಲಗುಡ್ಡೆ ಎ ಬೊಕ್ಕ ಫ್ರೆಂಡ್ಸ್ ಹೌದಲ್ ವಾಲಿಬಾಲ್ದ ಸುರೂತ ಪಂದ್ಯಾಟಗಳು ತಯಾರಾದ ಬಾಡೋಣ. ಸತೀಶರ ಗೋಬೋ ಇತ್ತ ವಾಲಿಬಾಲ್ ಥ್ರೋಬಾಲ್ ಸುರುಕದ್ದು ತ್ರೋಬಾಲ್ ಥ್ರೋಬಾಲ್ ತಕಲ ತಯಾರಾವಡು ಅಂಚನೆ ವಾಲಿಬಾಲ್ ತಕಲ ತಯಾರಾವಡು ತಯಾರಾದಿಪುಡು ಅಗ್ಲಿ ಥ್ರೋಬಾಲ್ ಮುಗಿ ಕೊಡ್ಲಿ ವಾಲಿಬಾಲ್ದ ಸ್ಪರ್ಧೆ ಪ್ರಾರಂಭ ಆಡ್ಬೋದು. ಅಂದೆ. ಐತ ಜೊತೆಟೆ ಮಹಿಳೆಯರ ವಿಭಾಗಡೆ ಹಿಮ್ಮುಖ ಓಟ ಕೆಸರುಗದ್ದೆ ಓಟ ಕರದರ್ಪಣ ಸ್ಪರ್ಧೆ ಉಪ್ಪುಮುಡಿ ಸ್ಪರ್ಧೆ ಮಾತ ಉಂಡು. ಆ. ಇತ್ತೆ ಸ್ಪರ್ಧೆ ಪ್ರಾರಂಭ ಮಾಡ್ತಿದ್ದೀನಿ ನನ್ನ ಬಯ್ಯಡೆ ಸ್ಪರ್ಧೆ ಮುಗಿಪರ ಬಾರಿ ಕಷ್ಟ ಆಗುನು ಏನ ಇಂಚಿ ಬರ್ರಜ್ಜಿ ಸ್ಪರ್ಧೆ ಮುಗಿಪರ ಕಷ್ಟ ಆಗುನು ಅಂಚಾದಿಪ್ಪನಾಗ ಅಕ್ಕನಾಗ್ಲಿ ದಯದೀದು ನಿಗಲಂಜು ವಿನಂತಿ ನಿಗಲಿ ಸ್ಪರ್ಧೆಗೆ ಕರೆಕ್ಟ್ ಜಪ್ಪುಲೆ ಕಂಡೋಗು ಜಪ್ಪುಲೆ ಪುರುಷರ ನಗಲಿನ ಸ್ಪರ್ಧೆಗೆ ಹಿಮ್ಮುಖ ಓಟ ಕೆಸರುಗದ್ದೆ ಓಟ 3 ಕಾಲು ಓಟ ಬೊಕ್ಕ ಉಪ್ಪುಮುಡಿ ಸ್ಪರ್ಧೆ ಅಂಚನೆ ಕರದರ್ಪಣ ಸ್ಪರ್ಧೆ ನಿಗಿಲ್ಲ ಸ್ಪರ್ಧೆಗೆ ಕರೆಕ್ಟ್ ಜಪ್ಪುಡು ಕಂಡೋಗು ಜಪ್ಪುಡು ಬ್ರಹ್ಮಶ್ರೀ 3 ಕೊಣಜೆ ಏತನ ತಗಿಬಲೆ ಕರದರ್ಪಣ ಸ್ಪರ್ಧೆ ಮುಕ್ತ ಅವಕಾಶ ಉಂಟು. ಕರದರ್ಪಣ ಸ್ಪರ್ಧೆ ಆಂಜನಗಳಿಗೆ ಮುಕ್ತ ಅವಕಾಶ ಪಂಜನಗಳಿಗೆ ಮುಕ್ತ ಅವಕಾಶ. ಅರುಣ್ ಕುಕ್ಕುತ ಕಟ್ಟೆ ಈ ವೇದಿಕೆ ಕೈತಲ್ ಬಾರ್ಡನ್ ಬ್ರಹ್ಮಶ್ರೀ 3 ಕೊಣಜೆ ಅಣ್ಣ ಅಲ್ಪ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ತಂಡದಗಳುಳ್ಳೇರ ಬ್ರಹ್ಮಶ್ರೀ ನಿಗ್ಲಿ ಅತ್ತ ಬ್ರಹ್ಮಶ್ರೀ 3 ಕೊಣಜೆಯೇ ಆಂಜನಗಲ್ನ ಜಾರು ಕಂಬ ಸ್ಪರ್ಧೆ ಕರದರ್ಪಣ ನಿಗಲಿಗೆ ಐಟಿ ಅವಕಾಶ ನಿಗಲ ಸ್ಪರ್ಧೆ ಪ್ರಾರಂಭ ಮಲ್ಪೊಳ್ಳಿ ಇಂದು ಪಂಡದೆ ಸಂಘಟಕರು ಪಂಡೇರಿ ಅಂಚ ಒಂಜಿ ತಂಡೋಡು ಏತ್ ಜನ ಒರಿಯರಿಯಾಗ ಅವಕಾಶ ಅವು ಒರಿ ಜಾರು ಕಂಬ ಸ್ಪರ್ಧೆ ಹಲೋ ಸತೀಶರ ಓ ಪುರುಷರಿಗೆ ಕರದರ್ಪಣ ಅವಕಾಶ ಉಂಡತ ಸ್ಪರ್ಧೆ ಉಂಡತ ಅಂದೆ ಅವು ಅವು ಮಾತ್ರ ಅದು ಬೇತ ಉಂಡು ಒನ್ ಪೇರು ಕರ ಉಂಡು ಗೇತ ಕೇನ್ಲಾಗೆ ಅವ್ರು ಎನ್ನಡ ಅಂಚ ಪಂಡೇರು ದಾ ಒಂತೆ ತಾಳ್ಮಿಡಿಪ್ಪಲೆ ಅವು ತಾಳಿದವನ್ನು ಬಾಳಿಯಾನು ಹಲೋ ಓ ಒಂಜಿ ಗ್ರಾಮೀಣ ಕ್ರೀಡಾಕೂಟ ಆಪುಂಡ ಗ್ರಾಮದ ಬಂಧುಲೆಗೆ ಐಟಿ ಅವಕಾಶ ಮಲ್ತು ಕೊರ್ಬುಡು ಅಂದ್ ಇನ್ನಿವರಿ ಕಬಡ್ಡಿ ಆಟಗಾರೆ ಅಂತಾರಾಷ್ಟ್ರೀಯ ಮಟ್ಟದ ಗೊಬ್ಬೊಂದುಲ್ಲೆ ಪಂಡ ಗ್ರಾಮಡು ಗೊಬ್ಬುದು ಬೊಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟ ಗೊಬ್ಬೊಬ್ಬನು ಅಂದ್ ವರ್ತಿ ಇನ್ನಿತರ ಥ್ರೋಬಾಲ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸಾದ ಗ್ರಾಮಡು ಗೊಬ್ಬಿನ ಹಿಡಿದವರ ಐಟಿ ಸ್ಪರ್ಧೆಯಲ್ಲಿ ತನ್ನ ಚಾತುರ್ಪದ ದಂಡ ಏನು ತೊಜಪಾದ ಬೊಕ್ಕ ಅವು ಜಿಲ್ಲಾ ಮಟ್ಟಗಬಹುದು ರಾಜ್ಯ ಮಟ್ಟಗಬಹುದು ರಾಷ್ಟ್ರೀಯ ಮಟ್ಟಗಬಹುದು ಬೊಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟಗೂ ಪೋಪಿರಿ ಅಂಚ ಗ್ರಾಮಡು ನಮ್ಮ ದಾದ ಸ್ಪರ್ಧೆ ನಮ್ಮ ತಂಕ ತಾಕತ್ ದಾದ ಉಂಡ ಇನ್ ತೋರ್ಪಾಡಿಸಾರ ನಮಕ್ ಒಂಜಿ ಅವಕಾಶ ಕಲ್ಪಿಸದೇರ್ನಂಡ ನಮ್ಮ ಐದು ಪಿರಪ ಒಂದುಲ್ಲ ನಮಕ್ ಪೋಂದು ಜನ್ನಂಡ ದಾದ ಕರ್ತ ಇತ್ತೆ ಪೊಂಜೆ ನಗಲೇನೆ ಎಕರ್ ದುಃಖಲ್ ಎತ್ತೊಂದುಲ್ಲ ಒರಿಲ ಒರ್ತಿ ಅಕ್ಕನಗಲ್ಲ ಕಂಡೋಗು ಜತ್ತೊಂದಿದ್ದೀರಿ ಬರ್ಪುಣ ತೋಜಿ ಮೊಗಲು ನನ್ನ ದುಮ್ಮದ ದಿನಕ್ಲೇಡಿ ನೇಜಿ ನಡುವೆರೋ ಕರದರ್ಪಣ ಆಂಜನಗಲ ಸ್ಪರ್ಧೆಯಲ್ಲಿ ಪ್ರಾರಂಭ ಮಲ್ಪಲಿ ಇದರಿಂದ ಆಂಜನಗಲ ಸ್ಪರ್ಧೆ ಪ್ರಾರಂಭ ಮಲ್ಪಲಿ ಇತ್ತನಾಗ್ಲಿ ಥ್ರೋಬಾಲ್ ಬರ್ತೀನಿ ಗೊಬ್ಬನಾಗ್ಲಿ ಬರ್ತಾರ ಬ್ರಹ್ಮಶ್ರೀ ತಂಡದಲ್ಲಿ ಬರ್ತಾರ
ಬ್ರಹ್ಮಶ್ರೀ ತಂಡದಲ್ಲಿ ಬರ್ತಾರಾ? ಬ್ರಹ್ಮಶ್ರೀ ಮೂಡುಕೊಣಜಿ ಥ್ರೋಬಾಲ್ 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 ಥ್ರೋ ಬಾಲ್ ತಕಲ ಬ್ರಹ್ಮಶ್ರೀ ಮೂಡುಕೊಣಜೆಯೇ ಒಂದು ಇಂಜಿನ ಚೆಂಡು ಬತ್ತಿಂದ ಅಗಲಿದ್ದೇರು ನಿಕಲು ಇತ್ತರ ಉಪ್ಪಡಿ ಪುನಗ ಗಂಜಿಜ್ಜಿ ಗಂಜಿ ಪುನಗ ಉಪ್ಪಡಿಜ್ಜಿ ಒಳ್ಳೆ ಕನ್ ದಯವಿಟ್ಟು ಗಮನಿಸಲು ಸ್ಪರ್ಧೆ ಪ್ರಾರಂಭ ಆಯ್ತಿಂದ ಬಯ್ಯಡೆ ಸ್ಪರ್ಧೆ ಮುಗಿ ಪರಾಬಜಿ ಲೈಟ್ ಇದೆ ವ್ಯವಸ್ಥೆ ಇತ್ತು ನಂಚಿನ ಈ ಪಗೆಲ್ಲ ಲೈಟ್ ಇಡೆ ಸ್ಪರ್ಧೆ ಮುಗಿಯೋಡು ರಾತ್ರಿ ಫೆಡ್ ಲೈಟ್ ಪಾಡ್ರೆಜ್ಜಿ ಇಜ್ಜಿಂದೆ ಬನ್ನಿ ಇಜ್ಜಿಂದೆ ಬನ್ನಿ ನಿಗಲಿತ್ತೆ ಮೂಲ ದಾನೆ ಮೂಲು ಕೈಗಟ್ಟದು ಉಂಟೊಂದು ನಿಗಲಿ ಎಂತೂ ಚಂಡೆ ಅವನಿಲ್ಲ ಕಂಡೋಗಿ ಜಪ್ಪುಜಾರ ಅನ್ನನಾಗಲಿ ನಿಗಲ ಸ್ಪರ್ಧೆ ಐತೆ ನಿಗಲ ಬಲಿ ಹಲೋ ಅಶ್ವಥ್ ಅವಳು ಪುರುಷರನ್ನ ಬಲಿಪನ ಸ್ಪರ್ಧೆ ಮಲ್ಪಲಿ ಉಂಡತ್ ಇಷ್ಟ ಪುರುಷರು ತಯಾರುಲ್ಲರಾ ಹಲೋ ಓ ಅಲ್ಪ ಪುರುಷರನ್ನ ಹಿಮ್ಮುಖ ಓಟ ಸ್ಪರ್ಧೆಗೆ ಲೆಪ್ಲಿ ಹಿಮ್ಮುಖ ಓಟ ಪುರುಷರನ್ನ ಮೂಲ ವಾಲಿಬಾಲ್ ಪಂಜನಗಳ ಸ್ಪರ್ಧಾ ನಗ ಆಮೇಟಿ ವೈಯಕ್ತಿಕವಾಗಿ ಪುರುಷರನ್ನ ಸ್ಪರ್ಧೆ ಮುಗಿಯೋರು ಥ್ರೋ ಬಾಲ್ ತಗೊಳ್ಳು ಬರ್ತೀರಾ ಥ್ರೋ ಬಾಲ್ ದಾಗ್ಲೆ ಬರುವಿರಿ ಅವ್ಳು ಪುರುಷರ ಲೆಪ್ಲಿ ಅಣ್ಣ ಪುರುಷರ ನಕಲ ಹಿಮ್ಮುಖ ಓಟಕ್ಕೆ ನಿಗಲ ತಯಾರಾದ ಕೂಡ್ಲೆ ಆ ತರಕ್ಕೆ ಬರೋಟ್ಕಲ ಅಣ್ಣ ಅಂಜೇನಗಲಿ ನಿಗಲ ಸ್ಪರ್ಧೆ ಪ್ರಾರಂಭ ಆತನ ನಿಗಲಿ ಆ ಕೊಡಿಕ್ ಪೋಡು ಹಿಮ್ಮುಖ ಓಟ ಕೆಸರು ಗದ್ದೆ ಓಟ ಮೂರು ಕಾಲಿನ ಓಟ ಉಪ್ಪು ಮಂಡಿ ಓಟ ಬೊಕ್ಕ ಜಾರು ಕಂಬ ಸ್ಪರ್ಧೆ ಈತ ಪುರುಷರಿಗೆ ಉಂಟು ಪುರುಷರಿದ್ದ ಜಾರು ಕಂಬ ಸ್ಪರ್ಧೆ ಮಲ್ತಾತಲಿ ಮಿತ್ತ ಬೋಲಿ ಹಲೋ ಇನ್ನಿತ್ತ ಲೈವ್ ಆ ಒಂದುಂಡು ನೇರ ಪ್ರಸಾರ ಒಂದುಂಡು ಅಂದು ಆ ಮೇಟ್ ಏತೋ ಜನ ಈ ಪಂದ್ಯಾಕುಟ್ಟನ್ನು ವೀಕ್ಷಣೆ ಮಲ್ತೊಂದುಲ್ಲೇರಿ ಅತ್ತ ಅಗ್ಲಿ ಎನ್ನರ ಬಲ್ಯತೆ ಕೊನಾಜೆದಗ್ಲಿಗೆ ಈತ ಉಮೇದ ಪಣ್ಪುಣವಿನ ಅಗ್ಲಿಗೆ ಪ್ರಶ್ನಾರ್ಥಕ ಚಿಹ್ನೆವಾದ ಬರಿಯರ ಬಲ್ಯತೆ ಐಕೆ ದಾದ ಮಲ್ಪೋಡು ಐಕ ಮಕ್ಕಳು ಅವಕಾಶ ಮಲ್ತುಕೊರ ಬಲ್ಲಿ ಅವಕಾಶ ಮಲ್ತುಕೊರ ಬಲ್ಲಿ ನನ್ನ ಮಗಳು ದಾದ ಮಲ್ಪೋಡು ಪೊಂಜವು ನಕಲ ಅಂಚನೆ ಅಂಜನ ಕೂಡ್ಲೆ ಇತ್ತ ನಕಲ ಮಾತೆರ್ಲ ಕಂಡೋಗ ಜಪಡು ಕೂಡ್ಲೆ ಕಂಡೋಗ ಜಪ್ಪಡು ಬ್ರಹ್ಮಶ್ರೀ ಅಕ್ಕ ನಕಲ ಅಂಚನೆ ಅಣ್ಣ ನಕಲ ಸ್ಪರ್ಧೆಗೆ ಕಂಚಲ್ಗುಡ್ಡೆ ಫ್ರೆಂಡ್ಸ್ ತಂಡದಲ್ಲಿ ಬಲೆ ಬ್ರಹ್ಮಶ್ರೀ ತಂಡದಲ್ಲಿ ಕಡೆಯತ 1 ನಿಮಿಷದ ಅವಕಾಶ ಹಲೋ ಹಲೋ ವಿಕಸನ್ನ ಅಲ್ಪ ಹೊರದಂಟೆ ಬೇರೆ ಇರಂದ ಅಪ್ಪಲ್ ಗೇಮ್ ಹೊಡೆದು ಪಿದಾಯಿ ಬೇರೆ ಬೇಟಿಗೆ ಪತ್ತಲಿ ಕಮ್ಮ ದಾಂಟದ ಪೋಯರ್ನಲ್ಲ ಪತ್ತಲಿ ಅಡೆ ಉಂಟಲೆ ಪತ್ತಲಿ ಆತ ಪೋನಾಗ ಪತ್ತದ ಆವಡ್ ನಿಕಲಿ ಇಜಿನಕು ಸ್ಟೇಜ್ ಬಿಟ್ಟಲ್ಲ ಓ ಪೇರು ಅಂತ ಪೆರ ಹೊಡೆದು ಬಿಡ್ಲಿ ಎಲ್ಲ ಟೀಮ್ ದಾಗ್ಲೂಲೇರಾ ಥ್ರೋಬಾಲ್ ಅಣ್ಣ ರೆಫ್ರಿ ನಗಲಿ ಬಲೆ ಥ್ರೋಬಾಲ್ ದ ರೆಫ್ರಿ ತಿರುಪುಕರ್ ನಗಲಿ ಬನ್ನಿ ತಯಾರುಳ್ಳೇರು ಅಣ್ಣ ನಿಗಲೊಂದು ಪಿರ ಬಲೆ ಎಸ್ ಬ್ರಹ್ಮಶ್ರೀ ತಂಡದಲ್ಲಿ ಬಲೆ ಕಂಡೋಗ ಬಲೆ ಬ್ರಹ್ಮಶ್ರೀ ಥ್ರೋಬಾಲ್ ಕಂಚಲ್ಗುಡ್ಡೆ ಕಂಡೋಗ ಜಪ್ಪಲೆ ಬ್ರಹ್ಮಶ್ರೀ ಮೂಡುಕೋಣಜಿ ಎ ಹಾಗೂ ಕಂಚಲ್ಗುಡ್ಡೆ ತಂಡಗಳ ಮಧ್ಯೆ ಪ್ರಥಮ ಥ್ರೋಬಾಲ್ ಪಂದ್ಯಾಟವು ಗುಂಪು ಸ್ಪರ್ಧೆಯು ಪ್ರಾರಂಭವಾಗಲಿಕ್ಕಿದೆ. ದಯವಿಟ್ಟು ಎರಡೂ ತಂಡದ ಆಟಗಾರರು ಅಂಕಣದ ಒಳಭಾಗಕ್ಕೆ ಬನ್ನಿ, ತಮ್ಮ ಇರುವಿಕೆಯಲ್ಲಿ
ಅತಿ ಅಡೆ ಪೋನ ಪತ್ತದಿಲ್ಲ ದಾಯ್ ಬೊಬ್ಬೆ ಬಾನು ಆ ತಾಕರ ಫೋನಾಗ ಪತ್ತದಿಲ್ಲ ಬರ್ಸ್ ಸತೀಶರ ಓ ಕಂಚರ್ಲ ಗುಡ್ಡೆ ತಂಡದಕ್ಕಲು ಥ್ರೋಬಾಲ್ದ ಸುರೂತ ಪಂದ್ಯ ಬತ್ತೇರು ನಿಗಿಲಿ ಅಲ್ಪ ಮಿನಿ ಉತ್ಯಾರ್ದಂಡ ಕರತ ಬದಲು ನಿನ್ನ ನಿಗಿಲ ಮಂಡೆ ದರಿಯು ಐತೆ ಸತೀಶರ ಓ ಕಂಚರ್ಲ ಗುಡ್ಡೆ ತಂಡದಕ್ಕಲು ಬತ್ತದಾಂಡ್ ಆಗ್ಲ ಬತ್ತೀರಿ ಬ್ರಹ್ಮಶ್ರೀದಾಗ್ಲ ಉಳ್ಳೇರಿಗೆ ತೋಲಿರು ಬರಡು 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 ಬ್ರಹ್ಮಶ್ರೀದಾಗ್ಲ ಉಳ್ಳೇರ್ ಮಂಡೇರಿ ಆಜಿ ಕಣ್ಣು ತೂವೊಂದುಂಡು ಲೆತ್ತನ ಈಯನ ಲೆತ್ತಿನಿ ಹಲೋ ಇಂಚ ಸುರು ಮಲ್ಪಲಕ ಇಂಚ ಗುಬ್ಬು ಥ್ರೋಬಾಲ್ ಇತ್ತ ಶುರುವಾವನುಂಡು ಕೋರ್ಟ್ ಕಾಲಿ ತೋಜುಂಡನಲ್ಲ ಕೋರ್ಟ್ ಕಾಲಿ ಉಂಡುನಲ್ಲ ಇತ್ತ ಜತ್ತೊಂದುಲ್ಲೆ ರಾತೆ ಪುದರ್ ಒಂಜಿ ಮೂಜಿ ಸರ್ತಿಲೆತ್ತು ಬಂಡೇರುಡ ನಿಖುಲ್ ತಯಾರಾ ನಿಖುಲ್ ರೆಡಿ ಹಲೋ ಹಲೋ ಬಲ್ಲೆ ಕಂಚರ್ಲ ಗುಡ್ಡೆ ತಕ್ಕಲು ಥ್ರೋಬಾಲ್ ದ ಗೊಬ್ಬುಗು ಬತ್ತ ತಯಾರುಳ್ಳೇರು ಎದುರ್ದ ಟೀಮು ಅಕ್ಲೇನ್ ಲೆಪ್ಪಲೆಗರ ಕಂಚರ್ಲ ಗುಡ್ಡೆ ಬುಕ್ಕ ಬ್ರಹ್ಮಶ್ರೀ ಮೂಡುಕೋಣ ಅಜಯೇ ಅಕ್ಲೆಗೆ ಒಂಜಿ 5 ನಿಮಿಷದ ಅವಕಾಶ ಉಂಡು 5 ನಿಮಿಷ ಲೇಟ್ ಅಂಡಣ್ಣ ಜಯ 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 2 ನಿಮಿಷ ನಾನು 2 ನಿಮಿಷದ ಅವಕಾಶ ಉಂಡು ಅವೆಡ್ ತುಂಬ ಪತ್ತಿ ചേർന്നാണ്ട ವಾಕ್ವಾರ ಕೊರ್ಪಣೆ ಎಕಡೆ ಪಂತಲು ಥ್ರೋಬಾಲ್ದ ತಂಡಲು ಪೂರ ಸಿದ್ಧರಾದಿ ಪೋಡು ಬಂಡದು ನನ್ನ ಕಾಲಿ ಬ್ರಹ್ಮಶ್ರೀ ಮೂಡುಕೋಣ ಅಜಯ್ ಏತು ತಂಡದ ಏರಾಂಡಲ ಒರಿತೀರ್ನಾಂಡಲಿಗೆ ತಂಡದ ಕ್ಲೀನ್ ಐನಾತ್ ಬೇಗ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಕಾಲಿ 2 ನಿಮಿಷ ಮಾತ್ರ ಸಮಯದ ಅವಕಾಶ ನಿಗಲಿಗೆ ಅಂದಂದಂದು ಬ್ರಹ್ಮಶ್ರೀ ಮೂಡುಕೋಣ ಅಜಯ್ ಕಾಲಿ 2 ನಿಮಿಷದ ಸಮಯ ಅವಕಾಶ ನಿಗಲಿಗಿಪ್ಪುನು 19:43 19:45 ತಂಡನು ವಾಕ್ವಾರ್ ಮಲ್ಪುನು ಬಂದ ನಿರ್ಧಾರ ಮಲ್ತದ ಒಂದಿಪ್ಪಿ ಜವಂದಿ ಪೊಣ್ಣೆ ಕೇನ್ಲ ಎನ್ನ ಪಾತೆರೋನು ನಿನ್ನನೆ ಪೊರ್ಲುಗು ಮೈಪೂರ ಮರ್ಲಾಂಡ್ ಚೇಂಡಿನ ಕೊರ್ದು ಬುಡು ಅಮಸರ ಉಂಟಾದ ಐಕಾದೆ ಕಾಪುವೆ ಇತ್ತೇನೆ ಪಂದು ಬುಡು ರಾಜ್ಕುಮಾರ ಬರ್ಪಿನ ಪರ್ತುಗು ಕಾತದ ತೂಯರತ್ತ ಎತ್ತ ಕಂಜಿ ದೊಡ್ಡು ಎನ್ನೆಲ್ಲ ಸೇರ್ಸೋದು ಒಟ್ಟಿಗೆ ಲೆತ್ತಿನತ್ತ ಮಲ್ಪತ್ತ ಮೂಜಿಡೆ ಉಂಡು ಅಂದ ನಿಖಲ ಮೂಡುಕೋಣ ಜೇಡು ತಂಗು ಬೋಪನಕಲು ಇದ್ದೀರ ಅಣ್ಣ ಯಾನ್ ಪಂಡ್ರೆಂದು ಬಾಯ್ದೆತ್ತೀನಿ ಒಂಜಿದಾದ ಪನಗೆ ಎಕಡೆ ಬಂತಿಂದು ನಿಧಿ ಶೋಧನೆಗೆ ಮುಕ್ತ ಅವಕಾಶ ಉಂಡು ಓಲಾ ಒಂಜಿ ಕಡೆಟ್ ಕಂಡಡು ನಿಧಿನ ಕೌಂತುದು ದೀತೇರು ಮೇಲ್ ತಟ್ಟಡೆ ಉಂಡು ಕಂಡಗ ಚೂರು ಕೈನ ಕಾರಣ ಆಡ ಒಂದು ಮಿನಿ ಪೋಯರಿಂದ ಅಂಡ ಇತ್ತ ದೀನಗ ಮೇಲ್ಭಾಗಡೆ ಇತ್ತಂಡು ಹಾಮೇ ಟೀಮೇಟ್ ಜೋಕುಲು ಮಾತ ಅಂಚಿಂಚು ಬೋದ ಅಡಿಕೆ ಬೋದಾಂಡ್ పోదాండి పోదిప్పందు దయపనగ కండగ నల్ల జైజరతే కండవంత కాలి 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 తోజుందుండు ಕಂಡಗು ಜೈಜರ ಅಂಡ ಜೋಕುಲು ಇಡೀ ನಾಲ್ ಮೇಕಲ పోదాండి చూడు కైన కారణ ఆడాదు పునిన పూజ ಒಂದು నాడిರಂದ ತಿಕ್ಕು ಅಂದು ತಿಕ್ಕು ಅಂಡ ಜೋಕುಲು ನಾಡಿನ ಪ್ರಯತ್ನ ನೋಡಿ ಇಜ್ಜೇರು ಈ ಜೋಕುಲು ಏನ ಪಂಡ ಅಕಲ ಲೋಕೋಡೆ ಅಕಲು ಉಳ್ಳೇರು
ದಿನ ಪ್ರಯತ್ನ ಇಜ್ಜಿರಾಗಲ್ಲ. ಓಕೆ, ಜವನಿಯರ್ನ ಮಡಕೆ ಹೊಡೆಯುವ ಸ್ಪರ್ಧೆ ಆವೊಂದುಂಡು. ನನ್ನ ಏರಾಂಡಲ ಮಡಕೆ ದರ್ಪೆರಿ ತಿಂದಾಂಡ ಆಯ್ನಾತು ಬೇಗಲ್ಪ ಅಕೌಂಟ್ ತಡೆ ಬಂದನಿಗೆ ಏನೊಂದಿಲ್ಲ ಇತ್ತ ನೇ ಪತ್ತಲೇ ಯಾರೇನ್ ದೂರ ಬಿಡ್ಪಾರ ಮಾರ ಓ ಏನ ಪತ್ತಿ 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 ಎಟ್ಟಿ ಆರು ಬುಡ್ನು ಗಂಟೆ ತೀರ್ಥ ಗಂಡಗಲೇ ಹೋದ್ವಿ ಅಂಚೆನೆ ಆತು. ಹಲೋ ನಮ್ಮ ಪನ್ಪುಣು ಪಲ್ಲೆನ ಮುಲ್ಪ ಒಂಜಿ ಕಂಗ್ ದೀತೇರು ಮಧ್ಯೋಡು ಆ ಕಂಗಗ್ ಎಕಾಡ್ ಬಂತ ನಮ್ಮ ಏರಗ್ಲ ಪೋದು ಐಟ್ ಸ್ಪರ್ಧೆ ಮಲ್ತ ಮಿತ್ತು ಪೋಲಿನ್ ಅಂದು ಅವಕ್ಕೆ ಒರಿಲ ಪೋಪುನನೆ ತೋಜ್ಜತ ಅವ್ ದಾಯತ್ತನಿಂದ ಪಂಡ ಜವನಿಯರ್ ಕಾತು ಒಂದುಲ್ಲೇರು ಬರ್ಸತಿ ಬರ್ಸ ಚೂರು ಉಂತಿ ಬೊಕ್ಕಾಂಡಲ ಪೋಪಿರದು ಓಡು ಬರ್ಸ ಗೈಟ್ ಗ್ರೀಸ್ ಮಾಡ್ದೇರು ಗ್ರೀಸ್ ಮಾಡ್ದೇರ ಕಾಲಿ ಕಂಗ ಮಾತಿರ್ಲ ಹೋಗ್ಜೇರಿ ಅಂಚನ ಕಾಲಿ ಕಂಗತ್ತಿತ್ತ ಪಂಡ ಕಾಲಿ ಕಂಗತ್ತವ್ ಕಾಲಿ ಕಂಗದಿಂದ ಪೂರಲ ಹೋಗ್ಜ ಗ್ರೀಸ್ ಬಾರ್ದಿನ ಕಂಗ್ ಏರು ಮಿತ್ತುಬೋದು ಐಟಿತ್ತಿನ ಪರ್ಂದದ ಕೈಲ್ನ ಆ ಕರಲ್ನ ದರ್ಪುಯರ ಅಕ್ಲೆ ಗೊಂಜಿ ಈ ನಾಮ ಉಂಡು ಕಂಗಗೆ ಪೋತ್ ಅಭ್ಯಾಸ ಎತ್ತನಕ್ಲೆಗೆ ಒಂತೆ ಆರಾಮಡು ಪೋಲೆ ಆರಾಮ ಎಂಚ ಹಲೋ 11:46 ಆಂಡ್ ಒಂದು ನಿಮಿಷ ಜಾಸ್ತಿ ಕೊರಿಯ ವ್ಯವಸ್ಥಾಪಕರನಕ್ಕೆಲ್ಲ ತೀರ್ಮಾನದಾದ ಅಂತ ಕೇಳಲಿ ಬ್ರಹ್ಮಶ್ರೀ ಮೂಡು ಕೋಣಾಜಿ ಏ ತಂಡ ನನ್ನ ಬೈದಿಜಿ ಏರ್ಲಿತ್ತರ ನಾನು ಒಂಜಿ ಕೂಪಾಡ್ಲಿ ಬತ್ತರಿ ಅವು ಅವೇನಾ ಅವೇನಾ ಕಲಕ ಜತ್ತಿನ ಅವೇನಿ ಬ್ರಹ್ಮಶ್ರೀ ಮೂಡು ಕೋಣಾಜಿ ಆಲೆ ಮೂಜಿ ಆಟಗಾರನಕಲು ಬತ್ತೀರು ನಾವು ಒಂಜಿ ನಿಮಿಷ ಕೊರ್ಕ ಒಂಜಿ ನಿಮಿಷ ತಡ ಆಂಡ್ ಆಂಡಲ ಮಲ್ಲೆಜ್ಜಿ ನನ್ನ ತಡ ಮಲ್ಪರಂಜಿ ಬಲೆ ಯಾನು ಕುಡ್ಡಿಲ್ಲದ ಚಮೇಲಿ ಚಂದ ಪನೋಲಿ ಬುಡಪವೆ ಜವನರನ ಚಳಿ ಯಾನು ಮಂಗಳೂರ್ದ ಜವನರ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವನರ ಪಾಂಚಾಲಿ ಕುಡ್ಡಿಲ್ಲದ ಚಮೇಲಿ ಚಂದ ಪನೋಲಿ ಬುಡಪವೆ ಜವನರನ ಚಳಿ ಯಾನು ಮಂಗಳೂರ್ದ ಜವನರೆ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವನರೆ ಪಾಂಚಾಲಿ ಜಸ್ಟ್ ಮಿಸ್ ಆಯ್ನತಿ ಕ್ಲಿಯರ ಕೇನುಜ ಸ್ವಿಚ್ ಆನ್ ಉಂಡು ತುಲಿಯರ ಅನ್ನ ಸೌಂಡ್ ದಾರ ಕಾರ್ಡ್ಲೆಸ್ ಕೇನುಜಿಗೆ ಬ್ರಹ್ಮಶ್ರೀ ಮೂಡು ಕೋಣಾಜಿ ಬತ್ತಿರ ಪೂರ ಆಟಗಾರನಗಳು ಸರಿ ಥ್ಯಾಂಕ್ ಯು ಸೌಂಡ್ ಸಿಸ್ಟಮ್ ತಗಲಿಗೆ ಬಲೆ ಅಂಬರ್ಸ್ ರೆಡಿ ಹಲೋ ಥ್ರೋಬಾಲ್ ತಗಲ ಬಲೆ ಕ್ರಿಪ್ಲೆ ಅಂಕಣಗ ಬಲೆ ನಿಗಲ ಬಲೆ ಹದ್ದಿನ ಕಣ್ಣಿನ ಮುದ್ದಿನ ತೀರ್ಪುಗಾರನಗಳು ಬಾಬು ಒಂಜಿ ಬೊಲ್ಪು 2 ಗಂಟೆಗೆ ಬರ್ತದೆ ನಮ್ಮೊಟ್ಟಿಗೆ ಸಾತುಗುರು ಒಂದಿಲ್ಲೇರು ಇತ್ತೆ ಸುರು ಮಲ್ಪುರು ಬೊಕ್ಕ ಸುರು ಮಲ್ಪುರು ಗೊಬ್ಬಗು ವ್ಯವಸ್ಥಾಪಕರನ್ನ ಒತ್ತಾಯದ ಮಿತ್ತಲ ಕಾತುಗೊಳ್ದೇರು ಬತ್ತಿನ ತಂಡಲು ಐನಾತು ಬೇಗ ಬತ್ತದೊಂಜಿ ಗೊಬ್ಬಗು ಸಹಕಾರ ಮಲ್ತಂದಾಂಡ ಅಕ್ಲಿಗಿಲ ಸುಲಭ ಆಪುಂಡು ವ್ಯವಸ್ಥಾಪಕರಿಗೆ ಸುಲಭ ಆಪುಂಡು ಇದು ಬತ್ತಿನ ತಂಡಲು ಐನಾತು ಬೇಗ ಒಂಜಿ ಆಟನ ಮುಂದುವರಿಸಾರು ನಿಗಳು ಅನುವು ಮಲ್ತುಕೋಡು ಬಂದ ನಿಗಲ ಭಿನ್ನಯ ಮಲ್ತಂದುಲ್ಲ ಕುಡ್ಡಿಲ್ಲದ ಚಮೇಲಿ ಚಂದ ಪನೋಲಿ ಅನ್ನಲ್ಪ ತೀರ್ಪುಗಾರನಗಳು ಎರಡಲ್ವರಿ ಇಡೆ ಬರೋದೊಂದಿಗೆ ಏನೊಂದಿಲ್ಲ ತೀರ್ಪುಗಾರನಗಳು ಚೂರು ಇಡೆ ಬಲೆ ಎರಡಲ್ವರಿ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವನರ ಪಾಂಚಾಲಿ ಇಂಚ ಅಲ್ಪ ಬ್ರಹ್ಮಶ್ರೀ ಮೂಡು ಕೋಣಾಜಿ ತಂಡದ ಆಟಗಾರ ಇತ್ತಿರುಂದಾಂಡ ಉಲ್ಲಿರು ಬಲ್ಲೆ ಇಜ್ಜಿರುಂದಾಂಡ ಇಜ್ಜಿರಂದು ಬಲ್ಲೆ ದೇಪಂಡ ಎಕರ್ದುಕ ಕಾತೊಂದುಲ್ಲ ಉಲ್ಲಿರುಂದಾಂಡ ಉಲ್ಲಿರು ಬಲ್ಲೆ ಇಜ್ಜಿಂದಾಂಡ ಇಜ್ಜಿ ಬಲ್ಲೆ ವಾಕ್ವಾರ್ ಕೋರೋಡ ಪಂದು ಫೈನಲ್ ಡಿಸಿಷನ್ ಅವೊಂದುಂಡು
ಉಳ್ಳೇರಾ ಪತ್ತು ನಂಬರ್ ಗೆನ್ಪು ಐದು ತುಂಬು ಕಲಕ ಜತ್ತರದಂಡ ತಂಡ ಉಂಡು ಇಜಿಂದಂಡ ತಂಡನು ವಾಕ್ವಾರ್ ಮಲ್ಪುವ ಇನ್ ದ ಕೌಂಟ್ ಆಫ್ 10 9 in the count of 8 and the 7 6 5 4 3 and the 2 the single digit 1 and the 0 ఎక్కడే పంతున్నాతో అన్నది పత్త ముట్ట లెక్క మల్పు వేగ బత్తారండ ಒಂದು ಚೂರು ತಡ ನಾನು ಓಕೆ ತೀರ್ಪುಗಾರರ ಪಂದ್ಯಾಟವನ್ನು ಮುಂದುವರಿಸಲಿ ಹೊಳ್ಳು ಜೋಕುಲಿನ ಥ್ರೋಬಾಲ್ದ ಸುರುತ್ತ ಪಂದ್ಯಾಟ ಬ್ರಹ್ಮಶ್ರೀ ಮೂಡುಕೊನಾಜಿ ಬೊಕ್ಕ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡನ ನೋಡುವುದು ಅದು ಬರುಂಡು ಕಣ್ಣನಿ ಇಲ್ಲಡೆ ಬಲ್ಲದೆ ಕೊರ್ಗು ಬರಿಯರೇನೆ ಕೆನು ಜಲೆ ಕಣ್ಣನಿ ಇಲ್ಲಡೆ ಬಲ್ಲದೆ ಕೊರ್ಗು ಬರಿಯರೇನೆ ಕೆನು ಜಲೆ ರಾವೋ ರಾ ಕೊರ್ಗು ರಾಯೇರೇನೆ ಕೆನು ಜಲೆ ಅಲ್ಲ ಅಲ್ಲ ಪಾಡಿಯರು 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 ಗುರ್ಜರತ್ತ ಹೋಯ್ ಕರಕ್ಕೆ ಹಾಕಿನ ಥ್ರೋಬಾಲ್ ತಗಲ ರೆಡಿಯಾ ಲೇ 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 ಗಾ ಚೆನ್ನು ಲೇಲಾ ಲೇ ಲೇ ಗಾ ಹಲೋ ಲೇ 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 ಅಲ್ಪ ಥ್ರೋಬಾಲ್ ದ ರೂಲ್ಸ್ ಅದನ್ನೊಂದು ತೀರ್ಪುಗಾರರ ಪನೊಂದು ಕರೆಕ್ಟ್ ಅದಕ್ಕೆ ಏನಾಡು ಇತ್ತೇನೆ ಇತ್ತೆ ನನೊಂಜಿ ರಡ್ಡನೇ ತಂಡದ ರಡ್ಡನೇ ಪಂದ್ಯಾಟಕ್ಕೆ ಕರೆ ಕೊರ್ಲಿ ಥ್ರೋಬಾಲ್ ದ ಪುಂಜೋಕರ ಥ್ರೋಬಾಲ್ ದ ರಡ್ಡನೇ ಪಂದ್ಯ ಕೂಟ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಏ ಬೊಕ್ಕ ರಾಯಲ್ಸ್ ಕೊಣಾಜೆ ನೆತ್ತ ಓದಿಟ್ಟು ಬರ್ರುಂಡು ರಡ್ಡು ತಂಡಲ ಸಿದ್ಧರಾದಿಪೋಡು ಸುರುತ್ತ ಪಂದ್ಯಾಟ ಮುಗಿಪೇಟಿಗೆ ಬಡಕೈ ದೆತ್ತಿ ಬುಳೆತಿ ತೆನು ಕೈ ದುಂಬುದ ಪಂದ್ಯಾಟ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಬೊಕ್ಕ ರಾಯಲ್ಸ್ ಕೊಣಾಜೆ ನೆತ್ತ ನಡೆದು ಬರ್ರುಂಡು ರಡ್ಡು ತಂಡದ ಆಟಗಾರರು ಸಿದ್ಧರಾದಿಪೋಡು ಸುರುತ್ತ ಪಂದ್ಯಾಟ ರಾಯಲ್ಸ್ ದಗಲು ತಯಾರುಳ್ಳೇರು ರಾಯಲ್ಸ್ ಆಗು ತಯಾರು ಕೈದೇರ್ಪಿಳಿದ ರಾಯಲ್ಸ್ ಆಗು ಮಾತೆಲ್ಲ ಕೈದೇರ್ಪಿಲ್ಲಾರ ಓಕೆ ರಾಯಲ್ಸ್ ಆಗು ರೆಡಿ ಇಲ್ಲಾರ ಪಂಡ ಆಯ್ತು ಎದುರು ದಗಲು ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ತಗೊಂಡು ರೆಡಿ ಇತ್ತಂದವರ ಕೈದೇರ್ಪುಲಿ ಸ್ವಲ್ಪ ಇಲ್ಲಾರ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ತಯಾರಿತ್ತಾರ ಅವರ ಕೈದೇರ್ಪುಲಿ ನಿಗುಲು ಉಲ್ಲರ ಬ್ರಹ್ಮಶ್ರೀ ಮೂಡುಕೊಂಡ ದಗಲು ಅಕ್ಲೆಗೆ ಕೇನು ಜಾನ್ ಲೋಕಡೆ ಹೆಚ್ಚಿ ಸುಖಿದ ಪುನ್ನಮೆಡು ಚೆನ್ನು ನಟ್ಟು ಬರುಪಾಲು ಮಾಯಿದ ಪುನ್ನಮೆಡು ಚೆನ್ನು ಮಾಯಡೆ ಪೋತಾಲು ಸುಖಿದ ಅಣ್ಣ ಅವ್ರು ಬರಿಕ್ ಬಲೆ ಎಸ್ ಇತ್ತ ತಾನೇ ಥ್ರೋಬಾಲ್ ಮಹಿಳೆಯರ ಥ್ರೋಬಾಲ್ ಪಂದ್ಯಾಟ ಶುರುವಾ ಬಂದುಂಡು ಹಲೋ ಹಲೋ ಪಲ್ಲೆನ ಪಲ್ಲೆ ಥ್ರೋಬಾಲ್ ಪಂದ್ಯಾಟ ಶುರುವಾ ಬಂದುಂಡು ಶುರು ಮಲ್ಪುಗ ಸ್ಕೋರ್ ಬುಕ್ ಪೂರ ಅಲ್ಪನೆ ಉಂಡತಿ 15 ಅಂಕದ ಮ್ಯಾಚ್ ಸರಿ ಕೆಪಿ ಕೊಡ್ತು ಕೇಳಿ ಎಡಮಗು ಕೋರ್ಟ್ ಚೇಂಜ್ 15 ಅಂಕದ ಮ್ಯಾಚ್ ಒಂಜಿ ಮ್ಯಾಚ್ 15 ಅಂಕ ಗುಪ್ಪುಂಡು ಎಡಮ ಪಾಯಿಂಟ್ ಸುರುಕುವ ತಂಡದ ಆಪುಂಡ ಕೋರ್ಟು ಅದಲಿ ಬದಲಿ ಮಲ್ಪುನಂಚಿತ್ತ ಪೊರ್ತು ಶುರು ಮಲ್ಪುಗನೆ ತೀರ್ಪುಗಾರನ ರೆಡಿ ಇಲ್ಲ ರೈ ಒಂಜಿ ತಂಡ ಜತ್ತ ನಿಗಲ ಬಲೆ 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 ಅಂಕಡಗು ಬಲೆ ಬ್ರಹ್ಮಶ್ರೀ ಮೂಡುಕೊಣಾಜೆ ಮುಂದಿನ ಪಂದ್ಯಾಟ ಬ್ರಹ್ಮಶ್ರೀ ಮೂಡುಕೊಣಾಜೆ ಬಿ ದುಮ್ಮದ ಪಂದ್ಯಾಟ ಬ್ರಹ್ಮಶ್ರೀ ಮೂಡುಕೊಣಾಜೆ ಬಿ ಬೊಕ್ಕ ರಾಯಲ್ಸ್ ಕೊಣಾಜೆ ಮನವಿಟ್ಟು ಬರುಂಡು ದಯದೀದು ರಾಯಲ್ಸ್ ಕೊಣಾಜೆದ ಪೂರ ಆಟಗಾರರು ತಯಾರಾದುಲ್ಲೇರು ಬ್ರಹ್ಮಶ್ರೀ ಮೂಡುಕೊಣಾಜೆ ಬಿ ನೆತ್ತ ಆಟಗಾರರು ಐನಾತು ಬೇಗ ತಯಾರಾದ ಪಂಡ
ಸುರುತ್ತ ಪಂದ್ಯಾಟ ಮುಗಿನ ಕೂಡಲೇ ರಡ್ನೆ ಪಂದ್ಯಾಟ ಮಲ್ಪುವ ಕಾಪರ ಇಜ್ಜಿ ಕೇವಲ 2 ನಿಮಿಷ ಮಾತ್ರ ಸಮಯ ಉಪ್ಪುನು ಈ ಪಂದ್ಯಾಟ ಮುಗಿ ಕೂಡಲೇ ಬತ್ತು ಜರನಾಡ ವಾಕುವಾರು ಸರ್ವಿಸ್ ಥ್ರೋಬಾಲ್ ಪಂದ್ಯಾಟ ಇತ್ತ ತಾನೇ ಶುರುವಾಗುന്നുണ്ട് DJ P R M ಅತ್ತೆ ಕರದರ್ಪಣ ಸ್ಪರ್ಧೆ ಮುಗಿಂದ ಕರದರ್ಪಣ ಸ್ಪರ್ಧೆ ಮುಗಿದಿದ್ದದ ಒಕ್ಕದ ನೈನು ಉಂತಾಯ್ನು ಮೊಗಲ್ದಾಯ ಅವಳು ಅಣ್ಣ ಸ್ವಯಂ ಸೇವಕರು ನಿಗಲು ಮಾತಾಡಗೆ ಬರ್ತೇನ ಕರದರ್ಪಣ ನಡೆಪೋಲೆ ಸತೀಶರೇ ಓ ಮೊಕಲು ಮಾತ ಥ್ರೋಬಾಲ್ ತುವಾರ ಬದದು ಕರದರ್ಪಣ ಸ್ಪರ್ಧೆ ಅಲ್ಪನೆ ಥ್ರೋಬಾಲ್ ಆಗಲಿ ಗೊಬ್ಬೊಂದಿಪ್ಪೇರು ಒಂಜಿ ಮೇಟಿ ಓರೆ ಕನ್ನಡ ತುವಾಡ್ರಿ ಅವಳು ಸ್ಪರ್ಧೆ ಮಲ್ಪಾಡು ಅಣ್ಣ ಸ್ವಯಂ ಸೇವಕರು ಬಲೆ ಒಂದೊಂದು ಸ್ಪರ್ಧೆ ಅವೊಂದಿಪ್ಪಡಲ್ಪ ಸತೀಶರೇ ಓಬೋ ಥ್ರೋಬಾಲ್ ದ ನೆತ್ತ ಬೆರಿತ ಪಂದ್ಯಾಟದ ತಂಡದಕ್ಕೂ ತಯಾರಾವಡು ಅಂಚನೆ ಅಕಲ್ನ ಐತ ಬೇರೆಕು ವಾಲಿಬಾಲ್ ದ ಪಂದ್ಯಾಟದಕ್ಕೆಲ್ಲ ತಯಾರಿಪ್ಪಡೆ ವಾಲಿಬಾಲ್ ದಕ್ಕಲೆ ಏಕಾಡದ ಬಕ್ಕಲ್ ಎತ್ತ ಪಣೊಂದುಂಡು ಥ್ರೋಬಾಲ್ ದ ನೆತ್ತ ಬಿರಿತ ಸ್ಪರ್ಧೆಗೆ ಬ್ರಹ್ಮಶ್ರೀ ಮೂಡು ಕೋಣಜೆ ಬಿ ಬೊಕ್ಕ ರಾಯಲ್ಸ್ ಕೋಣಜೆ ತಕ್ಕಲೆ ತಯಾರಾದಿಪ್ಪು ರಡ್ಡು ತಂಡದಕ್ಕಲ್ಲ ತಯಾರುಳ್ಳೇ ರಾಕಲೆ ಐತ ಬೇರೆಕು ವಾಲಿಬಾಲ್ ಪಂದ್ಯಾಟದಕ್ಕಲೆ ಸುರೂತ ಸರ್ತಿದ ಸ್ಪರ್ಧೆ ದಕ್ಕಲೆ ತಯಾರಾವಡೆ ಖಾಲಿ ಬಿಟ್ಟ ಜಾಗ ಭರ್ತಿಯಾಗಿದೆ. ಹಲೋ, ಆ ಜೋಕುಲು ನಿಧಿ ಅನ್ವೇಷಣೆ ಮಲ್ತೊಂದುಲ್ಲೇರ ಆಗ್ಲಿ ಅಗಲ್ನ ಗೊಬ್ಬೊಂದುಲ್ಲೇರ ಕೆಲವು ನಿಧಿ ಅನ್ವೇಷಣೆ ಮಲ್ತೊಂದುಲ್ಲೇರ ಕೆಲವು ಅಕಲ ಲೋಕೊಡೆ ಅಕಲ್ ಗೊಬ್ಬೊಂದುಲ್ಲೆ ಅಂದ ಅವು ಲೋಕ ಬಂದ ಮಕ್ಕಳ ಲೋಕ. ಜೋಕುಲು ನಿಧಿ ನಾಡೋದುಲ್ಲರ ನಿಧಿ ದಿಕ್ಕಡ ಹೆಜ್ಜ ನಾಡೋಡತ ಅಂದ ಅಣ್ಣ ಅಲ್ಲೂ 10 ಜನ ಊತೊಂದುಲ್ಲೇರು ನಿಗ್ಲ ಅಂಚಿ ಪಾರು ಬಿಡೋರ್ಚಿ ಐತೆ ಒಂತ ಜಾಗ್ರತೆ ದೇಗೊತ್ತುಂಡೆ ಸ್ವಯಂ ಸೇವಕರೇ ಅಂಚಿ ಪಾರು ಬಿಡೋರ್ಚಿ ಅಂಚಿ ಪೋಯಿ ಬೇಟಿಗೆ ಪತ್ತದಿಲ್ಲ ಅಣ್ಣ ಏರೇರ್ನ ಮಂಡೆಗೆ ಹಾಕದ್ ಬೊಕ್ಕಡೆ ಮೊಗಲು ಪುಲ್ಯನದಲ್ಲ ಬಂಜಿಗಿದಲ್ಲ ತಿಂತಿಜೇರ ಬಾಲ್ ಬತ್ತುಜೇರು
ಈ ಗ್ರಾಮದ ಹಿರಿಯರು ಈ ಕಾರ್ಯಕ್ರಮದ ಈ ಪೊರ್ತು ನಮ್ಮಡಪ್ಪ ವೇದಿಕೆಗೆ ಉಪಸ್ಥಿತರಾವುದಿಲ್ಲ ಗೌರವಾನ್ವಿತ ಓಮಯ್ಯ ಶೆಟ್ಟಿ ಪಡ್ಲಾಡಿ ಇಂಬೇರೆಣ್ಣೆ ಸೇರಿದ ಸಮಸ್ತ ಕ್ರೀಡಾ ಅಭಿಮಾನಗಳ ಪರವಾದಿ ಕ್ರೀಡಾಕೂಟದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಲ್ತುದು. ಅಣ್ಣ ಅಲ್ಲಿ ಮಿತ್ತಮೆ ಕೇರಳ ನೀರು ಅಟ್ಟ ಅವ್ರ ನಿಗಲಿ ಗೊಬ್ಬು ನಿಂತು ನಂಚಿ ಗೊಬ್ಬಲಿ ಶಿವತ ಅಂಚನೆ ಈ ಪುರ್ತುಡು ವೇದಿಕೆಡೆ ಉಪಸ್ಥಿತರಾವುದಿಲ್ಲ ಧರ್ಮದೊಂಪದ ಕೊಡಿ ಅಡಿಟ್ಟು ಪಾರ್ದನದ ಸ್ವರಕ್ಕೂ ಪಾರ್ದನ ಪಾರಿತೆಂಬರದ ಆ ಸ್ವರಟ್ಟೆ ಒರಿ ದೈವ ನರ್ತಕೆಯಾದ ಆ ಮರ್ಗಿಲಿಡೆ ಧರ್ಮದೊಂಪದ ಕೊಡಿ ಅಡಿಟ್ಟು ದೈವ ಆವೇಶದ ಪುರ್ತುಡು ಅಭಯದ ನುಡಿಕೊರ್ಪು ನಂಚಿನ ದೈವ ನರ್ತಕೆರೆ ವೆಂಕಪ್ಪ ಪರವ ಇಂಬೇರ್ಲ ಈ ಪುರ್ತುಡು ವೇದಿಕೆಡೆ ಉಪಸ್ಥಿತರಾವುದಿಲ್ಲ ಗೌರವಾನ್ವಿತ ವೆಂಕಪ್ಪ ಪರವ ಇಂಬೇರೆಲ್ಲ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತುಂದುಲ್ಲ ತುಳುನಾಡದ ಭಕ್ತಿ ಆರಾಧನದ ಆ ದೈವಲಿನ ಸೇವೆನ ಮಲ್ಪುನಾರು ಗೌರವಾನ್ವಿತ ವೆಂಕಪ್ಪ ಪರವ ಇಂಬೇರೆಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯ ಸ್ವಾಗತ. ಹಲೋ ಅಲ್ಪ ಜೋಕುಲಿಗೆ ನಿಧಿ ಅನ್ವೇಷಣೆ ಮಲ್ಪರಪ್ಪ ನೋಡು ಕೆಲವು ಜೋಕುಲು ಮಾತ ಮುಗುಡು ಮಿಂದಿ ಲೆಕ್ಕ ಮೀನೊಂದುಲ್ಲ ಕೆಲವು ಮುಗುಡು ಕೆಲವು ಮುಗುಡು ಕೆಲವು ಮುಗುಡು ಕೆಲವು ಅಣ್ಣ ಕೆಲವು ಮುಗುಡು ಕೆಲವು ಕೊಲ್ಲದರ್ದಲೆ ಕೊಲ್ಲ ಜೋಕುಲು ಎಂಜಿನಲ್ಲ ಅಡಗ್ಲಿಗೆ ಇನಿ ಖುಷಿ ನೆಮ್ಮದಿ ಬಾರಿ ಖುಷಿ ಆ ಒಂಜಿ ಬಾಲ್ಯ ಕಂಡುಡು ಉಲ್ಲೇನ ಅನ್ನ ಗೊತ್ತಾಬ್ಜಿ ఆయన ಸೊಂಟ ಮುಟ್ಟ ಕೆಸರುಂಡು ಅಂಡಲ ಗೊಬ್ಬಡು ಪನ್ಪುನಂಚನ ಉಮೇದಿ ಅಂಚನೆ ಗೌರವಾನ್ವಿತ ನಾರಾಯಣ ಪೂಜಾರಿ ನಡು ಹಿದ್ಯಾವು ಇಂಬಿರ್ಲ ಈ ವೇದಿಕೆಗೆ ಉಪಸ್ಥಿತರಾದ ಹಿರಿಯರು ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತುದು. ಅಶ್ವತ್ಥರೆ ಓ ಹಿರಿಯಾಗ್ಲಿ ಕಿರಿಯಾಗ್ಲನ ಸಮಾಗಮ ಆದ ನಡಪುಣಂಚಿನ ಕಾರ್ಯಕ್ರಮ ಒಂದು ಇನ್ನು ಹಿರಿಯರ್ನಗ್ಲಿ ಮಾತ ವೇದಿಕೆಗೆ ಎತ್ತುದು ಅಗ್ಲಿನ ಗುರುತಿಸವಣಂಚಿನ ಕಾರ್ಯಕ್ರಮ ಈ ಜವನೇರ್ನ ಕೂಡು ಕಟ್ಟಿದ ಈ ವ್ಯವಸ್ಥಿತ ಈ ಕಾರ್ಯಕ್ರಮ ಮುರಿದು ಬರೋದುಂಟು ಇನ್ನು ನಮ್ಮ ಮಾತೆ ಖುಷಿ ಪಡೆಯುವುದು ಹಿರಿಯರ್ನಗ್ಲಿ ಪಾರ್ದನಂಚಿನ ಕಟ್ಟುಪಾಡದಾದ ಉಂಡ ಅವೇನು ಪುನರಾವರ್ತನೆ ಮಲ್ಪುಣ ಇನ್ನೇ ಯುವ ಪೀಳಿಗೆಗೆ ತೆರಿಪವಣಂಚಿನ ವ್ಯವಸ್ಥೆಡೆ ಈ ಕ್ರೀಡಾಕೂಟನ ಆಯೋಜನೆ ಮಲ್ತೊಂದಿಲ್ಲ ಅಂಚ ಕ್ರೀಡಾಕೂಟ ಆಯೋಜನಾ ಪಣೈತೆ ಪಿರವದ ಉದ್ದೇಶ ಐತಿ ಹಿರಿಯರ್ನಗ್ಲಿ ನಮಕ್ ಬೋಡು ಹಳೆ ಬೇರು ಹೊಸ ಚಿಗುರು ಒಂದೊಂಜಿ ಪಾತೆರ ಉಂಡು ಪರತ್ ಬೇರಿತ್ತಿನ ಮಾತ್ರ ಹೊಸತ್ ಚಿಗುರು ಬರಿಯರ ಸಾಧ್ಯತೆಗೆ ಅಂಚ ಇನಿ ಆ ಪರತರ ದಾದ ಉಂಡ ಅಗ್ಲಿನಿ ಗುರುತಿಸವಣಂಚಿನ ಕಾರ್ಯಕ್ರಮಗಳ ವೇದಿಕೆ ನಡುತ್ತುಂಡು ಅಲ್ಪ ಜೋಕುಲ್ಲ ಒಂಜಿ ವಿನಂತಿ ದಯದಿದ್ದು ನಿಗಲಿ ಕೆಸರು ಏರ್ಲ ದಕೊಂಡ್ರ ಬಲ್ಲಿ ಜೋಕುಲ್ಲ ಅಂತ ಮಲ್ಲಗ್ಲಾಡಿ ಏರ್ಲವಾಡು ಕಂಡುಡಿತ್ತನಗ್ಲಿ ಕೆಸರು ದಕೊಂಡ್ರ ಬಲ್ಲಿ ಬೊಕ್ಕರಿಯಾಗ ನಮ್ಮ ತೊಂದರೆ ಕೊರ್ರ ಬಲ್ಲಿ ನಮ್ಮ ಸಾಧ್ಯ ಇತ್ತಂದಂಡ ಉಪಕಾರ ಮಲ್ಪುಗ ಉಪಕಾರ ಮಲ್ಪಾರ ಆಯ್ಜಿಂದಂಡಲ್ಲ ಆತ್ಯ ಬಹು ಉಪದ್ರ ಮಲ್ಪಾರ ಬರಬಲ್ಲಿ ಜಸ್ಟ್ ಮಿಸ್ ಆಯ್ನ ತುಲೆ ಮಿತ್ತು ತುಲೆ ಇತ್ತೆ ಕೊರ್ಂಜ ಕಲ್ಲು ಸರಿ ತೋಜುಂಡು ಸತೀಶರೇ ಓ ಕೊರ್ಂಜ ಕಲ್ಲು ಬಾರಿ ಶೋಕು ತೋಜೊಂದುಂಡಿತ್ತೆ ಅಂದ ಅಲ್ಪ ಅಲ್ಪ ಮುಗಲ್ಲಾಕದಿಂಡು ಆಂಡಲ ಎಕಡೆಡ್ದಾವಲಿ ಥ್ರೋಬಾಲ್ ಸ್ಪರ್ಧೆ ಅವು ಮುಗಿ ಕೂಡಲೇ ವಾಲಿಬಾಲ್ ಸ್ಪರ್ಧೆ ಪ್ರಾರಂಭ ಆಗೋದು ಇತ್ತೆ ಎರಡನೇ ಸ್ಪರ್ಧೆಗೆ ತಯಾರಾಗೋದು ಥ್ರೋಬಾಲ್ದ ಬ್ರಹ್ಮಶ್ರೀ ಮೂಡು ಕೋಣಾಜಿ ಬಿ ಬೊಕ್ಕ ರಾಯಲ್ಸ್ ಕೋಣಾಜಿ ತಂಡದಲ್ಲಿ ಎರಡನೇ ಸ್ಪರ್ಧೆಗೆ ತಯಾರಾಗೋದು ಕಂಗಗೆ ಪೋಪನಕಲು ಏರ್ಲ ತೋಜತ ಕಂಗಗೆ ಪೋಪನಕಲು ಏರ್ಲ ಎಜ್ಜರ ಕಂಗಗೆ ಮಿತ್ತು ಪೋಲಿ ಏರಗಲ ಪೋಲಿ ಜಾರು ಕಂಬ ಸ್ಪರ್ಧೆಗೆ ಭಾಗವಹಿಸವನಾಗಲಿ ಆ ಕಂಗ ನಡ್ತೇರಿ ಕಂಗ ಬಂತೆ ಜಾರುಂಡು ಅಂಡಲ್ಲ ನಿಗಳಿಗೆ ಸ್ಪರ್ಧೆ ಮಲ್ಪರ ಉಮೇದು ಉಂಡು ಐನಿ ಆ ಜಾರಂಗೆಲ್ಲ ಕಂಬಗ ಪೋಪುಣ ಅಂಚಿನ ಸಾಮರ್ಥ್ಯ ನಿಖಿಲ್ ಉಂಡು ಅಂಚ ಸ್ಪರ್ಧೆ ಪ್ರಾರಂಭ ಮಲ್ಪುಲಿ ಜವನಿಯರಿಗೆ ಸ್ಪರ್ಧೆ ಮಲ್ಪರ ಅವಕಾಶ ಪೋಲಿ ಪೋಲಿ ಹಾಗೆ ಆ ಎಲ್ಲಿ ಆ ಜೀವ ಇಲ್ಲಿ ಅಂಡು ದೋಂಟಿ ಇಲ್ಲ ಆತೆ ಬುದ್ಧಿ ಅಲ್ಲ ಹಾಗೆ ನೇಲಿ ತುಡಂಕು ಕೊಡ್ತವ್ರು
ಯಾ ಮಗುಲು ವಿಶ್ವಕಪ್ ಇರ್ತದ ಸತೀಶರೇ ಓ ಬಾರಿ ಜಿದ್ದಿನ ಥ್ರೋ ಬಾಲ್ ಪಂದ್ಯಾಟ ಮೂಲು ಪಾಯಿಂಟ್ ಎಂಚುಂಡು ಪಾಯಿಂಟ್ ಅಂಪೈರ್ ಅಂಜ ದಕ್ಕರ ಇಜ್ಜತ್ತ 15-14 ಓ 15-14 ಲಾಸ್ಟ್ ಪಾಯಿಂಟ್ ಕಂಚರ್ಲಗುಡ್ಡೆ 15-14 15 ಈಚ ಆಂಡ 16 ಆ, ಮ್ಯಾಚ್ match. ಓವರ್ ಗೇಮ್ ಓವರ್ ಕಂಚರ್ಲಗುಡ್ಡೆ ತಂಡ ಫೈನಲ್ ಪ್ರವೇಶ ಮಾಡ್ತದೆ ಕಂಚರ್ಲಗುಡ್ಡೆ ತಂಡ ಮುಂದಿನ ಹಂತಕ್ಕೆ ತೆರೆಗಡೆ ಆಯ್ತು ಫೈನಲ್ ಪ್ರವೇಶ ಹಂತಕ್ಕೆ ತೇರ್ಗಡೆ ಬ್ರಹ್ಮಶ್ರೀ ಮೂಡು ಕೊಣಾಜಿ ಬಿ ಬೊಕ್ಕ ರಾಯಲ್ಸ್ ಕೊಣಾಜಿ ತಗಲ್ ಬಲೆ ಬ್ರಹ್ಮಶ್ರೀ ಮೂಡು ಕೊಣಾಜಿ ಬಿ ಬೊಕ್ಕ ರಾಯಲ್ಸ್ ಕೊಣಾಜಿ ತಂಡ ತಗಲ್ ಬಲೆ ಈತ ವಿಪ್ಪಡ್ ಅಗ್ಲ ಕೈಟ್ ವಾಲಿಬಾಲ್ ಕೊರ್ನಿ ಏರವು ಏರ್ ಕೊರಿ ನೀವು ಓಯ್ ಜೋಗಲೆ ಬಾಲ್ ಕೊರ್ಲೆ ಬಾಲ್ ಅಣ್ಣ ಇದೆತ್ತಿಲಿ ಬಾಲ್ ದೆತ್ತಿಲಿ ಅಗಲಿ ಅವಳು ನಿಧಿ ಅನ್ವೇಷಣೆ ಉಂಡೆ ಐಟಿ ಸೇರಡ್ಡ ಜೋಕುಲು ರಾಯಲ್ಸ್ ಕೊಣಾಜೆ ನಿಕುಲ್ ತಯಾರಾತ ಸತೀಶರೇ ತಂಡವು ರಾಯಲ್ಸ್ ದಕಲ್ ಮಗಲು ರಾಯಲ್ಸ್ ಕೊಣಾಜೆ ಆಯ್ತು ಇದ್ರು ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಬಿ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಬಲೆ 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 ನಿಖಿಲ್ ದಾಯ್ ಬೊಬ್ಬೆ ಪನ್ನಾರು ಪಾಪ ಹಾಕಿದೆ ರೈ ನಿಖಿಲ್ ಏರ್ಲ ಪಿರದಾಗ್ಲ ಪಾತೆರೇಕೆ ನೋಡ್ ಚೆನ್ನ ಅಗ್ಲ ನಿಖಿಲ್ ಹೆಡ್ಡೆಗೋಸ್ಕರ ಫೋನ್ ಮಾಡತ್ತು ರಾಯಲ್ಸ್ ತಗ್ಲಿದ್ದಾರಾ ರಾಯಲ್ಸ್ ಒಳ್ಳೆ ಜಪ್ಪಳಿ ಕಂಡು ಜಪ್ಪಳಿ ಕಂಡೋಗ್ ಜಪ್ಪಲಿ ಬ್ರಹ್ಮಶ್ರೀ ಮುಡುಕೋಣ ಜಪ್ಪಿ ಟಾಸ್ ಮಾಡ್ಲಿಕ್ಕೆ ಅಶ್ವಥ್ ಅಶ್ವಥ್ ಇಟ್ಟಲ್ಲಿಗೆ ಹಲೋ ಓಬೋ ಆನುಲ್ನ ಓಟದ ಸ್ಪರ್ಧೆದ ವ್ಯವಸ್ಥೆ ಮಲ್ಪುಗನ ಮಲ್ಪಲ್ಲಿ ಮಲ್ಪಲ್ಲಿಯ ಪುರುಷ ಐತೆ ಅವು ಆಗ್ಲ ಕರದರ್ಪಣ ಸ್ಪರ್ಧೆ ಮುಗ್ಗಿಂಡ ಆಂಡವು ದರ್ತಾಂಡ ದರ್ತದ ಆತುಜಿಗೆ ಅವು ಅವಂತಿಲಕನೆ ವ್ಯವಸ್ಥಾಪಕರು ಅಂಚಿರ್ದು ಓಟದ ಸ್ಪರ್ಧೆದ ವ್ಯವಸ್ಥೆ ಮಲ್ಪು ಇರಂದು ಪನೊಂದುಲ್ಲಿರು ನೆಟ್ ಸ್ಪರ್ಧೆಯ ಭಾಗವಹಿಸವನಾಗ್ಲ ಐಟಿ ಇತ್ತೇರ್ ನಂಡದಾದ ಮಲ್ಪರ್ ಒಂದು ಇತ್ತೆ ಜೋಕುಲ ವಿಭಾಗದ ಅವನೊಂದು ಕರದರ್ಪಣ ಈತ ಪುರುಷರ್ನ ದಾಯಿಗೆ ಉಂತಾಯಿನಿ ಪುರುಷರ್ನ ಪುರುಷರ್ನ ಆಂಡದೆ ಕರದರ್ಪಣ ಹಾ ಅವು ಮುಕ್ತಾಯ ಅವಡು ಸ್ಪರ್ಧೆ ಮುಕ್ತಾಯನೇ ಅವಡು ಒಂದ್ ಬೋರ್ಡ್ ನಂಡ ಕರಣ ಒಂಚೂರು ತಿರ್ತು ಮಲ್ಪಲಿ ಸ್ಪರ್ಧೆ ಮುಕ್ತಾಯ ಆದ ಬೊಕ್ಕೊಂಜಿ ಅಂತಗೂ ಲೆಪ್ಪು ಕೊರ್ಲಿ ಅಪಂದಂಡ ಕರನ ಚೂರು ತಗ್ಗ ಮಲ್ಪುಗನ ತಕ್ಕ ಮಲ್ಪಲಿ ಏರ್ಲ ದರ್ತಜೀರಿಗೆ ಸುರುತ್ತ ಸುತ್ತುಡು ರಡ್ಡನೇ ಸುತ್ತುಗು ಕರನ ಚೂರು ತಗ್ಗ ಮಲ್ತದು ದರ್ಪುನ ಪ್ರಯತ್ನ ಅಣ್ಣ ಜೋಕುಲೆಕತ್ತ ಪುರುಷರ್ನ ಮುಗ್ಗಿಂಡ ಆತ ಜೊತೆ ಪುರುಷರ್ನ ಮುಗಿಪುಲ್ಲ ಇದು ಬೊಕ್ಕ ಜೋಕಲ್ನಾಗ ಲೆಪ್ಪು ಕೊರ್ಲಿ
ಒಂಜಿ ವೇಳೆ ದರ್ಪರಾಯ್ತಿಂದ ಅನ್ನ ತೋಜಿ ಲೆಕ್ಕ ಕಟ್ಲೆ ఒక ದರ್ಬಡಂಜಿ ಸತೀಶಣ್ಣ ಹಲೋ ಓ ನಮ್ಮ ಅಂಚಿದ ರನ್ನಿಂಗ್ ರೇಸ್ ಶುರು ಮಾಡ್ತಂಡ ಎಡ್ಡೆ ನಾನು ದಯಗಂದಿಗೆ ಎನ್ನಗ ಪೊಣ್ಣು ಜೋಕುಲ ಥ್ರೋ ಬಾಲ್ ಸ್ಪರ್ಧೆ ಮುಗಿತಿ ಬೆಟ್ಟಿಗೆ ಆನು ಜೋಕುಲ ವಾಲಿಬಾಲ್ ಸ್ಪರ್ಧೆನ ನಮ್ಮ ಶುರು ಮಾಡ್ತಂದಾಂಡ ಓಟ ಆಟೋಟಾಗ ಚೂರು ಬಂಗ ಆಪಿಲಕ ಉಂಡು ಕರದರ್ಪಣ ಪೆಂಡಿಂಗ್ ಅದೇ ಊರಿಂಡು ಐನ ದರ್ಪಗೈತೆ ಶುರುಕು ಅಂದ ಐನ ಮುಗಿತಾದು ಬಲಿಪಣ ಸ್ಪರ್ಧೆ ಮಲ್ಪಲಿ ಓಕೆ ಕರ ಐನಾತ್ ಬೇಗ ದರ್ತದ ಓಟದಂಚಿ ನಮ್ಮ ಗಮನ ಕೊರ್ಕ ಈರಿ ಮೂಕದ ಬಲ್ಲ ಒಂದು ಕೈತಲ್ ಬತ್ತಲಿಗೆ ನನ್ನ ಸೌಂಡಿಗೆ ಏರು ಮೈನ್ ಅಂಚಿಂಚಿ ಬಲ್ತೊಂದು ರಾಯಲ್ಸ್ ಕೊಣಾಜೆ ವಾಸಸ್ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಬಿ ಬ್ರಹ್ಮಶ್ರೀ ಬಿ ಬಕ ರಾಯಲ್ ಕೊಣಾಜೆ ಐನಾತ್ ಬೇಗ ಅಂಕಣಗ ಜತದು ಬರೋಡು ಬೇಗ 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 ಸೂರ್ಯದೇವರು ನೆತ್ತಿದ ಮಿತ್ತು ಬತ್ತಾಂಡು ಆ ಮರ್ಗೆಲ್ಗೆ ಹೋದರೆ ಒಂತೆ ಪೊರ್ತಿಪ್ಪುನು ಐದು ನಮ್ಮ ಆಟೋಟನು ಪೂರ ಮುಗಿಪೋಡು ಅನ್ನೊಂದು ಸೂರ್ಯದೇವೇರಿ ಪಡ್ಡೆ ಕಡಲಪ್ಪೆ ನಮ್ಮ ಮಟ್ಟೆಲಿಗೆ ಜಾರೋಡು ದುಂಬು ನಮ್ಮ ಸ್ಪರ್ಧೆ ಮುಗೀತಿದೆ ಇನಾಮು ಪಟ್ಟದೆ ಇಲ್ಲಡೆ ಪೋದ ಅವ್ರು ಸಚಿನ್ ಸಚಿನ್ ಅಲ್ಪ ಬಾಲ್ ಇಂಚಿದಕ್ಕಲಿ ಓಕೆ ಥ್ಯಾಂಕ್ ಯು ಅಂದ ಒಂಚೂರನ್ನ ದರ್ತೇರಾ ಹೆಜ್ಜಪ್ಪ ಒಂತೆ ಒಂತೆ ಪೆಟ್ಟು ಮೀನಿ ಬೋರ್ದುಂದಂಡ ಕರ ಇಡೆ ಬೈದು ಆನಮನಿ ಬೀಜದೇರಾರು ಆರು ವೇದಿಕೆ ಅಡುಪುನ ಕುಲ್ಲಬ ಕೊಂಚ ಕ್ಯಾಮರಾಮ್ಯಾನ್ ಒಂಚೂರು ಜಾಗ್ರತೆ ಮಲ್ಪುಲಿ ದಾಲ ಜವನೇರು ದಂಟೇನ ಬೀಜ ನಗುಂಡತೆ ಅಡೆ ಪೋದಿ ಎತ್ತು ಲಗುಂಡವು ಅಂದಪ್ಪ ಸಂಪತ್ತೆರೆ ಅಲ್ಲೇನ ತೆರಿನಗಳೊಂಜಿ ಪಾತೆರ ಬಂತೀರಿ ಆ ಅರಿವಿನ ಮಣ್ಣಿಯೊಳು ಗುರುವಿನ ಬುಡುಕಾಟ ಅರಿಯದ ಕೂತ ಮನಸ್ಸೊಳು ಪೊಳ್ಳು ಯೋಚನೆಗಳ ಅಲೆದಾಟ ಎಲ್ಲ ಬಲ್ಲವ ಮೇಲಿರುವಾಗ ನಮ್ಮದು ನಿಮ್ಮದು ಬರೀ ಚದುರಂಗದಾಟವಯ್ಯ ಅನ್ನೊಂಜಿ ಪಾತೆರೊಂಡು ಅಂದು ನಮಕ್ ಏತ್ ತಿರಿದಿತ್ತಂಡಲ್ಲ ತೆರಿಯೊಂಡ್ರ ಮಸ್ತ್ ವಿಚಾರಡುಲ್ಲಗೆ ಅಂದವು ಅಂದ ಕಲ್ತಿನಾತುಂಡು ಕಲ್ತಿನಾತು ಮುಗಿಯರೆಜ್ಜಿ ನಮಕ್ ತೆರಿದಿತ್ತಿನ ವಿಚಾರಣ ಬೊಕೊರೆಗೆ ನಮ್ಮ ತೆರಿಪವುಡು ಆಡ ತೆರಿದಿತ್ತಿನ ವಿಚಾರಣ ನಮ್ಮ ತೆರಿಯನೋಡು ಆ ಪಾತೆರದ ತಾತ್ಪರ್ಯ ಅಂಚ ಉಂಡು ಒವ್ವೇ ಮುಂಜಿ ನಮ್ಮ ವಿಷಯ ತೆರಿಯೋಣ ನಂಡಲ್ಲ ಈಗ ಗುರು ಪನ್ಪಣೆ ಬರೀ ಬೋರ್ಡ್ಗೆ ಅವಂದು ಗುರು ತಾಂತನ ವಿದ್ಯೆ ಅವು ಪೊಳ್ಳು ಯೋಚನೆಗಳ ಅಲೆದಾಟ ಐಟೆ ಬೊರ್ಚಂದನೇ ಯೋಚನೆ ಬರ್ಬಿಡು ಅಂತ ಅರ್ಥ ಅಂಚ ನಮಕ್ ಗುರುಕುಲ್ನಗಳು ಮಾತ ಎಡ್ಡೆ ವಿದ್ಯಾಭ್ಯಾಸ ಮಾತ ಕಲ್ಪದಿರು ವಿದ್ಯೆಡೆ ನಮ್ಮ ಮಾತ ಇನ್ನು ಕರಗಾತ ಮಲ್ತೊಂದು ವಿದ್ಯಾಭ್ಯಾಸಡೆ ಇನಿ ಅತ್ಯಂತ ಮೇಲ್ದರ್ಜೆಡೆ ಇಪ್ಪುಣಂಚಿನ ಜಿಲ್ಲೆ ಒಂದು ಕೆಂಡ ದಕ್ಷಿಣ ಕನ್ನಡ ಬಕ್ಕ ಉಡುಪಿ ಜಿಲ್ಲೆ ಅಂದ್ ಬಂಡ ರಾಜ್ಯದ ಪ್ರಥಮ ಸ್ಥಾನವನ್ನು ಏರಿ ನಾವು ಒಂದು ಕೆಂಡ ಈ ರಡ್ಡು ಜಿಲ್ಲೆ ತುಳುನಾಡದ ಜಿಲ್ಲೆ ಇನಿ ರಾಜ್ಯದ ಪ್ರಥಮ ಸ್ಥಾನವನ್ನು ಏರ್ದೇನೆ ಒಂದು ನಮಕ್ ಇಪ್ಪುಣಂಚಿನ ಹೆಮ್ಮೆ ನಮ್ಮ ವಿದ್ಯೆಡಿನಿ ಬಾರಿ ಮಿತ್ತ ಮುಟ್ಟುಡುಲ್ಲ ಐತ ಜೊತೆ ನಮ್ಮ ಕ್ರೀಡೆಲ್ಲ ಮುಟ್ಟುನು ಏರೋಡೋ ಪನ್ಪುನಂಚಿನ ಸದುದ್ದೇಶಡೆ ಈ ಕ್ರೀಡಾಕೂಟ ಆಯೋಜನೆ ಆತನಿ ಅವಂದು ಐಕ ಬೋರ್ಡ್ ಮಾತೆಲ್ಲ ಸ್ಪರ್ಧೆಡ್ ಭಾಗವಹಿಸೋಡು ಪನ್ಪುನಂಚಿನ ಇರಾದೆ ಸಂಘಟಕರ್ನ ಮೇರಿತ್ತೆ ಸಾಬಾ ದರ್ತೇರು ಸಾಬಾ ಆರ್ ಕ್ರಾಸ್ ಒಂಜಿ ಪೆಟ್ಟು ಬಾಂಡೆ ಪೆಟ್ಟು ಮೀನಿ ತುಂಡ ಎಂಚ ವೇದಿಕೆ ಬೈದಂಡ ಆತ ರಡ್ಡಿ ಕುರ್ಲೆಲು ಎದುರುಲ್ಲ ಪಾಪ ಐಕಲ್ನ ಮಂಡಿಗೆ ಬೂರಂದ್ರ ಮಲ್ಲ ಪುರುಷರನ್ನ ಮಡಕೆ ಹೊಡೆಯವನ ಸ್ಪರ್ಧೆ ಆಂಡ್ ಬೊಕ್ಕ ಆ ಕಣ್ಣಿಗೆ ಕುಂಟು ಕಟ್ಟಿದ್ದು ಮಾತ ಬುಡ್ಪಿರತ್ತೆ ಅಪ್ಪಾಗ ಎದ್ದುಡು ಏರ್ಲ ಬರ್ರ ಬಲ್ಲಿ ಆ ಜೋಕಲೇನಂತೂ ಎದ್ದುಡು ಉಂತವರನ್ನೇ ಬಲ್ಲಿ ಸಂಪತ್ತೆರೆ ಇನಿ ಮಿನಿ ಕರದರ್ತನ ನನ್ನ ಬಹುಮಾನ ತಿಕ್ಕು ಅಂದ್ ಎಲ್ಲ ಕರದರ್ತನ ಇಲ್ಲಡಿ ಪೆಟ್ಟಿ ಎಲ್ಲ ಕರದರ್ತನ ಇನಿ ಅವ್ಯಾಕಡೆ ಫಂಡರತೀರಿ ಇವತ್ತು ಮಕ್ಕಳ ದಿನ ನಾಳೆ ಹೆತ್ತವರ ದಿನ ಬನ್ನಿಲ್ಲ ಕಣಿ ಥ್ರೋಬಾಲ್ ಪಂದ್ಯ ಆರಂಭ ಆತಂಡು ಅದು ಒಂಜಿ ಮ್ಯಾಚ್ ಮುಗಿದಾತಂಡು ಆತ ರಡ್ನೆ ಪಂದ್ಯ ಆಟ ಅಂದ್ ಒಂಜಿ ಮ್ಯಾಚ್ ಮುಗಿದಾತಂದೆ ಬನ್ನಿ 5 ಒಕ್ಕತ್ತಿ ರಡ್ನೆ ಪಂದ್ಯ ಅಂದ್ ಮೊಗಲು ಬಾರಿ ಸರ್ ಓಡೆಗಿ ಇಡೆಗಿ ಅಣ್ಣ ಪುರುಷರನ್ನ ಮಡಕೆ ಹೊಡೆಯುವ ಸ್ಪರ್ಧೆ ಮುಗಿಂಡು ನನ್ನ ರನ್ನಿಂಗ್ ಅದಕ್ಕೆ ಅವಕಾಶ ಕೊರ್ಕನ ಅಂಜೇನಾಗಲಿ ಅಲ್ಪ ಸ್ಟಾರ್ಟಿಂಗ್ ಪಾಯಿಂಟ್ ಕೈ ತಲುಪಲ್ಲಿ ನಿಗ್ಲಿನ ಬಲಿಪಣ ಸ್ಪರ್ಧೆ ಪ್ರಾರಂಭ ಆಪುನು
ಅಂಚ ಆಚಂಡ ಮೂಲು ಮಡಕೆ ಹೊಡೆಯವನಿಗೆ ಮಹಿಳೆಯರಿಗೆ ಇತ್ತ ಅವಕಾಶ ಮಹಿಳೆಯರು ಏರಾಂಡಲ ಕರದರ್ ಪರಿತ್ತು ನನ್ನ ಐನಾತು ಬೇಗಿ ಕಂಡಗ ಜತದ ಕರದರ್ ಪುಲೆ ಈನಾ ಮೂನು ನಿಗಲ್ ಇಲ್ಲಡ್ಗೊಂದು ಶೋಕೇಶ್ ಪೊರ್ಲುಡು ದೀಲೆ ಐಡ್ದಿಲ್ಲ ಆಗ್ಲಾಲು ಥ್ರೋಬಾಲ್ ಬಂದುಲೇರು ಬಾಕಿ ದಕಲು ಮಿತ್ತುಲ್ಲೇರತ್ತನ್ನ ಅಂದ್ ಆಗ್ಲಿಕ್ಲ ಐತೆ ಸ್ಪರ್ಧೆ ಮಲ್ಪರ ಅವಕಾಶ ಕೊಡ್ತಿದ್ದ ಆಗ್ಲಿಕ್ಕೆ ಬೇಜಾರ ಒಂದ ಆಪುಂಡು ಖಂಡಿತ ಅಂತ ಆಗ್ಲ ಮುಗ್ಯಾಡಿ ಐದು ಪುರುಷರನ ಸ್ಪರ್ಧೆ ಉಂಟು ಐನ ಮುಗಿಪುಗ ಬಂಜಿ ಮೇಟಿ ಓಕೆ ವ್ಯವಸ್ಥಾಪಕರ ಪುರುಷರ್ನ ಓಟದ ಸ್ಪರ್ಧೆನು ಆರಂಭ ಮಲ್ಪುಗ ನಮ್ಮ ಹಲೋ ಹಲೋ ಚೈತನ್ಯ ಕಂಚಲ್ಗುಡ್ಡೆಯೇ ಬೊಕ್ಕ ಫ್ರೆಂಡ್ಸ್ ಹೌದಳ್ತನದಾಗ್ಲೂ ಸುರೂತ ಪಂದ್ಯಾಟದ ವಾಲಿಬಾಲ್ ಸ್ಪರ್ಧೆಗೆ ತಯಾರವಡು ಎರಡನೇ ಸ್ಪರ್ಧೆಗೆ ಫ್ರೆಂಡ್ಸ್ ಹೌದಲ್ ಏ ಬೊಕ್ಕ ಕೊಣಾಜೆ ಫ್ರೆಂಡ್ಸ್ ತಗ್ಲಿ ಎರಡನೇ ಸ್ಪರ್ಧೆಗೆ ತಯಾರವಡು ಹಾ ಹಲೋ ಹಲೋ ಬಲ್ಲೆ ಮಧ್ಯಾಹ್ನದ ಪೊರ್ತುಡು ಸೇರ್ನಂಚಿನ ಮಾತ ಬಂದುಲೆಗೆ ಹಾ ಅಗಲ ಬಂಜಿದ ತನು ತನಿಪೆರ ಬೋಡಾದ ಮಧ್ಯಾಹ್ನದ ಬಂಜಾರ ವನಸದ ವ್ಯವಸ್ಥೆ ಉಂಡು ಅಂಚಾದಿಪ್ಪನಗೆ ಏರ್ಲ ಪವರ ಬಲ್ಲಿ ಮಾತೆರ್ಲ ಈತದ ಒಣಸು ಮಲ್ಪಡು ಒಣಸು ಮಲ್ತ ನಡ್ಬೊಕ್ಕಲ್ಲ ಪವರ ಬಲ್ಲಿ ಬಯ್ಯ ಮುಟ್ಟಿತ್ತೊಂದು ಈ ಕಾರ್ಯಕ್ರಮ ಗೊಂಜಿ ಪೊರ್ಲುದ ಮೆರುಗುಂಡು ನಿಗ್ಲು ಕೊರಡು ಪನ್ಪುಣಂಚಿನ ವಿನಂತಿನ ಮಲ್ತೊಂದುಲ್ಲ ಅಂದು ಮಧ್ಯಾಹ್ನದ ಬಡವದ ಬರ್ತು ಬಾರಿ ಪೊರ್ಲುದ ಶುಚಿ ರುಚಿ ಐನಂಚಿತ್ನ ಗಂಜಿ ಚಟ್ನಿದ ವ್ಯವಸ್ಥೆನು ವ್ಯವಸ್ಥಾಪಕರು ಮಲ್ದೇರು ಬತ್ತಿ ವಿನ್ನೇರು ಸ್ಪರ್ಧಿಲು ಮಾತಿರ್ಲ ಒಂಜಿ ಗಂಜಿ ಚಟ್ನಿನ ಸ್ವೀಕಾರ ಮಲ್ತದು ಬಂಜಿನ ಗಟ್ಟಿ ಮಲ್ತದು ಕುಡ ಕಂಡ ಜಪ್ಪೋಡ್ ಬಂದನಿಗಳ ಮಾತಾಡಲ್ಲ ಭಿನ್ನ ಮಲ್ತೊಂದಿಲ್ಲ ಸಾಬಾಸ್ ಈತ ಒಂದ್ ಈತ ಮಗಳು ಪುರುಷರನಾಗ್ಲ ಕತ್ತಿದ್ದಾನೆ ಬಲಿಪುಣ ಸ್ಪರ್ಧೆ ಐ ಕಟ್ಟನೆ ಮಲ್ತೊಂದಿಲ್ಲೇರಿ ಕೂಡ್ಲೆ ತಯಾರವಡು ಸುರೇಖಾ ಸುರೇಶ್ ದಯದಿ ಇದು ಒಲ್ಪ ಎತ್ತಂಡಲವರ ಕಂಡಗ ಜತಬಾಡು ಬಂದಿರಡ ಭಿನ್ನ ಮಲ್ತೊಂದಿಲ್ಲ ಸುರೇಖಾ ಸುರೇಶ್ ಒಲ್ಪ ಎತ್ತ ದಯದಿ ಇದು ಕಂಡ ಜತು ಬಲಿ ಐಡಿದಿಲ್ಲ ಐ ಮಿತ್ತು ಬೋಂದುಲ್ಲೆ ಪಾಪ ಆಗ ಕಡಲ್ಲು ಮಿಂದಿ ಲೆಕ್ಕವು ಸುದರ್ಶನ್ ಹೌದಲ್ ಒಲ್ಪ ಎತ್ತಂಡಲ ತೇಜಸ್ ಶೆಟ್ಟಿ ಮೇರೆನ ಸಂಪರ್ಕ ಮಲ್ಪಡು ಬಂದಕ್ಕೆ ಏನೋದಿಲ್ಲ ಸುದರ್ಶನ್ ಹೌದಲ್ ಒಲ್ಪ ಎತ್ತಂಡಲ ತೇಜಸ್ ಶೆಟ್ಟಿ ಮೇರೆನ ಸಂಪರ್ಕ ಮಲ್ಪಲೆ ಸಂಪತ್ತೆರ ಈ ಜಾರು ಕಂಬ ಸ್ಪರ್ಧೆಗಿಡಿ ಆ ಜಾರು ಕಂಬಡಿ ಭಾಗವಹಿಸವನ ಪಂಡ ಅವನಿ ಕಡಲ್ಲು ಮಿಂದಿ ಲೆಕ್ಕನೆ ಅಂದ ಅಂಚನೆ ಸಾಹಸ ಬೋಡು ಅವೊಂದು ಇದನ್ನಲ್ಲ ಆ ಗ್ರೀಸು ಬೂಜಿನ ಕಂಗದ ಮಿತ್ತು ಬೋಡು ಬನ್ನಾಗ ಆ ನಮ್ಮನಿ ಜಾರೊಂದುಂಡು ಪಾಪ ಬೊಕ ಐಟ್ಲ ಆ ನಮ್ಮನಿ ಪರಡ್ಡಿದ್ದಾರೆ ಮಿತ್ತು ಬೂಪೇರುಂದ ಆ ಹುಡುಗ ಗೊಂಜಿ ಏತು ಸಾಮರ್ಥ್ಯ ಬೋಡು ಅಂಚ ಉಂಡ ಅಂಚ ಉಂಡ ಎಂಚ ಒರಿಯಾಗ ಮಾತ್ರ ಆತ ಪಾಡು ಇತ್ತ ಪಾಡು ಬೊಕ್ಕ ಇತ್ತ ಒಂದು ಎಕ್ಕ ಸಕ್ಕ ಅಂದ್ ಪದ್ಯ ಪಾಡಿಯರು ಐ ಮೀನ್ ಎಕ್ಕ ಸಕ್ಕಗೂ ಡ್ಯಾನ್ಸ್ ಮಾಡ್ತೇನೆ ಮಿತ್ತಬಹುದು ಲೈಕ್ ಅವು ಈ ಊರದ ಹಿರಿಯರು ಈ ಪುರ್ತುಡು ನಮ್ಮ ವೇದಿಕೆಡು ಉಪಸ್ಥಿತರ ಒಂದುಲೇರು ಗೌರವಾನ್ವಿತ ದಯಾನಂದ ಕೋಟ್ಯಾನ್ ಇಂಬೆರಣ್ಣ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು 10-7 ಇನ್ ಫೇವರ್ ಆಫ್ ರಾಯಲ್ಸ್ ಕೊಣಾಜೆಸ್ 7 ಬ್ರಹ್ಮಶ್ರೀ ಬಿ 11-7 ಅಲ್ಲೇ ಜಾರು ಕಂಬ ಸ್ಪರ್ಧೆಯ ಭಾಗವಹಿಸೋಣ ಸ್ಪರ್ಧಾಳ ಒಂಜಿ ವಿನಂತಿ ನಿಗ್ಲಿಗೆ ಒಂಜಿ ಸಂಘಟಕರು ಸೂಚನೆ ಕೊರೊಂದುಲ್ಲೇರು ಕಡಕ್ ಸೂಚನೆ ಒರಿಯರಿಯೇ ಮಿತ್ತು ಪಾರ ಐಕೆ ಏರ್ಲ ಸಪೋರ್ಟ್ ಈ ಪರಬಲ್ಲಿ ತಿರ್ತಿಡೇರ್ಲ ಪತ್ತರ ಬಲ್ಲಿ ಅಡೆ ಬಿಡ್ಲೆ ಯಾವ ನಿಗ್ಲ ಕೈ ದೆಪ್ಪಲೆ ಅಣ್ಣ ಆರು ಒರಿಯ ಬೋಡು ಡಬಲ್ ಅದ Chic, hal, hal, this chic, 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 ಇತ್ತಾಗ್ಲ ಬಲಿಪುಣ ಸ್ಪರ್ಧೆ ತಾನೆ chic, chic, hal, hal. ಚೂರು ವಾಲೆ ಬರೋದು chic, chic. ವ್ಯವಸ್ಥಾಪಕರಲ್ಪ ಪುರುಷರ್ನ ಬಲಿಪುಣ ಸ್ಪರ್ಧೆ ವ್ಯವಸ್ಥೆ ಮಲ್ಪೋಡು ರಾಯಲ್ಸ್ 8 ಬ್ರಹ್ಮಶ್ರೀ ಬಿ 12 ನನ್ನ ಇಂಚ ಮೂಜೆ ಅಂಕ ಉಪ್ಪುಣಲ್ಪ ಮೂಜೆ ಅಂಕ ಉಪ್ಪುಣ ನನ್ನಲ್ಪ 9-12 ಥ್ರೋ ಬಾಲ್ ದ ಪಂದ್ಯಾಟ ಮುಂದುವರಿಯುವುದು. ರಾಯಲ್ಸ್ 9
ಬ್ರಹ್ಮಶ್ರೀ 12. 12. ವ್ಯವಸ್ಥಾಪಕರಲ್ಪ ಆಯ್ನಾತು ಬೇಗ ಪುರುಷರನ್ನ ಓಟದ ಸ್ಪರ್ಧೆಯನ್ನು ಆಯೋಜನೆ ಮಲ್ಪಡು. 13-9. ಅನ್ನ ಪುರುಷರನ್ನ ಗಮನಗೆ ಅಲ್ಪ ನಿಗಲ ಸ್ಪರ್ಧೆ ಪ್ರಾರಂಭ ಆಗ್ಬೋದು. ಬಲಿಪುಣ ಸ್ಪರ್ಧೆಗೆ ಭಾಗವಹಿಸುವವನಿಗೆ ದಯದೀತಿ ನಿಗಲಿ ಸ್ಟಾರ್ಟಿಂಗ್ ಪಾಯಿಂಟ್ ಕೈ ತಲುಪಬಹುದು. ಅಲ್ಪ ಪ್ರಾರಂಭದ ಹಂತಕ್ಕೂ ನಿಗಲಿಬಹುದು ಎತ್ತೋಡು. Chick, yo. Chur Point. delivery. ಬ್ರಹ್ಮಶ್ರೀ. Chick. Yo. Point. 10-14. ರಾಯಲ್ಸ್ ಬ್ರಹ್ಮಶ್ರೀ 14. ಅನ್ನಲ್ಪ ಪುರುಷರು ವಾನ್ ದ ಮ್ಯಾಚ್. ಬ್ರಹ್ಮಶ್ರೀ ಫೈನಲ್ ಹಂತಕ್ಕೆ ತೆರಗಡೆಯಾಗಿದೆ. ಅಣ್ಣ ಹಲೋ ಹಲೋ ಹಲೋ, ನಾನು ನೆಕ್ಸ್ಟ್ ಅದೇ ಫೈನಲ್ ಪಂದ್ಯಾಟನೆ ತ್ರೋಬೋಲ್ದ. ಫೈನಲ್ ಪಂದ್ಯಾಟ ಕಂಚರ್ಲಗುಡ್ಡೆ ವರ್ಸಸ್ ಬ್ರಹ್ಮಶ್ರೀ ಬಿ. ಓಕೆ ಸರಿ ಅನ್ನಲ್ಪ ಕಂಗದ ಮಿತ್ ಒಬ್ಬಿನ ಜವನೇರೆ ಗೊಂಜಿ ಎಕಡೆ ಪಂಡಿರ ಖಡಕ್ ಸೂಚನೆದಾದ ಬನ್ನಗ ಆ ಕಂಗದ ಮಿತ್ ಪೋನಗ ಒರಿಯೇ ಮಿತ್ತರ್ರೆ ಒರಿಯೇ ಪೋರೆ ಆಯಗ ಬೋಂಡವರ ದೆರ್ತು ಕೊರ್ಲೆ ಬೊಕ್ಕಾಯನ ಮುಟ್ಟ ಪೋರೆ ಇಜ್ಜಿರ್ಲ ಆಯ್ನೆ ಕೋಡಿ ಮುಟ್ಟ ಪೋದು ಪರ್ನದ ಕೈಲನು ದೆತ್ತದ ತಿನ್ನಾಡು ಬೋಂಡ ತಿರ್ತು ಬಾರಾಡು ಕರಣ ಒಂಜಿತಿ ದರ್ತದ ಇರ್ತು ಬತ್ತೆನ್ನಾಡು. ಹಾ ಫೈನಲ್ ಥ್ರೋಬಾಲ್ ಫೈನಲ್ ಅಕ್ಕನಗಲು ಬಲೆ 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 ಕಂಚರ್ಲಗುಡ್ಡೆ ವರ್ಸಸ್ ಬ್ರಹ್ಮಶ್ರೀ ಬಿ. ಥ್ರೋಬಾಲ್ ಪಂದ್ಯಾಟದ ಫೈನಲ್ ಸ್ಪರ್ಧೆಗೆ ಅಶ್ವತ್ ಅಲ್ಪ ಪುರುಷರ ನಗಲಿನ ಬಲಿಪಣ ಸ್ಪರ್ಧೆ ಇತ್ತೆ 2 ನಿಮಿಷ ಏರು ಮಾತ ಬಲಿಪರ ಆಸಕ್ತಿ ಉಂಡ ನಿಗಲಿ ಸ್ಪರ್ಧೆದ ಆ ಪ್ರಾರಂಭದ ಹಂತದ ಕೈ ತಲುಪೋಡು ದಯದ ನಿಗಲ ಇತ್ತ ಸ್ಪರ್ಧೆ ಪ್ರಾರಂಭ ಮಲ್ಪ ಒಂಜಿ ವೇಳೆ ನಿಗಲ 2 ನಿಮಿಷ ಬತ್ತಿಜ ಅಂದ ಆ ಸ್ಪರ್ಧೆನೆ ಎಂಗಳು ಮಲ್ಪುಜ ಪುರುಷರ ನಕಲ ಕೂಡ್ಲೆ ಬಲಿಪುಣ ಸ್ಪರ್ಧೆಗೆ ಆ ತರಕ್ಕೆ ನಿಗಲು ಕೂಡ್ಲೆ ಬರಡು. ಪುರುಷರ ನಕಲ ದಯದ ಗಮನಿಸೋಡು ಅಲ್ಪ ಅನ್ನನಾಗಲಿ ಬಲಿಪ ನಕಲ ಅಂಜೋ ನಕಲ ಬಲೆ ಕೆಸರಡು ಬಲಿ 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 ಅಶ್ವತೆ ಸುದರ್ಶನ್ ಹೌದಲ್ ದೇದಿ ದೋಲ್ಪ ಎತ್ತನಲು ವೇದಿಕೆ ತಡೆಬಾಡು ಬಂದಿರಡಕ್ಕೆ ಏನೊಂದಿಲ್ಲ. ಸುದರ್ಶನ್ ಹೌದಲ್ ಸಣ್ಣ ಆಫ್ ಲಕ್ಷ್ಮಣ. ಹಲೋ ಸತೀಶಣ್ಣ ಓಬೋ ಬರ್ಸದ ಪೊರ್ತು ಅಂದೆ ಕೆಲವು ಇಲ್ಲದಕ್ಲಿಗೆ ಪೋಡಿಗೆ ಪುಂಡು ಜೋಕುಲು ಕೆಸರಡು ಗೊಬ್ಬರ ಬೈದ ಐಡಿದಿಲ್ ಇರಕ್ಕೆ ವಿಷಯ ಗೊತ್ತುಂಡಿ ಪಲ್ಲೆ ಜೋಕುಲು ಈ ನಮ್ಮನೆ ಕೆಸರು ಮೆತ್ತ ಒಂದುಲ್ಲ ಅಂದು ಇಲ್ಲಡೆ ಮೇನೆ ಇಂಚೆನೆ ಪೋಯರ್ದಂಡಾಗ್ಲಿ ಇಲ್ಲದಾಗ್ಲಿ ಈ ಜೋಕುಲು ಗುರ್ತ ದಿಕ್ಕಂದು ಅವಂದು ಐಕೋಸ್ಕರನೇ ವೇದಿಕೆದ ಬಲ್ತ ಮಾರ್ಗೆ ಹೇಳ್ದುಲಿ ಶವರ್ದ ವ್ಯವಸ್ಥೆ ಆತಂಡು ಕೆಲವೇ ಪೊರ್ತುಡ ಶವರ್ ಆನ್ ಆಪುಂಡು ಕಂಡಡು ನೀರು ನಿಲಿಕೆ ಉಂಡತ ಐಕ ಶವರ್ ಆನ್ ಮಲ್ದಿಚ್ಚಿ ಬಾರಿ ಅಟ್ಟೆ ಕೆಲಸ ಮಲ್ದರು ಇಜಿ ನನ್ನ ಇಲ್ಲಡೆ ಪೋಯಿ ಬೆಟ್ಟಿಗೆ ಜೋಕುಲು ಆಗ್ಲಿ ಇಲ್ಲದಾಗ್ಲಿ ಈ ಏರ್ಮೇನ್ ಪಿದ ಕಡಪುಣ್ಣ ದುಂಬು ಮೂಲೆ ಮೀದು ಪೋಡಂದು ಮೂಲೆ ಮೀದು ಪೋಯರ್ನೆಡ್ ಅಂಚನೆ ಪನಿಯರ ಬತ್ತಿನ ವಿಷಯದ ಬನ್ನಗ ಜೋಕುಲೆಗ್ ಪರಿಯರ ಬೆಚ್ಚ ನೀರ್ದಲ ವ್ಯವಸ್ಥೆ ಉಂಡು ಚಪ್ಪೆ ನೀರ್ದಲ ವ್ಯವಸ್ಥೆ ವೇದಿಕೆದ ಬಲ್ತ ಮಾರ್ಗೆದ ಕೌಂಟರ್ ದಲ್ಪ ಮಲ್ದಂಡು ರಪಕ್ಕ ಪನ್ಯ ವೆಡ್ಡನ್ ಎಜಿಂದ ಜೋಕುಲೆಗ್ ಪರಿಯರ ಅಂತ ಬಂದದ್ದು ಉಂತಂಡ ಯಾನೋರ ಎನ್ನಿನಿ ಗ್ಯಾಪ್ ಕೊರ್ಪಿನಿ ಬಂದದ್ದು ವಂಚನೆ ಆಗ್ಬಂಡು ಐತೆ ಆ ನಮ್ಮನಿ ಆನ ಈ ದಾರೆ ಪಿಜಿಂದಲೆಕ್ಕ ಉತ್ತೊಂದಿರತ್ತ ಮೊಗಲಿನ ಇಂಚೆ ಬುಡ್ಬುನು ಕಂಬೋಗ ತಾಂಟೆ ರೈಟ್ ರಡ್ಡು ಮೂಜಿ ಪಾರ್ಟ್ ಮಲ್ಪಲೆನ್ನ ಒಂಜಿ ರಡ್ಡು ಮೂಜಿ ಹಿಡ್ಸಿಡ್ ಬುಡ್ಪಲೆ ಅವ ಆಪಜಿ ಹೊರನೆ ಬಿಟ್ರ ಅಂದನ ರಡ್ಡು ಮೂಜಿ ಹಿಡ್ಸಿಡ್ ಬುಡ್ಪಲೆ ಆ ಕಂಬೋದ ಕಂಬೋದ ಆಮೇಟ್ ಬುಡ್ಪಲೆ ಕಂಬೋದ ಆಮೇಟ್ ಅಣ್ಣ ಮೂಲ ಉಂತಲೆ ಇಡೇಗ್ ಎಂಡಿಂಗ್ ಆ ಜೋಕ್ಲೇನ್ ಮಾತ ಅಲ್ಪ ಲಕ್ಕಲೆ ಆಜಿ ಆಜಿ ಜನ ಬಿಡ್ಪಲೆ ಆಜಾಜ್ ಅತ್ತೆ 10 ಜನ ಅಲ್ಲ ಐತೆ ಉಲೈ ಬೋರ್ಡ್ ಮಾತ್ರ 10 ಬಾರಿ ಜಾಸ್ತಿ ಆಪಣ ಕಂಬದು ಲೈ 10 ಪದ್ರಾಡ್ಲ ಕುಲ್ಲು ಐತೆ ಮಾತಾಗೆಲ್ಲ ಜಾಗುಂಡು ಅವು ಎಂಜಿನ ಆನೆ ಬಲಿ ಪುನಃ
ಅಣ್ಣ ಬರೇಕ್ ಬಲೆ ಕಮ್ಮದೇಮಿ ಐಡ್ತಿಲ್ಲ ಇಂಚು ಬಲ ಐಡ್ತಿಲ್ಲ ಸಂಪತ್ತೆರೆ ಪಲ್ಲೆ ಒಂಜಿ ಬಾಲೆಂತುಲೆ ಬಾತುಕೊಳಿದಲೆ ಕಾತೆ ಪಾಪ ಅಕುಲ್ ರೆಡ್ಡು ಜನ ಅಮರ್ ಜೋಕುಲಿ ಅಂದ ಹಾ ಪಾಪ ಅಕ್ಲೇನು ಬ್ಯಾರಲ್ಗೆ ಮುರ್ಕಾವಡು ಬುಂಡ ಬೇತದಾಲ ಉಪಯೋಗಿಸಿ ಥ್ರೋಬಾಲ್ ಪಂದ್ಯಾಟದ ಫೈನಲ್ ದ ಸ್ಪರ್ಧೆ ಶುರುವಾತದೆ ಅಕ್ಲೇನು ಟ್ಯಾಂಕಿಗೆ ಮುರ್ಕದ್ದೆ ಪಡೋ ಆ ಮೇಟ್ ಅಂಚೋಣಕನ ಬಲ್ಪುನ ಸ್ಪರ್ಧೆ ಶುರು ಆವೊಂದುಂಡು ಈ ಮೇಟ್ ಪೊಂಜೋವನಕಲ ಥ್ರೋಬಾಲ್ ಸ್ಪರ್ಧೆದ ಫೈನಲ್ ದ ಸ್ಪರ್ಧೆ ಶುರು ಆವೊಂದುಂಡು ಎಂಚ ಥ್ರೋಬಾಲ್ ದ ಫೈನಲ್ ದ ಸ್ಪರ್ಧೆ ಆರಂಭ ಅಂಡಿ ಆರಂಭ ಆತಂಡು ಪಾಯಿಂಟ್ಸ್ ಇಜ್ಜೋಡು ಆಂಡ 5 ನಿಮಿಷ ಎಂಚ ಬುಡ್ಪುಜೇರಿಗಣ ಈ ಸರ್ತಿ ಅಲ್ಪ ಒಡ್ರನೆ ಬರೋದಿಲ್ಲ ತಯಾರಾವೊಂದುಂಡು ಅಡ್ಡೆ ಉಂತೋಡು ಅದೇ ಬಿಡ್ಪ ಅವರು ಅಣ್ಣ ನಿಗ್ಲಿ ನಲ್ಲ ಒಂದು ಪಿರ ಗೊತ್ತಿಲ್ಲ ಅವು ಜೋಕ್ಲೆಗ ಓ ಅಣ್ಣ ಎಂಡಿಂಗ್ ರನ್ನಿಂಗ್ ರೇಸ್ ಎಂಡಿಂಗ್ ಇಡಬಲ್ಲಿ ಈ ತಾರೀಕು ಬಲ್ಲಿ ಸುಜಿತ್ ಶ್ರೇಯಸ್ ವಿಕಾಸ್ ಒಂಚೂರು ಫಿರಬಲೆ ಇಡಬಲ್ಲಿ ಹಲೋ ಇಡಬಲ್ಲಿ ಯಾಕೆ ಜೋಕುಲು ಸಮೇತ ಆತ್ ಮುಟ್ಟ ಪಾರ್ದ ಮುಕ್ಲಿಗೆ ಒಂದು ಜಾಸ್ತಿ ಪಾರ ಆವಂದ ಸತೀಶರೇ ಓಬೋ ಥ್ರೋಬಾಲ್ ಪಾಯಿಂಟ್ ಪಲ್ಲೆ 1 minute 2 minute ಇಪ್ಪಡು ಬಡೋದು ಕರೆಕ್ಟ್ ಬನ್ನೋಡು 7-0 ಇನ್ ಫೇವರ್ ಆಫ್ ಕಂಚರ್ಲಗುಡ್ಡೆ 7 ಬ್ರಹ್ಮಶ್ರೀ ಬಿ 0 ಹಾ ಇತ್ತ ಒಂಜಿ ಪಾಯಿಂಟ್ ಆಂಡ 1-7 ಕಂಚರ್ಲಗುಡ್ಡೆ 7 ಬ್ರಹ್ಮಶ್ರೀ ಬಿ 1 ಅಣ್ಣ ಅಲ್ಪ ಅಣ್ಣ ಆ ನಮೂನೆ ಮುದ್ದೆ ಕಟ್ಟಿದ್ದ ನಾನೊಂದು ಹಿಡ್ಸಿ ಬಿಡ್ಪಾವಲ್ಯತೆ ಅವೇ ಪನ್ನಿ ಅಲ್ಲ ಕಂಬಗೊಲ್ಲ ತಾಗುವೇರಣ್ಣ ರೆಡಿಯಾ ಆಯ್ತೋಲೆ ಪಾರ್ವೇರತ್ತ ತೊಂದ್ರೆ ಅಜ್ಜ 7-2 ಅಣ್ಣ ಆಗ್ಲಿ ಪಾರ್ ಎರಡನೇ ಬಾರ್ ಬರ್ತೀರ ಪತ್ಲೆ ಅಲ್ಲ ಮೂಜಿ ಜನತ ಪುದರ್ ಕೊರ್ಲಿ ಮೂಜಿ ಜನತ ಫಸ್ಟ್ ಸೆಕೆಂಡ್ ಥರ್ಡ್ ಆತ ಜಾತಿ ನಾನೊಂದು ಸೆಟ್ ಉಂಡು ಮೂಜಿ ಜನ ಚಾಯ್ಸ್ ಮಲ್ಪಲೆ ಮಲ್ತೇರಾ ಜೋಕುಲ್ ಹತ್ತಿ ಸೈಜ್ ಮಾತ್ರ ಇಲ್ಲಿ ಅವು ಪ್ರಾಯ ಹತ್ತಿ ನಾನೇ 5-7 ಐಡ್ದಿಲ್ಲ ಬ್ರಹ್ಮಶ್ರೀ 5 ಕಂಚರ್ಲಗುಡ್ಡೆ 7 ಸಂಪತ್ತೆರೆ ಪಲ್ಲನ್ನ ಆರೋರಿ ಪಾರ್ ಬರ್ನಾಗ ಈ ಗೆಂಡು ಕಾರ್ ಬರ್ಲಿಕ್ಕೆ ಬೇದ ನರಿಗೆ ಏರಿಯವು ರಂಚನೆ ಒಂದೊಂದು ಏತ ದೂರ ಬಕ್ಕರ್ ದಕ್ಕಿದ್ದೀನಿ ಗೆಂಡೋಡು ಬರ ಬಾರ್ ನಂಚೆನತಿ ಕಾರ್ ಆಗ್ಯಲ್ಲ ಅದಿದ್ದು ಮಲ್ಲ ಬಕ್ಕರದಿದ್ದು ಮಲ್ಲ ಬಕ್ಕರ್ದಿದ್ದು ಹೊರಾಡಿ ಮುಟ್ಟಿ ಎತ್ತಂಡೆ ಯಾವ ಮಾರ ಕಾರ್ ಬತ್ತನೆ ಹಿಡ್ದು ಆಗ ಅರೆಗೊಲ್ಲ ಸುರುತ್ತಾರಿ ಎತ್ತನಾಗ ಅಯ್ಯಮ್ಮ ಅಂದಾವು ಎತ್ತಿಯ ತಮ್ಮೆ ಅಂಡಲ ಹೋದುಂದು ಅಂಡಲ ಫಸ್ಟ್ ಹತ್ತಿರು 6-7 ತೇಜಸ್ ಶೆಟ್ಟಿ ಹೊರ ವೇದಿಕೆ ದಾಡಿ ಬಲ್ಲಿರು ಚೂರು ಇಡಿ ಕೋರ್ ಚೇಂಜ್ ಕಂಚರ್ಲಗುಡ್ಡೆ 8 ಬ್ರಹ್ಮಶ್ರೀ 6 ಅಣ್ಣ ಅಭಿ ಸತೀಶರ ಬರೋಡು ಓ ಬಿಡ್ತಾರೆ ಬಾತಿರು ಹಲೋ ಸತೀಶ್ ಅಣ್ಣ ಓಬೋ ಬಲ್ಪುನ ತುಯ್ಯಾರ ಅಂದಪ್ಪ ಎಂಚ ಬಲ್ಲೆಗೆ ಒಂಜಿ ಕುರಿ ಗುಂಡಿಗೆ ಬೂರ್ನಂಡ ಮಾತ ಕುರಿ ಗುಂಡಿಗೆ ಬೂರ್ಲಕ ಸುರುತ್ತೆ ಓರಿ ಬೂರ್ನಿ ಬಿರೋಡು ಮತ್ ಮಾತೆಲ್ಲ ಕಬ್ಬೆ ಬೂರ್ನಿ ನಮಸ್ಕಾರ ಹಾಕಿಲಕ ಅಂದ ಅಭಿಷೇಕ್ ಹೌದಲ್ ಸನ್ ಆಫ್ ಕರುಣಾಕರ 7-8 ಈರ್ ಪೂರ ವಿಲಾಸ ಪಂಪರ ಬ್ರಹ್ಮಶ್ರೀ 7 ಕಂಚರ್ಲಗುಡ್ಡೆ 8 9-7 ಕಂಚರ್ಲಗುಡ್ಡೆ 9 ಬ್ರಹ್ಮಶ್ರೀ ಬಿ 7 ಹಲೋ ಸತೀಶರ
ಓಬೋ ಥ್ರೋ ಬಾಲ್ ದ ಫೈನಲ್ ಸ್ಪರ್ಧೆ ಆವೊಂದುಂಡು ವಾಲಿಬಾಲ್ ದಕ್ಕಲ ನೆತ್ತ ಬೆರಿಕೆ ತಯಾರಾವಡು ಅವಡವ್ರು ಸುರೂತ ಪಂದ್ಯಾಟ ದಕ್ಕಲ ಲೆತ್ತ ಪಲ್ಲೆ ಚೈತನ್ಯ ಕಂಚಲಗುಡ್ಡೆ ಬೊಕ್ಕ ಫ್ರೆಂಡ್ಸ್ ಹೌದಲ್ ಅಲ ಬುಡ್ತೇರಿಗೆ ಕೂಡ 11-7 ಕಂಚರ್ಲಗುಡ್ಡೆ 11 ಬ್ರಹ್ಮಶ್ರೀ ಬಿ 7 ನನೊಂಜಿ ಸೆಟ್ ಉಂಡೆ ಅಲ್ಪ ಬಲ್ಪುನೇತ ನನೊಂಜಿ ಸೆಟ್ ಉಂಡೆ ಓ ಬಲ್ಪುನೇತ ನನೊಂಜಿ ಸೆಟ್ ಉಂಡಿಗೇನಾ ಅಲ್ಲಿ ಉಂಡತ್ತ ರೆಡಿ ಆತೇರು ಓಕೆ 8-11 ಬ್ರಹ್ಮಶ್ರೀ ಬಿ 8 ಕಂಚರ್ಲಗುಡ್ಡೆ 11 9-11 9-11 10-11 ಅಣ್ಣ ಒಂದು ಸುತ್ತು ಎಂಚ ಓ ಫೈನಲ್ ದ ಸುತ್ತ ಹತ್ತು ಫೈನಲ್ ಅಲ್ಲ ಫೈನಲ್ ಮೂಲು ಭಿನ್ನಾತ್ರಗಳಿಲ್ಲ ರೊಡನೆಟೆ ಬಿಲ್ಲ ತಿನ್ನಗಳು ಮೂಲ ಇಲ್ಲೇರಾ ಓಕೆ ಆಕೆರೆ ಸುತ್ತ ಹತ್ತು ನನ್ನ ಎಕಡೆ ಬಾಲ್ ದಿನ ಕೂಡ ಒಂದು ಗುಜರದ 11 each ಆತ ಪ್ರಾಮಾಣಿಕ ಮನುಷ್ಯನಾಗ್ಲಿ ಇಪ್ಪಾರ ಮುಲ್ಲು 11 each ಏರಿ 12 ಕಂಚರ್ಲಗುಡ್ಡೆ 11 ಬ್ರಹ್ಮಶ್ರೀ ಬಿ 12 ಅಪಕ ಮುನ್ನಡೆಯಲ್ಲಿ ಇಂದ ನೋಡು ಓವೊಂದು ಬ್ರಹ್ಮಶ್ರೀ ಬಿ ಮುನ್ನಡೆಯಲ್ಲಿ ಬಹಳ ಚಿತ್ತಾಚಿತ್ತಿನ ಸ್ಪರ್ಧೆ ಮತ್ತೊಮ್ಮೆ ಶಾಬಾಷ್ ಶಾಬಾಷ್ ಭಕ್ತನತೆ ಮಂಜುಟ್ಟಿಗೆ ಇಲ್ಲಿ ಮತ್ತೆ ಸಮಬಲದ ಹೋರಾಟದಲ್ಲಿ ಕಂಚರ್ಲಗುಡ್ಡೆ ಬ್ರಹ್ಮಶ್ರೀ ಬಿ 12 ಈಚ್ ಓಹ್ 13-12 ಕಂಚರ್ಲಗುಡ್ಡೆ ಒಂದು ಅಂಕದ ಮುನ್ನಡೆಯಲ್ಲಿ ಫೈನಲ್ ಹಂತದ ಸ್ಪರ್ಧೆ ಸಾಗಿ ಬರ್ತಾ ಇದೆ ಅತಿ ಸಂಪತ್ತೆರೆ ಪಲ್ಲನ ಈ ವಾಲಿಬಾಲ್ ಒಂದು ಎಂಚ ಗೊತ್ತುಂಡಿ ಹೆಜ್ಜಿ ಈ ತಾರ ಈ ನಾಟೋದಾಕಿಲ್ಲ ಕನಿ ಮತ್ತೊಮ್ಮೆ ಸಮಬಲ ಆತು ಸುಲಭನಾ ಮೊಗಲೇ ಪ್ರಾಕ್ಟೀಸ್ 13 ಈಚ್ 13 ಮೊಗಲೇಪುರ ಅಭ್ಯಾಸ ಅಂಚನೆ ಈ ತಾರ ಈ ನಾಟೋದಾಕದೆ ಅಭ್ಯಾಸ ಅತಿ ಸತೀಶಣ್ಣ ಮಲ್ಪೋಲಿ ಇಂದು ಓ ಅಶ್ವತನ್ನಾಗ ನಮ್ಮ ನಂಗೆ ಅನ್ನತೆ ನಮ್ಮ ನಡೆ ಜನ ಪಾತ್ರ ಕುಟ್ಟು ಕುಟ್ಟು ಸ್ಕೋರ್ ಒನ್ ಪಿನಿಂದ ಕನ್ನಡ ಅಂಡ ಕಂಟಿನ್ಯೂ ಬೋರ್ಡ್ ಒಂದು ಅವೊಂದು ಜಿದ್ದ ಸ್ಪರ್ಧೆ ಓಹೋ ಅಂಚ ಜಿದ್ದ ಫೈನಲ್ ಸ್ಪರ್ಧೆ 5 ಪಾಯಿಂಟ್ ಕಂಟಿನ್ಯೂ ಪಂಡ್ರಜ್ಜಿ ಏಪ ಗೊರ ಪಣ್ಣ ಅಗ್ಲಗ್ಲಿ ನೆನ್ಪಿಪ್ಪು ಪಾಸ್ ಇನ್ಸೈಡ್ ಬ್ರಹ್ಮಶ್ರೀ ಬಿ ಈ ಮೂಲಕ ವಿಜೇತ ತಂಡೆ ಥ್ರೋಬಾಲ್ ಪಂದ್ಯಾಟದ 1ನೇ ಬಹುಮಾನದ ತೀರ್ಪುಗೂ ಬ್ರಹ್ಮಶ್ರೀ ಬಿ ತಂಡ ಆಯ್ಕೆಯ ತಂಡ 2ನೇ ಬಹುಮಾನಗೆ ಕಂಚರ್ಲಗುಡ್ಡದ ಫ್ರೆಂಡ್ಸ್ ತಂಡ 2ನೇ ಬಹುಮಾನದ ತೀರ್ಪುಗೂ ಫೈನಲ್ ಹಿಡ್ಸತೆ ಪುರುಷರನ್ನ ಎಸ್ ಪುರುಷರ ಓಟದ ಫೈನಲ್ ಹಂತದ ಸ್ಪರ್ಧೆ ಎಂಚ ಅಖೇರಿ ಸುತ್ತ ಫೈನಲ್ ಸ್ಪರ್ಧೆನಾ ಅಖೇರಿದ ಸುತ್ತ ಅಂಬರ್ಸ್ ಬಲಿಪಣ ಸ್ಪರ್ಧೆ ಫೈನಲ್ ರೌಂಡ್ ಫೈನಲ್ ದ ಸುತ್ತು ಸುತ್ತದ ಬಲಿಪಣ ಚವಣೆರು ಅಣ್ಣ 5 ಬೊಕ್ಕ ಹಿಮ್ಮುಖ ಓಟ ಮಲ್ಪಡು ಅವೇ ರೀತಿ ಪಿರಬಲೆ ಜೋಗಲು ಓಡಿ ಪಿರಬಲೆ ವಾಲಿಬಾಲ್ ಸ್ಪರ್ಧೆಗೆ ಬನ್ನಿ ಚೈತನ್ಯ ಕಂಚಲಗುಡ್ಡೆ ಹಾಗೂ ಫ್ರೆಂಡ್ಸ್ ಹೌದಲ್ ಹಲೋ ಅಶೋಧನ ಅಲ್ಪ ಥ್ರೋ ಬಾಲ್ ದ ವಿನ್ನರ್ ಏರು ಥ್ರೋಬಾಲ್ ದ ವಿನ್ನರ್ ಬ್ರಹ್ಮಶ್ರೀ ಬಿ ಓಕೆ ದ್ವಿತೀಯ ಕಂಚರ್ಲಗುಡ್ಡೆ ಫ್ರೆಂಡ್ಸ್ ಓಕೆ ಥ್ಯಾಂಕ್ ಯು ಓಕೆ ಚೈತನ್ಯ ಕಂಚಲಗುಡ್ಡೆ ಹಾಗೂ ಫ್ರೆಂಡ್ಸ್ ಹೌದಲ್ ತನ್ನದ ಆಟಗಾರರು ಅಂಕಣದ ಒಳಭಾಗಕ್ಕೆ ಬನ್ನಿ ಪ್ರಥಮ ವಾಲಿಬಾಲ್ ಕದನಕ್ಕಾಗಿ ತಮ್ಮನ್ನು ಅಂಕಣದ ಒಳಭಾಗಕ್ಕೆ ಆಹ್ವಾನಿಸ್ತಾ ಇದ್ದೇವೆ ದಯವಿಟ್ಟು ಆದಷ್ಟು ಬೇಗ ಬನ್ನಿ ತಮ್ಮ ಆಟ ಪ್ರಾರಂಭವಾಗಲಿಕ್ಕೆ ಸಹಕಾರ ಬೇಕಾಗ್ತದೆ ಆದುದರಿಂದ ಆದಷ್ಟು ಬೇಗ ಅಂಕಣದ ಒಳಭಾಗಕ್ಕೆ ಬರುವಂತೆ ವಿನಂತಿ ಚೈತನ್ಯ ಕಂಚಲಗುಡ್ಡೆ ಹಾಗೂ ಒಂದು ನಿಮಿಷ
ಬಲಿಪನಕಲು ಅವ್ಲು ಕರ ಕಟ್ಟದನತೆ ಮಡಿಕೆ ಆ ಕಂಬನ ಕ್ಲೀನ್ ದಾಂಟೋಡು ಅವಡ್ದು ಎದುರು ಬರೋಡೆ ಅವಡ್ದು ಪಿರ ಉಂತುಂಡ ಅಪ್ಜಿ ಫೈನಲ್ ದ ಸ್ಪರ್ಧೆ ಜವಣಿರ ಬಲಿಪನ ಪರ್ಮತೋಲೆ ಬಲ್ಬಿ ಬಲ್ಬಿ ಅವಳು ಬಲ್ಬಿ ಯಸ್ ಹಲೋ ದಾನೇನು ಮಹಿಳೆಯರಿಗೆ ಬಲಿಪನ ಸ್ಪರ್ಧೆ ಉಂಡತ ಐದು ತುಂಬಿತ್ತೆ ಯಾರೊಂದು ಪದ್ಯೊಂದು ಮುಗಿದಲ್ಲಿ ಅತ್ತ ಮಾರ್ರೆ ಆರು ಪದ್ಯೊಂದು ಬರ್ದಿತ್ತೀರಿ ಅಂದ ಮಾತಿರಲ್ಲ ಮಲ್ಲ ಕಾಸು ಬರ್ಲು ಕಲ್ತೆ ಎತ್ತನಾತೆ ಬಂಜಾರ ತೋರ್ತೆ ಆಯ್ತ ಖುಷಿಗೆ ಮ್ಯೂಸಿಕ್ ಓಕೆ ಅಲ್ಪ ಪುರುಷರನ್ನ ಹಿಮ್ಮುಖೋಟ ಮಲ್ಪಲಿ ಹಿಮ್ಮುಖ ಓಟ ದೇದಿದೆ ಪುರುಷರ್ನಗ್ಲ ಅಲ್ಪ ಸ್ಟಾರ್ಟಿಂಗ್ ಪಾಯಿಂಟ್ ಕೈ ತಲುಪೋಲೆ ನಿಗಲ ಹಿಮ್ಮುಖ ಓಟ ಪ್ರಾರಂಭ ಆಗ್ಬಿಡು ಅಂಚನೆ ವಾಲಿಬಾಲ್ದ ಸುರೂತ ಪಂದ್ಯಾಟಗೆ ಚೈತನ್ಯ ಕಂಚಲ್ಗುಟ್ಟಿ ಎ ಬೊಕ್ಕ ಫ್ರೆಂಡ್ಸ್ ಹೌದಲ್ ತಂಡದಗ್ಲ ತಯಾರವಡು ರಡ್ನೆ ಪಂದ್ಯಾಟಗೆ ಫ್ರೆಂಡ್ಸ್ ಹೌದಲ್ಲಿ ಎ ಬೊಕ್ಕ ಕೊಣಾಜೆ ಫ್ರೆಂಡ್ಸ್ ತಗ್ಲ ತಯಾರವಡು ಬರೋಡು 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 ವಿಕಸಿರ್ ಚೂರಿ ಡಬಲಿ ಯಾರು ಬರ್ತಾರಾ ಸತೀಶರ ವಾಲಿಬಾಲ್ ಸುರೂತ ಪಂದ್ಯಾಟ ತಗೊಳ್ ಬರೋಡು ಬತ್ ಅವ್ಲೇರತ್ತ ಬತ್ತಾರ ರಡ್ಡು ತಂಡ ತಗೊಳ್ಳೇರಾ ರಡ್ಡು ತಂಡ ತಗೊಳ್ಳೇರಾ ಸುರೇಖ ಕೋಲ್ಪೆತ್ತಿನದ ಇದು ವೇದಿಕೆ ದಾರಿ ಬಡ ಬಂದಿಡಕ್ಕೆ ಏನಂದಿಲ್ಲ ಅಶ್ವತ್ಥರೆ ಇಡೀ ಜಗತ್ತಿಗೆ ಒಂಜಿ ಸಂಸ್ಕಾರ ಸಂಸ್ಕೃತಿని ತಿರಿಪಾದು ಕೊರ್ನಂಚಿನ ಜಿಲ್ಲೆ ಇತ್ತಂದ ನಮ್ಮ ತುಳುನಾಡದ ಜಿಲ್ಲೆ ಅಂದು ಅಲ್ಪ ಹಿಮ್ಮುಖ ಓಟ ಪುರುಷರ್ನ ಅಣ್ಣ ನಿಗ್ಲಿ ಗೊಬ್ಬುಜಾರ ಹಿಮ್ಮುಖ ಓಟ ಮಲ್ಪುಜಾರ ಗೊರ್ಚಾ ಸತೀಶನ್ನ ಬೋ ಪುಂಜೋಕುಲ ಕರದರ್ಪಣ ಸ್ಪರ್ಧೆನ ಶುರು ಮಲ್ಪುಗನ ಅವು ಮಲ್ಪಲಿ ಐತ ಜೊತೆ ಹಿಮ್ಮುಖ ಓಟ ಉಂಡತ್ತೆ ಅವಿಡಂಜಿ ಪ್ರಾರಂಭ ಮಲ್ಪಡ ಅಂಜನಾಗ್ಲಿ ಇಂಜಿನ ಸ್ಪರ್ಧೆ ಮುಗ್ಗಿಜೆ ಬಯ್ಯಾನಗ ಪುಂಜೋಲ್ನ ಬಲಿಪುನ ಮಲ್ಪುಗನ ಅತ್ತ ಅವು ಹಿಮ್ಮುಖ ಓಟ ಉಂಡತ್ತೆ ಐನು ಮಲ್ಪಗ ಆವು ಪುಂಜನ ಬಲಿಪುನ ನಲ್ಲವು ಅಗ್ಲವರ ಬಲಿಪನ್ ತೀರ್ಪುಗಾರರ ಅಲ್ಪ ಪುಂಜೋಕಲ್ನ ಬಲಿಪುನ ಸ್ಪರ್ಧೆನ ಮಲ್ಪುಗನ ಕೋಂಡುತಿನ ತೀರ್ಪುಗಾರರ ಆ ಒಂದು ಅಂಡಕ ಐದೇರ್ಪುಲಿ ಅರ್ನ ಒಪ್ಪಿಗೆ ತಿಗದಾಂಡು ವ್ಯವಸ್ಥಾಪಕರಲ್ಪ ಪೊಣ್ಣು ಜೋಕಲ್ನ ಬಲಿಪುನ ಸ್ಪರ್ಧೆ ಸುರುಕು ಮುಗಿಪುಗ ಐತ ಬೆರಿಕ್ ಒಂದು ಮಲ್ಪುಗ ದೇಪ ನಾವು ಒಂದು ನಮ್ಮ ಕಡೆಗೆ ಪೊರ್ತು ಸುಮಾರು ಹೋಗ್ಕೊಂಡು ಐನೊಂಜಿ ಮಲ್ತು ಮುಗಿಪುಗ ನಮ್ಮ ಟೆಸ್ಟ್ ಹಾಲ್ ಮಹಿಳೆಯರನ್ನ ಓಟ ಅಶ್ವತನ ಒಂದಾದ ಲಿಸ್ಟ್ ಕೋರಿ ಇರುತ್ತೆ ರಿಸಲ್ಟ್ ದೇಗಾರ್ದ ಓಕೆ ಅವ್ ಬರೆದಾಂಡ ಉಪ್ಪಾಡು ತೂಲಿ ಚೆಕ್ ಮಲ್ಪುಲರ ಮಹಿಳೆಯರು ಬಲಿಪುಣ ಸ್ಪರ್ಧೆಗೆ ಭಾಗವಹಿಸೋಣಗಳು ಕೂಡಲೇ ಆ ತರಕ್ಕೆ ಪೋಲಿಟಿಕಲು ಮಹಿಳೆಯರಿಗೆ ಮಹಿಳೆಯರನ್ನ ಕೆಸರುಗದ್ದೆ ಓಟ ಸ್ಪರ್ಧೆ ನಡೆಪೆರುಂಡು ದಯದೀದು ಮಾತಿರ್ಲ ಸ್ಟಾರ್ಟಿಂಗ್ ಪಾಯಿಂಟ್ ದಾಡಿ ಬತ್ತು ಸೇರಡು ಬಂದನಿಗಿಲಕ್ಕೆ ಏನೊಂದಿಲ್ಲ ಹಲೋ ಪುರುಷರ ವಿಭಾಗದ ಹಗ್ಗಜಗ್ಗಾಟ ಸ್ಪರ್ಧೆಯ ಭಾಗವಹಿಸಾರ ಪುದರು ಕೊರ್ತುನ ತಂಡದಾಗಲೇ ದಯದಿದ್ ನಿಗಲಿ ತಯಾರಾದಿಪ್ಪಡು ದಯದಿದ್ ಗಮನಿಸಲಿ ನಿಗಲ ಸ್ಪರ್ಧೆ ವಾಲಿಬಾಲ್ ಸ್ಪರ್ಧೆ ಆ ಒಂದಿತ್ತಿ ಲೆಕ್ಕ ನಿಗಲ ಸ್ಪರ್ಧೆ ಎಲ್ಲ ಪ್ರಾರಂಭ ಮಲ್ಪ ಅಂಚಾದಿಪ್ಪಡಾಗ ಗಮನಿಸವಡು ಹಗ್ಗಜಗ್ಗಾಟ ಸ್ಪರ್ಧೆಯ ಭಾಗವಹಿಸವನ ತಂಡದಾಗಲೇ ನಿಗಲಿ ಕೊರ್ನಿಯ ಸಮಯಕ್ಕೆ ತಯಾರಾದಿಪ್ಪಡು ಪುಂಜೇನಾಗ್ಲಿ ಬೊಕ್ಕ ಅಂಜೇನಾಗ್ಲಿ ಸತೀಶ್
ವಾಲಿಬಾಲ್ದ ಸುರೂತ ಸರ್ತಿದ ಸ್ಪರ್ಧೆ ಪ್ರಾರಂಭ ಆತಂಡೆ ರಡ್ಡನೆ ಸ್ಪರ್ಧೆ ದಾಖಲೆಗೆ ಕರೆ ಕೊರ್ಲೆ ಅಂದ್ರೆ ಲೆತ್ತೆ ಕಡೋರ್ಲೆತ್ತೆ ಮರ ದೊಡ್ಡ ಬಚ್ಚಿ ಏ ಬೊಕ್ಕ ಕೊಣಜೆ ಫ್ರೆಂಡ್ಸ್ ತಗಲಿ ಎರಡನೇ ಸ್ಪರ್ಧೆಗೆ ತಯಾರವಡು. ಹಲೋ ಓ ಅಶ್ವಥ್ ಓ ತುಳುನಾಡದ ಜಿಲ್ಲೆ ಇನಿ ಮಾತೆರೆಗಳು ಒಂಜಿ ಮಾದರಿ ಆಪುನಂಚಿನ ಜಿಲ್ಲೆ ಅದು ಎಡ್ಡೆ ಸಂಸ್ಕಾರನ ತೆರಿಪಾದುಕೊಂಡಂಚಿನ ಜಿಲ್ಲೆ ಇತ್ತು ನಮ್ಮ ತುಳುನಾಡದ ಜಿಲ್ಲೆ ಇಡೀ ವಿಶ್ವಡೆ ಮಾತೆರೆಗಳ ಒಂಜಿ ಸಂಸ್ಕೃತಿದಾದ ಒಂಜಿ ಸಂಸ್ಕಾರದಾದ ಪನ್ಪುಣೈನಿ ಒಂಜಿ ಗೋಚಾರ ಕೊರ್ತುನಂಚಿನ ಜಿಲ್ಲೆ ಇತ್ತು ನಮ್ಮ ತುಳುನಾಡದ ಜಿಲ್ಲೆ ಖಂಡಿತ ಒಂಜಿ ಪೊನ್ನಗ ವಿಶೇಷವಾಣಿಂಚಿನ ಸ್ಥಾನಮಾನ ಕೊರ್ತುನಂಚಿನ ಜಿಲ್ಲೆ ನಮ್ಮ ಜಿಲ್ಲೆ ಅವು ಎಂಚ ಒಂಜಿ ಪೊನ್ನನ ಒಂಜಿ ಪೂಜನೀಯ ಭಾವನೆ ತೂಪುನಗಲೆ ನಮ್ಮ ತುಳುನಾಡದ ಜಿಲ್ಲೆದ ಜನಕುಲು ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಪನ್ಪುನಂಚಿನ ಪೂಜನೀಯ ಭಾವನೆ ನಮ್ಮ ಜಿಲ್ಲೆದ ಪೊನ್ನುಲೆ ನಮ್ಮ ಆಂಜೋಕುಲ್ ತೂಪ ಓ ಅಂದು ಉಂಗುಟ್ಟುಂಡ ಮಾತ್ರ ಪನ್ಮುಣಿ ಅನ್ನ ಪದ್ಯ ಬುಡ್ಚಿತ್ತ ಒಂದ್ ನಿಮಿಷ ಅವು ದಯಗೆ ಪಂಡ ಸಂಸ್ಕಾರ ಆ ಪೊಣ್ಣು ವಾರೀತಿ ಇಪ್ಪೋಡು ಆ ಪೊಣ್ಣನ್ನು ತೋಡುದಂಡ ಈ ಭಾವನೆ ಪುಟ್ಟೋಡ್ದಂಡ ಆ ಪೊಣ್ಣು ವಾರೀತಿದ ವಸ್ತ್ರೋಡು ಇಪ್ಪೋಡು ಪನ್ಪುಣವೆಲ್ಲ ಇನಿ ತೆರಿಪಾದು ಕೊಡ್ತೀರಿ ಖಂಡಿತ ಮೇನಿಲಿಕ್ಕೆ ಸೀರೆ ತುತ್ತೊಡುಗೆ ಕೆಬಿಟಿ ಬೆಂಡೋಲೆ ಬೋಡು ಹನ್ನೆಟ್ಟು ಕುಂಕುಮ ಬೋಡು ಮುಂಕುಡು ಮುಂಕುತ್ತಿ ಬೋಡು ಕೈಟ್ ಕಾಜಿ ಬೋಡು ಕಾರಡು ಗೆಜ್ಜೆ ಬೋಡು ಮದಿಮೆ నుంచిన ಪೊನ್ನಗೆ ಕೆಕ್ಕಿಲ್ಲ ಕರೆಯ ಮಣಿ ಕಾರಡು ಕಾರೋಂಗಿಲ್ಲ ಬೋಡು ಈತಿ ಸಂಸ್ಕಾರ ಭರಿತವಾದ ಒಂಜಿ ಪೊನ್ನು ಇತ್ತೊಳಂದಾಂಡ ಅಲ್ಲಿನೇ ತೂನಗ ನಮಕ್ ಒಂಜಿ ಪೂಜನೀಯ ಭಾವನೆ ಪುಟ್ಟುಂಡು ಅವಿನಿ ಇನಿಲ ಉರಿತೊಂದು ಬತ್ತನಗ್ಲಿ ಏರಂದಕ್ಕೆಂಡ ನಮ್ಮ ತುಳುನಾಡದ ಜಿಲ್ಲೆದ ಪುಣ್ಯನಗಲು ಖಂಡಿತ ಈ ಪೊನ್ನುಲಿನ ಮಾತ ಇನಿ ಪ್ರಕೃತಿಗೆ ಹೋಲಿಕೆ ಮಲ್ದನಗಲು ಪರಪಿ ನೀರು ಏರಂದಕ್ಕೆಂಡ ಪೊನ್ನು ಗಂಗೆ ಅಂದ ಪನ್ಪ ಅಂಚಿತ್ತನ ಒಂಜಿ ಗೌರವದ ಸ್ಥಾನೋಡು ನಮ್ಮ ಇನ್ನು ಪೊನ್ನುಲೇನು ತೂತುನಗ್ಲಿ ಒಂದಿನ ಇಡೀ ಜಗತ್ತಿಗೆ ತೆರಿಪಾದುಕೊಂಡಂಚಿನ ಜಿಲ್ಲೆ ಒಂದು ಕೆಂಡ ನಮ್ಮ ತುಳುನಾಡದ ಜಿಲ್ಲೆ ಖಂಡಿತ ಇನ್ನು ತುಳುನಾಡದ ಸಂಸ್ಕೃತಿ ಒಡೆಮುಟ್ಟ ಒರಿಯೊಂದು ಬರುವುದುಂಡು ನಾನು ಒರಿಪೋಡು ಪನ್ಪುಣವೇನು ಈ ಕೆಸರದ ಗೊಬ್ಬದ ಮುಖಾಂತರವಾದ ನಮ್ಮ ತೆರೆಯೊಂಡ್ರ ಸಾಧ್ಯತೆ ಉಂಡು ದುಮ್ಮು ಮಾತ ಈ ಕಂಡುಡು ಬುಲ್ಲೆ ಬೆನ್ನೊಂದಿತ್ತು ನಂಚಿನ ದಿನಕುಲಿತ್ತ ಇತ್ತ ಹಿರಿಯಾಗ್ಲು ಮಾತ ಇನ್ನು ಬುಲ್ಲೆ ಬೆಂದೊಂದಿತ್ತನ್ನ ಆಗ್ಲಿಗೆ ಮಾತ ಇತ್ತೆ ಬುಲ್ಲೆ ಬೆಂಡ್ರ ಒಂತ ಕಷ್ಟ ಆಬುಣಂಚಿನ ಪೊರ್ತುಂಡು ಎಸ್ ಬುಡ್ಪಲ್ಲೆಂಗ್ಲಿ ಕಷ್ಟ ಆಬುಣಂಚಿನ ಪೊರ್ತು ಅಂಡ ಒಂದು ಈ ಪರಂಪರೆ ಒರಿಯೋಡು ಪನ್ಪುನಂಚಿನ ದೃಷ್ಟಿಡಿ ಯುವ ಪೀಳಿಗೆಗೆ ಒಂದೇನೆ ತಿರಿಪಾದು ಕೊರಿಯರ ಸಲುವಾದಿ ಈ ಜವನೇರ್ನಾಗ್ಲಿ ಇನಿ ಈ ಜೋಕ್ಲೇಲ್ ಮಾತೆ ಲೆಬಡಾದಿ ಕಂಡದ ಕಮ್ಮೆನದಾದ ಕಂಡೋಡಿ ಪುಣಂಚಿನ ಶಕ್ತಿ ಸತ್ವದಾದ ಅಂತ ತೆರಿಪವರ ಬೋಡಾದಿ ಕ್ರೀಡಾಕೂಟನ ಆಯೋಜನೆ ಮಲ್ತೊಂದುಲೆ ಖಂಡಿತ ಒಂದು ಬೋಡು ಇಂಚಿತನ ಕ್ರೀಡಾಕೂಟ ಮಾತ ಆವೋಡು ಹೃದಯ ಸಂಬಂಧಿ ಕಾಯಿಲೆಲು ಮಾತ ಚಪ್ಪಾಳೆದ ಮುಖಾಂತರ ದೂರ ಆನಂದಂಡ ಚರ್ಮ ವ್ಯಾಧಿ ಕಾಯಿಲೆಲು ಮಾತ ಈ ಕೆಸರದ ಮಣ್ಣು ಮೇಕೆ ತಾಗಿ ನಡೆದವರ ಇದು ದೂರ ಆಪುಣು ಪನ್ಪನೇನೆ ಐತ ಸಂಶೋಧಕರ್ನಾಗ್ಲಿ ನಮಕ್ ತೆರಿಪಾದು ಕೊಡ್ತೀರಿ ಇನಿ ಅಮೆರಿಕದ ಒಂಜಿ ಜಾಗೆಡೆ ಈ ತುಳುನಾಡದ ಒಂಜಿ ಮಣ್ಣದ ಮುದ್ದೆದಿದ್ದು ಅಲ್ಪ ಪ್ರದರ್ಶನಗೂ ದೀತಿರ್ಗೆ ನೆಟ್ಟದಾದ ಸತ್ವಣ್ಣೊಂದು ಅಲ್ಪದ ಅಮೆರಿಕದ ಜನಕುಲಿಗೆ ತಿರುಪಾದು ಕೊಡ್ತೀರಿ ನಿಗಿಲು ಬಿಡ್ಪಲೇನ ನಿಗಿಲು ಬಿಡ್ಪಲೆ ದಾರ್ ತೊಂದ್ರೆ ಜಿಮಗ್ ರೆಡಿಲೇ ಆಲೆ ಬಿಡ್ತಾರೆ ಹಲೋ ಮಹಿಳೆಯರ್ನ ಕೆಸರುಗದ್ದೆ ಓಟ ಇತ್ತ ತಾನೇ ಪ್ರಾರಂಭ ಆತಂಡೆ ಸತೀಶಣ್ಣ ಪಾರ್ಬಲೆ ಪಾರ್ಬಲೆ ಹಲೋ ಓ ಒಂಜಿ ನಿಮಿಷ ಈ ಪೊರ್ತು ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾಗಿ ಗೌರವಾನ್ವಿತ ಯಶೋಧರ ಬಂಗೇರ ಇಮೆರಣ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಇನ್ನಿತ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಪಲ್ಲೆ ಪಲ್ಲೆ ಸಂಪತ್ತರೆ ಹಾ ಎಕಡೆ ಪಲ್ಲಕನೆ ಶವರ್ಗೆ ನೀರು ಬರ್ಪೊಂದು ಬಂದಿತ್ತೆ ಅಲ್ಲಿ ಬತ್ತಿರತ್ತೆ ಅವ್ರ ತಿರ್ಗು ತೂಲಿಗೀರು ಹಾ ಹಾ ಕೆಸರುಗದ್ದೆ ಓಟ ಪುಡ್ಬಲೆ ಸತೀಶರೇ ಓ ಒಂದುವೇ ಬರ್ಪಣ 22 ತಾರೀಕು ದಾನಿ ಕೆಲ್ಲ ಪುತ್ತಿಗೆದ ಕೆಂಪುಗುಡ್ಡೆಡು ಕೆಸರಡು ಒಂಜಿ ದಿನತ ಗೊಬ್ಬುಲೇಸು ನಡಪರ ಉಂಡು ಇರಗೆ ಅನ್ಪ ನೋಡಿ ಬರ್ಪಿನ ಐತಾರ ದಾನಿ 14ನೇ ತಾರೀಕಿಗೆ ಶಿರುವ ಕಡಂಬು ಪನ್ಪುಣಂಚಿನ ಪ್ರದೇಶಡು ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮ ಉಂಡು ಅವಲ್ಲ ಉಂಡು ಐತ ಮಿತ್ತ ಐತಾರ ದಾನಿ 21ನೇ ತಾರೀಕಿಗೆ ಶಿರುವ ಮಟ್ಟ ಅರಡು ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮ ಉಂಡು ಆನಿದ ದಿನ ತಾನಿ ಬೊಟ್ಟಿಮ ತಾಟೆ ಬೊಕ್ಕ ನಂದಲಿಕ ಶ್ರೀಕಾಂತ್ ಭಟ್ಟೆನ ಕುಟ್ಟಿಯರಕ್ಕೂ ಸನ್ಮಾನದ ಕಾರ್ಯಕ್ರಮ ಉಂಡು ಚಾಂಪಿಯನ್ ಕುಟ್ಟಿಗೆ ಕಂಬಳ ಕ್ಷೇತ್ರಡು ಬಾರಿ ಆತ ಸಾಧನೆ ರಡ್ಡಿ ಇರ್ಲಿಗೆ ಐತ ಮಿತ್ತ ಐತಾರ ದಾನಿ 22ನೇ ತಾರೀಕು ದಾನಿ ಕೆಲ್ಲ ಪುತ್ತಿಗಿಡಿ ನಮನಜ ಯುವ ಬಾಂಧವರನಾಗ್ಲ ಆಯೋಜನೆ ಮಲ್ತೊಂದಿಪ್ಪುನಂಚಿನ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮ ಅಂದು ಐತ ಮಿತ್ತ ಐತಾರ 4ನೇ ತಾರೀಕು ದಾನಿ ಅಜಕಾರಡ್ಲ ಒಂಜಿ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮ ಉಂಡು ಈತಿ ಕೆಸರದ ಗೊಬ್ಬುಲ್ಲ ಬೊಕ್ಕಲಿಪ್ಪೋಡು ಬೊಕ್ಕಲ ಉಂಡು
ಸತೀಶಣ್ಣ ಓ 21 ತಾರೀಕು ಕಲ್ಲಮುಂಡಿ ಎಡ್ಲುಂಡಿಗೆ ಅತ್ತ ಕೆಸರದ ಗೊಬ್ಬು 21 ಅಂದು ಅವು ಕೇಮಾರಡು ಅವೇನಾ ಅವೇ ಅದಿಪ್ಪಡ ಅವತ್ತಿಗೆ ಅತ್ತೆ 28ಗೂ ಕೇಮಾರುಡು 21ಗೂ 28ಗೂ ಕೇಮಾರುಡು 21 ಕಲ್ಲಮುಂಡ್ಕೂರು 21 ಕಲ್ಲ ಮಾಡ್ಕರು ಓಕೆ. ಹಲೋ ಈ ಪೊರ್ತೂರು ನಮ್ಮಡಪ್ಪ ವೇದಿಕೆಡೆ ಜೊತೆಯ ಒಂದಿಪ್ಪುನಾರು ಇನ್ನಿತ ಪುಲ್ಯನದ ಕಾರ್ಯಕ್ರಮದ ಉದೀಪನದ ಬಿನ್ನೆ ಬರ್ನಗೊಂತೆ ಪೊರ್ತು ಕಡೆಸನ್ರಿ ಅಂಡಲ್ಲಿ ಈ ಪೊರ್ತು ನಮ್ಮಡಪ್ಪ ಜೊತೆಯ ಒಂದಿಲ್ಲರಿ ಶ್ರೀ ಇಟಲ ಸೋಮನಾಥೇಶ್ವರ ದೇವಸ್ಥಾನದ ದರಗುಡ್ಡೆ ಒಂದೇತ ಕಾರ್ಯಾಧ್ಯಕ್ಷರಾದಿಪುನಂಚಿನ ಸುಖೇಶ್ ಶೆಟ್ಟಿ ಎದಮಾರು ಇನಿ ಈ ಕಾರ್ಯಕ್ರಮ ಆವೋಡು ಬತ್ತಿನಂಚಿನ ಬಿನ್ನೆರಿಗೆ ಗೌರವದ ಬೆಪ್ಪುದ ಶಾಲೆದ ಪೊದಿಕೆ ಆವೋಡು ಒಂದೇ ನೀರು ಉದಾರವಾದ ಕೊರಡು ಒಂದು ಕೆನ್ನಗ ಐಕೆ ಪೂರ್ಣ ರೀತಿಯ ಸಹಕಾರ ಕೊಡ್ದ ಇನ್ನು ಉದಾರವಾದ ಕೊಡ್ತು ನಂಚಿನ ಪುಣ್ಯಾತ್ಮರಿ ಆತೆ ಅತ್ತಂದೆ ಇನಿ ಇಟಲ ಸೋಮನಾಥೇಶ್ವರ ದೇವಸ್ಥಾನ ದರಗುಡ್ಡೆ ಒಂಜಿ ಪೊರ್ಲ ದೇಕಿರಿ ಲಕದು ಮುಂತಾರೆ ತಯಾರಾತಂದ್ರೆ ಬಾಣಮುಗುಳಿ ಏರ್ಕಾದ ಅವು ಜೀರ್ಣೋದ್ಧಾರದ ಕಾರ್ಯಕ್ರಮಲ ಇನಿ ನಡತೊಂದು ಒಂದೇತ ಕಾರ್ಯಾಧ್ಯಕ್ಷರಾದಿಪುಣಂಚಿನ ಗೌರವಾನ್ವಿತ ಆ ದೇವಸ್ಥಾನದ ಕಾರ್ಯಾಧ್ಯಕ್ಷರಾದಿಪುಣಂಚಿನ ಸುಖೇಶ್ ಶೆಟ್ಟಿ ಎದಮಾರು ರಾಜಕೀಯ ಕ್ಷೇತ್ರದಲ್ಲ ತನ್ನನ್ನು ತಾನು ತೊಡಗಿಸ ಒಂದು ಮಾತೆರೆಗಳ ಒಂಜಿ ಸಮಾನವಾದ ತೂಪುಣಂಚಿನ ಮಲ್ಲ ಮನಸ್ಸಾರೆ ಸುಖೇಶ್ ಶೆಟ್ಟಿ ಎದಮಾರು ಈ ಮೇರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅರೆ ಗೌರವದ ಶಾಲೆನ ಪಾರ್ದು ಪೂಪೂರ್ಪನ್ನು ಕೊಡ್ದು ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪರಪುಣಂಚಿನ ವಿನಂತಿನ ಮಲ್ತೊಂದಿಲ್ಲ. ಸತೀಶಣ್ಣ ಅಲ್ಪ ಕಂಬ ಮಿತ್ತೋಪಿನಗೆ ಒಂದು ಸೂಚನೆ ಸರಿಯಾದವರ ಕೊರಿಯಾಡ ಎಡ್ಡೆತ್ತ ನೀರು ಸೂಚನೆ ಹೊರಪಂಡಿ ಅಗ್ಲಿಗೆ ರಡ್ಡಕ್ಕೆ ಬಿಲ್ಲಕ್ಕೆ ಏನೊಂದು ನಮ್ಮ ಎನ್ನುವ ಒರಿಯೊರಿ ಪೋಡೊಂದು ಎಕಡದೊಕ್ಕ ಪಣೊಂದು ನನ್ನ ರಡ್ಡಾಡ್ ಜನತ ಅವಶ್ಯಕತೆ ಇಜ್ಜಿ ಐಕ ಅವಕಾಶ ಲೆಜ್ಜಿ ಅಣ್ಣ ಕಂಬ ಮಿತ್ತು ಬೋಬನಕಲು ಅಣ್ಣ ಒರಿಯೊರಿಯ ಪೋಡು ನಿಗಲೆಗೆ ಅಂಚೆ ಅಟ್ಟಲ್ಲಿಗೆ ಮಲ್ಪರ ಅವಕಾಶ ಕೊರ್ಪ ಹಿಡಿದು ಬೊಕ್ಕ ಪೋಲಿ ಇತ್ತ ಪೋಡು ನಿಜ್ಜಿ ಇತ್ತ ಒರಿಯೊರಿಯ ಪವರ ನಿಯಮವನ್ನು ಪಾಲನೆ ಮಲ್ಪೊಡು ಅಣ್ಣ ರನ್ನೇ ಸ್ಟೆಪ್ ದಾರ್ ಜಪ್ಪಲಿ ಜಪ್ಪಲಿ ಒರಿಯೊರಿಯ ಪವರ ಸತೀಶಣ್ಣ ನಿಯಮನು ಪಾಲನೆ ಮಲ್ಪಂದೆ ಕಂಗದ ಮಿತ್ತುಬೋದು ಮಡಕೆ ದರ್ತಿರಂದ ಹತ್ತಂದಾಂಡ ಪರಂದ ಕೈಲಿ ಜಪ್ಪುಡಿರಂದಾಂಡ ಐಕ ಬಹುವೇ ರೀತಿಯ ಬಹುಮಾನ ಇಜ್ಜಿ ಏಜಿ ನಿಗಲಿ ನಿರಾಶಿತರಾಪರು ಅಂಜಾದಿ ಪುನಗ ಒರಿಯೊರಿಯೇ ಮಿತ್ತು ಪೋಲೆ ಅಣ್ಣ ಬುಡ್ಪಲೆ ಹೌದಾನೆ ಕಾತದೆ ನಾವು ಏನ ನೀರ ನೀರು ಬಚ್ಚಿಂಡ ಈತ ಪುರುಷರನ್ನ ಫೈನಲ್ ಹಿಡ್ಸಾಂಡ ಆತಡೆ ಹಿಮ್ಮು ಕೋಟಾಂಡ ಐತೆ ನೆಕ್ಸ್ಟ್ ಮಲ್ಪಲೇವೆ ಅಣ್ಣ ಕಂಡೋಗ ಬಲ್ಲೆ ರಡ್ನೆ ವಾಲಿಬಾಲ್ದ ರಡ್ನೆ ಮ್ಯಾಚ್ಗೆ ತಯಾರಾದ ಬಲೆ ಫ್ರೆಂಡ್ಸ್ ಹೌದಲ್ ಏ ಬೊಕ್ಕ ಕೊಣಾಜೆ ಫ್ರೆಂಡ್ಸ್ ಆಗ್ಲಿ ಫ್ರೆಂಡ್ಸ್ ಹೌದಲ್ ಏ ಕೊಣಾಜೆ ಫ್ರೆಂಡ್ಸ್ ರಡ್ಡೆ ಟೈಮ್ದಾಗಲ್ಲ ರಡ್ನೆ ಮ್ಯಾಚ್ಗೆ ತಯಾರಾದ ಬರೋಣ. ಹಲೋ ಅಶ್ವಥನ ವಾಲಿಬಾಲ್ ಸ್ಕೋರ್ ಇಂಚುಂಡು ಆ ಮಲ್ಲೇಜ್ ಅವ ಒಂದಿಪ್ಪುಂಡು ತೊಂದರೆ ಜಗ್ಲೆ ಕೆಂಡೆ ಅವು ಕಂಟಿನ್ಯೂ ಅದು ಮಲ್ಪರಲ್ಲ ಬಜ್ಜಿ ಮುಲ್ ಪಾತೆರಲ್ಲ ಬಜ್ಜಿ. ಹಲೋ ಸತೀಶಣ್ಣ ನೆಕ್ಸ್ಟ್ ನಿಮ್ ಕರೆ ಕೊಡ್ತಿನಕಲು ಬೈದೇರ್ಗೆನ ಬೈದೇರ್ನಾಂಡವರ ವೇದಿಕೆ ಎದುದ ಮೇಘವಾದದು ಕೈದೆರ್ತಿರ್ನಾಂಡ ಎಡ್ಡೆತ್ತಂಡು ಆಗ್ಲಿಕ್ಕ ಕಂಡೋಗ ಬರೋಡೆ ಅಣ್ಣ ಫ್ರೆಂಡ್ಸ್ ಹೌದಲ್ ಏ ಕೊಣಾಜೆ ಫ್ರೆಂಡ್ಸ್ ದಯದೇ ವಾಲಿಬಾಲ್ ಸ್ಪರ್ಧೆಡು ಭಾಗವಹಿಸ ಒಂದು ಇಪ್ಪಡಂಚಿನ 23 ತಂಡದಾಗಲ ಒಂಜಿ ಎಂಗ್ಲ ಕೋರಿಕೆ ಉಂಡು ನಿಗಲ್ ಲೆಪ್ಪನ ಪೊರ್ತುಗು ಬತ್ತಿಜಾರ್ನಾಂಡ ನಿಗಲಿನ ಕೇವಲ 1 ನಿಮಿಷ ಮಾತ್ರ ಕಾಪುವ ಬತ್ತಿಜಾರ್ನಾಂಡ ನಿಗಲ್ನ ತಂಡೋನು ಇನಿ ಸ್ಪರ್ಧೆ ಮಲ್ಪರ ಅವಕಾಶ ಮಲ್ತು ಕುರ್ಬುಜೇರಿ ಸಂಘಟಕರು ಐಕ ಅವಕಾಶ ಕೊರಂದೆ ಎಂಗು ಲೆಪ್ಪನಾಗ ನಿಗಲಿ ತಯಾರಾದ ಬಲೆ ಸ್ಪರ್ಧೆಡು ಭಾಗವಹಿಸಾಲೆ ಸುರುತ್ತ ಪಂದ್ಯಾಟ ಮುಗಿಂಡು ದೋಜುನು ರಡ್ನ ಪಂದ್ಯಾಟದ ತಂಡದ ಹೊರ ಕಾರ್ಯ ಕೊರಲಿ 2 ನಿಮಿಷ ಸಮಯ ಕೊರಲಿ ಬತ್ತಿಜಿರಂದಾಂಡ ತಂಡ ವಾಕ್ವಾರ್ ಯಾನು 1 ನಿಮಿಷ ಬನ್ನಿ ಮಾರಿ ಈ ರೈಕ ಕೂಡ 1 ನಿಮಿಷ ಸೇರ್ಸೈನಾ. ಹಲೋ ಓ ಮಹಿಳೆಯರ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಮಹಿಳೆಯರ ಅಲ್ಲ ಉದರ್ ಕೊರ್ಲೆ ಫಸ್ಟ್ ಸೆಕೆಂಡ್ SND ಅಣ್ಣ ಪುದರ್ ದೇತೊಲ್ಲೆ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಅಣ್ಣ ರಡ್ಡೆ ಮ್ಯಾಚ್ ಮುಗಿಲ್ಲ ವಿನ್ನರ್ ಸೇರಿ ಅಶ್ವತ್ ಅಲ್ಲಿ ವಿನ್ನರ್ ಸೇರಿ ತೆರಿ ಬಲೆ ವಿನ್ನರ್ಸ್ ಹಾ ಬನ್ನಿ ಅಣ್ಣ ರಡ್ಡೆ ಮ್ಯಾಚ್ ತಗಲಿ ಬಲೆ
ಹೌದಲ್ ಸತೀಶರ ಸುರೂತ ಫ್ರೆಂಡ್ಸ್ ಹೌದಲ್ ಏ ಬೊಕ್ಕ ಫ್ರೆಂಡ್ಸ್ ಕೊಣಜೆ ಫ್ರೆಂಡ್ಸ್ ಬನ್ನಿ. ಸತೀಶರ್ ಸುರೂತ ಪಂದ್ಯಡ್ ಹೌದಲ್ ಹೌದಲ್ ಫ್ರೆಂಡ್ಸ್ ತದನ ಪುದರ್ ಹೌದಲ್ ಫ್ರೆಂಡ್ಸ್ ಹೌದಲ್ ಫ್ರೆಂಡ್ಸ್ ಹೌದಲ್ ಅಣ್ಣ ಎರಡನೇ ಮ್ಯಾಚ್ ತಗೊಳ್ಳಿ ಬನ್ನಿ. ಫ್ರೆಂಡ್ಸ್ ಹೌದಲ್ ಏ ಬೊಕ್ಕ ಕೊಣಜೆ ಫ್ರೆಂಡ್ಸ್ 2 ನಿಮಿಷದ ಕಾಲಾವಕಾಶ ನಿಗಲೇ ಕೊಡ್ತಾರಣ್ಣ. 2 ನಿಮಿಷ ನಿಗಲೇ ತಯಾರಾದ ಬಚ್ಚಿದ್ದಾರಣ್ಣ. 2 ತಂಡಗಳನ್ನ ಈ ಕ್ರೀಡಾ ಕೊಟ್ಟೋದು ಕೈ ಬಿಡ್ಪಾದ ಇದು ಗಮನಿಸಲಿ. ಅವಕಾಶ ಕೋರಂದ 5 ದುಮ್ಮು ನಿಗಲೇ ಬತ್ತಿದ ತಯಾರಾವಡು ಸತೀಶರ ಓ ವ್ಯವಸ್ಥಾಪಕರ ಪಣಂದುಲ್ಲಿರು ಬತ್ತಜೇರ್ನ ಸಮಯ ಕೊರ್ಪಣದ ಅಲ ಬರ್ಚಿ ಈತ ಹೊರತು ಬಾರಿ ಆತ ಸಮಯ ಆಗ್ಲೇ ಕೊಡ್ತುಂಡು ನನ್ನ ಹಾಕಲು ತಡಮಲ್ ಪರಜ್ಜಿ ಪಂದ್ಯ ಸ್ಟಾರ್ಟ್ ಆನಾಗ ಹಾಕಲು ಬತ್ತ ಇಪ್ಪೋಡೆ ಏರುಲ್ಲಿರವಲು ಅದಾ ಏರುಳ್ಳ ಹೋಗೋಣ ಟೀಮ್ ಅಣ್ಣ 2ನೇ ಮ್ಯಾಚ್ಗೆ ತಯಾರಾವಡು. ಫ್ರೆಂಡ್ಸ್ ಹೌದಲ್ ಏ ಕೊಣಜೆ ಫ್ರೆಂಡ್ಸ್ ನಿಗಲೇ ಆಯ್ನತ್ ಬೇಗ ಅಣ್ಣ ವಾಲಿಬಾಲ್ ಅಂಕಣಕ್ಕೆ ಬರೋಡು. ಮೂಜಿನ ಮ್ಯಾಚ್ ಒಂದು ನಿಮಿಷ ಅಶ್ವಥ್. ಮೂಜಿನ ಮ್ಯಾಚ್ಗೆ ಚಿಗುರು ಫ್ರೆಂಡ್ಸ್ ಎ ಬೊಕ್ಕ ಟೀಮ್ ಕೊಣಾಜೆ ಸಿ. ಚಿಗುರು ಫ್ರೆಂಡ್ಸ್ ಎ ಬೊಕ್ಕ ಟೀಮ್ ಕೊಣಾಜೆ ಸಿ ಮೂಜಿನ ಮ್ಯಾಚ್ಗೆ ತಯಾರಾದಿಪಡು. 4ನೇ ಮ್ಯಾಚ್ಗೆ ಬ್ರದರ್ಸ್ ಅರ್ಜುನಾಪುರ ಎ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ ಬಿ. ಅಣ್ಣ ಕೊಣಜೆ ಫ್ರೆಂಡ್ಸ್ ತಗೊಳ್ಳಾರ ಬಲೆ ಕೊಣಜೆ ಫ್ರೆಂಡ್ಸ್ ಬೊಕ್ಕ ಹೌದಲ್ ಫ್ರೆಂಡ್ಸ್ ಹೌದಲ್ ಅಣ್ಣ ಅಲ್ಪ ಕಂಬ ಮಿತ್ತ ಒಪ್ಪಿನಗ್ಲಿಗೆ ಅಕೇರಿದ ಸೂಚನೆ ನನನಿಗೂ ಅಂಚ ಪೋಯರ್ನಂಡ ಕಂಬ ಮಿತ್ತರ್ರೇನೆ ಬಿಡ್ಪೂಜ ಅಲ್ಪ ಒರಿ ಪೋಪಿನಂಡ ಮಾತ್ರ ಮಿತ್ತು ಬೋಲಿ ಅಣ್ಣ ನಿಗ್ಲಿ ಗಮನಿಸಲಿ. ಅವಕಾಶ ಕೊಡ್ತಿರಂದ ಇನ್ನು ಸದುಪಯೋಗ ಮಲ್ತೊಣ್ಣಗ ಇನ್ನು ದುರುಪಯೋಗ ಮಲ್ತೊಣ್ಣ ಬೊಕ್ಕ ನಮಕ್ ಅವಕಾಶ ತಿಕ್ಕಂದಿ ಒಂಚೂರು ಯೋಚನೆ ಮಲ್ಪಲೆ. ಹಲೋ ಉರಿಯುರಿ ಕಂಬುಗ ಮಿತ್ತು ಪೋರಿ ಅವಕಾಶ ಓ ಕೊಣಜೆ ಇದೆಯಾ ಕೊಣಾಜೆ ಫ್ರೆಂಡ್ಸ್ ಬರಡು ಹೌದಲ್ ಫ್ರೆಂಡ್ಸ್ ಉಳ್ಳೇರು ಹೌದಲ್ ಫ್ರೆಂಡ್ಸ್ ಏ ತಂಡದಾಗ್ಲಿ ಉಳ್ಳೇರ್ಗ ಅಣ್ಣ ಕೊಣಜೆ ಫ್ರೆಂಡ್ಸ್ ಆಗ್ಲಿ ಬಲೆ ಕೂಡ್ಲೆ ಬರಡು 2 ನಿಮಿಷದ ಅವಕಾಶ ಆಗ್ಲಿ 12:53 ಆಂಡು 12:55 ಮುಟ ಕಾಪುನು ಮ್ಯಾಚ್ ಶುರು. ಕೊಣಾಜೆ ಫ್ರೆಂಡ್ಸ್ ಒಂದು ಬಾರಿ, ಕೊಣಾಜೆ ಫ್ರೆಂಡ್ಸ್ 2ನೇ ಬಾರಿ, ಕೊಣಾಜೆ ಫ್ರೆಂಡ್ಸ್ 3ನೇ ಬಾರಿ ಉಳ್ಳೇರಾ ಬತ್ತೆತ್ತ ಅಣ್ಣ ಕೊಣಾಜೆ ಫ್ರೆಂಡ್ಸ್ ತಗಲು 2ನೇ ಪಂದ್ಯ ಟೆಕ್ನಿಕ್ಲಿಗೆ ಕಾಡದ ಬಕ್ಕಲ್ಲಿ ಎತ್ತೊಂದುಂಡು ಅಲ್ಪ ತೀರ್ಪುಗಾರರ ಬೊಕ್ಕ ವ್ಯವಸ್ಥಾಪಕರು ಮಹಿಳೆಯರನ್ನ ಪುರುಷರನ್ನ ಹಿಮ್ಮುಖ ಒಟ್ಟುಂಡತೆ ಎಸ್ ಅವ ಇದೇನ ಮಹಿಳೆಯರ ಹಿಮ್ಮುಖ ಒಟ್ಟೊಂಜಿ ಮತ್ತು ಮುಗಿಪು ಗಂಡ ಪಡಗಳು ಅಲ್ಪ ಕರೆಕ್ಟ್ ರೆಡಿ ಇಲ್ಲಿರು ಸತೀಶರ ಓಬೋ ಕೊಣಾಜೆ ಫ್ರೆಂಡ್ಸ್ ತಕಲು 22 ಫ್ರೆಂಡ್ಸ್ ಹೌದಲ್ ಎ ನೆಟ್ ವಿಜಯತನನ್ನು ಘೋಷಣೆ ಮಾಡ್ತಂದ ಎಸ್ ಮೂಜಿನ ಮ್ಯಾಚ್ ತಗಲಿ ಪ್ಲೇ ಮೂಜಿನ ಮ್ಯಾಚ್ ತಗಲು ಬರಡೆ ಚಿಗುರು ಫ್ರೆಂಡ್ಸ್ ಎ ಟೀಮ್ ಕೊಣಾಜೆ ಸಿ. ಚಿಗುರು ಫ್ರೆಂಡ್ಸ್ ಎ ಬೊಕ್ಕ ಟೀಮ್ ಕೊಣಾಜೆ ಸಿ 2 ದಂಡದ ಕೊಲ್ಲ ಐನತ್ತು ಬೇಗ ಬರಡು ವೇದಿಕೆ ತಡಿಗೆ ಚಿಗುರು ಫ್ರೆಂಡ್ಸ್ ಟೀಮ್ ಕೊಣಾಜೆ ಸಿ ಬಲೆ ಕೂಡ್ಲೆ ಬಲೆ 4 ಮ್ಯಾಚ್ಲ ಲೆಪ್ಪಲೆ 4 ಮ್ಯಾಚ್ ತಕ್ಕಲೆ ಕರೆ ಕೊರ್ಲೆ 3ನೇ ಮ್ಯಾಚ್ ತಗೊಳ್ ತಯಾರದ ಬಲೆ ಅಣ್ಣ ಚಿಗುರು ಫ್ರೆಂಡ್ಸ್ ಎ ಕ್ಯಾಪ್ಟನ್ ಬಲೆ ಟೀಮ್ ಕೊಣಾಜೆ ಸಿ ಕ್ಯಾಪ್ಟನ್ ಬಲೆ ಕೂಡ್ಲೆ ಬಲೆ ಐಟೆ ಮಹಿಳೆಯರ ವಿಭಾಗದ ಹಿಮ್ಮುಖ ಒಟ್ಟಕ್ಕೆ ಮಲ್ಪಲೆ ಮಹಿಳೆಯರ ವಿಭಾಗದ ಹಿಮ್ಮುಖ ಒಟ್ಟಗೆ ಕೂಡ್ಲೆ ನಿಕಲ ಆತರಕ್ಕೆ ಬೋಲೆ ಅಕ್ಕನಗಲ ಕೂಡ್ಲೆ ಆತರಕ್ಕೆ ಬೋಲೆ ನಿಕಲೆ ಮಹಿಳೆಯರ ವಿಭಾಗದ ಹಿಮ್ಮುಖವ ಓಟ ಸ್ಪರ್ಧೆ ಶುರುವಾಪುಡು ಗೊಬ್ಬುನ ಹೃದಯದ ಕಂಡದ ಸ್ಟಾರ್ಟಿಂಗ್ ಪಾಯಿಂಟ್ ದಾರೆ ಬೋಡು ಬಲುಪುನ ಸ್ಟಾರ್ಟಿಂಗ್ ಪಾಯಿಂಟ್ ದಾರೆ ದೇರಿದ ಐನಾತು ಬೇಗ ಬೋದಿ ಒಂಜಿ ಸ್ಪರ್ಧೆನ ಮುಗಿತಂದ ಚಿಕ್ಕಿದಾಡೆ ಕೊಂಡು ಬಂದೆಲ್ಲ ಮಾತಾಡಲ್ಲ ಭಿನ್ನಯ ಮಲ್ತಂದಲ್ಲ ಟೀಮ್ ಕೊಣಾಜೆ ಸಿ ತಂಡದಾಗ ಉಳ್ಳೇರಿ ಚಿಗುರು ಫ್ರೆಂಡ್ಸ್ ತಗಲೇನ್ ಲೇಪಲೆ ಏ ಅಣ್ಣ ಚಿಗುರು ಫ್ರೆಂಡ್ಸ್ ತಗಲ ಬಲೆ ಅಣ್ಣ ಬಲೆ ದಾಯ ತಡಮಲ್ ಪೋರ ಬಲೆ ಹೊಸಗ ಬಲೆ ಟೀಮ್ ಕೊಣಾಜೆ ಬತ್ತನೆ ಸಿ ಟೀಮ್ ಕೊಣಾಜೆ ಸಿ ಚಿಗುರು ಫ್ರೆಂಡ್ಸ್ ತಗಲ ಸತೀಶರ ಮೋಕಲೆಗಳ ಒಂಜಿ ಸಮಯ ಕೊರ್ಪನೆ ಡೆನಂದ್ ಚಿಗುರು ಸಿಎ 12:56 ಆಂಡ್ 12:58 ಮುಟ ಕಾಪುನು ಬತ್ತಜೀರ್ನಾಂಡ ವಾಕ್ವಾರ್ ಅಣ್ಣ ಚಿಗುರು ಫ್ರೆಂಡ್ಸ್ ತಗಲ ಕೂಡ್ಲೆ ಬಲೆ ಇದು 10 ಗಂಟೆ ಅಂಡ ಪರ್ತಾಂಡ್ ಪನ್ನ ಯಾನ್ಲ ಪೊರ್ತುದು ಇನಿ ಬಂಜಿಡು ಪುರಿ ಬುಲ್ಪುನಗೈ
ಅಂದ ತಿನ್ನ ಪನ್ನೊಂದುಂಡು ದೆನ್ ತೂಪಿನ ದಾನೆ ಅಂದು ತೂನಾಗ ಗಂಟೆ 17:52 ಮೈರ ಆತಂಡು ಇತ್ತೆ ಮೂಲ ಕುಲ್ಲೊಂದು ಕಂಡದ ಮನ್ನೆ ನೋಡು ಹೆಜ್ಜೆ ಎಗಡೆ ಬಂತಾರೆ ಗಂಜಿ ಹೊರಸ್ತ ವ್ಯವಸ್ಥೆ ಉಂಡು ಒಂದು ಆಯ್ಕೆ ಟೈಮ್ ಆತಿ ಜತ್ತಿ ಆಂಡ್ಗೆ ವ್ಯವಸ್ಥೆ ಮಲ್ಪೆರ ಪೋತೀರಿ ಬರುವೆ ತೂಕ ಸಾಬ ಹಲೋ ಬರ ಚಿಕ್ಕರು ಫ್ರೆಂಡ್ಸ್ ತಗಲಿಜ್ಜರತ ಚಿಗುರು ಫ್ರೆಂಡ್ಸ್ ನಿಮ್ಮ ಸಮಯ ಪ್ರಾರಂಭವಾಗುತ್ತಾ ಇದೆ, ದಯವಿಟ್ಟು ಗಮನಿಸಿ. ಚಿಗುರು ಫ್ರೆಂಡ್ಸ್ ತಂಡದ ಆಟಗಾರರು ಈ ಸಮಯ ಮುಕ್ತಾಯದ ಒಳಗಾಗಿ ಅಂಕಣದ ಒಳಭಾಗಕ್ಕೆ ಬನ್ನಿ. ನಿಮಗಿದು ಕೊನೆಯ ಕರೆ. 10 9 ಚಿಗುರು ಫ್ರೆಂಡ್ಸ್ 8 ಚಿಗುರು ಫ್ರೆಂಡ್ಸ್ 7 ಅಣ್ಣ ಚಿಗುರು ಫ್ರೆಂಡ್ಸ್ ಆಗಲಿ ಬರೋಡು. ಚಿಗುರು ಫ್ರೆಂಡ್ಸ್ ಎ ಆಂಡ್ ಆಂಡ್ ವಾಕ್ಪರ್ 7 6 ಓಟೆ ವಾಕ್ವಾರ್ ಉತ್ತಿ ಆಗಲಿ ಇತರ ಬರಡು ಇಜ್ಜರ್ಗೆ ಅಕಲ್ ಬತ ಪಂಡೇರು ಪಂಡೇರ ಚೆನ್ನ ವಾಕ್ವಾರ್ ತಂಡ 22 ಫಸ್ಟ್ ರೌಂಡ್ ಇಂಚಿನ ಆಡು ತೊಂದರೆ ಇದ್ದಿ. ಟೀಮ್ ಕೋಣಾಜೆ ಸಿ ಬ್ರದರ್ಸ್ ಅರ್ಜುನಾಪುರ ಎ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚಲಗುಡ್ಡೆ ಲೆಪ್ಲೆ. ಬ್ರದರ್ಸ್ ಅರ್ಜುನಪುರ ಎ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚಲಗುಡ್ಡೆ ಬಿ. ಚೈತನ್ಯ ಫ್ರೆಂಡ್ಸ್ ಕಂಚಲಗುಡ್ಡೆ ಬಿ ರಡ್ಡು ತಂಡಲಿಗ್ಲ 12:57 ಆಂಡ್ 12:58 ದೂಲ ಈ ರಡ್ಡು ತಂಡಲ್ಲ ಕೋರ್ಟ್ ದೂಲ ಬಂದಕ್ಕೆ ಏನೋದಿಲ್ಲ. ಇನಿ ಕೋರ್ಟ್ ರಜೆತ್ತಿ ಆಯ್ತಾರ ರಜೆನಾ ಐಕೆ ಒಂಜೇ ನಿಮಿಷ ಕೋರ್ನಿ ಇಜಿಂದ ನಮ್ಮ ಮತ ಕಟ್ಟಿರ್ಬೋದು ಒಂತಿನ ಊಟ ಕಾಪುರ್ಚ ನಮ್ಮ ಒಂಜೇ ನಿಮಿಷ ಖಾಲಿ. ಬ್ರದರ್ಸ್ ಅರ್ಜುನಾಪುರ ಎ ರಜೆ ಅಂದ್ ಕೋರ್ಟ್ ಲೆಪ್ನಾಗ ಬತ್ತಿಜೇರ. ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಿ ವಾಲಿಬಾಲ್ ಕ್ಯಾಪ್ಟನ್ ಬಲೆ ವಾಲಿಬಾಲ್ ಕಲಕ್ಕು ಬಲ್ಲೆ ಎಂದು ಮಲ್ಲಿ ವಾಲಿಬಾಲ್ ಕಲಕ್ಕು ನೆಗಲ ಕೂಡ್ಲೆ ಬಲೆ ಕ್ಯಾಪ್ಟನ್ಸ್ ಅರ್ಜುನಾಪುರ ಬ್ರದರ್ಸ್ ಅರ್ಜುನಾಪುರ ಎ ಚೈತನ್ಯ ಕಂಚರ್ಲಗುಡ್ಡೆ ಬಿ ಬಲಣ ಬಲೆ ಬಲೆ ಬಲೆ. ಹಲೋ ಅಲ್ಪ ಬತ್ತಿನಗ್ಲಿ ಮೀಯರ್ ಅಂದು ಶವರ್ದ ವ್ಯವಸ್ಥೆ ಮಲ್ದಿರು ಬಾರಿ ಪುರ್ಲುದ ಶವರ್ದ ವ್ಯವಸ್ಥೆ ಅಂದೆ ಆಂಡ ಕಂಬರ್ ಅಡ್ಲ ಗಟ್ಟಿಜ್ಜಿಗೆ ಬತ್ತಿನ ಏರ್ಲ ಕಂಬಾಡನಿ ಎಲ್ರ ಇಜ್ಜಿ ಕಾಲ ಐತಾಡಿಡೊಂದು ಮೀಪಿನಿ ಪೋಪಿನಿ ನಾನಾ ಈರ್ವೊಲ್ಲ ಗೊತ್ತಾಂದನಗ್ಲೇ ನೋಡು ಅವು ಕರ್ಬದ ಕಂಬತ್ತಿ ಗರ್ಭದ ಕಂಬ ಅಂದು ಆಂಡ ಕರ್ತೆ ಊರ್ದು ಜೀರಿಗೆ ಮೇಲ್ಚರಂಡು ಅಂಚ ಬೊಕ ಒಂಜುವೆಲ ಕಂಬ ಊರ್ನು ಅಂಡ ಇಲ್ಲಡೆಗೆ ಬೋದು ಮೀಯೋಡಾವು ಮಹಿಳೆಯರು ಹಿಮ್ಮುಖ ಓಟದ ಸ್ಪರ್ಧೆಗೆ ಮಹಿಳೆಯರು ಕೂಡ ಹಲೋ ಅಶೋಧಣ್ಣ ಇರೆಗೆ ನೆಟ್ವರ್ಕ್ ಇಜ್ಜ ಅಂದ ಕಟ್ಟಗಟ್ಟಿಗೆ ಎಂಡು ಬಾತಿರ್ನ್ಯ ಅಂದ ಮಹಿಳೆಯರ ನಕಲ ಕೇನುಡ ಪೊಂಜವ ನಕಲೆ ಸಂಪತ್ತೆರೆ ಓ ಬಲ್ಲೆಣ್ಣ ಉರಿ ಹುಡುಗಿ ಮೂಲ ಬತ್ತದೊಂಜಿ ಕಾಸು ಕೊರಿಯರು ಅಂತೆ ಹೇತಿ 200 ರೂಪಾಯಿ ಕಾಸು ಕೊಡ್ತೀರಿ ಇರೆಗ್ ಅಂದ್ ಇರೆ ಕೊರ್ನ್ಯ ಅನ್ನೊಂದು ಏನ್ ಪಾತ್ರನೆ ಕೊಡ್ತು ನತ್ತು ಬೊಕ ಅವಳರಿಗೆ ತಿಕ್ಕಿನಿಗೆ ಒಲ್ಪ ಸಾತಿಡ್ ಬರ್ನ ತಿಕ್ಕಡು ಅಂಚ ಏರು ಕಲೆ ಒಂದುಲ್ಲರ ನಿಗಲಿ 200 ರೂಪಾಯಿದ ಗುರ್ತ ಪಂಡದ ಮತ್ತೊಂದು ಬೋಡು ಅವಟ್ ಗುರ್ತೆ ಇಂಚ ಬಂದ್ಕೊಂಡು ಗುರ್ತಾವು ಪಂಡ್ರಾಬ್ ದುಂಬದ ನೋಟದ ಐತಿ ಇತ್ತದ ನೋಟ ಪರ ನೋಟ ಹೊಸ ನೋಟ ಎತ್ತ ಹೊಸ ನೋಟು ದೇವನ್ ಪೇರು ಪೂರ ಓ ಹೊಸ ನೋಟು ದೇವನ್ ಪೇರು ಅಂಚನ್ನ ಪರ ನೋಟ್ ಇಜ್ಜೇನ ಪರ ನೋಟು ಕಮ್ಮಿ ಆತಿ ಓ 200 ರೂಪಾಯಿ ತಿಕ್ಕಿದಿನ ಪನ್ನಾಡು ತೂಕ ಎಂಚ ಮನ್ ಪೇರು ತೂಕ ಪನ್ನಾಡು ಇತ್ತೆ ಸತೀಶರ ಓ ಅರ್ಜುನಪುರ ಫ್ರೆಂಡ್ಸ್ ದಕಲೆ ಬತಿಜೇರು ಅಕ್ಲೆಗೆ 2 ನಿಮಿಷದ ಅವಕಾಶ, ಕೊನೆಯ 2 ನಿಮಿಷದ ಅವಕಾಶ. ಬ್ರದರ್ಸ್ ಅರ್ಜುನಾಪುರ ತಂಡ ಇತ್ತಂದಂಡ ನಿಕಲ್ನ ಇರಬೇಕೇನು ಅಣ್ಣ? ಬ್ರದರ್ಸ್ ಅರ್ಜುನಾಪುರ ದಕಲೆ ಉಲ್ಲೇರಾ ಬತ್ತಾರಾ? ಓಕೆ, ಬ್ರದರ್ಸ್ ಅರ್ಜುನಾಪುರ ಉಳ್ಳೇರಿಗೆ ನೆಕ್ಸ್ಟ್ ಮ್ಯಾಚ್ ಮಲ್ಪುಂಡು ಬಂದು ತೀರ್ಮಾನ ಅಂಡೈ. ನೆಕ್ಸ್ಟ್ ಮ್ಯಾಚ್ ಇಂದ ಬಂದು ಉಳ್ಳೇರಿ ನೆಕ್ಸ್ಟ್ ಮ್ಯಾಚ್ ಲೆಪ್ಪುಡ ಇತ್ತ ಬ್ರದರ್ಸ್ ಅರ್ಜುನಾಪುರ ಇಜ್ಜೇರಾ ಬತ್ತಾರಣ್ಣ ಬತ್ತಾರಾ? 1 ನಿಮಿಷ ಉಳ್ಳೇರತ್ತವಳು ಅರ್ಜುನಾಪುರ ಆಗ್ಲೇತ 1 ನಿಮಿಷ 1 ನಿಮಿಷದೈ ವನಸ್ತ ಪೊರ್ತುಡು ಬ್ರದರ್ಸ್ ಅರ್ಜುನಾಪುರ ಬತ್ತೇರಾ? ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಲೆ, ಚೈತನ್ಯ ಫ್ರೆಂಡ್ಸ್ ಬಿ ಬಲೆ ಬಲೆ, ಕ್ಯಾಪ್ಟನ್ಸ್ ಬಲೆ. ಲೈವ್ದ ನೇರ ಪ್ರಸಾರ ನಮಗೆ ತೋಜುಂದುಂಡು.
ಶವರ್ದ ವ್ಯವಸ್ಥೆ ಖಂಡಿತವಾದಲ್ಲ ಬಾರಿ ಪೊರ್ಲುದ ಶವರ್ದ ವ್ಯವಸ್ಥೆಯನ್ನು ವ್ಯವಸ್ಥಾಪಕರು ಮಲ್ದೇರು ಸುರು ತೂಪಿನಿ ನಮ್ಮ ಕೆಸರ್ದ ಕಂಡೋಡು ಇಂಚಿನ ಶವರ್ದ ವ್ಯವಸ್ಥೆ ಅಂದ ದೇಶದನ್ನ ಸ್ಟೀಲ್ದ ನಮ್ಮಲ್ಪಲ ಉಂಡು ಸ್ಟೀಲ್ದ ಸ್ಟೀಲ್ದನ ಅವು ಸ್ಟೀಲ್ದವ್ರು ಸರಿ ಇತ್ತಲಿ ಸ್ಟೀಲ್ದ ಸುರು ವ್ಯವಸ್ಥೆ ಮಲ್ದೇರು ಬಾರಿ ಪೊರ್ಲುದ ಪೈಪುನು ಹೊಟ್ಟೆ ಮಲ್ತದು ಮಲ್ಪುನು ಒಂದೇ ನಿಖಿಲ್ಲ ಬೋಡಿ ಇರ್ತನ ಉಂಟು ಅಂಚದ ಸ್ಟೀಲ್ ದ ಬಾರ್ದಾರು ಪಾಪ ಕೆಲವುದಾಗ್ಲು ಮಲ್ಪುನೇ ಬಾರಿ ಬಂಗುಗು ಬಾರಿ ಬಂಗೋಡು ಅಂಚ ಖಾಲಿ ಪೈಪುನ್ ನೆಲ್ಪದು ಮಲ್ತಿಪ್ಪೇರು ದೀಯ ರತ್ತ ಮುದಿಲಿಗಿ ದೀಪುನ ತಿತ್ತಿನ ಸತ್ಯ ಸಂಗತಿ ಬನ್ನಿ ಇತ್ತೆ ಮಹಿಳೆಯರನ್ನ ಕುಲ ಹಿಮ್ಮುಖ ಓಟಕ್ಕೆ ಬರ್ಪುಜರ್ಗೆನಾ ಬತ್ತಜೇರ್ ನಾನು 5 ನಿಮಿಷ ಕಾಲ ಅವಕಾಶ ಕೊರಲಿ ಬತ್ತಜೇರ್ ನನ್ನ ಗೇಮ್ ಕ್ಯಾನ್ಸಲ್ ಮಾಡ್ಬೇಕು ಮಾತ ಕುಲೋಂದರ ತಲ್ಪ ಆ ತರಕ್ಕೆ ಪೋಲೆ ಹಿಮ್ಮುಖ ಓಟಗ ಆ ತರಕ್ಕೆ ಪೋಲೆ ಮಹಿಳೆಯರ ನಕಲು ಪೊಂಜವ ನಕಲು ಸತೀಶನ್ನ ಓ ಕಂಗಗ ಮಿತ್ತು ಪುನಗ ಕಾರಗ ತಲ್ಲೆ ಪಾಡ್ರಿ ಇಜ್ಜತಿ ಇಜ್ಜತ ಅವಲ್ಪ ಪಾಡೊಂದುಲ್ಲೆ ರಾಂದು ನೆಕ್ಸ್ಟ್ ಮ್ಯಾಚ್ ಲೆತ್ತನತೆ ಲೆತ್ತೆ ಮಹಿಳೆಯರ ನಕಲು ಹಿಮ್ಮುಖ ಓಟ ಇತ್ತ ತಾನೇ ಪ್ರಾರಂಭ ಆಪುಂಡು ಕೂಡ್ಲೆ ನಿಖಿಲ ಆ ತರಕ್ಕೆ ಪೋಲೆ ಸ್ಪರ್ಧೆಗೆ ಭಾಗವಹಿಸುವ ನಕಲು ಕೂಡ್ಲೆ ಆ ತರಕ್ಕೆ ಪೋಡ್ ನಿಖಿಲ ಇತ್ತ ವಾಲಿಬಾಲ್ ಓ ಮ್ಯಾಚ್ ಒಂದುಂಡು ವಾಲಿಬಾಲ್ ಡೇ ವಾಲಿಬಾಲ್ ಅರ್ಜುನಪುರ ಬ್ರದರ್ಸ್ ಕಂಚರ್ಲಗುಡ್ಡೆ ಫ್ರೆಂಡ್ಸ್ ಬಿ ಬಿ ನೆತ್ತ ಬೆರೀತೆ ಮ್ಯಾಚಿಗೆ ಬ್ರದರ್ಸ್ ಹೌದಲ್ಲ ಟೀಮ್ ಕೊಣಾಜೆ ಬಿ ತಂಡದಾಗಲೇ ತಯಾರಾಡು ಬ್ರದರ್ಸ್ ಹೌದಲ್ ಟೀಮ್ ಕೊಣಾಜೆ ಬಿ ಹಲೋ ಸತೀಶನ್ನ ಓಬೋ ನನ್ನ ವೈಯಕ್ತಿಕ ಸ್ಪರ್ಧೆಗಳಿಗೆ ನಮ್ಮ ಸಮಯ ಅವಕಾಶ ಕೊರಂಡ ಎಡ್ಡೆನ ಅಂದದಿ ಅಂದೆ ಐಕ್ಯ ಆಗ್ಲೇ ಲೆಪ್ಪು ಕೊರೊಂದುಲ್ಲ ಒಂಜಿ ವೇಳೆ ಗುಂಪು ಸ್ಪರ್ಧೆಲು ಪ್ರಾರಂಭ ಆನಂದಂಡ 5 ಬೊಕ್ಕ ವೈಯಕ್ತಿಕ ಸ್ಪರ್ಧೆ ಮಲ್ಪರಾಬ್ಜಿ ಐಗೋಸ್ಕರ ಪೊಂಜನಗಲ ವಿಭಾಗದ ನಾವು ಇಂಡಿವಿಜುವಲ್ ಗೇಮ್ ಉಂಡು ಅವು ಬೇಗ ಮುಗಿಯೋಡು ನಮ್ಮ ಎಕರ್ದೊಕ್ಕ ಲೆಪ್ಪು ಕೊರಂದೇ ಉಲ್ಲ ಆಂಡ ಲೆಪ್ಪುಗೂ ಓಕೆ ಅನ್ನಕಲ್ಲ ಜನಕಲ ಸಂಖ್ಯೆ ಕಮ್ಮಿ ಆತಿಲ ಕೊಂಡು ಅದು ಒಂದುಲ್ಲೇ ತೂಕ ಅಣ್ಣ ವಾಲಿಬಾಲ್ ದ ಅಂಕಣದಲ್ಲಿ ಪೊಂಚೂರು ನಿಖಲು ಪಿರವಂತೋಡು ಪಿರವಂತಲೇ ಒಂತ ಪಿರವಂತಲೇ ಸಂಪತ್ತೇರೆ ಪಲ್ಲೆನ ಈ ವಾಲಿಬಾಲ್ ಅಂಕಣದ ಅಲ್ಪ ಅವ್ರಿಗೆ ನಡತದ ಬರೋಂದುಲ್ಲೇರು ಸ್ವಲ್ಪ ವಾಲಿಬಾಲ್ ದಲ್ಪ ಒಂದು ತೋರದ ನರಮನಿ 6 ಮೀನು 6ನ ಇಲ್ಲಡೆ ಮೀನು ನಿತ್ಯ ಪೋಯರ್ದಂಡ 6ನ ಇಲ್ಲದ ನಾಯಿ ಅರೆಗೆ ಕುರೆಪು ಅಯ್ಯೋ ಯಾನ ಲಕ್ಕದುಂದು ಓಡಾಂಡು ಪುರತನ ಮಲ್ಲ ವಿಷಯ ಒಂದು ಒಲ್ಲ ಅಗ್ಗಿಂಡ ತುಚ್ಚಿಂಡ ಬಂಗಾತೆ ಅವೇ ಒಂದು ಗುರ್ತದ ಅಂತಿಲ್ಲ ಕಾತೆ ನಾನು ಪರಿಸ್ಥಿತಿ ತುಲೆ ಪಾಪ ಏಪಲ್ ಇಜ್ಜತಿ ನಿಮ್ಮ ಮಾತ್ರತೆ ಅರೆಗೆ ಮಾತ್ರ 200 ಲೀಟರ್ದ ಬ್ಯಾರಲ್ದ ನೀರು ಯಾವಂದು ಮುಲ್ತ ಯಾವಂದಂದು ದಾನೆಲಾಡು ಗೊಬ್ಬು ನೊಮೇದು ನಮ್ಮ ಗೊಬ್ಬು ಮಲ್ಪ ನಮ್ಮಲ್ಲ ಗೊಬ್ಬೋಡು ಬೊಕ್ಕೋರೆಲ್ಲ ನಮ್ಮ ಗೊಬ್ಬ ಅವಡು ಅಲ್ಪ ತೀರ್ಪುಗಾರರು ಅಕೇರಿದ ಓಟದ ತೀರ್ಪುಗಾರರ ಕೈದೆರ್ಪುಲಿಗೆ ಓಟದ ತೀರ್ಪುಗಾರರು ಒಲ್ಲಿರು ಓಟದ ತೀರ್ಪುಗಾರರು ಅಣ್ಣ ಎಂಚ ಮಹಿಳೆಯರನ್ನ ಹಿಮ್ಮುಖ ಓಟಾಗ ಸಿದ್ಧತೆ ಆಂಡಿ ಕೆಸರಡೆ ಹಿಮ್ಮುಖ ಓಟದ ಓಕೆ ಓಕೆ ಸರಿ ಸರಿ ಐನಾತು ಬೇಗ ಬುಡ್ಕ ಐನಾತು ಬೇಗ ಬಿಡ್ಬಲ್ಲ ಒಂಜಿ ಮೈಟ್ ವಾಲಿಬಾಲ್ ದ ಸ್ಪರ್ಧೆ ಹಲೋ ಎನ್ನಿತ ನಮ್ಮ ಯೋಂಜಿ ಕೆಸರುಜಿನ ಕಾರ್ಯಕ್ರಮಕ್ಕೆ ವೇದಿಕೆ ಮಿತ್ತ ಚವರಿಡು ರಮೇಶ್ ಆಚಾರ್ಯ ಮೇರು ಬತ್ತ ನಮ್ಮೊಟ್ಟಿಗೆ ಸೇರಿದರು ಮೇರೆಗೆ ಯೋಂಜಿ ಸರ್ವ ಮಾತೇರ್ನಲ್ಲ ಪರವಾದ ಯೋಂಜಿ ಕಾರ್ಯಕ್ರಮಕ್ಕೆ ಮೋಕೆಡು ಸ್ವಾಗತನ ಬಯಸೊಂದಿಲ್ಲ ಮೇರೆಗೆ ಸಂತೋಷ್ ಶೆಟ್ಟಿ ಮೇರು ಶಾಲು ಬೊಕ್ಕ ಪುಷ್ಪನ ಕೊಡ್ದು ಕಾರ್ಯಕ್ರಮಕ್ಕೆ ಸ್ವಾಗತನ ಬಯಸೋರು ಬಂದಕ್ಕೆ ಏನೊಂದಿಲ್ಲ ಅಣ್ಣ ಅಣ್ಣ ರೆಡಿ ಅಣ್ಣ ಹಿಮ್ಮುಖ ಓಟ ಮಹಿಳೆಯರ ಹಿಮ್ಮುಖ ಓಟ ರೆಡಿ ಅಣ್ಣ ಅಲ್ಪ ಬೇಗ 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 ಮಹಿಳೆಯರನ್ನ ಹಿಮ್ಮುಖ ಓಟದಾಗಲ ಅಣ್ಣ ಇಂಚ ಮಲ್ತಂಡ ಆಯ್ಜಿ ಬೇಗ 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 ಅವಡು ಸಂಪತ್ತೇರ ಪಲ್ಲೆನ ಜೋಕುಲು ಮಾತ ಕಂಡೋಡು ಮೀನೊಂದುಲ್ಲ ಅಂದು ಒಂದು ಮೀನುನ ಕಂಡತ್ತಿ ಗುಬ್ಬುನ ಅಗ್ಲೇ ಮೀನ್ದಾರ ಯಾವ ಅವಂದು ಆತ ನೀರು ಯಾವ ಅಂಡ ಜೋಕುಲ್ನ ಸುತ್ತಮುತ್ತ ಇತ್ತಿನಾಗ್ಲ ಚೂರು ಜಾಗ್ರತೆ ಮಲ್ಪುಲಿ ಕಿನ್ನೆ ಕಿನ್ನೆ ಜೋಕುಲುಲ್ಲ ಕಿನ್ನೆ ಜೋಕುಲ್ಲ ಒಂದು ವಿನಂತಿ ದಾದ ಅಂದ್ಕೇಂಡ ನಿಗಲಿ
ಕಂಕನೆ ಬೋಡುನ ಮೀಂದಿಲೆ ನನ್ನ ಸುದೆಟ್ಟು ಮುಲಂಕನೆ ಮೀಂದಿಲೆಕ ಮೂಲ್ ಮೀಂದೋರ್ಚು ಪನ್ನಿಲಕ ಮೀನು ನೇಟೆ ಉಳ್ಳಿರ ಮಾತಿರ್ಲ ನಿಧಿ ಶೋಧನದ ಏರುಗಳ ನೆನಪಿಜ್ಜಿ ತೋಜೋಡು ಮೀಂದದ ಕೈನ ರಡ್ಡು ಪಡೇರನ್ನಂಡ ನಿಧಿ ತಿಕ್ಕುನ ಸಾಧ್ಯತೆ ಎಲ್ಲ ಉಂಡು ಪುನಿಟ್ಟು ಕುಲ್ದಿನಕುಲು ಉಂತೊಂದಿನಕುಲು ಪೂರೋಡ ಕಂಡ ಜತದ ಕೈನ ಕಾರ ಆಡಾದ ಜೆತೊಂದ ನಲ್ತೊಂದ ಬಲ್ತೊಂದ ನಾಡಿಯರಂದಂಡ ತಿಕ್ಕು ಇನಾಮುಲ ಉಂಡು ಈ ನಿಧಿ ಶೋಧನೆ ಬಂದು ಎಂಚ ಗೊತ್ತುಂಡಿ ಅಜ್ಜಿ ಈ ಬೈತ ಮುಟ್ಟಿದ್ದ ಸೂಜಿ ನಾಡ್ಲಿಕ್ಕೆ ನಾಡು ಅವಂತ ಇದನ್ನ ತಿಕ್ಕು ಜೋ ಸೂಜಿ ಡಬ್ಬಂದನಿ ಓ ಡಬ್ಬನ್ ಸೂಜಿಯ ಎಲ್ಲಿಯ ಎಲ್ಲಿ ಹಾ ಫುಲ್ಲನು ಸೂಜಿ ಇಲ್ಲ ಆಲೋಚನೆ ಮಾಡ್ತಾನೆ ಇನ್ ಡಬ್ಬನ ಎಲ್ಲಿಯನ ಮಿನಿ ಸೂಜಿ ಅನ್ನ ಆತರ ನಮ್ಮ ಎಕಡ್ದೊಕ್ಕ ಅವಳು ಅಡಕೆ ಮರಗ ಪೋನಕ 3 ಜನ 4 ಜನ ಪಾರೆಜ್ಜಿಂದು ಪನೊಂದು ಆಂಡಲ ಪೋಂದು ಇಲ್ಲೇರಿ ಅಂದ ಅಂಚ ಕೂಡ ಸೂಜಿ ಬಣ್ಣಗಲ್ಲ ಮಾ ಬುಡ್ಪದ ಫೋನಡ ಪಂಡ ಇಲ್ಲ ಅಂದ ಅವು ಆಗ್ಲೇ ಆಲೋಚನೆ ಮಲ್ತು ನೀರು ಐದಿಲ್ಲ ಹಾ ಇದಕ್ಕೆ ವಿಷಯ ಗೊತ್ತುಂಡಿ ಹೆಜ್ಜಿ ಬಲ್ಲೆ ತುಳುನಾಡು ಒಂಜಿ ನಿಶ್ಚಯದ ಕಾರ್ಯಕ್ರಮ ಬಂದು ಅಂದು ನಿಶ್ಚಯದ ಕಾರ್ಯಕ್ರಮ ಅನಾಗ ಕುಲ್ಲುದೊಂಜಿ ಪಾತ್ರ ಕತೆ ಮಲ್ತು ನೀರು ಅಂದು ಅವು ಬರೀ ನಿಗಲ ಬರಿಯು ನಿಗಲ ಪೊಣ್ಣು ಇನ್ನ ಕೆಲಸ ಅವು ಪೂರ ಕೆಲವು ಮಾತ ಇಪ್ಪ ನಾನು ಇನ್ನ ಕೆಲಸ ಇಪ್ಪ ನಾವು ಮಾತ ಪಾತ್ರ ಕತೆ ಮಲ್ತು ನೀರು ಅಂದು ಅವಳು ನಾಲೈನ ಜೋಕುಲು ಕುಲ್ಲೊಂದು ಅವೇ ಸಿಸ್ಟಮ್ ಡೊತ್ತಿ ಆ ವೇದಿಕೆ ದತ್ತ ಮಾರ್ಕೆದ ಕೋಂಟುದ ಕಂಡಡು ಇಲ್ಲೇರಿ ಕೋಂಟುದ ಕಂಡಡು ಕುಲ್ಲೊಂದು ಅದಕ್ಕೆಲ್ಲ ಅಜಕ್ಕೆ ಪಾತಿರ್ನೋ ಅತ್ತಾಗಲಿ ಇಂಗಿನ ಪಾತಿರೊಂದು ಗೊತ್ತಾ ಒಂದಿಜ್ಜಿ ಅಲ್ಲ ಮಗಳು ನೇ ಆಮೇಟ್ ಆಪೇತ ಕಂಡು ಜಾಗ್ರತೆ ಆಲ್ಪರ ಬನ್ನಿ ಆಗ್ಲಿ ಫೀರ ಮುಕ್ಕುರ್ದು ಮೀನಿ ಫಾರ್ ಬರ್ನಾಗದ ಅಲ್ಲ ಅಂಚಿ ಮೀನಿ ಬೂರಿ ಆಡ್ದಂಡ ಅಂಚಿತು ಒಂದೇ ಬರಡು ಇಂಚಿ ತಿರ್ಗಾರಜ್ಜಿ ಬರಡೆ ಒಂತೆ ಪುಣ ಬರಡೆ ನಲ್ಲೊಂಡು ಬರಡೆ ಎತ್ತಿಯರು ಒಂತೆ ಪುಣ ಬರಡೆ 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 ಮುಗಿದಿಜ್ಜಿ ಬರಡೆ ಆ ನೆಕ್ ಪದ್ಯ ಮೀನಿ ಫಾಡ್ಜೇರತ್ತ ಮೇರೆ ಪದ್ಯ ಬಾಡ್ಜೇರಿ ಆರ್ ಜೆತ್ತೆ ರಾಂದ್ ಡಿಜೆ ತರ ಉಲ್ಲರನ್ನ ಇತ್ತರ ನನ್ನ ಟ್ವಿಂಕ್ ಆಲ್ಪುಲರ ಉಲ್ಲೇರ ಆ ಮುಗಿದಾನ್ ಕುಡೋರ ಬಿಡ್ಪೀರು ಐಕ್ ರೆಡಿ ಆದಿಪುಲೆ ಅಣ್ಣ ಅಲ್ಪ ಕಂಗಗ ಮಿತ್ತು ಬೋಪಿನಗಳಿಗೆ ಕೈಕಾಡು ಕಾಡುಗಾಡು ತಲ್ಲ ಪಡೆದು ಹೋಯರ ಅವಕಾಶವಿಜ್ಜಿ ಒಂಜುವೇಲನಿಗಳು ಪೋದು ದೆತ್ತರಂದಾಂಡಲ ಐಕ್ ಈ ನಾಮ ಇಜ್ಜಿ ಕಾಲಿ ಕೈಟ್ ಕಾಲಿ ಕಾಡ ಪೋದು ನಿಗುಲು ಪರ್ದ ಕೈಲಿ ಬೊಕ್ಕ ಕಾರಣ ದರ್ತರಂದಾಂಡ ನಿಗಿಲೆಗ್ ಈ ನಾಮ ಉಂಡು ಓಕೆ ರೆಡಿಯಾ ಬುಡಿಯರ ಬುಡಿ ಬರಡೆ ಪಿರ ತಿರ್ಗಾರಜ್ಜಿ ಬರಡೆ ಬೀಸ ಬರಡು ಒಂದಿಜಿನಲ್ಲ ಸೋಕೆ ಆತನ ಪಾಪ ಐಡ್ದಿಲ್ಲ ನಾನೊಂಜಿ ನನ್ನಾಗ್ಲೆ ಕುಡ ಉಂಡ ತಗ್ಲಿ ಹಿಮ್ಮುಖ ನನ್ನ ರೌಂಡು ಫೈನಲ್ ಸ್ಪರ್ಧೆ ಉಂಡು ಒಂದು ಏತು ಮೂಜಿನ ಸುತ್ತ ಲಾಸ್ಟ್ ದ ಸುತ್ತು ಓಕೆ ಬೊಕ್ಕ ಫೈನಲ್ ಸಂಪತ್ತೆರ ಪಲ್ಲೆನ ಡಿಜೆದ ಆಪರೇಟರ್ನ ಪುದರೇನೆ ಡಿಜೆ ಅಭಿ ಬೊಕ್ಕ ಡಿಜೆ ರ್ಯಾಕ್ಸ್ ಬೊಕ್ಕ ಅಭಿಯನ್ನ ನನ್ನ ಇತ್ತಾಗ್ಲಿ ಅಂಚ ಹಿಮ್ಮುಖ ಓಟೋಡು ಬರ್ನಾಗ ಬೇತ ಪದ್ಯ ಬಾಡು ನಿಗ್ಲಿ ಜೋರುಡು ಪದ್ಯ ಬರೋಡು ಜೋರುಡು ಬರ್ತಿ ಹದೋತ ಪದ್ಯ ಬಂಡಲ್ಲ ಯಾವ ಅವು ಫಾರ್ನಾಗ ಐಕ್ ಬೋಡಿತನ ಪದ್ಯ ಆಡು ಮಾಲ್ ಪಿಯೆ ಹೆಂಗೆ ಇರೆಗರಪ್ಪ ನೆನಪಾಯಿನವಲಿ ನನ್ನ ನೆನಪನ್ನ ಒಂಜಿ ಎತ್ತತ್ತಿ ನಮ್ಮ ಕೆಲವು ಕಡೆ ಇಟ್ಪೋಪತ್ತಿ ಅವಲಂದು ಐಡ್ದಿಲ್ಲ ಅವು ಲಾಯ್ಕ್ ಆಗುಂಡು ಐಕ್ ಶೂಟ್ ಆಗುಂಡು ಡಿಜೆ ಕೇಂಡದೆ ಪದ್ಯ ಮಾಲ್ ಪಿ ಹೆಂಗೆ ಪಾಡೋಡಿಗೆ ಪದ್ಯ ಮಾತ್ರ ಪಾಂಡ ಯಾವ ಸತೀಶರೇ ಓಬೋ ತೋರ ದರಡಿ ಇರ್ಪಂಡಾರ ಅರೆಂಡ್ ಮೀಪ ಇರ್ಲ ಅಂದ ಅರೆಂಡ್ ಮೀಪಾಯಿನ ತಾರೆ ಮೀನ ಅರೆಂಡ್ ಮೀಪಾಯಿನ್ ಐಟಿತ್ತಿನ ನೀರು ಯಾವಂದು ಯಾವನ್ನತ ಕೆಲವುದಾಗ್ಲ ಪಾಪ ಒಲ್ಪ ಕೆಸಾರ್ ದಿಂಜಿದಿನ ಬಂದು ನನ್ನ ಎಲ್ಲೇ ಗೊತ್ತಾವಾಗ್ಲಿ ಸಂತೋಷ ಒಲ್ಪೆತ್ತಲರು ವೇದಿಕೆ ಬೇಡ ಸಂತೋಷ್ ಶೆಟ್ಟಿ ಜೋಕಲ್ನ ಪಂಟಾಂಗ ಮುಗ್ಗಿಂಡ ಪಾತ್ರೆ ಕತೆ ಮುಗ್ಗಿಂಡೋ ಪಾತ್ರೆ ಕತೆ ಮುಗಿಡು ತೋಜೋಡು ಉತ್ತೊಂದು ಪಾತ್ರನಲ್ಲ ಅವೇ ಈ ಸಂಪತ್ತೆರ
ನಿಧಿ ನಡ್ಲಿ ನಿಧಿ ಉಂಡು ಆ ನಿಶ್ಚಿತಾರ್ಥದ ಪಾತ್ರಕತೆ ಕಾರ್ಯಕ್ರಮ ಮಾತ ಆಪುಂಡತಿ ಅಂದಂದು ಭಾರಿ ಅರ್ಥ ಉಂಡಾಯ್ತು ಅಂದಿ ತುಂಬದ ದಿನಕುಲು ಮಾತ ಆದಿತ್ಯ ನಿತ್ಯ ಮಾತ ಕಾಯಿಪೂಲ್ ಭಗತ್ತು ನಂಚಿನ ಕಾರ್ಯಕ್ರಮ ಮಾತ ಕೆಲವು ಕಡ್ಡಿಟ ಆಪುನು ಕೆಲವು ಕಡ್ಡಿಟ ಆಬುಜಿ ಅಂದು ಅಪಗ ಒಂಜಿ ಪಾತೆರ ಪನ್ಪೇರು ಹಿರಿಯಗಲಿ ಪೊನ್ನನ ತಮ್ಮಲೆ ಆನನ ತಮ್ಮಲೆಗೆ ಒಂಜಿ ಬಚ್ಚಿರಬಲು ಕೊರಿಯರೊಂಡು ಅಂದು ತಮ್ಮಲೆ ಕೊರ್ನಗ ಪನ್ಪೇರು ಎಂಗ್ಲಿಲ್ಲದ ಪೊನ್ನನ ತಮ್ಮಲೆ ಪನ್ಪುನು ಎಂಕಲಿಲ್ಲದ ಪೊನ್ನನ ನಿಕಲಿಲ್ಲದೆ ಕೊರ್ಪುನೈಟಿ ಎಂಗ್ಲು ಒವೇ ರೀತಿದ ಪಾತೆರ ತಪ್ಪುಜ ಅಂದು ಆನನ ತಮ್ಮಲೆ ಪೊನ್ನನ ತಮ್ಮಲೆ ಕೊರ್ನಗ ಪನ್ರೊಂಡು ನಿಕಲಿಲ್ಲದ ಪೊನ್ನನ ಎಂಗ್ಲಿಲ್ಲದೆ ಕೊನಪುನೈಟಿ ಒವೇ ರೀತಿ ಎಂಗ್ಲು ಪಾತೆರ ತಪ್ಪುಜ ಅಂದ ಪಾತೆರ ಪಂಡದ ಬಚ್ಚಿರಬಲು ಭಗತ್ತು ನಂಚಿನ ಕಾರ್ಯಕ್ರಮ ಅವು ದಯಗೋಸ್ಕರ ಪಂಡ ಪಾತೆರ ತತ್ತಂದ 7 ತಲೆಮಾರುಗಳ ಐತ ಶಾಪ ಉಂಡು ಒಂದ್ ಐತ ಅರ್ಥಗೆ ಅಂಚ ಅವು ದಯಗೋಸ್ಕರ ಎಂಚ ಬಚ್ಚಿರ ಬಜ್ಜೆಗೆ ಆತ ಮಹತ್ವ ಉಂಡು ಒಂದ್ ಐತ ಅರ್ಥ ಬಚ್ಚಿರ ಬಜ್ಜೆಗೆ ಭಾರಿ ಮಹತ್ವ ಉಂಡಿಗೆ ಇನ್ನು ಬಚ್ಚಿರ ಬಜ್ಜೆ ನಮ್ಮ ದೈವ ದೇವರನ ಸದೃಶನು ತೂಪ ಐಕೋಸ್ಕರ ಪಾತೆರಗಾತ ಬಿಲೆ ಉಂಡು ಬಚ್ಚಿರದ ಕೊಡಿಟಿ ಲಕ್ಷ್ಮಿಗೆ ಸಂಪತ್ತಿರ ಅಂದು ಬಚ್ಚಿರದ ಕೊಡಿಟಿ ಲಕ್ಷ್ಮಿಗೆ ಕಟ್ಟಿಟಿ ರಕ್ಕಸಿಗೆ ಬಚ್ಚಿರದ ಸುತ್ತೆ ಪುಣಂಚನ ಗೆರದಾದ ಕೆಡ್ಡ ಮಿತ್ತ ದೇವಲೋಕದ ದೇವರನ ಅಭಯದ ಶಕ್ತಿಲು ಪಂಡ ತಿಕ್ತ ಭೂಲೋಕದ ಗಣಕುಲು ಪದ್ಯವರಡು ಅವೊಂಚೂರು ಮಾಲ್ ಜಾಸ್ತಿ ಆತ ನಾನು ಮಾಲ್ ಜಾಸ್ತಿ ನಡಗೆ ತಿರುಗಿನಿ ಬಕ್ಕ ಪಾಪ ಮಾಲ್ದು ಜಾಸ್ತಿ ಅಂದ ನೀರ್ದಲ್ಲ ಅಪಾರ್ಥ ನಿನ್ನಡೆ ಸತೀಶಣ್ಣ ನಮ್ಮ ನಿಶ್ಚಿತಾರ್ಥದ ಮುಂದುವರಿಸಾಗ ಅರ್ಧ ಉಂಟು ಆ ಬಚ್ಚಿರದ ಕೊಡಿಟಿ ಲಕ್ಷ್ಮಿ ಕಡಿಟೆ ರಕ್ಕಸೆಗೆ ಬಚ್ಚಿರದ ಸುತ್ತಿ ಪುಣಂಚನ ಗೆರೆದಾದ ಕೆಂಡ ಅವು ಮಿತ್ತರ ದೇವಲೋಕದ ದೇವರನ ಅಭಯದ ಶಕ್ತಿಲು ತಿಟ್ಟ ಭೂಲೋಕದ ಗಣಕುಲು ಮಂಡ್ಯರ್ ಮಂಡ ದೈವಲು ಅಂದು ಐತ ಮಿತ್ತದಿ ಪುಣಂಚನ ಬಜ್ಜೆದಾದ ಕೆಂಡ ಮುಕ್ಕನ ಸದೃಶ ವೈನ ಮೂಚಿಕನ್ನದ ಉಲ್ಲಾಯೇ ಅವು ಈಶ್ವರ ದೇವರೆಂದು ಪಂಡೇರು ಅಂಚ ಆ ದೈವ ದೇವರೇ ಸದೃಶ ವೈನಂಚಿನ ಬಚ್ಚಿರ ಬಜ್ಜೆಯನ್ನು ಕೊರ್ನಾಗ ಪಾತಿರ ತಪ್ಪರ ಬಲ್ಲಿಯಿಂದ ಆ ಪಾತಿರದ ಅರ್ಥ ಸದಸ್ಯರೇ ಐದನೇ ಪಂದ್ಯ ಲೆಪ್ಪಲೆ ವಾಲಿಬಾಲ್ದ 5ನೇ ಪಂದ್ಯಾಟ ಒಂದು ನಿಮಿಷ ಬ್ರದರ್ಸ್ ಹೌದಲ್ಲ ಟೀಮ್ ಕೊಣಾಜಬಿ ಬ್ರದರ್ಸ್ ಹೌದಾಲ್ ಟೀಮ್ ಕೊಣಾಜಬಿ ಕೂಡ್ಲೆ ಬಲಣ್ಣ ಟಾಸ್ಗೆ ಬಲೆ ಅಪ್ಪಂಡ ಒಂಜಿ ಬ್ರದರ್ಸ್ ಹೌದಾಲ್ ಕೊಣಾಜಬಿ ಟೀಮ್ ಕೊಣಾಜಬಿ ಅಣ್ಣ ಬ್ರದರ್ಸ್ ಹೌದಲ್ದಾಗ್ಲಿ ಬರ್ತೀರಾ ಬ್ರದರ್ಸ್ ಹೌದಲ್ಲ ಟೀಮ್ ಕೊಣಾಜಬಿ ದಯದಿದ್ದು ಗಮನಿಸ್ತಲೆ ನೆಕ್ಸ್ಟ್ ಮ್ಯಾಚ್ ತಗಲ ಹಿಂಗೆ ಲೆಪ್ಪು ಕೊರ್ಪನಿಗೆ ಕಂಡೋಗಬಲೆ ನೆತ್ತ ಬೆರೀತ ಪಂದ್ಯಾಟದಾಗಲೇ ತಯಾರಾದಿಪ್ಪಡು ಚಿಗುರು ಫ್ರೆಂಡ್ಸ್ ಬಿ ಬೊಕ್ಕ ದೊಡ್ಡ ಮನೆ ಕೊಣಾಜೆ ಟೀಮ್ ಕೊಣಾಜೆ ಬಿ ಬರ್ತಾರೆ ಬ್ರದರ್ಸ್ ಹೌದಾಲ್ ಅಣ್ಣ ಬ್ರದರ್ಸ್ ಹೌದಾಲ್ ತಗಲ ಹಲೋ ಓ ಮಧ್ಯಾಹ್ನದ ಮನಸ್ಸು ತಯಾರಾತನಿ ವೇದಿಕೆದ ಬಳತ ಮರ್ಗೆಲಿಡಿ ಚಾವಡಿದ ಬಳತ ಮರ್ಗೆಲಿಡಿ ಅಲ್ಪ ವನಸದ ವ್ಯವಸ್ಥೆ ಉಂಡು ಮಾತಿರಲ ಸಾಲಾದ ಬತ್ತಿದಿ ನೂಕು ನುಗ್ಗಲು ಮಲ್ಪಂದೆ ಒವೇ ರೀತಿದ ಗರ್ದ ಗೌಜಿನ ಮಲ್ಪಂದೆ ನಿಗ್ಲಿ ಸಾಲಾದ ಬತ್ತದ ವನಸ ಸ್ವೀಕಾರ ಮಲ್ಪಡು ಪಣದ ಸಂಘಟಕರಿಗೆ ವಿನಂತಿನ ಮಲ್ತೊಂದುಲ್ಲಿರಿ ಬಂಜಾರ ಒಣಸು ಮಲ್ಪುಲೆ ಒಣಸು ಮಲ್ತದ ಹಿಡಿದು ಬೊಕ್ಕ ಏರ್ಲ ಪವರ ಬಲ್ಲಿ ಮಾತಿರ್ಲ ಬಯ್ಯ ಮುಟ್ಟಿ ಇಪ್ಪುಲೆ ಈ ಪಂದ್ಯ ಕುಟುನು ವೀಕ್ಷಣೆ ಮಲ್ಪುಲೆ ಹಲೋ ಸತೀಶಣ್ಣ ಕಂಗ ಮಿತ್ತರವರ ತೂಲಿಗೆ ಕೈಟ್ ಒಂಜಿ ಬೈರಸ್ ಉಂಡು ಅವು ದಾದ ಮಲ್ಪುನ ಇನ್ನಿ ಬೈರಸ್ ಇಪ್ಪಡ್ ಐನ್ ನಮರ್ ದಾಲ ಮಲ್ಪರ ಆಯ್ತು ದಾಲ ಮಲ್ಪನಾರಿ ಬೈರಸ್ ಇಪ್ಪಡ್ ಆರತ ಬೈರಸ್ ಪದೊಂದು ಅನ್ನಳ ಪೋಪೆನ ದುಕ್ಕ ಜತ್ತೀರಾ ಜತ್ತಿನ ಸುಕೇಶ ಜತ್ತಿನ ಸತೀಶರ ಮೊಗಲು ಬತ್ತಾಂಡ್ ನೆಡ್ದು ದುಂಬದ ಪಂದ್ಯಾಟಕ್ಕೂ ಕರೆ ಕೊರಡು ಅಕ್ಕಲ ಅಕ್ಕಲು ತಯಾರ ಅದಿಪ್ಪಡು ಇತ್ತೀಚೆಗೆ ನನ್ನೆಲ್ಲ ನಿಗಲಿ ಮುಂದುವರಿಸಲಿ ತೊಂದರೆ ಚಿಗುರು ಫ್ರೆಂಡ್ಸ್ ಬಿ ಬೊಕ್ಕ ದೊಡ್ಡ ಮನೆ ಕೊಣಾಜೆ ನೆತ್ತ ಬೆರೀತ ಪಂದ್ಯಾಟ ನಿಗಲಿ ತಯಾರವಡು ಹಲೋ ಸತೀಶಣ್ಣ ಮಹಿಳೆಯರನ್ನ ವೈಯಕ್ತಿಕ ಸ್ಪರ್ಧೆಡು ಲಿಂಬು ಚಮಚ ಒರಿದಂಡು ಅಂದ 6ರಿಂದ 10ನೆಯ ಹುಡುಗಿಯರಿಗೆ ಲಿಂಬು ಚಮಚ ಒರಿದಂಡು ಐನೊಂಜಿ ಮಲ್ತು ಬಿಡ್ಕನ ಪೊಣ್ಣು ಜೋಕಲ್ನ ಮಹಿಳೆಯರ ನೈಟ್ ಜೋಕುಲು ಮಹಿಳೆಯರ ಗುಂಡ ಮಹಿಳೆಯರಡು ಉಪ್ಪು ಮುಡಿ ಓಟ ಉಂಡು ಉಪ್ಪು ಮುಡಿ ಊಟ ಅಂದು ಬೊಕ್ಕ ಮಹಿಳೆಯರನ್ನ ಮಡಕೆ ಹೊಡೆಯೋದು ಮುಗಿಂಡೆ ಕರದರ್ಪಣ ಸ್ಪರ್ಧೆ ಮುಗಿದಾತಜಿ ಅಗ್ಲನ ಹಿಮ್ಮುಖ ಓಟಲ ಕೆಸರಗದ್ದೆ ಓಟಲ ಅಂಡಿ ಉಪ್ಪು ಮುಡಿ ಓಟ 3 ಕಾಲಿನ ಓಟ
ಮಡಕೆ ಹೊಡೆಯುವುದುಂಡು. ಕರೆದರ್ಪಣ ಸ್ಪರ್ಧೆ ಎಲ್ಲ ಉಪ್ಪು ಮುಡಿ ಓಟ ಎಲ್ಲ ಬಾಕಿ ಉಂಡಲ್ಲ ಅಂದು ರಡ್ಡಿ ಜೋಕುಲ ಮಾತಿರ್ಲಿಂಚಿ ಕಿಬ್ಬಿ ಕೊರ್ದು ಗೆಲ್ಲೆ ವೇದಿಕೆದ ಬಲ್ತ ಮರ್ಗೆಲ್ದ ಸೀಟದ ಸೈಡ್ ಒನಸ್ತ ಕೌಂಟರ್ ಓಪನ್ ಆತಂದು ಬೆಚ್ಚ ಬೆಚ್ಚ ಗಂಜಿ ಬುಕ್ಕ ಚಟ್ನಿದ ವ್ಯವಸ್ಥೆ ಬತ್ತಿನ ಸರ್ವ ಭಿನ್ನೆರ್ಲ ಒನಸನ ಸ್ವೀಕಾರ ಮಲ್ಪಡ್ಪಂಡದು ಈ ಒಂಜಿ ವ್ಯವಸ್ಥಾಪಕರನ್ನ ಪರವಾದಕ್ಕೆ ಏನೊಂದಿಲ್ಲ ಒನಸ ಬೋರ್ದು ಮುಗ 5 ಕೆರಲ್ಪ ನೀಡಿದ ವ್ಯವಸ್ಥೆಯಲ್ಲುಂಡು ಮೀಯರೆ ಶವರ್ದ ವ್ಯವಸ್ಥೆಯಲ್ಲುಂಡು ಐನಾತ್ ಬೇಗ ಒನಸನ ಸ್ವೀಕಾರ ಮಲ್ತದ ಕಂಡಗು ಪಿರಜಪ್ಪುಗ ನನ್ನ ಒಂಜಾತು ಗೊಬ್ಬಲು ಪೂರ ಬಾಕಿಂಡು ಪೊರ್ತು ಕಂತು ನೀಡಿದ ತುಂಬು ನಮ್ಮ ಆ ಗೊಬ್ಬುಲೆದ ಪೂರ ಮುಗಿತದ ಇನಾಮುದ ತೊನ್ನಂಚೆ ಪೊರ್ತು ಪಾರುಂಡು ಐನಾತು ಬೇಗ ಒನಸನ ಸ್ವೀಕಾರ ಮಲ್ತದ ಪಿರಾಣಿಗಳು ಕಂಡ ಜಪ್ಪರ್ ಬಂದ್ರಿಗಿಲ್ದ ಮಾತಾಡಲ್ಲ ಭಿನ್ನಯ ಮಲ್ತೊಂದಿಲ್ಲ. ಲೈನ್ ಮ್ಯಾನ್ ಭಾಷಾ ತಾವು ಎಲ್ಲಿದ್ದರೂ ಸಹ ವೇದಿಕೆಗೆ ಬರುವಂತೆ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ, ತಮ್ಮನ್ನು ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ಲೈನ್ ಮ್ಯಾನ್ ಭಾಷಾ ತಮ್ಮನ್ನು ಸಹ ಸೇರಿರುವ ಎಲ್ಲ ಬಂಧುಗಳ ಪರವಾಗಿ ಕಾರ್ಯಕ್ರಮದ ವ್ಯವಸ್ಥಾಪಕರ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ, ತಮ್ಮನ್ನು ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮ ಚಂದಗಾಣಿಸಿಕೊಡುವಲ್ಲಿ ಪ್ರಮುಖವಾದಂಥ ಪಾತ್ರ ವಹಿಸಿದಂಥ ಗೌರವಾನ್ವಿತ ಭಾಷಾ ತಮ್ಮನ್ನು ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ಸಂಪತ್ತೇರ ಪಲ್ಲೆನ ರಾತ್ರಿ ಬೊಲ್ಪು ಕೊರ್ಪಿನಾರು ಅಂದು ರಾತ್ರಿ ಎಲ್ಲ ಪಗಿಲ್ಲ ಕೆಲವು ಸಾರಿ ಬೊಲ್ಪು ಬೋರ್ಡ್ ಆಗ್ಬೋದು ಅಂದನ ಆ ಬೊಲ್ಪದ ವ್ಯವಸ್ಥೆ ಮಲ್ತೊಂದಿಪ್ಪನಾಗಲಿ ಲೈನ್ ಮ್ಯಾನ್ ಆಗಲಿ ಅವಂದು ಆಗಲಿ ದೊಂಬು ಗಾಳಿ ಚಲ್ಲಿ ಒಂದು ಗೆನ್ಪಂದೆ ಬೆಗರ ಜಪಡ ಒಂದು ಬೆನ್ನಿ ಬೆಂದೊಂದು ನಮಕ್ಕೆ ಬೊಲ್ಪು ಕೊರ್ಪಿರಿ ಅವಂದು ಖಂಡಿತವಾದಲ ಅಕ್ಕಲ ಜೀವನನ ನಮಗೋಸ್ಕರ ಮುಡಿಪುದಿದು ಬೆಂಪಿನಗುಲು ಪಂಡ ತಪ್ಪ ದಯ ಪಂಡಾಗ ಕೆಲವೊಂಜಿ ಪೊರ್ತುಡು ಗಾಳಿ ಬರ್ಸ ಬರ್ಪಿನ ಪೊರ್ತುಡು ಲಕಲು ಕಂಬದ ಮಿತ್ತು ಅಂತ ಒಂದು ಬೇಲ ಮಲ್ಪುನಕುಲು ದಯಗೋಸ್ಕರ ಪಂಡ ನಮ್ಮ ಇಲ್ಲದ ಬೊಲ್ಪು ಪೊತ್ತೊಡು ನಮಕ್ ಬೊಲ್ಪು ತಿಕ್ಕೊಡು ಒಂಜಿ ಉದ್ದೇಶನದಿ ಒಂದು ತಮ್ಮ ಅಕಲ ಜೀವನ ಪಣಕದಿದ ನಮಗೋಸ್ಕರ ಬೆಂಪಿನಕುಲು ಏರಂದುಕೆಂಡ ಲೈನ್ ಮ್ಯಾನ್ ನಕಲು ಖಂಡಿತವಾಗಿಯೂ ನಮ್ಮ ಗ್ರಾಮದಲ್ಲಿ ಬೇಕಾಗುವಂತಹ ಬೆಳಕಿನ ವ್ಯವಸ್ಥೆಯನ್ನು ಸಮಯಕ್ಕೆ ತಕ್ಕ ಹಾಗೆ ಮಾಡಿ ಯಾವುದೇ ರೀತಿಯ ತೊಂದರೆಗಳು ಉಂಟಾದ ಸಮಯದಲ್ಲಿ ಅದಕ್ಕೆ ಬೇಕಾದಂತಹ ಕಾರ್ಯಚಟುವಟಿಕೆಗಳನ್ನು ಆದಷ್ಟು ಬೇಗ ನೆರವೇರಿಸಿಕೊಟ್ಟು ನಮಗೆಲ್ಲರಿಗೂ ಸಹಕಾರ ಕೊಟ್ಟವರು ನಿಮ್ಮೆಲ್ಲರ ನೆಚ್ಚಿನ ಭಾಷೆಯವರು ನಮ್ಮ ಇಂದಿನ ಕಾರ್ಯಕ್ರಮದಲ್ಲಿ ಇದ್ದಾರೆ. ಸರ್, ತಮಗೆ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತಿದ್ದೇವೆ. ನೆರೆದಂತ ಎಲ್ಲರೂ ಜೋರಾದ ಚಪ್ಪಾಳೆ ನೀಡಿ ಅವರಿಗೆ ಸ್ವಾಗತವನ್ನು ಬಯಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಿದ್ದೇನೆ. ಧರ್ಮಕ್ಕೆಲ್ಲ ಸಂಬಳ ಬರ್ತದೆ, ಆದರೂ ಪ್ರಾಣವನ್ನು ಮುಡಿಪಾಗಿಟ್ಟು ಕೆಲಸ ಮಾಡ್ತಾರೆ, ಅದಕ್ಕೆ ಒಮ್ಮೆ ಚಪ್ಪಾಳೆ ಬರಬೇಕು. ಲೈನ್ ಮ್ಯಾನ್ ಭಾಷೆ ಇವರಿಗೆ ಸೇರಿಯವರೆಲ್ಲ ಬಂಧುಗಳ ಪರವಾಗಿ ಅಭಿನಂದನೆಗಳು. ಹೋಗಿ ಲೈನ್ ಮ್ಯಾನ್ ಮಧ್ಯಾಹ್ನ ನಮ್ಮ ಮಾತ ಮೀಯೊಂದಿಪ್ಪನ ಅಯ್ಯೊಂಜಿ ಶವರ್ದ ವ್ಯವಸ್ಥೆ ಮಲ್ದಿನಗಳು LVS ಎಲೆಕ್ಟ್ರಿಕಲ್ಸ್ ಅಂಡ್ ಪ್ಲಂಬಿಂಗ್ ಮಗಳು ಮಕ್ಕಳಿಗೆ ಹೊರ ಸೇರಿದ ಮಾತ ಬಂದುಲರ ಜೋ ಮಲ್ಪುರ್ ಬಂದ ಇಲ್ಲ ಮಾತಾಡಲ್ಲ ಭಿನ್ನ ಮಲ್ತೊಂದಿಲ್ಲ. ಅಲ್ಪ ಒಣಸ ತಯಾರಾತೇನೆ ಒಣಸ ಮಲ್ಪರ ಬಾಕಿತ್ತನಾಗ್ಲಿ ಬಾಕಿ ಮಾತಾಡ್ಲರಿ ನಿಗಲಿ ಮಾತೆಲ್ಲ ಒಣಸ ಸ್ವೀಕಾರ ಮಲ್ಪಡು ಪಂಬರಂಚನೆ ವಿನಂತಿದ ಮಲ್ತೊಂದಿಲ್ಲ. ಐತ ಜೊತೆಟಿ 2 ಗಂಟೆದ ಪೊರ್ತುಗು ಸರಿಯಾದೆ ಕೊನಾಜ ಗ್ರಾಮದ ಕಂಬಳ ಕ್ಷೇತ್ರದ ಸಾಧನೆ ಮಲ್ದನಂಚಿನ ಏರ್ಲಿಗೆ ಸನ್ಮಾನ ಕಾರ್ಯಕ್ರಮ ನಡಪರವಂಡು ವೇದಿಕೆಡೆ ನನ್ನ ಕೆಲವೇ ಪೊರ್ತುಡು ಒಂಜಿ 2 ಗಂಟೆಗೆ ಆ ಸನ್ಮಾನ ಕಾರ್ಯಕ್ರಮ ನಡಪರವಂಡು ಐಕ್ ಮಾತೆರ್ ನಿಗಲಿ ಸಾಕ್ಷಿಭೂತೇರ ಅವಡು ಪಂಬರಂಚನೆ ವಿನಂತಿಲ್ಲ ಮಲ್ತೊಂದಿಲ್ಲ. ಹಲೋ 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 ಸತೀಶ್ ಅಣ್ಣ, ಖಂಡಿತವಾದಲ್ಲಿ ನಮಕ್ ವರುಣ ದೇವರನ್ನ ದಯ ಉಂಡು ಬನ್ಪಿನಕ್ಕೆ ತುಲಿ ಕಾಂಡೇಡ್ದ ಬೊಕ್ಕ ಬಿಡುವು ಗೋರ್ನೆ ಬರ್ಸ ವನಸ್ತ ಪೊರ್ತುಗಾನಗ ರಡ್ಡು ಬನ್ನಿ ಬೂರುಂಡು ತುಲಿ ಕಂಡಾಗ ರಡ್ಡು ಬನ್ನಿ ಅದು ಜಾಸ್ತಿ ಬನ್ನಿ ಬೋರ್ನು ಬೂರುಂಡಿ ಅತಿ ಎಂಕಿತ್ತು ದಾದು ಗೊತ್ತು ವರುಣ ದೇವರನ ಕೃಪೆ ಇತ್ತೇ ಬೋರ್ಡು ಬೋಡದಿ
ವನಸ ಬರ್ತಾರೆ ಅಂತ ಐಕೋಸ್ಕರ ನಿರ್ನ ಪಾತಿರದ ಅದ ಬರ್ಪುಣದಕ್ಕೆ ಏನ ಗಂದಿ ಕುಟುದು ಗೇನಿ ವರುಣ ದೇವನ ಕೃಪೆ ಇತ್ತೆ ಬೋಡು ದಯಂದಿಕೆಂಡ ಹಾ ಇತ್ತ ವನಸು ಮಲ್ಪರ ಒಂತೆ ಅಲ್ಪ ಅಡಚಣೆ ಉಂಡು ಅಂದೆ ಐಕೆ ಸಲವಾದಿ ಆಗ್ಲೇ ಬಟ್ಟಲ್ ಬತ್ತೊಂದು ಬಲ್ಪಲ ಬೋದು ವನಸು ಮಲ್ಪಲಿ ಬರ್ಸಮಿನಿ ಬತ್ತಿ ಜಿಂದಾಂಡ ಕೇಂಡ ಅಂದಿರ ಬನ್ನಿ ಅದುಲೆ ರಡ್ಡು ಬನ್ನಿ ಕಮ್ಮಿ ಆಡಿ ಅಂದ ಹಾ ಇಜ್ಜಪ್ಪ ಬುಡು ಬಿಡುವ ಹಾ ಪಾಡ್ಲೇನ ಪದ್ಯ ಅಂಡ ನಮಕ್ ಅಮಸರಿಜ್ಜತೆ ಮುಲ್ಪದಾಗ್ಲಿ ಇಜ್ಜಿ ಇಜ್ಜಿ ಇಜ್ಜಪ್ಪ ಆಗ್ಲಿ ಖುಷಿ ಟುಳ್ಳಿರಿ ಆಗ್ಲಿಗೆ ವನಸು ಮಲ್ತೆ ಬಂದಿ ಜಿದ್ದವ್ರು ನಿಜ್ಜಿನಿ ಹೇಳ್ತದೆ ನಿನ್ನೆ ತೂದೆ ಬಂಜಿ ದಿಂಜಿದಿನಿ ಅಂದ್ ಇನಿ ಮಾತೇನಲ್ಲ ಬಂಜಿ ತೆಲ್ತದ ನಲ್ತದ ಗೊಬ್ಬುದು ಜಿಂಜೋನುಂಡು ಆಜಿನ ಮ್ಯಾಚಿಗೆ ಚಿಗುರು ಫ್ರೆಂಡ್ಸ್ ಬಿ ದೊಡ್ಡ ಮನೆ ಕೊಣಾಚೆ ತಗಲಿ ಬಲ್ಲೆನ ಗ್ರೌಂಡ್ ಬಲೆ ಚಿಗುರು ಫ್ರೆಂಡ್ಸ್ ಬಿ ಬೊಕ್ಕ ದೊಡ್ಡ ಮನೆ ಕೊಣಾಚೆ ಅಣ್ಣ ಇನ್ನೇ ಮ್ಯಾಚ್ ರಿಸಲ್ಟ್ ಕೊರಡು ಅರ್ಜುನ್ നല്ല ಮ್ಯಾಚ್ ಆತಡ ಸತೀಶ ನಲ್ಪಲೆಪ್ಪು ಇರ್ತೋಲಿಗೆ ಚೂರು ಅರ್ಜುನಪುರ ಕಂಚಲ್ಗುಡ್ಡ ಮ್ಯಾಚ್ ಆവുന്നുണ്ട ಅವತ್ತಡ ಆತಡ ಒಂದು ಬ್ರದರ್ಸ್ ಹೌದಲ್ಲ ಟೀಮ್ ಕೊನ ಜನ ಸ್ಕೋರ್ ಬೋರ್ಡ್ ಅವ್ರ ತುಲ್ಯಗೆ ಹಲೋ ಸತೀಶರೇ ಓಬೋ ಅವಟ ಕಂಚರ್ಲ ಗುಡ್ಡೆ ತಂಡ ವಿಜೇತ ಆತನು നല്ല ಮ್ಯಾಚ್ ಇಡ ಬ್ರದರ್ಸ್ ಅರ್ಜುನಪುರ ಎಲ್ಲ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಇತ್ತೆ ಬ್ರದರ್ಸ್ ಹೌದಲ್ಲ ಟೀಮ್ ಕೊಣಜೆ ತಗಲಿಲ್ಲೇರಾ ಟೀಮ್ ಕೊಣಜ್ ಬಿ ಒಂದಿಟ್ಟು ವಿಜಯ ಆತನು ಟೀಮ್ ಕೊಣಜೆ ಬಿ ಈ ಪಂದ್ಯಾಟದ ವಿಜಯ ಆತಂಡು ಹಾ ಚಿಗುರು ಫ್ರೆಂಡ್ಸ್ ಬಿ ಬೊಕ್ಕ ದೊಡ್ಡ ಮನೆ ಕೊಣಜೆ ಹಾ ಚಿಗುರು ಫ್ರೆಂಡ್ಸ್ ಬಿ ಚಿಗುರು ಫ್ರೆಂಡ್ಸ್ ಚಿಗುರು ಫ್ರೆಂಡ್ಸ್ ದೊಡ್ಡ ಮನೆ ತಗಲಿಲ್ಲೇರಿ ಅಲ್ಪ ಬೆಲೆ ದೊಡ್ಡ ಮನೆ ತಗಲೆ ಚಿಗುರು ಫ್ರೆಂಡ್ಸ್ ಬಿ ದೊಡ್ಡ ಮನೆ ಬಲೆ ಟಾಸ್ ಟಾಸ್ ಅಂಬರ್ ಸತೀಶರೇ ಹಾ ಹಾ ಈ ಪಂದ್ಯಾಟ ತಕ್ಕಲು ಉಳ್ಳೇರು ನಡೆದ ದುಂಬದ ಪಂದ್ಯಾಟಕ್ಕೆ ಕರೆಗೊರ್ಲೆ ಫ್ರೆಂಡ್ಸ್ பார்த்து பார்த்து ஆயுள் கூடும் எனக்கு புன்னகை காலம் போக தோகையாக சிரிச்ச பட்டக யாருக்கு இங்க யாரு காவல் மாறி போச்சு கணக்கு அந்த அறிவிப்பான் அந்த கருவாடு சின்ன அறிவிப்பும் ಹಲೋ ಹಲೋ ಎಕಡು ಬಲ್ಪುಗು ಸತೀಶನ್ನ ಪನ್ನಿಲಕ್ಕಿತ್ತಂದ್ರೆ ಸಂದೀಪ್ ಅನ್ಪಿನಗ್ಲೆ ಮುಕ್ತ ಅವಕಾಶ ಉಂಡು ಏರ್ ಬಂತಡೆ ವನಸದ ಬೆರಿಕ್ ಶುರು ಮಲ್ಪುಗನ ಏರ್ ಬಂತೀರ ಸಂದೀವನ್ರ ಸತೀಶನ್ನ ಪನ್ನಿಲಕ್ ಇತ್ತೀರಿ ಯಾವಂತಜಿ ಪಂತ ಜರ ಅತಿರ್ ಪನ್ಲೆಂದು ಅಂಚ ಬಂಡ ಪನ್ನೋಡ ಹಾ ಅಂಚ ಬನ್ನಿ ಪನ್ಲೆಂದು ಕುಡರ ಪನ್ಕ ಪನ್ಕ ಸಂದೀಪ್ ಅನ್ಪಿನಗ್ಲೆ ಮುಕ್ತ ಅವಕಾಶ ಉಂಡು ಬಂಜಿ ದಿಂಜಡೆ ಐತ ಬೆರಿಕ್ ಬೇರೆ ಸಂದೀಪ್ ಅನ್ಪನಾಗ್ಲಿ ಹಿರಿಯಾಗ್ಲಿ ತೆರ್ನ ನನಗೆ ವೇದಿಕೆ ಬತ್ತಿದ್ದೆ ಸಂದೀಪ್ ಆಡ್ದನ ಪನೋಲಿ ಹಲೋ ಮಧ್ಯಾಹ್ನದ ಪೊರ್ತು ಮಾತೆರೆಗಳ ಬಂಜಾರ ವನಸ್ದ ವ್ಯವಸ್ಥೆ ಉಂಟು ಇನ್ನಿತ ಅನ್ನ ಸಂತರ್ಪಣೆಗೆ ಕೈ ಜೋಡಿತನಂಚಿನ ಧರ್ಮಾತ್ಮನಾಗ್ಲಿ ಸಹಕಾರ ಮಲ್ದಿನಾಗ್ಲಿ
KH ಲಕ್ಷ್ಮಣ ಹಿದ್ಯಾವು ಪಡುಕೊಣಾಜೆ ಅಂಚನೆ ಧರ್ಮರಾಜ್ ಬಂಗ ಆಲೊಟ್ಟು ಮನೆ ಪಡುಕೊಣಾಜೆ ಮೊಗಲ್ನ ಉದಾರ ವೈನಿಂಚಿನ ಸೇವೆ ಅನ್ನದಾತು ಸುಖೀಭವೋ ಪಂಪುನಂಚಿನ ನೆಲೆಟ್ಟಿ ಬತ್ತಿಸೇನಂಚಿನ ಸರ್ವ ಬಂಧುಲೆಗೆ ಇನಿ ಅನ್ನ ಸಂತರ್ಪಣದ ವ್ಯವಸ್ಥೆಗೆ ತಾಂಗುನು ಕೊಡ್ತುನಾಗಲಿ KH ಲಕ್ಷ್ಮಣ ಬೊಕ್ಕ ಧರ್ಮರಾಜ್ ಬಂಗ ಮೊಗಲಿಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ಆರ್ಥಿಕ ವೈನಿಂಚಿನ ವಂದನೆ ಅರ್ಪಣೆ ಮಲ್ತದಲ್ಲ. ಹಲೋ, ನೆಕ್ಸ್ಟ್ ಮ್ಯಾಚಿಗೆ ಹಾ ಅಂಚನೆ ಸಂಪತ್ ಸಾಲ್ಯನ್ ಚಾಮುಂಡೇಶ್ವರಿ ಕೃಪಾ ಮೂಡು ಕೊನಾಜೆ ಇಂಬೆರಲ ಅನ್ನದಾನದ ಸೇವೆಗೆ ಸಹಕಾರ ಮಲ್ದೇರಿ ಇಂಬೆರೆಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆರ್ಥಿಕ ವೈನಿಂಚಿನ ವಂದನೆ ಅರ್ಪಣೆ ಮಲ್ತೊಂದಲ್ಲ. ಸತೀಶರೇ ಓ ದುಂಬುದ ಪಂದ್ಯಾಟ ತಗಲು ಕಂಡೋಗ ಜಪ್ಪಡ್ ಇಂಕ್ನಿಯ ಮಾತಣ್ಯ ಎಂಚಿನೇವು ಚುಗುರು ಫ್ರೆಂಡ್ಸ್ ಬಿ ಬೊಕ್ಕ ದೊಡ್ಡ ಮನೆ ಕೊನಾಜೆ ಅವು ಮ್ಯಾಚ್ ಆವೊಂದುಂಡತೆ ಅವು ಮ್ಯಾಚ್ ಆವೊಂದಿಪ್ಪು ನಾವು ಅವೇ ಏಳನೇ ಮ್ಯಾಚಿಗೆ ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜೆ ಎ ಬೊಕ್ಕ ಮಹಾಮಾಯ್ ಫ್ರೆಂಡ್ಸ್ ಎ ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜೆ ಎ ಮಹಾಮಾಯ್ ಫ್ರೆಂಡ್ಸ್ ಎ ಅಣ್ಣ ಬಲೆ ಬಲೆ ನಡ್ ದುಂಬುದ ಪಂದ್ಯಾಟ ತಗಲ ಕೂಡ್ಲೆ ಕಂಡೋಗ ಜೊತೆ ಬಲೆ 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 ಕಂಡೋಡ್ದಾನೆ ಜನ ಖಾಲಿ ಆಗಿ ಮಾತ ಒಣಸಕ್ ಬೋಯ್ನತಿ ಮಾತಾರ ಒಟ್ಟಿಗೆ ಬೇರ ಮಾತೇರ್ ಒಟ್ಟಿಗೆ ಬೋಯ್ ಅಂದ ಸಾಬಾಸ್ ಸಂಪತ್ತೇರ ಪಲ್ಲಣ್ಣ ಎಡೆಟ್ಟೆ ಪುದಾರ್ ದೀಪೇರ್ ನಮ್ಮ ನೈಟ್ ಮಾತ ದಾದಾಗೆ ಹಿರಿಯಾಗ್ಲ ಮಾತ ಬಾರಿ ಮಲ್ಲ ದುಮ್ಮದ ದಿನಕ್ಕೂ ಇಟ್ಟು ಪುದಾರ್ ಮಾತ ಐತಿ ಇತರ ದಿನಕ್ಕೂ ಅನ್ನಗ ವ್ಯತ್ಯಾಸೋಲ ಮಾತಾತ ಎಂಚ ಒಂಜೊಂಜಿ ದಿನ ಪುಟ್ಟುಂಡ ಒಂಜೊಂಜಿ ದಿನ ಪುದಾರ್ ದಿ ಒಂದಿತ್ತೀರಿ ಹಾ ಈತ ಮಾತ ಒಂಜೊಂಜಿ ಜೋಡನ ಮಲ್ತ ಪುದಾರ್ ದಿ ವರ ಸುರು ಮಲ್ದಿರಿ ಅಂದೆ ಇರ್ ಕೇಂದಿ ಪರ್ಯಾವ್ ಹಾ ಐತಾರ್ ದಾನಿ ಪುಟ್ಟುಂಡ ನಂಡ ಐತು ಅಂದೆ ಸೋಮವಾರ ದಾನಿ ಪುಟ್ಟುಂಡ ನಂಡ ತೋಮಿ ಹಾ ಅಂಗಾರ ದಾನಿ ಪುಟ್ಟುಂಡ ನಂಡ ಅಂಗಾರೆ ಅಂದೆ ಬುಧವಾರ ದಾನಿ ಪುಟ್ಟುಂಡ ನಂಡ ಬೂದಿ ಹಾ ಗುರುವಾರ ದಾನಿ ಪುಟ್ಟುಂಡ ನಂಡ ಗುರುವೆ ಅಂದೆ ಶುಕ್ರವಾರ ದಾನಿ ಪುಟ್ಟಿನ ನಂಡ ತುಕ್ರೆ ಹಾ ಶನಿವಾರ ದಾನಿ ಪುಟ್ಟಿನ ನಂಡ ತನಿ ಅಂದೆ ಅವಂತ ಕಾಲ ಕರಿಂಡ್ ಇತ್ತೆ ಐದ್ ಬೊಕ್ಕ ಜಾತಕ ತೂದು ಪುದಾರ್ದಿ ವರಸರು ಮಲ್ತೇರಿ ಹಾ ಆ ಜಾತಕದ ಪುದಾರ್ ಇಂಚ ಬತ್ತಡಿ ಹಾ ಸೀತಾರಾಮ ಹಾ ನಾರಾಯಣ ಹಾ ಹರಿಕೃಷ್ಣ ಹಾ ಒಕ್ಕ ಕೆಲವು ಮಾತ ದೇವರನ ಪುತ್ರ ಸರಸ್ವತಿ ಹಾ ಇಂಚಿನ ಮಾತ ಪುದರ್ಲು ಮಾತ ಬರ್ರ ಸುರಾಂಡಿ ಹಾ ಐದು ಬೊಕ್ಕ ಹಾ ಪೊನ್ನನ ಅಪ್ಪೆನ ಪುದಾರಡೆ ಒಂಜಿ ಅಕ್ಷರ ಹಾ ಆನನ ಪುದಾರಡೆ ಒಂಜಿ ಅಕ್ಷರದೆ ಪರಸುರು ಮಲ್ತೀರಿ ಐನು ಜೋಡನೆ ಮಲ್ತಿದ್ದು ಪುದಾರ್ದಿ ವರಸುರು ಮಲ್ತೀರಿ ಅಂದ ಇರಂಗ ಉತ್ತರ ಕೊರಡು ಹಾ ಇತ್ತೆ ಪೊನ್ನನ ಪುದಾರ ಪೂರ್ಣಿಮಾ ನಂಡ ಇತ್ತೆ ಸುರುತ ಅಕ್ಷರ ದೆಪ್ಪಲಿ ಹಾ ಏನೇ ಓ ಪಂಡ ಅರ್ಧ ತೆಪ್ಪಡೆ ಇಡೀ ತೆಪ್ಪಡೆ ಸುರುತ ಒಂಜಿ ಅಕ್ಷರ ಹಾ ದೆತ್ತೆ ಮಾಡಿ ಹಾ ದೆತ್ತೆ ಹಾ ಏನೇ ಪಲ್ಲೆ ಪೂ ಹಾ ಆನನ ಪುದಾರ ಕಿಶೋರು ಹಾ ಐಟ್ ಸುರುತ ಅಕ್ಷರ ದೆಪ್ಪಲಿ ಕಾ ಒಟ್ರಾಸಿ ಕುಲ್ದಿನ ನಾಚಿಕೆಟ್ಟ ಹೊಡೆದು ಎನ್ನದಿ ನೀರು ಅಂಚ ಪನ್ನಿ ಅಂಚ ಲೆಪ್ಪರ ಆಪುಂಡು ಅಂದ ಅವಲ ಅಂದ ಬಲ್ನಕ ಆ ನಮ್ಮನಿ ಬರೋ ಲೆಪ್ಪರ ಆಪುಂಡ ಅಂದ ಐಕೆ ಪನ್ಪುನು ಹಾ ನಮ್ಮ ಹಿರಿಯಾಗ್ಲಾನಿ ಮಾತ ನಮಕ್ ಪಾರ್ದು ಬೋತುನ ಕೆಲವು ಸಂದೇಶಗಳು ಉಲ್ಲತೆ ಅಂದೆ ಅವೇನು ಒರಿತೊಂದು ಬರೋಡು ಅವಂದೆ ಐತೆ ಅವು ಅಂದೆ ಮೇರೆಗೆ ಹಲ್ಲೆ ಬಾರೊಂದು ಬಾರಿ ಏರ್ವ ನೀರೆಗೆ ಹಲ್ಲ ಪಾಡೊಂದು ಪೋರ ಇಜ್ಜಿ ಈರ್ ಪೋಯರ್ ನಾಂಡಲ ಇತ್ತ ಫಲದಾಲ ಇಜ್ಜಿ ಕೈಟ್ ಮಾತ್ರ ಈರೆಗೆ ಬೊಕ್ಕ ಪನ್ಪ ಬೊಕ್ಕ ಬೋಲಿ ಇತ್ತೆ ಪೋರ್ಚಿ ಅಲ್ಲೇ ಪಾಡೊಂದು ಪೋಂಡ ಕೈಲು ಮಾತ್ರ ದಿಕ್ಕು ಈ ಕಣ್ಣು ಕಟ್ಟುಗಳ ಪಾರಜ್ಜಿ ಇರೆ ಪಾರ ಉಂಡು ಹಲ್ಲೆ ಪಾಡೊಂದು ಇಜ್ಜಿ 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 ಕೈಟ್ ಪಾಡೊಂದು ಬೋಲಿ ಆ? ಕೈಟ್ ಬೈರಸ ಬತ್ತೊಂದು ಮಿತ್ತು ಪೋಲಿ ಹಲ್ಲೆ ಮಲ್ಪರೆ ಇಜ್ಜಿ ಕೈಟ್ಲ ಮಾಡ್ರಜ್ಜಿ ಅಂದ ಹಾವು ಆ ಪಂಡ ಯಾನ್ ಪನ್ಯವು ಸೂಂಬೆ ಹಲೋ ಹ್ಮ್ ಸತೀಶಣ್ಣ ಓ ಆರೋರ ಹಲ್ಲೆ ಪಾಡದ ಇಂಜಿನ ಕಂಗಡ್ ಬಜ್ಜಿ ಉಂಡಿಗೆನಾ ಸೀದಾ ಮಿತ್ತು ಹೋಯ್ನಿ ಕೊಟ್ಟು ಕೊಟ್ಟು ಹುಡ್ಕೊಂಡು ಬಜ್ಜೆ ಚಿನ್ನಲ್ಲ ಬಜ್ಜೆದ ಲೆಕ್ಕ ಅಲ್ಲೊಂಜಿ ಗೊನೆ ಉಂಡತ್ತಿ ಬಡವದ ಪೊರ್ತು ಒನ ಸ್ವಲ್ಪ ರಶ್ಶಿಲ್ ಉಂಡು ಒನ ಸಾಯಿನದ ಬೊಕ್ಕ ತಿನ್ನೋಡ ಇನ್ನು ಅವಂದ ಎಡ್ಡೆ ಬೈಯಾಗ ಅಜೀರ್ನೆಗೆ ಬಾರಿ ಅಜೀರ್ನೆಗೆ ಬಾರಿ ಎಡ್ಡೆ ಜೀರ್ನೆಗೆಡ್ಡೆ ಜೀರ್ನೆಗ ಹಾ ಇನ್ನ ಕೊರ್ಜದ ಕಲ್ಲು ಕೂಡ ತೋಜ್ಜಿ ಒಂತ ತೋಜುನ ಒಂಜಿ ಬರಿ ಮಿನಿ ಅಲೆ ತೋಜುನು ಇತ್ತೆ ತೂಲೆ ಪರದ ದೆತ್ತಿರಿ ಜಾಸ್ತಿ ತೋಜುಜಿ ಒಂತ ತೋಜುನ ಆತಿ ಯಾನ್ ಅವತ್ತಿಗೆನ್ನು ಐತ ಬರಿಟ್ ಏರೋ ಆಗುಡೆ ಬಾರ್ದು ನಂದು ಪೋದುವರ್ಕನ ತೂದುವರ್ಕನ ಎಂಕ ಬುರ್ಸೋತಿಜ್ಜೆ ಇಜ್ಜೆ ಬಯ್ಯ ಮುಟ್ಟ ಇಜ್ಜಿ ಬಯ್ಯ ಮುಟ್ಟ ಇಜ್ಜೆ ಬಯ್ಯಡ್ ಬೇಗ ಮುಗಿತೀರನ್ನ ಅಂಡ ಪೋಲಿ ಅಂದು ಕೊರಿಯ ಜವಾಬ್ದಾರಿ ತಕ್ಕ ನಿಭಾಯಿಸ ನಾವು ಎನ್ನ ಕರ್ತವ್ಯ ನಮ್ಮನ ಕರ್ತವ್ಯ ಅಂದು ಅಂಚ ಇನ್ನು ಅರ್ಧೋಡು ಬುಡ್ದೋಡು ಪೋನಂದ ಅಂದು ಅವಲಂದು ಪೋಯರ ಪೂಜಿ ಪಾರಾಬ್ ಜೊತೆ ಅದು ಮುಗುಲ್ ಬೇಗ ಮುಗಿತೀರನ್ನ ಅಂಡ ಪೋದು ಬರಲಿ ಅವ್ರಪ್ಪ ಹಾ ಇದು ಏಳನೇ ಮ್ಯಾಚ್ ತಗಲ್ ಬರ್ತಾರ ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜೆ
ಎ ಮಾಮಾಯ್ ಫ್ರೆಂಡ್ಸ್ ತಗಲ್ ಬರ್ತೀರಾ ಅಣ್ಣ ವಾಲಿಬಾಲ್ದ 7ನೇ ಪಂದ್ಯಾಟಕ್ಕೆ ಕೂಡ್ಲೆ ಬಲಣ್ಣ ಬಲೆ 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 ಆನಂದಣ್ಣ எண்ணமே உன்னால உள்ள புந்தது தன்னால கண்ணமே கண்ணால வெந்து செவந்து புண்ணாக ஏதோ நானும் வளர கொஞ்சம் காதல் வளர ಹಲೋ ಓಹೋ ನಿಧಿ ಶೋಧನಕ್ಕೆ ಏರ್ಲ ಪೂಪಿನ ತೋಜ್ಜಿ ಐಕ್ ಕ್ಲೂ ಮೀನಿ ಕೊರ್ಕನದಲ್ಲ ಈ ಕ್ಲೂ ಕೊರೋನಾ ಸರಿ ಜೋಕುಲು ಏಕಾಡ್ದ ಬೊಕ್ಕ ಕೇಳೊಂದುಲ್ಲ ನಿಧಿಯಿಂದ ಪನ್ನಾಗ ನಿಧಿಯಿಂದ ಸುದ್ದಿದ್ದೆ ಪರೋಡು ತುಂಬು ಆಯೊಂಜಿ ಹುಡುಗಿ ಅಲ್ಪ ಕುಲ್ಲೊಂದು ಈ ಅಂದೆ. ಗೊಬ್ಬರದ ಮುಟ್ಟೆ ನಕ್ಕುರ್ನ ಲೆಕ್ಕ ನಾಡು ನಿತ್ಯ ಮಾರ ಪಾಪ ಆಂಡ ಇತ್ತ ಇರು ಆತೇ ಪಣ್ತಿನ ಲಕ್ಕೊಂದು ಬಲ್ತಿನೆತ್ತ ಹುಡುಗಿ ಓಡವಿ ಅಲ್ಲ ಪೋಯ್ನಿ ಆ ಬರೀಟ್ ಪೂಪಿನೇ ಅನ್ನೊಂದು ಹಾ ಹಾ ತೂಕ ಒಂಜಿ ಅರ್ಧ ಗಂಟೆ ಡಕ್ಲೆ ಕ್ಲೂ ಕೊರ್ಕ ಅರ್ಧ ಗಂಟೆ ಪುಟ ನಾಡಾಡು ಅರ್ಧ ಜೋಕುಲು ಮಾತ ಏಕಾಡ್ದ ಬೊಕ್ಕ ಕೇಳೊಂದುಲ್ಲ ಗಂಟೆ ಕರಿ ಇತ್ತೇನೆ ಕೊರ್ಲಿ ಇತ್ತೇನೆ ಬರ್ಲಿ ಇತ್ತೇನೆ ಬರ್ಲಿ ಪಂದ್ ಕೊರ್ಲಿ ಒಲ್ಪ ಉಂಡು ಒಲ್ಪ ದೀತಾರಿಂದ ಪಂದ್ ಕೊರ್ಲಿ ಐನು ಪಣ್ಣು ತಗೋರ್ನ ಅಗ್ಲದೆ ನಮನೆ ದೆಪ್ಪು ಜನ ಓ ಮೇಟ್ ದೀತಾರ ಪಂದ್ ಕೊರ್ಲಿ ಪಣ್ಣು ತಗೋರ್ನ ಅಗ್ಲೇಡ್ದೆ ನಮನೆ ದೆಪ್ಪು ಜನ ಒಂದೇ ಅತಿ ಅಶೋಧನ ಓ ಓ ಪುನಿನ ಪೂಜಿಂಡ ಮೆನೆ ತಿಕ್ಕುವ ಸುತ್ತದ ಪುನಿನ ಪೂಜಿಂಡ ಮೆನೆ ತಿಕ್ಕುವ ಅಂದ್ ಎಲ್ಲೆ ಪುಣ್ಯನ ಪೂಜಾರ ಬಂಡ ಐತ ಜೋಕುಲ್ ಬಾಬುಜಾರ ಮಲ್ಲಕಲೆ ಬೋದ್ ನಾಡುವೆ ಅತ ಕೇನ್ನಿ ತಿಕ್ಕುವ ಅಂದ್ ಅತಿ ಅಂದ್ ಕೇಂಡಾಕಲ್ ಹೋದಾಪಡಪಗ ಈರ್ನೊಂಜಿ ಅವಸ್ಥೆನೆ ಹಾ ಎಲ್ಲ ನಿನ್ನೆ ಸಾಗೋಲಿ ಮಲ್ಪರಜ್ಜ ಅವಲಂದ್ ಈರಿ ಪುನಿ ಪೂಜಾರ ಬಂಡದ ಒಲ್ಲ ಪುಣ್ಯನ ಕರ್ತು ಬಾಡಿಯರ್ ನಂಡ ಖಂಡದ ನೀರು ಒಟೆ ಪೂ ಪುನಿತ ಬರಿಯ ಪೂಜೆ ಒಂದು ಪಾಡ ಪಂಡ ಹಾ ಬರಿಯ ಪೂಜೆ ಒಂದು ಪಾಡು ಹಾ ಪುನಿತ ಬರಿಟ್ ಪೂಜೆ ಒಂದು ಬೋದು ನಾಡ್ಯಾರ ನಾಡ ತಿಕ್ಕು ತೋಜುಂಡು ಜೋಕಲೆ ಪುನೀತ ಬರಿಟಿ ದೀತೆರ್ಗೆ ನಾಡ್ಲಿ ನನ್ನ ತೀರ್ಥಖಂಡದ ಪುನೀತ ಬರಿಯ ಬೋರ್ಚಿ ಮಿತ್ತ ಕಂಡಡೆ ಬೋಲೆ ಹಲೋ ಸತೀಶಣ್ಣ ಓ ನಮ್ಮ ಎಕಡೆ ಬಂಡ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಯೂಟ್ಯೂಬ್ ನೇರ ಪ್ರಸಾರ ಉಂಡು ಬಂಡತೆ ಯೂಟ್ಯೂಬ್ ಓಕೆ ತುಳುನಾಡ ವಾರ್ತೆ ಪನ್ಪಿನ ಚಿತ್ರ ಚಾನಲ್ ನೇರ ಪ್ರಸಾರ ಬರೋದುಂಡು ಅದೇ ಅನ್ನೊಂದು ಈ ಒಂಜಿ ಖಂಡ ಪ್ರತಿಯೊಂಜಿ ಆಟಲ ಈತ ಪೊರ್ಲಾದ ನೇರ ಪ್ರಸಾರ ತೋಜೋಡುಂಡ ನೆಕ್ಕೊರಿ ಮುಖ್ಯ ಕಾರಣಕರ್ತ ಇರನಿಗೆ ನಮ್ಮ ವೇದಿಕೆದ ದತ್ತ ಮರ್ಗೆಲ್ ಇಲ್ಲು ತೋಜುಂಡು ಆ ಇಲ್ಲದ ಮಿತ್ರರಿಯನ್ನು ತೂಲೆಗೆ ತರ್ಪಲ್ನು ಪೊದಿತೊಂದು ಕ್ಯಾಮರಾ ರಕ್ಷಣೆ ಮಲ್ತೊಂದು ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲ ಗಂಟಾದ ಅಚ್ಚುಕಟ್ಟಾದ ಬೋರ್ಡೊಂದು ಭಾರಿ ಮಲ್ಲ ಪ್ರಯತ್ನ ಅಡುಲ್ಲೇರು ಅರೆ ನೀರು ಸರಿ ತುಳಿಗೆ ನಟ್ಟಿದ ಕಂಡೋಡು ಕುದ್ಕೆ ಕುಲ್ಲೆ ಕಾತನ ಪುಣ್ಯಾತ್ಮೆ ಗೊತ್ತೇ ಬುದಿ ಅಕ್ಷಯ್ ಪಣದುಲ್ಲೇರು ಖಂಡಿತವಾಗ್ಲಿ ಬರ್ಸಗಾಳಿಗಳ ಕ್ಯಾಮರಾಮ್ಯಾನ್ ಅಕ್ಷಯ್ ಬರ್ಸಗಾಳಿಗಳ ಜೊತೆಯಲ್ಲಿ ಸಂಪತ್ತು ಅತ್ತ ಎನ್ನ ಬದರ್ದ ನೆಟ್ಟು ಅತಿಥಿ ಪಲ್ಯ ನಮ್ಮ ಹೆಂಚಿನ ಪುಣೆ ಗರ್ಪರ ಬನ್ಯತ್ತು ಪುಣಿತ ಬರೀ ನಾಡ್ರ ಬನ್ನಿ ಇತ 2 ಜನ ಕ್ಯಾಮರಾಮ್ಯಾನ್ ನಗಲುಲ್ಲೇರು ಅಂದೆ ಒಂಜಿ ಅಕ್ಷಯ ಆನಂದ ಬೊಕ್ಕೊಂಜೇರು ಶಿವರಾಜ್ ಜೋಕುಲೆ ಪುನಿ ಒಂಜಿ ಜರ್ಪೋಚಿ ಕಂಡದ ನೀರು ಬಯ್ಯನ ಪೊಟ್ಟು ಕಂಡ ಹೋಗ ಜೋಕಲೆ ಪುಣೆ ಗರ್ಪರ ಬನ್ಯತ್ತು ಪುನಿ ಪೂಜೆರ ಬನ್ನಿ ಪುಣೆ ಪೂಜೆಲೆ ಬನ್ನಿ ಓಕೆ ಈ ಒಂಜಿ 2 ಜನ ಕ್ಯಾಮರಾಮ್ಯಾನ್ ಬೊಕ್ಕ ಈ ಒಂಜಿ ತಂಡದ ಕೂಡ ಜೋ ನಮ್ಮ ಮಾತೆಲ್ಲ ಸೇರಿದ ಸಂದಾಯ್ತ ಮಲ್ಪುಗ 2 ಕೈ ತಂಗಾಯಿನ ಜೋಡಣೆ ಮಲ್ತದರ ಜೋರೇನ ಕೈ ತಾಡಿದ ಸಂದಾನೆ ಮಲ್ಪುಗ ಮಕ್ಕಳಿಗೆ ಅಣ್ಣ ಕ್ಯಾಮರಾಮ್ಯಾನ್ ಎರಡು ಒಂಜಿ ಉಂಡು ಇನ್ನೊಂಜಿ ವಿನಂತಿ ಏರು ತಾಟಿ ಬೊಟ್ಟಿಯರು ಅಗ್ಲಿನ ಮಾತ್ರ ಏರು ಶೂಟಿಂಗ್ ಮಲ್ಪೋಡು ಬೊಕ್ಕ ಒರಿಯಲ್ಲ ಶೂಟಿಂಗ್ ಮಲ್ಪ ಹೊರ್ತಿ ಅಗ್ಲಿ ಬರ್ಬನಿ ಹೊರ್ತಿ ಸತೀಶರೇ 7ನೇ ತಂಡದಕಲ್ 7ನೇ ಪಂದ್ಯದ ಎಲ್ಲ ಮ್ಯಾಚ್ ಅದಾಗಲ್ಲ ಇತ ಏರ್ ಗೆಂದಿಯರು ದೊಡ್ಡ ಮನೆ ಫ್ರೆಂಡ್ಸ್ ಈ ಅಣ್ಣ 7ನೇ ಮ್ಯಾಚ್ಗೆ ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜೆ ಎ ಮಾಮಾಯ್ ಫ್ರೆಂಡ್ಸ್ ಎ ಬಲೆ ಈ ಪಂದ್ಯ ಕೊಟ್ಟು ದೊಡ್ಡ ಮನೆ ಫ್ರೆಂಡ್ಸ್ ವಿಜೇತ ತಂಡ ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜೆ ಎ ಮಹಮ್ಮಾಯಿ ಫ್ರೆಂಡ್ಸ್ ಎ ಐತೆ ಬಿರಿತ ಪಂದ್ಯಾಟಕ್ಕೆ ತಯಾರಾಡೋಣ ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜೆ ಬಿ ಬಲೆ HFC ಅಳಿಯೂರು ಬಲೆ ನಿಗುಲ್ ಬಲೆ ಜೂನಿಯರ್ ಫ್ರೆಂಡ್ಸ್ ಬಲೆ ಅಂಪರ್ ಜೂನಿಯರ್ ಫ್ರೆಂಡ್ಸ್ ಹಲೋ ಸತೀಶಣ್ಣ ನಮ್ಮ ವೇದಿಕೆದ ಮಿತ್ತ ಚಾವಡರಿ ಕ್ಯಾಮರಾಮ್ಯಾನು ಲೆರ ನಮ್ಮ ಮೋನಿನವರ ಸರಿಗೆ ತೂಲಿಗೆ ದನೇಂದು ಒಲ್ಲ ತೂತಿನ ನೆನಪುಂಡಿ ಅತಿಥ್ಯಾನ್ ಮೂಲ ತೂತನ ನೆನಪುಂಡು ನಮ್ಮೊಂಜಿ ಟಿವಿ ರಿಯಾಲಿಟಿ ಶೋ ಮಜಾ ಭಾರತ ಪನ್ಪಿನ ಚಿತ್ತಂಜಿ ರಿಯಾಲಿಟಿ ಶೋ ಬರುವಂತು ನದಿ ಐಟ್ ಅಭಿನಯ ಮಾಡ್ತಿನ ಚಿತ್ತ ಪುಗಾರ್ತಿದ ವ್ಯಕ್ತಿ ಮೇರು ಆರು ಪಿರ ಬನ್ನಾಗ ಪಂಡ ಐಟ್ ಬೇತೆ ಬೇತೆ ಹೆಸರು ಬರುವಂತಿರತಿ ನೆಟ್ ನಿಜ ರೂಪ ಉಂಡತಿ ಅಂಚನೆಗ ಪೋಡಿಗೆ ಅನ್ನೋರ ಸುವರ್ಣ ಚಾನಲ್ ಇರೊಂಜಿ ಕೆಲಸ ಮಲ್ಪಲೆ ಅಡಿಗೆ ಕ್ಯಾಮರಾ ತಿರ್ಗಲ್ಲ
ಶಿವರಾಜ್ ಪಂಡದು ಅನ್ನ ಬಲೆ ಆರ್ ಕೆಮರಾದಾರ ಝೂಮ್ ಹಾಕಲಿ ಯಾರ ಬಗ್ಗದ ಹುಲ್ನೆಲ್ಲ ಬರೋಡು ಆಯ್ತು ನೀರು ಒಂದೇನೆ ತಿರ್ಗಲೆ ಕೆಮರಾಗ ಈರ್ ನನ್ನ ಪೊಲ್ತು ಬಾಡೋಡ್ಚಿ ಮಾರೆ ಓ ಪುಣ್ಯಾತ್ಮ. ಅದ್ಭುತ ಕಲಾವಿದರ್ನಗಳಿನ್ ತೂಪುನಂಚಿನ ಸುವರ್ಣಾವಕಾಶ ಅವು ಸುವರ್ಣದ ವೈದ್ಯನತೆ ಕಲರ್ಸ್ ಕನ್ನಡ ವಾಹಿನಿ ಮಜಾ ಭಾರತನ ಮಜಾ ಟಾಕೀಸ ಮಜಾ ಭಾರತ ಕಾರ್ಯಕ್ರಮಡಿ ಆ ತೆಲಿಕೆದ ರಸಗೊಂಚಿಲಿನ ಬಿತ್ತಾರ ಮಲ್ದನಂಚಿನ ಒರಿ ಕಲಾವಿದೆ ಶಿವರಾಜ್ ಪನ್ಪಿನರಿ ಈ ಕ್ಯಾಮರಾಮ್ಯಾನ್ ಆದಿನಿ ಈ ವೇದಿಕೆ ಕೆಲಸ ಮಲ್ತೊಂದಿಲ್ಲ ಒರಾರಿ ಗಟ್ಟಿ ಚಪ್ಪಾಲಿನ ಕೊರಡು ಒರಿ ಕಲಾವಿದನ್ ನಮ್ಮ ಗುರುತಿಸವನೋ ನಮ್ಮ ಆದ್ಯ ಕರ್ತವ್ಯ ಇದೇ ಜನಕ್ಕೆ ಪುರ್ಸೋತಿಪ್ಪುನ ಚಪ್ಪಾಲೆ ಬೊಟ್ಟು ಮನ್ನಾಗ ಚಪ್ಪಾಲೆ ಬೊಟ್ಟುಡು ದಯ ಗೊತ್ತುಂಡಿ ಡಾಕ್ಟರ್ BM ಹೆಗ್ಡೆರ್ ಬಂತೀರಿ ಹೃದಯ ಸಂಬಂಧಿ ಕಾಯಿಲೆಗಳು ಮಾತ್ರ ದೂರ ಆಗುಂಡಿಗೆ ಅಂದಿಗೆ ನಮ್ಮ ಅಂಗ ಎಪ್ಪ ಜೋಡಣೆ ಆಪುಂಡ ರಕ್ತದ ಒತ್ತಡ ಬೊಕ್ಕ ಹೃದಯ ಸಂಬಂಧಿತ ಕಾಯಿಲೆಗಳು ಪೂರ ಕಡಿಮೆ ಆಪುಂಡು ಐಟಿ ಉಗುರ್ದ ಕೊಟ್ಟಿಟ್ಟು ಒಂಜಿ ಸಂವಹನ ಶಕ್ತಿ ಉತ್ಪತ್ತಿ ಆಪುಂಡು ಅಂಚ ಮನಸ್ಸುಗಳ ನೆಮ್ಮದಿ ತಿಕ್ಕೊಂಡುಗೆ ಅಂದಿ ಐತ ಜೊತೆಟ್ರಿ ಪರಿಟಿ ಮೀನು ಉಮಿಲಿ ಬತ್ತಿತ್ತು ನವುಲ ಸೈಬುಂಡು ಅವಲ ಅಂದು ಆರೋಗ್ಯಕ್ಕೆ ಅವಲ ಎಡ್ಡತಿ ಮಲೇರಿಯಾ ಡೆಂಗು ಬೋಂಡು ಪೋಂಡಿ ಅಲ್ಪ ಸುತ್ತ ಉಂಟು ದಿನಕುಲು ಗೊಬ್ಬುದ ಕನ್ನಡ ಗೊಬ್ಬಂದೆ ಪುನಕುಲು ಪುರ ದೇದೀದ್ ಒನಸ್ತ ಕೌಂಟರ್ ನಿಖಿಲೆಗಾದ ಓಪನ್ ಉಂಡು ಮಾತೆಲ್ಲ ಓದು ಒನಸನ್ನು ಸ್ವೀಕಾರ ಮಲ್ಪಡ ಬಂದ ನಿಖಿಲಕ್ಕೆ ಏನೊಂದಿಲ್ಲ ಕೆಲವು ಪುರ್ತು ಓಪನ್ ಪುನಃ ಕೆಲವು ಪುರ್ತಾ ಇವಕ್ಕ ಕೌಂಟರ್ ಕ್ಲೋಸ್ ಮಲ್ಪೀರು ದೇದೀದ್ ಒನಸ್ ಮಲ್ಪೇರು ಬಾಕಿ ತಿನ್ನ ಬಿನ್ನಿರ್ನಕುಲು ಗೊಬ್ಬು ನಕುಲು ಮಾತೆರ ದೇದಿ ಐನಾತು ಬೇಕಬಹುದು ಒನಸನ್ನು ಸ್ವೀಕಾರ ಮಲ್ಪಡ ಬಂದ ನಿಖಿಲ ಭಿನ್ನ ಮಲ್ತೋದಿಲ್ಲ ಐತ ಜೊತೆಟ್ರಿ ಒನಸ್ ಆಯ್ ನಡೆದ ಬೊಕ್ಕ ಮಹಿಳೆಯರ ವಿಭಾಗದ ಲಿಂಬು ಚಮಚ ಸ್ಪರ್ಧೆ ಉಂಡತೆ ಅಂದು ಅವಿನ್ನ ಮಲ್ಪೋಡು ಮಲ್ಪುಗ ಆ ಸ್ಪರ್ಧೆನ ಪ್ರಾರಂಭ ಮಲ್ಪಡು ಲಿಂಬು ಚಮಚ ಸ್ಪರ್ಧೆಗೆ ಅಕ್ಕನಾಗ್ಲೇ ತಯಾರಾಡು ಒಣಸಾಯಿ ನಡೆದ ಬೊಕ್ಕ ಲಿಂಬು ಮಾಟೋಗ ಲಾಭನು ಗೊಬ್ಬರ ಲಾಭನು ಓಕೆ ಸರ್ಬತ್ ಲಾಭನು ಕೊನೆ ಎರಡ ಕೆಸರಡು ತೀರ್ಥ ಪಾಡ್ರೆ ಲಿಂಬು ತೀರ್ಥ ಪಾಡಿರಂದ ಔಟು ತೀರ್ಥ ಪಾಂಡ ಕೆಸರಡು ತಿಕ್ಕಂದ ಲಿಂಬು ಬೊಕ್ಕ ಅದಾಗ್ಲಿ ಫೆಜ್ಜಿಯರ್ ನಾನು ಬೆಜ್ಜರ ತಿಕ್ಕೋಡೆ ತೀರ್ಥ ಪಾಡೋಡ್ಚಿಂದ ಮಣ್ಣಂದಲ್ಲ ಅವು ಜಾರ್ದ ತೀರ್ಥ ಬೂರು ಅನ್ನ ಪೆಜ್ಜಿನ ಜವಾಬ್ದಾರಿ ಆಗ್ಲಿಗೆ ಒಂಜಿ ಲಿಂಬು 10 ರೂಪಾಯಿಗೆ ರಡ್ಡು ಲಿಂಬಿ ಎತ್ತೆ ಬೊಕ ಹವಾ ರೇಟ್ ಇಂದು 10 ರೂಪಾಯಿಗೆ ಏತು ರಡ್ ಇಂದು ಓನ್ಲಿ 2 ಯಾಬಾ ಭಯಂಕರ ಸತೀಶರೇ ನೆಟ್ ದುಂಬದ ವಾಲಿಬಾಲ್ದ ಪಂದ್ಯಾಟ ಕರೆಕೊರ್ಲೆ ಲೆತ್ತನತ್ತ ಮಾರ ಏತು ಲೆಪುಡವರ ಜೂನಿಯರ್ ಫ್ರೆಂಡ್ಸ್ ಎಲ್ಲ ಐತೆ ಮಾಮಾಯ್ ಫ್ರೆಂಡ್ಸ್ ಆಗ್ಲಿ ಗೊಬ್ಬೊಂದುಲ್ಲ ನೆತ್ತ ಬೇರೆ ಜೂನಿಯರ್ ಫ್ರೆಂಡ್ಸ್ ಬಿ ಬೊಕ್ಕ HFC ಅಳಿಯೂರು ತಯಾರಾವಡನ HFC ಅಳಿಯೂರು ಜೂನಿಯರ್ ಫ್ರೆಂಡ್ಸ್ ಬಿಯಾ ಏನ ಎಲ್ಲೇ ಮ್ಯಾಚ್ ಇತ್ತ ಒಂದುಂಡು ಆಜನೇ ಮ್ಯಾಚ್ ಇದ್ದ ಆಡ್ತೀನಿ 4ನೇ ಮ್ಯಾಚ್ ರಮಾನಂದ ಕೊನ್ನ ಜೋಲ್ಪದಿಂದ ಇದು ವೇದಿಕೆ ಎದುರದ ಮರ್ಗೆಲ್ಗಿರು ಹೊರಡು ಬಂದಿರಡೆ ಭಿನ್ನ ಮಲ್ತೊಂದಿಲ್ಲ ರಮಾನಂದ ಕೊಡಾಚೆ ಒಲ್ಪ ಎತ್ತರನಂದಲ್ಲ ದೇದಿದಿರು ವೇದಿಕೆದ ಎದುರದ ಮರ್ಗೆಲ್ಗೆ ಬಲೆ ಬಂದಿಡ ಭಿನ್ನ ಮಲ್ತೊಂದಿಲ್ಲ ರಮಾನಂದ ಕೊಡಾಚೆ ಅಣ್ಣಲ್ಪ ಕನ್ನಡ ಉಪ್ಪನ ಚಿತ್ತ ಪುಟಾಣಿ ಜೋಕಲು ರಿಂಚಿ ಕಿವಿ ಕೊರದು ಕೇಳಿ ಏರ್ನಾಂಡಲ್ ಒನಸ್ ಮಲ್ಪರೆ ಬಾಕಿ ತಂದ ದೇದಿದು ಒನಸ್ ಕೌಂಟ್ರು ನಿಖಿಲಿಗೋಸ್ಕರ ಓಪನ್ ಉಂಡು ಒನಸ್ ಸ್ವಲ್ಪ ಖಾಲಿಯಲ್ಲಿ ಉಂಡು ಅಂತೆ ಐನಾತ್ ಬೇಗ ಬಂದಿಗಳು ಒನಸ್ಸನ್ನು ಸ್ವೀಕಾರ ಮಲ್ಪಡು ಬಂದ ನಿಖಿಲ ಭಿನ್ನಯ ಮಲ್ತೊಂದಿಲ್ಲ ಒನಸ್ ಮಲ್ಪೆರ ಬಾಕಿ ತಿನ್ನ ಸರ್ವೇರ್ಲ ಪೋದು ಒನಸ್ಸನ್ನು ಸ್ವೀಕಾರ ಮಲ್ಪಲಿ ವಿಕಾಸ್ ಹಲೋ ನಮ್ಮಕ್ಕೊಂಜಿ ಎಲ್ಲ ಮೊಬೈಲ್ ಅಂಗಡಿ ಓಪನ್ ಮಲ್ಪೋಲಿ ಅಂದು ಕೌಂಟರ್ ರಾಸಿ ಬುರ್ದುಂಡಿಯ ಮೊಬೈಲ್ದ ಅಂದ ಹಾ 400 ರೂಪಾಯಿ ಖರ್ಚಾವು ಲೋಕದ ಪೇರೆ ಮಕ್ಕಳು ನಮ್ಮೊಟ್ಟಿಗೆ ಬೆರಿಯೇನೆ ಬರಬೇಕು ಮೊಬೈಲ್ 11 ಫೋನ್ ರಸೀದಿಜ್ಜತೆ ಮೊಬೈಲ್ ಕೊಡ್ತೀನಿ ಅವು ಇಜ್ಜಿ ಹಾ ಹಾಕಲು ದಾಲ ಮಲ್ಪೇರು ಎಲ್ಲ ಅಂಗಡಿ ಫಾಟಿಲ್ ಮಾತ್ರ ನಮ್ಮನೆ ಮೊಬೈಲ್ ಮಾತ್ರ ರಾಸಿ ಬುರ್ದು ಮುಲ್ಪ ಅಂಚನೆ ಅಂಗಡಿ ಬಂದ ಮಲ್ಪೋಲಿ ನನ್ನ ಕೊರ್ತಿನಕುಲು ಫೋನಗ ನೆನೆಪುಡು ಅನ್ನ ಮೊಬೈಲ್ ಒಂಜಿ ನೆನಪುಡು ಪೀರ ಕೋನಲ್ಲಿ ಗೊಬ್ಬುದು ಓಪಿನ ಕುಸಿಟ್ಟು ಮೊಬೈಲ್ ಬುಡ್ದು ಪೋವಾಡಿ ನಿಖಿಲ ಸೊತ್ತುಲಿಗೆ ನಿಖಿಲೇ ಜವಾಬ್ದಾರಿಲು ಅವು ಅಂದ ಹಾ ಕೊರ್ಂಜಗಲ್ಲ ತೋಜ್ಜತೆ ಸತೀಶರೇ ಓ ಕೊರ್ಂಜಗಲ್ಲ ಇಜ್ಜಿ ಮಾಜಿಂಡ ಮಾಜಿಂಡ್ ಚೋರ್ಲ ತೋಜ್ಜತೆ ಮಾಜಿನ ಬಂಡ ಈಗ ಅಡ್ಡ
ಮೈಂದ ಬೈದಿಡು ಮೈಂದ ಬೈದು. ತೋಜು ಪುಗೆ ಒಂದು ಪುಗೆ ಕಾಪ್ಲಿ ಇರೇ ಮಂಡೆ ವೆಚ್ಚ ಬರ್ತೀವಿ ಓಡೆಲ್ಲ ಬಾಂದವು ಇಪ್ಪುಂಡು ಪುಗೆ ಈ ರಂಡಲ್ಲ ಅಂಚಿಂಚಿ ಹೋವಾರ ಅವು ಓಡೆಲ್ಲ ಬಾಂದು ಯಾನ್ ಅಂಚಿಂಚಿ ಬೋಬುಜಿ ಯಾನ್ ಮೂಲೆ ಒಲ್ಲೆ ಅತ್ತ ಮುಲ್ತು ಮೂಲೆ ಪೋರ ಬಯ್ಯ ಮುಟ್ಟ ಅಂಚಿಂಚಿ ಬೋಬುಜಿ ಯಾನೊಂಜಿ ಕೇನ್ವೆ ಅವು ಅಲ್ಪನಿ ಇತ್ತಿಲಕನಿ ಈರು ಮುಲ್ಪನಿ ಉಂತುವಾರ ಏಪಲ ಅವು ಅಂಚ ಉಂತು ಹಾ ಇಪ್ಪ ಬರತ್ತ ಅವು ಅಂಚನೆ ಪುಂಡು ಹಲೋ ರಡ್ಡು ಗಂಟೆದ ಪುಡ್ತುಡು ಕುರ್ಜದ ಗ್ರಾಮದ ಕಂಬಲದ ಇರ್ಲೆಗ್ ಸನ್ಮಾನ ಕಾರ್ಯಕ್ರಮ ಉಂಡು ಐದಾತ್ರ ಬತ್ತಿ ಬಿನ್ನೆರು ಗುಬ್ಬುನಕಲು ಮಾತಿರ್ಲ ಆಯ್ನಾತು ಬೇಗ ಒನಸನ್ನು ಸ್ವೀಕಾರ ಮಲ್ತದಿ ಒಂಜಿ ಸನ್ಮಾನ ಕಾರ್ಯಕ್ರಮಗೂ ಸರ್ವೇರ್ಲ ಪ್ರೋತ್ಸಾಹ ಕೊಡ್ ಬಂದ್ರೆ ಇಲ್ಲ ಮಾತಾಡಲು ಭಿನ್ನಯ ಮಲ್ತೊಂದಿಲ್ಲ ಏರ್ನೇ ಇರ್ಲಿಕ್ಕಿಂದ ಇನ್ನ ಪನ್ನೋಡು ಕಂಬಳ ಕ್ಷೇತ್ರದ ಕೊರ್ಜ ಗ್ರಾಮದ ಶ್ರೀ ರಾಘವ ಪಿ ಸುವರ್ಣ ಕೊಪ್ಪದೊಟ್ಟು ಬೊಕ್ಕ ಮೂಡು ಕೊಣಾಜ ಕಂಬಳಗುಡ್ಡ ಶ್ರೀಮತಿ ರಾಚವರುಕ ಅಂಚರಣ ಇರ್ಲೆಗ್ ಸನ್ಮಾನ ಕಾರ್ಯಕ್ರಮ ಉಂಡು ಆಯ್ರ ಹತ್ರ ಒನಸು ಮಲ್ಪರ ಬಾಕಿತ್ತಿನಗಳು ಐನಾತು ಬೇಗ ಒನಸನ್ನು ಸ್ವೀಕಾರ ಮಲ್ತದು ಒಂಜಿ ಸನ್ಮಾನ ಕಾರ್ಯಕ್ರಮಕ್ಕೆ ಸರ್ವೇರ್ಲ ಸಹಕಾರ ಕೊರಡು ಬಂದ ನಿಖಿಲ ಮಾತಾಡಲ್ಲ ಭಿನ್ನಯ ಮಲ್ತೊಂದಿಲ್ಲ ಹಲೋ ಓ ನಮನ ಯುವ ಬಾಂಧವ್ಯರ ಬೊಕ್ಕ ಶ್ರೀ ಮಹಾದೇವಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಕೆಲ್ಲ ಪುತ್ತಿಗೆ ಮೊಗಲ್ನ ಮುತಾಲಿಕೆಡು ಬರ್ಪಿನ 27/7/2024 ಐತಾರದಾನಿ ತೆನ್ಕಾಯಿ ಬಿಟ್ಟು ಕಂಡಡೆ ಕೆಲ್ಲ ಪುತ್ತಿಗೆದ ತೆನ್ಕಾಯಿ ಬಿಟ್ಟು ಕಂಡಡೆ ಕೆಸಡು ಒಂಜಿ ದಿನತ್ತ ಕಾರ್ಯಕ್ರಮ ನಡಪರಮುಂಡು ಒಂದು ವಿಶೇಷವಾದ ಆನೆದ ದಿನ ಸನ್ಮಾನ ಸಮಾರಂಭಲ ನಡಪರಮುಂಡು ಎರ್ಲೆಗಳ ಸನ್ಮಾನ ಅಂಚನೆ ಓಟಗಾರನಕ್ಲೆಗ್ಲ ಸನ್ಮಾನ ಕಂಬಳ ಕ್ಷೇತ್ರದ ಓಟಗಾರನಕ್ಲೆಗೆ ಕಂಬಳ ಕ್ಷೇತ್ರದ ಓಟಗಾರನಗಳಿಗೆ ಸನ್ಮಾನ ಎರ್ಲೆಗೆ ಇರುವೈಲು ಪಾಣಿಲದ ತಾಟೆ ಇರುಕ್ಕು ಆಣಿದ ದಿನ ಸನ್ಮಾನ ಕಾರ್ಯಕ್ರಮ ನಡಪರಮುಂಡು ಸತೀಶರೇ ಬೋಬೋ ಎಡಮುಣೆ ಪಂದ್ಯಾಟಕ್ಕೆ ಕರೆ ಕೊರ್ಲೆ ಒಂದು ಮುಗಿದ ಆತ್ ಬೇಗ ಅಂದ ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜಿ ಬಿ ಬೊಕ್ಕ HFC ಅಳಿಯೂರು ಇತೇರು ವಿನ್ನೈ ನಗ್ಲೇರು ಜೂನಿಯರ್ ಫ್ರೆಂಡ್ಸ್ ಈ ಪಂದ್ಯಡ್ ವಿಜಯ್ ಯತಿರು ಹಲೋ ಸತೀಶಣ್ಣ ಓಬೋ ಈ ಒಂಜಿ ಆಟೋಟ ಸ್ಪರ್ಧೆ ವಿಶೇಷ ಸೂಚನೆ ಅದು ಪಡು ಮೂಡು ಕೊಣಾಜೆ ಮರಿಯಾಡಿ ಶಿರ್ತಾಡಿ ಅಳಿಯೂರು ವಾಲ್ಪಾಡಿ ಜೋಗೊಟ್ಟು ಗ್ರಾಮಸ್ಥರಿಗೆ ಮಾತ್ರ ಅವಕಾಶ ಅನ್ನೊಂಜಿ ವಿಶೇಷ ಸೂಚನೆ ಪಾರ್ದಿರಿ ಐಟಿ ನಿಖಿಲ್ ದಾದ ಪುರಾವೆ ದೆತೊನ್ವರ ಒಂಜಿ ವೇಳೆ ಆ ವ್ಯಾಪ್ತಿದ ವ್ಯಕ್ತಿಲು ಬುಡ್ದು ಬೇತ ವ್ಯಾಪ್ತಿದ ವ್ಯಕ್ತಿಲು ಬತ್ತು ಗುಬ್ಬಿರಂದಾಂಡ ಆ ತಂಡಗ್ ವಾಕ್ವಾರ ಪಂಡದಲ ಘೋಷಣೆ ಮಲ್ದಂಡು ವ್ಯವಸ್ಥಾಪಕರು ಎದುರ್ದ ತಂಡದಾಗಲ ಆಬ್ಜೆಕ್ಷನ್ ಇತ್ತಿನಂದಾಂಡ ಆ ತಂಡ ಹೆಚ್ಚಿನ ಪುರಾವೆ ನಿಗಲ ಬೋಡು ಅಂದು ಇಚ್ಚಿಂದಂಡ ನಿರ್ದಾಕ್ಷಿಣ್ಯವಾದ ಪಿದಾಯ ದಿವರ ಅಂದು ಕುಡರ ಆಟಗಾರನ ಗಮನಗ್ ಆಧಾರ್ ಕಾರ್ಡ್ ಕಡ್ಡಾಯ ರೇಷನ್ ಕಾರ್ಡ್ ಅಂದಿ ಬೋ ರೇಷನ್ ಕಾರ್ಡ್ ಮಿನಿ ಐನು ಪತ್ತೊಂಡ್ರ ಬಂಗಂತಿ ಅಂದ ಸತೀಶರೇ ಓ HFC ಅಳಿಯೂರು ಬೊಕ್ಕ HFC ಅಳಿಯೂರು ಜೂನಿಯರ್ ಫ್ರೆಂಡ್ಸ್ ಕೊನಾಜೆ ಜೂನಿಯರ್ ಫ್ರೆಂಡ್ಸ್ ಕೊಣಾಜೆ ಬಿ ಅಣ್ಣ ಬಲೆ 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 ಅಂಗಣದಾಡ ಬಲೆ HFC ಅಳಿಯೂರು ತಂಡದಗಳು ಬಲೆ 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 ಆದರ್ಶ್ ಬೊಕ್ಕ ಅಬಿ ಕೂಡ್ಲೆ ಈ ತರಕ್ಕೆ ವಾಲಿಬಾಲ್ ಅಂಕಣದಾಡೆ ಬರೋಡ್ ನಿಖಲ ಹಲೋ ಆದರ್ಶ್ ಬೊಕ್ಕ ಅಬಿ ಹಲೋ ಓ ಅಶೋಧನ ಓ ಬೋ ತೀರ್ಪುಗಾರರು ಒಂಜಿ ಅಲ್ಪ ಗೊಬ್ಬು ಸುರುವ ಹೊಡ್ದುಂಬು ತೀರ್ಪುಗಾರರು ರಡ್ಡು ತಂಡದ ಕಪ್ತಾನರನ್ನು ಎದುರಲೆತ್ತದು ಈ ಒಂಜಿ ವಿಷಯ ಪನಾಡು ಗೊಬ್ಬು ಸುರುವಾಯಿ ಬೊಕ್ಕ ಎದುರು ತಂಡದವು ಅಬ್ಜೆಕ್ಷನ್ ಮೀನಿ ಪಾಡಿರ್ನಾಂಡ ದಾಲಾ ಮುಲಾಜಿಜ್ಜಂದೆ ಆ ತಂಡನು ವಾಕ್ವಾರ್ ಮಲ್ಪರ ಆಪುಂಡು ಅಕಡೆ ನಮ್ಮ ದಯಪನ್ನಗ ಒಂದು ನಮ್ಮ ಓಲ ಲೀಗಾಡ್ ಯೂನಿಯನ್ ಮ್ಯಾಚ್ ದಾಲತ್ತ ನಮ್ಮೊಂದು ಕೆಸರದ ಗೊಬ್ಬುದ ಕಾರ್ಯಕ್ರಮ ನೆಟ್ಟು ನಮ್ಮ ಆಕಲ ಪ್ರೂಫ್ ಗೆ ಏನೊಂದು ಕುಲ್ಲಿ ಅಂದಂಡ ಬಯ್ಯ ಮುಟ್ಟ ಮಾತು ತಂಡದಲ್ಲ ಪ್ರೂಫ್ ಗೆ ಏನೊಂದು ಕುಲ್ಲೋಡ ಐಟಿ ತೀರ್ಪುಗಾರನಾಗ್ಲಿ ಪ್ರತಿ ಮ್ಯಾಚ್ ಪಂಡ್ರ ಆಗ್ಲಿ ಕಷ್ಟ ವೈಕೋಸ್ಕರ ನಿಗಲಿ ತೀರ್ಪ ಒಂದುಲ್ಲನ್ನ ಪಡುಕೋಣಾಜೆ ಮೂಡು ಕೋಣಾಜೆ ಮರಿಯಾಡಿ ಶಿರ್ತಾಡಿ ಅಳಿಯೂರು ವಾಲ್ಪಾಡಿ ಜೋಗೊಟ್ಟು ಈ ಗ್ರಾಮಸ್ಥರಿಗೆ ಮಾತ್ರ ವಾಲಿಬಾಲ್ ಇನ್ನಿತರ ಸ್ಪರ್ಧೆಯಲ್ಲಿ ಭಾಗವಹಿಸರ ಅವಕಾಶ ಪಡುಕೋಣಾಜೆ ಮೂಡು ಕೋಣಾಜೆ ಮರಿಯಾಡಿ ಶಿರ್ತಾಡಿ ಅಳಿಯೂರು ವಾಲ್ಪಾಡಿ ಜೋಗೊಟ್ಟು HFC ಕೊಣಾಜೆ ಬಿ ಬತ್ತನೆ ಜೂನಿಯರ್ ಅಶ್ವಥ್ ಎಕಡದ ಮ್ಯಾಚ್ ಡೇರ್ ವಿನ್ ಎಕಡದ ಮ್ಯಾಚ್ ಚಿಗುರು ಫ್ರೆಂಡ್ಸ್ ಏಳನೇ ಮ್ಯಾಚ್ ಅಣ್ಣ ಅಣ್ಣ ಹೋಗೋಣ ಮ್ಯಾಚ್ ಹಲೋ ವಾಲಿಬಾಲ್ ಪಂದ್ಯಾಟನ ಮುಂದುವರಿಸಗ ನಾಯನಾತು ಬೇಗ ದಯಪಂಡ ನಮ್ಮ ತಡಮಲ್ ತಂದಾಂಡ ಲೇಟ್ ಆಪುಂಡು ಜೂನಿಯರ್ ಫ್ರೆಂಡ್ಸ್ ಸತ್ಯ ಎಸ್ ಓಕೆ ವಾಲಿಬಾಲ್ ಅಂಕನ ಖಾಲಿ ಬುಡ್ಪಿನ ಬುಡ್ಚಿನಮ್ಮ ಐನಾತು ಬೇಗ ಪಂದ್ಯಾಟನ ಮುಂದುವರಿಸಗ ಅಂಕನ ಖಾಲಿ ಬುಡ್ಪಿನ ಬುಡ್ಚಿ ಅಲ್ಪ ಪ್ರತಿಯೊಂದು ಆಟಗಾರರೆಲ್ಲ
ತೀರ್ಪುಗಾರರಿಗೆ ಬೇಕು ವ್ಯವಸ್ಥಾಪಕರಿಗೆ ಸಹಕಾರ ಮಲ್ತದ್ದು ಪಂದ್ಯಟನ್ನು ಮುಂದುವರಿಸಾಗ ನಾವು ಒರ್ಬಣೆ ಮ್ಯಾಚ್ಗೆ ತಯಾರವಡು ಬ್ರಹ್ಮಶ್ರೀ ಫ್ರೆಂಡ್ಸ್ಲ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಈ ಮ್ಯಾಚ್ ಮುಗಿ ಕೂಡಲೇ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ತಗಲ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತನದಗಲೇ ತಯಾರವಡು 10ನೇ ಮ್ಯಾಚ್ಗೆ ಮಾಮಾಯ್ ಫ್ರೆಂಡ್ಸ್ ಕೊನಾಜೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಎ ತಂಡದಗಲೇ ತಯಾರವಡು. ಹಲೋ ಸತೀಶಣ್ಣ ಅಗ್ಗ ಜಗ್ಗ ಅರ್ಧ ಲಾರ್ಡ್ಸ್ ಆತನತಿ ಆತಡು ವಾಲಿಬಾಲ್ ಮುಗಿಬಿಟ್ಟಿಗೆ ಐನಸೂರು ಮಲ್ಪುನತಿ ಅನ್ನ ಐದು ಹತ್ರ ಐಡ್ದಿಲ್ಲ ಆ ಪೊಂಜೆ ನಗಲ ಪ್ರತ್ಯೇಕ ಗೊಬ್ಬುಲ್ ಮಾತ ಬಾಕಿ ಊರಿದಿನತಿ ಅಂದ ಒನಸು ಮಲ್ತೊಂದು ಲೇರು ಅಂದ ಅಗಲ ಪ್ರತ್ಯೇಕ ಗೊಬ್ಬುಲ್ ಏನು ಮಾತ ಮಲ್ಪಡು ಆ ಜೋಕುಲ್ನಲ್ಲಿ ಕೆಲವು ಪ್ರತ್ಯೇಕ ಗೊಬ್ಬು ಬಾಕಿ ಊರಿದಿತ್ತು ಅಂದ ಅಗಲ ಆ ಗೇಮ್ ಮಲ್ಪಡು. ಓಕೆ ಇದು ಒನಸದ ಬೇರಿಕೆ ಸುರು ಮಲ್ಪುಗನ ಮಾಂದಿ ಒಣಸ ಆದ ಆತಂಡು ಮಹಿಳೆಯರು ಪುಂಜೋಲ್ನ ಒನಸ ಆದಿತ್ತಂದ ಅಂಡ ಹೂವಣ್ಣ ಲಿಂಬು ಚಮಚನೆ ಹೂ ನಿಂಬೆ ಚಮಚ ಬಾಕಿ ಉಂಡು ಲಿಂಬೆ ಚಮಚ ಬಾಕಿ ಉಂಡು 10ರಿಂದ 6ನೇ ತರಗತಿ ಲಿಂಬೆ ಚಮಚ ಬಾಕಿ ಉಂಡು ಬೊಕ್ಕ ವೈಯಕ್ತಿಕ ಮಹಿಳೆಯರ ಸ್ಪರ್ಧೆಗೆ ಉಪ್ಪು ಮುಡಿ ಓಟ ಬಾಕಿ ಉಂಡು ಮಡಿಕೆ ಹೊಡೆಯೋದು ಬಾಕಿ ಉಂಡು ಆ ಮೂಜಿಗೊಬ್ಬನ ಐನಾತು ಬೇಗ ಮಲ್ತು ಮುಗಿಪುಗ ಅವಳು ಅಕನಕಲು ಮೆಗ್ದಿನಕಲು ಮಾತಿರ್ಲಿಲ್ಲ ಒನಸಾದು ಗುಬ್ಬುನ ಗೊಬ್ಬರ ತಂದ ದೈದಿದು ಐನಾತು ಬೇಗ ಕಂಡಾಗ ಜಪ್ಪಲಿ தன்னால கண்ணமே கண்ணால ரெண்டு செவந்து புண்ணாக ஏதோ நானும் வளர கொஞ்சம் காதல் வளர உள்ள வைக்கோ வளர தேடியே எண்ணமே உன்னால தன்னால கண்ணமே கண்ணால ரெண்டு செவந்து புண்ணாக ஏதோ நானும் வளர கொஞ்சம் கண்ணமா சேரனுக்கு நன்னழுத்து புண்ணனிடமா தேங்கி நிற்குது நந்தெடுத்து போறா. ಹಲೋ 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 ಪದ್ಯ ಪದ್ಯ ಚೂರು ಪದ್ಯ ಬಲೆ ಬಲೆ ಕಂಡು ಜಪ್ಪಲೆ ರೆಂಬೆ ಚಮಚ ಓಟ ಬಾಕಿ ಉಂಡು ಪೊಂಜವಣಕಲು ಹಾ ಹಲೋ ಬಲೆ ಕೂಡ್ಲೆ ಬಲೆ ಕೆಸರ್ಡೊಂಜಿ ದಿನ ಸ್ಪರ್ಧಾ ವಿವರ ಅಂದು ಪುರ್ಲುದೊಂಜಿ ವ್ಯವಸ್ಥೆಯನ್ನು ಮಲ್ತು ಪಾರ್ದೇರಿ ಈತ ಪೊರ್ತು ನಮ್ಮ ಕೆಲವು ಸ್ಪರ್ಧೆಯಲ್ಲಿ ಆವೊಂದಿತ್ತು ಅಂದು ಪೊರ್ತು ತಡಾಂಡು ನನಾಲಾತು ತಡ ಮಲ್ತಿರಂದ ಕೆಲವು ಗೊಬ್ಬಲು ನಮ್ಮ ಗೊಬ್ಬರ ಪೂಜೆ ಕ್ಯಾನ್ಸಲ್ ಮಲ್ಪಡ ಇದಕ್ಕೋಸ್ಕರ ಸಹಕಾರ ಕೊರಿಯರಂದ ಖಂಡಿತವಾದಲ್ಲ ಇವರು ಪಾರ್ದು ನಚ್ಚಿದ ಪ್ರತಿಯೊಂದು ಗೊಬ್ಬಲನ ಗೊಬ್ಬಲಿ ನನ್ನ ತಡಮಲ್ಪರ ಬಲ್ಲಿ ನನ್ನ ತಡಮಲ್ಪರ ಬಲ್ಲಿ ಕೂಡ್ಲೆ ಬರೋಡು ಅಂದು ಪೊಂಜವಣಕಲು ಕೂಡ್ಲೆ ಆತರಕ್ಕೆ ಬೋಲೆ ಅಂಚನೆ ಹಂಪರ್ಸ್ಲ ಬೋಲೆ ಲಿಂಬೆ ಚಮಚ ಓಟಗೆ ಪೊಂಜವಣಕಲು ಅಂಚನೆ ಒಂಜಿ ನೆಡ್ದು ಆಜಿನ ಮುಟ್ಟದ ಜೋಕುಲು ಜೋಕುಲು ಲಿಂಬೆ ಚಮಚಗ ಒಂಜಿನ ಆಜಿನ ಮುಟ್ಟದ ಜೋಕುಲು ವೈಯಕ್ತಿಕ ಸ್ಪರ್ಧೆ ಮಡಿಕೆ ಹೊಡೆಯುವುದುಂಡು ಮಕ್ಕ ಉಪ್ಪು ಮುಡಿ ಓಟ ಉಂಡು 6ರಿಂದ 10ನೇ ಅಶೋಧನ 6ರಿಂದ 10ನೇ ತರಗತಿಯ ಹುಡುಗಿಯರಿಗೆ ಹಾಳೆ ಎಳೆಯುವುದುಂಡು ಮಡಕೆ ಹೊಡೆಯುವುದುಂಡು ಲಿಂಬು ಚಮಚ ಉಂಡು ವೈಯಕ್ತಿಕ ಸ್ಪರ್ಧೆ ಮಹಿಳೆಯರೆಡು ಮಡಿಕೆ ಹೊಡೆಯುವುದುಂಡು ಉಪ್ಪು ಮುಡಿ ಓಟ ಉಂಡು ನನ್ನೊಂದು ಜಾಯಿನಾತು ಬೇಗ ಮಾತು ಲಿಂಬೆ ಚಮಚ ಓಟ ಇಜ್ಜಿ ಮಹಿಳೆಯರಿಗೆ ಲಿಂಬೆ ಚಮಚ ವೈಯಕ್ತಿಕ ಇಜ್ಜಿ ಜೋಕುಲೆಗೆ ಮಾತ್ರ ಪಾಡಿಯನ್ನ ಪದ ಪಾಡಿ யாரும் பார்த்து நின்னு பேசவில்லை காரணம் நின்னு கொடுத்ததில்ல நீயும் வந்து பார்த்ததால பணி பத்துக்கிட்டு கண்ணரைச்சு போற புள்ள முன்னழைச்சது யாரும் இல்ல ஓ மனசில் தான் விழுந்த நானும் தங்கிடவே எண்ணமே உன்னால தன்னால கண்ணமே கண்ணால ரெண்டு செவந்து புண்ணாக ஏதோ நானும் வளர கொஞ்சம் காதல் வளர உள்ள வைக்கோ வளர தேடியே தன்னை நோடு சுட்டு பாட்டு குடமா நெஞ்ச பூட்டி வச்சத நான் தொடச்சிடமா சேரனுக்கு நன்னழுத்து புண்ணனிடமா
பார்க்கையில் கவிதை கொட்டுது, அதை எழுத நினைக்கையில் வார்த்தை முட்டுது. ಒಂದು ಪಿರಬುಂಜಿ ಸ್ಪರ್ಧೆ ಗೊಬ್ಬರ ಒವ್ವೇ ರೀತಿದ ಅವಕಾಶ ಇಜ್ಜಂಚ ಅವಕಾಶ ಇಜ್ಜಿ ಅಂಚ ಗೊಬ್ಬಿನಕಲ್ಲ ಆ ತಂಡ ಇತ್ತೇರಿಂದ ಗೊತ್ತಾಂಡ ಆ ತಂಡನೇ ಪಿದೇ ದಿವರ ಓಕೆ ವಾಲಿಬಾಲ್ ಆಟಗಾರರಿಗೊಂಜಿ ಸೂಚನೆ ದಾದಂದು ಪನ್ನಗ ಒಂಜಿ ತಂಡದ ಗೊಬ್ಬಿನ ಚಿತ್ನ ಆಟಗಾರರು ನಡೀತಂಡ ಆ ತಂಡ ಸೋತನುಂದಾಂಡ ಕುಡೊಂಜಿ ತಂಡದ ಬದು ಗೊಬ್ಬರ ಅವಕಾಶ ಇಜ್ಜಿ ಒಂಜಿ ವೇಳೆ ಗೊಬ್ಬಿನ ಗೊತ್ತಾದ ಎದುರು ತಂಡದ ಅಬ್ಜೆಕ್ಷನ್ ಪಾಡಿಯರಂದಾಂಡ ಆ ತಂಡಲ್ನ ವಾಕ್ವಾರ್ ಗೊಬ್ಬಿನ ಕೊರ್ಪಿನದೆ ವಾಕ್ವಾರ್ ಈಗಲ ಅವು ತಂಡಗಳ ವಾಕ್ವಾರ್ ಗೊರ್ರೆ ನಿರ್ಧಾರ ಮಲ್ತದ ಪಲ್ಲೆ ಅಲ್ಪ ಕಂಬ ತುಯ್ಯಾರ ಓ ಕಂಬ ಮಂಗೇನಾ ಕಂಡೋಡು ಮದ್ದೋಡು ಪಡ್ದನ ಕಂಬ ತುಲೆ ಮಂಗೇನಾ ಬಾರಿ ಪ್ರಯತ್ನ ಮಲ್ತೊಂದಲ್ಲಿರಾರು ಹಾ ತುಕ ಅಡೆಮುಟ ಬೋದು ಬಾರಿ ಪೊರ್ರದ ಪ್ರಯತ್ನ ಮಾಡಿದ್ರೆ ಅರಗೊರ ಚೋರಣ ಕೈತಾಡಿ ಗೊರ್ಲೆ ಮಾತಾಡೋದು ಖಂಡಿತ ಒಂದು ಬಾರಿ ಪೊರ್ರದ ಪ್ರಯತ್ನ ಒಂಜಿ ನಡ ಒಂತ ಬಾಕಿ ಉಪ್ಪುನನ ಆದಾದ ಪೂಜೆ ಒಂದು ಎರಡು ಅವು ಪೂಜೋಡೆ ಆಪುಣತೆ ಪೂಜೆ ಆಪುಣ ಎತ್ತ ಹೋರಂಡ ಪೂಜೋಡೆ ಅಂಚ ಎಜ್ಜನ ಹೋರಾಬುಜಿ ಎಂಚ ಮಹಿಳೆಯರಿಗೆ ಆಟ ಬರ್ಚಿಗೆನ ಕ್ಯಾನ್ಸಲ್ ಮಲ್ಪುನ ಗೊಬ್ಬುನು ಒರಿಲ ಬರ್ಪುಣ ತೋಜ್ಜಿ ಕ್ಯಾನ್ಸಲ್ ಮಲ್ಪುಗನ ಒಕ್ಕಲಿಗೆ ಮನಸ್ಸಿಪ್ಪಂದ ಲೆಕ್ಕ ಮಲ್ತೊಂದುಲ್ಲೇರು ಎಂಚ ಕ್ಯಾನ್ಸಲ್ ಒಂದು ಘೋಷಣೆ ಕೊರ್ಪಿನ ಅಕ್ಕನಕಲ ಎಂಚ ಅಕ್ಕನಕಲವರ ಜೋರು ಬೊಬ್ಬೆದಿಲೆ ಬೋರ್ಡ್ ದಾಂಡಲ ಬೊಬ್ಬೆದಿಲೆ ಬೊರ್ಚಿನ ದಾಂಡಲ ಬೊಬ್ಬೆದಿಲೆ ಎಂಚ ಬೋಡಾ ಒಂಜಿ 10 ಜನ ಪಂಡೇರು ಬೋರ್ಡ್ ಒಂದು ಬೊರ್ಚ ಬೊರ್ಚಿಗೆ ಬೊರ್ಚಿಂದ ಪನ್ಪುಜರು ಬೊರ್ಚ ಓಡೊಂದೆ ಪನ್ಪೇರು ಬೋರ್ಡ್ ಒಂದು ಏರು 10 ಜನ ಪಂಡರ ಕೂಡೊಂಜಿ 10 ಜನಲ್ಲೇ ತೊಂದು ಬಲಿ ಅಪಗ ನಮಕ್ ಗೊಬ್ಬುನು ಗೊಬ್ಬರ ಅಣ್ಣ ವಾಲಿಬಾಲ್ದ ಒರ್ಮುನೆ ಪಂದ್ಯಾಟ ಈತ ಏತ್ನ ಪಂದ್ಯಾಟ ಅವನುಂಡು ಎಡಮುನೆ ಪಂದ್ಯಾಟ ಅವನುಂಡ ಏತ್ನ ಮ್ಯಾಚ್ ಆಯ್ನಿ ಜೂನಿಯರ್ ಫ್ರೆಂಡ್ಸ್ ಬಿ ಬೊಕ್ಕ ಅಳಿಯೂರು ಆಯ್ನ HFC ಅಳಿಯೂರು ಆಯ್ನ ತೋಲಗೆ ಅಂದ್ ಜೂನಿಯರ್ ಫ್ರೆಂಡ್ಸ್ ಬಿ ಬೊಕ್ಕ HFC ಅಳಿಯೂರು ಆಡತೆ HFC ಅಳಿಯೂರು ನೈಟ್ ವಿಜೇತ ತಂಡವು HFC ಜೂನಿಯರ್ ಫ್ರೆಂಡ್ಸ್ ಕೋನ ಜಬಿ ಪಿದೈ ಐಟ್ ದುಮ್ಮದ ಒರ್ಮುನೆ ಪಂದ್ಯಾಟ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಬೊಕ್ಕ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಅಣ್ಣ ಕೂಡ್ಲೆ ಬಲ್ಲಣ್ಣ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಬೊಕ್ಕ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ರಡ್ಡು ತಂಡದ ಕಪ್ತಾನ ನಕುಲು ಐನಾತು ಬೇಗ ನಾನೇ ಚಿಮ್ಗೆಗಾದ ಕೋರ್ಟ್ ತಡೆ ಬಡ ಬಂದಿಗಳಿಗೆ ಏನೊಂದಿಲ್ಲ ಬೇಗ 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 ಕೂಡ್ಲೆ ಬೆಲೆ ತಡಮಲ್ ಪರಿಚಯ ಕೂಡ್ಲೆ ಬೆಲೆ ರಡ್ಡು ತಂಡದ ಕಪ್ತಾನ ನಕಲಿಗಿಲ್ಲ 1 ನಿಮಿಷ ಸಮಯಾವಕಾಶ 1 ನಿಮಿಷ ಸಮಯಾವಕಾಶ ಕಂಗಡ ಮಿತ್ತಿತ್ತಿನರೆಗೆ ಬರ ಜೋರಾಯಿನ ಚಪ್ಪಾಳೆ ಕೊರೊಡ್ನಿಗಲ ಕಂಗಡ ಮಿತ್ತು ಬಾರಿ ಬಂಗೋಡು ಉಂತುದಿರೆ ಕೊರ್ಜ ಕಲಡು ಮಂಗೆನೆಲ್ಲಕ ನಲ್ಲ ನೆಲೊಂದೇ ಅಲ್ಲಿ ಅತ್ತ ಬಾರಿ ಬಂಗದ ಸ್ಪರ್ಧೆ ಒಂದು ಖಂಡಿತವಾದಲ ಈತು ಸ್ಪರ್ಧೆಲೆಡು ಒಂಜಿ ಬಂಗದ ಸ್ಪರ್ಧೆ ಪಂಡ ಅವ್ವೆ ಈತು ಪೊರ್ತು ಕಂಗಡಿಯರ್ಲ ಉಂತುದು ಜೇರ ಆರೋಗ್ಯ ಉಂತುನ ಪ್ರಯತ್ನ ಮಲ್ದೇರು ಅವೆತ್ತ ಬಂಗದಾದ ಅಂತ ಪಂಡ ಅರಡನೆ ಕೇನೋಡ ಜತ್ತು ಬತ್ತಾಯ ಅವರ ಪಾತಿರ್ ಪಗನಮ ಐ ಕೊರ ಚಪ್ಪಾಳೆ ಕೊರ್ಲೇನಿಗಲ ಒಂತ ಮಿತ್ತು ಬೋಡ ನನ್ನ ಬತ್ತೇರಾ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಬೊಕ್ಕ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಬತ್ತೇರಾ ಬತ್ತೇರಾ ಅಣ್ಣ ಬ್ರಹ್ಮಶ್ರೀ ಅಳಿಯೂರು ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಬಲೆ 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 ಹಲೋ ಹಲೋ ಸಂಪತ್ತರ ಬತ್ತಿಜೀರು 2 ನಿಮಿಷದ ಸಮಯಾವಕಾಶನ ವಾಕುವಾರಿನ 2 ನಿಮಿಷ ಸಮಯ 57 ಅಂಡ್ 59ಗೂ ಕ್ಲೋಸ್ ಬ್ರಹ್ಮಶ್ರೀ
ಬ್ರಹ್ಮಶ್ರೀ ಬತ್ತೇರು ಬ್ರಹ್ಮಶ್ರೀ ಬತ್ತೇರು ಸ್ವಾಮಿ ಕೊರಗಜ ಅಳಿ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಆಯ್ನಾಥ್ ಬೇಗ ಬಲ್ಲಿನಿಗಳಿಗೆ 1 ನಿಮಿಷ ಸಮಯ ಅವಕಾಶ ಉಂಟು 10 ಜನ ತಂಡ ವಾಕು ಬರೋಣ ಅಲ್ಪ ಬಲೆ ಬಲೆ ಟೋಸ್ ಬಲೆ ಅಳಿಯೂರ್ ತಗಲ ಬತ್ತಾರಾ ಅಳಿಯೂರಾ ಬತ್ತೇರು ಬತ್ತೇರಿ ರೆಡ್ ಟೀಮಲ್ಲಿ ಬತ್ತೀರಾ ತುಂಬದ ಪಂದ್ಯಾಟ ಕರೆ ಕೊರ್ಲೆ 10ನೇ ಪಂದ್ಯ ಕೂಟ ಮಾಮಾಯಿ ಫ್ರೆಂಡ್ಸ್ ಕೊಣಾಜೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಎ ಕಂಡು ಬತ್ತ ತಯಾರಿ ಪೋಡು ನನ್ನ ಕಂಡ ಬತ್ತ ರೆಡಿ ಪೆರೆ ನನ್ನ ಒವ್ವೇ ತಂಡಲೆಲ್ಲ ಕಾಪೇರೆಚ್ಚಿ ತಂಡ ಬತ್ತ ಜಿಂದಂಡ ವಾಕುವರ್ ಡೈರೆಕ್ಟ್ ಸುರುತ ಸುತ್ತರು ವಾಕುವರ್ ಅಂಡ ದಾಲ ಬೇಜಾರಿಚ್ಚಿ ಲೆಪ್ಪನಾಗ ಬತ್ತ ತಯಾರಿ ಪೋಡಾಗಲ್ಲ ಓಕೆ ಸರಿ ಅಣ್ಣ ಅಂಚೆನಲ್ಪ ರಾಘವ್ ಪಿ ಸುವರ್ಣ ಕೊಪ್ಪದೊಟ್ಟು ಮೆರ್ನ ಎರ್ಲೆನೊಟ್ಟಿಗೆ ಬತ್ತಿನ ಜವನಿಯರು ದೇದಿದ ಎರ್ಲೆನ ಕೈ ತಲುಪೋಡು ಬಂದಾರು ಕೇನೊಂದುಲ್ಲೇರು ಆಕುಲು ಎರ್ಲೆನ ಬಾರಿ ಪೊರ್ಲು ತಯಾರು ಮಲ್ತೊಂದುಲ್ಲೇರು ಮಲ್ತೊಂದುಲ್ಲೇರ ಆರು ಲೆಪ್ಪೆರೆ ಬಂದಿರೋರ ಅಂಚ ಅಂದ ಮದ್ಮಯ ಐತದ ಶೃಂಗಾರ ಏರ್ಲೆಗ ಅವನೊಂಡು 10ನೇ ಮ್ಯಾಚ್ ದಕ್ಲೆಗೆ ಕರೆ ಕೊರ್ಲೆ 10ನೇ ಮ್ಯಾಚ್ ಕರೆ ಕೊರು ನನ್ನ ಕೂಡ್ಲೆ ಬರಡಾಕಲ್ ತಯಾರಿ ಪಡ ಮಾಮಾಯಿ ಫ್ರೆಂಡ್ಸ್ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಎ ಈ ರಡ್ಡು ತಂಡದ ಕಪ್ತಾನಗಳು ಆಟಗಾರರು ಮಾತಿರ್ಲ ವಾಲಿಬಾಲ್ ಅಂಕಣದ ಬರಿಟ್ ಬತ್ತು ತೊಡಪಾದನೆಗಳಿಗೆ ಏನೊಂದಿಲ್ಲ ಕಾಪೆರೇಜಿನ ಏರೆಗಳ ಪೊರ್ತುಕಂತೊಂದು ಬತ್ತಂಡು ಕಾಪುಣ ಸರಿಯತ್ತು ಹಲೋ ಪುಂಜೋನ ಕುಲು ಕಂಡದ ಸುತ್ತ ಉಂತೊಂದಿರು ಗೊಬ್ಬುನ ಗೊಬ್ಬವನ ಇಜ್ಜ ಅಲ್ಪ ವ್ಯವಸ್ಥಾಪಕರು ಅಂಪೈರ್ಸ್ ರೆಡಿಯಾ ಅಂಪೈರ್ ರೆಡಿ ಇರ್ತಾರೆ ನಾನು ಟೊಪ್ಪಿದೆ ಮಿತ್ತು ಬತ್ತಲ್ಲ ಅಕ್ಕನಕಲು ಕೂಡ್ಲೆ ಆತರಕ್ಕೆ ಬೋಲೆ ಖುಷಿ ಆಪುನಾರ ಟೊಪ್ಪಿದೆ ಅಕ್ಕನಕಲು ಆತರಕ್ಕೆ ಬೋಲೆ ಮಹಿಳೆಯರನ್ನ ಗೊಬ್ಬು ಶುರು ಆಪುಡು ಗೊಬ್ಬರ ಹೆಚ್ಚಿಸನಕಲು ಮಾತಿರ್ಲ ಅವಳು ರೆಫ್ರಿ ಹೊಂದಿರ ನಡಿಪೋಲಿ ಬೇಗ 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 ಹಲೋ ಪಲ್ಲೆನ ಮಹಿಳೆಯರಿಗಿತ್ತ ಅವಳು ಸ್ಪರ್ಧೆ ಏನೇ ಪಂಡರು ಮಹಿಳೆಯರಿಗಿತ್ತ ಸ್ಪರ್ಧೆ ವೈಯಕ್ತಿಕ ಸ್ಪರ್ಧೆ ಉಪ್ಪು ಮುಡಿ ಓಟ ಉಂಡು ಉಪ್ಪು ಮುಡಿ ಓಟ 6ರಿಂದ 10ನೇ ತರಗತಿಗೆ ಲಿಂಬು ಚಮಚ ಉಂಟು ಆಕಲು ಜೋಕ್ಲೇನ್ 11 ಬತ್ತನಾಳ ಆಪುಂಡ ಉಪ್ಪು ಮುಡಿ ಓಟ ಜೋಕ್ಲೇನ್ ಬುರ್ಚ ಅಂತ ಒಂಜಿ ಇರ್ನ ಪ್ರಕಾರ ಎಂಚ ಎನ್ನ ಪ್ರಕಾರ ಗೊತ್ತು ಜೌಲ್ ವ್ಯವಸ್ಥಾಪಕರ ನಕಲ ಕೇಳಲೆ ಕೇನಗಾನೆ 1 ನಿಮಿಷ ಪನ್ ಬೈತೆ ಉಪ್ಪು ಮುಡಿ ಓಟಾಗ ಪಿರವಡು ತುಮ್ಮೊಂದು ನಕಲು 16ನೇ ಕ್ಲಾಸ್ ಮಿತ್ತುಪ್ಪೋಡು ಸೆಕೆಂಡ್ PUC ಆದಿಪ್ಪೋಡು ಅಂಪೈರ್ಸ್ ತೀರ್ಪುಗಾರರು ಪಿರವು ನೀಲಿ ಟೊಪ್ಪಿದ್ದಾರೆ ಉಪ್ಪು ಮುಡಿ ಓಟಾಗ ತುಮ್ಮೊಂದು ಪೋಪಿನಕಲು ಪಿರವು ತುಮ್ಮೊಂದು ಪೋಪಿನಕಲು ಸೆಕೆಂಡ್ PUC ಆದಿಪ್ಪೋಡಕಲ್ಲ ಓಕೆ ವರ್ಮುನ ಪಂದ್ಯಾಟ ವಾಲಿಬಾಲ್ ಅವನೊಂದು ದುಂಬತ್ತದ ಪಂದ್ಯಾಟ ಮಾಮಾಯಿ ಫ್ರೆಂಡ್ಸ್ ಕೊಣಾಜೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಏನೆತ್ತನ ನಡು ಈ ರಡ್ಡು ತಂಡದ ಕುಲ್ಲ ರೆಡಿ ಆದಿಪ್ಪಡು ಐತ ಬೆರಿಕ್ 11ನೇ ಪಂದ್ಯಾಟ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಬಿ ಬೊಕ್ಕ ಬ್ರದರ್ಸ್ ಅರ್ಜುನಾಪುರ ಬಿ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಬಿ ಬೊಕ್ಕ ಬ್ರದರ್ಸ್ ಅರ್ಜುನಾಪುರ ಬಿ 11ನೇ ಪಂದ್ಯಾಟ ಮೊಕುಲ ರೆಡಿ ಆದಿಪ್ಪುಲಿ ತಡ ಮಲ್ಪಂದೆ ತಯಾರಿಪ್ಪೋಡು ಅಂದು ಕಂಡಗು ಬತ್ತು ತಯಾರಿಪ್ಪೋಡು ಮೊಕಲು ಒಂಜಿ ಪಂದ್ಯ ಆನಗ ಐತ ಬೆರಿತ ಪಂದ್ಯದಕ್ಕಲು ರೆಡಿ ಇಪ್ಪೋಡು ರೆಡಿ ಇಪ್ಪೋಡು ಉಭಯ ಕಾರಣಕ್ಕಲ ತಡ ಮಲ್ಪರಜ್ಜಿ ಅಂದಂದು ಸನ್ಮಾನ ಪಡೆಯುವನಂಚಿನ ಎರ್ಲು ತಯಾರಾವೊಂದುಲ್ಲ ತಯಾರವೊಂದು ನಮ್ಮ ದಯಪಟ್ಟ ಅಕ್ಲೇನ್ ಕಾಪವನ್ನು ಸರಿ ಆಗ್ತದೆ ಬಾರಿ ಪೊರ್ಲೋಡು ಕರಿ ಕಟ್ಟದ ಎರ್ಲೇನ ಐತ ಮಲ್ತೊಂದುಲ್ಲಿರು ಅಂದೆ ಸನ್ಮಾನ ಪಡೆಯುವನಂಚಿನ ಎರ್ಲು ಒನಸು ಮಲ್ಪರಿ ಏರಂಡಲ ಬಾಕಿ ಇತ್ತು ನಾಂಡ ಧೈರ್ಯದ ಒನಸುನ ಸ್ವೀಕಾರ ಮಲ್ಪುಲೆ ಒನಸ ಅಕೌಂಟ್ ರೀತಿ ಖಾಲಿ ಆತಂಡು ಒನಸು ಮಲ್ಪರಿ ಬಾಕಿ ಇತ್ತಿನಕಲು ಪಿರಾಡು ಒಂದೊಂದಿನ ಅಕ್ಲೆಲ್ಲ ಒನಸ್ತ ವ್ಯವಸ್ಥೆ ಉಂಡು ವೇದಿಕೆ ದಲ್ತ ಮಾರ್ಗೆಲ್ಡು ಏರ್ಪುರ ಒಂದೊಂದರನಿಗೆ ಮಾತ್ರ ಒನಸ್ತ ವ್ಯವಸ್ಥೆ ಉಂಡು ಏರ್ ಒನಸ್ತ ವ್ಯವಸ್ಥೆ ಸ್ವೀಕಾರ ಮಲ್ಜೆ ಧೈರ್ಯ ನಿಗಲ್ಬೋದು ಐನಾತ್ ಬೇಕು ಒನಸ್ತರ ಸ್ವೀಕಾರ ಮಾಡ್ಕೊಡೋದಕ್ಕೆ ಏನೊಂದಿಲ್ಲ ಅಣ್ಣ ಸ್ವಯಂ ಸೇವಕರು ಉಲ್ಲರ ಸ್ವಯಂ ಸೇವಕರಿತ್ತಿನಗಳು ಕೈದಿರ್ಪಲ್ಲ ಎಲ್ಲ ಕಂಬದಲ್ಲಿ ಪುಲ್ಲಿ ಇರ್ದುಲಿ ಅಣ್ಣ ನಿಗಲು ಕಂಬದಲ್ಲಿ ಪುಲ್ಲಿ ಸ್ವಯಂ ಸೇವಕರು ನಗಲು ಏರ್ನ ಮಂಡ್ಯಡ್ ಪೂರ ಪಿಂಕ್ ಕಲರ್ ಶಾಲ್ ಉಂಟು ಪೂರೆಲ್ಲ ಸ್ವಯಂ ಸೇವಕರಿ ಬಲಣ್ಣ ಬಲೆ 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 ಪೂಲೆಲ್ಲ ಪೂರ್ ಜನ ಬಲೆ ಅವಲ್ಲಿ ಎತ್ತೊಂದಿಲ್ಲ ಇರ್ದುಲಿ ಕೋಟೆ ಬತ್ತೊಂದರ ನಡಿ ಬೋಲಿ 4 ಜನ ಬಲೆ ಸ್ವಯಂ ಸೇವಕರು ನಗಲು ಒಪ್ಪುದ ಮುಡಿತ ಸ್ಪರ್ಧೆ ಅವೊಂದುಂಡು ಅಕ್ಲೇನು ವಿಜೇತರ್ನಕ್ಲೇನು ಗುರುತಿಸ ನಿಕಲು ಅಕ್ಕನಗಲು ಅವಳು ಕಂಡೋಡ್ ನಡ್ಕೊಂಡ್ ಬಂದಿಪ್ಪು ನಗಲು ಬರಿಕ ಬಲೆ ಸ್ಪರ್ಧೆ ಹಲೋ ಒಪ್ಪುದ ಮುಡಿ ಓಟ ಆಯ್ತಾ ಕಡೆತ ಲೈನ್ ಓಡಿಗೆ ಕಡೆತ ಲೈನ್ ಈ ಕಂಬದ ಲೈನ್ ದಿಲಿ ಕಂಗದ ಸರ್ತಾಗ ಆ ಕಂಬದ ಲೈನ್ ಬರು ಬರು ಅಡೆಬಿಟ್ಟ ಬರುವೇರತೆ ಇಡಮಿಟ್ಟ
ಓಕೆನಾ ಕೇಳ್ನ ಕೇಕಲ್ಲ ಇಡೇ ಮುಟ್ಟ ದೆರ್ತೊಂಬರೋಲಿ ಅಂತ ಅಕ್ಲಟ ಕೇಳ್ನೆ ಒಂತೆ ಎದುರು ಬೋಲೆ ಬಂಗಾವ್ ಒಂತೆ ಎದುರು ಬೋಲೆ ಇಂಚ ಉಪ್ಪು ಮೂಡಿ ಓಟ ಬುಡ್ಪೇರ್ಗೆ ನಲ್ಪ ಬುಡ್ಪೇರ್ಗೆ ಬಜಿ ಎಲ್ಲೇ ಜೋಕ್ಲೇನ್ ತುಂಬಂದು ಬರ್ರಜ್ಜಿ ಸೆಕೆಂಡ್ PUC ಆದಿಪ್ಪೋಡು ಅಂಪೈರ್ ಬಜಿ ಎಲ್ಲೇ ಜೋಕ್ಲೇನ್ ಪತ್ತೊಂಬರ್ರಜ್ಜಿ ಸೆಕೆಂಡ್ PUC ಆದಿಪ್ಪೋಡು ಕಂಪಲ್ಸರಿ ಅವು ಎಕಡೆ ಫನ್ನಾಗ ಏನೇದಿ ಪೇರಿ ಉಪ್ಪು ಮುಡಿ ಓಟತ ಹಂಗ ನಡೆದ ಬಾಲೆನ್ ಮಿನಿ ಪಾತನ್ನು ಬಾಲಿಪುನು ಬಾಲಿಪುಣೆ ಐಕೆ ಬಂತ ಜಂಗುಲು ಸುರುಕು ಎತ್ತ ಗೊತ್ತಾವು ಒಂದು ಬಂಗೊಂಡು ವಾಲಿಬಾಲ್ದ ಪತ್ತನೇ ಪಂದ್ಯಾಟ ಕರೆಕೊರ್ಲೆ ಪತ್ನೆ ಪಂದ್ಯಾಟ ಕೊರಿ ಅನ್ನ ಕರೆ ಮೂಜಿ ಸರ್ತಿ ಅಕಲು ಕೂಡ್ಲೆ ತಯಾರಿಪ್ಪೋಡು ಮಾವ್ ಮೈ ಫ್ರೆಂಡ್ಸ್ ಕೊನಾಜೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಈ ರಡ್ಡು ತಂಡದ ಕುಲ್ಲ ವೇದಿಕೆ ಎದುರದ ಮಾರ್ಗೆ ಇಳಿತಾರೆ ನಂಡೋರ ಕೈದೇರ್ಪುಲೆ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಎ ಉಲ್ಲರ ಕೈದೇರ್ಪುಳಣ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಎ ಇತ್ತರ ನಂಡ ಕೈದೇರ್ಪುಲೆ ರಡ್ಡು ತಂಡದ ಕಲ್ಲ ಇತ್ತರ ನಂಡ ಕೈದೇರ್ಪುಳೆ ಕೂಡ್ಲೆ ಐಜಿ ಓಕೆ ಒಂಜಿ ಪಾಲ್ ತೋಜುನು ಮಾಮೈ ಫ್ರೆಂಡ್ಸ್ ಕೊನಾಜೆ ಮಾಮೈ ಫ್ರೆಂಡ್ಸ್ ಕೊನಾಜೆ ಪೂರೇರು ಉಲ್ಲರ ನಿಗುಲು ಓಕೆ ಅಪಂಡ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಎ ತಂಡದ ಕುಲು ಐನಾತು ಬೇಗ ಬಲೆ ಇಜಿ ತಂಡ ಟೀಮ್ ವಾಕ್ವಾರ ಉಲ್ಲರ ರಡ್ಡು ತಂಡಲ ರೆಡಿ ಉಂಟು ರಡ್ಡು ತಂಡಲ ರೆಡಿ ಉಂಟು ಉಂಡಾ ಅಂಚೆನೆ 11ನೇ ಪಂದ್ಯಾಟ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಬೊಕ್ಕ ಬ್ರದರ್ಸ್ ಅರ್ಜುನಪುರ ಬಿ ನಿಕುಲ ರೆಡಿ ಆದ ಪುಡ ಬಂದ್ ಬನ್ನೊಂದುಲ್ಲ ಇತ್ತ ಉಪ್ಪುದ ಮುಡಿತ ಸ್ಪರ್ಧೆ ಶುರುವಾಗೊಂದುಂಡು ಬಲಿಪುನಗ ಜಾಗ್ರತೆ ಬಿಡ್ಬೇರಾ ಎಸ್ ರೆಡಿ ಬಿಡ್ಬಾಲೆ ಮ್ಯೂಸಿಕ್ ಬುಡ್ಪುಜಿಯರ್ಗೆನಾ ಬೊಡ್ಪೇರು ಅಲ್ಲ ಪುಡಿಯರಿಗೆ ಬರಡು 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 ಹೋಯ್ತು ಬರಡು ಒಂತೆ ಬರಡು ಒಂತೆ ಪುಣ್ಣ ಬರಡ ಒಂಜಿ ಮಗರಡು ರಟ್ಟು ಮಗರಡು ಮೂಜಿ ಬರಡು ಬರಡು ಎತ್ತಿ ಹಲೋ ಹೌದಾ ಫೈನಲ್ ದ ರೇಸ್ ಆಯ್ತು ಸುತ್ತುಂಡ ಇಟ್ಲಾ ನಾನೊಂದು ಸುತ್ತುಂಡ ಅಂದತ ಓಕೆ ಕ್ಲೋಸ್ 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 ಓಕೆ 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 ಆಯ್ತು ಒಂಜಿ ಪುದಾರ್ನ ಬತ್ತ ಮೂಲ ಕೊರ್ಲೆ ಕೌಂಟ್ರು ನೆಕಲ ಪುದಾರ್ ಕೊರ್ಲೆ ಫಸ್ಟ್ ಬಕ್ಕ ಸೆಕೆಂಡ್ ತಕಲ್ ಪುದಾರ್ ಕೊರ್ಲೆ ಅವಳು ಕೌಂಟರ್ ಕೊರ್ಲೆ ಆರರಿಂದ 10 ಲಿಂಬು ಚಮಚ ಓಟ ಮಲ್ಪೋರ ಹಲೋ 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 ಎಕಡ್ 6ರಿಂದ 10 ಹಿಮ್ಮುಖ ಓಟ ಮಲ್ದನಿ ಮಲ್ದನಾದದೆ ಪುದಾರ್ದಲ್ಲ ಕೊಡ್ತುಂಡ ಕೊಡ್ತೀರ 6ರಿಂದ 10 ಹಿಮ್ಮುಖ ಓಟ ಆತಂಡೆ ಅಲ್ಪ ಕೌಂಟರ್ ಆಂಜೋಕಲ್ನ ಆತನ ಅಂದ್ ಪೊಂಜೋಕಲ್ನ 6ರಿಂದ 10 ಹಿಮ್ಮುಖ ಓಟ ಆತನ ಆತನತೆ ಓಕೆ ಅವು ಹಿಮ್ಮುಖ ಓಟ ಆತನಿಗೆ ಹಲೋ ಅಣ್ಣ ಆತನ ವೈಯಕ್ತಿಕ ಸ್ಪರ್ಧೆ ಮಡಕೆ ಹೊಡೆಯುವುದು ಮಲ್ಪುಗ ಹಿಜ್ಜಿಂದ ಅಂಡ 6ರಿಂದ 10 ಹಾಳೆ ಎಲೆ ಓಟ ಹೂ ಮಲ್ಪೋರು ಹಲೋ ಹಲೋ ಇತ್ತ ಉಪ್ಪುದ ಮುಡಿಟ್ಟು ಸೆಕೆಂಡ್ ರಡ್ಡ್ ಪಾಲ್ ತಕಲಾತೀರ್ ಅವು ಇಂಚ ಒಂಜೇ ಲೆಕ್ಕ ಬರ್ತದೆ ರಡ್ಡ್ ಸಮ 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 ಅಂಚ ಎಂಚ ರಡ್ಡ್ ರಡ್ಡ್ ಪ್ರೈಸ್ ಉಂಡು ಹಾಕ್ಲಿಕ್ಕೆ ಸೆಕೆಂಡ್ ತಕ್ಲಿಕ್ಕೆ ಇತ್ತ ಬನ್ಪ 2 ನಿಮಿಷ ಅವಳು ಪುದರ್ ಕೊರ್ಲೇನಿ ಕೂಡ ಬಲ್ಪು ಇರ್ಗೆನಾ ಹಲೋ ಹೆಜ್ಜಿಗೆ ಆಪಜಿಗೆ ಹೊರ ಬಂಜರಾಣಿಗೆ ನಾವು ತೆರಿಪಾವ ಐತೆ 5 ನಿಮಿಷ ತೆರಿಪಾವದಂದು ಓಕೆ ಇತ್ತೆ ಅವಳು ಮಹಿಳೆಯರನ್ನ ವೈಯಕ್ತಿಕ ಮಡಿಕೆ ಹೊಡೆಯುವುದು ಉಂಡು ಬೊಕ್ಕ ಹಾಳೆ ಎಳೆಯುವುದು 6ರಿಂದ 10 ಹಾಳೆ ಎಳೆಯುವುದು ಮಹಿಳೆಯರನ್ನ ವೈಯಕ್ತಿಕ ಆಟ ಆಡು ಮಡಿಕೆ ಹೊಡೆಯುವುದು ಉಂಡು ಒಯ್ನ್ ಮಲ್ಪಾರು ಮಹಿಳೆಯರನ್ನ ಅಲ್ಪ ದೂರ ಗಿಡ ಅಂತ ಹೌದಾದಿ
ಆಜಿ ನಡೆದು ಅತ್ತ ಅವತ್ತು ಅವಳು ದಾದೈತೆ ಅವನು ಪುನಃ ಪಾಲೆ ಪಾಲೆ ವೈಪುನಣ ಪಾಲೆ ವೈಪುನ ಪಾಲ ವಿಪುನ ಮಲ್ತೊಂದುಲ್ಲೇರಾ ಅತ್ತ ಪಾಲೆಜ್ಜ ಪಾಲೆಜ್ಜಿಗೆ ತವಲು ಪಾಲದ ವ್ಯವಸ್ಥೆ ಉಂಡು ಎತ್ತಾಗ ಸ್ವಯಂ ಸೇವಕರಿಗೆ ಒಂಜಿ ಪಾಲೆದ ಒಂಜಿ ವ್ಯವಸ್ಥೆ ಮಲ್ಪಡ ಅಭಿಷೇಕ್ ಪಾಲೆ ಪಾಲೆ ಗೊಂದು ಗೊರ್ಲಾಡಿಗೆ ಪಾಲೆ ವೈಪುನ ಒಂಜಿ ಪಾಲೆದ ವ್ಯವಸ್ಥೆ ಅವಡು ಕೂಡ್ಲೆ ಹಲೋ ಪಲ್ಲೆ ಇತ್ತ ಜೋಕುಲ್ನ ಒಂಜಿ ಹಾ. ರಿಕ್ವೆಸ್ಟ್ ಹಾ ನಿಧಿ ಎಂಚ ದೀತಾರೆ ಅಂತ ನಿಧಿಯೇ ವೈಟ್ಲ ಕಟದೀತನ ಅತ್ತ ಮಡಿಕೆಡಿ ಕಟದೀತನ ಅಂದ್ ಅತ್ತ ಅವ್ ಕೊಟ್ಟುಡು ಗರ್ತದ ಕೌಂತುದಿ ತಿರ್ಗೆ ಅಂದ ಹಾ ಜೋಕುಲ್ ಆಡ್ಲೇಕನೆ ನನ್ ಜೋಕುಲ ಒಂಜಿ ಎಡ್ಡೆ ಕ್ಲೂ ಕೊರ್ಲೆ ತುಕ ಅವೇಟ ಅಣ್ಣ ನಾಡುವೇರ ಅಂತುಕ ಪತ್ತನೇ ಮ್ಯಾಚ್ ತಗಲ ವಾಲಿಬಾಲ್ ಪತ್ತನೇ ಪಂದ್ಯಗೂ ಹಲೋ ಹಲೋ ಎಸ್ ಖಂಡಿತವಾದ್ಲಿ ಈ ಒಂಜಿ ಲೇಸ್ಗ್ ಸಂಪೂರ್ಣ ಸಹಕಾರ ಕೊರ್ನೇರ ಅಮ್ಮಾರ ಮೇರ ಮಂಜಿ ವೇದಿಕೆ ಬತ್ತದ ಉಪಸ್ಥಿತರುಳ್ಳೇರು ಮೇರೆಗೆ ಈ ಒಂಜಿ ಸರ್ವ ಸದಸ್ಯರನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದುಲ್ಲ ಮೇರೆಗೆ ಶಾಲು ಬೊಕ ಪುಷ್ಪನ ಕೊರ್ದಿ ಒಂಜಿ ಕಾರ್ಯಕ್ರಮ ಓಕೆ ಎತ್ಕೊಂಡು ಬಂದು ಸಂತೋಷ್ ಶೆಟ್ಟಿ ಮೇಡಕ್ಕೆ ಏನೊಂದಿಲ್ಲ ಪಲ್ಲೆನ ಈ ಪಂದ್ಯಾಟಡು ಸ್ವಾಮಿ ಕೊರಗಜ್ಜ ಅಳಿಯೂರು ವಿಜಯಿ ಆತಂಡೆ ಒಂದ್ ನಿಮಿಷ ನೆಡ್ದುಮ್ಮದ ಪಂದ್ಯಾಟಗೂ ಕರೆ ಕೊರ್ಲೆ ಕೂಡ್ಲೆ ಬರೋಡಕಲ್ಲ ಪತ್ನೆತ ಕರೆ ಕೊಡ್ತು ನನ್ನ ಮಾಮಾಯಿ ಫ್ರೆಂಡ್ಸ್ ಕೊನಾಜೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಗಲಿ ರೆಡಿ ಉಳ್ಳಿ ರೆಡ್ ದಂಡದಾಗಲು ಗೊಬ್ಬನು ಗೊಬ್ಬವನೆ ಓಕೆ ಇಂತ ವಿನ್ ಆಯ್ನೋ ಹೊರಮುನೆ ತೇಡು ವಿನ್ ಆಯ್ನೋ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ನೆಕ್ಸ್ಟ್ ರೌಂಡ್ ಕ್ವಾಲಿಫೈ ಆತನದೆ ಆ ಓಕೆ ಬ್ರಹ್ಮಾಶ್ರೀ ಫ್ರೆಂಡ್ಸ್ ಬಿದೆ ಪತ್ತೊಂಜನೇ ಪಂದ್ಯಾಟಕ್ಕೆ ಕರೆ ಕೊರ್ಲೆ ಪತ್ತೊಂಜಿನ ಪಂದ್ಯಾಟಗಳ ಕರೆ ಕೊಡ್ತುನೆ ಕಡೆ ಅಕಲು ಬತ್ತು ತಯಾರಿ ಪೋಡು ಕೂಡ್ಲೆ ಕೊರೊಂದೆ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಬೊಕ್ಕ ಬ್ರದರ್ಸ್ ಅರ್ಜುನಪುರ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ತಂಡದ ಕುಲ್ ರೆಡಿ ಉಳ್ಳಾರ ರೆಡಿ ತರ ನಂಡ ಕಂಡಡಿ ತರ ನಂಡವರು ಕೈದೇರ್ ಪುಲಿ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ರೆಡಿ ಉಳ್ಳಾರ ಬಿ ಬಿ ರೆಡಿ ಉಂಡಾ ಓಕೆ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ರೆಡಿ ಉಂಡು ಬ್ರದರ್ಸ್ ಅರ್ಜುನಪುರ ರೆಡಿ ತರ ನಂಡ ಕೈದೇರ್ ಪುಲರ ಬ್ರದರ್ಸ್ ಅರ್ಜುನಪುರ ತಂಡದ ಕುಲ್ ರೆಡಿ ತರ ನಂಡ ಕೈದೇರ್ ಪುಲಿಗೆ ರೆಡಿ ಉಳ್ಳಾರತ ಓಕೆ ರೆಡ್ ತಂಡ ರೆಡಿ ಉಂಡು ಅಂಚೆನೆ ಪದ್ರಾಡ್ನೆ ಪಂದ್ಯ ಕೂಟ ಫ್ರೆಂಡ್ಸ್ ಹೌದಲ್ಲಿ ಏ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಪದ್ರಾಡ್ನೆ ಪಂದ್ಯಾಟ ಫ್ರೆಂಡ್ಸ್ ಹೌದಲ್ಲಿ ಏ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬಿ ಓ ನೆಕ್ಸ್ಟ್ ರೌಂಡ್ ಪಾಲದ ವ್ಯವಸ್ಥೆ ಅಂಡ ಆ ತರಕ್ಕೆ ಅಣ್ಣ ಪಾಲೆ ಒಂಜಿ ಬೇಗ ಎತ್ತಲೆ ಆ ತರಕ್ಕೆ ಬೀಸಬಲಿ ದಾದೆ ಅಣ್ಣ ದಾದೆ ನಿಧಿ ಶೋಧನೆ ಮಲ್ತೊಂದು ಪುನಗ್ಲೆ ಹೋಗಿ ಎಲ್ಲಿಯ ಕ್ಲೂ ದಾದ ಅಂತ ಪನ್ನಗ ಪಲ್ನೆ ವೇದಿಕೆದ ಆ ವೇದಿಕೆದ ಜೋಕ್ಲೆ ಕೇಂಡದೆ ಜೋಕ್ಲೆಗ್ ವಿಧಿ ಶೋಧನೆ ಮಲ್ತೊಂದು ಪುನಗ್ಲಿ ಕೂದಾದ ಅಂತ ಪನ್ನಗ ವೇದಿಕೆದ ಎದುರ್ದ ಮೇಟ್ ಒಂಜಿ ಕಂಗ್ ತೋಜುಂಡು ಮಲ್ಲ ಕಂಗ್ ಅಂದೆ ವೇದಿಕೆದ ಎದುರ್ದ ಮೇಟ್ ಒಂಜಿ ಎಲ್ಲಿಯ ಕಂಗ್ ತೋಜುಂಡು ಎದುರ್ದ ಮೇಟ್ ಇಲ್ಲೆ ಕಂಗ್ ತೋಜುಂಡು ಕರಕಡಿದಿನ ಕರಕಡದಿನ ಇಲ್ಲೆ ಕಂಗ್ ತೋಜುಂಡು ವೇದಿಕೆದ ಎದುರ್ದ ಮೇಟ್ ಒಂಜಿ ಮಲ್ಲ ಕಂಡ ತೋಜುಂಡು ಮಲ್ಲ ಕಂಡು ನಮ್ಮ ಒಂದು ದಿನ ಮಲ್ಲ ಕಂಡ ತೋಜುಂಡು ಅವೇ ಕಂಡಡುಂಡಿಗೆ ಅವು ಅಂದೆ ಅವೇ ಕಂಡಡುಂಡು ಜೋಕುಲು ಬರ್ಪೇರ ಅಂದಿತ್ತೆ ಸ್ಟೇಜಿಗೆ ಅವು ಎಗ್ಲೇ ಗೊತ್ತುಜ್ಜ ಅಂದ್ಕೇನು ಬೇರೆ ಅಂದಿತ್ತೆ ಅತ್ತು ಕೇಳ್ನೆ ಕೊಂಚ ನೋಡತಿ ಪೊಕ್ಕಾಯ್ ಫಾತಿರ್ ಜಿಂದ ಎರಬಲ್ಲಿ ಅವಳು ಅತ್ತ ಪಲ್ಲೆ ಪುನಿ ಪೂಜೆಯರಿಗೆನ ಸರಿ ಪುಣಿ ಪೂಜಿದ್ ಪೂರ ಸಾಕಾತನ್ ಜೋಕ್ಲಿಗೆ ಆಂಡ ನಿಧಿ ದೀತಿನ ಅಲ್ಪ ಪೂಜಿದ್ದು ಜೇರತ ಅವು ಪೂಜಿಜ್ಜೀರ್ ಅವೇ ನಿಧಿ ದೀತಿನ ಅಲ್ಪ ಪುನಿ ಪೂಜಿದ್ದು ಜೇರ್ ತಿಕ್ಕದು ಜಾಕ್ಲಿಗೆ ಅಂಚಾದ ಕುಡರ ತೋಡು ಪುನಿ ಪೂಜಿ ತೋಡು ಉಂಡು ಅಣ್ಣ ಕೋರ್ಟು ಕಾಲಿದಾನೆ
मामाई फ्रेंड्स कोणाचे बघ फ्रेंड्स कोणाचे कलू ये ಮ್ಯೂಸಿಕ್. ಹಲೋ ಒಂದು ನಿಮಿಷ ಮ್ಯೂಸಿಕ್ ಒಂದು ನಿಮಿಷ ಅಣ್ಣ. ಹಾಳೆ ಎಳೆಯುವುದು 1 ರಿಂದ 6 ಮಾತ್ರವೇ? 1 ರಿಂದ 6. ಹಾಳೆ ಎಳೆಯುವುದು 1 ರಿಂದ 6 ಮಾತ್ರ. ಐದು ಮಿತಿ ತೀರ್ಪುಗಾರ ಗಮನಿಸಲಿ, 1 ರಿಂದ 6 ಮಾತ್ರ. ಮ್ಯೂಸಿಕ್ ಆಯ್ತಾ. ಬೆರಿಕ್ ಮಹಿಳೆಯರೇ ಕರದರ್ಪಣ ಕೂಡಲೇ ಬರಡು. ಮಡಕೆ ಒಡೆಯುವುದು ಮಾಯಮ್ಮ ಪೇರು ತಲಬನೋಳು ಲೇರು ಮೇಸ್ತಿರಿ. ಒಂದು ನಿಮಿಷ ಸಾರಿ, 6 ರಿಂದ 10 ಅವ್ಯಾವು? 6 ರಿಂದ 10. 6 ರಿಂದ 10 ಇತ್ತ ಅವಳು ತಯಾರಾತಿರತ್ತ ಕ್ಲೆಂಚ ಅವು ಏತ ಚೆಕ್ ಮಾಡ್ತವೆ. 6 ರಿಂದ 10 6 to 10 ಸರಿಯೇ? ಓಕೆ, ಸರಿ ಉಂಟಿಗೆ. ಆಯ್ತಾ. ಬೆರಿಕ ಮಹಿಳೆಯರನ್ನ ವೈಯಕ್ತಿಕ ಮಡಕೆ ಹೊಡೆಯುವುದು ಕೂಡಲೇ ಬರಡು. ಇಡೆಗೆ ಬರಡು. ಆ ತರ ಹಿಡಿದು ಈ ತರ ಸರಿ ಆಪು ನಡೆಗೆ ಪೂರ ಮುಗಿ ಉಂಟು ಅಂದೆ ಸಾಂಗ್. ಮಂಜರಿ ಮಾಯಮ್ಮ పేరు తలబనోళ్ళు లేరు మేస్తిరి. కళాకారుల ఫ్యామిలీ మరి ఏ గచ్చ గడితే నిద్రపోదు నిండు రాత్రి. సుఖలాలి స్వప్న సుందరి నీ మడత సుకు మా పతిల పల్లె పందిరి. రచ్చరాజు గుండె ఊపిరి నీ కంట చూపి గుండెలోన డీరి. కుర్చీని మాట్లాడబెట్టి ಸತೀಶರೇ, ಹಲೋ. ಕಂಬದ ಮಿತ್ತು ಕಮ್ಮದ ಮಿತ್ತಂದೆ ಅವನಿ ಪದ್ಯ ಮಾಡಿರಿ. ಮೊಗಲು ವಾ ಸ್ವಪ್ನ ಸುಂದರಿ ಈ ನಮೂನಿ ಮೆತ್ತ ಒಂದು ಕೆಸರು ಸುಂದರಿ. ಕೆಸರು ಸುಂದರಿ. ಹಲೋ, ನಾನೊಂದು ಕೇವಲ ಒಂದು 10 ನಿಮಿಷ ಇರ್ಲಿಕ್ಕೆ ಸನ್ಮಾನ ಕಾರ್ಯಕ್ರಮ ನಡಪುಂಡು ಐದು ಜೊತೆ ಈತ 8ನೇ ಮ್ಯಾಚ್ ಅವನು ಓರ್ಮಣ 10ನೇ ಮ್ಯಾಚ್ ಅವನುಂಡು. 11ನೇ ಮ್ಯಾಚ್ ತಗೊಳ್ ತಯಾರಾವಡು. ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಬೊಕ್ಕ ಬ್ರದರ್ಸ್ ಅರ್ಜುನಾಪುರ ಬಿ ಕೂಡ್ಲೆ ತಯಾರಾದ ಬರೋಡು ನನಗೆ. ಎಕಡೋರಿ ಜಾರು ಕಂಬಡ್ ಕಡೆ ಮುಟ್ಟ ಪೋದಿತ್ತೀರಿ. ಅರೆಗೆ ದೆಪ್ಪರ ಎಲ್ಲಿ ಅವಕಾಶ ಇತ್ತು ಆರು ದಾದ ಮಲ್ತೀರ ಗೊತ್ತುಂಡ. ಪಾಪ ಬಡ ಒಂದಿತ್ತು ನದಾನ್ ಅವಳು ಪೋದು ಪರಂದ ಕೈಲಿ ಕೈ ಬಾರ್ದು ಐಟ್ ಪರಂದು ತಿಂಡ್ರ ಶುರು ಮಲ್ತೀರಿ. ಅಲ್ಲ ಮೇರ್ಲಕ ಬೇರೆ ಚಪ್ಪಾಳೆ ತಿರ್ತಿ ಅನ್ನ ಮಿತ್ತುವರ ಪೋದ ಇದಕ್ಕ ನೆನ್ನೆ ಹಾಕೊಡು ಕರ ಹಾಕೊಡು ಮಿತ್ತು ಪೋಲಿ ಬೊಕ್ಕ ತಿನ್ಲಿ ಕೈಟ್ ಕರ ಹಾಕೊಡು ಹೊರ ಹಾಕಲೆ ಕರ ಹೊರ ಚಪ್ಪಾಳೆ ಕೊರಡು ಮಾತಿರ್ಲ ಮಿತ್ತ ತೂಲೆ ಚಪ್ಪಾಳೆ ಕೊರ್ಲೆ ಕಂಗದ ಮಿತ್ತ ತೂಲೆ ಚಪ್ಪಾಳೆ ಕೊರ್ಲೆ ಮಾತಿರ್ಲವಲ್ಲ ಮಲ್ಲ ಕಂಬದ ದಿಟ್ಟಿ ಪಾರ್ಲೆ ಫೈನಲ್ ಹಂತೊಡುಲಿರಿ ಆರೆ ಅಕೇರಿ ನೇಲೊಂದುಲಿರಿ ಇತ್ತ ಒಂಜು ರುತ್ತಿ ಚಪ್ಪಾಳೆ ಬೊಟ್ಟುವಿರ ಆರು ಮಿತ್ತು ಪಾಡಿ ಬೊಕ್ಕ ತುಕ್ಕ ಪರಂದ ಜಾಗ್ರತೆ ಅನ್ನ ಕೊನೆಯ ಪ್ರಯತ್ನ ಪರಂದ ಜಾಗ್ರತೆ ಹಲೋ ಓ ಆರ ಜಪ್ಪುನಾರಗ ಪರಂದು ತಿರ್ತುಬಾಡು ನವರ್ಚವಿ ಪರಂದಕ್ಕೆ ಬಲ ಕೊರಚನ್ನ ಕೈಲಿ ಪತ್ತೊಂದು ಬರ್ತೇಡ ಒಂದು ಪರಂದು ಚಪ್ಪಾಳೆ ಕೊರಿ ಕೊರಿ ಪುಡಪ್ಲೆ ಪುಡಪ್ಲೆ ದಾಲೆಜ್ಜಿ ಕರದರಿಯೋಡು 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 ಚಪ್ಪಾಳೆ ಚಪ್ಪಾಳೆ ಬೊಟ್ಲೆ ಅಕೇರಿದ ಹಂತೊಡುಲಿರಿ ಕರದರಿಜ ದರಿಜ ಆಗ್ಲಿ
ನನ್ನ ಏಮೆ ಐತ ಪರ್ದ ಕೈಲಿ ಕೈ ಮಾಡ್ಲಿ ಪರ್ನ ಕೈಲಿ ತಿರ್ತವಾಡ್ಲಿ ಜೋಕುಲು ಖಾತೊಂದಿಲ್ಲ ಪರಂದಗ ಕೈ ಪಾಡ್ಯಾರ ಪರ್ನಗ ಕೈ ಮಾಡ್ಯಾರ ಅಲ್ಲ ಅಣ್ಣ ಪೂರದಕ್ಕೋ ಜೊಂದದಿದ್ದ ಜಪ್ಪನ ಪತಾಲ ಎಂಗ್ಲೇಲ ಬೋಡತಿ ಅದು ಜಪ್ಪನ ಮಿತ್ತು ಕಟ್ಟದಿನ ವಾನ ಮೊನ್ನಿ ಏನಿಗೆ ಪಂಡ ಅರ್ಧ ಪೂರ ವೈಪುನ ಬೂರ್ರೆ ಬಲ್ಲಿ ಅತಿ ಬ್ರಹ್ಮಾಂಡ ಗಂಟೆ ಸಮೇತ ಅಂಚೆ ಇಂಪಂದ್ ಎಂಕುಲ್ ಅಂಚೆನೆ ಕಟ್ಟಿನ ಹೋಗಿದಿರ ಬಲ್ಲಿ ಪತ್ತಿನ ಕೈ ಬುಡ್ರೆ ಬಲ್ಲಿ ಕಟ್ಟಿನ ಬಲ್ಲಗಿದಿರ ಬಲ್ಲಿಂದು ಕೆಸರಗ ಬೂಟ್ ನೇಕ್ಲ ಅರಂಟು ವೇರ್ ನನ್ನ ಕೆಸರ ಬೂಡ್ದಿನೇನು ಪೆಜ್ಜಿನಾಗ ಮಣ್ಣಗಿಟ್ಟು ತಿಕ್ಕಂದತ ಹಿಡ್ತಿಲ್ಲ ನಮ್ಮ ಮಾತ ಪೂರ್ವಜ್ಜರ ನೆತ್ತ ಬಗ್ಗೆ ಬಾರಿ ಅಂಗಲ ಪುಡಿತನಾಗ್ಲಿ ಗೊತ್ತಾನಿರಿ ಅಂದು ಪೂರ್ವಜ್ಜರನಾಗ್ಲಿ ಒಂದೇನೆ ತಿನ್ನೊಂದಿತ್ತು ದುಂಬು ದುಂಬದ ಕಾಲದ ಕಮಲದ ಬಹುಮಾನ ಹೋಗ್ಕೆಂಡ ಅಂಚನೆತ್ತನತೆ ಪೂರ್ವಜ್ಜರನಾಗ್ಲಿ ಒಂದೇನೆ ತಿನ್ನೊಂದು ಅವಲ ಅಂದ್ ಕಂಬಳ ಕೊಟ್ಟೋಡು ದುಂಬದ ಕಾಲದ ಬಹುಮಾನ ಪಂಡ ಅಂಚನೆತ್ತಂಡು ಎಂಚೆತ್ತನ್ರಿ ಪರ್ನದ ಕೈಲ್ಲ ಬೊಕ್ಕ ಬೊಕ್ಕ ಎಂಚನೆತ್ತಂಡು ಇರೇ ಗೊತ್ತುಂಡತೆ ಅದು ಬೊಕ್ಕ ಏನೆತ್ತಿರಿ ಪರ್ದ ಕೈಲ್ಲ ಬೊಂಡದ ಕೈಲ್ಲ ಒಂಜನೆ ಬಹುಮಾನ ಬೊಂಡದ ಕೈಲಿ ರಡ್ಡನೆ ಬಹುಮಾನ ಪರ್ನದ ಕೈಲತೆ ಕೊರೊಂದಿತ್ತಿರಿ ಪೂರ್ವಜ್ಜರನ್ನು ಪಂಡ ಮಂಗನಿಂದ ಮಾನವ ಅಂದ್ ಪಂತಿನ್ ದುಂಬು ಮಂಗರ್ಲಿ ಒಂದೇನೆ ತಿನ್ನೊಂದಿತ್ತಿನ್ ಆತ ಹಲೋ ಈ ರೀತಿ ಒಂದು ಜಿಲ್ಲೆಯ ಶ್ರೀಮತಿ ಲತಾ ಹೆಗ್ಡೆ ಗ್ರಾಮ ಪಂಚಾಯತ್ ಸದಸ್ಯ ಶಿರ್ತಾಡಿ ಮೇರ್ಲ ಬದ ಸೇರಿದಿರು ಮೇರ್ದ ಇದು ವೇದಿಕೆದ ಮಿತ್ತ ಚವಾಡಿ ಬಾಡ ಬಂದು ಮೇಡ ಭಿನ್ನಯ ಮಲ್ತೊಂದಿಲ್ಲ ಶ್ರೀಮತಿ ಲತಾ ಹೆಗ್ಡೆ ಗ್ರಾಮ ಪಂಚಾಯತ್ ಸದಸ್ಯರು ಶಿರ್ತಾಡಿ ಮೇರ್ದ ಇದು ವೇದಿಕೆದ ಮಿತ್ತ ಚವಾಡಿ ಬದ ಓಲಾಗಾಡ್ ಬಂದೆಡಕ್ಕೆ ಏನಂದಿಲ್ಲ ಸತೀಶ ಓಬೋ 11ನೇ ಪಂದ್ಯಾಟದ ಕರೆ ಕೊಡ್ಲಿ ಕೂಡ್ಲೆ ಬರೋಡು 11ನೇ ಮ್ಯಾಚಿಗೆ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಬೊಕ್ಕ ಬ್ರದರ್ಸ್ ಅರ್ಜುನಾಪುರ ಬಿ ಅಣ್ಣ ಕೂಡ್ಲೆ ಬರೋಡು ನಿಖಿಲು ತಡ ಮಲ್ಪಂದೆ ಬರೋಡು ಈತ ಅವಳು ಕ್ಯಾಮರಾ ಮಾತ ಅನಾಥ ಆತನತ್ತಿ ದಾದಾಣಿಗೆ ಆರು ಉನ್ನಸ್ಮನಾಗೆ ಕ್ಯಾಮರಾ ಬತ್ತೊಂದು ಬಾರಜ್ಜ ಆತ ಕಾಸ್ಟ್ಲಿದ ವಸ್ತು ವೈನ್ ಬುಡ್ದು ಬೋತಿರತ್ತಾರು ಪಂಡ ಅರೆಗೊಂಜಿ ಧೈರ್ಯ ಪನ್ನಗ ಐತ ಮಿತ್ತ ಎರ್ಲ ಪೋವ ಎರಂದು ಒಯ್ತ ಮಿತ್ತಿ ಸ್ಲ್ಯಾಪದ ಮಿತ್ತು ಸ್ಲ್ಯಾಪದ ಮಿತ್ತಿ ಪುನಂಜಿ ತೋಜುಂಡು ಗ್ಯಾರಂಟಿ ಉಂಡರೆ ಸ್ಲ್ಯಾಪದ ಮಿತ್ತಿ ಎಂಚಂಡಲ್ಲ ಪೋವೇರು ಸರ್ವ ಸಭ್ಯಕರ್ನಗಲಿ ಸೇರಿನಂಚಿನ ಕಾರ್ಯಕ್ರಮ ಐನು ಕೊನಪುಜೇರು ಪನ್ಪನ ಎಂಚಿನ ಧೈರ್ಯ ಇರಗುಂಡು ಧೈರ್ಯ ಉಂಡು ಅಂಚಾದ ಬುಡ್ದು ಬೋತನು ಅಂಚಾದ ಬಿಡ್ದು ಹೋತನು ಹಲೋ ವೇದಿಕೆದ ಮಿತ್ತ ಚವಡ್ ಬತ್ ಓಲಗೈನ ಚಿತ್ತ ಶ್ರೀಮತಿ ಲತಾ ಹೆಗ್ಡೆ ಮೇರೆಗೆ ಅಭಿನಯ ಮೇರೆ ಶೋಲೋಬಕ ಪುರ್ಪನ ಕೊರ್ದಿ ಒಂಜಿ ಲೇಸಗ್ ಮೋಕಿಡ ಸ್ವಾಗತ ಬೇಸಡು ಬಂದಕ್ಕೆ ಏನಂದಿಲ್ಲ ಅಂಚೆನೆ ನನ್ನೊಡ್ತಿ ಭಿನ್ನ ಏನಂಚಿತ್ನ ಶ್ರೀಮತಿ ಸಂಗೀತ ಮೇರಲ ಮಡಿಗೆ ಬಂದು ಸೇರಿದಿರ ಆಶಾಕರ್ತೆ ಮೇರೆಗಲಿ ಒಂಜಿ ಕಾರ್ಯಕ್ರಮಗ ಮೋಕಿಡ ಎತ್ಕೊಂಡೊಂದು ಮೇರೆಗಳ ಶೋಲೋಬಕ ಪುರ್ಪನ ಕೊರ್ದು ಸ್ವಾಗತಿಸೋಡು ಬಂದು ಚಶ್ಮಿತ ಮೇಡಕ್ಕೆ ಏನಂದಿಲ್ಲ ದೇದಿದು ವೇದಿಕೆದ ಮಿತ್ತ ಚವಡಿ ಬತ್ತದ ಈ 2 ಜನ ಭಿನ್ನೆರೆಗಳ ಶೋಲೋಬಕ ಪುಷ್ಪನ ಕೊರ್ದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬಯಸೋಡು ಹಲೋ ಓ 10ನೇ ಪಂದ್ಯಾಟೋಡು ಫ್ರೆಂಡ್ಸ್ ಕೊಣಾಜೆ ಎ ವಿಜಯ್ ಆತಂಡು 11ನೇ ಪಂದ್ಯಾಟದಕಲ್ ಕೂಡ್ಲೆ ಬರಡು ಅಂದಪ್ಪ ಲೆಪ್ಪಲೆಗೆವ್ರ ಸತೀಶರೇ ಹಲೋ ಫ್ರೆಂಡ್ಸ್ ಕೊನ ಜನ 11ನೇ ಪಂದ್ಯಾಟನು ಒಣ ಸಾಯಿಬೊಕ್ಕ ಮಲ್ಪಣಿಗೆ ಒಣಸ್ ಏರೆಗೆ ಅಂಪೈರ್ನಕಲ್ಲ ಒಣ ಸಾಯಿಬೊಕ್ಕ ಅಂಪೈರ್ನಕ್ಲೆ 2-3 ಜನ ಉಳ್ಳಿರುತ್ತೆ ಆಗ್ಲೇ 2 ಜನ ಒಳ್ಳೆ 2 ಜನ ಉಳ್ಳಿರುತ್ತೆ ಒರಿ ಒಣಸ್ ಬಾಡು ನನ್ನೂರು 3 ಜನ ಉಳ್ಳಿರುತ್ತೆ ಅಂಪೈರ್ನಕ್ಲೆ ಹಲೋ ಇದ್ದೀರಾ ಹಲೋ ನಮ್ಮ ಇನ್ನಿತಿ ಒಂಜಿ ಕಾರ್ಯಕ್ರಮ ಕಾಂಡಿಡ್ದು ಇದ ಮುಟ್ಟ ಅಂಚನೆ ಬಯ್ಯ ಮುಟ್ಟ ನಮಕ್ ಸಂಪೂರ್ಣ ಸಹಕಾರ ಕೊಡ್ತಿನಾರು ನಮ್ಮ ಈ ಒಂಜಿ ಗ್ರಾಮದ ಕುಡಿರ್ತಿ ಆಶಾ ಕಾರ್ಯಕರ್ತೆ ಗಿರಿಜಾ ಮೇರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಮೇರ್ಲ ದೈದಿದು ವೇದಿಕೆದ ಮಿತ್ತ ಚಾವಾಡಿಗೆ ಬರ್ತದೆ ಇಂಗ್ಲಂಜಿ ಇಲ್ಲ ಗೌರವ ಸ್ವೀಕಾರ ಮಲ್ಪಡು ಬಂದು ಮೇರಡ ವಿನಯ ಮಲ್ತೊಂದಿಲ್ಲ ಖಂಡಿತ ಮೆರಗರ ಸಿರಿಂಚು ಮಾತ ವಿನರ ರಡ್ಡ ಕೈ ತಂಗೈನು ಜೋಡಿಸದವರು ಅಣ್ಣ ಮಗಳು ಬತ್ತಿದ್ದೀರ 11ನೇ ಮ್ಯಾಚ್ ಏರು ಬತ್ತಿನಾಗ್ಲೇರಿ ಓ ಅವಳು ಬತ್ತನಾಗ್ಲಿ ಏರು 11ನೇ ಮ್ಯಾಚ್ ಇಡು ಅಣ್ಣ ಏರ ನಾವು ಕೊನೋಜೆ ಕಲ್ಲದಾಗ ಅಂಚ ಏರನಂದ ಅಂಚ ಕೇಂದ್ರ ಪುದರ್ ಏನ ಪುದರ್ ಬಲ್ಲೆ ಕೊಣಾಜೆ ಕಲ್ಲು ಮೂಲುಂಡು ಕೊನೋಜೆ ಕಲ್ಲದಾಗ್ಲಿ ಉಳ್ಳೇರಿ ಅವ ಅರ್ಜುನಾಪುರ ಅಣ್ಣ ಕೊನೋಜೆ ಕಲ್ಲ ನಿಕೋಲ ಅರ್ಜುನಪುರ ಅಣ್ಣ ಅರ್ಜುನಪುರ ಅಂದೆ ಅವು ಅರ್ಜುನಪುರ ಮೂಲ ಕೊಣಾಜೆ ದಕ್ಕಲು ಉಳ್ಳೇರಿ ಹಲೋ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಕುಡಿರ್ತಿ ಆಶಾಕರ್ತೆ ಅನಿಸಿತ ವಿದ್ಯಾ ಆಚಾರ್ಯ ಮೇರ್ಲ ನಮ್ಮೊಟ್ಟಿಗೆ ಬತ್ತ ಸೇರಿದರು ಮೇರ್ಲ ದೈದಿದ್ದು ವೇದಿಕೆದ ಮಿತ್ತ ಚಾವಡಿ ಬತ್ತದ ಇಲ್ಲಿಯ ಗೌರವನ ಸ್ವೀಕಾರ ಮಲ್ಪಡು ಬಂದಿರಡ ವಿನಯ ಮತ್ತೊಂದು ದೈದಿದ್ದು ವೇದಿಕೆದ ಮಿತ್ತ ಚಾವಡಿಗೆ ಇರಣ ಎತ್ಕೊಳೋದಿಲ್ಲ ಹಲೋ ಸತೀಶರೇ ಓ
ಮಡಕೆ ಒಡೆಯುವುದು ಮಹಿಳೆಯರು. ಬೇಗ ಕೂಡ್ಲೆ ಬರೋಡು ಮಹಿಳೆಯರು. ಅಕ್ಕನಗಲು ಬಲೆ. ಮಹಿಳೆಯರು ಮಡಕೆ ಒಡೆಯುವುದು ಮಹಿಳೆಯರು. ಕೂಡ್ಲೆ ಬಲೆ. ಲೈನ್ ಒಂಥರ ಫಸ್ಟ್ ತಿಕ್ಕೋಡು ನಡ ಕೂಡ್ಲೆ ಬಲೆ. ಐನೊಂಜಿ ಮಲ್ತು ಬೇಗ ಮುಗಿಪುಗ ಬಾಕಿದ ಗೊಬ್ಬುಗೆ ಜಿಂದ ಅಡ್ಡ ನಮಕ್ ಅಶ್ವತ್ ಗುರ್ತದಾಗ್ಲಾಗಲ್ಲ ಗುರ್ತದಾಗ್ಲ ಅದು ಗುರ್ತದಾಗ್ಲ ಅದಕ್ಕೆ. ಹಲೋ ಸತೀಶಣ್ಣ, ಓ ಸಂದೀಪ್ ಅನ್ಪಿನ ಕುಲಬತ್ತದು ಪನ್ನೋಲಿ ಅಂದ್ರೆ ನಮ್ಮ ಸನ್ಮಾನ ಕಾರ್ಯಕ್ರಮ ತುಂಬೊಂಜಿ ಅವಕಾಶ ಕೊರ್ಕ ಪಾರ್ದನ ಪನ್ನೋನಗಳಿಗೆ ಅವಕಾಶ ಉಂಡು. ವೇದಿಕೆ ಬತ್ತನಿಗೆಲ್ಲ ಆ ಮಧುರ ಕಂಠಡೆ ತುಳುನಾಡದ ಸಂಸ್ಕೃತಿಡೆ ಬಾರಿ ಪಿರಾಕಡೆ ಒರಿತೊಂದು ಬತ್ತು ನಂಚಿನ ಬುಲೆಚ್ಚಿಲ್ಲ ಆಯ್ನಂಚಿನ ಆ ಪಾರ್ದನ ಪನ್ನೋಡು ಪನ್ಪನಂಚಿನ ವಿನಂತಿ ಸಂಪತ್ತೇರೆ ಪಲ್ಲೆನ ಅವು ಪಾರ್ದನ ಪಾಡ್ದನತ್ ಪಂಡ ಬಲ್ತಾನ ಪಾಡ್ದನತ್ ಪಾಡ್ದನತ್ ಪಾಡ್ದನ ಹಾ ಹಾ ಯಾನ್ ಅವೇ ಅಂದಾಜಿ ಮಲ್ತೀನಿ ಬಾಯ್ದೆ ಫೋಡ್ ಎನ್ನಾಗಿ ಇರ್ಪುದರ್ಲೆ ತಾಂಡ್ ಹಾ ಕಂಡ ಹದಾಪುಣಂಚಿನ ಪೊರ್ತುಡು ಆ ಸಂಧಿದ ಸ್ವರ ನಮಕ್ಕೇನೊಂದಿತ್ತು. ಕಾಲ ಬೊಲ್ಲನೆ ಉರಬಡುತ್ತ ಪೆಟ್ಟೆಡೆ ಒರ್ವರ ಇರುವರ ದಪ್ಪು ಆಯ್ನಡ್ದು ಬೊಕ್ಕ ನೇಜಿ ನಡುಮುಣಂಚಿನ ಪೊರ್ತುಡು ಆ ಪಾರ್ದನದ ಸ್ವರ ನಮಕ್ಕೇನೊಂದಿತ್ತ ಸಂಧಿದ ಸ್ವರಕ್ಕೇನೊಂದಿತ್ತ. ಇನಿ ಮಾತ ಅವು ಮದತು ಪೋಬುಣಂಚಿನ ಸನ್ನಿವೇಶಲ ಸೃಷ್ಟಿ ಆತ ಅಂದ್ ಹಾಕೇರಿ ಮಣಿಪುರ ಪಂಡ್ರೆಜ್ಜಿ ಅನ್ನತ್ತ ಏಕ್ ಮಾರ್ ದೋತು ಕೂಡ ಹಾಕಿ ಪಂಡ್ರೆಜ್ಜಿ ಯಾನು ಎನ್ನೆ ಪೋಡಿಗೆ ಎದುಡಿ ಅನು ಲತ್ತೆ ಅಂಚ ಐಕರಪ್ಪ ಬನ್ಯಾನ ಹಾಕೇರಿಂದು ಇತ್ತೆ ಮೊಗಲು ಸ್ವಯಂ ಸೇವಕರ್ನಾಗ್ಲಿ ಈತೆ ಜನನ ಎಕಡನ್ನ ಆಂಜೋಕ್ಲ ಆತ ರಾಶಿ ಬೋರ್ದು ಪತ್ತೊಂದಿತ್ತೀರಿ ಪೊಂಜಾಣೋಕ್ಲಿ ಇಜ್ಜರ ಮೊಗಲವ್ಲ ಆಯಾ ತತ್ತದ ಅಂಚಿಂಚಿ ಪೋಯಡ್ನಂಡ ಮೊಗಲಿನ ಪತಿದೀಪನಾಗ್ಲಿ ಏರ್ ಒಲ್ಲೆರು ಒಲ್ಲೆರು ಬರುವೇರು ತುಕ ಅತ್ಯಂತ ಬುದ್ಧಿವಂತನ ಜಿಲ್ಲೆಗೆ ನಮನ ಅಂದಿಗೆ ಉಡುಪಿ ಅತಿ ಉಡುಪಿ ದಕ್ಷಿಣ ಕನ್ನಡ ತುಳುನಾಡದ ಜಿಲ್ಲೆ ತುಳುನಾಡದ ಜಿಲ್ಲೆಲ್ವಾ ಎಂಚ ತೋಜುಡ ಡೈರೆಕ್ಷನ್ ಕೊರ್ರಜ್ಜಿ ಏರ್ ನಿಗ್ಲೆಗೆ ಪೂರ ಯಾವ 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 ಉಂತಲಿ ಓಟಿ ಎದುರು ಹೋಯ್ಬಿಟ್ಟು ಕುಂತ ಅವಳು ವಾಲಿಬಾಲ್ ನೆಕ್ಸ್ಟ್ ಬಂದ ಕಾರ್ಯ ಕೊರಿಯಾರನ್ನ ಲೆತ್ತರೆ ಒಲ ತಂಡಲ್ ವರ ಕುಡರ ಪುದರ್ ಬಲ್ನೆ ತಂಡಲ್ ಕಂಡಡಿತ್ತನಂದ ಕೈದೇರ್ಪಾಡಡಿಗೆ 16ನೇ ಮ್ಯಾಚ್ಗೆ ಫ್ರೆಂಡ್ಸ್ ಹೌದಾಲ್ ಎ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ ಅನ್ನ ನಿಗಲಿ ತಯಾರವಡು. ಫ್ರೆಂಡ್ಸ್ ಹೌದಾಲ್ ಎ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ 16ನೇ ಮ್ಯಾಚ್ಗೆ ತಯಾರವಡು. 13ನೇ ಮ್ಯಾಚ್ಗೆ ಐತೆ ಬೆರಿತ ಮ್ಯಾಚ್ಗೆ ಫ್ರೆಂಡ್ಸ್ ಹೌದಾಲ್ ಬೊಕ್ಕ ಟೀಮ್ ಕೊನಾಜೆಸಿ ಜೋಕುಲ ನಿಧಿ ದಿಕ್ಕಿಜ ಸಂಪತ್ತೇರೆ ಹಲೋ ಪಲ್ಲೆ ಸಂಪತ್ತೇರೆ ಪಲ್ಲೆನಾ ಬಸ್ ಬುಡ್ ಮಣಂಚನ ಪಡ್ತರು ಬಸ್ ಚಲಾವಣೆ ಮಲ್ಪುನಾಗ ಡ್ರೈವರ್ ಮಾತ ಮೊಬೈಲ್ ಪಾತಿರ ಬಲ್ಲಿ ಅಂದ್ ಬಸ್ ಹತ್ತಿನ ಒವೇ ಒಂಜಿ ಗಾಡಿ ಬುಡ್ನಾಗ ನಮ್ಮ ಮೊಬೈಲ್ ಜಂಗಮವಾಣಿ ಬಳಕೆ ಮಲ್ಪರ ಬಲ್ಲಿ ಅಪಘಾತ ಆಪುಡು ಅಂದ್ ಮೊಬೈಲ್ ಬಳಕೆ ಮಲ್ತದ ನಮ್ಮ ಪಾಯಂದಂಡ ಅಂದಂದ್ ಐಟ್ಲ ಬಸ್ ಚಲಾವಣೆ ಮಲ್ಪುನಾಗ ಏರ್ಲ ಮೊಬೈಲ್ ಪಾತಿರ ಬಲ್ಲಿ ದಯಬಂಡ ಐಟಿ ಆತ ಪ್ಯಾಸೆಂಜರ್ ನಗ್ಲಿಪ್ಪೀರ್ ಅಂದ್ ಆತ ಜನ ಪ್ರಯಾಣಿಕರ ನಗ್ಲಿಪ್ಪೀರ್ ಪುಡಾವಡು ಅಂದ್ ಪುಡಾದಜಿ ಓ ಪುಡದಜ ಮೊಬೈಲ್ ಪುಡವಣ ಆಗಿನಿ ಮಾತ್ರ ಕರ ಪುಡವಣ ಯಾನ್ ಮೊಬೈಲ್ ಪುಡಂದಿನಿ ಅತ್ತೆ ಮೊಬೈಲ್ ಬಳಕೆ ಮಲ್ಪರ ಬಲ್ಲಿಗೆ ಅಣ್ಣ ಚೂರು ಒಂದು ನಿಮಿಷ
ಓಕೆ, ಊರಿನ ಹಿರಿಯವರ ಹಾಗೆ ಮಾರ್ಗದರ್ಶಕರಾಗಿರುವಂತಹ ಜಗತ್ಪಾಲ್ ಜೈನವರು ನಮ್ಮೊಂದಿಗೆ ಈ ಕಾರ್ಯಕ್ರಮದಲ್ಲಿದ್ದಾರೆ. ಇವರು ಕೂಡ ಈ ಕಾರ್ಯಕ್ರಮಕ್ಕೆ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸಿದ್ದೇವೆ. ನೆರೆದಿನ ಎಲ್ಲರೂ ಒಮ್ಮೆ ಜೋರಾದ ಕೈ ಚಪ್ಪಾಳೆಯನ್ನು ಕೊಟ್ಟು ಇವರನ್ನು ಸ್ವಾಗತಿಸಬೇಕಾಗಿ ತಮ್ಮೆಲ್ಲರ ಪರವಾಗಿ ಕೇಳಿಕೊಳ್ತಿದ್ದೇನೆ. ಹಾಗೆ ಇವರಿಗೆ ಸಂತೋಷ್ ಶೆಟ್ಟಿ ಅವರು ಹೂ ಹಾಗೂ ಪುಷ್ಪವನ್ನು ನೀಡಿ ಕಾರ್ಯಕ್ರಮಕ್ಕೆ ಆಧಾರದ ಸ್ವಾಗತವನ್ನು ಕೋರಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಿದ್ದೇನೆ. ನನ್ನ ಪಲ್ಲೆ ದುಂಬತ್ತ ಮೊಬೈಲ್ ಬಳಕೆ ಮಲ್ಪರ ಬಲ್ಲಿಂದ ಪನ್ಪ ದಯಬಂಡ ಐಟ್ ಆತ ಜನ ಪ್ರಯಾಣಿಕರನಾಗಲಿ ಇಪ್ಪುಯಿರಿ ಡ್ರೈವರ್ ಮೊಬೈಲ್ ಬಳಕೆ ಮಲ್ಪರ ಬಲ್ಲಿ ಹಾ ಐತ ಕಂಡಕ್ಟರ್ ಇರುಳ್ಳಿರ ಅಂದು 6 ಮೊಬೈಲ್ ಪಾತಿರೊಳ್ಳಿ ಹಾ 6 ಪ್ಯಾಸೆಂಜರ್ ನಗ್ಲಿಗೆ ಒರಿಯರಿಗೆ ಟಿಕೆಟ್ ಪಡ್ತದು ಕೊರ್ಬುನು ಹಾ ಒಲ್ಲ ಮೀನೆ ಡ್ರೈವರ್ ಮೊಬೈಲ್ ಬಳಕೆ ಮಲ್ತಿರಂದ ದುಡ್ಡುದ ಅಂತೆ ಒರೆ ಮಾತ್ರ ಒರನೆ ಟಿಕೆಟ್ ಒರ್ಲೆಕ್ಕ ಆಬುಜೋ ಅವಂದು ಮಿತ್ತಿ ಟಿಕೆಟ್ ಒರ್ಪೇರಾರು ಹಾ ಐಕೆ ಚಲಾವಣೆ ಮಲ್ಪನಾಗ ಮೊಬೈಲ್ ಬಳಕೆ ಮಲ್ಪರ ಬಲ್ಲಿ ಬೈಕ್ ಹಿಡ್ಪೋನಾಗ ಹೆಲ್ಮೆಟ್ ಬಳಕೆ ಮಲ್ಪೋಡು ಅವಂದು ಅಂಚೆನೆ ಓ ಇನಿತಿ ಒಂಜಿ ಲೇಸಡು ಊರಿನ ಊರ್ದ ಹಿರಿಯರ ಅಂಚೆನೆ ಮಾರ್ಗದರ್ಶನ ನೆಚ್ಚಿನ ಕೃಷ್ಣಪ್ಪ ಕೋಟೆಯನ್ನು ಮೇರೆಲ್ಲ ಮಡಿಗೆ ಬತ್ತ ಸೇರಿದೇರು ಮೆರೆಗಲ ಒಂಜಿ ಕಾರ್ಯಕ್ರಮ ಮೋಖಿಡ್ ಎತ್ಕೊಂಡು ಮೇರೆಗೆ ಸಂತೋಷ್ ಶೆಟ್ಟಿ ಮೇರೆ ಶಾಲು ಬಕ್ಕ ಪುಷ್ಪನ ಕೊರದು ಕಾರ್ಯಕ್ರಮಕ್ಕೆ ಸ್ವಾಗತನ ಬಯಸೋಡು ಬಂದಕ್ಕೆ ಏನಂದಿಲ್ಲ. ಅಣ್ಣ ಜಾಗ್ರತೆ ಎದುಡಿತ್ತನಗ್ಲಿ ಮಾತ್ರ ಜಾಗ್ರತೆ ಅತಿ ಈರ ಅಂಚಮೀನು ಹಾಕಂಡ ಕರ ದಾರಿಯು ನೋಡೆಗವು ಐಕೆ ಬೇನೆ ಆಪುಂಡ ಒಂತ ಬಲೋಟ ಹಾಕಲಿ ಈರು ಉಮ್ಮಿಲಿ ಕರಿಲೆಕ್ಕ ಆಪುಂಡ ಹಾಕಿ ಬೆಟ್ಟಿಗೆ ಎಳಿ ಸೈಯೋಡು ಅಂಚನೆ ಬೆಟ್ಟೋಡು ಹಲೋ ಓ ಲೈನ್ ಮಲ್ಲೊಂಡು ಪುಡಪುನ ತೋಜ್ಜೆ ಲೈನ್ ಮಲ್ಲೊಂದು ಕಡೆ ಮುಟ್ಟ ಬರಾಡ್ರಿ ನಡು ತಗ್ಲು ಮೀನು ಬುಡಾತಿರ್ ನನ್ನ ಪಿರದಾಗ್ಲಿಕ್ಕೆ ಅವಕಾಶ ಇದ್ದಂತಿಲ್ಲ ಕಾಬುಜ ಅವಂದು ಪಿರ ಬೋಯರ್ನಂಡು ಅಂಚಿ ತಿರ್ಗಾದ ಬಿಡ್ಲೆ ಅಂತೆ ಆಮೇಲೆ ಕಂಡದ ಭಾಗ ಅತ್ತ ಐಕೆ ಏಕಾಡ್ ತೂಕ ಬನ್ಪಿನಿ ಬೇಗ ಬಲೆ ಎಂದು ಒಂದು ಇಂಚ ಬನ್ನಾಗಿತ್ತೆ ಮೊದಲು ಬಂದವರಿಗೆ ಮೊದಲ ಆದ್ಯತೆ ಸುರುತ್ತೆ ಪುಡತ್ತೆಂದಂಡ ಹಾಗೆ ನಮ್ಮ ಹಾಗೆ ಐಕೆ ಲೆಪ್ಪು ಕೊರ್ನಾಗ ನಮ್ಮ ತಯಾರಾದ ಬರೋಡಿ ತಡ ಮಲ್ತದ ಬತ್ತಂದಂಡ ಅವಕಾಶ ಕಳೆಯವನುವ ಮೇರೊಂದು ಅಂದಾಜುಂಡಪ್ಪ ನಿನ್ನೊಂಜಿ ಮಂಡೆ ಸರ್ಬತ್ತಾತು ನಿಕ್ಕೊಂಜಿ ಎತ್ತು ಸಾರಿ ಪನ್ಪುನು ಮಾರೆ ಕೈತಾಲ ಬರೋಚಿನ್ ಮಂಡಲ ಕೂಡ ಕೈತಾಲ ಬರ್ಪಾತ ಪುಡ್ಡದಿನ ಸ್ಟೈಲ್ ತುಲಿ ಜಿಂಜದಿನ ಪಿದೇವರಡೊಂದೇ ಹೊಟ್ಟೆ ಎಲ್ಲ ಕೊಂಡವು ಅವು ಆಂಡದೆ ತೀರ್ಪುಗಾರರು ಪುದರ್ಗೊರ್ಲೆ ಇತ್ತಿನಾಗ್ಲಿಗೆ ನಿರಾಶೆ ಜನ ಕುಡೊಂಜಿ ಕಟ್ಟಲಿ ಏರು ಪುಡಪ್ಪ ಇರ್ತೂಕ ಆರು ಪುಡತ್ತು ಜರ್ದಂಡ ಬೊಕ್ಕದಕ್ಲೆ ಅವಕಾಶ ಐನ ಪುಡಪ್ಲೆ ಐನ ಪುಡಪ್ಲೆ ಐನ ಪುಡತ್ತಿರ್ದಂಡ ರಡ್ಡು ಜನಕ್ಕೆ ಕೂಡ ಉಂತದ್ದು ಪುಡಪ್ಪ ಅವ್ರು ಒಂಜೆ ತೆಪ್ಪುನು ಐನೋಡೆ ಪುಡಪುನು ಅವೇನ್ ಅವೇನಾ ಅವು ಈರ್ನ ಭಾಷೆಗಳು ಎಂಕ್ಲ ಭಾಷೆಗಳ ವ್ಯತ್ಯಾಸ ಒಂತೆ ವ್ಯತ್ಯಾಸ ಆ ಎರಡು ಈ ಏರೆ ಬನ್ನಾಗ ಮೂಲಕ ಮ್ಯಾಚ್ ಮುಗಿಂಡ ಹಲೋ ಅಣಗೇರು ವಿನ್ನರ್ ಯಾರಣ್ಣ ನೆಕ್ಸ್ಟ್ ಮ್ಯಾಚ್ ತಗಲಿ ಬಲೆ ಫ್ರೆಂಡ್ಸ್ ಹೌದಲ್ಲಿಯೇ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ. ಹಲೋ ಈ ಪಂದ್ಯಾಟ ಕೊಣಜಕ್ಕಲ್ಲು ಫ್ರೆಂಡ್ಸ್ ಬಿ ವಿಜಯ್ ಆತಂಡು ಪದರಾಡನೆ ಪಂದ್ಯಾಟ ದಕ್ಕಲು ಬರೋಡು ಸರಿ ಲೆತ್ತತೆ ಫ್ರೆಂಡ್ಸ್ ಹೌದಲ್ ಇಜ್ಜ ಏ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ ಬಿ ಹಣ ಬತ್ತಾರ ಫ್ರೆಂಡ್ಸ್ ಹೌದಲ್ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬಲೆ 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 ನಿಗಿಲ್ಲ ಜೋಕಲಾಟಿಗೆ ಬಂಡ ಆ ಜೋಕುಲು ಕೈತಲ್ಲ ನನ್ನ ಪ್ರಾಯ ತಿನ್ನಕ್ಲಿಲ್ಲ ಮರಲಾತಿ ವಾ ಮರಲಿಂದು ಐ ನನ್ನ ಅಡೆಗೆ ದಿಡ್ತೊಂದು ಬೋದು ಅವ್ಳು ಜಲಸಮ್ಮನ ಮಲ್ಪಲಿ ಅತಿ ತೋಡುಂಡ ಬರಿಟೋಲ್ಪಲ
ಎತ್ತು ನನ್ನ ಮುರ್ಕಾದೆ ಪುಲ 2 ಸರ್ತಿ ತೋಡು ಯಾವಂದ ಈಗ ಸುದೇನೆ ಬೋಡಾವ್ ತೋಡು ಎಲ್ಲಿ ಯಾವ ಹಲೋ 1 ರಿಂದ 5 ಲಿಂಬು ಚಮಚ ಓಟಾಗ ತೀರ್ಪುಗಾರ ರೆಡಿಲೇರು 1 ರಿಂದ 5ನೇ ತರಗತಿದ ಜೋಕುಲು ಲಿಂಬು ಚಮಚಗ ಅಡೆಬಲ್ ಪಡಿತೇನ್ರ 5 ನಿಮಿಷ ಟೈಮ್ ಪೊಂಡು ಜೋಕ್ಲೆಗಳುಂಡ ಆನ್ ಜೋಕ್ಲೆಗಳು 2 ಜನಕ್കളുಂಡ 1 ರಿಂದ 5ನೇ ತರಗತಿಯವರೆಗಿನ ಮಕ್ಕಳು ಸತೀಶಣ್ಣ ವಾಲಿಬಾಲ್ ದೊಂಜಿಲೆತ್ತ ಬಲ್ಲೆ ಕಡೆಗೆ ಹೋಗ್ಬೇಕು ನೀವು ವಾಲಿಬಾಲ್ ಎತ್ತತೆ ಬತ್ತಿದ್ದೀರಾ ಬೈಜೇರ್ ಕೂಡ ಲಾಸ್ಟ್ ಕಾಲ್ ಸೆಕೆಂಡ್ ರೌಂಡ್ ದ ಮ್ಯಾಚ್ ಚಾಲಾತ ನಿಖಿಲ್ ಬಲೆ ಜೋಕುಲು ಕೂಡ್ಲೆ ಬಲೆ ಫ್ರೆಂಡ್ಸ್ ಹೌದಲ್ಲಿ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ ಒಂಜಿ ನಡೆದ ಏನೇ ಮುಟ್ಟದ ಜೋಕುಲು ಕೂಡ್ಲೆ ತರಕ್ಕೆ ಫ್ರೆಂಡ್ಸ್ ಹೌದಲ್ಲಿ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ ಬತ್ತಿದ್ದೀರಾ ಅಣ್ಣ ಫಸ್ಟ್ ರೌಂಡ್ ದ ಮ್ಯಾಚ್ ಮುಗಿ ಕೊಡ್ಲಿ ಸೆಕೆಂಡ್ ರೌಂಡ್ ದ ಮ್ಯಾಚ್ ತಗಲಿ ತಯಾರಾದಿಪ್ಪು ನಿಗ್ಲಿಗೆ ಒಂಜಿ ಮ್ಯಾಚ್ ಆದಿಪ್ಪು ಬೊಕ್ಕ ನಿಗ್ಲಿ ಎಪ್ಪುನ ದಯ ಬರುಜಾರ್ ಹಲೋ ಸತೀಶರೇ ಓಬೋ ಅಂಚನೆ ಈ ಜೋಕುಲ್ನ ಸ್ಪರ್ಧೆ ಮುಗಿ ಬೇರೆಕ್ ಪುರುಷರ 3 ಕಾಲಿನ ಓಟ ಬಾಕಿ ಉಂಟು ನಾವು ಅವೊಂಜಿ ಐಕೆ ಪುರುಷ ಅವಳು ಬತ್ತನಾಗ್ಲಿ ಏರ್ ಬನ್ನಿ 12ನೇ ಮ್ಯಾಚ್ ಫ್ರೆಂಡ್ಸ್ ಹೌದಲ್ಲಿ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ ಕಂಚರ್ಲಗುಡ್ಡೆ ಚೈತನ್ಯ ಫ್ರೆಂಡ್ಸ್ ತಗಲು ಬೈದೇರೆ ಎದುರು ಅಣ್ಣ ಫ್ರೆಂಡ್ಸ್ ಹೌದಲ್ದಕಲಣ್ಣ ಆಗಲೇ ಫಸ್ಟ್ ರೌಂಡ್ ದ ಮ್ಯಾಚ್ ಆತನ ತನ್ನ ಫ್ರೆಂಡ್ಸ್ ಹೌದಾಲ್ ಉಲ್ಲರ ಬಲೆ ಅಲ್ಬಕ್ಕ ನಿಗಿಲ್ ದಾದ ಪಿದೆ ಉಲೆ ಬಲೆ ಸತೀಶರೇ ಓಬೋ ಈ ಪಂದ್ಯಾಟಕ್ಕೆ ತಯಾರುಳ್ಳೇರು ಎತ್ತ ಬೆರಿತ ಪಂದ್ಯಾಟಕ್ಕೂ ಕೂಡ್ಲೆ ತಯಾರಾದ ಬರಡು ಏರಂದ್ರೆ ಎತ್ತು ಬಲ್ಲೆ ನೆಕ್ಸ್ಟ್ ಮ್ಯಾಚಿಗೆ ಫ್ರೆಂಡ್ಸ್ ಹೌದಲ್ಲಿ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ತಾ ಒಂದುಂಡತೆ ನೆತ್ತ ಬೆರಿಕೆ ಫ್ರೆಂಡ್ಸ್ ಹೌದಲ್ಲಿ ಬಿ ಟೀಮ್ ಕೊನಾಜೆ ಸಿ ಹಲೋ ಆ ಮ್ಯಾಚ್ ಆಗಿ ಕೊಟ್ಲೆ ಅವರ ಉಂತ ಒಡವೆ ಆಗಲಿ ರೆಫ್ರಿ ನಗಲ ವನಸ ಮಲ್ತ ಬರಡೆ ಮೊಲೊಂದು ಏರ್ಲೆಗ್ ಸನ್ಮಾನ ಕಾರ್ಯಕ್ರಮ ಅವರುಂಡು ವೇದಿಕೆದ ಮುಂಭಾಗಡೆ ಹಲೋ ಒಂಜಿ ವಿಶೇಷ ದಾದ ಅಂದಕ್ಕೆಂಡ ಇನಿ ಸಾಧನೆ ಮಲ್ತು ನಂಚಿನ ಮನುಕುಲಕ್ಕೆ ಸನ್ಮಾನ ಮಲ್ಪು ನಂಚಿನ ಕಾರ್ಯಕ್ರಮ ಅವೇತು ಕಡ್ಡಿಟ್ಟು ನಡಪುಂಡು ಅಂದು ಇನಿ ಕೆಸರದ ಗುಬ್ಬ ಆದಿಪ್ಪು ಇನ್ನಿತರ ಕಂಬಳ ಕ್ಷೇತ್ರದ ಆದಿಪ್ಪು ಕಂಬಳ ಕ್ಷೇತ್ರದ ಸಾಧನೆ ಮಲ್ದು ನಂಚಿನ ಇರ್ಲಿಗೆ ಸನ್ಮಾನ ಕಾರ್ಯಕ್ರಮ ನಡಪು ನಂಚಿನ ಅಪರೂಪದ ಕ್ಷಣಕುಲ್ ಮಾತ ಅವೇತು ಕಡ್ಡಿಟ್ಟು ನಡತು ಬರ್ಬುಂಡು ಅಂಚ ಪಡುಬೊಕ್ಕ ಮೂಡು ಕೊನಾಂಜದ ಈ ಭಾಗಡ್ಲೆ ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪನೈತ ಜೊತೆಟ್ಟಿ ಕಂಬಳ ಕ್ಷೇತ್ರಡೆ ಇನಿ ಈ ಊರ್ದಪ್ಪುದನ್ನು ಆರಾಧಿಸಾಯಿ ನಂಚಿನ ಆ ಎರುತ್ತ ಯಜಮಾನರ ನಗಲಿ ನಿಂತಿದ್ದು ಆಯ ಎರ್ಲೆಗೆ ಸನ್ಮಾನ ಮಲ್ಪುನಂಚಿನ ಕಾರ್ಯಕ್ರಮ ಎರುತ್ತ ದನಿಕಲ ಜೊತೆಟ ಆ ಎರ್ಲೆಗಳ ಸನ್ಮಾನ ಮಲ್ಪುನಂಚಿನ ಕಾರ್ಯಕ್ರಮ ಇನಿ ನಡಪರಬುಂಡು ಅಂಚ ಮಾತ ಬಂದುಲ್ಲ ನೆಕ್ಕ ಸಾಕ್ಷಿ ಆವಡು ಪಂಪುನಂಚಿನ ವಿನಂತಿನ ಮಲ್ತಂದುಲ್ಲೆ ಕಂಬಳ ಅನ್ಪಂಡ ಇನಿ ಜಗಜ್ಜಾಯಿರಾಯ ನಂಚಿನ ಒಂಜಿ ಕ್ರೀಡೆ ಯಾವ್ದುಂಡು ಜನಮಾನಸುಡು ಅವಿಯತು ಜನಕುಲು ಖುಷಿ ಪಡೆದು ನೆಮ್ಮದಿ ಪಡೆದು ತೂದು ಇನಿ ಸಂಭ್ರಮಿಸಾವ ನಂಚಿನ ಒಂಜಿ ಕ್ರೀಡೆ ಯಾದಿಪ್ಪು ನಾವು ಕಂಬಳ ಆ ಕಂಬಳದ ಕ್ಷೇತ್ರದ ಸಾಧನೆ ಮಲ್ದು ನಂಚಿನ ಇರ್ಲಿಗೆ ಇನ್ನಿತ ದಿನ ಸನ್ಮಾನ ಕಾರ್ಯಕ್ರಮ ನನ್ನ ಕೆಲವೇ ಪೊರ್ತು ನಡಪರಬುಂಡು ಈ ವಾಲಿಬಾಲ್ ಸ್ಪರ್ಧೆ ಮುಗಿ ಕೂಡ್ಲೆ ಇತ್ತ ನಡಪು ನಂಚಿನ ವಾಲಿಬಾಲ್ ಪಂತ ಮುಗಿ ಕೂಡ್ಲೆ ವೇದಿಕೆದ ಮುಂಭಾಗಡೆ ಆ ಸನ್ಮಾನ ಕಾರ್ಯಕ್ರಮ ನಡಪುಂಡು ಅಂಚ ದಿಪ್ಪನಾಗ ಎರ್ಲೆನ್ ತಯಾರು ಮಲ್ತ ನಿಗಲಿ ಬರೋಡು ಪನ್ಬು ನಂಚಿನ ವಿನಂತಿನ ಮಲ್ತಂದು ಕ್ಯಾಮರಾದಾರ್ ಬತ್ತೀರ್ ಏರಿ ಫೋಟೋಗ್ರಾಫರ್ ಆರ್ ಕ್ಯಾಮರಾದಾರ್ ಇರ್ಲಿರಿ ಏರ್ನ ಒರಿಟು ಬರೀಟೋರಿ ಪಾಪ ಯಾಕಡೆ ಉನಸ ಬದಿ ತೆರದಾನ ಏರ್ಲ ಐತಿಜೇರಿ ಅಲ್ಪ ಅಣ್ಣ ಸ್ಲ್ಯಾಪ್ ಮಿತ್ತಿರಿ ಇತ್ತನ ಕ್ಯಾಮರಾಮ್ಯಾನ್ ಆರು ಐಕೋರಂದಲ್ಲ ಇರುತ್ತಾ ವಾಲಿಬಾಲ್ ದೈಕ ಇರ್ನತ ಆರ್ನ ಡೈರೆಕ್ಷನ್ ವೈಕೊಂಡು ವಾಲಿಬಾಲ್ ದೈಕ
ವಾಲಿಬಾಲ್ಗ ಎಸ್. ಎಸ್ ರೆಡಿ. ಅಣ್ಣ ಲಿಂಬು ಚಮಚನ ಆಯ್ತಾ ಸ್ವಯಂ ಸೇವಕರನಗಳನ್ನ ಲಿಂಬು ಚಮಚ ಸ್ಪರ್ಧೆ ಅಲ್ಪ ಜೋಕಲ್ನ ಲಿಂಬು ಚಮಚ ಸ್ಪರ್ಧೆ ಪ್ರಾರಂಭ ಆತೀನಿ ಅಂಚ ಆಯ್ತಾ ಎಂಡಿಂಗ್ ಪಾಯಿಂಟ್ ಉತ್ತನಾಗ್ಲಿ ಸಾತ್ವಿಕ್ ಪವನ್ ಸುಜಿತ್ ನಿಗ್ಲ ಅಡಿಬೋಲೆನ ಅವಳು ಪ್ರಥಮ ದ್ವಿತೀಯ ತೃತೀಯ ಜನನ ಆಯ್ಕೆ ಮಲ್ಪರುಂಡು ಅಲ್ಪ ಉಂತುಲಿ ಪ್ರಮೋದ್ ಅಡಿಬೋಲೆನ ಲಿಂಬು ಚಮಚ ಸ್ಪರ್ಧೆ ಜೋಕಲ್ನ ವಿಭಾಗದ ಸ್ಪರ್ಧೆ ಪ್ರಾರಂಭ ಆಗ್ಬಿಡು. ಟೀಮ್ ಕೊಣ ಸಿ ಆಯ್ತಾ ವಿನ್ನರ್ ಮಾತ ಕಂಡೋಡಿಪ್ಪುನಾಗಲ್ಲ ಒಂಜಿ ವಿನಂತಿನ ಮಲ್ತೊಂದುಲ್ಲ ಏರ್ಲ ಪುಣ್ಣಿಟ್ಟು ಉಂತೊಡ್ಚಿ ಪುಣ್ಣಿಟ್ಟು ಕುಲ್ಲೊಡ್ಚಿ ದಯದಿದ್ದು ಆ ಪುಣ್ಣಿ ಕಡ್ಡಿಯಿಂದ ಆಯ್ತಾ ನೀರು ತಿರ್ತು ಬೋಬುಡು ನಮಗ್ ಗೊಬ್ಬರಲ ತೊಂದರೆ ಆಬುಡು ಬೊಕ್ಕ ನೆಟ್ ಸಾಗುವಳಿ ಮಲ್ಪುನ ಅಂಚನಕ ಕಾರ್ಯಕ್ರಮ ನಡಪರೋಣ ಅಂಚಾದಿಪ್ಪುನ ಅಗ್ಲೆಗ್ಲ ಈ ವಾರಸ್ತಾರನಗ್ಲೆಗ್ಲ ಒಬ್ಬೇ ರೀತಿದು ತೊಂದರೆ ಅವರ ಬಲ್ಲಿ ಐಕ ಬೋಡದ್ನಿಗೆಲ್ಲ ವಿನಂತಿ ಆ ಪುಣ್ಣಿಟ್ಟಿತ್ತನಗ್ಲಿ ತಿರ್ತು ಕಂಡೋಗ ಜಪ್ಪುಲಿ ದಯದೀದ ಪುನಿಟಿ ಏರ್ಪುರ ಗುಲ್ದಾರ ದಯದೀದ ಪುಣ್ಯಪುರದ ತಿರ್ತು ಕಂಡಗ ಜಪ್ಪುಗ ಜೊತೆ ನಿಖಿಲ ಒಂಜಿ ವಿನಂತಿ ನಿಖಿಲೆ ಬಳಕೆ ಮಲ್ತನಂಚನ ನಿಖಿಲೆ ತಿನ್ನಿ ತಿನ್ನಸ ಮಲ್ತ ಏನಿಡ್ದು ಬೊಕ್ಕ ನಿಖಿಲ ಕೈಟೆ ಉವ್ವಂಡಲ ತ್ಯಾಜ್ಯ ವಸ್ತುಲು ಇತ್ತಂದಂಡ ಪ್ಲಾಸ್ಟಿಕ್ ತ ವಸ್ತುಲು ಇತ್ತಂದಂಡ ಅವೇನೆ ಒಂಜೇ ಕಡ್ಡೆಟ್ಟು ಪಾಡು ಅಲ್ಪ ಸ್ವಚ್ಛ ಭಾರತ ಆಂದೋಲನದ ಅಡಿಟಿ ಇನಿ ಮೈ ಮನಸ್ಸು ನೆಂಚ ನಮ್ಮ ಸ್ವಚ್ಛತೆ ದೀಪನ ಈ ಭೂಮಿಲಿ ಅಂಚನೆ ಸ್ವಚ್ಛತೆ ದೀವೋಡು ಪನ್ಪುನಂಚನ ಅಂಗಲ್ ಹಾಪುಡು ಅಲ್ಪ ಬಕೆಟದ ವ್ಯವಸ್ಥೆ ಮಲ್ದಿರಿ ಐಕೆ ಕೊಣತ ನಿಖಿಲ ಆ ಪ್ಲಾಸ್ಟಿಕ್ ದ ವಸ್ತುನು ಕೊಣತ ಪಾಡು ಪನ್ಪುನಂಚನ ವಿನಂತಿ ಮಲ್ತೊಂದು. ಹಲೋ ಓ ವಾಲಿಬಾಲ್ ನೆಕ್ಸ್ಟ್ ತಂಡದ ಕಾರ್ಯಕೊರಿಯರಿ ಲೆತ್ತೆ ಕುಡೋರಲ್ಲ ತತುಲೆ ಕಂಡಡಿತ್ತಿರ್ನಾಂಡ ರೆಡ್ ಕೈಲ ಮಿತ್ತಿದ್ದು ಉಲ್ಲ ಅಂದು ಸೂಚನೆ ಕೋರಣ್ಣ ಫ್ರೆಂಡ್ಸ್ ಹೌದಾಲ್ ಬಿ ಉಲ್ಲರಣ್ಣ ಫ್ರೆಂಡ್ಸ್ ಹೌದಾಲ್ ಬಿ ಇತ್ತರ್ನಾಂಡ ಕೈದಿರ್ತದ ಸೂಚನೆ ಕೊರ್ಲಿ ಸರಿ ಒರಿದಿರ್ತೀರಿ ನನ್ನದಾಗ್ಲಿ ಒಲ್ಲೇರು ಫ್ರೆಂಡ್ಸ್ ಹೌದಾಲ್ ಬಿ ತಗುಲಿತ್ತಿರ್ನಾಂಡ ಕೈದಿರ್ಪುಲಿವರ ಉಲ್ಲಿರ್ಗ ಟೀಮ್ ಕೊನಾಜೆಸಿ ಟೀಮ್ ಕೊನಾಜೆಸಿ ಉಲ್ಲರ ಉಲ್ಲಿರಲಿ ರಡ್ಡು ದಂಡದಾಗಲ್ಲ ಉಲ್ಲಿರಣ್ಣ ರಡ್ಡು ದಂಡದಾಗಲ್ಲ ರೆಡಿ ಆದ ಪುಲೆ ಕರ ಮಲ್ಲಮಾಲ್ ಪೊಡಾವ ಸದಿಜನ ಓ ಕರ ಮೀನಿ ಮಲ್ಲಮಾಲ್ ಪೊಡಾವ ತಿಕ್ಕುಜಿಗೆ ದಂಟೆಗ್ ಅಡೆಗೆ ಮಲ್ಲಮಲ್ಪ ರಾವ ಲೆಪ್ಪೊಡಾವ ಕುಂಬಾರ ದುಂಬುದ ಗಾದೆ ಒಂಜಿ ಸತ್ಯತೆ ಅರೆ ಅರೆಡ್ದಲ ಸಾಧ್ಯ ಜೈನ್ ಅವೇನ್ ಮಲ್ಪರ ಬೇತ ಮಲ್ತು ಕೊರುವೆ ಅಂದ ಅತಿ ದುಂಬುದ ಪಾತೆರ ಒಂಜಿ ಸತ್ಯತೆ ಗಾದೆ ದಾದೆನೆ ಬಲ್ಲೆ ಕುಂಬಾರನಿಗೆ ವರ್ಷ ದೊಣ್ಣೆಗೆ ನಿಮಿಷ ಆರ ಆತು ಭಂಗ ಬಾತ ಮಲ್ದಿನ ಚಿತಿ ಒಂಜಿ ಮಾಡಕೇನು ಒಂಜೇ ಗಲ್ಗಿಡ ಪುಡತ್ತ ಪಾಕೆರೆ ಕಡೆ ಒಂಜೇ ಗಲಿಗೆ ಜಾಯಿ ಪುಡತ್ತೇರ್ ಮೇಡ ಅಂತ ಬಿಡು ಪೂಜೆ ಪುಡ ಪೇರಿತ್ತೆ ಆಕಲ್ ಬೋಡೊಂದೇ ತಪ್ಪೈನಿ ಪುಡದ್ದು ಏರಿಚಿಂದ ಪುಡದ್ನ ತಲ್ಪ ಬರೀತಾಗ್ಲ ಮಂಡೆ ಬಿಡೋದು ಆಗ್ಲ ನಮ್ಮನೆ ಕೈ ತಾಲೂತೊಂದು ದಾದ ಮಲ್ಪುನಿ ಚೂರು ದೂರ ಅಂತಲೇ ನಿಮ್ಮ ಮಂಡೆಗಳಿಗೆ ನೀವೇ ಜವಾಬ್ದಾರರು ಎಂಚ ಹಾಳೆ ಎಲೆ ಓಟನ ಲಿಂಬ ಚಮಚನ ಒಲೆ ಕರ್ದ ಪಿರೋದ ಓ ರೆಡಿ ಆತಂಡಿ ಲಿಂಬು ಚಮಚ ಆ ಬಾಲ್ಯದ ಉಮೇದಿಗೆ ಮೆಚ್ಚೋಡು ಓ ಅಣ್ಣ ಅಲ್ಲಿ ಬಾಲ ಆತಿಲ್ಯ ಬಾಲ ಎಂಡಲ್ಲ ಆಗ್ಲ ಜೊತೆ ಬತ್ತದ ಸ್ಪರ್ಧೆಗೆ ಬತ್ತಿರತ್ತ ಅಂದ್ ಅವೇಕೆ ಮೆಚ್ಚೋಡು ಖಂಡಿತ ವಾಲಿಬಾಲ್ ಸ್ಪರ್ಧೆಗೆ ಇತ್ತ ಲೆಪ್ಪೊರ್ಚಿ ಈ ಮ್ಯಾಚ್ ಆಗಿ ಕೂಡಲೇ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಅವರು ಕಂಬಲದಿರ್ಲಿಕ್ಕೆ ಸನ್ಮಾನದ ಕಾರ್ಯಕ್ರಮ ಈ ಒಂಜಿ ವಾಲಿಬಾಲ್ ಮ್ಯಾಚ್ ಬರಿಕೆ ಆಯರುಂಡು ಬತ್ತು ಸೇರ್ತಿ ಮಾತ ಭಿನ್ನೆಲ್ಲ ವೇದಿಕೆ ಎದುರ್ದ ಮೇಘ ಬತ್ತು ಒಳಗಾಡು ಬಂದನಿಗೆಲ್ಲ ಮಾತಾಡಲ್ಲ ಭಿನ್ನ ಏನು ಮಲ್ತೊಂದಿಲ್ಲ ಸಂಪತ್ತೇರೆ ಪಲ್ಲೆನ ತುಳುನಾಡದ ಜಿಲ್ಲೆ ಅತ್ಯಂತ ಬುದ್ಧಿವಂತರಿನ ಜಿಲ್ಲೆ ಅಂದು ಪಂಡ ಅಂದು ದಾಯಕ ಬುದ್ಧಿವಂತರಿನ ಜಿಲ್ಲೆ ಅಂದು ಪಂಡ ಇನಿ ಹೆಡ್ಡೆ ಜಾತಿದ ಎರುಕು ಹೆಡ್ಡೆ ಜಾತಿದ ಎರುಕು ಒಂಜಿ ಬುದ್ಧಿ ಕಲ್ಪಾದಿ ಇನಿ ಐನ ಪಳಗಿಸಾದೆ ಆ ಕಂಬಳ ಕ್ಷೇತ್ರೋಡ ಇನ್ನ ನಮ್ಮ ಕೊನಪ ಅವು ನಮಕ್ ಇನಾಮು ದೆಪ್ಪದು ಕೊರ್ಬುಡು ಅಂದು ಐಗೆ ಬುದ್ಧಿ ಕಲ್ಪತನಗಳು ನಮ್ಮ ಅಂದು ಪಿರಪೋಲ ಪಂಡ ಪಿರಪೋಪುಂಡು ಅಂದು ಎದುರು ಬಲ ಅನ್ ಪಂಡ ಎದುರು ಬರ್ಪುಂಡು ಮುಂಡು ಬಾಡ್ಲ ಪಂಡ ಮುಂಡು ಪಾಡುಂಡು ಆತ ಮಾತ ಬುದ್ಧಿ ಕಲ್ಪತನಂಚಿನ ಬುದ್ಧಿವಂತರಿನ ಜಿಲ್ಲೆ ನಮ್ಮ ಜಿಲ್ಲೆ ಅಂದು ಐಟ್ ಬುದ್ಧಿವಂತಿಕೆ ಒಂಜಿ ಪ್ರಯೋಗ ಮಂಡೆ ಹೋತು ದೇವರ್ನಾಜ ಅಂದು ಬರಿಟ್ಟು ಮಾತು ಪೂರ್ಣ ಲೋಕೊಂಡ ಪಲ್ಲ ನೀರು ಮುಂದುವರಿಸಲಿ ಅಂಚ ಬುದ್ಧಿವಂತರಿನ ಜಿಲ್ಲೆ ಒಂದು ಕೆಂಡ ನಮ್ಮ ಜಿಲ್ಲೆ
ಐಕೆ ಒಂಜಿ ದಿನ ಬುದ್ಧಿ ಪ್ರಯೋಗ ಅಂಡಿಗೆ ಒಂಜಿ ಇಲ್ಲಡ್ ಕರೆಂಟ್ ಬೋಂಡು ಈರು ಒಂಜ ಇನ್ನಡ ಬಾತಿರು ಮೊಬೈಲ್ ಬಾತಿರು ಪಲ್ಲೆ ರಡ್ಲ ರಡ್ಲ ಏಕಕಾಲದಲ್ಲಿ ಒಬ್ಬರ ಜೊತೆ ಮಾತ್ರ ಆಯ್ತಾ ಬೇಜಾರ ಒಂದು ನೇರ ಪ್ರಸಾರ ಒಂದುಂಡತ್ತೆ ಒಂಜಿ ಇಲ್ಲಡ್ ಕರೆಂಟ್ ಬೋಂಡು ಕರೆಂಟ್ ಪೋದಾಯ ಪೇಟಿಗೆ ಲೈನ್ ಮ್ಯಾನ್ಗೆ ಇಲ್ಲದಾರು ಫೋನ್ ಮಲ್ತೀರು ಯಾಕಂತ ಲೈನ್ ಮ್ಯಾನ್ ಇಜ್ಜಿರತ್ತೆ ನೆಟ್ ಅವೇ ಅಲ್ಲ ರಪ್ಪ ಲೈನ್ ಮ್ಯಾನ್ ಬಂದಾಗ ಹೊರ ಕಣ್ಣಾಯ ಸೈನ್ಯ ಯಾಕಂದ್ರೆ ನಮ್ಮ ಆನಮ್ನೆ ಪುಗಾರ್ದಿತ್ತ ನೆನಪಿನ ಬರ್ತಿ ನೆರ್ಬುಜಿ ಇಜ್ಜೇರ ಕರೆಂಟ್ ಪೋದಾಯ ಪೇಟಿಗೆ ಲೈನ್ ಮ್ಯಾನ್ ಫೋನ್ ಮಲ್ತು ಬಂದಿರಿಗೆ ಅನ್ನ ಕರೆಂಟ್ ಪೋತು ಏತು ಬರ್ತು ಕರೆಂಟ್ ಬರುವಂದು ಆತನಾಗ ಲೈನ್ ಮ್ಯಾನ್ ಪಂಡರಿಗೆ ಒಂತೆ ಬರ್ತು ಬರ್ಬುಂಡು ಇರುವಂತ ಕಾಪುಲೇಂದು ಸುಮಾರು ಬರ್ತು ಮುಟ್ಟ ಇಲ್ಲದಾರು ಖಾತೆರ ಕರೆಂಟ್ ಬತ್ತಿಜಿ ಆತವ್ರ ತನಕ ಕೊಡೋರ ಫೋನ್ ಮಲ್ತು ಕೇಂದ್ರಿಗೆ ಅನ್ನ ಕರೆಂಟ್ ಏತು ಬರ್ತು ಬರು ಇತ್ತ ಬೈಜ್ ಜತ್ತನ್ ಇರಿಗೆ ಅಮಸರದಾನೆ ಯಾರಂತ ಉಡಾಪ ಐತ ಲೈನ್ ಮ್ಯಾನ್ ಇರಿಗೆ ಅಮಸರದಾನೆ ಕರೆಂಟ್ ಬರ್ಬುಂಡು ಒಂತೆ ಬರ್ತು ಕಾಪ್ಲೆ ಇರಿ ಅಪ್ಪ ಕರೆಂಟ್ ಅಂತ ನಪ್ಪ ಕುಲ್ದು ಜಾರ ಅಂದ ಕೇಂದ್ರಿಗೆ ಆತವ್ರನಾಗ ಸುಮಾರು ಬರ್ತಾನೆ ಕರೆಂಟ್ ಬತ್ತಿಜಿ ಪೀರ ಮೇರ್ ಫೋನ್ ಮಲ್ತದ ಲೈನ್ ಮ್ಯಾನ್ ಪಂಡರಿಗೆ ತುಲೆ ಇತ್ತೆ ಮೀನಿ ಕರೆಂಟ್ ಬತ್ತಿಜಿಂದ ಎನ್ನ ಪೊಪ್ಪೈನ ಮಲ್ದೇರ ಅವಿನ್ಯಾನ್ ಮಲ್ಪ ಮಂಡಿರಿಗೆ ಆತನಗ ಲೈನ್ ಮ್ಯಾನ್ಗೆ ಪೋಡಿಗಾರ ಸುರಾಂಡು ಮೇರ್ನ ಪೊಪ್ಪ ಲೈನ್ ಮ್ಯಾನ್ ದುಂಬೋಲ್ಲ ಓಲ ರಾಜಕೀಯದ ಬಲ್ಲಟ್ ಮಿನಿ ಅತ್ತೊಂದಂಡ ಬೇತೆ ಬೇತೆ ಇಂಪ್ಲುಯೆನ್ಸ್ ಮಿನಿ ಅರೇನು ಒಲ್ಲ ಟ್ರಾನ್ಸ್ಫರ್ ಮಲ್ದೇರ ಅತ್ತೊಂದಂಡ ಸಸ್ಪೆಂಡ್ ಮಲ್ತಿ ಪೋಡು ಒಂದು ಪಣದು ಪೋಡಿಗೆ ಆದ ಮೇರ್ಬೋದು ಕಂಬಬೋದು ಕರೆಂಟ್ ಕೊರಿಯರಿಗೆ ಕರೆಂಟ್ ಕೊಡ್ತಾ ಬಿಟ್ಟಿಗೆ ಲೈನ್ ಮ್ಯಾನ್ ಇಲ್ಲದರೆ ಫೋನ್ ಮಲ್ತಿ ಕೇಂದ್ರಿಗೆ ಅಣ್ಣ ಇತ್ತ ಕರೆಂಟ್ ಬತ್ತ ನನ್ ಬತ್ತಂಡು ಅಪ್ಪಂದ ಕರೆಂಟ್ ಬತ್ತನತ್ತ ಈರ್ನ ಪೊಪ್ಪ ಕರೆಂಟ್ ಪೋದಾದಿ ಪುನಃ ದಾದಿ ಮಲ್ದಿರಿ ಅಂದು ಮಿ ಪೋಡ್ತುಂದು ಕೇಂದ್ರಿಗೆ ಲೈನ್ ಮ್ಯಾನ್ ಅಪ್ಪ ಇಲ್ಲದಾರ ಬಂಡಿರಿಗೆ ಎನ್ನ ಪೊಪ್ಪ ಕರೆಂಟ್ ಪೋದಾದಿ ಪುನಃ ಚಿಮಿನಿ ಒತ್ತದಿರು ಬೋಡ ಆತ ಬುದ್ಧಿವಂತಿಕೆ ಇತ್ತನಾಗ್ಲಿ ನಮ್ಮ ತುಳುನಾಡದ ಜಿಲ್ಲೆ ಜನಗಳು ಓಕ ಅಲ್ಲಿ ಎಕಡ್ದೊಕ್ಕ ನಾಡಿನಂಚಿತ ನಿಧಿ ತಿಕ್ಕಂಡತಿ ತಿಕ್ಕಡ ಅಣ್ಣ ನಿಧಿ ಅವತ್ತ ಅತ್ತಿಗೆ ಬೊಕ್ಕ ಅವು ಒಲ್ತು ಬತ್ತಂಡಿಗೆ ಅವುಂಡತೆ ಪಂಡ್ರೆ ಅಪ್ಪಂಡ ನಿಧಿ ತಾರು ವಾನಮ್ನೆ ಪುರ ಮಂಗೆ ಮಲ್ತಿருந்து ನಿಧಿ ದೀತೇರು ನಿಧಿ ಎಂಚ ಉಂಡೊಂದು ಒಂಜಿ 10 ನಿಮಿಷ ತೆರಿ ಬದುಕೊರ್ಪ ಕೂಡ ಯಾನೆನ್ನು ನೀ ಜೋಕುಲು ಮೀನು ಉಸಾರ್ತನ ಮಲ್ದೇರ ಬೈರಾಸಿದ ಮಣ್ಣು ಕಟ್ಟೊಂದು ಬತ್ತದ ಅಗ್ಲೇ ಒಂದು ಪಂಡದು ಇತ್ತೆದ ಕಾಲಡಿ ಏರೇನಾಂಡಲ ನಂಬುಲಿ ಜೋಕ್ಲೇನತ್ತು ಏರಾವರಿ ಪಂತೆಗೆ ಎಂಚ ಜೋಕ್ಲೆ ಎಂದಿ ನಲ್ಪ ಏನಂದಿ ಒರ್ಚಿಂದು ಕುಡೊಂಜುಂಡೈಟ್ ಐಕ ಪೂರ್ಣ ವಿರಮದೀನಿ ನಡಿಗೆ ಅಣ್ಣ ಎರ್ಲೇನು ಬತ್ತೊಂದು ಬಲ್ಲೆ ಅಣ್ಣ ಒಂದೇ ನಿಮಿಷ ಮ್ಯಾಚ್ ಉತ್ತಲೆ ಎರ್ಲೇನು ಬತ್ತೊಂದು ಬಲ್ಲೆ ಅಣ್ಣ ತೀರ್ಪುಗಾರರ ಉಣಸು ಪಾಡತೆ ಉಣಸು ಪಾಡ ಬಂಜಾರ ಉಣಸು ಮಲ್ತಿದ್ದು ಬಲ್ಲೆ ಅವೇ ಎರ್ಲೆನ ಯಜಮಾನ್ರ ಪಕ್ಕ ಎರ್ಲೆಡು ಬೈದಿನ ದಯದಿದ್ದು ಎರ್ಲೆನು ಪತ್ತೊಂದು ವೇದಿಕೆದ ಎದುರ್ದ ಮೈಕ್ ಪಾತನಿಗಳು ಒಲಗಾವಡು ಪಾಂದನಿಕಲ್ಡ ಕೇನೊಂದಿಲ್ಲ ಎರ್ಲೆನು ಆಯ್ನಾತು ಬೇಗ ವೇದಿಕೆ ಎದುರ್ದ ಮೈಟ್ ಬಲೆ ಸನ್ಮಾನ ಕಾರ್ಯಕ್ರಮ ನಮ್ಮ ನೆರವೇರಿಸಗ ಬತ್ತು ಸೇರ್ದಿಂಚಿ ಬಿನ್ನೆರಗಳು ಮಾತಾರ ದಯದಿದ್ದು ಕಂಡ ಜೈದಿನಗಳು ಮಾತಿರ್ಲ ಕಂಡಗ ಬತ್ತು ಕುಟುರ ಜಪ್ಪುಗ ಕಾರ್ಯಕ್ರಮ ನಾತು ಪೊರ್ಲು ಮಾತು ಕೊರ್ಕ ಬಂದನಿಕಲ್ಡ ಕೇನೊಂದಿಲ್ಲ ಆರೋರಿ ಕಡೆ ನಡ ಅಮಾಸರ ಗುಟ್ಟಿಯರ್ ಮಾರಿ ಎಂಗ್ಲು ಕಟ್ಟುತ್ತಾರ ಅಂತ ನಿಗ್ಲಿ ಸನ್ಮಾನ ಮಲ್ಪುಜಾರ ನಿತ್ಯ ಎರ್ಲೇನು ಬತ್ತೊಂದು ಬಲ್ಲೆ ಅಂದ ಎರ್ಲೇನು ಬತ್ತೊಂದು ಬರೊಂದಿಜ್ಜೀರ್ ಹಲೋ ಓ ಅಣ್ಣ ಅವಲೊಂಜಿ 6ರಿಂದ 10 1ರಿಂದ 5 ಲಿಂಬೆ ಚಮಚಗ ರೆಡಿ ಆತೀರಿ ಐನೊಂಜಿ ಬುಡ್ಕದೆ ಐನ್ ಬುಡ್ಪಲ್ಲೆ ಅಪ್ಪ ಮಗಳು ಬತ್ತ ತಯಾರಪ್ಪಿ ಅಣ್ಣ ರೆಫ್ರಿ ಲಿಂಬೆ ಚಮಚದ ರೆಫ್ರಿ ಅವು ಒಂಜಿ ರಪ್ಪ ಬುಡ್ಲೆ ಐತ ಬೇರೆ ಸನ್ಮಾನ ಕಾರ್ಯಕ್ರಮ ಉಂಡ ಐನ್ ರಪ್ಪ ಮುಗಿತಾನದ ಚುಕ್ಕಿದ ಹಂಚಿಕೊನಲೆ ಬೇಗ ಅಲ್ಪ ಕೊಂಬುದಕ್ಕೂ ಚೆಂಡೆದಕ್ಕೂ ಪೂರ ರೆಡಿ ಆತೀರಿ ಬೈದೇರದೆ ಬೈದೇರಿಗೆ ಓ ಚೆಂಡೆ ಚೆಂಡೆನ ಊರಿನ ಚೆಂಡೆ ಕೇರಳ ಚೆಂಡೆ ಕೊಂಬು ಎದುಡುಪುನತ್ತು ಊರ್ಪುನ ಬರೀಕ್ ಬಲೆ ನಿಕಲ್ ಒಂಚೂರು ಬರೀಕ್ ಬಲೆ ಎರ್ಲೆ ತಮರ ಪೇರು ಬರೀಕ್ ಬಲೆ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುಣಂಚನ ಗೌರವಾನ್ವಿತ ಸಂತೋಷ್ ಅಂಚನ್ ಹಿರಿಯಲ್ನ ಈ ಪುರ್ತೂರು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲೇ ಸೇರಿದ ಸಮಸ್ತ ಬಂಧುಗಳ ಪರಬಾದೆ
ಇಣಿತ ಸಂಘಟಕನ ಪರಬದಿ ಇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಶ್ರೀಯುತಿರಲ ವೇದಿಕೆಗೆ ಬರೋಡು ಪಂಪರಂಚಿನ ವಿನಂತಿನ ಮಲ್ತೊಂದಲೆ ಅಣ್ಣ ಒಂಚೂರು ಬರೀಕೊತ್ತಲೆ ಯಾವ ಜಾತಿ ಜಾಗ ಎಂಚಿನೇಕ್ ಬಂದುಲೆ ಸುರೂತ ವರ್ಷದ ಕಾರ್ಯಕ್ರಮ ಆಪಣಂಚಿನ ಪೊಡ್ತರು ಅಲ್ಲ ಒಂದು ನಿಮಿಷ ಸೌಂಡ್ ಫನ್ ಸುರೂತ ವರ್ಷದ ಕಾರ್ಯಕ್ರಮ ಆಪಣಂಚಿನ ಪೊಡ್ತರು ಎರ್ಲೆಗೆ ಸನ್ಮಾನ ಮಲ್ಪಡು ಪನ್ಪಣಂಚಿನ ಮಲ್ಲ ಅಂಗಲಾಪುಡು ಈ ಸನ್ಮಾನ ಕಾರ್ಯಕ್ರಮ ಮುಲ್ಪ ಆಯೋಜನೆ ಮಲ್ತೊಂದುಲೇರಿ ಆ ಲಿಂಬು ಚಮಚ ಸ್ಪರ್ಧೆ ಬಿಡ್ಪಲ್ಲೆ ಅಣ್ಣ ಲಿಂಬು ಚಮಚ ಓಟದಾಗಲ ಬಿಡ್ಪಲ್ಲೆ ಒಂದು ಐದು ಬಿಡ್ಪಾಳೆ ಅವು ಲಾಸ್ಟ್ ಅಣ್ಣ ಲಿಂಬು ಚಮಚ ಆಡಿ ಸ್ಪರ್ಧೆ ಅಂಪೈರ್ ಲಿಂಬು ಚಮಚ ಆಂಡ ಆತಜ ಇಜ್ಜ ಆಂಡ ಇಜ್ಜ ಆತಜ್ಜಿಗೆ ಸತೀಶರ ಒಂದು ನಿಮಿಷ ಬಿಡ್ಪಲೆ ಬೇಗ ಬೇಗ ಸುರೂತ ವರ್ಷದ ಆಯೋಜನೆ ಮಲ್ತು ದೀಪನಂಚನ ಕೆಸಡು ಒಂಜಿ ದಿನದ ಕಾರ್ಯಕ್ರಮ ಮೂಡು ಕೊಣಾಜೆ ಪಡು ಕೊಣಾಜೆ ಜವನೇರ್ನ ಮೊಗಲ ಒಟ್ಟು ಕೂಡು ಕಟ್ಟಿಡಿ ಒಟ್ಟುದ ಮುತಾಲಿಕೆಡಿ ಈ ಕಾರ್ಯಕ್ರಮ ನಡಪುನಂಚನ ಈ ಪುರ್ತುಡು ಮಧ್ಯಾಹ್ನ ಕರಿನೆಡ್ದು ಬೊಕ್ಕ ಒಂತ ಬುಡು ಮಲ್ತಿದೆ ಒಂದು ಎರ್ಲೆಗೆ ಸನ್ಮಾನ ಮಲ್ಪಡು ಪನ್ಪುನಂಚನ ಮಲ್ಲ ವೇದಿಕೆ ನೀ ಪುರ್ತುಡು ನಿರ್ಮಾಣ ಮಲ್ದಿರಿ ಬಂದುಲೆ ಕಮಲ ಕ್ಷೇತ್ರಡು ಸಾಧನೆ ಮಲ್ತಿದೆ ಈ ಊರ್ದ ಪುದರಣಿ ಬಾನೆತ್ತರುಗು ಪಸರಿಪೈ ನಂಚಿನ ರಡ್ಡಿ ಜತೆ ಏರ್ಲೆಗೆ ಈ ಪುರ್ತುಡು ಸನ್ಮಾನದ ಕಾರ್ಯಕ್ರಮಕ್ಕೆ ಸಾಕ್ಷಿ ಬರೆಪುಣಂಚಿನ ಪೊರ್ತು ಗೌರವಾನ್ವಿತ ಕೊಣಾಜ ಗ್ರಾಮದ ರಾಘವ ಸಿ ಸ್ವರ್ಣ ಕೊಪ್ಪದೊಟ್ಟು ಇಂಬೇರ್ನ ಇರ್ಲೆಗ್ಲ ಮೂಡು ಕೊಣಾಜ ಕಂಬಳಗೊಡ್ಡೆ ಶ್ರೀಮತಿ ರಾಜೀವಿ ರುಕ್ಮಯ್ಯ ಅಂಚನ್ ಮೊಗಲ್ನ ಇರ್ಲೆಗ್ಲ ಈ ಪೊರ್ತುಡು ಸನ್ಮಾನದ ಈ ವೇದಿಕೆದ ಕ್ಷಣ ಕೊಪ್ಪದೊಟ್ಟು ರಾಘವ ಪಿ ಸುವರ್ಣರು ಆರ್ನ ತೀರ್ಥರೂಪೇರು ಕೊಪ್ಪದೊಟ್ಟು ಪರಮೇಶ್ವರ ಒರಿ ಮೂರ್ತದಾರಾದ ಕೃಷಿಕೆಯಾದಿತ್ತಿನಾರು ರಾಘವ ಸುವರ್ಣರು ಶಾಲೆಗೆ ಪೋಪುಣಂಚಿನ ಪುರ್ತುಡು ಕಮಲದ ಉಮೇದಿ ಇತ್ತಿನಾರು ಅಮ್ಮೇರು ಎರು ಕಟ್ಟದಿಪ್ಪುಣಂಚಿನ ಸಂದರ್ಭದ ಕಮಲ ಕ್ಷೇತ್ರದ ಪಾದಾರ್ಪಣೆ ಮಲ್ತೊಂದಿತ್ತಿನಾರು ಆತೆ ಅತ್ತಂದೆ ಪರಂದ ಕೈಲಿದ ಬೊಂಡದ ಕೈಲಿದ ಒಂಜಿ ಕಮಲ ಕೊಟ್ಟನ ಆಯೋಜನೆ ಮಲ್ದನಂಚಿನ ಮಲ್ಲ ಮನಸ್ಸದಾಗಲಿ ಮೊಗಲು ಕೊನಾಜೆ ಅಪ್ಪಣ್ಣನ ಪುದರೆ ಕಮಲ ಕ್ಷೇತ್ರಡು ಬಾರಿ ಆತೆ ಮೇಲ್ತಟ್ಟೆಡಿ ಮಿನ್ಕೊಂದಿತ್ತು ನಾವು ಒರಿ ತೀರ್ಪುಗಾರಿಯಾದ ಕಮಲನ ಬಾರಿ ಪೊರ್ಲುಡು ನಿಭಾಯಿಸಂದಿತ್ತನಾರೆ ಕೊನಾಜೆ ಅಪ್ಪಣ್ಣೆ ಮೇಕಲ್ನ ಜೊತೆಟ್ಟು ಆರ್ನಲ್ಲ ಪುದರೆ ಇನಿ ರಾರಾಜಿಸವನುಂಡು 2 ವರ್ಷ ಕಮಲ ಕ್ಷೇತ್ರಡು ಆಯೋಜನೆ ಮಲ್ದನಂಚಿನ ಅನುಭವ ನಿರಂತರವಾದ ನಾವಿರದಲ್ಲಿ ಭಾಗಡೆ ಬಲ್ಲದಲ್ಲಿ ಭಾಗಡೆ ಸ್ಪರ್ಧೆ ಮಲ್ತೊಂದು ಬಹುಮಾನ ಪಡೆಯಂಚಿನ ಇರುತ್ತ ಯಜಮಾನರು ಅವು ಕೊಪ್ಪದೊಟ್ಟು ಪರಮೇಶ್ವರ ರಾಘವ ಪೂಜಾರ್ ಮೂಲ್ಕಿದ ಕಮಲಡೆ ಸುರೂತ ಬಹುಮಾನ ಪಡೆಯರೆ 5 ಬೇರಕ್ಕೆ ಮುಡಬೆದ್ರಿದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲ ಬಂಗಾಡಿಕೊಳ್ಳಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಬಲ್ಲದಲ್ಲಿ ಭಾಗಡೆ ಬಹುಮಾನ ಪಡೆಯರಿ ಅಂಚನೆ ಐಕಲ ಭಾವದ ಕಾಂತಾಬಾರೆ ಬೂದಾಬಾರೆ ಅರಂಬೋಡಿದ ಕಮಲ ಕೆಲ್ಲ ಪುತ್ತಿಗೆದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಉಂದೆಟ್ಲ ಬಹುಮಾನ ಪಡೆಯೊಂದು ಬತ್ತಿನಾರು ರಾಘವ ಸುವರ್ಣೇರಿ ನಾರಾವಿದ ಎರ್ಲೆಡೆ ಕೆಲ್ಲ ಪುತ್ತಿಗೆದ ಮರೋಡಿದ
ಎರ್ಲೆಡೆ ಕೆಲ್ಲ ಪುತ್ತಿಗೆದ ಕಮಲಡೆ ಒರಿ ಗಿಡವನ ದಾಂತನಂಚಿನ ಸಂದರ್ಭ ತಾನು ಗಿಡದೆ ಬಹುಮಾನ ಪಡೆದೆ ಆ ಎರ್ಲೆಗೆ ಬಹುಮಾನ ದೆಪ್ಪದ ಕೊರ್ನ್ಯಾರೆ ಅವು ರಾಘವ ಸುವರ್ಣರು ಕಮಲ ಕ್ಷೇತ್ರಡು ಆರು ಮಲ್ದನಂಚಿನ ಸಾಧನೆ ಅಜರಾಮರವಾಯಿನಂಚಿನ ಸಾಧನೆ ಧರ್ಮಸ್ಥಳದ 11 ತಿಂಗಳದ ಒಂಜಿ ಎರ್ಲೆನು ಕೊನತ್ತದೆ ಆ ಎರ್ಲೆಗೆ ಒಂಜಿ ಪುಟ್ಟು ಪರ್ಬನ ಆಚರಣೆ ಮಲ್ತನಂಚಿನ ಅಪರೂಪದ ವ್ಯಕ್ತಿ ಆಗ್ಲಿ ಏರಂದಿಕೆಂಡ ಅವು ಮೂಡು ಕೊನಜ ಕೊಪ್ಪದೊಟ್ಟದ ಮನೆತನದಾಗ್ಲಿ ಮಿಕ್ಕಿ ಪಲಯನಗಳ ಜೊತೆಯಾದೆ ಜೋಕುಲು 66 ಮಾತ ಜೊತೆಯಾದೆ ಕಮಲ ಕ್ಷೇತ್ರ ಇರ್ಲೆನ್ ಕಟ್ಟಿದ ಬಹುಮಾನ ಪಡೆಯುವಂದಿಪ್ಪುನಂಚಿನ ಮೂಡು ಕೊಣಾಜ ಕೊಪ್ಪದೊಟ್ಟು ರಾಘವ ಪಿ ಸ್ವರ್ಣನ ಇರ್ಲಿಗೆ ಈ ಪುರ್ತದ ಸನ್ಮಾನಗೆ ತಯಾರತ್ತ ಸೇರ್ತನ ಮಾತ ಬಂದಲೆ ಈ ಸಾಧನೆ ಮಲ್ತನಂಚಿನ ಆ ಮನೆತನದಾಗ್ಲಿಗೆ ಆ ಇರ್ಲಿಗೆ ಬರೋ ಗಟ್ಟಿ ಚಪ್ಪಾಲೆಯನ್ನು ಕೊಡ್ದು ಅಭಿನಂದನೆ ಕೊರಡು ಪಂಪನಂಚಿನ ಭಿನ್ನ ಮಲ್ತೊಂದಲೆ ಮೂಡು ಕೊಣಾಜ ಕಂಬಳಗುಡ್ಡೆ ಶ್ರೀಮತಿ ರಾಜೀವಿ ರುಕ್ಮಯ್ಯ ಅಂಚಂಡ್ರ ನಿರ್ಲುಲ ಇನಿತ ದಿನ ಸಿಂಗಾರದ ಹೆಸರಡೆ ಈ ಮದಿಮೇಣ ಐತುಡು ಸನ್ಮಾನ ಪಡೆಯವರ ನಮ್ಮ ಚಾವಡಿದ ಇದ್ದುರುಡು ತಯಾರಾತ ಕಂಬಳ ಕ್ಷೇತ್ರ ಅಂದ ಪಂಡ ಇನಿ ಜನಮಾನಸೋಡು ಮಾತೇನಲ್ಲ ಮನಸ್ಸಿಗೆಂದಿನಂಚಿನ ಮುಂಜಿ ಕ್ರೀಡೆಯಾದುಂಡು ಇಡೀ ತುಳುನಾಡದ ಪುದರಿನಿ ರಾರಾಜಿಸ ಒಂದು ನಂಡ ಕಂಬಳದವರ ಅಂಚಿತನ ಕಂಬಳ ಕ್ಷೇತ್ರಡೆ ನಿರಂತರವಾದ ಭಾಗವಹಿಸೊಂದಿಪ್ಪುನಗಲಿ ಮೂಡು ಕೊಣಜ ಕಂಬಳಗುಡ್ಡೆ ಶ್ರೀಮತಿ ರಾಜೀವಿ ರುಕ್ಮಯ್ಯ ಅಂಚಂಡ್ರ ನಿರ್ಲು ಬಹುಮಾನ ಪಡೆಯುವಂಚಿನ ಅಪೇಕ್ಷೆ ಕಮಲ ಕ್ಷೇತ್ರಡು ಮಾತೆನ ಜೊತೆ ಭಾಗವಹಿಸೋಡು ಪನ್ಪುನಂಚಿನ ಒಂಜಿ ಅಪೇಕ್ಷೆ ಐದು ಜೊತೆ ಕಮಲಲ್ಲಿ ಎಂಗುಲ್ಲ ಪಾಲಿದೆ ನೋಡು ಈ ಊರ್ದ ಪುದರನ ಕಮಲ ಕ್ಷೇತ್ರ ಆರಾಧಿಸೋಡು ಪನ್ಪುನಂಚಿನ ನೆಲೆಟ್ಟು ನಿರಂತರವಾದ ಕಮಲ ಕ್ಷೇತ್ರಡು ಭಾಗವಹಿಸೋದಿಪ್ಪನಾಗ್ಲಿ ಬಹುಮಾನ ಪಡಿತನ ಜೊತೆ ಇನ್ನು ಕಮಲ ಕ್ಷೇತ್ರಡಿ ಒಂಜಿ ಸ್ಪರ್ಧಾಳು ಆದಿಲ್ಲ ಆ ಕಮಲ ಕ್ಷೇತ್ರಡು ಭಾಗವಹಿಸೋದಿಪ್ಪನಾಗ್ಲಿ ತೀವ್ರವಾಣಿಂಚಿನ ಹೋರಾಟನ ಕೊರ್ದು ಕಮಲ ಕ್ಷೇತ್ರಡು ಒಂಜಿ ಪುದರ ಮಲ್ತೊಂದಿಪ್ಪನಾಗ್ಲಿ ಮೂಡು ಕೊಣಜ ಕಂಬಳಗುಡ್ಡೆ ಶ್ರೀಮತಿ ರಾಜೀವಿ ರುಕ್ಮಯ್ಯ ಅಂಚಂಡ್ರ ನೆರಳು ಸೇರಿದ ಮಾತ ಬಂದುಲೆ ಈ ಎರ್ಲೆಗಳ ಅವರ ಗಟ್ಟಿಯ ನೆಂಚಿನ ಚಪ್ಪಾಲೆಯನ್ನು ಕೊರಡು ಅಭಿನಂದನೆ ಕೊರಡು ಪನ್ಪನಂಚಿನ ಭಿನ್ನ ಮಲ್ತೊಂದಲೆ ನಮ್ಮ ಮಾತಿರ್ಲಿನ ಖುಷಿ ಪಡೆಯುವ ನೆಂಚಿನ ಸಂಗತಿ ದಾದ ಅಂದಕ್ಕೆಂಡ ಮನುಕುಲ ಇನಿ ಸಾಧನೆ ಮಲ್ತದ ಒಂಜಿ ಮನುಷ್ಯ ಸಾಧನೆ ಮಲ್ತದ ನಂಡ ಆ ಮನುಷ್ಯನೇ ವೇದಿಕೆದು ಕುಲ್ಲಾದೆ ಸನ್ಮಾನ ಮಲ್ಪುಣವು ಅವು ಪ್ರತಿ ಒಂಜಿ ಕಡೆಟ್ಲ ನಡೆಯುತ್ತ ಬತ್ತನಂಚಿನ ವಿಚಾರ ಒಂಜಿ ಸಿನಿಮಾ ರಂಗ ಆದಿಪ್ಪು ನಾಟಕ ರಂಗ ಆದಿಪ್ಪು ಯಕ್ಷಗಾನದ ಕಲಾವಿದ್ಯೆ ಆದಿಪ್ಪು ಕ್ರೀಡೆದ ಬೊರಿ ಆಟಗಾರ ಆದಿಪ್ಪು ಐ ಬಹುಮಾನ ಗೆದ್ದೊಂದಿತ್ತೆನ್ನ ಐ ಮಲ್ಲ ಪುದರ್ ಗಳಿಸ ಹೊಂದಿತ್ತೆನ್ನ ಹಾಗೆ ಸನ್ಮಾನ ಮಲ್ಪುಣವು ನಮ್ಮ ತೆರೆದಿತ್ತಿನಂಚಿನ ವಿಚಾರ ತೂದಿತ್ತಿನಂಚಿನ ವಿಚಾರ ಅಂಡ ಎರ್ಲೆಗೆ ನೀ ಸನ್ಮಾನ ಆಪುಣು ನಂಡ ಅವು ಕಮಲದ ಎರ್ಲೆಗೆ ಮಾತ್ರ ಸನ್ಮಾನ ಆಪುಂಡು ಅಂಚಿತ್ತಿನ ಕಮಲದ ಸಾಧನೆ ಮಲ್ತನಂಚಿನ ಎರ್ಲೆಗೆ ಈ ವೇದಿಕೆದ ಮುಖಾಂತರವಾದ ಇನಿತ ದಿನ ಸನ್ಮಾನ ಒಂದುಂಡು ಮಾತ ಬಂದಲ ಅವರ ಕಟದನ ಕೈ ಬಿಡುಪಾಲೆ ಈ ಸಂಘಟನೆಗೆ ಅವರ ಗಟ್ಟಿ ಚಪ್ಪಾಲೆಯನ್ನು ಕೊರಲೆ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆಯೋಜನೆ ಮಲ್ತನಂಚಿನ ಸಂಘಟನೆಗೆ ಇಂಚಿತ್ತಿನ ಸಂಘಟನೆ ಜೊತೆ ಇನಿತ ದಿನ ಈ ಸನ್ಮಾನ ಕಾರ್ಯಕ್ರಮ ಒಂದುಂಡು ಈ ಅಪರೂಪದ ಕ್ಷಣುಟ್ಟು ಈ ಪೊರ್ತುನು ನಮ್ಮಡಪ್ಪ ವೇದಿಕೆ ಜೊತೆ ಒಂದು ಲೇರೆ ಸನ್ಮಾನಗಲ ಈ ಪೊರ್ತುನು ಸಾಕ್ಷಿಯ ಒಂದು ಲೇರೆ ಅವು ಅಶ್ವತ್ ಪಣಪಿಲ ಒರಿ ರಾಜಕೀಯ ಮುಖಂಡೆಯಾದೆ ಇನಿ ಹಿಂದೂ ಸಂಘಟನೆ ಅತ್ತಂದೆ ಒಂಜಿ ಮಾತ ಜವನೇರಿನ ಮಾತ ಒತ್ತಟ್ಟು ಮಲ್ತೊಂದು ಎಡ್ಡೆ ರಾಜಕೀಯದ ಒರಿ ಯುವ ಕಣ್ಮಣಿಯಾದ ಮಿನ್ಕೊಂದಿಪ್ಪುನಂಚಿನ ಅಶ್ವತ್ ಪಣಪಿಲ ಅರೆಲ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಶಿವತೆರಿಗಳ ಗೌರವದ ಶಾಲೆನ ಪಾರ್ದಿ ಕಾರ್ಯಕ್ರಮ ಗೆದ್ದುಕೊಂಡು ಪನ್ಪುನಂಚಿನ ಭಿನ್ನ ಮಲ್ತೊಂದಿಲ್ಲ ಅಂಚನೆ ಸಂತೋಷ್ ಅಂಚನ್ ಇಂಬಿರ್ಲ ವೇದಿಕೆ ಉಪಸ್ಥಿತರಾದುಲ್ಲೇರಿ ಈ ಸಂಘಟನೆದ ಪಿರವುಡು ಸಹಕಾರ ಮಲ್ಪನಂಚಿನ ಮಲ್ಲ ಮನಸ್ಸಿದ್ದಾರೆ ಅರೆಗಳ ಆತ್ಮೀಯ ವಂಚನ ಸ್ವಾಗತ ಅರೆಗಳ ಗೌರವದ ಶಾಲೆನ ಪಾರ್ದಿ ಕಾರ್ಯಕ್ರಮ ಗೆದ್ದುಕೊಂಡು ಪನ್ಪನಂಚಿನ ಭಿನ್ನ ಮಂತುಂದುಲೆ ಬಂದುಲೆ ನಾಲ್ಕಾರತ ಎರುಕು ಸನ್ಮಾನ ರಡ್ಡು ಕಾರದ ನರಮಾಣಿ ಅವಿನ ಸಾಂಕದಿತ್ತ ನಂಡಲ ಆ ನರಮಾಣಿ ಕಲ್ಪನೆಂಚಿನ ದಾದ ಒಂಜಿ ಗುಣ ನಡೆತದ ಆ ಪಾತೆರ ಉಂಡ ಅವಿನ ಪರಿಪಾಲನೆ ಮಲ್ತೊಂದು ಇನ್ನು ಕಮಲ ಕ್ಷೇತ್ರಡು ಈ ಎರ್ಲು ಸಾಧನೆ ಮಲ್ದ ಬಾಯಿ ಬತ್ತಿಜಿಂದಲ್ಲ ಬಾಯಿ ಬತ್ತಿನ ಹಿಡಿದಲ್ಲ ಜಾಸ್ತಿ ಬುದ್ಧಿವಂತಿಕೆದ ಇರ್ಲೆಗೆ ಈ ಪೊರ್ತುಡು ಸನ್ಮಾನ ಕಾರ್ಯಕ್ರಮ ನಡುತ್ತುಂಡು ವೇದಿಕೆ ಪನಂಚಿನ ಮಾತ ಗಣ್ಯರ ಜೊತೆಯಾದಿ ಈ ಸನ್ಮಾನ ಕಾರ್ಯಕ್ರಮಕ್ಕೆ ಒಂಜಿ ಪೊರ್ಲು ಏರ್ಕವಡು ಪನ್ಪನಂಚಿನ ಭಿನ್ನಯ ಮಲ್ತುಂದುಲೆ ನಿಖಲು ಮಾತೆಲ್ಲ ಪುಣ್ಯ ಕೈ ಜೋಡಿತಿದ್ದು ಇರ್ಲೆಗೆ ಸನ್ಮಾನ ಮಲ್ಪೋಡು ಪನ್ಪನಂಚಿನ ವಿನಂತಿನ ಮಲ್ತುಂದುಲೆ ಕಂಬಳದ ಸಾಧನೆ ಮಲ್ಪುನು ಪಂಡ ಐಕೆ ಐತ ಪಿರೋಡು ಬಾರಿಯಾತ ಪರಿಶ್ರಮ ಉಂಡು ಪುಲ್ಯ ಕಂಡೆ ಲಕ್ಕೊಡು ಎರ್ಲೆಗೆ ಬೋಡಿತಿನ ಆಹಾರ ಕೊರೋಡು ಬಯ್ಯರ್ಲ ಐಕೆ ಬೋಡಿತಿನಂಚಿನ ಆಹಾರ ಕೊರೋಡು ಐನ ಏತು ಪುರ್ತುಕು ಪಿದಾಯ ಕಟ್ಟೋಡು ಏತು ಪುರ್ತುಡು ಐನಿ ಮೀಂದಾವೋಡು ಐನ ಮಾತು ಇನ್ನು ಗೋಚರಡು ದಿವೊಂದು ಐಕೆ ಬೋಡಿತಿನಂಚಿನ ವಿದ್ಯೆಯನ್ನು ಮಾತ ಕಲ್ಪಾದು ಕೊಡ್ತೇರೆ ಇನಿ ಬುದ್ಧಿವಂತರನ್ನ ಜಿಲ್ಲೆ ಪನ್ಪಣಕ್ಕೆ ಸಾಕ್ಷಿ ಆತೇರೆ ಅಂಚಿತ್ತಿನ ಬುದ್ಧಿವಂತಿಕೆದ ಜಿಲ್ಲೆಡೆ ಇತ್ತೊಂದು ಬುದ್ಧಿವಂತರಾದಿತ್ತೊಂದು ಇರ್ಲೇನ ಸಾಂಕದೆ ಇನೇ ಈ ಮೂಡು ಕೋಣಾಜ ಪಡು ಕೋಣಾಜದ ಪುದರಣೆ ಕಂಬಳ ಕ್ಷೇತ್ರಡೆ ಮಿನ್ಕೈ ನೆಂಚಿನ ಆ ಎರುತ ಯಜಮಾನ್ರನ ಜೊತೆ ಆ
ಸಾಧನೆ ಮಲ್ದನಂಚಿನ ಇರ್ಲಿಗೆ ಈ ಸನ್ಮಾನ ಈ ವೇದಿಕೆದ ಮುಖಾಂತರವಾದ ನೆಗೆತ ಬರುന്നുണ്ട് ಸೇರಿದಂಚಿನ ಮಾತ ಬಂದುಲೆ ಸನ್ಮಾನ ಆಪನಂಚಿನ ಪೊರ್ತುಡು ನಿಖಲ್ನಲ್ಲ ಪೂರ್ಣ ರೀತಿಯ ಸಹಕಾರ ಎಂಚಬೋಡೊಂದು ಕೆಂಡ ಅವು ಚಪ್ಪಾಳೆದ ಸ್ವರ ಲಕ್ಕದಕ್ಕೆ ನೋಡು ಅವು ಕೇನುನ ಕೆಬೆಕೆ ಇರ್ಮೆನೆ ದಿಂಜೋಡು ಆ ನಿಲೆಟ್ ಮಾತಿರಬಲ ಚಪ್ಪಾಳೆ ಬೊಟ್ಲೆ ಬರಡಿ ಸೌಂಡ್ಸ್. కోటికెరె తయారవునులేరే మణిగుత్తు ఎస్వి బాబు రాజేంద్ర సింగర్ నేర్లు చెన్నై కరెక్ట్ తయారవునులేరే తోడాರು ಅರುಣ್ ರೈಕ್ ನೇರ್ಲು ಅಣ್ಣ ಒಂದು ಜಲ್ದಿ ಬಲ್ಕೊಡು ಸುಮಾರು ಜನ ಅಂಚಿ ತೂತು 4 ಗಂಟೆನ ಈಮೇಗೆ ತಿರ್ಗಾಡ ಸುಮಾರು ಕಷ್ಟ ಉಂಟು ಆ ಪರಿಸ್ಥಿತಿ ಉಳ್ಳೇರೆ ಎರ್ಲಿನ ಗಂತುವೆ ಪೊರ್ಲು ಉಂಟಾವು ಆತ ಕೊಡ್ತಾನಾಗ ಎರ್ಲು 4 ಲಕ್ಕೊಂದು ಬರಪಿನ ಪೊರ್ಲು ತುಲಿ ಅಲೇ ಬುಡ್ತೇರಿಯೇ ಎರುಬಂಟೆ ಬನ್ನಗ ಸರಿಕೂಟ ಊರ್ನಗ ಸುರ್ರೊಂದು ಬಸ್ಕೆಂಡ್ ಬಿಟ್ಟದ ಕಪ್ಪುಲ పుత్తుగొర పోవడు గిట్టెరును తూవడు ఒక్కి పళ్ళు పత్తడు ముగ్గు పళ్ళు ఒయ్పొడు కబుర నకులు చేతరి తోలు తెంబెర పొట్టెరి వంట నకులు కూడుదు వంట నల్ప ఉర్ತೆರೆ ಮಂಜೊಟ್ಟಿಡು ಉಂಟುದೇ ಸೊಟ್ಟುದ ಚೆನ್ನೆಗೆ ತಕುಡು ಮುಕುಡು ತಕೊಂದುಲ್ಲೆ ಅಜಿಲೆರೆನ ಮುನ್ನೆಗೆ ಭೂಮಿ ಅಲ್ಪ ಅದುರುಂಡು ಬೊಟ್ಟಿ ಬಾರ್ನ ತುನಿಪುಗು ನೈವರ್ಮೆ ಕೊಕ್ಕೆರುಂಡು ಪಾಂಡುನ ಸುರ್ಪುಗು ಕರನಿಲಿಕೆ ನಿಕ್ಕಿದೆರಿ ಕಂಬುಲದ ಬಿರ್ಸೆರಿ ನಾಟಗಂಗೆ ಮುಖೇಸನ ಯಕಂದೆಲ್ಡು ಉಲ್ಲೆರಿ ಧೋನಿ ಕಾಲೆ ಕುಟ್ಟಿನ ದರ್ಪುನರ ತೂಯರಿ ಕೈ ತಾಟಿ ಒಟ್ಟೊಂದು ಕುಸಿ ತಲ್ಪನಂತೆರೆ ಎರುಬಂಡೆ ಬನ್ನಗ ಕರಿಗೂಟ ಊರ್ನಗ ಉಲ್ಲೊಂದು ಬತ್ತಡು ಬಿತ್ತಿದ ಕಂಬುಲ ಕುತ್ತು ಬರ ಹೋವಡು ಬಿಡ್ತೆರುನು ತೂವಡು ಒಕ್ಕಿ ಪಲ್ಲು ಪತ್ತೊಡು ಮೂಗು ಪಲ್ಲು ಒಯ್ಕೊಡು ಭಾರಿ ಬಿರ್ಸದ ನೂಕುದೇರ್ಲು ಈ ಕಂಬಳದ ಕಲಟುಲ್ಲ ಸಚಿನ್ ತೆಂಡೂಲ್ಕರ್ ವಿರಾಟ್ ಕೊಹ್ಲಿನ ಎಂಚನಮ ಸ್ಟಾರ್ ಕ್ರಿಕೆಟರ್ಸ್ ಪಂದಲೆಪ್ಪುವನ ಅಂಚನೆ ಗಿಡ ಎರ್ಲೆಡು ಚೆನ್ನೈ ಪಾಂಡುನು ಕಂಬಳದ ಸ್ಟಾರ್ ಎರ್ಲು ಪಂದಲೆಪ್ಪುನಿ ಇಂಚಿತ್ತಿನ ಮತ್ತು ಪುದರ್ಮಲ್ದಿನ ಮಾತ ಎರ್ಲೆಲ್ಲ ಮೋಕೆಡಿ ಎದುಕೊಂಡುಲ್ಲ ಅಲರಾಜೆ ಓ ತೂಜೆ ಅಲ ಬೊಟ್ಟೆ ಅಲಲ ಒಲ್ಲೆ ಓ ಸಂತು ಅಲ ಕಾಲೆ ಅಲ ಬಾಕ್ತು ಓಹೋ ಅಪ್ಪು ಅಲಲ ಬುಟ್ಟೆ ಓ ತಾಜೆ ಅಲಲ ಓ ಗಡ್ಡು ಅಲಲಲಲ ಒಟ್ಟು ಬರ್ಲುತ್ತುರಬೆ ಅಲ ಬೆರಳ ಹಾಕ್ಕೆತ್ತ ರಡ್ಡು ಎರ್ಲೆಗೆ ಸನ್ಮಾನ ಎಂಚ ಆಂಡ ಆ ಎರ್ಲಿನ ಪೊರ್ಲುಡು ಹಾರೈಕೆ ಮಲ್ತದೆ ಆಯ್ನ ಬಾರಿ ಪೊರ್ಲುಡು ತಾಂಕಿ ನಂಚಿನ ಐತ ವಾರಸ್ತಾರಗಳ ಈ ಪೊರ್ತುಡು ಸನ್ಮಾನ ಕಾರ್ಯಕ್ರಮ ಆಗ್ಲೇ ಗೌರವಾರ್ಪಣೆ ಮಲ್ಪಡು ಪಂಪಿನಂಚ ನೆಲೆಟ್ಟೆ ಸುರುಕಾದೆ ಶ್ರೀಯುತ ರಾಘವ ಪಿ ಸುವರ್ಣ ಕೊಪ್ಪದೊಟ್ಟು ಈರಿನ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ ಗೌರವಾನ್ವಿತ ರಾಘವ ಪಿ ಸುವರ್ಣ ಈರೆ ಈ ಗೌರವನೆ ಸ್ವೀಕಾರ ಮಲ್ಪಡು ಪಂಪಿನಂಚಿನ ವಿನಂತಿ ಮಲ್ತೊಂದುಲ್ಲೆ. ಗೌರವದ ಶಾಲನು ಪಾರ್ದೆ ಅರೆಗೆ ಅಭಿನಂದಿಸ ಒಂದುಲ್ಲ ನಾನಾ ತೀರೆಗಳ ಇಂಚಿನ ಕಂಬಳ ಕ್ಷೇತ್ರದ ಭಾಗವಹಿಸಾದೆ ಇನಾಮಗೆಂದು ಲೆಕ್ಕ ಅನುಗ್ರಹಣೆ ದೇವರ ಕಲ್ಪಿಸಾಡೆ ಪನ್ಬಡಂಚಿನ ಪ್ರಾರ್ಥನೆದ ಬಟ್ಟುಗೆ ಗೌರವನ ಸಂದೈತ ಮಲ್ತೊಂದುಲ್ಲ ಅಂಚನೆ ಶ್ರೀಮತಿ ರಾಜೀವಿ ರುಕ್ಮಯ್ಯ ಅಂಚನ್ ಆರ್ನ ಸುಪುತ್ರೆ ಜಯಂತ ಆರ್ ಅಂಚನ್ ಎಮ್ಮೆರೆಗೆ ಪುರ್ತುಡಿ ಗೌರವನ ಸಂದೈತ ಮಲ್ತೊಂದುಲ್ಲ ಗೌರವದ ಶಾಲೆ ನಿಗಲೆ ಈ ಕಾರ್ಯಕ್ರಮದ ಭಾಗವಹಿಸಾರು ನನಾತಿ ಇಂಚಿತನ ಕಾರ್ಯಕ್ರಮದ ಭಾಗವಹಿಸುವ ಲೆಕ್ಕ ಐತ ಜೊತೆಗೆ ಕಂಬಳ ಕ್ಷೇತ್ರದ ರಾರಾಜಿಸುವ ಲೆಕ್ಕ ಎಂಗ್ ಲಮ್ಮೊಂದು ಬತ್ತು ನಂಚಿನ ದೈವ ದೇವನ ಅನುಗ್ರಹ ಸದಾಕಾಲ ಇಪ್ಪಡೆ ಪನ್ಬರಂಚಿನ ಪ್ರಾರ್ಥನೆದ ಬುಟ್ಟುಗೆ ಈ ಗೌರವ ನಿಗಲಿಗೆ ಸಂದೈತ ಮಲ್ತೊಂದುಲ್ಲ ಸೊಲ್ಮೇಲೆ ನನ್ನ ವಂಜಿಸುತ್ತ ನಿಗಲಿ ದೇರ ಒಂದು ಪೋಡನ್ನು ಸುಕೀರ್ತಿ ಕೋಟ್ಯಾನಿ ಇರಿ ದಯದಿದಿ ವೇದಿಕೆಗೆ ಬೋರ್ಡು ಪನ್ಬರಂಚಿನ ವಿನಂತಿ ಮತ್ತೊಂದು ಸನ್ಮಾನ ಪಡೆಯ ನಂಚಿನ ಇರ್ಲೇನೆ ವಂಜಿಸುತ್ತು ಅದ ನಿಗಲಿ ದೇವರೊಂದು ಪೋಡು
ತೀರ್ಥಗಿಡಿ ಅವರ ಜಾಗ್ರತೆ. ಅಣ್ಣ ವಾಲಿಬಾಲ್ ಸ್ಪರ್ಧೆ ಪ್ರಾರಂಭ ಮಲ್ಪಲೆ. ಅಣ್ಣ 13ನೇ ಮ್ಯಾಚ 12ನೇ ಮ್ಯಾಚ್ ಏರ್ ವಿನ್ನರ್ ಅಣ್ಣ. ಪದಿಮೂಜನೇ ಮ್ಯಾಚಿಗೆ ಫ್ರೆಂಡ್ಸ್ ಹೌದಾಲ್ ಬಿ ಅಂಚನೆ ಟೀಮ್ ಕೋಣ ಜೆಸಿ. ಅಣ್ಣ 12ನೇ ಮ್ಯಾಚ್ ಏರು ವಿನ್ನರ್ಸ್ ಏರು. ಹಲೋ ಅಶ್ವಥ ನೋಲ್ಪಲ್ಲಿ ರೀ. 6ರಿಂದ 10 ಲಿಂಬು ಚಮಚ ಒಂಜಿ ಬಾಕಿ ಉಂಡು. ಐನೊಂಜಿ ಮಲ್ತು ಬಿಡ್ಕನ ವೇದಿಕೆ ಗಣ್ಯರ ನಕುಲು 17 ಕಿಲೋ ಒಂದು ಪೇರ್ ನಮ್ಮ ಒಂಜಿ ಆಟ ಮುಂದುವರಿಸಾಗ ಕೇಳ್ನಗೆ ಒಂಜಿ ಆತನ ಅವ ಆತನಿಗೆ ಅಣ್ಣ ಆತನಿಗೆ ಒಂದು ನಿಮಿಷ 12ನೇ ಮ್ಯಾಚ್ ಏರ್ ವಿನ್ ಅಂಪೈರ್ ನಕಲಿ ಹಲೋ ವೇದಿಕೆಡೆ ಗಣ್ಯರ್ನ ಸಮಾಕ್ಷಮದ ಬುರುಟು ನಡತನಂಚಿನ ಸನ್ಮಾನ ಕಾರ್ಯಕ್ರಮ. ಸನ್ಮಾನకు సూత్రవాది ఆ బిన్నెర్న ಒಂಜಿ ರಡ್ಡು ಪಾತ್ರಕ್ಕೆ ನೋಡು ಪನ್ಪುನಂಚಿನ ಮೆಲ್ಲ ಉದ್ದೇಶವುಳ್ಳ ಈ ಸಂಘಟಕರಣ ಉಂಡು. ಆ ನಿಲೆಟ್ ನಮ್ಮರಪ್ಪ ಜೊತೆ ನೆಂಚಿನ ಗಣ್ಯರ ಸಾಲದ ಶ್ರೀಯುತ ಅಶ್ವಥ್ ಪನಪಿಲ ಕಾರ್ಯಕ್ರಮನ ಉದ್ದೇಶಿಸದೆ ಪುರುಳದ ರಡ್ಡು ಪಾತೆಯೋಡು ಪನ್ಪುನಂಚಿನ ವಿನಂತಿ ಮಲ್ತೊಂದುಲ್ಲೆ ಒರಿ ಯುವ ನಾಯಕಿ ಅದು ಅವೇತೋ ಯುವಕರಿಗಿನೇ ಮಾತ ಸಮಾನತೆದ ಮಟ್ಟೆಲ್ಲು ಮಾನಾದೆ ಒರಿ ರಾಜಕೀಯ ವ್ಯಕ್ತಿಯಾದೆ ಮಿನ್ಕೊಂದಿಪ್ಪುನಾರೆ ಇನಿ ಅನಗ ಸಂಘ ಸಂಸ್ಥೆಗಳ ಸಹಕಾರ ಮಲ್ಪುನಂಚಿನ ಮಲ್ಲ ಮನಸ್ಸದ ಅಶ್ವಥ್ ಪನಪಿಲೆ ಮೇರೆಡ್ದೆ ಭಿನ್ನಾದಿಗೆದ ಪಾತೆರ. ಹಲೋ 6ರಿಂದ 10 ಲಿಂಬೆ ಚಮಚ ಒಟ್ಟು ಒಂಜಿ ಮಲ್ತು ಮುಗಿಪುಲೆ. 6ರಿಂದ 10 ಲಿಂಬೆ ಚಮಚ ಅಶೋಧನ 6ರಿಂದ 10 ಲಿಂಬೆ ಚಮಚ ರಪ್ಪ ಅಣ್ಣ ಜೋಕಲು ಪಡುಕೊನಜೆ ಮೂಡುಕೊನಜೆ ಜವನೇರ್ನ ಆಶಯರು ನಡಪನಂಚಿನ ಈ ಒಂಜಿ ಕೆಸರ್ದ ಒಂಜಿ ದಿನ ಪನ್ಪನ ಒಂಜಿ ಕೃಷಿ ಪದ್ಧತಿದ ವಿಭಿನ್ನ ಕಾರ್ಯಕ್ರಮದ ವೇದಿಕೆದ ಮಿತರ್ ಮಾಡಿಪ್ಪನಂಚಿನ ಶಿರ್ತಾಡೆ ಗ್ರಾಮ ಪಂಚಾಯತದ ಮಾಜಿ ಅಧ್ಯಕ್ಷರಾಯಂಚಿನ ಶ್ರೀಯುತ ಲತಾ ಹೆಗ್ಡೆ ರಾಯ್, ಪ್ರಸ್ತುತ ಪಂಚಾಯತ್ ಸದಸ್ಯರಾಯಂಚಿನ ಶ್ರೀಯುತ ಸಂತೋಷ್ ಅಂಚನ್ ರಾಯ್, ಮುಡಬಿದ್ರದ ಖ್ಯಾತ ವಕೀಲರಾಯನ ಈ ಭಾಗದಾರ ನಾಗೇಶ್ ಶೆಟ್ರೆ ಅಂಚನೆ ವೇದಿಕೆ ಡಿಪ್ಪುನ ಕಾರ್ಯಕ್ರಮದ ಸಂಘಟಕರ ಸಂತೋಷ್ ಶೆಟ್ರೆ ಅಂಚನೆ ವೇದಿಕೆ ಡಿಪ್ಪುನ ಮಾತ ಸಂಘಟಕರನ ಪ್ರಮುಖರೇ ಅಂಚನೆ ಸೇರಿದಂಚಿನ ಮಾತ ನಮ್ಮ ಊರ್ದ ಜವನರೇ ಕರಿನ ವರ್ಷ ಯಾಲ್ನ ಒಂಜಿ ರಾಜಕೀಯ ಪಾರ್ಟಿಡು ಜವಾಬ್ದಾರಿ ಡಿಪ್ಪನಾಗ ಒಂಜಿ ಕೆಸರಡು ಒಂಜಿ ದಿನ ಪನ್ಪನ ಕಾರ್ಯಕ್ರಮನ ದರಗುಡ್ಡದ ಸಿರಿ ಸಂಪದ ಫಾರ್ಮಡು ಒಂದೇ ರೀತಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತದ್ದು ಒಂಜಾತ ಜನಕಲಿನ ಸೇರ್ಪಾದ ಈ ಕಾರ್ಯಕ್ರಮನು ಅತ್ಯಂತ ಯಶಸ್ವಿಯಾದ ನಿರ್ವಹಣೆ ಮಲ್ತಿತ್ತ. ಒಂಜಿ ವರ್ಷದ ಬೊಕ್ಕ ಈ ಭಾಗದ ಸಂತೋಷನ ನಕಲ ಅಂಚನಾರ್ನ ಟೀಮ್ ಕೆಸರದ ಕೂಟ ಕಾರ್ಯಕ್ರಮ ಎಂಕುಲು ಆಯೋಜನೆ ಮಲ್ತದ ಇರು ಬರೋಡು ಪನ್ನಗ ಈ ಕಾರ್ಯಕ್ರಮದ ಎಂಕ ಭಾಗವಹಿಸರ ಅತ್ಯಂತ ಸಂತೋಷದಾಯಕ ಏನಂದಂಡ ಈ ಕಾರ್ಯಕ್ರಮದ ಪೂರ ಹೊಲ ತಿರ್ಲಿಲ್ಲ ಎಂಕ ಗೊತ್ತುಂಡು ದಯಪಂಡ ಈ ಕಾರ್ಯಕ್ರಮನು ಖುದ್ದು ಎಂಕುಲೆ ನಿರ್ವಹಣೆ ಮಲ್ತನ ಇರ್ದ ಹತ್ರ ಈ ಒಂಜಿ ಕಾರ್ಯಕ್ರಮದ ಹತ್ರ ಒಂಜಾತ್ ಯುವ ಮನಸ್ಸುಲು ಯುವ ಜನಾಂಗ ಕಂಡದ ಪುಡಕ್ಕೆ ಬರ್ಪನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆಪುಂಡು. ಆ ಮುಖೇನ ಭವಿಷ್ಯದ ಕೃಷಿಕ್ ಒಂಜಾತ ಜನಕಲು ಬರ್ಪನಂಚಿನ ಕಾಲಘಟ್ಟ ಕೂಡ್ದು ಬರು ಪನ್ಪನ ನಿರೀಕ್ಷೆಡು ಕೆಸರ್ದ ಒಂಜಿ ದಿನ ಪನ್ಪನ ಕಾರ್ಯಕ್ರಮನ ಆಯೋಜನೆ ಮಲ್ತೇರು. ಒಂಜಿ ದಿನತ್ತ ಈ ಕೂಟೋಡು ಮಾತೆರ್ಲ ಕ್ರೀಡೆದ ಮುಖಾಂತರ ಈ ಕಂಡೋಡು ಮಾತೆರ್ಲ ಗಮ್ಮತ್ತು ಮಲ್ತಾರೆ.
ಅಣ್ಣನೆತ್ತ ಉದ್ದೇಶದಾದ ಕೇಳಂದಂಡ ಇತ್ತದ ಸದ್ಯದ ಪರಿಸ್ಥಿತಿ ಯುವ ಜನಾಂಗ ಅಂಚನೆ ಹಿರಿಯರ್ಲಂಚನೆ ಪ್ರತಿ ಊರಿನ ಇಲ್ಲದಲ್ಲ ಕಂಡ ಅತಂದಂಡ ಬೊಟ್ಟು ಕಂಡ ಪಡ್ಲು ಬೂರ್ನಂಚಿನ ಪರಿಸ್ಥಿತಿದ ಈ ಕಾಲಘಟ್ಟಡ್ ಈ ಕೆಸರದ ಕೌಟದ ಮುಖೇನ ನಮ್ಮ ಇಲ್ಲದ ಕಂಡೋನ ಅತಂದಂಡ ಬೈಲು ಕಂಡನ ಸಾಗೋಲಿ ಮಲ್ಪನ ಮುಖಾನ ಕೆಸರದ ಕೂಟೋಗು ಮಲ್ತನೈಕ್ ಒಂಜಿ ಪರಿಣಾಮಕಾರಿಯಾದ ಎಂಗೆಲ್ಲ ಇಲ್ಲದಲ್ಲ ಸಾಗೋಲಿನ ಮಲ್ತದ ಎಂಗೆಲ್ಲ ಊರ್ದ ಸಾಗೋಲಿಲ್ಲ ಆತನ ಪನ್ಪನ ಮುಖೇನ ನೆಕೊಂಜಿ ನಿಖಲ್ ಮಾತ ಗ್ರಾಮಸ್ಥರು ಸೇರಿನಕಲು ಉತ್ತರ ಕೊರಡು ಪಣದು ಈ ಕಾರ್ಯಕ್ರಮಗೂ ನಿಖಲು ಒಂಜಿ ಎಡ್ಡ ಸಂದೇಶನ ಕೊರಡಾಪುಂದ ಯಾಕೆ ಏನಂದ ಇನಿ ಕೋಡೆಡ್ ಮಸ್ತ್ ಜನ ಕೃಷಿದ ಪಿರ ಬರೊಂದುಲ್ಲೇರು ಇನಿ ಈ ಕಾರ್ಯಕ್ರಮ ಖಾಲಿ ಎಂಜಾಯ್ಮೆಂಟ್ಗೋಸ್ಕರ ಕಾಣಿಡ್ದು ಬಯ್ಯ ಮುಟ್ಟ ನಡ್ತೊಂದುಂಡು ಅಂಡ ನಿರಂತರವಾದ ಈ ಕ್ರಿಯೆ ಪಂಡ ಕಂಡಾಗ ಬತ್ತದ ನಮ್ಮ ಬೆನ್ಪುನಂಚಿನ ಕ್ರಿಯೆ ನಿರಂತರವಾದ ಆವಡು ಒಂದು ಪಣದು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದ ಸಂಘಟಕರಿಗೆ ಈ ಕಾರ್ಯಕ್ರಮ ಭಾಗವಹಿಸಾರ ಅನು ಮಲ್ತು ಕೊರ್ನಕ್ಕೆ ಧನ್ಯವಾದ ಸಮರ್ಪಣೆ ಮಾಡ್ತದೆ ಎನ್ನ ಪಾತ್ರ ಒಂದು ತಬೆ ಜೈ ಹಿಂದ್. ಮಲ್ಪನಂಚಿನ ಕಾರ್ಯಕ್ರಮ ಮೂಲ ತಿರ್ಲದಾದ ಪನ್ಪುನಂಚಿನ ವಿಚಾರಧಾರೆಯನ್ನು ದುಂಬುದಿ ಒಂದು ಬಾರಿ ಪೊರ್ಲುದ ಪಾತಿರನಂಚಿನ ಅಶ್ವತ್ಥ ಪನಪಿಲೈರಿಗೆ ಸೊಲ್ಮೇಲು ಸಂದೈತ ಮಲ್ತೊಂದು ಹಲೋ ಶ್ರೀಯುತ ಬಾಲಕೃಷ್ಣ ಸನಿಲ್ ಇರಿಣಿ ಪೊರ್ತುಡು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲೆ ದಯದಿದೆ ಇರು ವೇದಿಕೆಗೆ ಬೋರ್ಡು ಪನ್ಪುನಂಚಿನ ವಿನಂತಿನ ಮಲ್ತೊಂದು ಸತೀಶರೇ ಹಲೋ ಓಬೋ ಪದ್ರಾಡ್ನೆ ಪಂದ್ಯಾಟ ಏರ್ನ ಎತ್ತನ ಬಲ್ನಗೆ ಕಟ್ ಫ್ರೆಂಡ್ಸ್ ಹೌದಲ್ ಏ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ ಹಲೋ ಸತೀಶರೇ ಮಾಹಿತಿ ತಿಕ್ಕಲು ಕಂಚಲ್ ಗುಡ್ಡೆ ವಿನ್ನರ್ಸ್ ಅತ ಇತ್ತೆ ಇತ್ತೆ ಏರ್ ಬರಡು ಇತ್ತೆ ಫ್ರೆಂಡ್ಸ್ ಹೌದಲ್ ಬಿ ಬೊಕ್ಕ ಟೀಮ್ ಕೊನಾಜಸಿ ಅಣ್ಣ ಅಣ್ಣ ವಾಲಿಬಾಲ್ ಪಂದ್ಯಾಟ ಗಂಡಂಡಿಕಲು ಕೂಡ್ಲೆ ತಯಾರಾದ ಬರಡು ತಡಮಲ್ಪರ ಜನ ಕೂಡ್ಲೆ ಬಲೆ ಹಲೋ ಓ ವೇದಿಕೆ ನಾನೂರಿ ಗಣ್ಯರು ಪಾತ್ರರುಳ್ಳೇರು ಅವಳು ತುಂಬ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ನಡಪರಮುಂಡು ಇನ್ನು ನಮಕೊಂಜಿ ಜಾಗತಿಕದಿಂದ ಈ ಕಾರ್ಯಕ್ರಮ ಮಲ್ಪರ ಒಂಜಿ ಅವಕಾಶ ಮಲ್ತು ಕೊಡ್ತು ನಂಡ ಒಂಜಿ ದಿನದ ಮಟ್ಟಿಗೆ ಈ ಅವಕಾಶ ಮಲ್ತು ಕೊಡ್ತು ನಂಚಿನ ಈ ಜಾಗದ ವಾರಸ್ದಾರಿಗೆ ಪೊರ್ತುಡು ಗೌರವ ಮಲ್ಪು ನಂಚಿನ ಒಂಜಿ ಕಾರ್ಯಕ್ರಮ ಈ ವೇದಿಕೆ ಇತ್ತ ನಡಪರಮುಂಡು ಶ್ರೀಯುತ ವಸಂತ ಕುಂದರ್ ಇರೇಣೆ ವೇದಿಕೆಗೆ ಆಹ್ವಾನ ಮಲ್ತುದು ಮತ್ತರ್ಮೆಗೆ ಬರಡು ಪಂಬನಂಚಿನ ಭಿನ್ನಯ ಮಲ್ತುಂದುಲೆ ವಸಂತ ಕುಂದರ್ ಸತೀಶರೇ ಓಬೋ ಫ್ರೆಂಡ್ಸ್ ಹೌದಲ್ ಬಿ ಬೊಕ್ಕ ಫ್ರೆಂಡ್ಸ್ ಹೌದಲ್ ಬಿ ಟೀಮ್ ಕೊನಾಜೆ ಸಿ ಅಣ್ಣ ಫ್ರೆಂಡ್ಸ್ ಹೌದಲ್ ಬಿ ಟೀಮ್ ಕೊನಾಜೆ ಸಿ ಅಣ್ಣ ನಿಕುಲು ಇತ್ತರ ನನ್ನ ಕೂಡ್ಲೆ ಬರಡು ಒಂಜಿ ತಂಡ ಬತ್ತಣ ದಂಡ ಬಕ್ಕೊಂಜಿ ತಂಡಗೆ ಎಂಕಲು ಅಣ್ಣ ಉಳ್ಳೇರಾ ಒಂದು ನಿಮಿಷ ಅಶ್ವಥ್ ಒಂದು ನಿಮಿಷ ವೇದಿಕೆ ಪೊರ್ತುಡು ಸನ್ಮಾನ ಕಾರ್ಯಕ್ರಮ ಗೌರವಾನ್ವಿತ ವಸಂತ ಕುಂದರ್ ಇರೇಣೆ ತಮ್ಮನದ ಪೀಠೋಗ ಬಾಮಿಂತುಲ್ಲ ಬಂದುಲೆ ಭಾಗ್ಯಶ ಲಭ್ಯತೆ ನಾ ಪೌರುಷಂ ನಾ ವಿದ್ಯಂ ಒಂದೊಂಜಿ ಪಾತ್ರ ಉಂಡು ಮನುಷ್ಯಗೆ ಭಾಗ್ಯವಿತ್ತು ನನ್ನ ಒವೇಣ್ಲ ಪಡೆಯರ ಸಾಧ್ಯತೆ ಉಂಡುಗೆ ಇನಿ ನಮಕ್ ಈ ಕ್ರೀಡಾಕೂಟಡು ಭಾಗವಹಿಸವನಂಚಿನ ಒಂಜಿ ಭಾಗ್ಯ ಬೈದಿನಿ ಈ ಭಾಗ್ಯನೇ ಇನ್ನು ಒದಗಿಸದು ಕೊಡ್ತುನಾರೆ ವಸಂತ ಕುಂದಾರಿಂಬೇರು ತನ್ನ ಜಾಗೆ ಜವನರಿಗೆ ಬೋಡಾದೆ ಈ ಕ್ರೀಡಾಕೂಟದ ವ್ಯವಸ್ಥಾಪಕರಿಗೆ ಬೋಡಾದೆ ಒಂಜಿ ದಿನ ಬುರ್ದು ಕೊರ್ಕ ಅಗಲಿ ಖುಷಿ ಪಡೆಯವಾಡೆ ಅಗಲಿ ಸಂತೋಷ ಪಡೆಯವಾಡೆ ಐತೆ ಜೊತೆ ಜನಮಂದಿರಿಗೆ ಮಾತ್ರಗಳ ಇನ್ನಿ ಸಂತೋಷನೇ ಉಂಡು ಮಲ್ಪಡೆ ಪನ್ಪುನಂಚಿನ ದೃಷ್ಟಿನಿಧಿ ಒಂದು ಇನ್ನಿತ ದಿನ ಜಾಗೆಡೆ ಈ ಕ್ರೀಡಾಕೂಟನ ಆಯೋಜನೆ ಮಲ್ಪರೆ ಅವಕಾಶನ ಮಲ್ತು ಕೊಡ್ತನಾರೆ ವಸಂತ ಕುಂದಾರಿ ಮೇರೆ ಅರೆಗೆ ಗೌರವಡೆ ಸಂದವನಂಚಿನ ಮಾನಾದಿಗೆ ಸೇರಿದ ಮಾತ ಬಂದಲವರ ಗಟ್ಟಿ ಚಪ್ಪಾಲಿನ ಕೊರ್ಲೆ ನಮಕ್ ಅವಕಾಶನ ಮಲ್ತು ಕೊಡ್ತು ನಂಚಿನ ಈ ಧರ್ಮಾತ್ಮಕವರ ಗಟ್ಟಿ ಚಪ್ಪಾಲೆದ ಸ್ವರ ಯಾವಂದು ಚಪ್ಪಾಲ ಅಣ್ಣ ಫೋಟೋಗ್ರಾಫರ್ ಓಲರ್ ಸುಂದರ ಅವಕಾಶನ ಮಲ್ತು ಕೊಡ್ತೀರಿ ಪ್ರಕೃತಿ ರಮಣೀಯವಾಯಿನಂಚಿನ ಈ ಜಾಗಿಡೆ ಪ್ರಕೃತಿದ ಸೌಂದರ್ಯದ ಮಧ್ಯಡು ನಮ್ಮ ಮಾತಿರ್ಲೇನಿ ಸಂತೋಷಡೆ ತೆಲಿಕೆ ನಲ್ಲಿಕೆಡೆ ಇಪ್ಪಡು ಪನ್ಪುನಂಚಿನ ಒಂಜಿ ಸದುದ್ದೇಶನದಿ ಒಂದು ಇಣಿತ ದಿನಿ ಗೊಬ್ಬರ ಅವಕಾಶನ ಮಲ್ತು ಕೊಡ್ತುನ ಪುಣ್ಯಾತ್ಮೆರಿ ಗೌರವಾನ್ವಿತ ವಸಂತ ಕುಂದಾರಿ ಮೇರೆಗೆ ಪುರ್ತುಡು ಅರ್ಪಿಸವನಂಚಿನ ಗೌರವದ ಮಾನಾದಿಗೆ ಅಣ್ಣ ಅನಿಲ್ ಮೈಲೋಡಿ ಕೂಡ್ಲೆ ವಾಲಿಬಾಲ್ದ ಅಂಕ ನಡೆದಾಡೆ ಕೂಡ್ಲೆ ಬರೋಡಿರು ಅನಿಲ್ ಮೈಲೋಡಿ
ಲೇಸನ ಮುಂದುವರಿತ ಒಂದು ಲೇಸದ ದುಂಬುಗು ನನ್ನ ಬಿನ್ನೆರ್ನ ಪಾತ್ರೆಗಾದೆ ಪಾತ್ರದ ಕಟ್ಟಗೆ ಆಹ್ವಾನ ಮಾಡ್ತೊಂದುಲ್ಲೆ ಬಂದುಲೆ ಈ ಪೊರ್ತುದ ಬಿನ್ನೆರೆ ಸಾಲಡು ಜೊತೆ ಏನಂಚಿನ ಮೂಡು ಕೊಣಜದ ಈ ಮಣ್ಣದಾರಿ ಇನಿ ವಕೀಲ ಸ್ಥಾನ ತಂದು ಅವಿಯತ್ತು ಜನಕ್ಕೆ ನ್ಯಾಯ ದೆಪ್ಪಾದು ಕೊನೆಂಚಿನ ನ್ಯಾಯವಂತೆ ಗೌರವಾನ್ವಿತ ನಾಗೇಶ್ ಶೆಟ್ಟಿ ಮೇರೆಡ್ದೆ ನನ್ನ ದುಂಬದ ಭಿನ್ನಾದಿಗೆದ ಪಾತ್ರ ಮೂಡು ಕೋಣಾಜೆ ಪಡುಕೋಣಾಜೆ ಜವನೇರ್ನ ಈ ಕೆಸರಡು ಒಂಜಿ ದಿನ ಈ ಕಾರ್ಯಕ್ರಮನು ಸಂಯೋಜನೆ ಮಾಡ್ತೀನಂತಿನ ಸಂತೋಷ್ ಶೆಟ್ರಲ ಬೊಕ್ಕ ಸಂತೋಷ್ ಅಂಚನ್ ಮೊಕಲು ಎಂಗ್ಲಿನ ಮಾಜಿ ಅಧ್ಯಕ್ಷರಾಯನ ಲತಕ್ಕನ ದುಮುದಿ ಒಂದು ಈ ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತಾರೆ ಐತೊಟ್ಟಿಗೆ ಕೃಷ್ಣಪ್ಪನ್ನೇ ಬಾಕಿದ ಕೆಲವು ಗಣ್ಯರಲ್ಲಿ ಹೆಂಗೆ ಪುದ್ರ ಗೊತ್ತಿಜಿ ಈ ವಸಂತೇರ್ನ ಜಾಗಡ್ ಈತು ಶೋಕದ ಕಾರ್ಯಕ್ರಮ ಪ್ರಥಮವಾದ ಈ ವರ್ಷ ಮಂತಂದಲ್ಲಿ ಒಂದು ನಿಜವಾದಲ್ಲ ಈ ಜೋಕ್ಲಿರ್ದು ಬತ್ತಿನ ಜವನೇರಿಗೆ ಪ್ರಾಯದಕ್ಲೆ ಪೂರ ರೀತಿ ಇಡ್ಲ ಒಂಜಿ ಗಮ್ಮತ್ತು ಕೊರ್ಪಿನಂಚಿನ ಈ ಕಾರ್ಯಕ್ರಮ ಈ ಮಣ್ಣು ಕೆಸಡು ಒಂಜಿ ದಿನ ಮಣ್ಣ ಒಂದು ಆರೋಗ್ಯಗಳ ಎಡ್ಡೆ ದಯಬಂಡ ಕೆಸಡು ನಮ್ಮ ನ್ಯಾಚುರೋಪತಿ ಆಯುರ್ವೇದಿಕ್ ತುಣದಂಡ ನಿಜವಾದ್ಲ ಈ ಕೆಸರದ ಮಣ್ಣು ನಮ್ಮ ಶರೀರೋಗ ಲೇಪನ ಮಲ್ತನಂದ ಕೆಲವು ಆರೋಗ್ಯ ಬೇತೆ ಚರ್ಮ ರೋಗ ಆಯುಕನಕ್ಕೆ ಭಾರಿ ಎಡ್ಡೆ ಈ ಕೃಷಿಕರಿಗೆ ಒಂದೊಂದು ಉತ್ತೇಜನ ಕೂಡ ಅಂಜದ ಇಪ್ಪನಾಗ ಈ ಹಳ್ಳಿದ ವಲಯಡು ಪ್ರಥಮವಾದ ಈ ವರ್ಷ ಈ ಕಾರ್ಯಕ್ರಮನು ಪೂರಾ ಜವನೇರನ್ನು ಒಟ್ಟು ಸೇರ್ಸೋದು ಮಲ್ತಂದುಲ್ಲಾರೆ ನನಾತು ವರ್ಷ ಈ ಸಂತೋಷನ್ನೇ ಬೊಕ್ಕ ಸಂತೋಷ್ ಶೆಟ್ರಿ ಬೊಕ್ಕ ನಮ್ಮನ ಅಶ್ವಥ್ ಪನಪಿನ ಮೇರ್ನ ಮಾರ್ಗದರ್ಶನ ಆರಿಗೆ ಮಸ್ತ್ ಕಾರ್ಯಕ್ರಮ ಮಲ್ತಿನ ಅನುಭವ ಉಂಡು ಈ ಪೋಯಿನ ವರ್ಷಲ ಆರು ಬೇತೆ ಮರೋಡಿಡು ಹೆಚ್ಚಿನ ಅಂಶ ಈ ಕಾರ್ಯಕ್ರಮ ಮಲ್ದೇರು ಆರು ಈ ಜವನೇರನ್ನು ಒಟ್ಟು ಸೇರ್ಸೋದು ಮಲ್ಪನ ಹೆಚ್ಚಿನ ಈ ಸಹಕಾರ ಪುರ ಕೊರೊಂದುಲ್ಲೇರು ನನಾತು ವರ್ಷ ಈ ಕಾರ್ಯಕ್ರಮ ಎಡ್ಡೆಡು ಮೂಡು ಬರಡು ಜವನೇರು ಒಟ್ಟು ಸೇರಡು ಕೃಷಿಕರಿಗೆ ಉತ್ತೇಜನ ಕೊರಡು ಪಂಡದು ಎನ್ನ ರಡ್ಡು ಪಾತ್ರ ಮುಯ್ಪೆ ಸೊಲ್ಮೆಲು ನಾಗೇಶ್ ಶೆಟ್ರಿಗೆ ಬಂದುಲೆ ನನ್ನ ದುಮ್ಮದ ಒಂಜಿ ಭಿನ್ನಾದಿಗೆದ ಪಾತ್ರ ಶಿರ್ತಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಬುಲ್ಲಿ ಚಿಲಿಡಿ ಗ್ರಾಮದ ಅಭಿವೃದ್ಧಿದ ಕೆಲಸ ಕಾರ್ಯಡು ಎದುರು ಪಜ್ಜನೆ ದೀನಂಚಿನ ಶ್ರೀಮತಿ ಲತಾ ಹೆಗಡೆ ಇಂಬೇರಿಡ್ದ ನಾನು ದುಂಬುದ ಭಿನ್ನ ಪಾತ್ರ ಸುರುಕಾದು ಭೂಮಿ ತಾಯಿಗೆ ತರೇನು ಬಗ್ಗ ಒಂದು ಅಂಚೆನೆ ನಮ್ಮ ಗ್ರಾಮದ ದೆಯ್ಯ ದೇವರಿಗೆ ಸೊಲಮೆ ಪಾಡೊಂದು ಅಂಚೆನೆ ವೇದಿಕೆಡು ಮಸ್ತ್ ಜನ ಎನ್ನ ಹಿರಿಯರುಲ್ಲೇರು ಕಿರಿಯರುಲ್ಲೇರು ಅಗಲಿಗೆ ಮಾತ ಆತ್ಮೀಯ ಒಂಜಿ ಎನ್ನ ಸೊಲ್ಮೆನು ಸಂದ ಒಂದು ಅಂಚೆನೆ ನಮಕ್ ಇನಿ ಮೂಡು ಕೊನಜೆ ಪಡು ಕೊನಜೆಡು ಜವನೇರು ಪೂರ ಹುಮ್ಮಸ್ಸಡು ಕೆಸರಡು ಒಂಜಿ ದಿನ ಮಲ್ದೇರು ಆಂಡ ನಮ್ಮ ಹಿರಿಯರು ದಿನನಿತ್ಯ ಕೆಸರಡಿತ್ತದು ನಮಕ್ ಕೆಸರದ ಪರಿಮಳ ದಾದ ಪಣದು ತೆರಿಪಾದು ಕೊಡ್ತೇರು ಆಂಡ ಆ ಒಂಜಿ ಪೊರ್ಲುನು ನನ್ನ ದುಂಬುಗಳ ಇಂಚೆನೆ ಹೊರ್ತು ಕೊರಡು ಅಂಡ ಕೆಸರಡು ಒಂಜಿ ದಿನ ಮಲ್ತದು ನಮ್ಮ ಗೊಬ್ಬುನತ್ತು ಕೆಸರಡು ಅನುಮುಪ್ಪ ದಿನಲ್ಲ ನಮ್ಮ ಗೊಬ್ಬುನಂಚಿನ ಒಂಜಿ ವ್ಯವಸ್ಥೆ ಔಟ್ ಬಂದು ಯಾನ ಆಶಿಸವೆ ಅಂಚೆನೆ ಇನಿ ನಮ್ಮ ಊರುದ ಬೇತೆ ಬೇತೆ ಊರುಡು ಪೋದು ಬೇತೆ ಬೇತೆ ಎರ್ಲು ಪಣ ತೊಟ್ಟುದು ಗೊಬ್ಬುದು ಅಗಲು ಮೆಡಲನ್ ಪತ್ತೊಂದು ಬರ್ಪೇರು ಮೆಡಲನ್ ತೊತ್ತೊಂದು ಬನ್ನಾಗ ಅಕಲ್ನ ಊರಿಗೂ ಗೌರವ ಅಕಲ್ನ ಊರಿಗೂ ಒಂಜಿ ಊರ್ದ ಜನಕ್ಕುಲು ಆ ಎರ್ಲೇನು ಸ್ವಾಗತ ಮಲ್ಪೇರು ಅಂಚದು ನಮ್ಮ ಇನಿ ಈ ಮಣ್ಣುಡು ಈ ಪೊರ್ಲುದ ಮಣ್ಣುಡು ಆ ಅಂಚಿನ ಗೆಂದುದು ಬರ್ಪಿನಂಚಿನ ಎರ್ಲೇನು ನಮ್ಮ ಊರಿಗೂ ಪುದರ್ಕಂಚಿನಂಚ ಎರ್ಲೇನು ಇನಿ ಮೂಲು ಪೊರ್ಲುದು ಮೂಡು ಪಾಡು ಕೊನಜಿದ ಜವನೇರು ಒಂಜಿ ಯೋಚನೆ ಮಾಡ್ತದೆ ಅಗಲ್ನ ಪೊರ್ಲುದ ಒಂಜಿ ಯೋಚನೆ ಐಕ್ಯಾನಿ ಎಪ್ಪಲ ಅಭಿನಂದನೆ ಸಲ್ಲಿಸವೆ ಅಗಲೆಗೆ ಗೌರವ ಕೊರನೆಗೋಸ್ಕರ ಮನುಷ್ಯಗೆ ಗೌರವ ಏರ್ಲ ಕೊರ್ಪೆರ ಆ ಮೂಕ ಪ್ರಾಣಿಲೆಗೆ ಗೌರವ ಕೊರಿಯರತೆ ಐಕ್ಯ ಅನ್ನೊಂಜಿ ಅಗಲೆಗೆ ತರಬಗ್ಗ ಒಂದುಲ್ಲೆ ಅಂಚನೆ ಈ ಇನಿತ ಈ ನಮಕ ಈ ಇಂಚಿನ ಗೊಬ್ಬು ಮಲ್ಪರೆ ತಿಕ್ಕಿನಂಚಿನ ಈ ಮಣ್ಣು ಪವಿತ್ರವಾಯಿನ ಮಣ್ಣು ಆ ಈ ವ್ಯವಸ್ಥೆಯನ್ನು ಮಲ್ತು ಕೊರ್ನೆಂಚಿನ ವಸಂತ್ ಕುಂದರ್ಗ್ಲ ಯಾನ್ ಖಂಡಿತವಾದ ತರಬಗ್ಗವೆ ಒಂದು ಈ ವರ್ಷದ ಫಸ್ಟ್ ವರ್ಷದ ಈ ಗೊಬ್ಬ ಅವರ ಬಲ್ಲಿ ಶತಮಾನ ಉತ್ಸವವಾದ ಈ ಗೊಬ್ಬು ಆಚರಣೆ ಆವಾಡು ಪಂಡದು ಯಾನ್ ನಿಗಡ ಮಾತಾಡಲ ಪ್ರೀತಿಪೂರ್ವಕವಾದಕ್ಕೇನುವೆ ದಾಯ ಪಂಡ ಯಾನ್ನ ಒಂಜಿ ಮೂಡುಕೊಣಜದ ಗ್ರಾಮದ ಅಂಚಾದ ಎನ್ನ ಗ್ರಾಮ ಮಸ್ತ್
ದುಮ್ಮು ಬರಡು ಎನ್ನ ಜನಕುಲು ಎಡ್ಡೆಡಿಪ್ಪಡು ಬಂದು ಯಾನ ಆಶಿಸವೆ ನನ್ನ ಪೂರ ಎನ್ನ ಹಿರಿಯರು ಪಾತೆರು ನನ್ನ ಎಂಗದಲ್ಲ ಪಾತೆರೆ ಇದ್ದಿ ನಿಗಲೆ ಮಾತೆರೆಗಳೇನಿ ಅಭಿನಂದನೆ ಸಲ್ಲಿಸೋದು ಇನಿ ಏರು ವಿನ್ನರ್ ಅಕುಲೆ ಹತ್ತು ಭಾಗವಹಿಸ ಎನ್ನಕುಲ್ಲ ನಿಜವಾದ ವಿನ್ನರ್ ನಕುಲ್ ಬಂದು ಎನ್ನುವೆ ನಿಗಲೆ ಮಾತೆರೆಗಳ ಅಭಿನಂದನೆಗಳು. ಮಧ್ಯಾಹ್ನ ಶುಚಿರುಚಿ ಐನಂಚಿನ ಮನಸ್ಸು ಉಂತ ಬಯ್ಯದ ಈ ಪುರ್ತು ಅನ್ನ ಮಧ್ಯಾಹ್ನದ ಬೊಕ್ಕ ಒಂಜಿ ಶುಚಿರುಚಿ ಐನಂಚಿನ ಪಾತೆರ ಕೇಂದ್ರ ಲತಾ ಹೆಗ್ಡೆರೆ ಇರೆಗೆ ಬಾರಿ ಪೊರ್ಲುದ ಪಾತೆರ ಪಾತೆರಿಯರು ಇರೆಗೆ ಸೊಲ್ಮೇಲು ಸಂದೈತ ಮಲ್ತೊಂದು ನೆಕ್ಸ್ಟ್ ಮ್ಯಾಚಿಗೆ 14ನೇ ಮ್ಯಾಚ್ ಆಯ್ತಾನ ದೊಡ್ಡ ಮನೆ ಕೊಣಾಜೆ ಬೊಕ್ಕ ಟೀಮ್ ಕೊಣಾಜೆಯೇ ದೊಡ್ಡ ಮನೆ ಕೊಣಾಜೆ ಬೊಕ್ಕ ಟೀಮ್ ಕೊಣಾಜೆಯೇ ದೊಡ್ಡ ಮನೆ ಕೊಣಾಜೆ ಟೀಮ್ ಕೊಣಾಜೆಯೇ ವಾಲ್ಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುಣಂಚನ ಅರುಣ್ ಶೆಟ್ಟಿ ಇರಲ್ನ ಈ ಪುರ್ತೂರು ವೇದಿಕೆಗೆ ಆಹ್ವಾನ ಮಲ್ತೊಂದಲೆ ಇರು ಮತ್ತರ್ಮೆಗೆ ಬರಡು ಪುಣಂಚನ ಭಿನ್ನಯ ಮಲ್ತೊಂದಲೆ ವಾಲ್ಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಿ ಗಬರಬಾನ್ವಿತ ಅರುಣ್ ಶೆಟ್ಟಿ ಈ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆಧಾರಾತಿಥ್ಯವಾಯಿನಂಚಿನ ಸ್ವಾಗತ ಸುಸ್ವಾಗತ. ಅಣ್ಣ ದೊಡ್ಡ ಮನೆ ಕೊಣಾಜೆ ಬೊಕ್ಕ ಟೀಮ್ ಕೊಣಾಜೆಯೇ ದುಂಬದ ಮ್ಯಾಚ್ಗೆ ನಿಗಲು ತಯಾರಾದ ಬರೋಡಣ ಕೂಡ್ಲೆ ಕಂಡೋಗ ಜಪ್ಪಡು ದೊಡ್ಡ ಮನೆ ಕೊಣಾಜೆ ಟೀಮ್ ಕೊಣಾಜೆಯೇ ಕೂಡ್ಲೆ ಬಾಲ್ಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುಣಂಚನ ಗಬರಬಾನ್ವಿತ ಅರುಣ್ ಶೆಟ್ಟಿಗೆ ಮೌಕ್ಯದ ಲೆಪ್ಪುಗು ಬಿಲೆ ಕೊರ್ದು ಬತ್ತು ನಮ್ಮಡಪ ಜೊತೆ ಆತಿರ ಅರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಅಂಚನೆ ಇದು ಗ್ರಾಮ ಪಂಚಾಯತ್ ಸದಸ್ಯರೇ ಶ್ರೀಮತಿ ವೀಣಾಶ್ರೀ ಇಮೆರಲ ನಮ್ಮಡಪ ಜೊತೆ ಆತಿರ ಅರಿಲ್ಲ ಈ ಪುರ್ತೂರು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ ಈ ಊರುದಾರು ಮದಿಮೆ ಆದಿತ್ತೆ ಈದು ಗ್ರಾಮ ಅಡುಲ್ಲೇರಿ ಇದು ಗ್ರಾಮ ಪಂಚಾಯತ್ ಸದಸ್ಯರಾದಲ್ಲ ಆ ಕೆಲಸ ಕಾರ್ಯವನ್ನು ಮಲ್ತು ನಿಪುಣರು ಶ್ರೀಮತಿ ವೀಣಾಶ್ರೀ ಇಂಬೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಮೆನಚಿನ ಸ್ವಾಗತ ಇರ್ಲ ವೇದಿಕೆಗೆ ಬರೋಡು ಪಂಪನಚಿನ ವಿನಂತಿನ ಮಲ್ತುದು. ಇತ್ತೆ ಎತ್ತ ಮ್ಯಾಚ್ 13 ಮ್ಯಾಚ್ ಆವಂದಿ ಪುನತ 14ನೇ ಪಂದ್ಯಟು ಕರೆ ಕೊಡ್ತಾ ತಡ ಮಲ್ಪಂದ ಕೂಡ್ಲೆ ಬರೋಡಕಲೆ ದೊಡ್ಡ ಮನೆ ತಕ್ಲುಲ್ಲೇರು ಟೀಮ್ ಕೊಣಜೆಯೇ ಅಣ್ಣ ಕೂಡ್ಲೆ ಬರೋಡ್ ನಿಕಲ ದೊಡ್ಡ ಮನೆ ತಕಲುಲ್ಲೇರು ಅಣ್ಣ ಟೀಮ್ ಕೊಣಾಜೆ ಉಳ್ಳರ ಟಾಸ್ ಬಲಿ ಹಲೋ ಹಲೋ ಓ ಓ ನನ್ನ ಕಾಪರೇಜಿ ಬತ್ತಿನ ಟೀಮ್ನ ಗೊಬ್ಬ ಒಂದು ಒಪ್ಪಿನಿ ಎದ್ದುದ ಟೀಮ್ ಇಜ್ಜಿಂದ ವಾಕುವ ಡೈರೆಕ್ಟ್ ಲೆತ್ತನಾಕಲು ಎರಡು ದುಂಬದ ಪಂದ್ಯಟಕು ಲೆತ್ತನಾಕಲು ತಯಾರಾದ ಬರೋಡೆ ಓಕೆ ಕಾರಣಗಳ ತಡ ಮಲ್ಪರಜ್ಜಿ ತಡ ಆಪ್ನ ತಾತ ನನ್ನ ತಡ ಅವರಜ್ಜಿ ತಡಾಪನ ಮಂಡ ಏತ ತಡ ಆತನ ತಡ ಇತ್ತ ಗಂಟೆ ತಣದಿ ಇತ್ತ ಪುಂಜನಗಲ ಸ್ಪರ್ಧೆ ಮುಗಿಂಡ ಜೋಕುಲ್ನ ಸ್ಪರ್ಧೆ ಮುಗಿಂಡ ಜೋಕುಲ್ನ ಪಂಜೋಕುಲ್ನ ಸ್ಪರ್ಧೆ ಮುಗಿಂಡು ನನ್ನ ಹಗ್ಗ ಜಗ್ಗಾಟ ಉಂಡು ಸಂಪತ್ತೆರೆ ಜೋಕುಲ್ನ ಸ್ಪರ್ಧೆ ಹೂ ಬಾಕಿ ಉಂಡು ನಿಮಿಷ ಜೋಕುಲ್ನ ಸ್ಪರ್ಧೆ ಹೂ ಬಾಕಿ ಉಂಡನ್ನ ಜೋಕುಲ್ನ ಸ್ಪರ್ಧೆ ಹೂ ಬಾಕಿಂಡು ಪುರುಷರನ 3 ಕಾಲಿನ ಓಟ ಬಾಕಿ ಉಂಡು ಆ ಬಾಲೆ ಪಾಪ ಚಲಿಟ್ ಇಡೀ ಕುಂಬಾರ ಒಂದುಂಡು ಅಯ್ಯೋ ಅಣ್ಣ ಹಲೋ 1 ರಿಂದ 5 ಪೂರ ಸಂಪೂರ್ಣ 6 ರಿಂದ 10 ಆಂಜೋಕುಲ್ನ ಲಿಂಬೆ ಚಮಚ ಬಾಕಿಂಡು ಆಂಜೋಕುಲ್ನ ಲಿಂಬೆ ಚಮಚ ಬಾಕಿಂಡು ತಯಾರಾತೇರೆ ಓಕೆ ಅಡೆಗೆ ಮುಗಿಂಡು ಪೂರ
ಅಲ್ದ ಪಕ್ಕ ಪುರುಷರನ್ನ 3 ಕಾಲಿನ ಓಟ ಬಾಕಿ ಉಂಟು ಪುರುಷರ್ನ 3 ಕಾಲಿನ ಓಟ ಬಾಕಿಂಡು, ಹಿಮ್ಮುಖ ಓಟ ಬಾಕಿಂಡು, ಉಪ್ಪು ಮುಡಿ ಬಾಕಿಂಡು. ಪುರುಷರ್ನ ಅಂಚನ ಇನ್ನು ಮಲ್ಪಲೈತಿ ಪೂರ ವಾಲಿಬಾಲ್ ತಲುಪೋಲೆ ಅಣ್ಣ ಪುರುಷರನಾಗಲೇ ವಾಲಿಬಾಲ್ ಗೊಬ್ಬನಾಗ್ಲಿ ಗೊಬ್ಬೊಂದಿ ಪಡೆ ಬೊಕ್ಕದಾಗ್ಲಿ ಪುರುಷರ್ನ ಉಪ್ಪು ಮಡಿ ಉಪ್ಪು ಮಡಿ ಪುರುಷರ್ನ ಉಪ್ಪು ಮಡಿ ಪುರುಷರ್ನ ಉಪ್ಪು ಮಡಿ ಓಟಾಗ ಅಣ್ಣ ಕೂಡ್ಲೆ ನಿಕಲ ಆ ತರಕ್ಕೆ ಪೋಡು ಸ್ಪರ್ಧೆಡ್ ಭಾಗವಹಿಸೋಣಗಳು ಕೂಡ್ಲೆ ಆ ತರಕ್ಕೆ ಪೋಡ್ ನಿಕಲ ಪುರುಷರ್ನ ಉಪ್ಪು ಮಡಿ ಸ್ಪರ್ಧೆಡ್ ಭಾಗವಹಿಸೋಣಗಳು ದೈದಿದ ಅಲ್ಪ ಗಂತದ ಡೆಪೋಟ್ ನಿಗ್ಲಿ ಎಂಗಳು ಗಂತ ಪನ್ಪಾಡೆಗೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ನಿಗ್ಲಿ ಅಡಿಗೆ ಪೋಡು ಅಡಿಗೆ ಮೂಜಿ ಸ್ಪರ್ಧೆ ಬಾಕಿ ಉರಿದು ಉಂಡತೆ ಪ್ರತ್ಯೇಕ ಸ್ಪರ್ಧೆ ಐನು ಓರೋಣೆ ಮಲ್ಪಲಿ ಹಲೋ ಆಗ್ಲಿ ಬತ್ತಿಪ್ಪನಗೋ ಈ ಸ್ಪರ್ಧೆ ಫ್ರೆಂಡ್ಸ್ ಹೌದಲ್ ಬಿ ತಂಡ ವಿಜಯ ತಂಡ. ಹಲೋ ಅಶೋಧನ ಹಲೋ ಓ ಪಲ್ಲೆ ಪುರುಷರ ಮೂಜಿ ಆಟ ಬಾಕಿ ಉಂಡಿತ್ತೆ ನಮಕ್ ಆ ಮೂಜಿ ಆಟಲ್ನ ಹೊರಕ್ಕೆ ಮಲ್ತು ಮುಗಿತಂದ್ರೆ ಎಡ್ಡೆ ಅಂತ ಯೋಜನೆ ಉದಯ ಬಣ್ಣಗ ಬೊಕ್ಕ ಪುರುಷರ ದಿಕ್ಕುಜಿರು ಅಣ್ಣ ಪುರುಷರ್ನಗಲ ಕೂಡ್ಲೆ ಸ್ಪರ್ಧೆಗೆ ಭಾಗವಹಿಸೋಣಗಳು ಮಾತೇರ ಆ ತರಕ್ಕೆ ಬೋಲೆ ಜವಣರು ಇತ ಒಂದು ಲೇಡೀಸ್ ಪಂಜವನ ಪೂರ ಮುಗಿದಾಂಡ ಲೇಡೀಸ್ ಪಂಜವನಕಲ್ನ ನನ್ನ ಹಗ್ಗ ಜಗ್ಗಟ ಮಾತ್ರ ಬಾಕಿ ಪೋಡು ನಿಮಿಷ ಓಪನ್ ಬಾ ಪುಂಜೋಲಿನ ಪೂರ ಮುಗಿಂಡು ಒಂದರಿಂದ 5 ಪೂರ ಮುಗಿಂಡು 6 ರಿಂದ 10 ಲಿಂಬೆ ಜಮಚ ಆವೊಂದುಂಡು ಅಡೆ ಸಂಪೂರ್ಣ ಆಂಜೋಕಲ ಮೂಜ ಅಣ್ಣಂಡ ಪೂರ ಸಂಪೂರ್ಣ ಪುರುಷರ ಹಗ್ಗ ಜಗ್ಗಟ ವಾಲಿಬಾಲ್ ಮಾತ್ರ ಪೆಂಡಿಂಗ್ ಉಂಡ ಮೊಗಳಿತ ನನ್ನ ಹಗ್ಗ ಜಗ್ಗಟಕ್ಕೆ ತಯಾರೋಡು ಪುಂಜನಗೆ. ಹಲೋ ಸತ್ಯಜನ ಸಂಧಿ ಹಾಡುವುದು ಯಾಕಂದ್ರೆ ನಮ್ಮ ಪಂತ ಅಂದ್ ಏರಂಡಲ್ ಉಳ್ಳೇರ ಏರಂಡಲ ಇತ್ತೇರುಂದ ಧೈರ್ಯ ವೇದಿಕೆ ಮಿತ್ತ ಚಾವಡಿ ಬತ್ತದು ಪನುಡು ಎಕಡರ ಬುರ್ಪಾದ ಪಂಡರ್ ಇತ್ತ ಜನಸಂಖ್ಯೆ ಎಂಚೂರು ಜಾಸ್ತಿ ತೋಜುಂಡು ಕುಡರ ಬುರ್ಪಾದ ಪಂಡರ್ ನಂಡ ಎಡ್ಡೆ ಅಂತ ತೋಜುಂಡು ವೇದಿಕೆ ಮಲ್ಪುನ ದಯ ಗೊತ್ತುಂಡೆ ಹೆಜ್ಜಿ ಅಗಲ ಪ್ರತಿಭೆನ ಅನಾವರಣ ಮಲ್ಪರ ಸಲುವಾಗಿ ವೇದಿಕೆ ಪನ್ಪಣ ಇಪ್ಪುನು ನಮಕ್ ಅವಕಾಶ ಒಲ್ಲ ತಿಕ್ಕಂದು ಅಂದು ಅಣ್ಣ ತಿಕ್ಕಿನ ಅವಕಾಶ ನಮ್ಮ ಸದುಪಯೋಗ ಮಲ್ತು ನೋಡು ಅವಂದು ಐಕೆ ವೇದಿಕೆ ಬತ್ತಿದ ನಿಗಲಿ ಸಂಧಿಪಲ್ಲೆ ಪನ್ಪಣ ವಿನಂತಿ ವೇದಿಕೆಯನ್ನು ಕಲ್ಪಿಸೋದು ಗೊತ್ತುಂಡು ಅವಕಾಶ ನಿಗಲ ತುಂಬತ್ತ ಉಂಡು ಅವಕಾಶನ ಉಪಯೋಗ ಮಲ್ಪುವರ ಆ ಅವಕಾಶನ ಕೈತದ ಬುಡ್ಪಾರ ಪನ್ಪಿನವು ನಿಗಲಿಗೆ ಬಿಡ್ತೀನ ಅವಕಾಶ ನಗಲಿ ಉಪಯೋಗ ಮಲ್ತು ನೋಡು ಅಂದು ದಯಂದ್ ಪಂಡ ನಿಗಲಿ ಅವಕಾಶ ತಿಕ್ಕದನೆಂದು ಪನ್ಪಣ ಹಿಡ್ದಿಲ್ಲ ನನದಾಗ್ಲಿಗೆ ಆ ಸಂಧಿದ ಆ ಧ್ವನಿದಾದ ಐತ ಸಾಹಿತ್ಯದಾದ ಒಂದು ತೆರಿಪೌಡು ಅಂದು ಐಕ್ಯ ಸಲುವಾದ ನನ್ನದ ಯುವ ಪೀಳಿಗೆಗೆ ಹಿರಿಯಕಲ್ನ ಮಾರ್ಗದರ್ಶನ ಬೋಡು ಅಕಲ್ನ ಎಡ್ಡೆ ರೀತಿದ ಸಾದಿ ಬೊಲ್ಪು ಬೋಡು ಅಂಚಾದೆ ಪುನಗ ಸಂಧಿ ಪನ್ಪುನಗ್ಲಿ ದೈದೀದ ವೇದಿಕೆ ಬತ್ತದ ನಿಗಲ್ನ ಆ ಸಂಧಿದ ರಸ ಸಿಂಚನನೆ ಬಿತ್ತಾರ ಮಲ್ಪುಡು ಪನ್ಪುನಂಚಿನ ವಿನಂತಿನ ಮಲ್ತೊಂದುಲ್ಲ ಅಂದ ನಿಧಿ ಶೋಧನೆ ನನ್ನೆಲ್ಲ ಏರಿಗೆ ದಿಗ್ದು ಜಕಡೆ ಯಾರು ಒಂಜಿ ಬೈರಸರ ಕೆಸರು ಕಟ್ಟದಂತ ಹೋಗಿ ಯಶೋದಾರ ಹಲೋ ದಾಲ ಆಯ್ಜಿಗನ ನಿಧಿ ಶೋಧನೆ ಹೆಚ್ಚಿಗೆನ ವೇದಿಕೆದ ವೇದಿಕೆದ ಆತ ಎಂಕಿ ಮರತ ನಂದು ಆಲೋಚನೆ ಮಾಡ್ಬಿಡಿ ಅಲ್ಲ ಕೂಡ ದೀತ ನೀರೇನ ಏರಿ ಪನ್ಪೇರು ಯಾನೆ ದೀತಿನ ನನ್ನ ಗೊತ್ತಜ್ಜಿ ಅಂತ ಐತ ಪನ್ಪೆ ವೇದಿಕೆದ ದತ್ತ ಮಾರ್ಕೆಲ್ದ ವೇದಿಕೆ ದತ್ತ ಮಾರ್ಗೆಲ್ದ ಜೋಗ್ಲ ವೇದಿಕೆ ದತ್ತ ಮಾರ್ಗೆಲ್ ಉಂಡತೆ ಕೇಳೆ ನಿಧಿ ಒಲ್ಪ ದಿತ್ತಿನ ಫಾನೊಂದುಲ್ಲ ನಾಡ್ರೆ ಜೋಗ್ಲ ಸರಿ ಕೇಳೆ ಜೋಗ್ಲ ಇಂಚಿಗೆ ಬಿಕೊರ್ಲೆ ಕೇಳೆ ವೇದಿಕೆದ ದತ್ತ ಮಾರ್ಗೆಲ್ಡು ವೇದಿಕೆ ದತ್ತ ಮಾರ್ಗೆಲ್ಡು ವಾಲಿಬಾಲ್ ಮ್ಯಾಚ್ ಒಂದು ಫೈನಲ್ ಹಾಫ್ ಉಂಡವು ಆಯ್ತು ಬೇರೆ ಅಗ್ಗ ಜಗ್ಗಾಟನ ಶುರು ಮಲ್ಪುಗಂದು ಆತ ಒಕ್ಕ ನಿಧಿ ಒಲ್ಪೊಂಡು ಬನ್ನಾಗ ಕಂಡದ ಏರ್ಲ ಕೇನು ಜೇರ್ ಬುಡ್ಚ ಅಂದ ಮನ್ಪಿನ ಏರೆಗ್ಲ ಬುಡ್ಚ ಅಂದ ಕೆಬಿ ಕೊರ್ದು ಕೆಬಿ ಕೊಂಡೆ ಮಲ್ತ ಕೇನೊಂದುಲ್ಲಿರು ಕೇನೊಂದಿತ್ತ ಎಲ್ಲರ ಕೈ ತೆರಪಲಿ ಜೋರ್ ಬೊಬ್ಬೆ ಬಡ್ಲಿ ಕೊರ ಕೇನೊಂದುಲ್ಲಿರಂದ ಅಂಡ ಪಂಡ ನಿಗಿಲ್ಲ ಗೊಬ್ಬೆ ಬಾಡ್ರ ಬನ್ನಿ ಆ ಕೊಲೆತ್ತಲ ಕಲ್ಕರೇರು ಬನ್ನಿ ವೇದಿಕೆದ ಈರು ಉಂತುದಾರತೆ ಏರು ಅಶ್ವತನ ಉಂತುದಾರತ ಈರ್ ಕೈ ತೆರಪುಲನ್ನ ಏರು ಮೈಕ ಬತ್ತದವ್ರು ಉಂತುದಾರತ ಅರ್ನ ಸುತ್ತ ಇಜ್ಜಿಂದ ಪನ್ಪಿನ ಕೇಳಿ ಅರ್ನ ಸುತ್ತಾಡಿ ಇಜ್ಜಿ ಮುಂದುವರಿಯಾಡಿ ಇರ್ನ ರೈಲು ಬಾಡು ಹೊರ ಆಗ್ಲೇ ಗೊತ್ತಾಡು ಅರ್ನ ಸುತ್ತಾಡಿ ಇಜ್ಜಿ ಏಕಡೆ ಬನ್ನಿ ಪುನಿಪೂರ ಪೂಜಿದಾಂಡ ಪುಣಿ ಪೂಜಿಯಾರ ಕುಡೋರ ಬಲ್ತ ಮಾರ್ಗೆಲ್ದ ಪುನಿತ ಬರಿ ಇಟ್ಟು ತಗೊಂಡು ಬಲೆ ಕುಡೋರ ಪೋಲಿ ಪುನೀತ ಬರಿಟಿಜ್ಜಿ ಒಂಜಿ ಚೂರಿಕರ ಪುನೀತ ಬರಿಟಿಜ್ಜಿ ಒಂಜಿ ಪುನಿ ಬರಿಟಿಜ್ಜಿ ಚೂರಿಕರ ಇಕರ ಒಂಜಿ 4 ಫೀಟ್ ಇಕರ
ಈ ಶವರ್ದ ಪೈಪ್ ಉಂಡತಿ ಶವರ್ದ ಪೈಪ್ ದಿಕ್ಕಾರ ನಿಗಲಿ ಪುನೀತ ಬರಿಟೆ ಒಂತೆ ನಾಡ್ಲೆ ಪುನೀಟ್ ಉತ್ತೊಂದು ನಗ್ಲ ನನ್ನ ತಿರ್ಚ ಜಾಪಾಡಿ ಎಕಡ್ದೊಕ್ಕ ಪಣೊಂದುಲ್ಲ ಅಕ್ಕ ನಗ್ಲೆ ಅನ್ನ ನಗ್ಲ ಪುನೀಟಿಯರ್ಲ ಉಂತುರ್ಚಿ ನೆನ್ನೆ ಸಾಗುವಲ್ಲಿ ಮಲ್ಪರುಂಡು ನೆಟ್ಟು ಬುಲೆ ದೆಪ್ಪರ ಉಂಡು ಒಂಜಿ ವೇಳೆ ಪುನಿ ಕಡ್ಡಿಂದ ಇನ್ನು ಕಟ್ಟರ ಬಾರಿ ಬಂಗೊಂಡು ಆರ್ ಎಕಡೆ ನೆತ್ತ ಯಜಮಾನ್ರು ಬತ್ತೆ ನಡ ಪಂಡೇರು ನೆನ್ನೊಂಜಿ ಪಲ್ಲೆಂದು ಆಮೇಟಿ ಎರ್ಲಿನ್ ಗಿಡ ಒಂದು ಲೀರು ಸಸರೆ ಓಬೋ ಇತ್ತ ಪುರುಷರ ಆತರಕ್ಕೆ ಊರಿಲ್ಲ ಪೋಪಿಜರತ್ತೆ ಎಕಡ್ದು ಬಕ್ಕಲ್ ಎತ್ತ ಪಣೊಂದುಂಡಾಗ್ಲಿ ಪೋಯ್ಜರ್ನ ಮಲ್ಲೇಜಿ ಒತ್ತಾಯಜಿ ದಾಲ ಒತ್ತಾಯಜಿ ಸ್ಪರ್ಧೆನು ಎಂಗ್ಲಡಿಗೆ ಮೊಟಕು ಗೊಳಿಸವ ಪಡಡೆಗೆ ಹಲೋ ಇಜ್ಜಿಗೆ ವಾಲಿಬಾಲ್ ಕೋರ್ಟ್ ಪಿರ ದತ್ತ ಮಾರ್ಗೆಲ್ಡುಂಡಿಗೆ ವಾಲಿಬಾಲ್ ಕೋರ್ಟ್ ಹಿಡಿದು ಪಿರ ದತ್ತ ಮಾರ್ಗೆಲ್ಡುಂಡಿಗೆ ಸತೀಶರ ಓ 15ನೇ ಪಂದ್ಯಟಗೂ ಕರೆ ಕೊರ್ಲಿ ಲೆತ್ತನತ್ತ ಪಂಡರ ಪಂತಿಜನ ಬತ್ತಿಜಿರತ್ತ ನಲ್ಲ ವೈದ್ಯರ ಜಿ ಬರೋಡತ್ತ 13 ಜನ 14ನೇ ಮ್ಯಾಚ್ ದೊಡ್ಡ ಮನೆ ಕೊಣಾಜೆಲ್ಲ ಟೀಮ್ ಕೊಣಾಜೆಯ ಮ್ಯಾಚ್ ಅವನುಂಡು ಐತೆ ಬೇರಿಕೆ 15ನೇ ಮ್ಯಾಚ್ಗೆ ಟೀಮ್ ಕೊಣಾಜೆ ಬಿ ಜೂನಿಯರ್ ಫ್ರೆಂಡ್ಸ್ ಕೊಣಾಜೆ ಎ ಟೀಮ್ ಕೊಣಾಜೆ ಬಿ ಜೂನಿಯರ್ ಫ್ರೆಂಡ್ಸ್ ಕೊಣಾಜೆ ಎ ಅಣ್ಣ ಜೂನಿಯರ್ ಫ್ರೆಂಡ್ಸ್ ಕೊಣಾಜೆ ಎ ಹಲೋ ಇತರ ನನ್ನ ಒಂಜಿ ಕೈದರ್ ಪ್ಲೇ ಹಲೋ ಓ ಕೊಣಾಜೆ ರೈತ ಸಂಘದ ಅಧ್ಯಕ್ಷರು ಗೌರವಾನ್ವಿತ ವಸಂತ ಶೆಟ್ಟಿ ಇರಿಣೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲ ಕೊಣಾಜೆ ರೈತ ಸಂಘದ ಅಧ್ಯಕ್ಷರಾದ ಪುಣಂಚಿನ ವಸಂತ ಶೆಟ್ಟಿನೇ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಶ್ರೀಯುತರಿಣೆ ವೇದಿಕೆಗೆ ಲೆತ್ತು ಕೊಂಡಾಡೋದುಲ್ಲೆ ಅಂಚನೆ ಮಾರುತಿ ಅರ್ತ್ ಮೂವರ್ಸ್ ಒಂದಿತ ಯಜಮಾನರೇ ಗೌರವಾನ್ವಿತ ಸಂತೋಷ್ ದೇವಾಡಿಗ ಇರೆಲ್ಲ ಈ ಪುರ್ತುಡು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ ಸಂತೋಷ್ ದೇವಾಡಿಗ ಇರೆಲ್ಲ ಮತ್ತರ್ಮೆಗೆ ಬಾಮಿಂತೊಂದುಲ್ಲ ಅಂಚನೆ ಪ್ರಗತಿಪರ ಕೃಷಿಕರಾದಿ ಪುಣಂಚಿನ ಹರೀಶ್ ಕೊಡಂಬೇಲು ಇರೆಲ್ಲ ಈ ಪುರ್ತುಡು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲ ಹಲೋ ಅಲ್ಪ ನಿಧಿಶೋಧನ ಮಲ್ಪನಕುಲು ಪುನಿ ಬುರ್ದು ಚೂರು ಇಂಚು ಬಾಡು ಪುನಿತ ಬರಿಯ ನಾಡಿಯರ್ದ ನಿಗಲೇ ತಿಕ್ಕುಜಿ ಪುನಿ ಬುರ್ದು ಚೂರು ಇಂಚು ಬಾಲೆ ನಿಗುಲು ಪುನಿತ ಬರಿಯ ನಿಗುಲು ನಾಡಿಯರ್ದ ಎಕಡೆ ಆರು ಪಲ್ಲ ಕಡೆ ಪುನಿ ಕಟ್ಟಿದ ನೀರು ಬಿದೆ ಹೂಪುಣ ತಂದ ನಿಗಲಿಗೆ ನಿಧಿ ತಿಕ್ಕುಜಿ ಐಟಿ ಪುನಿ ಒಂಜಿ ಕಡ್ಡಿ ಅಂದಿ ಮಿತ್ತ ಮುರಕಲ್ಲು ಒಂಚೂರು ಜಾಗ್ರತೆ ಅಂತ ಹಾ ಪುನಿ ಬುರ್ದು ಚೂರು ಬರಿಕ ಬಲೆ ಖಂಡಿತ ನಿಗಲಿಗೆ ತಿಕ್ಕುಂಡ ಹಾಯ್ ಆ ಜೋಕ್ಲಿಂದ ಆಯ್ ಬೊಡ್ಡಿ ದೆಪ್ಪವರ ಪಾಪ ಬತ್ತರ ಮೊಗಲ್ ಬತ್ತರ ಸತೀಶರ ಪುದರ್ ಬಲ್ಲೆ ಓ ಜೂನಿಯರ್ ಫ್ರೆಂಡ್ಸ್ ಎ ಬೊಕ್ಕ ಜೂನಿಯರ್ ಫ್ರೆಂಡ್ಸ್ ಎ ಟೀಮ್ ಕೊಣಾಜೆ ಬಿ ನೆತ್ತಿ ಉಂದೆಟಿ ಏರು ವಿನ್ನರ್ ಟೀಮ್ ಕೊಣಾಜೆ ಎ ವಿಜಯ್ ಆತನ್ ಹಲೋ ಓಬೋ ಎಕಡು ಮಹಿಳೆಯರನ್ನ ಮಡಕೆ ಹೊಡೆಯುವ ಸ್ಪರ್ಧೆ ಅಂಡತಿ ಅಂದೆ ಐಟು ರಡ್ಡು ಜನ ವಿಜಯಶಾಲಿನಕಲು ಉಳ್ಳೇರು ಐಟು ಒರ್ತಿನ ಪುದರು ಬೈದನು ನಿರೀಕ್ಷಾ ಶೆಟ್ಟಿ ಕುಡೊರ್ತಿನ ಪುದರು ಬೈಜಿ ಅವು ಏರೊಂದು ಗೊತ್ತಾಂಡಾಗ್ಲ ಪುದರ್ನ ಬತ್ತ ಮುಂದೆ ಒಂದಾನೆ ಮಲ್ಪಡು ಬಂದ ನಿಗಲಕ್ಕೆ ಏನೊಂದಿಲ್ಲ ಕರದರ್ಪಣ ಸ್ಪರ್ಧೆದ ವಿಶೇಷತೆ ಗೊತ್ತು ನಿನಗೆ ಪಲ್ಲೆ ಕರದರ್ಪಣ ಇಟ್ಟು ಕೆಲ್ಲು ಪೋಣು ನನ್ನ ಪ್ರೈಸ್ ಇಜ್ಜಿ ಇಜ್ಜ ಐನಿಗೆ ಕಂಪ್ಲೀಟ್ ಉಡೆ ಪೋಡು ಆಪಂಡ ಒಂಜೇ ಪ್ರೈಸ್ ಪುಡತ್ ತಕ್ಕೊಡು ಎಕಡೆ ಇತ್ತು ಪೋಯಿನಾರ ಕರಕ್ ಕೈ ಕೊರಿಯರು ಆರ್ ಅಂಚನೆ ಕರ ಕೈ ಕೊಡ್ದು ಪಿರಬಾರ್ ಪಿರಂದಾಂಡರಿಗೆ ಬಹುಮಾನ ಇಜ್ಜಾಂಡ್ ಆರ್ ಕರ ಉಡೆ ಪೋಡು ಆಪಂಡ ಕರನ್ನು ದರ್ತಿನ ಅರ್ಧ ಇದು ಇರ್ನ ಪುದರ್ನ ಬತ್ತದು ವೇದಿಕೆ ಬತ್ತ ಕೊರ್ಲಿ ಅಣ್ಣ ನಿಗಲಿ ರಡ್ಜನ ಕೊರ್ಪಾಡ್ದು ಅಂಡಲ್ಲ ನೆಗ್ಲೇದಲ್ಲ ಬೇಜಾರಿಜ್ಜಿ ಕೊರ್ಲಿ ಸತೀಶರ ಆರ್ಲ ಪ್ರಯತ್ನ ಬತ್ತು ಉಡೇದ್ದೇರು ಒಂಚೂರು ಓ 14ನೇ ಪಂದ್ಯಾಟನು ಕರೆ ಕೊರೋಡು 14ನೇ ಮ್ಯಾಚ್ಗೆ ಟೀಮ್ ಕೊಣಾಜೆ ಎ ಬೊಕ್ಕ HFC ಅಳಿಯೂರು ತಯಾರಾವಡ ನನಗಲ ಟೀಮ್ ಕೊಣಾಜೆ ಎ ಬೊಕ್ಕ HFC ಅಳಿಯೂರು ಕೂಡ್ಲೆ ತಯಾರಾವಡು ತಡ ಮಲ್ ಪಂದ್ಯ ಬರೋಡು ಅಣ್ಣ HFC ಅಳಿಯೂರು ದಕ್ಕಲ್ಲ ಟೀಮ್ ಕೊಣಾಜೆ ಎ ದುಂಬದ ಮ್ಯಾಚ್ ಗಿಣಕಲ್ ತಯಾರಾವಡನ ತಡ ಮಲ್ಪರಜ್ಜಿ ಹಲೋ ಇದು ಪುರುಷರ ನಗಲ ಮ್ಯಾಚ್ ಮಲ್ಪರಜ್ಜ ನಾನು ಅವರಿದಿನ ಬರೋ ನಿಜ ಪ್ರತ್ಯೇಕ ವೈಯಕ್ತಿಕ ಸ್ಪರ್ಧೆಗೆ ಓ ಹಿಮ್ಮುಖ ಓಟನ ಹಿಮ್ಮುಖ ಓಟ ಪುರುಷರ ನಗಲಾಟಿಗೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಕೈ ತಲುಪಲೇನ 3 ಕಾಲಿನ ಓಟ ಉಂಡು 3 ಕಾಲಿನ ಓಟಕ್ಕೆ ಬೋಲೆ ಪೂರ ಹೊರ ಪೋಯರ್ನ ಮೋಜಿ ಸ್ಪರ್ಧೆ ಮುಗಿತು ಹೊರಪು ಮೂಜಿ ಕಾರದ ಸ್ಪರ್ಧೆ ರಿಕ್ಷಾದ ಲೆಕ್ಕ
ಹಿಮ್ಮುಖ ಓಟ ಪಿರಮುಕುರ್ದು ಬಲಿಪರೆ ನಡೊಂಜುಂಡ ಓಕೆಲ್ಲ ಉಪ್ಪು ಮುಡಿ ಸ್ಪರ್ಧೆ ಈತ್ ಬಾಕಿ ಈತ್ ಬಾಕಿ ಪುರುಷರ್ನಗಲ ದೈದಿದೆ ಅವರ ಆ ತಾರೀಕು ಬೋರ್ಡ್ ಸ್ಟಾರ್ಟಿಂಗ್ ಪಾಯಿಂಟ್ ಕೂಡ್ಲೆ ಬೋಡು ಅಣ್ಣ ಒಂಜಿ ಸ್ವಯಂ ಸೇವಕರಾಗ್ಲಿ ಲೆತ್ತೊಂದು ಬೋಲಿಗೆ ಒಲ್ಪಂತ ಪೋಲಿ ನಿಗ್ಲೆ ಬಲ್ಪಿಲೆ ಸ್ವಯಂ ಸೇವಕರು ನಿಗ್ಲಿಗೆ ಹೊರಳೆ ತೊಂಬಲೆ ಪೂರ ಹೊರಳೆ ತೊಂಬಲೆ ಅವಳು ಮೂಜಿ ಸ್ಪರ್ಧೆ ಬಾಕಿ ಉಂಟು ಪುರುಷರ್ನಗಲ ಮಾತೇರು ಹಲೋ ಪುರುಷರ್ನಗಲೈತ ಮೂಜಿ ಸ್ಪರ್ಧೆ ಬಾಕಿ ಉಂಡು ಹಿಮ್ಮುಖ ಓಟ 3 ಕಾಲು ಓಟ ಬೊಕ ಉಪ್ಪು ಓಡಿ ಅದೇ ಐಟ್ ಸಮಯದ ಅಭಾವ ಉಂಡು ನಮ್ಮ ರಡ್ಡು ಆಟನ ಮಲ್ಪುಗ ಒಂಜನ್ ಕ್ಯಾನ್ಸಲ್ ಮಲ್ಪುಗದ ಅವತ್ತೆ ಹಿಮ್ಮುಖ ಓಟ ಬೊಕ ಉಪ್ಪು ಓಡಿ ಓಟ ಮಲ್ಪುಗ 3 ಕಾಲು ಓಟ ಕ್ಯಾನ್ಸಲ್ ಮಲ್ಪುಗ ಅಂದೆ ಅವತ್ತೆ ಅಣ್ಣ ಅವತ್ತೆ ಸತೀಶ್ ಅಣ್ಣ ಸಮಯ ಬೋಡಿತನ ತುನ್ನು ಮಲ್ಪುಂಡ ಮಲ್ಪೊಲಿ ಐಡಿದಿಲ್ಲ ಅಣ್ಣನ ಅಗ್ಗ ಜಗತ್ತ ಅವಡು ಅಗ್ಲೇಡ್ ಉಮ್ಮೇದು ಬೋಡು ಅಂದವಿ ಅಕುಲು ಇಕ್ಕಲ ಬರೊಂದಿಜ್ಜೆರೆತ್ತೆ ರಡ್ಡು ಕೊಪ್ಪುನು ಮಲ್ಪುಗ ಹಿಮ್ಮುಖ ಓಟ ಬೊಕ್ಕ ಉಪ್ಪು ಓಡಿ ಓಟ ಮಲ್ಪುಗ 3 ಕಾಲಿನ ಓಟನು ನಮ್ಮ ಎಕರೆ ಬೊಕ್ಕ ಲೆತ್ತೊಂದಿಲ್ಲ ಸೂರ್ಯದೇವರ ಕಂತನ ಬರ್ತಾ ಒಂದು ಬತ್ತಂಡು ಎಕರ್ ನೆತ್ತಿರಿತ್ತಿರಿತ್ತ ಚೂರು ಜಾರಿಯರು ಒಂತೆ ಜಾರಿಯರು ಐದು ತುಂಬ ಮುಗಿಪುಗ ಓ 14ನೇ ಮ್ಯಾಚ್ ಓಪನ್ ಪಲ್ಲೆ 14ನೇ ಮ್ಯಾಚ್ ಟೀಮ್ ಕೊಣಾಜೆಯೇ ಬೊಕ್ಕ SFC ಅಳಿಯೂರು HFC ಅಳಿಯೂರು ಟೀಮ್ ಕೊಣಾಜೆಯೇ HFC ಅಳಿಯೂರು ಅವಳು ಹಲೋ 3 ಕಾಲ ಅವಳು ಬೈದು ಬತ್ತೆ ಇರುತ್ತಲ್ಲ ಹಲೋ ಬಲ್ಲು ಇಪ್ಪನ ಸ್ಪರ್ಧೆ ಏತ್ ಬರ್ತುಗ್ಗೆ ಪನ್ಪೆ ವಾಲಿಬಾಲ್ ಆಯ್ಪಿಟ್ಟಿಗೆ ಐತ ವ್ಯವಸ್ಥೆಯನ್ನು ಮಲ್ಪುಗ ಸ್ವಾಮಿ ಕೊರಗಜ್ಜ ಅಳಿಯೂರ್ದಾಗಲ್ಲ ಫ್ರೆಂಡ್ಸ್ ಹೌದಲ್ ಬಿ ತಂಡದಾಗಲೇ 17ನೇ ಮ್ಯಾಚ್ಗೆ ತಯಾರಾಡೋಣ ಈ ಮ್ಯಾಚ್ ಮುಗಿ ಕೂಡಲೇ ಟೀಮ್ ಕೊಣಜೆಯೇ ಬೊಕ್ಕ HFC ಅಳಿಯೂರು ಐತೆ ಬೆರೀಕೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ ಬಿ ಐತೆ ಬೆರೀತ ಪಂದ್ಯಾಟಗೆ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಎ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ ಬಿ ತಂಡದಾಗಲೇ ತಯಾರಾವಡು 14ನೇ ಮ್ಯಾಚ್ಗೆ ಪನ್ಪ ಈ ಪಂದ್ಯಾಟದ ವಿನ್ನರ್ಸ್ಲ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಬಿ ತಂಡದಾಗಲೇ ತಯಾರಾವು ಹಲೋ ಮಹಿಳೆಯರ್ನ ಅಗ್ಗ ಜಗ್ಗಾಟಗೆ ನಮಕ್ ರೆಫ್ರಿ ನಕಲು ಬೋಡು ರಡ್ಡು ರೆಫ್ರಿ ನಕಲು ವಾಲಿಬಾಲ್ ಡುಲ್ಲೇರು ಕುಡರಿ ನಮ್ಮ ರೆಫ್ರಿ ಅಲ್ಪ ವೈಯಕ್ತಿಕ ಆಟ ಡುಲ್ಲೇರು ವೈಯಕ್ತಿಕ ಆಟನ ಆಯ್ನಾದ ಬೇಗ ಮುಗಿತಂದ ಮಹಿಳೆಯರ ಅಗ್ಗ ಜಗ್ಗಾಟಗೆ ನಮ್ಮ ಮುಲ್ಪ ವ್ಯವಸ್ಥೆಯನ್ನು ಮಲ್ಪೊಲಿ ಅಗ್ಗ ಜಗ್ಗಾಟಗೆ ಮೂಲ ವ್ಯವಸ್ಥೆ ಅವಡು ಅಕ್ಳು ಮುಗಿತಿ ಬಿಟ್ಟಿಗೆ ಅಂಪೈರ್ ನಕಲು ಬತ್ತಿ ಬಿಟ್ಟಿಗೆ ವ್ಯವಸ್ಥೆಯನ್ನು ಮಲ್ಪುಗಾಯ್ತಾ ಅಂದೆ ಸರಿ ഒരു സൽപുത്രൻ പിറന്നട പണ്ടേ അഗാധ്യായം തുടക്കമായെന്ന് ഇരുതിക്കെട്ടും മുഴങ്ങിടും പാട്ട് കൊടും സന്തോഷം പിറന്നട പാട്ട് സ്നേഹം വന്നാൽ മധുരത്തേനെ നീയായി വന്ദിച്ചാറ് കോപം കൊണ്ടാൽ നരമേലൊണ്ടാൽ വേറാരും വേണ്ടിയില്ലെന്നാറ് ആകാർ മാതം ആർക്കും മന്മാതം ആർക്കും കൊണ്ടേ ആഘോഷം പരം പരം ആകാർ മാതം ആർക്കും മന്മാതം ആർക്കും കൊണ്ടേ ആഘോഷം പരം പരം ಹಲೋ ಕೊಂಜನಗಲ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಬಲ್ಲು ಒಯ್ತ ಪತ್ತಾಟ ಪಂತುಗು ಲಾರ್ಡ್ಸ್ ಪಾಡ್ದಂಡ ಲಾರ್ಡ್ಸ್ ಪಾಡ್ದಿಂದಂಡ ಆಗಲಿ ಪುದರ್ನ ತೇರಿಪೌಡು ಆಗಲಿ ಲಾರ್ಡ್ಸ್ ಪಾಡುವ ಮೂಜಿ ಕಾಡ್ದ ಗೇಮ್ ಏನು ಪನ್ಪೆ ರಡ್ಡು ಜಂತ ಕಾರಣ ಒಟ್ಟು ಕಟ್ಟೋಡು ರಡ್ಡು ಕಾರಣ ಮಾತ್ರ ಬೊಕ್ಕದ ರಡ್ಡು ಕಾರಣ ಬಿಡೋಡು ಅಡೆ ಮೂಜಿಗಾರ ಇದೆ ರಡ್ಡು ಜನನೇ ಅಗಲ್ನ ರಡ್ಡು ಜನ ತಂಡತಿ ಒಂಜೊಂಜು ಕಾರಣ ಕಟ್ಟೋಡು ಒಂಜೊಂಜು ಕಾರಣ ಅಡೆಗೆ ಆ ಮೇಟ್ ಒಂಜಿ ಈ ಮೇಟ್ ಒಂಜಿ ನಡುಟು ರಡ್ಡು ಕಾರು ಒಂಜಿ ಆಗುಂಡು ಅಡೆ ಮುಜಾಯ್ಜ ಬಲಿಪೇರು ಬಲ್ಪರಾಜಿನ ಗಿಚ್ಚ ತಂಡಲ್ಲ ಬಲಿಪಾಡು ಮಲಿಕೊಡ್ಚೀರಿ ಕಟ್ಟದ ಬಿಡ್ಲಿ ಕಟ್ಟಿ ನಾವು ಗಿಚಾರ ರಬಲ್ಯ ಅವೇ ಅವಾಬ್ ಜನ What a
ವಿಕಾಸ್ ಹೌದಾಲ್ ಅನ್ನ ದಯದಿದೆ ವೇದಿಕೆಗೆ ಬೋರ್ಡ್ ಪಂಪುಂಚಿನ ವಿನಂತಿ ಮತ್ತೊಂದು ವಿಕಾಸ್ ಹೌದಾಲ್. ಹಲೋ ಪಲ್ಲೆ ಒಂಜಿ ಮೇಟಿ ಸ್ಪರ್ಧೆ ಒಂದನ್ನು ಒಂಜಿ ಮೇಟಿ ಈ ಸ್ಪರ್ಧೆನ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರಿ ಸೌಂಡ್ಸ್ ತಗ್ಲ ಬಾರಿ ಪೊರ್ಲುದ ವ್ಯವಸ್ಥೆ ಸೌಂಡ್ಸ್ ಮಲ್ತು ಕೊರೊಂದುಲ್ಲೇರಿ ಇಡೀ ಇನಿ ಮಾತೆರೆಗಳ ಖುಷಿ ಕೊರೋಡು ನಮ್ಮ ಪಾತೆರ್ನಂಚಿನ ಪ್ರತಿ ಒಂಜಿ ಶಬ್ದಲ ಒರಿಯಾಗೆ ಕೆಬಿಕ್ಕೆ ಕೇನೋಡು ಆಗ್ಲಿಗೆ ಸ್ಪಷ್ಟವಾದ ಅರ್ಥ ಆವೋಡು ನಂಡ ಸೌಂಡ್ಸ್ ತಗ್ಲ ಕೆಲಸ ಉಂಡು ಖಂಡಿತ ಅಂಚ ಸೌಂಡ್ಸ್ ತಗ್ಲ ವ್ಯವಸ್ಥೆ ಎಲ್ಲ ಬಾರಿ ಪೊರ್ಲುಡು ಮುಲ್ಪ ಬಿತ್ತಾರ ಒಂದುಂಡು ಐತೆ ಜೊತೆಟಿ ನೇರ ಪ್ರಸಾರದಾಗ್ಲಿ ರಡ್ಡು ಕಟ್ಟಿಟ್ಟು ಕ್ಯಾಮರಾದಿದ್ದು ನೇರ ಪ್ರಸಾರ ಮಲ್ತೊಂದುಲ್ಲೇರಿ ಒರಿಯನ್ನ ಮಾತ ಎಕಡ ಕಡ ಬಿಡ್ತೇರು ಪಾಪ ಈ ಕಂಡದ ಬರಿಟ್ಟು ಗುಡ್ಮುದಿ ಇದು ಪಂಜಿಲಿನ ಕಾಪಾರ ಕುಲ್ಲು ಲೆಕ್ಕ ಕುಲ್ಲು ಒಂದಿರಾರು ಪಾಪ ಅವಿರೇ ಗೊತ್ತುಂಡ ಪಲ್ಲೆ ಕಂಡೋಡು ಪಂಜಿಲಿನ ಕಾಪಾರ ಒಂಜಿ ಗುಡುಂಬ ಮೂರ ಮಾತ ಮಲ್ಪೇರು ಅಂಚ ಒಂಜಿ ಗುಡುಂಬ ಬಾರ್ದು ಒಂಜಿ ಪಂಜಿನ ಕಾಪಾರ ಕುಲ್ಲೇಗ ಒರಿ ಎಂಚ ಕುಲ್ಲುವೇರ ಅರಿಯಾಗ ಒರಿಯಾಗ ಆ ಪ್ಲಾಸ್ಟಿಕ್ ಕವರ್ ಮಲ್ತಿದ್ದು ಕ್ಯಾಮರಾ ಕೊಡ್ದು ಕಲು ಒಂದಿರಾರು ಬಾರಿ ಶೋ ಕೊಡ್ಕೊಲ್ಲೊಂದಿ ಕೈಟ್ ಬೇಟಿ ಬತ್ತೊಂದು ಕುಲ್ಲೆಕ್ಕ ಪಂಜುಲು ಕೆಲವುಲ್ಲ ಅವು ಪಂಡ್ರಬಲ್ಲಿ ಅಥವಾ ಆರು ಕುಲುದುನ ಸನ್ನಿ ಆ ಸೀನರಿ ಅಂಚ ಉಂಡು ಒಂದು ಬನ್ನಿ ಈ ಪಂಜಿಲೆಯಲ್ಲಿ ಮಾತ ಕಾಪಾರ ಕುಲ್ಲು ನಂಚನೆ ದುಮ್ಮ ಮಾತ ನಟ್ಟಿ ಸಾಗೋಳಿ ಮಲ್ಪು ನಂಚಿನ ಕಂಡಗೆ ಪಂಜಿಲು ಬರ್ನಾಗ ರಾತ್ರಿ ಮಾತ ಬರ್ಪ ಪಂಜಿಲು ಕಂಡೋಡು ಮಾತ ಹದ ಮಲ್ಪುವ ಐಕ್ಲಿಂಗ್ ಗಿಡ್ಪೋಡು ನಂಡದಾದ ಮಲ್ಪೋಡು ನಮ್ಮ ಜೆತ್ತಿಪ್ಪತ್ತ ಐಕಿ ಆ ಕಂಡದ ಬರಿಟ್ಟು ಒಂಜಿ ಗುಡುಂಬ ಬೂರ ಮಲ್ತಿದ್ದ ಐಟ್ ಕಾಪಾರ ಕೊಳ್ಳೊಂದಿತ್ತೇರು ಬೊಬ್ಬೆ ಬಾಡೊಂದಿತ್ತೇರು ಪಂಜಿಲು ಬರ್ನಾಗ ಒಂಜಿ ತಗಡ ಬೊಟ್ಟು ಡಬ್ಬಿ ಬೊಟ್ಟುದು ಐನ ಗಿಡ್ತೊಂದಿತ್ತೇರು ಪ್ರಾಣಿ ಹತ್ಯೆ ಮಲ್ಪರಿಜ್ಜಿ ಇಂಚ ಮಲ್ತ ಗಿಡ್ಯಾವಳಿ ಅಂಚ ಒಂಜಿ ಗುಡುಂಬ ಪಾಡ್ದು ಎಂಚ ಕುಲ್ಲೊಂದಿತ್ತೇರ ಈ ಕ್ಯಾಮರಾದಾರ್ಲ ಅಂಚೆ ನರೆಗೊಂಜಿ ಟರ್ಪಲ್ ಮಾತ ಮುಚ್ಚಿಗೆ ಮಲ್ತದಿ ಮಾರಿ ಪೊರ್ಲೋದ ವ್ಯವಸ್ಥೆ ಮಲ್ದೇರಿ ಆ ರೈಟ್ ಕುಲ್ಲೊಂದು ನಮ್ಮನ ಮಾತ ಇನ್ನು ಚಿತ್ರೀಕರಣ ಮಲ್ತೊಂದುಲೇರಿ ಸಾವಿರಾರು ಸಂಖ್ಯೆದ ಜನಕುಲು ಇನಿ ನೇರ ಪ್ರಸಾರಡೆ ಸೀದಾ ಪ್ರಸಾರಡು ತುವೊಂದುಲೇರಿ ಇನ್ನು ಕೆಲಸ ಮಲ್ಪುನಗ್ಲಾಗಲಿ ಓ ಆರು ಟೊಪ್ಪಿದ ಬೀಜ ಗೊತ್ತಾಯ್ತ ಆರ ಅಕ್ಲೇನ್ ಲೆಪ್ಪುನ್ ಮೊಕಲು ಒರಿಲ ಪೋಂದಿಜ್ಜರತ ಪುರುಷರ್ನ ಅಣ್ಣ ಜವಣೇರೆ ಈರ್ನ ಬರಿಟು ಉತ್ತೊಂದುಲೇರಿ ತಗ್ಲಿಂಗ್ ಕಡಪು ಸುಖೇಶ ಪೂರಳೆ ತೊಂಬೋಲೆ ಅಕ್ಲೇನ್ ಜವಣೇರೆ ಪೂರಳೆ ತೊಂಬೋಲೆ ಸತೀಶರ ಪದಿನೇಳನ ಪಂದ್ಯಾಟ ಗೊಂಜಿ ಕರೆಕೊರ್ಲೆ ಅಣ್ಣ ಜವಣೇರೆ ಗೊಂಜಿ ಪೋಲೆಣ್ಣ ಅವಳು ವಿಘ್ನೇಶ್ವರಿ ಪೂರಳೆ ತೊಂಬೋಲೆ ಅಡಿ ಜವಣೇರೆ ಜವಣೇರೆ ಪೂರ ಬಲೆ ಸ್ಪರ್ಧೆಡ್ ಭಾಗವಹಿಸವರ ಇಪ್ಪನ ಜವಣೇರ ನಕಲು ಪೂರ ಆತರಕ್ಕೆ ಬೋಲೆಣ್ಣ ಪೋಲೆ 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 ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟ ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂತ ತಂಡಗಳು ಇದ್ದಲ್ಲಿ ತಮ್ಮ ಹೆಸರನ್ನು ಇಲ್ಲಿ ನೋಂದಾಯಿಸುವಂತೆ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ದಯವಿಟ್ಟು ಗಮನಿಸಿ, ಆದಷ್ಟು ಬೇಗ ತಮ್ಮ ತಂಡದ ಹೆಸರನ್ನು ನೋಂದಾಯಿಸಬೇಕು. ಇನ್ನು ಕೆಲವೇ ಕ್ಷಣದಲ್ಲಿ ತಳಕು ಪಟ್ಟಿಯ ರಚನೆಯಾಗುತ್ತದೆ. ಅದರ ಮುಂಚಿತವಾಗಿ ತಮ್ಮ ತಂಡದ ಹೆಸರನ್ನು ಇಲ್ಲಿ ನೋಂದಾಯಿಸುವಂತೆ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ವಾಲಿಬಾಲ್ ಅಡೆ ಗೊಬ್ಬು ನಕಲು ಬಿಡುದು ನೆಗಲು ಬಾಕಿ ತಕಲು ಮಾತಕಲು ಅಡೆ ಪೋಲೆ ವಾಲಿಬಾಲ್ ಗೊಬ್ಬರ ಬರೋಡಿ ಬೊಕ್ಕ. ಹಲೋ, ಓ ಮನುಷ್ಯ ಅದು ಪುಟ್ಟಿನ ಬೊಕ್ಕ ನಮ್ಮ ತೀರ್ಣಿ ಅದು ಉಪಕಾರ ಮಲ್ಪೋಡು ಉಪದ್ರ ಮಲ್ಪರ ಬಲ್ಲಿ ಮಾಡಿದುನ್ನು ಮಾರ ಎಂದೊಂಜಿ ಪಾತೆರುಂಡು ನಮ್ಮ ಉಪದ್ರ ಮಲ್ತಂದ ಮಿತ್ತಡೋರಿ ತುವೊಂದು ಇಪ್ಪುನ ರಿಪ್ಪೇರು ಖಂಡಿತ ಆರು ತೂಪಿನಾರೆ ಒಂಜಿ ಸಾರಿ ಮುನಿಯಡ್ದಂಡ ಬೊಕ್ಕ ನಮಕ್ ಕಷ್ಟನೇ ಅತ್ತ ಐಕೆ ಪನ್ಪುಣು ಉಪದ್ರ ಮಲ್ಪರ ಬಲ್ಲಿ ಎಂದು ಮಹಾಭಾರತ ಒಂಜಿ ಬಾರಿ ಒಂಜಿ ಕತೆ ನಡತದ. ಅರ್ಜುನಗೆ ಸುರುಕ್ ವಿದ್ಯೆ ಕಲ್ಪ ಹೊಂದಿತ್ತೇನೆ ದ್ರೋಣಾಚಾರ್ಯರಿಗೆ. ದ್ರೋಣಾಚಾರ್ಯರು ವಿದ್ಯೆ ಕಲ್ಪ ಹೊಂದಿತ್ತೀರಿ ಆತ್ ಬೋರ್ತನಾಗ ಅರೆಗ್ ವಿದ್ಯೆ ಕಲ್ಪ ಹೊಂದಿತ್ತಿಲ್ಲ ಕಣೆ. ಆ ದ್ರೋಣಾಚಾರ್ಯನ ಬಿಂಬಣದಿದೆ ಏಕಲವ್ಯ ಒಂಜಿ ವಿದ್ಯೆ ಕಲ್ತೊಂದಿತ್ತೀರಿ. ಬಿಲ್ಲು ಪಗರಿದೆ ವಿದ್ಯೆ, ಬಿಲ್ಲು ಬಾಣದ ವಿದ್ಯೆ. ಒಂಜಿ ದಿನ ದೂರಡೊಂಜಿ ನಾಯಿ ಬೊಬ್ಬೆ ಪಾಡುನಿಗೆ ದೂರಡು ಮೊಬ್ಬೆ ಪಾಡುನಂಚ ನಾಯಿ ಕಣ್ಣುಗು ತೋಜಿ ಅಂಡ ಏಕಲವ್ಯ ದಾದ ಮಲ್ಪೇರು ಪಂಡ ಶಬ್ದವೇದಿ ವಿದ್ಯೆದ ಪ್ರಕಾರವಾದೆ ಆ ಬಾಣ ಬುಡ್ದು ಆ ನಾಯ್ದ ಬಾಯಿನ ಮುಚ್ಚಬೇರಿಗೆ. ಆತನಗ ನಿನ್ನೆ ತೆರಿನಂಚಿನ ಅರ್ಜುನೆ ಬತ್ತದೆ ದ್ರೋಣಾಚಾರ್ಯರು ದೂರು ಕೊರ್ಪೇರಿ. ದ್ರೋಣಾಚಾರ್ಯರು ಪೋದು ಏಕಲವ್ಯ ಪೋದು ಕೇನುವರಿಗೆ ಎನ್ನ ಒಪ್ಪಿಗೆದಂತೆ ಎನ್ನ ಬಿಂಬಂದಿದ್ದು ಎಂಚ ಈ ವಿದ್ಯೆ ಕಲ್ತ ಅಂಜಾದಿಪ್ಪನಾಗ ನೆಕ್ ಗುರುದಕ್ಷಿಣೆ ಆದ ದಾದ ಕೊರ್ಪ ನೆಕ್ ಶಿಕ್ಷೆ ಬೋರ್ಡು ಗುರುದಕ್ಷಿಣೆ ದಾದ ಕೊರ್ಪ ಅಂದ ಕೆನ್ನಗ ಈ ಎಂಚಿನ ಕೇನ್ವರ ಇನ್ನು ಕೊರ್ಪೆ ಎಂದು ಏಕಲವ್ಯರು ಪಂಡಿರಿಗೆ. ಆತನಗ ನಿನ್ನ ಕೊಂಬ ಬಿರೇಳು ಕರ್ತು ಕೊರೊಂದು ಪಂಡೇರಿ ಅಂಚ ಏಕಲವ್ಯ ತನ್ನ ಕೊಂಬ ಬಿರೇಳು ಕರ್ತು ಕೊರ್ಪೇರಿ. ಅವು ಕತೆ ಒಂಜಿ ಮೇಟ ಆಂಡ್ರಿ ಅವೇ ಮಹಾಭಾರತ ದ್ರೋಣಾಚಾರ್ಯರಿಗೆ ವಿದ್ಯೆ ಕಲ್ಪ ಹೊಂದಿತ್ತು, ಪಾಂಡವರಿಗೆ ವಿದ್ಯೆ ಕಲ್ಪ ಹೊಂದಿತ್ತು ನಂಚಿನ ದ್ರೋಣಾಚಾರ್ಯರು ಐತ ಬೆರಿಕ್ ಕೌರವರನ ಜೊತೆ ಸೇರುವೇರು.
ಒಂಜಿ ದಿನ ಚಕ್ರವ್ಯೂಹನ್ನೇ ರಚಿಸದಿಪ್ಪೇರಿ ದ್ರೋಣಾಚಾರ್ಯರು ಐತ ಉಲೈ ಅರ್ಜುನನ ಬಗ್ಗೆ ಪ್ರವೇಶ ಮಲ್ಪೇರಿ ಅಭಿಮನ್ಯು ಪ್ರವೇಶ ಮಲ್ತನಂಚಿನ ಸಂದರ್ಭಡಿ ದ್ರೋಣಾಚಾರ್ಯರ್ಗಲ ಅರ್ಜುನಗಲ ಅಭಿಮನ್ಯುಗಲ ಲಡಯಾಬುಡು ಅತನಗ ಅರ್ಜುನನ ಬಿಲ್ಲಿ ದ್ರೋಣಾಚಾರ್ಯರನ ಬಿರಳಿಗೆ ತಾಗುಣಿಗೆ ಬಾಣ ತಾಗನಂಚಿನ ಸಂದರ್ಭಡಿ ಆರ ಆಲೋಚನೆ ಮಲ್ಪೇರು ದಾದಂದು ಪಂಡ ಮಾಡಿದ್ದುನ್ನು ಮಾರಯ ಆನಿ ಅರ್ಜುನನ ಪಾತೆರಕೆಯಿಂದ ಏಕಲವ್ಯನ ಬಿರಳು ಕಡ್ಪಾಯೆ ಅವೇ ಅರ್ಜುನನ ಮಗಡ್ದವರನ್ನ ಬಿರಳಿಗೆ ಪೆಟ್ಟ ಅನ್ನತ್ತ ಪಣದ ಆರು ಪಶ್ಚಾತ್ತಾಪ ಪಡೆಪೇರಿಗೆ ಅಂಚ ಮನುಷ್ಯದ ಪುಟ್ಟಿನ ಹಿಡಿದ ಬೊಕ್ಕ ನಮ್ಮ ಎಡ್ಡೆ ಕೆಲಸ ಮಲ್ಪಡು ಮಿತ್ತಡೋರಿ ತೂಪಿನಾರು ಉರ್ಲಿರಿ ನಮ್ಮ ದಾದನಲ್ಲಿ ತಪ್ಪು ಮಲ್ತಂದಂಡ ಒಂಜಿ ಸರಿ ತೂಪಿನಾರು ಮುನಿಯಡ್ದಂಡ ಬೊಕ್ಕ ಶಾಶ್ವತವಾದ ಅವು ನಮಗೆ ಬೇನೆಯಾದ ಇಪ್ಪುಂಡು ಐಕ್ ಬೋಡಾದಿ ನಮ್ಮ ಎಡ್ಡೆ ಕೆಲಸದಂಚೆ ಗಮನ ಕೊರ್ಕ ಇನ್ ಎಡ್ಡೆ ಕಾರ್ಯಕ್ರಮ ಅವೊಂದೊಂದಂಡ ಮಾತಿರ್ಲ ಎಡ್ಡೆ ರೀತಿಯ ಸಾಕಾರ ಕೊರ್ಕ ಉಪದ್ರ ಮಲ್ಪಂದೆ ಉಪಕಾರದ ಮನೋಭಾವನೆ ಅಗಲ ಜೊತೆಗೆ ಕೈ ಜೋಡಿಸಾಗ ಪಂಬನಂಚಿನ ವಿನಂತಿದ ಬೊಟ್ಟುಗು ಹಗ್ಗ ಜಗ್ಗಾಟ ಮಹಿಳೆಯರ ವಿಭಾಗದ ಸ್ಪರ್ಧೆ ಆಜಿ ತಂಡದಾಗಲೇ ಪುದರನು ಕೊಡ್ತೀರಿ ಚಿತ್ತಾರ ಫ್ರೆಂಡ್ಸ್ ಹೌದಾಲ್ ರಾಯಲ್ಸ್ ಕೊಣಾಜೆ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಎ ಕೋಟಿ ಚೆನ್ನಯ್ಯ ಯುವಶಕ್ತಿ ಅಳಿಯೂರು ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಬಿ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಆಜಿ ತಂಡದಾಗಲೇ ಪುದಾರು ಕೊಡ್ತೀರಿ ಪುದಾರು ಕೊರ್ಪನಾಗಲಿಗೆ ಕಡೆಯ ರಡ್ಡಿ ನಿಮಿಷದ ಅವಕಾಶವನ್ನು ಪುದಾರನು ಕೊರ್ಲೆ ಸ್ಪರ್ಧೆಯಲ್ಲಿ ಭಾಗವಹಿಸಲಿ ಇತ್ತೆ 17 ಪಂದ್ಯಾಟ ಗೊಂಜಿ ಕರೆಕೊರ್ಲಗೆ 17ನೇ ಮ್ಯಾಚ್ಗೆ ತಯಾರಾವಡನ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ ಬಿ ವಾಲಿಬಾಲ್ದ 17ನೇ ಮ್ಯಾಚ್ಗೆ ತಯಾರಾವಡು ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಫ್ರೆಂಡ್ಸ್ ಹೌದಾಲ್ ಬಿ 18ನೇ ಮ್ಯಾಚ್ಗೆ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಎ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ 18ನೇ ಮ್ಯಾಚ್ಗೆ ತಯಾರವರು ಅಣ್ಣ ಜವಣೇರಿ ಆ ತರಕ್ಕೆ ಪೋಯರಾ ಬತ್ತಿಜರ ಈ ಪೊರ್ತುಡು ನಮ್ಮಡಪ್ಪ ವೇದಿಕೆಡೆ ಉಪಸ್ಥಿತರ ಒಂದು ಶಿರ್ತಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಹಾಲಿ ಸದಸ್ಯರಲ್ಲ ಅಧಿಪನಂಚನ ವಾಲ್ಪಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರೇ ಹಾಲಿ ಸದಸ್ಯರಲಾದಿ ಪ್ರೊಂಚನ ಪ್ರದೀಪ್ ಕುಮಾರ್ ಮೇರೆ ಬತ್ತಿದ ವೇದಿಕೆಗೆ ಉಪಸ್ಥಿತರ ಅವೊಂದುಲೇರಿ ಗೌರವಾನ್ವಿತ ಪ್ರದೀಪ್ ಕುಮಾರನೇ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಕಾರ್ಯಕ್ರಮದ ವ್ಯವಸ್ಥಾಪಕರನ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೋದಿಲ್ಲ ಶಿವತರಿಗೆ ಗೌರವದ ಶಾಲೆಯನ್ನು ಪಾರ್ದೆ ಪುಗುಚ್ಚನ್ನು ಕೊರ್ದಿ ಕಾರ್ಯಕ್ರಮ ಗೆದ್ದುಕೊಂಡು ಪಂಚನ ವಿನಂತಿಯನ್ನು ಮಲ್ತೋದಿಲ್ಲ ಪ್ರದೀಪ್ ಕುಮಾರಿ ಮೇರೆಗೆ ಆತ್ಮೀಯ ಸ್ವಾಗತ ಅಂಚನೆ ದರಗೊಡ್ಡೆ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುಣಂಚನ ದೀಕ್ಷಿತ್ ಪನಪಿಲ ಇಮೆರ್ಲ ವೇದಿಕೆಗೆ ಉಪಸ್ಥಿತರ ಒಂದುಲೇರಿ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಒರಿ ರಂಗಭೂಮಿದ ಕಲಾವಿದೆಯಾದ ಇನಿ ಗ್ರಾಮ ಪಂಚಾಯತ್ ಪಡಿಯ ಡಿಟ್ಲ ಕೆಲಸವನ್ನು ಮಲ್ತೊಂದಿ ಪುಣಂಚನ ದೀಕ್ಷಿತ್ ಪನಪಿಲ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಹಲೋ ಸದಸ್ಯರೇ ಓ 17 ಮ್ಯಾಚ್ ಲೆಪ್ಲೆ ಲೆತ್ತನ ತಮಾರ ಓರ ಲೆಪ್ಲೆ ದಯಗ್ ಲೆತ್ತಿಜೇರ್ನ ಬತ್ತಿಜೇರ್ನಂಡ ಇತ್ತನಗ್ಲಿ ಏರ್ ಬತ್ತೀರಿ ಆಗ್ಲಿ ವಿನ್ನರ್ಸ್ ಕೊರ್ಲಿ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಫ್ರೆಂಡ್ಸ್ ಹೌದಲ್ ಬಿ ಫ್ರೆಂಡ್ಸ್ ಹೌದಲ್ ಬಿ ಅಣ್ಣ ಫ್ರೆಂಡ್ಸ್ ಹೌದಲ್ ಬಿ ಉಳ್ಳರ ಹೌಲೇರ್ ಬಲಿ ಬೇಗ ನೆತ್ತ ಬೇರಿತ ಮ್ಯಾಚ್ಗೆ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಎ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ ತಂಡದಾಗಲೇ ತಯಾರವ್ರು ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಎ ಅತೆ ಅಣ್ಣ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಎ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ 17 ಮ್ಯಾಚ್ಗೆ ನಿಕ್ಕಲು ತಯಾರಾವಡಣ ನೆತ್ತ ಬೇರೆ ನಿಕ್ಲಿಗೆ ಮ್ಯಾಚ್ ತಡಮಲ್ಪ್ರಜಿ ಊರುಗೂರೇ ಒಂಚಾಂಡು ಮೂಲು ನನ್ನ ಗೌಜಿ ತೂಲೆ ಸಾಲೆ ಊರುಗೂರೇ ಒಂಚಾಂಡು ಮೂಲು ನನ್ನ ಗೌಜಿ ತೂಲೆ ಸಾಲೆ ಸಾಕಿ ಪ್ರೀತಿನ ಬಾರಿ ತಂಗಾಟು ಈ ನೋಡ ಪಲ್ಲ ಮಣ್ಣು
ಶ್ರೀಯುತ ಅಶ್ರಫ್ ವಾಲ್ಪಾಡಿ ಇರಣಿ ಪೊರ್ತುಡು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲೆ. ಅಶ್ರಫ್ ವಾಲ್ಪಾಡಿ ಒರಿ ಪತ್ರಕರ್ತೆಯಾದೆ ಇನಿ ನಡಪುಣಂಚಿನ ಉವೇ ಒಂಜಿ ಕಾರ್ಯಕ್ರಮನೆ ಇಡೀ ಜನಕುಲು ತುವೋಡುಂದಂಡ ಜನಕುಲು ಕೇನೋಡುಂದಂಡ ಅವು ಪತ್ರಕರ್ತೆಯರ್ನ ಆ ಕೈ ಬರವುದ ಚಾತುರ್ಪಡು ಮಾತ್ರ ಕೇನರ ಸಾಧ್ಯತೆ ಉಂಡುಗೆ ಓದರ ಸಾಧ್ಯತೆ ಉಂಡುಗೆ ಅಂಚಿತ್ತಿನ ಒರಿ ಪತ್ರಕರ್ತೆ ಐತ ಜೊತೆಟಿ ನಾಟಕದ ರಚನೆಗಾರೆ ರಂಗಭೂಮಿಗೆ ಆರ್ನ ಸೇವೆ ಮಲ್ಲ ಉಂಡು ಅವಿಯತು ನಾಟಕಗಳನ್ನು ಬರೆಯದೆ ಇನಿ ವಾಲ್ಪಾಡಿದ ಪುದರನೆ ನಾಟಕ ರಂಗಡಿ ಮಿನ್ಕಾಯಿ ನಿಂಚಿನ ಗೌರವಾನ್ವಿತ ಅಶ್ರಫ್ ವಾಲ್ಪಾಡಿ ನಮ್ಮ ಬೆದ್ರ ಅಶ್ರಫ್ ವಾಲ್ಪಾಡಿ ಮೇರೆಗೆ ಆತ್ಮೀಯ ಸ್ವಾಗತ ಐತ ಜೊತೆಟಿ ಒರಿ ಕ್ರೀಡಾ ಪ್ರೇಮಿಯಾದೆ ಕ್ರಿಕೆಟ್ ಪಂದ್ಯಾಕೂಟನು ಅವಿಯತು ಕಡಿಟ್ ಆಯೋಜನೆ ಮಲ್ದು ನಂಚಿನ ಒರಿ ಕ್ರೀಡಾ ಪ್ರೇಮಿ ಸಂಯೋಜಕೆ ಆಯೋಜಕರಲ ಅಧಿಪನಂಚಿನ ಗೌರವಾನ್ವಿತ ಅಶ್ರಫ್ ವಾಲ್ಪಾಡಿ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಕ್ರಿಕೆಟ್ ಯೂನಿಯನ್ ಟೀಮ್ ಬೆದ್ರ ಯೂನಿಯನ್ ಟೀಮದ ಅಧ್ಯಕ್ಷರಲ ಅಧಿಪನಂಚಿನ ಗೌರವಾನ್ವಿತ ಅಶ್ರಫ್ ವಾಲ್ಪಾಡಿ ಮೇರೆಗೆ ಆತ್ಮೀಯ ಸ್ವಾಗತ. ಹಲೋ ಹಲೋ ಮಹಿಳೆಯರ್ನ ಅಗ್ಗ ಜಗ್ಗಾಟಗ ಒಂಜಿ ನಿಮಿಷ ಪುದರ್ ಪನ್ಪೆ. ಹಲೋ ಹಲೋ ಸ್ವಾಮಿ ಕೊರಗಜ್ಜ ಅಳಿಯೂರ್ದಕಲು ಅಂಕಣೋ ಬತ್ತಾತಂಡಿ ಹಾ ಫ್ರೆಂಡ್ಸ್ ಹೌದಲ್ ಬೀತಕಲು ನನ್ನಲ್ಲ ಬತ್ತಿಜೇರಿ ಫ್ರೆಂಡ್ಸ್ ಹೌದು ಅಲ್ಬಿ ತಂಡದಕಲು ಬತ್ತಜೀರ್ನಾಂಡ ಒಂಜಿ ನಿಮಿಷ ಟೈಮ್ ಕೊರ್ಲಿ ಒಂಜಿ ನಿಮಿಷ ಟೈಮ್ ಉಂಡಾಕ್ಲೆ ಐತ ಬುಲಾಯಿ ಬರ್ಪುಣಂಡ ಬರೋಡು ಇಜಿಂದಂಡ ಹಲೋ ಪಲ್ಲೆ ಮಹಿಳೆಯರ್ನ ಅಗ್ಗ ಜಗ್ಗಾಟಗ ಒಟ್ಟಿಗೆ ಐನು ತಂಡಲೇದ ಪುದರುಂಡು ಚಿತ್ತಾರ ಫ್ರೆಂಡ್ಸ್ ಹೌದಲ್ ರಾಯಲ್ ಕೊಣಾಜೆ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಎ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಬಿ ಫ್ರೆಂಡ್ಸ್ ಕಚ್ಚರ್ಲ ಗುಡ್ಡೆ ಈ ಐನು ತಂಡದ ಸದಸ್ಯರಿದ್ದಾಂಡ ಅವರ ವೇದಿಕೆ ಎದುರದ ಮೇಘ ಬತ್ ಕೈದಿರ್ತಾರಂಡ ಮಹಿಳೆಯರ್ನ ಅಗ್ಗ ಜಗ್ಗಾಟದ ಲಾರ್ಡ್ಸ್ ಪಾಡುವ ಕೂಡ್ಲೆ ಬರೋಡಕಲ್ ಚಿತ್ತಾರ ಫ್ರೆಂಡ್ಸ್ ಹೌದಲ್ ಇತ್ತಾರ ಕೈದಿರ್ಪುಲೆ ಚಿತ್ತಾರ ಫ್ರೆಂಡ್ಸ್ ಹೌದಲ್ ಮಹಿಳೆಯರ ಅಗ್ಗ ಜಗ್ಗಟದ ಟೀಮ್ ಉಂಡ ಕೈದಿರ್ಪುಲೆ ಚಿತ್ತಾರ ಫ್ರೆಂಡ್ಸ್ ಚಿತ್ತಾರ ಫ್ರೆಂಡ್ಸ್ ಹೌದಲ್ ಒಳ್ಳೆರು ಓಕೆ ರಾಯಲ್ ಕೊಣಾಜೆ ರಾಯಲ್ ಕೊಣಾಜೆ ರಾಯಲ್ ಕೊಣಾಜೆ ಅಗ್ಗ ಜಗ್ಗಟದ ಟೀಮ್ ರೆಡಿ ಉಂಡೆ ರಾಯಲ್ ಕೊಣಾಜೆ ಟೀಮ್ ರಾಯಲ್ ಕೊಣಾಜೆ ಮಹಿಳೆಯರ ಅಗ್ಗ ಜಗ್ಗಟ ತಂಡ ಸಿದ್ಧರಾಗಿದ್ದಲ್ಲಿ ತಮ್ಮ ಕೈಯನ್ನು ಮೇಲಕ್ಕೆ ಎತ್ತಿ ರಾಯಲ್ ಕೊಣಾಜೆ ಟೀಮ್ ರಾಯಲ್ ಕೊಣಾಜೆ ಕೇನೊಂದು ನಡಕಲೆಗೆ ರಡ್ಡ್ ಕೆಬಿಲ ಸರ್ತ ಎತ್ತಂಡಕೇನು ರಡ್ಡ್ ಕೆಬಿಲ ಸರ್ತ ಇಪ್ಪೋಡತ್ತ ಬ್ರಹ್ಮಶ್ರೀ ಮುಡುಕೊಣಾಜೆ ಎ ಉಲ್ಲೇರಾ ಪೂರರು ಉಲ್ಲೇರು ಓಕೆ ಬ್ರಹ್ಮಶ್ರೀ ಮುಡುಕೊಣಾಜೆ ಬಿ ಅವು ಹಾಕಲೇತ ಉಲ್ಲಾರ ರಡ್ಲ ಜನ ಬರ್ತಿಂಡದಿ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಉಲ್ಲಾರ ಓಕೆ ಅಪ್ಪ ನಮ್ಮಕ್ಕೆ ಬೋಡಿಪ್ಪುನು ರಾಯಲ್ ಕೊಣಾಜೆ ತಗೊಳ್ಪ ಕೈದೇರ್ಪುಲಿ ತಂಡದ ಎರಡಲು ವ್ಯಕ್ತಿತ್ವನೆಲ್ಲ ಅವು ಕೈದೇರ್ಪುಲಿ ನಿಗರು ಉಲ್ಲರೊಂದು ಧೈರ್ಯ ಗೊರ್ಲೆ ಲಾರ್ಡ್ಸ್ ಮಾಡುವ ಇಜಿಂದಾಂಡ ಟೀಮ್ನು ಪಿರದೆಪ್ಪುವ ರಾಯಲ್ ಕೊಣಾಜೆ ಲಾರ್ಡ್ಸ್ ಪಾಡ್ಲೆ ಹಾಕಲಿ ಇಪ್ಪೇರು ಅಂಚೆ ಪಿಡಮಿನ್ ಬೋಯರ ಇಪ್ಪೇರಾ ಲಾರ್ಡ್ಸ್ ಪಾಡ್ಲೆ ಬಕ್ಕ ಗೊತ್ತಾಪನ ಲಾರ್ಡ್ಸ್ ಪಾಡ್ಗದೆ ಪಾಡ್ಲೆ ಅಂಚನೆ ಹಗ್ಗ ಜಗ್ಗಟ್ಟದ ಒಂದೇನು ಅಂಕಣ ತಯಾರು ಮಲ್ಪೊಡುತ್ತೆ ಕೂಡ್ಲೆ ಅಣ್ಣ ರೆಫ್ರಿ ನೀಲಿ ಟೊಪ್ಪಿದಾರು ಹಗ್ಗ ಜಗ್ಗಟ ಕೊಂಚ ಲಾರ್ಡ್ಸ್ ಪಾಡ್ಗನ ಬಲಿ ಆಂಜೋಕಲ್ನ ಅಗ್ಗ ಜಗ್ಗಾಟದ ಆಲ್ರೆಡಿ ಲಾರ್ಡ್ಸ್ ಆತಂದು ಅಗ್ಗ ಜಗ್ಗಾಟಕ್ಕೆ ಪುದರ್ ಗೊತ್ತಿನ ತಂಡಲು ಐನಾತು ಬೇಗ ಬತ್ತದು ಅಂಕಣದಲ್ಲಿ ಉಪ್ಪೊಡು ಬಂದ ನಿಖಿಲಕ್ಕೆ ಏನೊಂದಿಲ್ಲ ಅಂಚನೆ ಮಹಿಳೆಯರ ಅಗ್ಗ ಜಗ್ಗಾಟದ ಲಾರ್ಡ್ಸ್ ಇತ್ತೆ ಪಾಡುವ ಲಾರ್ಡ್ಸ್ ಪಾಡ್ದು ಕೆಲವು ಪಡ್ತುಡು ಅಗ್ಗ ಜಗ್ಗಟದ ಟೀಮು ರೆಡಿ ಪುಲೆ ನಿಖಲ ಅಗ್ಗ ಜಗ್ಗಟ ಪಂದ್ಯಕೂಟ ಶುರು ಆಪುಂಡು ಜೋಕುಲೆ ಬಲಿಪುನ ಗಮ್ಮೆಲ್ಲ ಸ್ಟೇ ಕೊಡ್ತೀನಿ ಇಟ್ಟು ಕರ್ಬದ ರಾಡ್ ಉಂಡು ಬಲಿಪುನ ಜಾಗ್ರತೆ ಮಲ್ತದ ಬಲಿಪುಲಿ ಕೈ ಕಾರ್ಗ ತಾಗ ನೋಡ್ಚಿ ನನ್ನ ಹಲೋ ವೈಯಕ್ತಿಕ ಆಟಲು ಪುರ ಅಂಡಿ ಅಂಜು ಉಂಡಕಲ್ನ ಬಾಕಿ ಉಂಡು ಅಕಲ್ ಒರಿಲ ಬರೋದು ಇಜ್ಜೇರಿ ಅಂಚ ಅಂಪೈರ್ ಅವ್ಲು ಕಾತ್ ಕಾತ್ದಿಡೆ ಬತ್ತೇರಿ ಆರು ಬರಡಿಂಚಿ ನನ್ನ ಬತ್ತಿರದಾಂಡ ಸಮಯ ಅವಕಾಶ ಇತ್ತು ಆಟ ಮಲ್ಪುನು ಇಜ್ಜಿಂದಾಂಡ ಆಟ ಕ್ಯಾನ್ಸಲ್ ಅಣ್ಣ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ವಾಲಿಬಾಲ್ ದಾನೆ ವಾಲಿಬಾಲ್ ದ ಉಲ್ಲೇರು ಉಲ್ಲೇರು ಅಲ್ಲಿ ಪಿರೌಡ್ ಉಲ್ಲೇರು ಬರೋಡು ಪಿರೌಡ್ ಉಲ್ಲೇರು ಪಾಡಿ ಅಣ್ಣ ಪದ ಪಾಡಿ
ರಾಯಲ್ ಫ್ರೆಂಡ್ಸ್ ತಗೊಳ್ಳಾರ ರಾಯಲ್ ಫ್ರೆಂಡ್ಸ್ ಬತ್ತೀರಾ ಸಂಪತ್ತರ ರಾಯಲ್ ಫ್ರೆಂಡ್ಸ್ ಅದಾಲ ಸೂಚನೆ ಬೈಜಿ ಬತ್ತಿಜರದ ಮಹಿಳೆಯರ ನಗ್ಗಜ ಘಟಕತೆ ಬರಬೇಕಲ್ಲ ಲಾರ್ಡ್ಸ್ ಪಾಡಗ ಲಾರ್ಡ್ಸ್ ಪೂರ್ಣ ಬತ್ತಿಜೇರ್ನಾಂಡ ವಾಕ್ವಾರ ಹಾಕೊಂಡು ಬತ್ತಿಜೇರ್ನಾಂಡ ಬಲೆ ಮಾತ ನಮ್ಮ ಕುಲೆ ಅಲೆಯ ಮುಟ್ಟ ಬಲೆ ತಾಂತೆ ಲಕ್ಕೋಲೆ ಹಲೋ ಹಲೋ ವಾಲಿಬಾಲ್ ಮುಂದಿನ ಪಂದ್ಯಾಟವು ಪಲ್ನೆಗೆ ಅವಳು ಏತ ಮ್ಯಾಚ್ 12 ಮಣ ಮ್ಯಾಚ್ ಚೈತನ್ಯ ಕಂಚನಗುಡ್ಡೆ ಫ್ರೆಂಡ್ಸ್ ಕೊನಜಗಲ್ಲು ಬೊಕ್ಕ ಫ್ರೆಂಡ್ಸ್ ಕೊನಜಗಲ್ಲು ಚೈತನ್ಯ ಫ್ರೆಂಡ್ಸ್ ಕೊನಜಗಲ್ಲು ಫ್ರೆಂಡ್ಸ್ ಕೊನಜಗಲ್ಲು ಬಿ ಸಾರಿ ಎ ಆತ ಹಾ ಫ್ರೆಂಡ್ಸ್ ಕೊನಜಗಲ್ಲು ಎ ಬೊಕ್ಕ ಫ್ರೆಂಡ್ಸ್ ಕೊನಜಗಲ್ಲು ಎ ಸರಿ ಹಾ ನಾನು ನಿಕಲೇವು ಟಾಸ್ ಮಾಡಿ ಟಾಸ್ ಆಯ್ತಾ 5 ಮ್ಯಾಚ್ ಏನೋ ಮಲ್ಪ್ಲೇವೆ 13ನೇ ಮ್ಯಾಚ್ ಟೀಮ್ ಕೊನಾಜೆ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆಗಲ್ಲು ಬಿ ಮ್ಯಾಚ್ ಫ್ರೆಂಡ್ಸ್ ಕೊನಾಜೆಗಲ್ಲು ಎ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಿ ಅಕುಲ್ ತಯಾರಾದುಲ್ಲೇರೆ ಆಯ್ದ ನೆಕ್ಸ್ಟ್ 13ನೇ ಮ್ಯಾಚ್ ಟೀಮ್ ಕೊನಾಜೆ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಅಕುಲು ತಯಾರಾದ ಕೂಡ್ಲೆ ಬರಡು ಅಂದು ಕಾಪರೆಜ್ಜಿನ ಏಜೆಜ್ಜಿ ಒಬ್ಬೇ ಕಾರಣಗಳ ತಡ ಮಲ್ಪರೆಜ್ಜಿ ನಮ್ಮ ಕಾಪರೆಜ್ಜಿ ಹಲೋ ಸಂಪತ್ರೆ ಸಂಪತ್ ಪಲ್ಲೆನಾ 11 ಮಣ ಮ್ಯಾಚ್ ಪಲ್ಲೆ 11 ಮ್ಯಾಚ್ ನೆಟ್ ಟೀಮ್ ಕೊನಾಜೆಗೆ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಉಂಡು ಏನ ಬಿಯ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಟೀಮ್ ಕೊನಾಜೆ ಬಿ ಬಿ ಮಹಿಳೆಯರನ್ನ ಹಗ್ಗ ಜಗ್ಗಟದ ಲಾರ್ಡ್ಸ್ ಒಂದು ಮನಿ ಪಂದೆ ಉಂತುನೇಕ ನಿಧಿ ಶೋಧನೆ ಮಲ್ಪೊಲಿ ನಿಧಿ ಶೋಧನೆ ಮಲ್ತದ್ದು ಬಚ್ಚಿದ ಬೋಡು ಜೋಕಲೆಗ್ ಎಕಡದ ಬಕ್ಕ ನಾಡೋನಲ್ಲ ಹೋಗ್ಬೋಡಕ ಕಂಡಡೆ ಉಂಡುಗೆ ಅಂಚಂದು ದೀತಿನಾರ ಪಂಡೀರ್ ಎಕಡದ ಬಕ್ಕ ಅವೇ ಪಣ್ಣು ಜೋಕುಲು ಒನ್ ಪೇರ್ ಬೇತೆ ಎಂಕು ಒತ್ತು ಜೊತೆ ಉಂಡು ಪಂಡ್ರೆ ನಮ್ಮದಾದ ಪನ್ಕೊಂಡು ಅಡ ಆನಂದ್ ಕಂಚರ್ಲಗುಡ್ಡೆ ಏರೆ ಹೊರ ಕಂಡೋಗಿ ಜಪ್ಪೋಡು ಕೂಡ್ಲೆ ಈ ತರಕ್ಕೆ ಬರೋಡು ವಾಲಿಬಾಲ್ ಅಂಕಣ ದಡೆ ಬಲೆ ಮೆರವಣಿಗೆ ಒಂದು ಎದಿಲೆ ನಲಿಗೆ ಇನಿಗಾಗಿ ದಿನಕ್ಕೆ ಉಂಡಾಕತ್ತೆ ಸಂತದ ಬರಗ ಕೊಂತೆ ತಿರುಗೊಂದು ಕಿಟಿ ಕಿಟಿ ಕಲಿಪೂನ ಒಂದು ಹಲೋ ಒರಿ ನಿಧಿ ಶೋಧನೆ ಬಾರಿ ಪೊರ್ಲುಡೆ ಮಲ್ತೊಂದುಲ್ಲೇರು ವಾರಿ ತಿಂದು ಬನ್ನಗ ಲೈವ್ ಚಾನೆಲ್ ತೂನಗ ದಾಲ ಸುದೆತ್ತು ಮೀಂದಿಲಕ ಮೀಂದೊಂದುಲ್ಲೇರು ಅಣ್ಣ ಒಂದು ಕಂಡ ಸುದೆತ್ತು ಈರೋದ ಪೋದಿನಿ ಯೂಟ್ಯೂಬ್ ಲೈವ್ ಉಂಡತಿ ಚೂರು ಫಿರ ಮಲ್ತೂಲೆ ಇರು ಸರಿ ತೋಜೋರೆಡ್ ಸುದೆಟ್ಟು ಮೀಂದಿಲಕ ಅವೆಟ್ಟು ನಿಧಿ ತಿಕ್ಕುವ
ಆ ನಮ್ನೆ ಮೀದ ನಿಧಿ ದಿಕ್ಕಂದಲ್ಲ ಅಡಿಕೆ ಬೋವತ್ತಂದ್ರೆ ಮೇಲಿಗೆ ಬೂರ ಅಂತವು ಅಣ್ಣ ವಾಲಿಬಾಲ್ ಮ್ಯಾಚ್ ದಾದಾಂಡು 17ನೇ ಮ್ಯಾಚ್ ದಾದಾಂಡು ಅಣ್ಣ 17ನೇ ಮ್ಯಾಚ್ ದಾದ ಇನ್ ರಿಸಲ್ಟ್ ದಾದೆ ಸ್ವಾಮಿ ಕೊರಗಜ್ಜ ಅಳಿಯವರು ಮುಂದಿನ ಹಂತಕ್ಕೆ ತೇರ್ಗಡೆ. ಸರಿ ಸರಿ ಓಕೆ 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 17 ಮನೆ ಪಂದ್ಯಾಟ ತಗೊಳ್ಳೋಣ. ಬಲೆ ತಯಾರಾದ ಬಲೆ ಅಣ್ಣ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಎ ಆಯ್ತಾ ಬೆರಿಕೆ ಟೀಮ್ ಕೊಣಾಜೆ ಬಿ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಬಿ. ಅಣ್ಣ ನಿಖಲು ತಯಾರಾದ ಬರಡು ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಬಿ ಕೂಡ್ಲೆ ತಯಾರಾದಿ ಪಡು ಟೀಮ್ ಕೊನಾಜೆ ಬಿ ಈ ಎರಡು ತಂಡಲ ತಯಾರಾದಿ ಪಡು. ಈ ಮ್ಯಾಚ್ ಮುಗಿ ಬೇರಿಕ ನಿಗಲ ಪಂದ್ಯಕೂಟ ರೆಡಿ ಆಪಡು ನೆತ್ತ ಬೇರಿಕ ಇರುವನೆ ಮ್ಯಾಚ್ ಇರ್ನ ತಂಡ ವಾಲಿಬಾಲ್ ಅಂಕ ನೋಡುಂಡು ಇರ್ ಬತಿ ನಲ್ಲ ಆನಂದ್ ಕಂಚರ್ಲಗುಡ್ಡೆ ಇರ್ ಕೂಡ್ಲೆ ಬರಡು ಬತ್ತೇರ್ ಹಲೋ 16ನೇ ಮ್ಯಾಚ್ ಟೀಮ್ ಕೊನಾಜೆ ಎ ಬೊಕ್ಕ HFC ಅಳಿಯೂರು ಐತ ನೋಟ ಆಯ್ನಿ ಐತ ರಿಸಲ್ಟ್ ಒಂಜಿ ಪಂಡರ ನೆಡ್ಡೆತ್ತು. ಟೀಮ್ ಕೊಣಾಜೆ ಎ ವಿನ್ನರ್ ಟೀಮ್ ಕೊನಾಜೆ ಎ ವಿನ್ನರ್ HFC ಅಳಿಯೂರು ಪಿದಯತೆ ಓಕೆ ಅಪ್ಪಂಡ ಇರುವನೆ ಮ್ಯಾಚ್ ಇತ್ತ ವಿನಯನ ಟೀಮ್ ಬೊಕ್ಕ ಟೀಮ್ ಕೊನಾಜೆ ಏಕ್ ಅವನಿ ಬರಲಿ ರೆಡಿ ಪಡವು ಉದಾರ್ ಬರಲಿ ಬರೆ ಸಂಪತ್ ಅಮು ಕಾಕ ಬಾಬಾನ ಪುರರೆ ಕೋಣಲಿಯು ಕೆಲಾಡು ಅಮು ಕಾಕ ಬಾಬಾನ ಪುರರೆ ಕೋಣಲಿಯು ಕೆಲಾಡು ಕೋಣಲಿಯು ಕೆಲಾಡು ಕೋಣಲಿಯು ಕೆಲಾಡು ಕೋಣಲಿಯು ಕೆಲಾಡು ಕೋಣಲಿಯು ಕೆಲಾಡು ಅಮು ಕಾಕ ಬಾಬಾನ ಪುರರೆ ಕೋಣಲಿಯು ಕೆಲಾಡು ಅಮು ಕಾಕ ಬಾಬಾನ ಪುರರೆ ಕೋಣಲಿಯು ಕೆಲಾಡು ಸಪತ್ತರ 15ನೇ ಮ್ಯಾಚ್ ಏನ ತಂತುಲೆಗೆ 15ನೇ ಮ್ಯಾಚ್ ಒಂದು ನಿಮಿಷ ಏರ್ ವಿನ್ನರ್ಸ್ ಅಂತುಲೆ ಶೀಪ್ ಓಕೆ ಅಣ್ಣ 15ನೇ ಮ್ಯಾಚ್ ದ ರಿಸಲ್ಟ್ ಬಲ್ಲ ಎಂಜಿ ಟೀಮ್ ಕೊಣಾಜೆ ಬಿ ಬೊಕ್ಕ ಜೂನಿಯರ್ ಫ್ರೆಂಡ್ಸ್ ಕೊಣಾಜೆ ಎ ಟೀಮ್ ಕೊನಾಜೆ ವಿನ್ನರ್ಸ್ ಇತ್ತೇತ್ನೇ ಮ್ಯಾಚ್ ಆവുന്നുണ്ടോ 18 ನೆಸ ಬೆರಿಕ್ ಟೀಮ್ ಕೊಣಾಜೆ ಬೀಲ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ರೆಡಿ ಉಳ್ಳೇರು ಬಿ ರೆಡಿ ಉಳ್ಳೇರು ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಬಿ ತಂಡದ ಆಟಗಾರರು ರೆಡಿ ಜೇರಿಗೆ ಅಂಕಣದಲ್ಲಿ ಬಿಜ್ಜರಿಗೆ ದೈದಿದ ಆಯ್ನಾತ್ ಬೇಗ ನಿಗಲು ಅಂಕಣದ ಅಡೆ ಬರಡು ಒಂದಕ್ಕೆ ಏನೊಂದಿಲ್ಲ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಬಿ ಅಣ್ಣ ನಿಗ್ಲಿ ಬರಡು ಸಂದೀಪ್ ಕುಲಾಲ್ ಒಲ್ಪ ಇತ್ತಂಡಲ್ಲ ವಾಲಿಬಾಲ್ ಕೋಟು ದಡೆ ಬರಡು ಸಂದೀಪ್ ಕುಲಾಲ್ ಹಿಡಿದಿಲ್ಲ ವಾಲಿಬಾಲ್ ಡೇ ಒಂಜಿ ಪಾಯಿಂಟ್ ಆಡಿ ಎದುರ್ದಾಗ್ಲಿ ಆಯ್ತಾ ಪಾಯಿಂಟ್ ಕೋರ್ನ ಟೀಮ್ ದಾರ್ ಆರ್ ಬರ್ಬೋದು ಮಲ್ಲೇಜ್ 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 ಬಿಡಿ ಬಿಡಿ ಪಂಡ ಅರಗೆ ನೆರ್ರೆ ಬಲ್ಲಿ ಅತಿ ಅಂದ ಹಿಡಿದಿಲ್ಲ ಕಡೆ ಮುಟ್ಟ ಅಂಚನೆ ಬಣ್ಣ ನನ್ನ ಮಲ್ಲೇಜ್ ಮಲ್ಲೇಜ್ ಬಂಡ ಎದುರ್ದಾರ ಈಸಿ ವಿನ್ ಅಪ್ಪೆ ಮಲ್ಲೆಜ್ಜಿ ರಗಾಲೆಜ್ಜಿ ದಾಲೆಜ್ಜಿ ಇಟ್ಟು
ಜೋಕುಲ ನಿಧಿ ನಾಡಿಯಾರ ಉಂಡು ನಿಧಿ ಪನ್ಪೆ ಒಲ್ಪೊಂಡು ಒಂದು ಹಾ ಅಲ್ಲಿ ಹಲೋ ಸತೀಶಣ್ಣ ಜೋಕುಲ್ನ ಬಿರ್ಸಾತಿಗೆ ತುಲಿ ಏನಿಗೆ ನಿಧಿ ನಾಡಿಯರಗೆ ಎಂಡೆ ಒಲ್ಪಲ ಇಜ್ಜಿ ಬಂಡೇರು ಒಲ್ಪೊಂಡೊಂದು ಪನ್ಪೆ ಬಂಡೆ ಜೋಕುಲು ಪನ್ನಿದಾದೆ ಗೊತ್ತುಂಟಿ ಮೈಕಡ ಪನೊಡ್ಚಿ ಎಂಡ ಮೆಲ್ಲ ಬಲ್ಲೆಂದು ಜೋಕುಲು ಪಟ ಕರೀತೈತೆ ಬೋಡ ಸತ್ಯ ಬಂಡಿರ್ಬೋದು ಸತ್ಯ ಬಂಡ್ರ ಬೋಡುಂದತ್ತೆ ಈರ್ ನಿಧಿನ್ ಮಂಡ ಕೆಲವು ಪೊಣ್ಣು ಜೋಕ್ಲೆ ನಿಧಿನ್ ಬುದರಿ ಪೊಣ್ಣು ಅಂಚೋಲ್ ಅಗ್ಲೇ ನಾಡ್ರ ಬಂಡಾರ ನಿಧಿ ಪೊಣ್ಣು ಬಾಲೆ ಅತ್ತು ನಿಧಿ ದೀತೀರ್ ಮೊನ್ನದರಿಟ್ಟು ಎಂಕ ಡೌಟ್ ಎಕಡ್ದೋ ಕಾರ್ ಪೊರೆಲ್ ನೈಕಿ ನಿಧಿ ಪನ್ಪಿನ ಪೊಣ್ಣನೆ ಕೌಂತು ದೀತೀರಂದು ಅಂದ ಹಿಡ್ದಿಲ್ಲ ಆಯ್ ಪಾಪ ಬಾವಲ್ದಲ್ಲೇ ಕಾತೆ ಮಾರ ಏರು ನೆಟ್ಟಿ ಏರು ಆಯ್ ಹುಡುಗಿ ಮೇರಾ ಹಾ ಇಲ್ಲಡ ಪಂತಾರತ್ತೆ ಬನ್ನಾಗ ಇಲ್ಲಡೆ ಪನ್ಪುಣ ಇದ್ದಿಲ್ಲ ಇಲ್ಲದಾಗ್ಲಿ ಮಿನಿ ಇತ್ತೆ ಜೋರು ಮಲ್ತಿಜ್ಜೇರ್ನ ಯಾವ ಇಲ್ಲಡೆ ಬೋನಾಗ ಉಳ್ಳೇರ ಇಲ್ಲದಾಗ್ಲಿ ಮೂಲೆ ಉಳ್ಳೇರನ ಉಳ್ಳೇರ ಆ ಪನ್ ರಗಾಲೇಜ್ ಅಂಚನ ತೊಂದ್ರೆ ಈ ಪೊರ್ತುಡು ನಮ್ಮಡಪ್ಪ ಈ ಲೇಸಿಡ್ ಪಾಲ್ ಪಡೆಯುವುದಿಲ್ಲ ಗೌರವ ಅನ್ಬೇತ ಪ್ರಸಾದ್ ಆಳ್ವ ಪದ್ಮಾವತಿ ಮೂಡು ಪಡುಕೊಣಜೆ ಈರೆ ದೈದಿದೆ ವೇದಿಕೆಗೆ ಬೌಡ ಪಂಪನಂಚನ ಭಿನ್ನಯ ಮಲ್ತುಂದಲೆ ಪ್ರಸಾದ್ ಆಳ್ವೇರೇನೆ ವೇದಿಕೆಗೆ ಆಹ್ವಾನ ಮಲ್ತುಂದಲೆ ಹಲೋ ಓ ಅಲ್ಪ ಆನಂದನೆ ಒಲ್ಪ ಎತ್ತಂಡಲ್ಲ ಕಂಡ ಗೊರ ಬರಡು ಆನಂದನೆ ಕಂಚರ್ಲ ಗುಡ್ಡೆ ಆನಂದನೆ ಗೊಬ್ಬಂದುಲ್ಲೇರಾ ಓಕೆ ಸಂಪತ್ತರ ಪಲ್ಯಣ್ಣ ಬಯ್ಯ ಒಂದು ಬತ್ತಲಿ ಆಂಡಾಯ್ ಆತ ಯಾವೊಂದು ಬತ್ತಲಿ ಆ ಒಂದು ಬತ್ತನಾ ಸ್ಪರ್ಧೆ ನನಾತ್ ಬಾಕಿಂಡು ಅಂದು ಐಕೆ ಇತ್ತೆ ಪೊಂಜನಗಳ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆನ ಪ್ರಾರಂಭ ಮಲ್ಪೋಡು ಲಾರ್ಡ್ಸ್ ಪಾಡು ಒಂದುಂಡು ಲಾರ್ಡ್ಸ್ ಅಂಡಿ ಹಲೋ ಪಲ್ಲೆ ಸಂಪತ್ತು ಲಾರ್ಡ್ಸ್ ಅಂಡಿ ಲಾರ್ಡ್ಸ್ ಆತ ಜಾವೊಂದುಂಡು ರೆಫ್ರಿ ಫ್ರೀ ಎತ್ತೇರು ನಾನೊಂಜಿ ಅಗ್ಗ ಜಗ್ಗಾಟದ ಕೋರ್ಟ್ ಪಾಡ್ಗಾನೆ ಕೋರ್ಟ್ ಪಾಡುಡು ಅಡೆಗೆ ಪಾಡ್ನತ ಇಡೆಗೆ ಪಾಡ್ಗ ಎದುರಿಗೆ ಪಾಡ್ಗ ಇಡೆಗೆ ಪಾಡು ನನ್ನ ಕಂಬ ದೆಪ್ಪುಡು ಓ ಕಂಬ ಅವು ಓ ಪಡೆ ಆಮೇಟ್ ನೆತ್ತ ನಡುಕು ಪಾಡ್ಗ ಆಂದಿ ಆಯ್ತು ನಡು ಕಾಬ್ಜ ಮೊಯ್ಯಿ ಮೇಟ್ ಕಂಬ ಅಗ್ಲಿ ಒಂಜೇ ಮೇಟ್ ಹೋಯ್ತೊಂದು ಇಪ್ಪುಜೇರು ಅಂಚಿಂಚಿ ಪೋಯಡ್ನಂಡ ಆ ಕಂಬ ಈ ಕಂಬ ತಾಗದು ಕಂಬ ಮಿನಿ ಮಗ್ರನು ಮಂಡೆ ಮಿನಿ ಬೂರ್ನೊಂದನ್ನ ದಾದವ್ ತಾಲ ಒಂದು ಆಡಿ ಪಾಡ್ಗಾನ ಈ ರಡ್ಡು ಕಂಗದ ನಡುಕು ಪಾಡ್ಗಾನ ಎಸ್ ತೋಜುಲಕ ನಮಗೊಂತೆ ಆ ರಡ್ಡು ಕಂಬದ ನಡುಕು ಪಾಡ್ಗ ಅಣ್ಣ ಒಂಜಿ ರಡ್ಡು ಸ್ವಯಂ ಸೇವಕರು ಬೊಕ್ಕ ಅಗ್ಗ ಜಗ್ಗಾಟದ ಬಲ್ಲು ಅಗ್ಗ ಜಗ್ಗಾಟದ ಮಾರ್ಕಿಂಗ್ ಗುಂಟ ಬೊಕ್ಕ ರೆಫ್ರಿ ನೊಟ್ಟಿಗೆ ಒಂಜಿ ರಡ್ಡು ಜನ ಸ್ವಯಂ ಸೇವಕರು ಬಲಿ ಹಲೋ ಪುರುಷರ ವಿಭಾಗದ ಅಗ್ಗ ಜಗ್ಗಾಟ ಸ್ಪರ್ಧೆ ಒಂದು ಮೊಗಲನೇ ನಾಡು ವಾಲಿಬಾಲ್ ಏರ್ ವಿನ್ನರ್ ಸೇರ್ ಅಣ್ಣ ವಾಲಿಬಾಲ್ ದ ರಿಸಲ್ಟ್ ಒಂಜಿ ಇತ್ತದ ನೆತ್ತ ಬೆರಿಕ್ ಚೈತನ್ಯ ವಿನ್ನರ್ ಸೈನ್ ಸಂಚಾಲಕ ಟೀಮ್ ಕೊನಾಜೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ತಗಲು ಇರತ್ತೆ ಉಲ್ಲೇರು ಹಲೋ
ಗೌರವಾನ್ವಿತ ಉದಯ ಆಚಾರ್ಯ ಲಕ್ಷ್ಮೀ ಜ್ಯುವೆಲ್ಲರ್ಸ್ ಇಂಬೆರ್ಲ ಈ ಪೊರ್ತುಡು ವೇದಿಕೆಗೆ ಉಪಸ್ಥಿತರಾವುನುಲ್ಲೇರಿ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲೆ ಅಂಚನೆ ವಿಜಯೇಂದ್ರ ಪೂಜಾರಿ ಹೌದಲ್ ಇಂಬೆರ್ಲ ವೇದಿಕೆಗೆ ಉಪಸ್ಥಿತರಾವುನುಲ್ಲೇರಿ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತು ಆನಂದಣ್ಣ ಆನಂದಣ್ಣ ಮೂಲ ಮೂಲ ಪಿರೋಡಿರ್ನ ಈ ಸೈಡ್ ಹಲೋ ಪಲ್ಲೆಣ್ಣ ಪೊಂಜನಗಳ ವಿಭಾಗದ ಬಲ್ಲು ವೈತ ಪತ್ತಾಟ ಪಂತೋಡು ಸುರೂತ ಪಂದ್ಯಾಟನ ಗೊಬ್ಬರೆ ಬ್ರಹ್ಮಶ್ರೀ ಮೂಡುಕೊಣಜಿ ಬಿ ಬೊಕ್ಕ ಚಿತ್ತಾರ ಫ್ರೆಂಡ್ಸ್ ಹೌದಲ್ ತನ್ನದಾಗಲಿ ತಯಾರವ್ರು ಬ್ರಹ್ಮಶ್ರೀ ಮೂಡುಕೊಣಜೆ ಬಿ ಚಿತ್ತಾರ ಫ್ರೆಂಡ್ಸ್ ಹೌದಲ್ ಸುರೂತ ಪಂದ್ಯಾಟಕ್ಕೆ ಎರಡನೇ ಪಂದ್ಯಾಟಗೆ ಫ್ರೆಂಡ್ಸ್ ಕಂಚಲಗುಡ್ಡೆ ಬೊಕ್ಕ ಬ್ರಹ್ಮಶ್ರೀ ಮೂಡುಕೊಣಜೆ ಎ ಹಲೋ ಏಕರ್ದೊಕ್ಕ ನಿಧಿ ಶೋಧನ ಒಂದುಂಡು ಏಕರ್ದೊಕ್ಕ ಸುಮಾರು ಕ್ಲೂಲೇನು ಕೊರಿಯ ಕುಡಂಜಿ ಕ್ಲೂನು ಕೊರೊಂದಿಲ್ಲ ಕುಡಂಜಿ ಕ್ಲೂದಾದ ಬನ್ನಗ ನಮ್ಮ ಈ ನಡುತ್ತ ಕಂಗುಂಡತೆ ಈ ನಡುತ್ತ ಕಂಗದ ಅಂಚಿಮೇಟುಂಡು ನಡುತ್ತ ಕಂಗುದ ಆ ಎರಡುಂಡು ಒಂದು ಮಾತ್ರ ಸತ್ಯ ಸಂಗತಿ ಪಾಪ ಐಟೆ ಏತ ನಾಡ್ಯ ಮುಲ್ಪ ಏತ ನಾಡ್ಯರ ಜೋಕುಲು ಒಂಜಿ ಪುಲ್ಯಾಣ ಸುರು ಮಲ್ದಿರಿ ಈತ್ನೆಟ್ಟೆಲ್ಲ ನಿಧಿ ದಿಕ್ಕದಿಜ ಅತಿ ಸತೀಶಣ್ಣ ಅವತ್ತಿಯನ್ನು ಒಂದು ಎಂಕ್ ಜೋಕ್ಲಿ ಅಂತೂನಾಗ ಸ್ವಿಮ್ಮಿಂಗ್ ಪೂಲ ಕೆಸರ್ದ ಕಂಡನ ಒಂಜಿಲ ಗೊತ್ತಾಪುಜಿ ಪೂರಾ ಜೋಕುಲು ಇಡೀ ಕಂಡಡ ಕೈಕಾರನ ಬಿಟ್ಟು ಅದು ಕಪ್ಪೆ ಮೀಂದಿಲಕ ಮೀಂದೊಂದುಲ್ಲ ಕಪ್ಪೆಡ್ದಿಲ್ಲ ಕೆಲವು ಮಡೆಂಜಿ ಕೆಡವು ಮುಗ್ಗುಡು ಕೊಲ್ಲದಾರು ಪೂರೊಂದು ಅಲೆ ಪುರಿಯಲು ಬತ್ತು ನಂಜಿ ಎಲ್ಲೆ ಶಾಲೆಗೆ ಪೋಂದಿಲೆಕ್ಕ ಮಲ್ಪಾರ ಅಂದು ಅರ್ಧ ಕಂಡರ್ದು ಅಂಚಿಂಡು ಬಾಲಕೃಷ್ಣ ಸನ್ನಿಲ್ ರೋಲ್ಪ ಎತ್ತಂಡಲ್ಲ ಅವ್ರ ಅಗ್ಗ ಜಗ್ಗಾಟದ ಕೋಟದಡೆ ಬೆಲೆ ಬಾಲಕೃಷ್ಣ ಸನ್ನಿಲ್ ಹಲೋ ಕ್ವಾರ್ಟರ್ ಫೈನಲ್ ದ ವಾಲಿಬಾಲ್ ದ ಅಕೇರಿದ ಸ್ಪರ್ಧೆ ಮಾತ್ರ ಬಾಕಿ ಉರಿದಿಪ್ಪುನು ಸುರೂತ ಸೆಮಿಫೈನಲ್ ದ ಸ್ಪರ್ಧೆಗೆ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ ಬೊಕ್ಕ ಟೀಮ್ ಕೊಣಜೆ ಎ ತಂಡದಾಗಲಿ ಸುರೂತ ಸೆಮಿಫೈನಲ್ ಉಪಾಂತ್ಯ ಪಂದ್ಯಾಟಕ್ಕೂ ತಯಾರಾವಡನ ಕುಡರ ಪುದರ್ ಬಲ್ಲೆನವರ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ ಟೀಮ್ ಕೊಣಜೆ ಎ ಟೀಮ್ ಕೊಣಾಜೆ ಎ ಬೊಕ್ಕ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಿ ಈ ಎರಡು ತಂಡದ ಗುಲ್ಲ ತಯಾರಾದಿಪ್ಪೋಡು ಈ ಪಂದ್ಯಕೂಟದ ಬೆರಿಕೆನಿಗಳ ಪಂದ್ಯಕೂಟ ತಯಾರಾಪುಂಡು ಕಾಫೆರಿ ಜೀರೆಗಳ ಸಂಪತ್ತರ ನಡುಟ್ ಒಂಜಿ ಕಂಗದೀತಿಲ್ಲಿ ಅಂದು ಚಾರು ಕಂಬ ಸ್ಪರ್ಧೆ ಕೆಸರಡ ಮಲ್ಪೇರು ಐತ ಜೊತೆಟಿ ಪಿರಾಮಿಡ್ ರಚನೆದ ಸ್ಪರ್ಧೆಗಳು ಮಾತ್ರ ಇನ್ನು ನಡತೊಂದುಂಡು ಅನ್ನ ಮೂಲ ವಿಶೇಷತೆ ಕೆಂಡ ಜಾರು ಕಂಬ ಸ್ಪರ್ಧೆನ ಆಯೋಜನೆ ಮಲ್ದ ಬರ್ಪಿನ ಸಂಕ್ರಾಂತಿ ಬೊಕ್ಕ ಆಟಿ ತಿಂಗಳು ಪ್ರಾರಂಭ ಆಗುಂಡು ಅಂದು ಅವೇಡ್ ದುಂಬು ಇತ್ತೆ ಇಂಚೆ ಪಡೆದು ಬೊಕ್ಕ ಆಟಿ ತಿಂಗಳು ದುಂಬೆ ಕೆಸರದ ಗೊಬ್ಬನು ಪ್ರಾರಂಭ ಮಲ್ತೊಂದುಲ್ಲೇರಿ ಅಂದು ದುಂಬು ಮಾತ ಆಟಿ ತಿಂಗಳೇ ಬರೋಡಿತ್ತೀನಿ ಐದು ಬೊಕ್ಕ ಆ ತಿಂಗಳು ಕೆಲವು ಕಸಬುಲು ಮಾತ ಕಮ್ಮಿ ಆಗುಂಡು ಪುರುಸೋದಿಪ್ಪುನಾಗ ಈ ಕೆಸರದ ಗೊಬ್ಬಡು ಮಾತೆರ್ಲ ಭಾಗವಹಿಸೋಡು ಪಂಪುನಂಚಿನ ಇರಾದೆ ಐದ ಜೊತೆಟ್ಟಿ ಒಂದೇತ ಸತ್ವದಾದ ಅಂತ ತೆರಿಯಂದ್ರ ಸಲವಾದ ಕೆಸರದ ಗೊಬ್ಬಡು ಮಾತ ಆಯೋಜನೆ ಮಲ್ತೊಂದಿತ್ತೀರಿ ಅಂದು ಇನ್ನು ನಮ್ಮ ಮಾತೆರ್ಲ ಖುಷಿ ಪಡೆ ಹುಡುದಾದಂದಕ್ಕೆಂಡ ಒಂದೇ ಕಂಡಲ ಬತ್ತದ ಕೆಸರದ ಕಂಡು ಮುಗ್ಲು ಪುನೆಪೆರತ್ತೆ ಐಟ್ ನಮ್ಮ ಖುಷಿ ಪಡೆ ಹುಡು ಖಂಡಿತವಾದಲ್ಲ ಯಾವೇತೋ ಜನ ಕಂಡಗ ಜಪ್ಪಂದಿನ ಚಿತ್ತ ಹೊರತು ಕಾಲ ಇತ್ತಂದು ಈ ಒಂಜಿ ಕೂಟೋಲು ಪೂರ ಶುರುವೈಬೊಕ್ಕ ಇಲ್ಲದಕ್ಕಲು ಮಾತೆರ್ಲ ಒಟ್ಟಿಗಾದ ಜೋಕುಲು ಮಾತೆರ್ಲ ಒಟ್ಟಿಗಾದ ಕಂಡಗ ಜತದ ನಲಿತೊಂದು ತಿಳಿತೊಂದು ಗೊಬ್ಬುನ ಚಿತ್ತ ಕಾಲ ನಮ ಇನಿ ನಮಕ್ ತುಯರ ದಿಕ್ಕೇರು ಲೆಕ್ಕ ನಮ ಏರಗ
ಧನ್ಯವಾದ ಕೋರೊಂದು ಬಂದಾಗ ಈ ಒಂಜಿ ಇಂಚಿತ ಕೂಟೋಲೇನು ಪುರ ಏರು ಪುರ 10 ಜನ ಒಟ್ಟಿಗೆ ಅದು ಸೇರಿದು ಮಲ್ಪುವಿರ ಆ ಒಂಜಿ ಪ್ರತಿಯೊಂಜಿ ತಂಡಲೆಗಳು ನಮ್ಮ ಓಲು ಪುರ ಆಪುಂಡು ದಯಪನ ನಮಕೊಂಜಿ ನಮ್ಮ ಮಣ್ಣದ ಋಣಾಂದು ಬನೋಲಿ ದಯಪನಗ ತುಂಬುದಕಲು ಬೆಂತಿನಂಚಿನ ಬೆನ್ನಿಂಚಿನ ಕಂಡಡು ನಮ್ಮ ಇನಿ ಜತದು ಗುಬ್ಬೊಂದು ತಿಳ್ತೊಂದು ನಲ್ತೊಂದು ಉಲ್ಲ ಐಕೋಸ್ಕರ ಈ ಒಂಜಿ ಕೂಟನ ಆಯೋಜನೆ ಮಲ್ದಿನ ನನ್ನ ಏತ್ತು ಕೋಟಿ ಆಯೋಜನೆ ಮಲ್ಪುವಿರ ತೀನಿ ಮಲ್ದಿನ ಸರ್ವೇರೆಗಳ ನಮ್ಮ ಅವರ ಮಾತಿರ್ಲ ರಡ್ಡು ಕೈತ ಅಂಗೈನ್ ಜೋಡಿಸೋದು ಅವರ ಜೋರೈನ ಕೈತಾಡಿ ಕೊಡ್ದು ಮಕ್ಕಳಿಗೆ ಮಾತಿರೆಗಳ ಸೊಲ್ಮೇಲಿನ ಸಂದೈತ ಮಲ್ಪೋಡು ಬಂದ್ರೆ ಮಾತಾಡಲಿಕ್ಕೆ ಏನೋದಿಲ್ಲ ಬಲ್ಲಿ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುನೈತ ಉದ್ದೇಶ ಎಡ್ಡೆನೇ ಆದಿಪ್ಪು ಅಂದು ಅವು ಎಡ್ಡೆ ಆಬೋನೊಂದು ಪನ್ಪುನೈಕಲ್ಲ ಬಾರಿ ಇನಿ ಈ ಭಾಗ ನಡತು ನಂಚಿನ ಒಂಜಿ ಸತ್ಯ ಸಂಗತಿ ದಾದ ಅಂದಿಕ್ಕೆಂಡ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ತದೆ ಈ ಕಾರ್ಯಕ್ರಮ ಮುಲ್ಪ ಈ ಕಂಡ ಮಾತ ದಪ್ಪೋಡು ஒரு வார இரு வார ದಪ್ಪ ಅವಡು ಅಂದು ಐನ್ ಹದ ಮಲ್ಪೋಡು ಹದ ಮಲ್ಪುನಂಚಿನ ಸಂದರ್ಭಡೆ ಒಂಜಿ ಬೊಟ್ಟು ನೆಟ್ಟಿ ನೀರಿಜ್ಜಾಂಡ್ ಕರಿನ ರಡ್ಡು ದಿನೊಡ್ದು ಪಿರಪ್ಪ ಬತ್ತು ನಂಚಿನ ಬಾರಿ ಮೊಲ್ಲ ಬರ್ಸೋಡ್ದ ಅವರ ಇನಿ ಕಂಡ ನಿಲಿಕ್ಕೆ ನೀರು ಆತಿರಿ ಅಂದು ಒಂದು ಸುಯೋಗ ಒಂದಕ್ಕೆ ದೇವೇನ ಅನುಗ್ರಹ ಅಂದು ಪನ್ಪುನು ಅಂದು ನಮ್ಮ ಎಡ್ಡೆ ಕೆಲಸ ಕಾರ್ಯಗೂ ನಮ್ಮ ಜತ್ತಂದ ಅಂಡ ದೇವೇರ್ ನಮಕ್ಕೆ ಬೆರಿ ಏಪಲಿಪ್ಪರು ಬೆರಿ ಬಲವಾದ ಅಂದು ಅಂಚ ಇನ್ನು ಕಾರ್ಯಕ್ರಮ ಯಶಸ್ವಿ ಆವಡಂದ ಇಕ್ಕೆ ದೇವೇರ್ನಲ್ಲ ಅನುಗ್ರಹ ಉಂಡು ನಮ್ಮ ನಮ್ಮಿನಂಚಿನ ದೈವಗಳ ಅನುಗ್ರಹ ಉಂಡು ಖಂಡಿತವಾದ ಈ ತುಳುನಾಡು ದೈವಲೆಂಚ ಅಂದ ಕೆಂಡ ಒಂಜಿ ಪೆಟ್ಟು ರಡ್ಡು ತೊಂಡು ಕಡಕ್ ನ್ಯಾಯ ಕುರ್ಪುನ ಒಂದು ಕೆಂಡ ದೈವಲು ಪಂತ ದೇವರಡಂಡಲ ಮಾಪುಂಡುಗೆ ದೈವಲಿಡ ಮಾಪು ಇಜ್ಜಿ ಅಂದೈನ ಪಾತೆರ ನಮ್ಮ ಸೀತಾಬಾದ ಮೊರೆ ಪೋಪ ಇನಿ ಭಯ ಅಂದ್ ಪನ್ಪುನ ಪುಟ್ಟುನು ವೈಟಿಂದ ಕೆಂಡ ದೈವಲೆನಡ ಐಟಿ ಮಾತೆರೆಗಳ ಭಯ ಇಪ್ಪುಡು ಅಂಚ ಒವೇ ಒಂಜಿ ವಿಷಯ ದೆಪ್ಪುನಾಗ ದೈವದ ವಿಷಯ ದಿಪ್ಪುಜೇರಿ ಇತ್ತೆ ಮೊಗಲ ಮ್ಯಾಚ್ ಇದಾನೆ ಏರ್ನ ಅನ್ನ ವಾಲಿಬಾಲ್ ಮ್ಯಾಚ್ ದ ರಿಸಲ್ಟ್ ಟೀಮ್ ಕೊಣಜೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊಣಜೆ ಕಲ್ಲು ಟೀಮ್ ಕೊಣಜೆ ಬಿ ತೇರ್ಗಡೆ ಮುಂದಿನ ಹಂತಗ ಸುರುತ ಸೆಮಿಫೈನಲ್ ಗೊಬ್ಬರ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ ಬಿ ಬೊಕ್ಕ ಟೀಮ್ ಕೊಣಜೆ ಎ ತನದಾಗ್ಲೇ ಪುಲೆ ಟೀಮ್ ಕೊಣಜೆ ರೆಡಿ ಉಲ್ಲಾರ ಇತ್ತರ ನನಕ ಐದೇರ್ ಪುಲೆ ಟೀಮ್ ಕೊಣಜೆ ರೆಡಿ ಇಲ್ಲಾರ ಓಕೆ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ ಬಿ ಉಲ್ಲಾರ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ ಬಿ ಉಲ್ಲಾರ ಉಲ್ಲೇರಾ ಉಲ್ಲೇರ ಓಕೆ ಉಲ್ಲೇರ ಇರು ಮುಂದುವರಿಸಲಿ ಅಂಚ ಐಕೆ ದೇವರ ಅನುಗ್ರಹ ಐತನ ಮಾತ್ರ ಸಾಧ್ಯತೆ ಇನ್ನು ಕೊನೆಜ ಕಲ್ಲಿಂದ ಕಡೆ ನಮ್ಮ ಪಾತ್ರಗೂ ಪಂಡ ಇನ್ನು ಪ್ರವಾಸಿ ತಾಣ ಆತನವು ಅವೇತೋ ಜನ ಬತ್ತದ ಅವಿನ ತುವಾರಂದೇ ಬರ್ಪುನಗ್ಲು ಉಲ್ಲೇರಿ ಅಂದೆ ಐತ ಉಲ್ಲ ಈ ವಿಶೇಷತೆ ಮಾತ ಉಲ್ಲ ಅವೇನು ಇನ್ನು ತುವಾರಂದ ಬರ್ಪುನಗ್ಲು ಮಸ್ತ್ ಜನ ಉಲ್ಲೇರಿ ಅಂದೆ ಅಂಚಿತ್ತಿನ ಪ್ರವಾಸಿ ತಾಣದ ಕೈತಲ್ರಿ ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಅಲ್ಪಾರ ನಮಕ್ ಜಾಗ ಬುರ್ದು ಕೊಡ್ತಿರತ್ತೆ ಅರೆಗೆ ಮಲ್ಲ ಸೊಲ್ಮೇಲು ಅವು ಅಂದೆ ವಿಘ್ನೇಶ್ ಕಂಚರ್ ಉಲ್ಪೇತ ಇದು ವಾಲಿಬಾಲ್ ಕೋಟದ ಅಡಿಬಾಟ್ ಬಂದಿಡಕ್ಕೆ ಏನೊಂದಿಲ್ಲ ವಿಘ್ನೇಶ್ ಕಂಚರ್ಲ ಗುಡ್ಡ ಹಲೋ ಇನಿ ಬರ್ಸ ಕೆಸರ್ಡ್ ಮಾತ ಮೀನಿಲಿಕ್ಕೆ ಕೆಸರ ಒಂದಿತ್ತನ ದೆಕ್ಕೋಡು ನನ್ನ ನೀರಿದ ವ್ಯವಸ್ಥೆ ಬೋಡು ಆಯ್ಕೆ ಶವರ್ದ ವ್ಯವಸ್ಥೆ ಮಲ್ದಿರಿ ಆ ನೀರಿನ ನಮಕಿನ ಒದಗಿಸದು ಕೊಡ್ತುನಾರಿ ಬ್ಯಾಪ್ಟಿ ಸೇರಿ ಪುರ್ತೂರು ವೇದಿಕೆ ಉಪಸ್ಥಿತರಾವುದಿಲ್ಲ ಶ್ರೀಯುತ ಬ್ಯಾಪ್ಟಿಸ್ಟ್ ಡಿಸೋಜೆ ಮೇರೆನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲು ಹಲೋ ಸತೀಶರೇ ಓ ಸೆಮಿಫೈನಲ್ ಬರಲೆತ್ತ ಬನ್ನಿಗೆ ಉಲ್ಲೇರತ್ತ ಅವಲಿ ಅದು ಬರಲೆತ್ತ ಬನ್ನಿ ರಡ್ಡು ಸೆಮಿತ್ತಲ್ಲ ಅಂದ್ ಉಲ್ಲೇರತ್ತ ಅಂದ್ ಒಂಜಿ ಪಾಲಕಲು ನನೊಂಜಿ ಸೆಮಿತ್ತಕ್ಲೆ ಬನ್ನಿ ಪನ್ಪ ಇರ ಅವಸರ ಅಲ್ಪಡ್ಚು ಅವಸರವೇ ಅಪಘಾತಕ್ಕೆ ಮೂಲ ಸ್ಪರ್ಧಾಂಕಣದಲ್ಲಿ ಪ್ರಥಮ ಸೆಮಿಫೈನಲ್ ಕದನಕ್ಕಾಗಿ ತಯಾರಾಗ್ತಾ ಇದ್ದಾರೆ ಈ ಭಾಗದಲ್ಲಿ ಮೊದಲ ಫೈನಲ್ ಹಂತಕ್ಕೆ ಪ್ರವೇಶವನ್ನು ಪಡೆಯಲು ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ ಗುಡ್ಡೆ ಬಿ ತಂಡದ ವಿರುದ್ಧವಾಗಿ ಟೀಮ್ ಕೊಣಾಜೆ ಎ ಇತ್ತಂಡಗಳ ಮಧ್ಯೆ ಪ್ರಥಮ ಉಪಾಂತ್ಯ ಪಂದ್ಯಾಟ ಈ ಮೈದಾನದಲ್ಲಿ ಸಾಗಿ ಬರಲಿಕ್ಕಿದೆ ದ್ವಿತೀಯ ಸೆಮಿಫೈನಲ್ ಕದನಕ್ಕಾಗಿ ತಮ್ಮನ್ನು ಆಹ್ವಾನಿಸ್ತಾ ಇದ್ದೇವೆ ದಯವಿಟ್ಟು ತಮ್ಮ ಪೂರ್ವ ಸಿದ್ಧತೆಯನ್ನು ಮುಗಿಸಿಕೊಂಡು ಆದಷ್ಟು ಬೇಗ ಅಂಕಣದ ಒಳಭಾಗಕ್ಕೆ ಬನ್ನಿ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡದ ವಿರುದ್ಧವಾಗಿ ಟೀಮ್ ಕೊಣಾಜೆ ಬಿ ಒನ್ ಈಚ್ ಒಂದು ಸಮಬಲದಲ್ಲಿ ಸಾಗಿ ಬರ್ತಾ ಇದೆ ಪಂದ್ಯ ಒಂದು ಅಂಕದ ಮುನ್ನಡೆಯಲ್ಲಿ ಟೀಮ್ ಕೊಣಾಜೆ ಎ
ಈ ಪೊರ್ತುಡು ಜೊತೆ ನೆಂಚಿನ ಗೌರವದ ಬಿನ್ನೆರಣಿವಿ ವೇದಿಕೆಗೆ ಆಹ್ವಾನ ಮಂತೊಂದಲೇ ದಯದಿದ್ದ ಬರಡೋಪನ್ ಬರಂಚಿನ ವಿನಂತಿ ಸುಧಾಕರ ಶಿಡ್ತಾಡಿ LIC ಏಜೆಂಟ್ ಇರೇಣೆ ವೇದಿಕೆಗೆ ಆಹ್ವಾನ ಮಂತೊಂದಲೇ ಅಂಚನೆ ತಾರನಾಥ್ ಶೆಟ್ಟಿ ರೈತ ಸಂಘದ ಅಧ್ಯಕ್ಷರೇ ಪಡುಕೋಣಾಜೆ ಇರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಆಹ್ವಾನ ಮಂತೊಂದಲೇ ಗೌರವಾನ್ವಿತ ಸುಧಾಕರ್ ಶಿಡ್ತಾಡಿ ಅಂಚನೆ ತಾರನಾಥ್ ಶೆಟ್ಟಿ ಮೊಗಲೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಕಾರ್ಯಕ್ರಮದ ವ್ಯವಸ್ಥಾಪಕರ ಪರವಾದಿ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ವಾಲಿಬಾಲ್ನ ಸೆಮಿಫೈನಲ್ ಪಂದ್ಯಾಟ 1 ಅಂಕದ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಾಜೆ 3-2. ಪುರುಷರನ ಸ್ಪರ್ಧೆ ಪ್ರತ್ಯೇಕ ಸ್ಪರ್ಧೆ ಮತ್ತೆ ಮುಕ್ತಾಯ ಅಂಡ ಬಾಕಿ ಉಂಡತೆ ಮಲ್ಪುಜರ ಬೊಡ್ಚಾವು ಆಕಲು ಬರ್ಪುಜರತ ಯಾಕಂತ ಬಕ್ಕ ಅಂಪೈರ್ ಅಲ್ಪ ಉತ್ತುದು ಬತ್ತನ್ ಮಣಿಪುರ್ಚಿ ಬತ್ತಿಜೇರಿ ಮಣಿಪುರ್ಚಿ ಲೆಪ್ಪುರ್ಚಿ ಯಾವ 3 ಅಂಕದ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಾಜೆ ಸೆಮಿಫೈನಲ್ ಪ್ರವೇಶ ಪಡೆಯುವ ಸ್ಪರ್ಧೆ ಸೆಮಿಫೈನಲ್ನ ಸ್ಪರ್ಧೆ ಚೈತನ್ಯ 15 ಪಾಯಿಂಟ್ ಇದ್ದ 2 ಸೆಟ್ ಮ್ಯಾಚ್ ಒಂಜಿ ಸೆಟ್ ಮ್ಯಾಚ್ 15 ಪಾಯಿಂಟ್ ಅದ ಒಂಜಿ ಸೆಟ್ ಮ್ಯಾಚ್. ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಐತೆ ಪ್ರಾರಂಭ ಆಗ್ಬಿಡು ಪೊಂಜನಗಲ್ನ ಟೀಮ್ 6 ಚೈತನ್ಯ ಕಂಚರ್ಲಗುಡ್ಡೆ 2 4 ಅಂಕದ ಮುನ್ನಡೆಯೊಂದಿಗೆ ಸಾಗಿ ಬರ್ತಾ ಇದೆ. ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಬಿ ಬೊಕ್ಕ ಚಿತ್ತಾರ ಫ್ರೆಂಡ್ಸ್ ಹೌದಲ್ ಪೊಂಜನಗಲ ವಿಭಾಗದ ಸುರೂತ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ತಯಾರಾವಡು ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬೊಕ್ಕ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಎ ತಂಡದಾಗಲೇ 2ನೇ ಪಂದ್ಯಾಟಕ್ಕೂ ತಯಾರಾವು. ಕೋರ್ಟ್ ಚೇಂಜ್ 8-2 6 ಅಂಕದ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಾಜೆ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಟೀಮ್ ಕೊಣಾಜೆ 2 ತಂಡಗಳ ಮಧ್ಯೆ ಸೆಮಿಫೈನಲ್ ಪಂದ್ಯಾಟ ಸಾಗಿ ಬರ್ತಾ ಇದೆ. ಮೂರು 8 ಚೈತನ್ಯ ಕಂಚರ್ಲಗುಟ್ಟೆ 3 ಟೀಮ್ ಕೊಣಾಜೆ 8. ನಾಲ್ಕು 9 5 ಅಂಕದ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಾಜೆ ನಟ್ 10-4 6 ಅಂಕಗಳ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಾಜೆ 11-4 ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶದ ಸ್ಪರ್ಧೆ 12-4 8 ಅಂಕದ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಾಜೆ ಈತ ನೆಟ್ಟ ಬಾಲ್ ಬೈದಿಜ್ಜಿ ಮಾರೆ ಸೆಮಿಫೈನಲ್ ಬಾಲ್ ಓಡೆ ಬತ್ತನಿಜ್ಜಿ ಅತ್ತ ಅಂದತ್ತ ಅತ್ತ ಫೈಟ್ 13-5 ಟೀಮ್ ಕೊಣಾಜೆ 13 ಚೈತನ್ಯ ಕಂಚರ್ಲಗುಡ್ಡೆ 5. Last set point
ಟೀಮ್ ಕೊಣಾಜೆ ಎ. ಈ ಮೂಲಕ ಟೀಮ್ ಕೊಣಾಜೆ ಎ ಪ್ರಥಮವಾಗಿ ಫೈನಲ್ ವಾಲಿಬಾಲ್ ಪಂದ್ಯದ ಫೈನಲ್ ಪ್ರವೇಶಿಸುತ್ತಿದೆ. ಅಭಿನಂದನೆಗಳು. ಟೀಮ್ ಭಾಗವಹಿಸನ 23 ತಂಡಗಳೆಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಟೀಮು ಕೊಣಾಜೆ ಎ ತಂಡದಾಗಲು ಫೈನಲ್ ಪ್ರವೇಶ ಮಲ್ದಿರವರ ಸೇರಿದ ಮಾತ ಬಂದುಲವರ ಗಟ್ಟಿ ಚಪ್ಪಾಳೆ ಕೊರಡು ಟೀಮ್ ಕೊಣಾಜೆ ತಂಡ ಎದುರಾಳಿ ತಂಡದಾಗಲೆಗಳ ಹಾರ್ದಿಕ ಬಣಿಂಚಿನ ಅಭಿನಂದನೆ ವಂದನೆ ಅರ್ಪಣೆ ಮತ್ತೊಂದುಲ್ಲ. ಎರಡನೇ ಸೆಮಿಫೈನಲ್ ಗೊಬ್ಬರ ಅಂಕದ ಕಲಕು ಬರೋಡು ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡದ ಬೊಕ್ಕ ಅಂಚನೆ ಟೀಮ್ ಕೊಣಾಜೆ ಬಿ ತಂಡದಾಗಲಿ ಸ್ವಾಮಿ ಸೂರಜ್ ದೇಗ್ ಗೊಬ್ಬರ ಅಳಿಯೂರು ತಂಡದ ಸೂರಜನ ಏರಿ ವಾಲಿಬಾಲ್ ಅಂಕಣಕ್ಕೆ ಬರೋದು. ಸತೀಶ್ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಟೀಮ್ ಕೊಣಾಜೆ ಬಿ. ದಯದಿದೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಆಪಣಂಚಿನ ಸಂದರ್ಭಡೆ ಅಲ್ಪ ಸ್ಪರ್ಧಾಲ್ನಗಳು ಮಾತ್ರ ಇಪ್ಪಡು ಬೊಕ್ಕದಗಳು ಮಾತ್ರ ಮಿತ್ತು ಬರಡು ಅಲ್ಪ ಏರ್ಲ ಇಪ್ಪರ ಬಲ್ಲಿ ಮಿತ್ತ ಮೀಟ್ ಮಾತ ಅವೇತು ಪ್ರೇಕ್ಷಕ ಅಭಿಮಾನಗಲಿ ಅಂಗಲಾಪುಡು ಒಂಟಿ ಕಾಡುವುತೊಂದುಲ್ಲೆ ರೀ ಹಗ್ಗ ಜಗ್ಗಾಟ ಸ್ಪರ್ಧೆನು ತುಬರೆ ಹಗಲ ತೂಪರಿಕೆಗೆ ಉಭೇ ರೀತಿದ ಅಡಚಣೆ ಅವರ ಬಲ್ಲಿ ಆ ನಿಲ್ಲಿಟ್ಟು ಏರ್ ಮಾತ ಕಂಡುಡುಲ್ಲಾರ ನಿಗಲು ಮಾತ ಮಿತ್ತು ಬರಡು ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಆಪಣಂಚಿನ ಸಂದರ್ಭಡೆ. ಹಲೋ ಸತೀಶರ ವಾಲಿಬಾಲ್ದ ಟೇಕ್ ಪೊಂಜವನಕಲ ಹಗ್ಗ ಜಗ್ಗಾಟದ ಸ್ಪರ್ಧೆ ಆಯ್ತಾ ಬೆರೇಕ ಅಂಜವನಕಲ ಹಗ್ಗ ಜಗ್ಗಾಟದ ಸ್ಪರ್ಧೆ ಉಂಟು ಅವಕ್ಕೆ ಅಂಜವನಕಲ ಆಯ್ನಾಥ ಬೇಗ ಟೀಮ್ ಕೊಡ್ತು ಲೋರ್ಸ್ ಆವಡೊಂದು ಲೋರ್ಸ್ ಆತನ ಅತಿತ್ತೆ ಒಂದು ಅವನಿತ್ತಿ ಲೆಕ್ಕನ ಮಲ್ಪರ ಬಲ್ಲಿಂದ ಇರಲದಲ್ಲ ಪಂಡಿರ ಒಂದು ಆವಡತಿ ವಾಲಿಬಾಲ್ ಇತ್ತನಕಲ ಐಟಿ ಗೊಬ್ಬರ ಪೇರತಾ ಪಂಜೋಕಲ್ ಪಂಜೋನಕಲ ಪೊಂಜವನಕಲ ಮಲ್ಪೋಲಿ ಅಂಜವನಕಲ ಅಂಜವನಕಲ ಬೊಕ್ಕ ಆಡಿತ್ತು ಪಂಜೋಕಲನಕಲ ಮುಗಿಡ ನಡೊಂದು ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ತಯಾರಾಗೊಂಡಲ್ಲಿರೆ ಸ್ಯಾಂಡಿ ಕೂಲ್ ಕ್ಯಾಂಡಿ ಸ್ವಾಮಿ ಕೊರಗ ಸರ್ವಿಸ್ ವಿಭಾಗದಲ್ಲಿ ಸ್ಯಾಂಡಿ ಟೀಮ್ ಕೊಣಾಚೆದಕಲ್ಲ ಸರ್ವ್ ಫೈನಲ್ ಪ್ರವೇಶದ ಸ್ಪರ್ಧೆ ಸ್ವಾಮಿ ಕೊರಗಜ ಅಳಿಯೂರು ಟೀಮ್ ಕೊಣಾಚೆ ಬಿ. ಹಲೋ ಓ ತುಳುನಾಡನೆ ಬಾರಿ ಪೊರ್ಲೋಡು ವರ್ಣನೆ ಮಲ್ದಿರಿ ತುಳುವ ಸಂಸ್ಕೃತಿನ ನಮ್ಮ ಮಾತು ತೆರೆಯೊಂದು ಇತ್ತನಗಲೇ ತುಳುನಾಡದ ಬಗ್ಗೆ ಒಂಜಾತಿ ವಿಶೇಷ ಅಭಿಮಾನ ಇತ್ತನಗಲೇ ನಮ್ಮ ತುಳುವೇರಿ ದಯಂದಿಕೆಂಡೆ ಎಡಮನೆ ಪರಿಚಯದಗೂ ತುಳು ಭಾಷೆ ಇನಿ ಸೇರ್ಪಡೆ ಆವುಡು ಪನ್ಪುನಂಚಿನ ಅಂಗಲಾಪು ನಮ್ಮಡ ಉಂಡು ಐಕಿ ಸಲುವಾಗಿ ನಮ್ಮ ಮಾತು ಇನಿ ಹೋರಾಟ ಪೊಂಬಾಟ ಮಲ್ತೊಂದು ಇಪ್ಪನಾಗ್ಲಿ ಖಂಡಿತ ಅಂಚಿತನ ತುಳುವ ನಾಡಿನ ಬಾರಿ ಪೊರ್ಲುಡು ವರ್ಣನೆ ಮಲ್ದಿರಿ ಪಚ್ಚೆ ಕೊರೊಲ್ಲ ಸಿರಿ ಸಿರಿಸಿಂಗಾರುಡು ಉಂಡಾದೆ ಕಲೆ ಸಂಸ್ಕೃತಿ ಪುರಾಣದ ಇತಿಹಾದಿಲೆನೆ ತರ್ಕೊಂದು ಬತ್ತಿನಂಚಿನ ಭೂಮಿಯು ಒಂದು ಕೆಂಡ ತುಳುನಾಡಿಗೆ ಭರತ ಖಂಡದ ತೊಟ್ಟಿಲಿ ಭಾರತಾಂಬೆನ ಮಟ್ಟಿಲಿ ಗಟ್ಟಾಬೈಲಿ ಮಲೆ ತರುಟು ಪಚ್ಚೆ ಪಜಿರ ಸಿರಿ ನಡುಟು ಆನ ತರೆ ಪೊನ್ನ ನೆರಿ ಕಾಪಿನಂಚಿನ ಭಯಭಕ್ತಿದ ಬೋಡು ನಮ್ಮ ತುಳುವ ನಾಡು ಮೂಡಾಯಿ ಘಟ್ಟದ ಬರಿ ಹಿಡಿದು ಪಡ್ಡಾಯಿ ಕಡಲ ಬರಿ ಮುಟ್ಟ ತೆನ್ಕಾಯಿ ನೀಲೇಶ್ವರದ ಬಡಕಾಯಿ ಬಾರ್ಕೂರು ಮುಟ್ಟ ಪಸಿರ್ದಿಪ್ಪು ನುಂಚಿನ ಭೂಮಿ ನಮ್ಮ ತುಳುವನಾಡು ದೈವಾರಾಧನದ ಕಟ್ಟು ಭೂತಾರಾಧನದ ಮಟ್ಟಿ ದೈವಲೆಗೌಡ ಪಂಚಪರ್ವದ ಸೇವೆ ಆಗಭೋಗದ ನೇಮ ನಡಾವಳಿ ದೇವರಗೌಡ ಉತ್ಸವ ಬಲಿ ನಾಗದೇವರಿಗೆ ತನು ತಂಬಿಲ ಸೇವೆ ಇಂಚಿತ್ತಿನ ಭಕ್ತಿ ಆರಾಧನೆದ ಬೂಡುವ ಒಂದು ಕೆನ್ನ ನಮ್ಮ ತುಳುವನಾಡಿಗೆ ಮಿತ್ತ ಮಳೆ ತೀರ್ಥ ಕಂಡ ಬೈಲು ದಡಿಕೊರ್ಪಿ ಬರ್ಸದ ಪಣ್ಣಿ ಅಸರೆ ಆತಿನ ಜನಮಂದಿಲಿನ ಉಸುಲುಗು ಪಸಲೆ ಕೊರ್ಪಿ ನಟ್ಟಿ ಬುಲೆಕ್ಕೆ ಅಂಚಿನ ದಟ್ಟಬೈನಿಂಚಿನ ಘಟ್ಟ ಕಾಯಿರಿ ಘಟ್ಟ ಅರ್ಥಾತ್ ಪಶ್ಚಿಮ ಘಟ್ಟ ಪಡ್ಡೆಗೆ ದಿಟ್ಟಿ ಪಾಡನ್ನಾಂಡ ಎಡ್ತೆಲೆ ಜಪ್ಪೆಲ್ದ ಸೆರೆ ಕಡಲಪಡಿ ಬೀಜೊಂದಿಪ್ಪಿನ ಗಾಳಿ ಮೈ ಮನಸ್ಸಿಗೆ ಇರ್ಮೆನೆ ದಿಂಜ ಒಂದುಂಡುಗೆ ಇಂಚಿತ್ತನ ಗಟ್ಟಬೊಕ್ಕ ಕಡಲ ನಡುತ್ತ ಉಡಲ ಭಾಗ ಈ ತುಳುವ ನಾಡದ ಮೂಡು ಕೋಣಾಜೆ ಪಡುಕೋಣ ಜಡೆ ಇನಿ ಬಾರಿ ಪೊರ್ಲುದ ಸಂಭ್ರಮದ ಲೇಸಿ ಇನಿ ಅಟ್ಟನೆ ಆತಿಲಿ ಕಾರ್ಯಕ್ರಮ ಪಡಿಮೂಡಿ ನಡೆದ ಬೊಕ್ಕ ಮಾತ ಸಜ್ಜನ ಬಂಧುನಗ್ಲು ಮಾತ ಭಾಗವಹಿಸಾದಿ ಕಾರ್ಯಕ್ರಮ ಗೆಡ್ಡೆಪುಣ್ಣು ಬಯಕದಿರಿ ಕ್ರೀಡಾಕೂಟಡು ಭಾಗವಹಿಸಬಂದು ಅಗಲ ಆ ಕ್ರೀಡಾ ಚಾತುರ್ಯತೆ ದಾದ ಉಂಡ ಇನ್ನು ಮಾತ ಬಿತ್ತಾರ ಮಲ್ತೊಂದುಲ್ಲೇರಿ ಒಂದಿನ ಸುವರ್ಣಾವಕಾಶ ಮಲ್ತು ಕೊಡ್ತನಗ್ಲಿ ಮೂಡು ಕೋಣಾಜೆ ಪಡು ಕೋಣಾಜೆ ಜವನೇರೆ ಕೂಟದಾಗ್ಲಿ ಜವನೇರೆಂದು ಪಂಡ ತಿಗಲಡಿ ತಂಕ ಇತ್ತನಾಗ್ಲಿ ಬೆಪ್ಪು ನೆತ್ತಿರದಾಗ್ಲಿ ಲಟ್ಟೆದ ಬಲಟ್ಟಿ ಅವಿಯತ್ತು
ತಂಕ ತಾಕತ್ತದ ಸ್ಪರ್ಧೆ ಮಾತ ಭಾಗವಹಿಸ ಹೊಂದಿತ್ತನಾಗಲಿ ಆತೆ ಆ ತಂದೆ ಈ ಭಾಗ ನಡಪುಣಂಚಿನ ಎಡ್ಡೆಡ್ಡೆ ಕಾರ್ಯಕ್ರಮದ ಬಗ್ಗೆ ಉಮೇದದಿಂದ ಒಂದು ಕೆಲಸ ಕಾರ್ಯವನ್ನು ಮಲ್ತೊಂದಿಪ್ಪನಾಗಲಿ ಸಮಾಜ ಸೇವೆಡ್ಲ ಮಲ್ಲ ಪುದಾರು ಪಡೆಯಿನಾಗಲಿ ದಾನ ಧರ್ಮದ ನೆರಳೆಡು ಲೋಕ ಎಡ್ಡೆಪ್ಪುಣುತ್ತಿ ಒಂದು ಇಂಚಿತ್ತಿನ ಕ್ರೀಡಾಕೂಟನು ಮುಲ್ಪ ಅಟ್ಟನೆ ಮಲ್ದಿರಿ ಒಂದು ಯಶಸ್ವಿಯಾದ ನಡಪೊಡದಂಡ ಈತ ಜನ ಕ್ರೀಡಾಭಿಮಾನಗಳನ್ನ ಆ ಪೊರ್ಲುದ ಸಹಕಾರನೆ ಮುಂದಕ್ಕೆ ಸಾಕ್ಷಿಯ ಒಂದು ಅಂಚ ಮಾತಿರಡಲ ಒಂದು ವಿನಂತಿ ಐತೆ ಕಡೆಮುಟ್ಟ ನಿಗಲಿ ಇಪ್ಪೋಡು ಕಡೆಮುಟ್ಟ ಈ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ಪಡು ಪೂರ್ಣ ರೀತಿಯ ಬೆರಿಬಲನ್ನು ಕೊರಡು ಐತ ಜೊತೆಟಿ ಇನಾಮ ಪಟ್ಟದ ಆಯ್ನ ಹಿಡಿದು ಬೊಕ್ಕನೆ ನಿಗಲ ಇಲ್ಲಡೆ ನಿಗಲೆ ಪೋಡು ಹಲೋ ಬೋ ಅಗ್ಗ ಜಗ್ಗಟದ ಕೋಟ್ ರೆಡಿ ಅವನುಂಡು 5 ನಿಮಿಷ ಡಿಜೆ ಶುರು ಮಲ್ಪುಗನ 5 ನಿಮಿಷದ ಡಿಜೆ ಶುರು ಮಲ್ಪನ ಹಿಡಿದಿಲ್ಲ ವಾಲಿಬಾಲ್ ಅವು ಹಗ್ಗ ಜಗ್ಗಾಟದ ಬಲ್ಲು ಆತ ಪೆರ್ಮರಿಯ ಕೇರಂಕಡದಲ್ಲೇ ಕೊಂಡು ಮರಿಯ ತುದ್ದಿ ಆತ ಅಗ್ಗ ಜಗ್ಗಾಟ ಮನೆ ಗಟ್ಟಿ ಮುಟ್ಟದ ಜವನಿಯರ್ ಲೆಕ್ಕನೆ ಗಟ್ಟಿ ಮುಟ್ಟದ ಬಲ್ಲು ಇಪ್ಪಡು ಗಟ್ಟಿ ಮುಟ್ಟದ ಜವನಿಯರ್ ಕೈ ಕೊರಿಯಂಡಾವೆ ಯಾಕಡೆ ಲತ್ತ ಪ್ರಾಯದ ಜೋಕುಲ್ ಮಾತ ಬತ್ತ ಅಗ್ಲಿಗೆ ರಡ್ಡು ಕೈಟ್ ಬತ್ತನಲ್ಲ ಬಲ್ಲು ತಿಕ್ಕಂದ ಪುಂಡಿದೊಲ್ಲೈ ಅದು ಬಂದ ಮಲ್ಪಡು ಪಿರಿಗಿಚ್ಚದ ಗೊರ್ಪರ ಜೋಕುಲಿಗೆ ಇಜ್ಜತೆ ಮಹಿಳೆಯರಿಗಾಗೂ ಪುರುಷರಿಗೆ ಅಂದ ಮಾತೇರ್ಲ ಪನ್ಪೇರು ಮಹಿಳೆಯರಿಗಾಗೂ ಪುರುಷರಿಗೆ ಸಮಾನ ಸ್ಥಾನವನ್ನು ನೀಡಬೇಕು ಎಂದು ಅಂಚೆಗುಳಿ ಒಂಜಿ ಆಟಡ್ಲ ಸಮಾನ ಸ್ಥಾನ ಕೊರ್ಕ ಬಂದದು ಒಂಜೇಲ ಕದಬಲ್ಲನು ದೀನಿ ಸಮಾನ ಸ್ಥಾನ ಕೊರ್ರಪೋದೆತ್ತಿತ್ತೆ ಸವಲತ್ತು ತಿಕ್ಕುನು ಹೆಚ್ಚಿನ ಮಹಿಳೆಯರ್ನಗ್ಲಿಗೆ ಅವಂದು ಬಸ್ ಇಟ್ಟು ಧರ್ಮೋಗು ಬೋಡ ಖಾಲಿ ಆಧಾರ್ ಕಾರ್ಡ್ ಇತ್ತ ಮಾತಾ ಬಸ್ ಇಟ್ಟತ್ತಿ ಗೌರ್ಮೆಂಟ್ ಬಸ್ ಇಟ್ಟು ಕೆಂಪುದ ಬಸ್ ಇಟ್ಟು ಗೌರ್ಮೆಂಟ್ ಬಸ್ ಬೆಂಕಿ ಬಿಡಿಗಡಿ 5 ಬೊಕ್ಕ 2,000 ಇಲ್ಲಡೆ ಕುಳ್ಳಿನಡಿಗೆ ಆಂಜೇನಗ್ಲೆ ದಾದ ಕೊಡ್ತೀರಿ ಅಗ್ಗ ಜಗಟ್ ರೆಡಿಯಾ ರೆಡಿ ಆತನ ಕೋರ್ಟು ಅಲ್ಲಿ ಅಗ್ಗ ಜಗಟ್ಟದ ಕೋರ್ಟ್ ರೆಡಿ ಆತನಿಗೆ ಲಾರ್ಡ್ಸ್ ಒಂಜಿ ಓದು ಬನ್ ಬರ ಸತೀಶನ್ನ ಇಂದೇ ಎಂಗ್ಲು ಪೊಂಜೆನಗ್ಲೆ ಕೊಡ್ತಿರಿಂದ ನಂಜಿಡು ಪನ್ಪುಣತ್ತು ಅಂಜೆನಗ್ಲೆಗೆ ಬೆನ್ಪುಣಾತ್ ತಾಕತ್ತುಂಡು ಅಂಜೆನಗ್ಲೆಗೆ ಇನ್ನಿ ಕೋಟೆಡತ್ತ ಹನಿ ಕಾಲೋರ್ದು ಬೊಕ್ಕ ಇನ್ನೆಲ್ಲ ವ್ಯವಸ್ಥೆ ಮಲ್ಪುಣಾತ್ ಒಂಜಿ ಸಾಮರ್ಥ್ಯ ಉಂಡು ಐಕೆ ಸಲ್ವಾದ ಅಂಜೆನಗ್ಲೆ ಬೆನೋಡು ಪೊಂಜೆನಗ್ಲೆ ಇಲ್ಲ ಚಾಕ್ರಿ ಮಲ್ತುಂಡು ಇಲ್ಲ ಇಪ್ಪಿರಿ ಅಗ್ಲೆನ ಅನುಕೂಲ ದೃಷ್ಟಿಡೆ ಅಗ್ಲೆಗೆ ಪಿದೆ ಬೋದು ಬೆಂಡ್ರ ಒಂದ್ ಇಪ್ಪುನಾಗ ಅಗ್ಲಿಗೆ ಇಲ್ಲಡ ಕುಲ್ಲನಾಗ ಅಗ್ಲೆಗೆ ದಾದನ್ನಲ್ಲ ಒಂಜಿ ವ್ಯವಸ್ಥೆ ಮಲ್ಪಡು ಪನ್ಪುರಂಚ ದೃಷ್ಟಿಡೆ ಐನು ಮಾತ ವ್ಯವಸ್ಥೆ ಮಲ್ದಿನಿ ಆತೆ ಐದು ಜೊತೆ ಸುರೂತ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಬ್ರಹ್ಮಶ್ರೀ ಮೂಡುಕೊನಾಜಿ ಬಿ ಬೊಕ್ಕ ಚಿತ್ತಾರ ಫ್ರೆಂಡ್ಸ್ ಹೌದಾಳು ತನ್ನ ತಗಲಿ ಬರೋಡು ಬ್ರಹ್ಮಶ್ರೀ ಮೂಡುಕೊನಾಜಿ ಬಿ ಬೊಕ್ಕ ಚಿತ್ತಾರ ಫ್ರೆಂಡ್ಸ್ ಹೌದಾಳ ಹಗ್ಗ ಜಗ್ಗಾಟದ ಜಿದ್ದಿನ ಪಂದ್ಯಾಟ ಪ್ರಥಮ ಪಂದ್ಯಾಟ ಲೇಡೀಸ್ ಪಂದ್ಯನಗ್ಲೆ ಮಾತ್ರ ಮಹಿಳೆಯರ 10-6 ವಾಲಿಬಾಲ್ ಪಂದ್ಯಾಟ ಸೆಮಿಫೈನಲ್ ಪಂದ್ಯಾಟ 10-6ರಲ್ಲಿ ಸ್ವಾಮಿ ಗಜ್ಜ ತಂಡವು 4 ಅಂಕದ ಮುನ್ನಡೆ ಕಾಯ್ದುಕೊಳ್ತಾ ಇದೆ. ಶ್ರೀಯುತ ಭರತ್ ಶೆಟ್ಟಿ ಪಡುಕೊನಾಜೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಲ್ಲ ದಯದಿರಿ ವೇದಿಕೆಗೆ ಬರಡೋ ಪನ್ಬರಂಚಿನ ವಿನಂತಿನ ಮಲ್ತೊಂದಲ್ಲ ಭರತ್ ಶೆಟ್ಟಿ ಪಡುಕೊನಾಜೆ ಈ ಕಾರ್ಯಕ್ರಮದ ಬಿನ್ನೆರಾದ ಜೊತೆ ಆತರಿ ಇರೇನು ಗೌರವ ಆಧಾರಡೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಲ್ಲ 8-10 ಟೀಮ್ ಕೊಣಚೆ ಬಿ 8 ಸ್ವಾಮಿ ಕೊರಗಜ್ಜ ಅಳಿಯೂರು 10 2 ಅಂಕದ ಮುನ್ನಡೆಯೊಂದಿಗೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ಯಾ ಟೇಕನ್ ಸ್ಮ್ಯಾಶ್ ಫಿನಿಶ್ 11-8 3 ಅಂಕದ ಮುನ್ನಡೆಯೊಂದಿಗೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ 11-8 ನಂಟು ಗೆಲುವಿನ ನಂಟು ಯಾರದು ಹಾಕಿ ಕೇಳಿ ಬಂದ ಚೆಂಡು ಬಲೆಯಲ್ಲಿ ಸಿಲುಕಿಕೊಂಡಂತ ಸಂದರ್ಭ ನೇರವಾದ ಹೊಡೆತಗಳು ಬರುತ್ತಾ ಇದೆ. ಮುರ್ಕಿಸ್ ಶಾಟ್ 12-8 ಜಾಣ್ಮೆಯ ಆಟ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ಮತ್ತೊಮ್ಮೆ ಓಕೆ ಅಗ್ಗ ಜಗ್ಗಾಟದ 2 ಜನ ರೆಡಿ ಆಯ್ಯಾರ ಬೇಗ ಮುಸುಂಟು ಬೋತು ಮಾರೆ ಪಾಪ ಮೈಕ್ 13-8 ನಿಗಲಿತ್ತೆ ಪೊಂಜೆ ನಗಲ ಸ್ಪರ್ಧೆ ಆಂಜೆ ನಗಲ ದಾಯ ಆತ ರಾಶಿ ಬಿಡ್ದು ಅಲ್ಪ ಸಪೋರ್ಟರ್ ಅಲ್ಪ ಒರಿ ಪರ ಮಾತ್ರ ಅಂದೆ ಹಗ್ಗ ಜಗ್ಗಾಟ ನಿಯಮ ಪನ್ಪಡ ಉಂಡು ಐತ ತರಬೇತುದಾರಿ ಒರಿ ಮಾತ್ರ ಅಲ್ಪ ಇಪ್ಪರ ಬೊಕ್ಕದಾಗ್ಲು ಮಾತ್ರ ಉತ್ತ ಐತ ಉಲ್ಲೈ ಬರ್ರನೆಜ್ಜಿ ಏರು ಕೋಚಿಂಗ್ ಮಲ್ಪೇನ ಒರಿಯಾಗ ಮಾತ್ರ ಅಲ್ಪ ಅವಕಾಶ ದಯದಿದ್ದು ನಿಗಲ ಅಲ್ಪ ಜಾಗ ತೆರವುಗೊಳಿಸವಡನ್ನ ಈತ ಜನ ಪ್ರೇಕ್ಷಕರನಗಲಿ ದೂರೋಡುತ್ತೊಂದು ಈ ಹಗ್ಗ ಜಗ್ಗಾಟ ಸ್ಪರ್ಧೆನ ವೀಕ್ಷಣೆ ಮಲ್ಪರ ಉಳ್ಳೇರಿ ಅಂಜಾದಿ ಪುನಗ ಸೆಟ್ ಪಾಯಿಂಟ್ ಫ್ರಮ್ ಅಳಿಯೂರು ಲಾಸ್ಟ್ ಪಾಯಿಂಟ್ 14-8 14-8
14-9 5 ಅಂಕದ ಮುನ್ನಡೆಯೊಂದಿಗೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ಲಾಸ್ಟ್ ಸೆಟ್ ಪಾಯಿಂಟ್. 14-10 10-14 11-14 3 ಅಂಕದ ಮುನ್ನಡೆಯೊಂದಿಗೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ತೀವ್ರವಾದಂತಹ ಹೋರಾಟ ಎದ್ದು ಕಾಣುತ್ತಾ ಇದೆ. ಇದರೊಂದಿಗೆ ಪಂದ್ಯಾಕೂಟ ಮುಕ್ತಾಯವಾಗಿದೆ. ಫೈನಲ್ ಹಂತಕ್ಕೆ ಪ್ರವೇಶವನ್ನು ಪಡೆದುಕೊಳ್ತಾ ಇದೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರ್. ಫೈನಲ್ ಪ್ರವೇಶ ಮಾಡಿದ ತಂಡಗಳು ಆದಷ್ಟು ಬೇಗ ತಮ್ಮ ತಂಡವನ್ನು ಸಜ್ಜುಗೊಳಿಸಿ ಫೈನಲ್ ಪಂದ್ಯದ ಹೋರಾಟಕ್ಕೆ ಕೂಡಲೇ ಧಾವಿಸಿ ಬನ್ನಿ. ಅಳಿಯೂರ್ದಾಗಲೇ ಮಿತ ಅಭಿಮಾನಿ ನಿಜ ನೀತಿ ಜನ ಪಂಡ್ಯಾನಿ ಒರಿಲ್ಲ ತಾಟಿ ಬೊಟ್ಟಿಜಿರತ್ತೆ ಹೊರ ಚಪ್ಪಾಳೆ. ಪ್ರಸನ್ನ ಬಲ್ಲು ಜಾಗ್ರತೆ ನನ್ನ ಕಡ್ಡಿದು. ಹಲೋ ಹಲೋ ಒಂದು ಆನೂಲ್ನ ಅಗ್ಗ ಜಗಾಟಗ್ ತಂಡಲು ಪೂರ ಕಂಡಗ ಜತ್ತು ಬರಡು ಅಲ್ಲಿ ಪೂರ ಹತ್ತು ಲೆತ್ತನಗ್ಲು ಮಾತ್ರ ಬರ್ರ ಆತ ರೆಡಿ ಪಾಡು ಕಂಡ ಜತ್ತದು ಅವು ಅಂದೆ ಉಂದಿತ್ತೆ ಚಪ್ಪರ ಒಂದು ಈ ನಮನಿ ತಟ್ಟಿ ಮಾಡಲು ಅಡ್ಡ ಕಟ್ಟಿಲೆಕ್ಕ ಈ ನಮನಿ ಜನ ಊತುಂದು ಇತ್ತೇರ್ನಂಡ ಆಮೇಲೆ ತೂಪನಾಗ್ಲೆ ಮಾತ ಅಡಚನೆ ಅಬುಜ ಅವಳ ಅಂದು ಕನ್ನಡ ಒಂದು ದಿನ ಅಡೆಗೆ ಕುಲ್ಲಿಯರಂದಲ್ಲ ಅವು ಇಜೆಂಡ ಆಮೇಲೆ ಬರ್ತಾರ ಕನ್ನಡ ಕನ್ನಡ ಲೆಕ್ಕಲಿ ಮೊಗಲೇ ಲೆಕ್ಕಲಿ ಈ ಮೇಕೆ ಬರಡು ಪಿರಾಗು ಏರು ಒಂದು ದಿನಗಳು ಪಿರಾಗು ಬಲಿ ಪೂರ ಪುಟ ಪೂರ ಆಮೇಲೆ ಬಲಿ ಪೂರ ಪೂರ ಈರು ಕೈನ ಆಕಾಶ ತೋಜಪನಗೆ ನೀರು ಅಗ್ಲೇ ಬಂಡಾರ ನಿನ್ನಿ ಪೂರ ಪೂರ ಆಡ ಉಂಡು ಬಲ್ಲುಂಡು ಮಾರ್ಕೊಂಡು ಬಲ್ಲು ಆನ ಒಂದು ಆತೋರದ ಬಲ್ಲು ಎಲ್ಲ ತೋಜೇರಿ ಅದು ಮಾರ್ಕದ ಬಲ ಬದಲ್ನೆ ಗಟ್ಟಿ ಬದಲ್ನೆ ಎಸ್ ಪಿಕಪ್ ದ ರೋಪ್ ಎಸರಡೇಗ್ ಬಲ್ಡಾಯ್ ಕುಂತಿ ಆರಾಮ ಒಯ್ಪೋಚಿ ಖಾಲಿ ಪತೋಲ್ನೆ ಪತೋಲ್ನೆ both the teams are ready. Tight the rope. ತಗ್ಲು ಹೋಯ್ತಾರೆ ಮಗಲು ಲಕ್ಕಲೆ ಪಾಪ ದುಮ್ಮೆ ಗಂಪ ಕಂಡದಲ್ಲೇ ಕೊಂಡು ಅಂಡ ಕೋರ್ಟ್ ಚೇಂಜ್. ಪ್ರಥಮ ಸುತ್ತು ಚಿತ್ತಾರ ಫ್ರೆಂಡ್ಸ್ ಹೌದಲ್ಲ ಅಗ್ಗ ಜಗಾಟ. ದ್ವಿತೀಯ ಸುತ್ತು ಈ ಮೇಡ್ ಒಂದು ದಿನಗಳು ಪೂರ ಆಮೇಕ ಬರ್ತಾರ ನಂಡ ಭಾರಿ ಎಡ್ಡೆ ದೇಗ ಬನ್ನಗ ಸುತ್ತಮುತ್ತಡು ಸುಮಾರು ಜನಕ್ಕೂ ಒಂದು ಈ ಒಂಜಿ ಆಟನ ಒಂದು ಲೇರಿ ಏರೆಗಳ ಅಡ್ಡ ಇರಬಲ್ಲಿ ಈರ್ ಬೋರ್ಡ್ ಅಲ್ಪ ಈರ್ ಬೋರ್ಡು ದೇಗ ಈರ್ ಅಲ್ಪನೆ ಬೋರ್ಡ್ ಒಂದು ಬನ್ನಿ ಅಂಚನ ಒಂದು ಕೈಟ್ ಒಂದು ಕೊಟೆ ಬತ್ತೋ ನೀವು ಬರ್ಸಾರ ಪಿಲಕೊಂಡ 25,000 ಮೈಕ್ರೋಫೋನ್ ಅವು ಐಕ್ಯತೆ ಕೈನ ಮುದ್ದೆ ಮಾಲ್ತ ಬತ್ತೊಂದಿನಿ ಅಲ್ಲಿ ಈ ಮೇಟ್ ಉತ್ತೀರ್ ನನ್ನ ನೇರ ಪ್ರಸಾರಗಳ ಬಂಗಾಪುನ್ಗೆ ಅಲ್ಲಿ ಚೂರು ನಮ್ಮ ಆಮೇಕ పోయి ಒಂದಿ ಬಲ್ಲು ಬಿಡೋಚಿ ದಿದ್ದಿ ಬಲ್ಲು ಫ್ರೀ ಬಿಡ್ಲೆಕ್ಕ ಚೂರು ಅಂತೀಯ ಪೋಲಿ ಆಮೇಕ పోయి ಆಮೇಟ್ ಉಂತಲೆ ಆಮೇಟ್ ಪೂರ ಆಮೇಟ್ ಅವಳು ಪಾಪ ಕ್ಯಾಮರಾಮ್ಯಾನ್ ಬೊಬ್ಬೆದಿ ಒಂದು ಲೆಕ್ಕ ಹೋದಕ್ಕ ಅರುಣ ಅಣ್ಣ ಆಮೇಕ ಒಂದು ಗಣಮ್ಮ ನೆಟ್ಟಿಲ್ಲ ಪೂರ ಅಂಚಿ పోయి ಅಣ್ಣ ಓ ಅಣ್ಣ ಕೇಸರಿ ಸಾಲ್ ಮಂಡೆ ಗಟ್ಟದಿನಾರು ಅಣ್ಣ ಅಂಚಿ పోయి ಓಕೆ ಆತ ಆ ಟೀಮ್ ತಗ್ಲಿಗೆ ಅಭ್ಯಾಸ ಉಂಡು ಬಲ್ಲು ಹೋಯ್ತದೆ ಆರೋರ್ತಿ ಸೊಂಟಕ್ಕೆ ಬಲ್ಲು ಬಾರ್ದೇರು ಅಂದ ಹಾ ತೂಕ ಹಾ both the captains okay both the captains get ready tight the rope ನೆಕ್ಸ್ಟ್ ಮ್ಯಾಚ್ ಗೆ ತಯಾರೋಡು ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬೊಕ್ಕ ಬ್ರಹ್ಮಶ್ರೀ wait ಚೂರು ಮುಡ್ಕೊಣಜಿ ಬಲ್ಲನ್ನು ಒಯ್ಪೊರ್ಚಿ ಖಾಲಿ ಬಲ್ಲನ್ನು ಟೈಟ್ ಮಲ್ತದ ರೆಡ್ ಟೀಮ್ ದಕೊಲ್ಲ ಪತೊಲ್ಲೆ ವಿಸಿಲ್ ದ ಸೌಂಡ್ ಕೇಂಡು ಸಂಪತ್ತೆರೆ ಬಲ್ಲು ಕೈ ಕೊರ್ಲೆ ಪಣ್ಣಗ ಅಗಲ್ಲ ತಯಾರಾದಿಪ್ಪಡು ಅಂದವ್ಯಾ ಅಗಲ್ಲ ಬಲ್ಲು ಪತ್ತನ್ ತಯಾರಾದಿಪ್ಪಡು ನಿಗ್ಲಿಗೆ ಪಿಕಪ್ ದ ರೋಪ್ ಟೈಟ್ ಅಂತ ಬಂದಾಗ ಬಲ್ಲು ಟೈಟ್ ಮಲ್ಪಲೆ ಓಕೆ both the captains are ready pick up the rope tight get in the touch
ಬುರ್ಜರಿ ಬುರ್ಜರಿ ಬುರ್ಜೇರಾ ಬುರ್ಜೇರ ಪೋತುಜಿ ಬೂರ್ನಲ್ಲ ಪೋತುಜಿ ಪೋತುಜಿ ಹಾ ಪತಂದೇರು ಆಯ್ತೇರು ಸಮ ಸಮಾನ್ ರಡ್ಡು ತಂಡಗಳ ಒಂಜೊಂಜಿ ಅಂಕ ಮೂಜಿನೆ ಸುತ್ತು ಓ ಟೀಮು ಬಲ್ಲು ವೈಪುಂಡ ದುಂಬುದ ಸುತ್ತುಗಾಗಲು ತೇರ್ಗಡೆ ಬೇರೆ ನೆಟ್ ಬಾರಿ ಖುಷಿದಾದ ಗೊತ್ತೀನಿ ಈ ತಂಡದವ್ರೆ ಆ ಪ್ರಾಯದಾರಲ್ಲ ಬತ್ತಿದ ಬಲ್ಲು ಕೈಗೊಡ್ದು ಒಯ್ತೊಂದುಲ್ಲಿರುತ್ತೆ ಒಂದು ಖುಷಿ ಚಪ್ಪಾಲೆ ಕೊರಡು ಜೋರೇನ ಕೈತಾಟಿಯವರಾ ಬ್ರಹ್ಮಶ್ರೀ ಕ್ಯಾಪ್ಟನ್ ಬ್ರಹ್ಮಶ್ರೀ ಕ್ಯಾಪ್ಟನ್ ದೇಹಕ್ಕೆ ಮಾತ್ರ ಪ್ರಾಯ ಆತಿನ ಮನಸ್ಸಿಗೆ ಪ್ರಾಯ ಆತಿಜಿ ಎಂಗ್ಲೆಡ್ದ ಸಾಮರ್ಥ್ಯ ಉಣ್ಣು ಜಪಾದು ಕೊಡ್ತಾರ ಅದು ಕ್ಯಾಪ್ಟನ್ಸ್ ಅಣ್ಣ ಒಂದೇ ಮುಗಿಪುಲಿ ಅವು ಟಾಸ್ ಬರ್ಲಿ ಬೋತಿ ಕ್ಯಾಪ್ಟನ್ಸ್ ಎದುರು ಬಲಿ ನೆತ್ತ ಬೆರೀತಾ ಪಂದ್ಯಾಟಕ್ಕೂ ತಯಾರಾವಡ ಅಕ್ಕಣಗ್ಲಿ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬೊಕ್ಕ ಬ್ರಹ್ಮಶ್ರೀ ಮೂಡು ಕೊಣಜೆ ಚಿತ್ತಾರ ಫ್ರೆಂಡ್ಸ್ ಟಾಸ್ ಈ ಸೈಡ್ ದ ಕೋರ್ಟನ್ನು ಚೂಸ್ ಮಾಡಿರಿ ಏ ಬಾಕಿ ದಗಲು ಪೂರ ಬೀರ ಬಲೆ ಬಾಕಿ ದಗಲು ಪೂರ ಬೀರ ಪೋಯಿ ಬಾಕಿ ದಗಲು ಪೂರ ಬೀರ ಪೋಯಿ ಹಲೋ ಪುರುಷರ ವಿಭಾಗದ ಅಗ್ಗಜಗಾಟ ಸ್ಪರ್ಧೆಗೆ ಸುರೂತ ಪಂದ್ಯಾಟಕ್ಕೆ ತಯಾರವರು ಚಿಗುರು ಫ್ರೆಂಡ್ಸ್ ತಗಲ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ತಂಡದಲ್ಲಿ ಸುರೂತ ಪಂದ್ಯಾಟಕ್ಕೆ ತಯಾರವರು ಎರಡನೇ ಪಂದ್ಯಾಟಗೆ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬಿ ತಂಡದಗಲ ಫ್ರೆಂಡ್ಸ್ ಕೊಣಾಜಕ್ಕಲ್ಲು ಎ ತಂಡದಲ್ಲಿ ಎರಡನೇ ಪಂದ್ಯಾಟಕ್ಕೆ ತಯಾರವರು ಮೂಜನೇ ಪಂದ್ಯಾಟಗೆ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಎ ತಂಡದಗಲ ಫ್ರೆಂಡ್ಸ್ ಹೌದಾಲ್ ಬಿ ತಂಡದಲ್ಲಿ ಮೂಜನೇ ಪಂದ್ಯಾಟಕ್ಕೆ ತಯಾರವರು ನಾಲ್ಕನೇ ಪಂದ್ಯಾಟಗೆ ಫ್ರೆಂಡ್ಸ್ ಅರ್ಜುನಾಪುರ ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ ಎ ತಂಡದಲ್ಲಿ ನಾಲ್ಕನೇ ಪಂದ್ಯಾಟಕ್ಕೆ ತಯಾರವರು ಐದನೇ ಪಂದ್ಯಾಟಕ್ಕೆ ಫ್ರೆಂಡ್ಸ್ ಕೊಣಾಜಕ್ಕಲ್ಲು ಬಿ ತಂಡದಗಲ ಅರ್ಜುನಾಪುರ ಬಾಲ್ಪಾಡಿ ತಂಡದಗಲ ಐದನೇ ಪಂದ್ಯಾಟಕ್ಕೆ ತಯಾರವರು ಆಜನೇ ಪಂದ್ಯಾಟಕ್ಕೆ ಬ್ರದರ್ಸ್ ಫ್ರೆಂಡ್ಸ್ ತಗಲ ವಿಕೆ ಫ್ರೆಂಡ್ಸ್ ತಗಲ ತಯಾರವರು ಏಳನೇ ಪಂದ್ಯಾಟಕ್ಕೆ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಬೊಕ್ಕ ಫ್ರೆಂಡ್ಸ್ ಮಾರಿಗುಡ್ಡಿ ತಂಡದಗಲೇ ಮರಿಯಾಡಿ ತಂಡದಗಲೇ ಏಳನೇ ಪಂದ್ಯಾಟಕ್ಕೂ ತಯಾರವರು ಈತ ತಂಡದಲ್ಲಿ ನಿಗಲಿ ತಯಾರದಿಪ್ಪಡು ಪುರುಷರ ವಿಭಾಗದ ಅಗ್ಗಜಗಾಟ ಸ್ಪರ್ಧೆಗೆ ಹಲೋ ಅಣ್ಣ ಈ ಅಗ್ಗಜಗಾಟದ ಕೋಡೊಂದು ದಿನಗಳು ಪೂರ ಪಿರಬಹುದು ಇಜಿನ ಬಲ್ಲೋ ಪೆರವಡು ಪೂಜಾ ಪಿರಬೋಲೆ ಪೂರ ಪೂರ ಪಿರ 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 ಅಕೀರ್ತ ಸುತ್ತು ಪಿರ ಒಂದುಗ ಪೂರ ಅಲ್ಪ ಲಾಸ್ಟ್ ಅಕ್ಕ ಪಿರಬಲೆ ಅರ್ಲೆ ಬಿಲೆ ಪಿರ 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 ಅಬಿ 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 ಪಿರ ಒಂದುಲೆ ಚೂರು ಪಿರ ಒಂದುಲೆ ಪಿರ ಬುಯ್ ಈ ಸೈಡ್ ಪೂರ ಪಿರ ಪಿರ ಅಲ್ಪ ಪಿರ ಒಂದುಲೆ ಬೋತಿ ಕ್ಯಾಪ್ಟನ್ಸ್ both the captains ready ha ಆರಂಭವಾಗಿದೆ ಬಾಯ್ ಓ ಅಗಲ್ ಫಲ್ ಹೋಯ್ತರಿಗೆ ಹೋಯ್ತೇರು ಚಿತ್ತಾರ ಫ್ರೆಂಡ್ಸ್ ಹೌದಾಲ್ ಈ ಆಲೋಚನೆ ಮಲ್ಪುಲಿ ಈ ಕೋರ್ಟ್ ತಿಕ್ಕಿನಾಗ್ಲಿ ಗೇಲ್ ಖಂಡಿತ ಬೂರಿಯರ ನಂಡಲ ವೈಪುಯರ್ ಚಿತ್ತಾರ ನೆತ್ತ ಬೆರೀತ ಪಂದ್ಯಾಟಗೆ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬೊಕ್ಕ ಬ್ರಹ್ಮಶ್ರೀ ಮೂಡು ಕೊಣಜೆ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬೊಕ್ಕ ಬ್ರಹ್ಮಶ್ರೀ ಮೂಡು ಕೊಣಜೆ ಎ ಬೇಗ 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 ರಡ್ಡು ತಂಡದ ಬೇಗ ಅಂಕಣಗ ಬಲೆ ಬೇಗ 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 ರಪ್ಪ ರಡ್ಡು ತಂಡದ ಕೊಲ್ಲ ಅಂಕಣಗ ಐನಾತು ಬೇಗ ಬಲೆ ಬೇಗ ಬೇಗ ರಪ್ಪ ಬೇಗ ಹಲೋ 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 ಓ ಅಲ್ಪಂಚಿ ವಾಲಿಬಾಲ್ ಫೈನಲ್ ಪಂದ್ಯಾಟದ ಪುದರ್ ನುಂಜಿ ಲೆತು ಬಲ್ಲೆ ಅಗುರು ರೆಡಿ ಆದಿಪ್ಪಾಡು ಅನ್ನೊಂದು ಏವಿ ಮೊಗಲ್ನ ಸ್ಪರ್ಧೆ ಮುಗಿ ಕೂಡ್ಲೆ ವಾಲಿಬಾಲ್ ಫೈನಲ್ ಸ್ಪರ್ಧೆ ನಡಪರೋಣ ಮುಗಿ ಕೂಡ್ಲೆ ಪುಂಜನಗಲ ವಿಭಾಗದ ಹಗ್ಗಜಗಾಟದ ಫೈನಲ್ ಸ್ಪರ್ಧೆ ವಾಲಿಬಾಲ್ ದ ಫೈನಲ್ ಸ್ಪರ್ಧೆಗೆ ಟೀಮ್ ಕೊಣಾಜೆ ಎ ಬೊಕ್ಕ ಹಲೋ ಒಂದು ನಿಮಿಷ ಸತೀಶನ ವಾಲಿಬಾಲ್ ಫೈನಲ್ ಪಂದ್ಯಾಟ ಸ್ಪರ್ಧೆ ಮೇಟು ಮಲ್ಪುಗನ ಅಂದ್ ಮಲ್ಪುಗದೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಅಂಚನೆ ಟೀಮ್ ಕೊಣಾಜೆ ಎ ಪ್ರಶಸ್ತಿದ ಸುತ್ತದ ಸ್ಪರ್ಧೆಗೆ ನಿಗಲಿ ಅಂಕಣದ ಬುಲಾಯ ಬಲೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ಬೊಕ್ಕ ಕುಡುಂಜಿ
ಟೀಮ್ ಕೊಣಾಜೆ ಟೀಮ್ ಕೊಣಾಜೆ ದಯದಿದ ಐನಾತು ಬೇಗ ನಿಗುಲು ಅಂಕಣದ ಉಲ ಐದು ಬಲೆ ಬೇಗ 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 ವಾಲಿಬಾಲ್ದ ತೀರ್ಪುಗಾರರು ಐನಾತು ಬೇಗದ ಅಂಕಣದ ಅಡಿಬಲಿ ವಾಲಿಬಾಲ್ದ ತೀರ್ಪುಗಾರ ಇರ್ಬೇಕು ರಡ್ಡು ತಂಡಲ್ಲ ವಾಲಿಬಾಲ್ ಫೈನಲ್ದ ಪಂದ್ಯಾಟನ ಶುರು ಮಲ್ಪುಗ ಅಂತಿಮ ಪಂದ್ಯಾಟಕ್ಕಾಗಿ ಎರಡೂ ತಂಡದ ಆಟಗಾರರನ್ನ ಅಂಕಣದ ಒಳಭಾಗಕ್ಕೆ ಆಹ್ವಾನಿಸ್ತಾ ಇದ್ದೇವೆ. ದಯವಿಟ್ಟು ಆದಷ್ಟು ಬೇಗ ಬನ್ನಿ. ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡದ ವಿರುದ್ಧವಾಗಿ ಟೀಮ್ ಕೊಣಾಜೆ ಎ ಪ್ರಥಮ ದ್ವಿತೀಯ ಬಹುಮಾನದ ಸ್ಪರ್ಧೆಗಾಗಿ ತಮ್ಮನ್ನು ಆಹ್ವಾನಿಸ್ತಾ ಇದ್ದೇವೆ. ದಯವಿಟ್ಟು ಬನ್ನಿ. ಬೇಗ ಬೇಗ ಎರಡೂ ತಂಡದ ಆಟಗಾರರು ಆದಷ್ಟು ಬೇಗ ಅಂಕಣಕ್ಕೆ ಧಾವಿಸಿ ಬರಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಿದ್ದೇವೆ. ಅಣ್ಣ ದಯದಿದೆ ರಡ್ಡು ತಗಲಬಲೆ ಅಳಿಯೂರು ತಗಲಬಲೇರಿ ಟೀಮ್ ಕೊಣಾಜೆ ಎಸ್ ರೆಡಿ. ಓಕೆ ಬೋತ್ ಕ್ಯಾಪ್ಟನ್ ಸರಿ ರೆಡಿ ಟೈಟ್ ದಿರೋ ಓಯ್ಪಿ ಬುಡರೆ ಓಯ್ಪಿ ಹಾ ಹಾ ಬರಡೆ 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 ಬತ್ತಂಡಿ ಬರಡೆ ನಿಗಲು ಕೂಡ ಆಮೇಕ ಪೋಲೆ ಅಗ್ಲ ಲಂಚೆನ ವೈಪೇರ ತುಲಿ ಅಂಕಣದ ಮಹಿಮೆ ಅಂಕಣದ ಮಹಿಮೆ ಮಹಿಮೆ ಯಾರಿಗುಂಟು ಯಾರಿಗೆಲ್ಲ ಅದೃಷ್ಟದ ಗಂಟು ಅದೃಷ್ಟದ ಗಂಟು ನಾಣ್ಯ ಚಿಮ್ಮಿಕೆಯ ನಂಟು ಅಣ್ಣ ವಾಲಿಬಾಲ್ ಕುಡೊಂಜಿ ದಂಡವು ಕೊಣಾಜೆ ಉಳ್ಳೆ ಇರುತ್ತೆ ಅವಳು ಕೊಣಾಜೆ ಬೈದಾರೆ ರೆಫ್ರಿ ಉಳ್ಳೆ ಅಣ್ಣ ವಾಲಿಬಾಲ್ದ ಕುಡೊಂಜಿ ರೆಫ್ರಿ ಉಳ್ಳೆ ಎರಡು ಜನ ಉಳ್ಳ ರೆಫ್ರಿ ನಾಗಲು ಎಸ್ ರೆಡಿ ಮಾಡ್ಕೊಳ್ಳಿ ಟಾಸ್ ಮಾಡ್ಲಿ ಓಕೆ ಸ್ಕೋರ್ ಬಿಡಿದ್ರಿ ಟಾಸ್ ಮಾಡ್ಲಿಕ್ಲಿ ಬೋತ್ ಕ್ಯಾಪ್ಟನ್ ಸರ್ ಯು ರೆಡಿ ಎಸ ಅಲ್ಪ ಸುತ್ತೊಂದು ದಿನ ಚೂಚೂರು ಪೀರ ಬೋಲೆ ಚೂಚೂರು ಪೀರ ಒಂದುಲೆ ಒಂದು ದಿನಗಳು ಪೂರ ಚೂಚೂರು ಪೀರ ಒಂದುಲೆ ವೈಪೊಚ್ಚಿ ರೆಡಿಯಾಗಿ ಎನ್ನಾಗ ಬಲ್ಲಗ ಲೋಡ್ ಬಾಡ್ಲೆ ಖಾಲಿ ಬಲ್ಲನು ಪತೋಲ್ನೆ ನಿಗಲಿ ಈತ ಬರ್ತು ಮುಟ್ಟು ಗೊಬ್ಬುದು ನನ್ನ ಬಾಲ್ದ ಟಚ್ ಆತಿಜ ಅಣ್ಣ ಬೋತ್ ಕ್ಯಾಪ್ಟನ್ ಸರ್ ಯು ರೆಡಿ ಗೆಟ್ ಇನ್ ಟಚ್ ಅಂದ ಆಬಾ ಹಾ ಹಾ ಸತೀಶಣ್ಣ ಆಮೇಕೆ ಜಾರನುಂಡುಗೆ ಬಲ್ಲು ಒಂದು ಮಹಿಮೆ ಆಯ್ತು ಒಂದು ಮಹಾತ್ಮೆ ಓ ಒಂದು ಅಗ್ಗ ಜಗ್ಗಾಟ ಮಹಾತ್ಮೆ ಅಂದಪ್ಪ ಆಗ್ಲಿ ರಡ್ಡು ಸಾರ್ಲಿ ಆಗ್ಲೇ ಹೋಯ್ತು ನತ್ತ ಅಂದು ಅಡ್ಡಿಗೆ ಮುಕ್ತಾಯ ಮುಕ್ತಾಯ ತಂಡದ ಬುದಾರ ಏರ್ ಹೆಂಗೆ ಗೊತ್ತು ತಂಡದ ಬುದಾರ ಮಕ್ಕ ಗೊತ್ತುನಾ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ನನ್ನ ಫೈನಲ್ ಅದೇ ಕುಡಿದ ರೌಂಡ್ ಉಂಡಿ ಫೈನಲ್ ಫೈನಲಾ ಚಿತ್ತಾರ ಫ್ರೆಂಡ್ಸ್ ತಗಲ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ತಗಲಿ ತಯಾರಲ್ಲಿ ಆಗ್ಲಿಗೆ ವಿರಾಮ ಬೋರ್ಡ ವಿಶ್ರಾಂತಿ ಆನುಲಿನ ಸುರ್ತ ಮ್ಯಾಚ್ ಎಲ್ಲ ಎರಡನೇ ಮ್ಯಾಚ್ ತಗೊಳ್ಳ ರೆಡಿ ಆದ ಕಂಡಾಗ ಜತದಿ ಪಡ ಗಜಗಾಟ ಅನ್ನ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟದ ಸುರೂತ ಪಂದ್ಯಾಟನ ಗೊಬ್ಬರ ತಯಾರವರು ಚಿಗುರು ಫ್ರೆಂಡ್ಸ್ ತಗಲ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬೀತನದಗಲ ಸುರೂತ ಪಂದ್ಯಾಟಗೂ ತಯಾರವಡನ್ನ ಎರಡನೇ ಪಂದ್ಯಾಟಗೆ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬೊಕ್ಕ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಏತನದಗಲ ಎರಡನೇ ಪಂದ್ಯಾಟಗೂ ತಯಾರಾದ ಬರುಡು ದಯದಿದೆ ಸಮಯನು ವಿಳಂಬ ಮಲ್ಪಂದೆ ಎಂಗಳು ಲೆಪ್ಪು ಕೊರ್ನ ಪೊರ್ತುಗು ನಿಗಲಿ ತಯಾರಾದೆ ಅಂಕಣದ ಬುಲಾಯಿ ಬರುಡು ಎಸ್ ವಾಲಿಬಾಲ್ ರೆಫ್ರಿ ಸ್ಟ್ಯಾಂಡ್ ಅಲ್ಲಿ ನಿಂತಿರುವಂತ ಅಂಪೈರ್ ಪ್ರಥಮ ಬಿಸಿಲ್ ಬಾರಿಸಿದೊಡನೆ 6 ಜನರ ಬಂಧು ಬಳಗ ಚೆಂಡೆಂಬ ಆಯುಧಕ್ಕೆ ಗುದ್ದಿ ಬಣ್ಣ ಬಣ್ಣದ ಆಟವನ್ನ ಬಯಲು ಮಾಡಿ ಬಚಾವಾಗಲು ನೋಡಿದರು ಬರಡಾಗಿ ಬಂದರು ಬಿಡಲಾರೆವು ಬಗ್ಗಿದ ಚೆಂಡನ್ನ ಹಿಗ್ಗಾಮುಗ್ಗ ಬಡಿಯುವ ಬರಬಡಿಸಿ ಪಂದ್ಯ ಗೆಲ್ಲುವ ಭದ್ರ ಬಲಿಷ್ಠ ಆಟಗಾರರ ಆಟದ ಬರ ಸಿಡಿಲು ಪ್ರಾರಂಭವಾಗುತ್ತಾ ಇದೆ. ಈ ದಿನದ ಪ್ರಥಮ ಫೈನಲ್ ಪಂದ್ಯಾಟ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡದ ವಿರುದ್ಧವಾಗಿ ಫ್ರೆಂಡ್ಸ್ ಟೀಮ್ ಕೊಣಾಜೆ ಎ ಆರಂಭದ ಕ್ಷಣದಲ್ಲಿ ಅಂಕದ ಗಳಿಕೆಯೊಂದಿಗೆ ಪ್ರಥಮ ಅಂಕವನ್ನು ಸಂಪಾದಿಸುವಲ್ಲಿ ಟೀಮ್ ಕೊಣಾಜೆ ತಂಡ. ಹಲೋ ಬೋತಿ ಕ್ಯಾಪ್ಟನ್ಸ್
ಬೋತಿ ಕ್ಯಾಪ್ಟನ್ಸ್ ಅಗ್ರಜಘಟ್ಟದ ಫೈನಲ್ ಪಂದ್ಯಾಟದ ಅದೃಷ್ಟ ನಾಣ್ಯ ಚಿಮ್ಮಿಕೆದ ಕ್ಷಣಗಣನೆಯಲ್ಲಿ ನಾವಿದ್ದೇವೆ. ಈ ಅದೃಷ್ಟ ನಾಣ್ಯ ಚಿಮ್ಮಿಕೆ ಯಾರ ಪಾಲಾಗುತ್ತೆ ಕಾದು ನೋಡಿಸ್ಬೇಕಷ್ಟೇ. ಈ ಬಾರಿ ಅದೃಷ್ಟ ನಾಣ್ಯ ಚಿಮ್ಮಿಕೆ ಚಿತ್ತಾರ ಫ್ರೆಂಡ್ಸ್ ಹೌದು ಅಲ್ಲ ವಶಪಡಿಸಿಕೊಂಡಿದ್ದು ಅದೃಷ್ಟದ ಕೋಟನ್ನು ಆಯ್ದುಕೊಂಡಿದ್ದಾರೆ. ಈ ಪೊರ್ತುಡು ವೇದಿಕೆ ನಮ್ಮಡಪ್ಪ ಉಪಸ್ಥಿತರ ಒಂದು ಗೌರವಾನ್ವಿತ ಸಂತೋಷ್ ಮಡಿವಾಳ ಈ ಮೇರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಶ್ರೀಯುತ ಸುಧಾಕರ್ ಹೆಗಡೆ ಇರೆಲ್ಲ ಈ ಪೊರ್ತುಡು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತಿರ್ಲ ವೇದಿಕೆಗೆ ಬರಡು ಪಂಪನಂಚಿನ ಭಿನ್ನಯ ಸುಧಾಕರ್ ಹೆಗಡೆ ಇರೆಗ್ಲ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. Both the captains pick up the rope. Both the captains pick up the rope. ಅಣ್ಣ ದಯವಿಟ್ಟು ಗಮನಿಸಲೇ ಹಗ್ಗ ಜಗ್ಗಾಟದ ಪುರುಷರ ವಿಭಾಗದ ಸುರೂತ ಪಂದ್ಯಾಟಗೆ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಏತನದಾಗಲಿ ತಯಾರಾವಡೋಣ ಸುರೂತ ಪಂದ್ಯಾಟಗೆ ದಯಂದು ಕೆಂಡ ಜೋಗೊಟ್ಟುದ ಉರಿ ಆಟಗಾರಿ ಅಲ್ಪ ವಾಲಿಬಾಲ್ ಗೊಬ್ಬಂದುಲ್ಲರಿಗೆ pick up the rope, get in tight. ಫೈನಲ್ ಪ್ರಥಮ ಸುತ್ತು ಅಂಚೂರ ಇಂಚೂರ ಒಯ್ಪಿ ಬಿಡೋರೆ. ಫೈನಲ್ ಪಂದ್ಯಾಟ ಫೈನಲ್ ಪಂದ್ಯಾಟ ಫೈನಲ್ ಪಂದ್ಯಾಟ ಓಯ್ಪಿ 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 ಬಿಡೋರೆ. ಅಂಚಿಲೆಜ್ಜಿ ಇಂಚಿಲೆಜ್ಜಿ ನಡು ಊಟುಂಡು ಪಾಡು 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 ಕೇಲ್ ಖತಮ್ ನಾಟಕ ಬಂದ್ ಹೋಗಯ ಆಡತೆ ಮಹಾತ್ಮ ಅಂಚಿ ಆಡತೆ ಅಂದ ಆನ ಮುಗ್ಗಿನ ಹೇಜಿ ನನ್ನ ರೆಡ್ ರೌಂಡ್ ಉಂಡು ರೆಡ್ ರೌಂಡ್ ಒಂಜ ಒರ ಸಮಸ ಮಾಡ ಹೇಜಿ ಒಂಜಿ ರೌಂಡ್ ಆಯ್ನಿ ನನ್ನ ರೆಡ್ ರೌಂಡ್ ಬಾಕಿ ಉಂಡು ಅದು ಒಂಜಿ ರೌಂಡ್ ಒಯ್ತೇರ್ ನನ್ನ ಮಾತ್ರ ಒಂಜಿ ರೌಂಡ್ ಒಯ್ತೇರ್ ನಂಡ ಒಂಜಿ ರೌಂಡ್ ಇದನ್ನ ಬೆಸ್ಟ್ ಆಫ್ 3. ಹಲೋ ಸಂಪತ್ತೇರೆ ಪಲ್ಲೆ ಪಲ್ಲೆ ಎಕಡೆ ಒರಿ ಕ್ಯಾಮರಾಮ್ಯಾನ್ ಮಜಾ ಭಾರತಡ್ ಅಭಿನಯ ಮಲ್ತ ನಂಚಿನ ಕಲಾವಿದೆ ಎಂದು ಪಂಡರು ಅಂದು ಅವಳು ಸ್ಲ್ಯಾಪದ ಮಿತ್ತು ಒರಿ ಊತೊಂದಿಪ್ಪು ನಂಚಿನ ಕ್ಯಾಮರಾಮ್ಯಾನ್ ಅರೇನ ಒರಿಯನ ಊತದ ಇದು ಪೋತೇರು ವಾರ ಪಾಪ ಏತು ಪೊಡ್ತುರ್ದು ಬೊಕ್ಕ ಈ ಕಂಡೋಗ ಬೊಲ್ಚಿ ಊತ ಲೆಕ್ಕ ಊತದಿ ಊತದಿ ಲೆಕ್ಕ ಆತೀನಿ ದಾದ ಉಂತದೀನಿ ಎಕಡೆ ಪಂಡೈತೆ ನಟ್ಟಿದ ಅಂಡೋಡು ಕುದ್ಕೆ ಕುಲ್ಲೆಕ್ಕ ಅಂದ ಪಾಪ ಆರು ಎಕಾರ್ದು ಬೊಕ್ಕ ಒರಿಯೇ ಉಳ್ಳೇರು ಅವಳು ಅಂದು ಆರ್ಡ ಕಷ್ಟ ಸುಖ ಬಾತಿರಲ್ಲ ಏರ್ಲಿಜ್ಜೇರಿ ಕೈ ಅವಂದು ಆರು ಒರಿಯೇ ಪಾಪ ಎಕರ್ದ ಬೊಕ್ಕ ಐನಿ ತಿರ್ಗಾ ಒಂದು ಐನಿ ಎಲ್ಲಿ ಮಲ್ತೊಂದು ಮಲ್ಲ ಮಲ್ತೊಂದು ಬಾ ಅಂತ ಉಳ್ಳೇರಿ ಅಂದಪ್ಪ ಆರು ಏರು ಗೊತ್ತು ನೀರಿಗೆ ಏರು ತುಳುನಾಡದ ಆನಕಲೆವು ಯಕ್ಷಗಾನ ಯಕ್ಷಗಾನದ ಒರಿ ಕಲಾವಿದೆ ಅಂದ ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಸಸಿಹಿತ್ತಲು ಮೇಳದ ಒರಿ ಅದ್ಭುತ ಕಲಾವಿದೆ ಅಕ್ಷಯ ನಾಯ್ಕ ಪನ್ಪುಡಂಚಿನ ಒರಿ ಕಲಾವಿದೆ ಇನ್ನು ಕ್ಯಾಮರಾಮ್ಯಾನ್ ಆದ ಕೆಲಸ ಮಲ್ದೇರಿ ಭಾಗವತರನ ಇಂಪು ಗಾಯನ ಚೆಂಡೆ ಮದ್ದಳದ ಸ್ವರ ಅಬ್ಬರಗೆ ಕಾರಡಿ ಗಿಜಿ ಗಿಜ್ಜಿ ಗೆಜ್ಜೆದ ಸ್ವರ ಕಟ್ಟಿದೆ ಗಿಜ್ಜಿ ಗಿಜ್ಜಿ ಗೆಜ್ಜೆಯನ್ನು ಕಟ್ಟಿದೆ ತರೆಕೊಡಿಟ್ಟು ಕಿರೀಟದ ಅಲಂಕಾರಡೆ ಮೋನೆಗೆ ರಂಗದ ಐಸರಡು ರಂಗವೇದಿಕೆಡೆ ತನ್ನ ನಾಟ್ಯದ ಮುಖೇನ ತನ್ನ ಪಾತ್ರದ ಮುಖೇನ ಅವಿಯತೋ ಕಲಾಭಿಮಾನಿನ ಮನಗೆಂದಿನ ಒರಿ ಅದ್ಭುತ ಕಲಾವಿದೆ ಅಕ್ಷಯ್ ನಾಯ್ಕೆರೆ ಕ್ಯಾಮರಾಮ್ಯಾನ್ ಆದ ಇನ್ನು ಕೆಲಸ ಮಲ್ತೊಂದು ಮಾತ ಬಂದುಲು ಒರಿ ಸಸಿತ್ತುಲು ಮೇಳದ ಒರಿ ಕಲಾವಿದಾಗ ಗಟ್ಟಿ ಚಪ್ಪಾಳೆಯನ್ನು ಕೊಡ್ದು ಅಭಿನಂದನೆ ಕೊಡೋ ಪಂಚ ವಿನಂತಿನ ಮಲ್ತೊಂದು. ಓಕೆ ಬೋತ್ ಕ್ಯಾಪ್ಟನ್ಸ್ ಪಿಕ್ ಅಪ್ ದಿ ರೋಪ್ ವೈಪೋಚಿ ಕಾಲಿ ಪತೊಂಡ್ರೆ ಓಕೆ ಬೋತ್ ಕ್ಯಾಪ್ಟನ್ಸ್ ಆರ್ ಯು ರೆಡಿ ಗೆಟ್ ಇನ್ ಟೈಟ್ ಯಬಾ ಹೋಯ್ತಿರತ್ತ ಐಡ್ದಿಲ್ಲ ಈ ಸೇಮೆ ದಡ್ಡೆ ಒತ್ತಿ ಲೆಕ್ಕ ಇಸ್ಸ ಬಸ್ ಸೇಮೆದ ಮನೆ ಉಂಡತಿ ಎಂಚಿನಯ ಸಪೋರ್ಟ್ ಯಾಬಾ ಆಗ ಜಗಡದ ಫೈನಲ್ ಪಂದ್ಯ ಕೂಟದಲ್ಲಿ ಚೈತನ್ಯ ಫ್ರೆಂಡ್ಸ್ ಗಂಚಲಗಡೆ ವಿಜಯದ ಹಾದಿಯಲ್ಲಿ ಮುನ್ನುಗ್ದಿದೆ. ಕಂಗ್ರ್ಯಾಚುಲೇಷನ್ಸ್ ಹಾಗೆ ದ್ವಿತೀಯ ಸ್ಥಾನ ಪಡೆದಂತಹ ಹೌದು ತಂಡ ಕೂಡ ಧನ್ಯವಾದ ಸಂಭರಿಸುತ್ತಾ ವಾಲಿಬಾಲ್ ಪಂದ್ಯಾಟದ ಕಡೆ ಮುಖವನ್ನು ಮಾಡ್ತಿದ್ದೇವೆ. ವಾಲಿಬಾಲ್ದ ಪಾಯಿಂಟ್ ಬಲ್ಲಿ
10-6. ಪುರುಷರ ವಿಭಾಗದ ಅಗಜಗಡ ಸ್ಪರ್ಧೆಗೆ ಬಲೆ ಸುರೂತ ಪಂದ್ಯಾಟಗೆ 10-7. 3 ಅಂಕ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಿ, ಫ್ರೆಂಡ್ಸ್ ಕೊನಾಜೆ ಕಲ್ಲು ಎ. 3 ಅಂಕದ ಮುನ್ನಡೆಯೊಂದಿಗೆ ಸ್ವಾಮಿ ಕೊರಗಜ್ಜ ತಂಡವನ್ನು ಕಾಣ್ತಾ ಇದ್ದೇವೆ. ವಾಲಿಬಾಲ್ ವಿಭಾಗದ ಫೈನಲ್ ಹಂತದ ಸ್ಪರ್ಧೆ. ಕ್ಷಮಿಸಲೆ, ಅಗಜಗಡದ ಸುರೂತ ಪಂದ್ಯಾಟ ಚಿಗುರು ಫ್ರೆಂಡ್ಸ್ ತಗಲ್ಲ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ತನದ ಬಲೆನಾ 11-7. ಓವು ವಾಲಿಬಾಲ್ ದ ಫೈನಲ್ ದ ಸ್ಪರ್ಧೆ 8-11. 3 ಅಂಕದ ಮುನ್ನಡೆಯೊಂದಿಗೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ಓಹ್ 9-11 ಫೈನಲ್ ದ ಸ್ಪರ್ಧೆ. 2 ಅಂಕದ ಮುನ್ನಡೆಯೊಂದಿಗೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ಓಹ್ 12-8. ಕೋರ್ಟ್ ಚೇಂಜ್. ಹೈಕೋರ್ಟ್ ಹಿಡಿದು ಸುಪ್ರೀಂ ಕೋರ್ಟ್ಗ ಕೋರ್ಟ್ ಚೇಂಜ್. 13-9 ಅಂಕದ ಮುಖೇನ 4 ಅಂಕದ ಮುನ್ನಡೆಯಲ್ಲಿ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ವಾಲಿಬಾಲ್ ಪಂದ್ಯದ ಫೈನಲ್ ಹಂತದ ಸ್ಪರ್ಧೆ. 1ನೇ 2ನೇ ಬಹುಮಾನದ ಸ್ಪರ್ಧೆ. ಎಸ್ ಎಕನ್ ಔಟ್ ಬಾಲ್. 10-13. 3 ಅಂಕದ ಮುನ್ನಡೆಯೊಂದಿಗೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ಔಟ್ ಬಾಲ್. 11-13. 2 ಅಂಕದ ಮುನ್ನಡೆಯೊಂದಿಗೆ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ಬಹಳ ಜಿದ್ದಾಜಿದ್ದಿನ ಸ್ಪರ್ಧೆ, ಫೈನಲ್ ಹಂತದ ಸ್ಪರ್ಧೆ. 12-13. 1 ಅಂಕದ ಮುನ್ನಡೆಯೊಂದಿಗೆ ಅಳಿಯೂರು ತಂಡ. ಪ್ರೇಕ್ಷಕರೇ, ಎಲ್ಲ ಪ್ರೇಕ್ಷಕರು ಒಮ್ಮೆ ನಿಮ್ಮ ಚಿತ್ತವನ್ನ ವಾಲಿಬಾಲ್ ಅಂಕಣದತ್ತ ಹಾಯಿಸಿ. ಜಿದ್ದಾಜಿತ್ತಿನ ಸೆಣಸಾಟ 1 ಅಂಕದ ಮುನ್ನಡೆಯಲ್ಲಿದೆ ಅಳಿಯೂರ್. ಈ ಸಂದರ್ಭದಲ್ಲಿ ಸಮಬಲದತ್ತ ಟೀಮ್ ಕೊಣಜೆ ಎ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡ. ಬಹಳ ಜಿದ್ದಾಜಿದ್ದಿನ ಸ್ಪರ್ಧೆ. ಸಮಬಲದಲ್ಲಿ ಪಂದ್ಯಾಕೂಟವು ಸಾಗಿ ಬರ್ತಾ ಇದೆ. 13ರ ಸಮಬಲದ ಹೋರಾಟ, ಜಿದ್ದಾಜಿತ್ತಿನ ಸೆಣಸಾಟ. ಅತ್ತ ಇತ್ತ ಸುತ್ತ ಮುತ್ತ ನೆರೆದಿರುವ ಪ್ರೇಕ್ಷಕರ ಚಿತ್ತ ನೇರವಾಗಿ ಮೈದಾನದತ್ತ, ವಾಲಿಬಾಲ್ ಕೋರ್ಟ್ನತ್ತ. ಹಗ್ಗ ಜಗ್ಗಾಟಗ್ ಜವಣರು ಬರ್ತೀರಾ ಅಣ್ಣ? ಪುರುಷರನ್ನ ಹಗ್ಗ ಜಗ್ಗಾಟಗ್ ಬರ್ತೀರಾ? ತಯಾರ್ ಅಂಪೈರ್ಸ್ ಉಲ್ಲೇರು ತಮ್ಮಲು ಉಂದೇರು ಅಂಪೈರ್ ಬಲೆ ಅಂಪೈರ್ ಬತ್ತಾಂಡು. ಎಸ್, ಸಮಬಲದ ಹೋರಾಟ. 14-13. 1 ಅಂಕದ ಮುನ್ನಡೆಯಲ್ಲಿ ಟೀಮ್ ಕೊಣಾಜೆ ಎ. 15-13. 2 ಅಂಕದ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಾಜೆ ಎ ಮುನ್ನಡೆಯಲ್ಲಿ. 8 ಪಾಯಿಂಟ್ ಇದೆ ಗೇಮು. 25. 16-13. 3 ಅಂಕದ ಮುನ್ನಡೆಯಲ್ಲಿ ಟೀಮ್ ಕೊಣಾಜೆ ಎ. ಓಹ್, ಅಣ್ಣ ಚಿಗುರು ಫ್ರೆಂಡ್ಸ್ ಬಲ್ಲು ವೈಪಿನ ಸ್ಪರ್ಧೆಗೆ ನಿಗಲು ಬರಡು. ಚಿಗುರು ಫ್ರೆಂಡ್ಸ್ ಸತೀಶರ ಬಲ್ಲು ವೈಪಿನ ಸುರೂತ ಸ್ಪರ್ಧೆಗೆ ಚಿಗುರು ಫ್ರೆಂಡ್ಸ್ ತಗಲು ಬರಡು, ಕೂಡ್ಲೆ ಬರಡು. ಚಿಗುರು ಫ್ರೆಂಡ್ಸ್ ಸಗ್ಲಾನ ಏರು ಉಳ್ಳಾರೆ ಬ್ರಹ್ಮಶ್ರೀಯ
ಚಿಗುರು ಫ್ರೆಂಡ್ಸ್ ತಗಲಿ ದೈದಿದೆ ಬಲ್ಲು ವೈಪಣ ಸ್ಪರ್ಧೆಗೆ ತಯಾರಾದ್ರು ಬ್ರಹ್ಮಶ್ರೀ ಜೋಗೊಡಕಲು ಮಲ್ಪ ಕಾತೊಂದುಲ್ಲೇರೆ ಚಿಗುರು ಫ್ರೆಂಡ್ಸ್ ತಗಲನ್ನ ನಿಖಲು ಕೂಡಲೇ ಬರಡು 2 ನಿಮಿಷದ ಸಮಯಾವಕಾಶ ಉಂಟು ನಿಖಲಿಗೆ ಬತ್ತಿ ಚರ್ನಾಂಡ ಎದುರುದ ಟೀಮ್ಗೂ ವಾಕ್ ಓವರ್ ಕೊರಪಾಯಿಂಗಲ್ಲ ಸತೀಶರ 2 ನಿಮಿಷದ ಟೈಮ್ ಕೊರ್ಲಾಗ್ಲಿಗೆ ಏರಿಗೆ ಚಿಗುರು ಫ್ರೆಂಡ್ಸ್ ತಗಲಿಗೆ ಬ್ರಹ್ಮಶ್ರೀ ಜೋಗೋಟ ತಗಲು ಕನ್ನಡ ಉಳ್ಳೇರಿ ಅಣ್ಣ ಚಿಗುರು ಫ್ರೆಂಡ್ಸ್ ತಗಲಿ ದೈದಿದ ಬರಡು ನಿಗ್ಲಿಗೆ ಕಾತೊಂದುಲ್ಲೇರಿ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ತಂಡದಾಗಲಿ ಸ್ಪರ್ಧೆಗೆ ತಯಾರಾಗ್ತೀರಿ ಐತ ಎದುರದ ತಂಡದಾಗಲಿ ಚಿಗುರು ಫ್ರೆಂಡ್ಸ್ ತಗಲಿ ದೈದಿದೆ ಬರೋಣ 18-14 ಸಾಗಿ ಬರ್ತಾ ಇದೆ ಪಂದ್ಯ. ಟೀಮ್ ಕೊಣಚೆಯೇ 4 ಅಂಕದ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಚೆಯೇ 18-14. ಈ ಪೊರ್ತು ನಮ್ಮಪ್ಪ ಕುಡೂರಿ ತೀರ್ಪುಗಾರರ ಜೊತೆ ಅತಿರ ಗೌರವಾನ್ವಿತ ಪ್ರನಿಲ್ ಹೆಗಡೆ ಅರೇನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದು ಚಿಗುರ ನಿಗಲ ಚಿಗುರು 14 5 ಅಂಕದ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಾಜೆಯೇ 19-14 ಸಾಗಿ ಬರ್ತಾ ಇದೆ ಪಂದ್ಯಾಟ. ಫೈನಲ್ ಹಂತದ ಸ್ಪರ್ಧೆ, ಬಹಳ ಜಿದ್ದಾಜಿದ್ದಿನ ಸ್ಪರ್ಧೆ. ಅಣ್ಣ ಚಿಗುರು ಫ್ರೆಂಡ್ಸ್ ತಗಲು ಬರ್ತಾರ? ಚಿಗುರು ಫ್ರೆಂಡ್ಸ್ ಬರ್ತಾರಣ್ಣ? ಹಲೋ ಓ ಪಲ್ಲೆ ಒಂಜಿ ಪಾತೆರನ್ನು ತುಳುಟ್ಟು ಭೂಮಿಡಿ ಸುದೆ ಬೋರ್ಡು ಸುದೆಕ್ ಪಾಪು ಬೋರ್ಡು ಪಾಪುಗು ಕೈತಾಂಗದ ಬಲ ಬೋರ್ಡುಗೆ ಆ ಕೈತಾಂಗದ ಬಲ ಇತ್ತಂದಂಡ ಆ ಸುದೆನ ಆ ಪಾಪುಡು ದಂಟಾರ ಸಾಧ್ಯತೆ ಉಂಡುಗೆ ಅಂಚನೆ ಒಂಜಿ ಪುರ್ಲುದ ಲೇಸಾವಡ್ದಂಡ ಅವಿಯತ್ತು ಬಂದುಲು ಕೈತಾಂಗದ ಬಲ ಕೊಡ್ತೀರಿ ಖಂಡಿತ ಅಂಚಿತ್ತದ ಕೈತಾಂಗದ ಬಲ ಕೊಡ್ತನಷ್ಟೇ ಅವಿಯತ್ತು ಸಂಘ ಸಂಸ್ಥೆಲ್ಲ ಉಲ್ಲ ಇನಿ ಈ ಕಾರ್ಯಕ್ರಮ ಈತ್ ಅಚ್ಚುಕಟ್ಟಾದ ಮೂಡ್ದು ಬರೋದಂಡ ಶ್ರೀ ಗಣೇಶ್ ಪೂಜಾ ಸಮಿತಿ ಪಡು ಕೊಣಾಜೆ ಪಡು ಮೂಡು ಕೊಣಾಜೆ, ಹಿಂದೂ ಸಮಾಜ ಸೇವಾ ಸಮಿತಿ ಪಡು ಮೂಡು ಕೊಣಾಜೆ, ಸತ್ಯನಾರಾಯಣ ಭಜನಾ ಮಂಡಳಿ ಕಂಚರ್ಲಗುಡ್ಡೆ, ಗೆಳೆಯರ ಬಳಗ ಹೌದಾಲ್, ಜೈ ಹಿಂದ್ ಫ್ರೆಂಡ್ಸ್ ಕೊಣಾಜೆ, ಏರೋಡಿ ಫ್ರೆಂಡ್ಸ್ ಕೊಣಾಜೆ, ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಕೊಣಾಜೆ, ಬ್ರಹ್ಮಶ್ರೀ ಬ್ರಹ್ಮಸ್ಥಾನ ಫ್ರೆಂಡ್ಸ್ ಕೊಣಾಜೆ ಈತ್ ಸಂಘ ಸಂಸ್ಥೆದಾಗಲಿ ಈ ಕಾರ್ಯಕ್ರಮಕ್ಕೆ ಪೊರ್ಲು ರೀತಿಯ ಸಹಕಾರ ಕೊಡ್ತೀರಿ. ಅಗ್ಲೆಲ್ಲ ಈ ಪೊರ್ತು ನೆನಪು ಮಲ್ತೊಂದು ನಿಗಲ್ನ ಸಹಕಾರನೇ ಎಂಗಳು ನೆಂಪು ಮಲ್ತೊಂದುಲ್ಲ ನಿಗಲಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಸಂಘಟಕರನ ಪರವಾದ ಆರ್ಥಿಕ ಹೆಚ್ಚಿನ ವಂದನೆ ಅರ್ಪಣೆ ಮಲ್ತೊಂದುಲ್ಲ. 21-17 ಸಾಗಿ ಬರ್ತಾ ಇದೆ ಪಂದ್ಯಾಟ. ಟೀಮ್ ಕೊಣಚೆಯೇ 4 ಅಂಕದ ಮುನ್ನಡೆಯೊಂದಿಗೆ ಮುನ್ನಡೆಯನ್ನು ಕಾಯ್ದುಕೊಂಡಿದ್ದಾರೆ. ಮತ್ತೊಮ್ಮೆ 18-21 18-21 3 ಅಂಕದ ಮುನ್ನಡೆಯೊಂದಿಗೆ ಟೀಮ್ ಕೊಣಚೆಯೇ 22-18 ಅಂಚನೆ ಯುವಕ ಮಂಡಲ ಕೊಣಾಜೆ ಮೊಗಲ್ಲ ಸಹಕಾರ ಕೊಡ್ತೀರಿ. ಅಗ್ಲೆಲ್ಲ ಈ ಪೊರ್ತೂರು ನೆಂಪು ಮಲ್ತೊಂದು ಅಗ್ಲೆಗ್ಲ ಆರ್ಥಿಕ ವಾಣಿಜ್ಯನ ವಂದನೆ ಅರ್ಪಣೆ ಮಲ್ತೊಂದುಲ್ಲ. ಯಾಸ್ 22-19 ಬಹಳ ಜಿದ್ದಾಜಿದ್ದಿನ ಸ್ಪರ್ಧೆ. ವಾಲಿಬಾಲ್ ಪಂದ್ಯಾಟದ ಫೈನಲ್ ಸ್ಪರ್ಧೆ. 19-20 ಅಣ್ಣ ಚಿಗುರು ಫ್ರೆಂಡ್ಸ್ ಆಗ್ಲಿ ಬತ್ತಿದ್ದಾರೆ. ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ತರದಲ್ಲಿ ಉಳ್ಳಿರಿ. ಚಿಗುರು ಫ್ರೆಂಡ್ಸ್ ಆಗ್ಲಿ ಇತ್ತರ ನನ್ನ ಕಡೆತ 1 ನಿಮಿಷದಲ್ಲಿ ನಿಗಲಿ ಸ್ಪರ್ಧಾ ಕನಕು ಬರೋಡು. ಚಿಗುರು ಫ್ರೆಂಡ್ಸ್ 19-23 ನಿತ್ಯ ಬೆರಿತ ಪಂದ್ಯಾಟದಲ್ಲಿ ತಯಾರಾವಡನ್ನ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಿ ಬೊಕ್ಕ ಫ್ರೆಂಡ್ಸ್ ಕೊಣಾಜೆ ಕಲ್ಲು ಎ ಔಟ್ ಬಾಲ್. ಲಾಸ್ಟ್ ಗೇಮ್ ಬಾಲ್ 24-19 ವಾಲಿಬಾಲ್ ಪಂದ್ಯಾಟದ ಫೈನಲ್ ನಲ್ಲಿ ಟೀಮ್ ಕೊಣಚೆಯೇ 24 ಮುನ್ನಡೆಯನ್ನು ಕಾಯ್ದುಕೊಂಡಿದೆ. ವಾಲಿಬಾಲ್ದ
ಒಂದನೇ ಬಹುಮಾನ ಟೀಮ್ ಕೊಣಚೆಯೇ, ಎರಡನೇ ಬಹುಮಾನ ಸ್ವಾಮಿ ಗೊರಗಜ್ಜ ಅಳಿಯೂರು ತಂಡದಗಳಿಗೆ. ಅಣ್ಣ ವಾಲಿಬಾಲ್ ಸ್ಪರ್ಧೆ ಮುಗಿದಾನ್ರಿ, ತಂಡದಗಳಿಗೆಲ್ಲ ಅಭಿನಂದನೆಗಳು. ಬಲೆ ಹಗ್ಗಜಗಾಟ ಸ್ಪರ್ಧೆದ ಸುರೂತ ಪಂದ್ಯಾಟಗೆ ಚಿಗುರು ಫ್ರೆಂಡ್ಸ್ ಆಗಲಿ ನಲ್ಲ ಬೈಜಾರಣ್ಣ ಅಂಚಾದಿ ಪುಣಗ ಸಂಘಟಕೇರೆ ತೀರ್ಪುಗಾರನಾಗಲಿ ಒಂಜಿ ನಿರ್ಣಯ ಕೈದೆ ತೊನ್ವೇರಿ ಐಕಿನಿಗ್ಲಿ ಬದ್ದರಾವುಡು ಬತಿಜಾರ್ ನಂಡು ಇತನ ತಂಡ ವಿಜಯ ತಂಡ ಘೋಷಣೆ ಮಲ್ಪೇರಿ ಕಡಿತ 1 ನಿಮಿಷದ ಅವಕಾಶ ಕೊಡ್ತಾ ನಲ್ಲ ನಿಗ್ಲಿ ಬೈಜಾರು ಚಿಗುರು ಫ್ರೆಂಡ್ಸ್. ಸತೀಶರ ವಾ ಚಿಗುರು ಫ್ರೆಂಡ್ಸ್ ದಗಲು ಇತ್ತು ಬರಂದಿನ ಇರ್ತಾವರ ಬ್ರಹ್ಮಶ್ರೀ ಜೋಗದಗಲನೆ ಮುಂದಿನ ಅಂತ ಕಡೆ ಮಲ್ಪನು ನಾನು ದುಮ್ಮದ ಅಂತ ತೇರ್ಗಡೆ ಪೇರಿ ಎರಡನೇ ಮ್ಯಾಚ್ ಬಲ್ಲೆನ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಬೊಕ್ಕ ಫ್ರೆಂಡ್ಸ್ ಕೊಣಾಜ ಕಲ್ಲುಯೇ ಚೈತನ್ಯ ಫ್ರೆಂಡ್ಸ್ ದಗಲ ಫ್ರೆಂಡ್ಸ್ ಕೊಣಾಜ ಕಲ್ಲುಯೇ ಉಂಡು ಚೈತನ್ಯ ಫ್ರೆಂಡ್ಸ್ ದಗಲ ಕ್ಯಾಪ್ಟನ್ ಮಲೆ ಅಂದ ಓಡಾಗ್ಲಿ ಅಣ್ಣ ಕ್ಯಾಪ್ಟನ್ ಬಲೆ ಚೈತನ್ಯ ಫ್ರೆಂಡ್ಸ್ ಟೀಮ್ ಕೊಣಜೆ ಉಳ್ಳರಾ ಹಾ ಟಾಸ್ ಟಾಸ್ ಅಣ್ಣ ದಯದೇದು ಗಮನಿಸಲಿ ಟಾಸ್ ಮಾಡ್ಲೇಣ ವೇದಿಕೆದ ಮುಂಭಾಗಡೆ ಈ ಹಗ್ಗಜಗಾಟ ಸ್ಪರ್ಧೆನ ವೀಕ್ಷಣೆ ಮಲ್ತೊಂದಿಪ್ಪು ಅಂಚಿನ ಮಾತ ಪ್ರೇಕ್ಷಕ ಅಭಿಮಾನಿಲಡ ಎಂಗಳು ಒಂಜಿ ವಿನಂತಿನ ಮಲ್ತೊನುವ ವೇದಿಕೆದ ಆ ಹಗ್ಗಜಗಾಟ ಆಪುನಂಚಿನ ಎಡತ ಮಾರ್ಗಿಲಿಡೆ ನಿಗಲಿ ಉತ್ತುದಿತ್ತರ ನನ್ನ ದೈದಿದ ನಿಗಲ ಆ ಜಾಗನ ತೆರವುಗೊಳಿಸೋಡು ನಿಗಲ ಬಲತ ಮಾರ್ಗ ಇಲ್ಲಿಬೋದು ಉಂತುಲೆ ದಯಂದ್ ಕೆಂಡ ಮಿತ್ತ ಮೇಟ್ ಅವ್ಯತೋ ಜನ ಈ ಸ್ಪರ್ಧೆನ ವೀಕ್ಷಣೆ ಮಲ್ಪರೆ ಕಾ ಉಳ್ಳಿರಿ ವೀಕ್ಷಣೆ ಮಲ್ತೊಂದುಳ್ಳಿರಿ ಅಗಲಿಗೆ ಉವೇ ರೀತಿದ ಅಡಚಣೆ ಅವರ ಬಲ್ಲಿ ಅಂಜಾದಿಪ್ಪನಾಗ ನಿಗಲ ಅಲ್ಪಾರ್ದು ಆ ಭಾಗಕ್ಕೂ ಪೋಲಿ ಬಲೆ ಬಲೆ कोणाचे कालू अण्णा निकल चोरी करा बले आम्ही बोले जन पिरा बले ना निकल पिरा बले ಅಣ್ಣ ಚಂದ್ರಶೇಖರ್ ಬಿ ಸಾಲ್ಯಾನ್ ಪಲ್ಲು ಇಪ್ಪು ನಡೆ ಇರೆಯವರ ಅಗತ್ಯ ಉಂಡು ಬರೋಡು ಕೂಡ್ಲೆ ಬರೋಡು ಚಂದ್ರಶೇಖರ್ ಬಿ ಸಾಲ್ಯಾನ್ ಅಣ್ಣ ಕೂಡ್ಲೆ ಬಲ್ಲ ಎಲ್ಲಿಯಾರ್ ಸತೀಶರ ಹಲೋ ಸತೀಶರ ಅಣ್ಣ ಬಲ್ಲು ಪತೋಂಡ್ರ ಬನ್ನಿ ಬಲ್ಲು ಒಯ್ಪಡ್ತೀನಿ ಕೆಲವು ಬಲ್ಲು ಪತೋನ್ಲೆ ಕಾಲಿ ಸತೀಶರೇ ಮೂಜಿನ ಪಂದ್ಯಟಕ್ಕೂ ಕರೆ ಕೊಡ್ಲಿ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಎ ಬೊಕ್ಕ ಫ್ರೆಂಡ್ಸ್ ಹೌದಲ್ ಬಿ ಅಣ್ಣ ನಿಗಲಿ ತಯಾರದ ಬಲ್ಲಿ ತಯಾರದ ಬರೋಣ ಈ ಜೋಕ್ಲೇನ್ ಮಾತು ಅಂಚೆ ಕಡ ಪುಲ್ಲೆ ಅಣ್ಣ ಅಣ್ಣ ಪಿರೋಂತಲೆ ಮುಂಡಾಸ್ ಕಟ್ಟದನಾರು ಅಣ್ಣ ಇರ್ಲ ನಮಸ್ಕಾರ ಪಿರೋಂತಲೆ ಇರೇ ಮುಂಡಾಸ್ ತೆಪ್ಪರ್ ಬನ್ನಿ ಅಂತ ಅಂಚಿಬೋದು ಪಿರೋಂತಲೆ ಆಮೇಲೆ ತೋಜ ಪಿರತ್ತ ನಾಮೆ ಕಡ ಪುಲ್ಲೆ ಒಂಜ ಆಮೆ ಗೊತ್ತಲೆ ಇಂಜ ನಂಜಿ ಮಸ್ತ್ ಪಿರೋತಲೆ ಪಿರೋತಲೆ ಪಿರ ಪಿರೋತ್ ಪಿರ ಪಿರ ಅಂಜಿ ತೋಜಿ ಅಣ್ಣ ಪಿರೋನಂತಲೆ ಪಿರೋನ ಎಸ್ ಅಣ್ಣ ಮಾತ ಒಂದ ಪಿರ ಬಲೆ ಅಣ್ಣ ಒಂಜಿ ಇಜನ ಈ ಮೇಕ್ ಬಲೆ ನೇ ನಿಗಲು ಓ ಈ ಮೇಕ್ ಬಲೆ ಒಂಜಿ ಇಜನ ಪಿರ ಉಂತಲೆ ಅಣ್ಣ ಪಿರ ಉಂತಲೆ ಇಜನ ಆ ಮೇಕ್ ಬಲೆ ಈ ಮೇಟ್ ಉಂತಾರೆ ಜಿ ಬರ ಬಲ ಎಸ್ ಎಡಮ ಜನ ಉಂಡತ ಲೆಕ್ಕ ಮಲ್ಪಣ ಎಡಮ ಜನ ಕರೆಕ್ಟ್ ಅದ ಮೋಲು ಎಡಮ ಜನ ಬಲ್ಲು ಒಯ್ಪಡ್ತಾನ ಬಲ್ಲು ಪತೋನ್ಲೆ ಬಲ್ ಟೈಟ್ ಮಲ್ತ ಪತೋನ್ಲೆ ಬಲ್ಲು ಒಯ್ಪರ ಬರ್ತೀನಿ ಒಯ್ಪಡ್ಚಿ ಪಿಕಪ್ ದ ರೋಪ್ ಪತೋನ್ಲೆ ಒಯ್ಪಡ್ಚಿ
ಎಸ್ ಎಡಮ ಜನ ಕರೆಕ್ಟ್ ಹಾ ಪಿಕಪ್ ದ ರೋಪ್ ಟೈಟ್ YP, yes! ಒರ ಅಂಚಿ ಒರ ಇಂಚಿ ಬಲ್ಲಿ ಏರ್ನಂಚಿ YP ಒರ ಅಂಚಿ ಒರ ಇಂಚಿ YP ಭಾರಿ ಜಿದ್ದಿನ ಸ್ಪರ್ಧೆ YP ಅಣ್ಣ ನಿಗುಲು ಪಿರಬೋಲೆ ಮಾರೆ ಪಿರಬೋಲೆ ಯಸ್ ಅಣ್ಣ ನಿಗುಲು ಪಿರಬೋಲೆ ನಿಗುಲು ಒರ ಅಂಚಿ ಒರ ಇಂಚಿ ಬಲ್ಲಿ ಏರ್ನಂಚಿ YP ಬುಚ್ಚಿ ವೈಪುಲೆ ಬಿಡೋಡ್ಚಿ ದಾದ ಆಂಡಲ ಬಿಡೋಡ್ಚಿ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಪ್ರಥಮ ಸುತ್ತಲ್ಲಿ ತೇರ್ಗಡೆಯಾಗಿದ್ದಾರೆ. ಇನ್ನೊಂದು ಸುತ್ತು ಬಾಕಿ ಇದೆ. ಕೋಡ್ ಚೇಂಜ್. ಎಸ್, ಕೋಡ್ ಚೇಂಜ್. ಕೋಡ್ ಚೇಂಜ್. ಅಣ್ಣ ನಿಗಲಿಗೆ ಅಪ್ಪಟ ಬೈನಿಂಚಿನ ತುಳು ಭಾಷೆ ಅರ್ಥ ಆಪುನು ಒಂದು ಎಂಗ್ಲು ಎನ್ನುವ ಈ ಬಾಗಡೆ ಕೆಲವು ಜನ ಸ್ವಯಂ ಸೇವಕ ತಗಲಿ ನಲ್ಪಡ ಲಕ್ಕ ಹೊಡನ ಅವ್ಳು ಈತ ಜನ ಮುಲ್ಪ ಕಾತೊಂದುಲಿರಿ ಈ ಸ್ಪರ್ಧೆನು ತುವರ ನಿಗಲಿ ಕೋರ್ಟ್ ಚೇಂಜ್ ತೊಂದ್ರೆ ಕೊರ್ರಬಲ್ಲಿ ಕೋರ್ಟ್ ಚೇಂಜ್ ಇಪ್ಪಡೆ ಅಲ್ಪ ಇಮೇಟ್ ಇತ್ತನಗಲ್ ಲಕ್ಕಲ್ಲಿ ಆಮೇಲೆ ಬರಬಲ್ಲಿ ಇಮೇಟ್ ಲಕ್ಕ ಅಣ್ಣ ಅಣ್ಣ ನಿಗುಲ್ಲ ಅಣ್ಣ ನಿಗುಲ್ ಪಿರವಂತೋಡ್ ನಿಗುಲ್ ಅಗಲ ಮೇಲೋ ಬೋರ್ನತ್ ಈತ ಜನ ಅಗಲ ಬೆರಿತುವರ ಹೋತೊಂದನ ನಿಗುಲ್ ನಿಗುಲ್ ಆಮೇಲೆ ಮೇಲಗೆ ಬರೋಡ್ಚಿ ನಿಗುಲ್ ಆಮೇಲೆ ದೂರ ಡೆಪ್ಪಲಿ ಅಂದೆ ಆತ ಮೇಲಗೆ ಬರೋಡ್ಚಿ ನಿಗುಲ್ ಅಣ್ಣ ನಿಗುಲ್ ಆಮೇಟ್ಲ ಒಂತ ದೂರ ಹೊಡುತ್ತಲಿ ನಿಗುಲ್ ದಾಯ ಆತ ಮುಟ್ಟ ಬರ್ಪಾರೆ ಐಟಿತ ಸ್ವಯಂ ಸೇವಕರ್ನಗಲಿ ಏರ್ ಮಾತು ಉಳ್ಳಿರಿ ಕೈದರ್ಪಲಿ ಸ್ವಯಂ ಸೇವಕರ್ನಗಲಿ ಕೈದರ್ಪಲಿ ಇಮೇಜ್ ಆಗಲಿ ಲಕ್ಕಲ್ಲಿ ಇಮೇಜ್ ಆಗಲಿ ಲಕ್ಕಲ್ಲಿ ಏರ್ಲ ಇಪ್ಪರ್ಬಲ್ಲಿ ಆಮೇಟ್ಲ ಜನಕಲನ್ನ ಮೇಲಗೆ ಬರೋಬಿಡ್ರವಲ್ಲಿ ಆಗಲ ಮೇಲಗೆ ಬರುವಿರವಲ್ಲ ಆಗಲ ಹೋಯ್ತು ನಿಪ್ಪನಾಗ ಜನಕಲನ್ನ ಅಂತ ಬಿರವಂತಲ್ಲ ಅಲ್ವಾ ಪೂರ ಅವಳು ವೈಪನಾಗ ಮೇಲಗೆ ಬೋರ್ನಾಗಲ್ಲ ಒಂದ ಬಿರವುತ್ತಲೇ ಎಸ್ ಬಲ್ಬತ್ಲೆ ಆವು ಆತಜಿ ಬಲ್ಬತ್ಲೆ ನಿಕಲ ಅಣ್ಣ ಬಲ್ಬತ್ಲೆ ನಿಕಲ ಬಲ್ಬತ್ಲೆ ಈ ಮೇಕ್ ಮಿನಿ ಬತ್ತರ್ನ ಬರೋಡ್ಚಿ ದಾದವಲ್ ಪೋರ್ ಎಸ್ ಕ್ಯಾಪ್ಟನ್ ರೆಡಿ ಎಸ್ ಕ್ಯಾಪ್ಟನ್ ರೆಡಿ ಬಲ್ಲ ಬತ್ಲನ್ನ ಓಲಾರ್ ನಿಕಲ್ ಇದು ಯಶ್ ಅಲ್ಲ ಕ್ಯಾಪ್ಟನ್ ಅಣ್ಣ ಬಲ್ಲ ಬತ್ಲೆ ಬಲೆ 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 ಚೈತನ್ಯ ಟೀಮ್ ಪಿಕಪ್ ದಿ ರೋಪ್ ಎಸ್ ರೆಡಿ ಪಿಕಪ್ ದಿ ರೋಪ್ ಟೈಮ್ ಆಂಡ್ ಒಂದು ನಿಮಿಷ ಒಂದೇ ಸುತ್ತು ಒಂದೇ ನಿಮಿಷ ಅಣ್ಣ ಮೂಜಿನೇ ಪಂದ್ಯಾಟಕ್ಕೆ ತಯಾರಾದ ಬಲೆ ಈ ಸ್ಪರ್ಧೆ ಮುಗಿಕೊಳ್ಳೆ ನಿಗಲಿ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆ ಎ ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ ಬಿ ಪಿಕಪ್ ದ ರೋಪ್ ರೆಡಿ
Yes, captain, ready. Pick up the rope. ಅಣ್ಣ ನಿಖುಲ್ ಪಿರವಂತಲೆ ಅಲ್ಪ ನೇ ಅಲ್ಪ ಸ್ವಯಂ ಸೇವಕರು ಒಂಜಿ ಪಿರವಂತಲೆ ಅಲ್ಪ ನೇನು ಮುಲ್ಪಲ ಪಿರವಂತಲೆ ಇಮೇಡ್ ಪಿರವಂತಲೆ ನಿಖಲ್ ನೇ ಅಣ್ಣ ಈ ರಾಮೇಕ್ ಬೋಲೆ ಅಲ್ಪ ಪಿರವಂತಲೆ ಸರಿ ಸರಿ ಯಾವ ತೊಂದರೆ ಚೂರು ತೊಂದರೆ ಸರಿಯಾ ರೆಡಿ ಅಣ್ಣ ಟೋಟಲ್ 14 ಮ್ಯಾಚ್ ಉಂಡು ಒಂದೊಂಜಿ ಮ್ಯಾಚ್ಗೆ ಇತ್ತಿತ್ತು ಪೊರ್ತಾನ ನಂಡ ಎತ್ತು ಕ್ಯಾಪ್ಟನ್ ರೆಡಿ ಪಿಕ್ ಅಪ್ ಟಾಪ್ ಎಸ್ ರೆಡಿ ಎಸ್ ರೆಡಿ ಕ್ಯಾಪ್ಟನ್ ರೆಡಿ YB ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಈ ಮೂಲಕ ಮುಂದಿನ ಹಂತಕ್ಕೆ ತೇರ್ಗಡೆಯಾಗಿದೆ. ಸತೀಶರ ಮೂಜಿನ ಪಂದ್ಯದ ಕಲ ಚೈತನ್ಯ ಫ್ರೆಂಡ್ಸ್ ಎ ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ ಬಿ ಅಣ್ಣ ಫ್ರೆಂಡ್ಸ್ ಹೌದಾಲ್ ಬಿ ಚೈತನ್ಯ ಫ್ರೆಂಡ್ಸ್ ಎ ಬಲಣ್ಣ ಬಲೆ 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 ತಡ ಮಲ್ಪಂದೆ ಬರಡು ಕೂಡ್ಲೆ ಬರಡು ಟಾಸ್ ಕ್ಯಾಪ್ಟನ್ಸ್ ಚೈತನ್ಯ ಎ ಹೌದಾಲ್ ಬಿ ಅಣ್ಣ ಫ್ರೆಂಡ್ಸ್ ಬಿ ಹೌದಾಲ್ ಫ್ರೆಂಡ್ಸ್ ಬಿ ಬಲಣ್ಣ ಬಲೆ ಬಲೆ ಟಾಸ್ಗೆ ಬಲೆ ಅಣ್ಣ ನಾಲ್ನೇ ಮ್ಯಾಚ್ಗೆ ತಯಾರವಡು ಫ್ರೆಂಡ್ಸ್ ಅರ್ಜುನಾಪುರ ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ ಎ ಹಲೋ ಸತೀಶರೇ ನಾಲ್ನೇ ಮ್ಯಾಚ್ದ ಕ್ಯಾಪ್ಟನ್ ನಗಲು ಕೂಡ್ಲೆ ಈ ತರಗೆ ಬರೋಡು ನಾಲ್ನೇ ಮ್ಯಾಚ್ ಪಲ್ಲೆಗೆ ನಾಲ್ನೇ ಮ್ಯಾಚ್ ಕ್ಯಾಪ್ಟನ್ ನಗಲು ಬಲೆನ ಫ್ರೆಂಡ್ಸ್ ಅರ್ಜುನಾಪುರ ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ ಎ ಫ್ರೆಂಡ್ಸ್ ಅರ್ಜುನಾಪುರ ತಗಲೆ ಫ್ರೆಂಡ್ಸ್ ಹೌದಾಲ್ ಎ ಅಣ್ಣ ಕ್ಯಾಪ್ಟನ್ ಬಲೆನ ಕೂಡ್ಲೆ ಬಲೆ ಅಣ್ಣ ನಾಲ್ನೇ ಮ್ಯಾಚ್ ತಗಲು ಬರ್ತಾರಾ ಅರ್ಜುನಾಪುರ ತಗಲೆ ಹೌದಾಲ್ ಫ್ರೆಂಡ್ಸ್ ತಗಲೆ ಅಣ್ಣ ಟಾಸ್ಗೆ ಬಲೆ ಕ್ಯಾಪ್ಟನ್ ಬಲೆ ಸತೀಶರೇ ನಾಲ್ನೇ ಮ್ಯಾಚ್ ತಗಲೆ ನಂಜಿ ಟಾಸ್ ಕಡಪಡ್ಲಿ ಅಂದ್ ಯಾನು ಲೆಪ್ಪೊಲಿ ಏನ ಲೆತ್ತೊಂದು ಬರ್ರ ಏನಾರ್ದ ಅಂದ್ ನಮ್ಮ ಎಕಡೆ ತೂಕ ಲೆತ್ತೊಂದುಲ್ಲನೆ ಅತ್ತೆ ಲೆಪ್ಪೊಲಿ ಬಕವಲಿ ಲೆತ್ತೊಂದು ಬರ್ರ ಆಪ ಜೇಜಿರಲ್ಲ ಅಂದ ಐಕಿ ಲೆತ್ತೆ ಬತ್ತೆರ್ನ ಬರುವೇರಿ ಬತ್ತಿ ಜನದ ಅಲ್ಪರ ಊಡ್ಲೆ ಬರೋಡಕಲ್ ಕ್ಯಾಪ್ಟನ್ ರೆಡಿ ಪಿಕ್ ಅಪ್ ದಿ ರೋಪ್ ಎಸ್ ಪೊಸಿಷನ್ ಹಲೋ ಎಂಗ್ಲೆಗೆ ಗುರುಕುಲು ವಿದ್ಯೆ ಕಲ್ಪನಾಗ ತೆರಿಪಾದು ಕೊಡ್ತೀರಿ ಎಂಚ ಮಿತಿಯನ್ನು ಅರಿತು ಮಾತನಾಡು ಮಿತಿಯನ್ನು ಅರಿತು ವೆಚ್ಚವನ್ನು ಮಾಡು ಬೇರೊಬ್ಬರ ವಿಷಯಕ್ಕಿಂತ ನಿನ್ನ ಬಗ್ಗೆ ನೀನು ಹೆಚ್ಚು ಚಿಂತನೆಯನ್ನು ಮಾಡು ಅಂತ ಬಂತೀರಿ ಎಂಗ್ ಖರ್ಚು ಮಲ್ಪನಾಗಲ್ಲ ಮಿತಿ ಮೀರಿದ ಖರ್ಚು ಮಲ್ಪರೆಜ್ಜಿ ಪಾತ್ರನಾಗಲ್ಲ ಮಿತಿ ಮೀರಿದ ಪಾತ್ರೆಜ್ಜಿ ಖಂಡಿತ ನಮ್ಮ ಬೊಕ್ಕರಿನ ಬಗ್ಗೆ ಯೋಚನೆ ಮಲ್ಪನ ಹಿಡ್ದು ನಮ್ಮನ ಬಗ್ಗೆ ಚಿಂತನೆ ಮಲ್ಪುಗ ಇತ ಅಗ್ಲಿ ನಮ್ಮ ಲೆಪ್ಪು ಕೊರೊಂದಿಲ್ಲ ಅಗ್ಲಿ ಕೇಳು ನನ್ನ ಬರಾಯರ ಬರುವೇರಿ ಬರೋಡಾಯ್ತ ಬರ್ಪೇರಿ ಅತ್ತ ನೆಟ ಇತ್ತರ ನನ್ನ ಖಂಡಿತ ಆರ್ಪೇರಿ ಬರೋಡು ಆತ ಜಾ ರೆಡಿ ಬಂದೆ ಒಯ್ಪಡ್ಸಿ ನಿಗ್ಲು ಬಲ್ಲ ಪದೋದ್ನೇಕ ಎಸ್ ಕ್ಯಾಪ್ಟನ್ ರೋಪ್ ಟೈಟ್ ಎಸ್ ರೈಟ್ ರೆಡಿ ರೋಪ್ ಪಂಪುದಾನ ಕ್ಯಾಪ್ಟನ್ ರೆಡಿ ಇತ್ತೊಂದು 5 ನಿಮಿಷ ನಲ್ಲಿ ಪರೊಂಡು ಏರ್ಲ ಕಂಡೊಡ್ದು ಮಿತ್ತು ಬೋರ್ಚಿ ಎಸ್ ವೈಪೀಸ್ ಒಯ್ಪಿ ಜಾರಿ ಬಿದ್ದ ಜಾನರು ಯಾರ್ದು ಬೂರ್ನಲ್ಲ ಕೊಡಲಾಕುವೇರಿ ಕೊಡಲಾಕದು ಒಯ್ಪೊಡಿ ಒಯ್ಪ್ಲೆ ಒಯ್ಪಿ ಸಾಬಾಸ್ ಅತ್ತೆ ಈ ಲಾಸ್ಟ್ ದವ್ರು ಇರ್ತೀರಿ ನಮ್ಮ ಸಂಘಟಕರ ನೈಟ್ ಒರಿಯಾರು
ಅರೆಗ ಆ ನಮೂನಿ ನೇಲ್ನ ಇದು ಆ ಬಲ್ಲುದ ಒಂಜಿ ಕುಚ್ಚುಕೊಣತ್ತ ನೆಕ್ ಕಂಬ ಕಟ್ಟದೊಲ್ಯ ರಗಲ್ಲ ಇಚ್ಚಾನ ಆಗ್ಲು ಒಯ್ಪಾರ ನಿಜ ಎದುರ್ದಾಗ ಬಲೆ ಕೋಡ್ ಚೇಂಜ್ ಸ್ಪೀಡ್ ಸತೀಶರೇ ಹಲೋ ಓ ನೆಕ್ಸ್ಟ್ ಪಂದ್ಯಾಟದಲ್ಲಿ ಬತ್ತಿಜಾರತ್ತ ಅಲ್ಲ ಉಳ್ಳೇರತ್ತ ಬತ್ತೇರಿ ಕಂಡೋಗಿ ಬತ್ತೇರಿ ಅರ್ಜುನಪುರದಕ್ಕೆಲ್ಲ ಹೌದಲ್ಲಕಲ್ಲ ಒಂದು ಮಗಿನ ಒಂದು ಮಗ ಒಂಜಿ ಸುತ್ತಾಂಡು ನನಗೆ ಸುತ್ತುಂಡು ಉಂಡತ್ತ ಎಸ್ ಬಲ್ಬತ್ತಿ ಅಣ್ಣ ಅರ್ಜುನಪುರ ತಗಲು ಬತ್ತೇರು ಹೌದಲ್ ಫ್ರೆಂಡ್ಸ್ ಕ್ಯಾಪ್ಟನ್ ಹೌದಲ್ ಎಸ್ ಕ್ಯಾಪ್ಟನ್ ರೆಡಿ pick up the rope tight captain ready ಅಣ್ಣ ಒಯ್ಪೋರ್ಚನ ಒಂಚೂರು ಟೈಟ್ ಪತ್ತಲ್ಲ ಒಯ್ಪೋರ್ಚಿ ದುಮ್ಮ ಬೈತಾರಡ ಇತ ಟೈಟ್ ಪತ್ತುನು ಬಂಡೆಂಚ ಬಲ್ ಟೈಟ್ ಅಂದ್ ಎದುರುದಾಗಲ ಅವೇ ರೀತಿ ಟೈಟ್ ದಿವೋಟ್ ಬಲ್ಲೆ ಪತ್ಲೆ ರೋಪ್ ಟೈಟ್ ಇತ ಟೈಟ್ ಮಲ್ಪಿ yes rope tight ಈ ಮೈಟ್ ಕೂಡ ಜನ ಸೇರಿ ಇರತ್ತ ಅಣ್ಣ ಪಿರಬಲೆ ಈ ಜೋಕ್ಲೇನ್ ಮಾತ ಏರ್ ಕಡಪು ಪಿರಬಲೆ ಒಯ್ಪಿ ಈ ಮೂಲಕ ಫ್ರೆಂಡ್ಸ್ ಹೌದಲ್ ತಂಡ ಮುಂದಿನ ಹಂತಕ್ಕೆ ತೇರ್ಗಡೆಯಾಗಿದೆ ಫ್ರೆಂಡ್ಸ್ ಹೌದಲ್ ಅಡಬಲೆ ಅರ್ಜುನಪುರ ಫ್ರೆಂಡ್ಸ್ ತಗಲ್ಲ ಹೌದಲ್ ಫ್ರೆಂಡ್ಸ್ ಬಿ ಅದೇ ಸತೀಶರ ಅರ್ಜುನಪುರ ತಗಲೆ ಐದನೇ ಮ್ಯಾಚ್ಗೆ ಫ್ರೆಂಡ್ಸ್ ಕೊನಾಜಕಲ್ಲು ಬಿ ಬೊಕ್ಕ ಅರ್ಜುನಾಪುರ ವಾಲ್ಪಾಡಿ ತಂಡದಾಗಲ ಐದನೇ ಮ್ಯಾಚ್ಗೆ ತಯಾರಾವಡನ್ನ ಆಜನೇ ಮ್ಯಾಚ್ಗೆ ಬ್ರದರ್ಸ್ ಫ್ರೆಂಡ್ಸ್ ತಗಲ ವಿಕೆ ಫ್ರೆಂಡ್ಸ್ ತಗಲ ತಯಾರಾವಡು ಬೆರೀತ ಮ್ಯಾಚ್ಗೆ ಫ್ರೆಂಡ್ಸ್ ಕೊನಾಜಕಲ್ಲು ಬಿ ಅರ್ಜುನಾಪುರ ವಾಲ್ಪಾಡಿ ಬಲೆ ತಡ ಅವರೇಜ್ ಕೂಡ್ಲೆ ಬಲೆ ಏರ್ ಬಲೆ ಅತಿ ಅಣ್ಣ ಹೌದಲ್ದಾಗಲಿ ಜರ ಬೈದ ನಿಜ ಹೌದಲ್ ಬಿ ಅದೇ ಇತ್ತ ಅರ್ಜುನಪುರ ಎದುರು ಹೌದಲ್ ಎ ಅಣ್ಣ ಹೌದಲ್ ಎ ಬೈಜರ ಬರ್ಪರ ಬತ್ತಜರ ಬತ್ತಿಜೇರು ಹೌದಲ್ ಎ ತಂಡದಾಗಲ ನನಗೆ ಬಲೆ ಹೌದಲ್ ಎ ಉಲ್ಲೇರ ಒಂಜ ಉಲ್ಲರ ಇಜ್ಜರ ಒಂಜಿ ತೆರಿಪ ನಿಗ್ಲಿ ಅಣ್ಣ ಒಂಜಿ ಪಲ್ಲೆ ಪ್ರಮೋದ್ ನಾಯಕ್ ಹೌದಲ್ ಪ್ರಮೋದ್ ನಾಯಕರ್ನ ತಂಡ ಅಣ್ಣ ಉಲ್ಲೇರ್ ನಿಗ್ಲಿ ಬೈಜರ ಅಣ್ಣ ಇಜ್ಜರ ಇರ್ನ ಬ್ರದರ್ಸ್ ಆರ್ನ ಬ್ರದರ್ಸ್ ಹೌದಲ್ ದಕಲ ಇಜ್ಜರು ಅಂಚ ಓ ಸಸರವು ಅರ್ಜುನಪುರ ಫ್ರೆಂಡ್ಸ್ ಅರ್ಜುನಾಪುರ ದುಮ್ಮದ ಅಂತ ತೆರಗಡೆ ಆತೀರಿ ಐದನೇ ಮ್ಯಾಚ್ಗೆ ಫ್ರೆಂಡ್ಸ್ ಕೊನಾಜಕಲ್ಲು ಬಿ ಬೊಕ್ಕ ಅರ್ಜುನಾಪುರ ವಾಲ್ಪಾಡಿ ಅಣ್ಣ ಅರ್ಜುನಪುರ ವಾಲ್ಪಾಡಿ ಫ್ರೆಂಡ್ಸ್ ಕೊಣಾಜೆ ಬಲೆ ಟೋಸ್ ಬಲೆ ಕೂಡ್ಲೆ ಬಲೆ ಐತ ಬೆರಿಕ್ ಓ ಸಸರೆ ಸತ್ಸರೆ ಓಬೋ ಆಯ್ತಾ ಬೆರಿಕ್ ಫ್ರೆಂಡ್ಸ್ ಬ್ರದರ್ಸ್ ವಿಕೆ ಫ್ರೆಂಡ್ಸ್ ಅಣ್ಣ ನಿಕುಲ್ ತಯಾರಾವಡಣ ಐತೆ ಬೆರಿಕ್ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆಲ ಫ್ರೆಂಡ್ಸ್ ಮಾರಿಗುಡಿ ಲೆತ್ತ ಪಂಡಗಳು ಮಾತಾಡಲ ತಯಾರಿಪ್ಪೋಡು ಒಬ್ಬೇ ಕಾರಣಗಳು ತಡ ಮಲ್ಪರಿಚಿನಣ್ಣ ಅರ್ಜುನಪುರ ವಾಲ್ಪಾಡಿ ಉಳ್ಳಾರ ಬಲೆ ಅಣ್ಣ ಬಲೆ
ಎಸ್ ಬಲೆ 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 ಬಲಬತ್ತಿ ಬಲಬತ್ತಿ ಅಣ್ಣ ನಿಗುಲ್ಲ ಬಲೆ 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 ಅಣ್ಣ ಒಂದು ಪಿರಬಲೆ ಅಣ್ಣ ಪಿರಬಲೆ ಪಿರಬಲೆ ಅಣ್ಣ ಈ ಸೈಡ್ ಇತ್ತು ನಕಲು ಒಂದು ಎಕರ ಬಲೆ ಈ ಸೈಡ್ ಒಂದು ಎಕರ ಬಲೆ ಎಂಚು ಇತ್ತಲೆ ಸತೀಶರ ಮಕ್ಕಳು ತಯಾರು ಓ ನೆಕ್ಸ್ಟ್ ದ ಮ್ಯಾಚ್ ತಗಲು ತಯಾರ ಓಡು ಕೂಡ್ಲೆ ತಯಾರ ಓಡು ಬರ್ತದೆ ಓರಲ್ ಎತ್ತು ಬಲ್ಲೆ ಸಮಾರೋಪದ ಅಧ್ಯಕ್ಷರು ಸಮಾರೋಪ ಸಮಾರಂಭದ ಅಧ್ಯಕ್ಷರು ಈ ಪುರ್ತೂರು ನಮ್ಮಡಪ್ಪ ಪಾಲ್ಪಡೆಯೊಂದುಲ್ಲೇರಿ ಇರೇನು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲ ಪಡುಕೋನಾಜೆ ಜೈನ್ ಹೋಮ್ ಪ್ರಾಡಕ್ಟ್ ದ ಗೌರವಾನ್ವಿತ ವೀರೇಂದ್ರ ಜೈನ್ ಇರೇನು ಸೇರಿದನ ಸಮಸ್ತ ಬಂಧುಲ ಪರವಾದೆ ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತರಿಗೆ ಗೌರವದ ಶಾಲನ್ನು ಪಾಡ್ದಿ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದ ವಿನಂತಿ ಯಾ ಅಣ್ಣ ನಿಖಲ್ ಪಿರಬಲೆ ಪಿರಬಲೆ ಆಮೇಲೆ ತಗೊಂಡು ತೋರ್ಜದ ಎಸ್ ಸ್ಕೋರ್ ಚೇಂಜ್ ಸತೀಶರೇ ಓಬೋ ನೆಕ್ಸ್ಟ್ ಮ್ಯಾಚ್ ಮ್ಯಾಚ್ ಬಂತೆ ಅಗ್ಲಿನವ್ರು ಅಂಚೆ ಕಡ ಪುಲ್ಲಿ ಆ ಮೇಟ್ ಇತ್ತನಗ್ಲಿ ಒಂದು ಪಿರಬಲೆ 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 ಸುಖೇಶ ಅನ್ನ ಏಳನೇ ಮ್ಯಾಚ್ ತಗಲ್ ಬಲೇನಾ ಪಿರಮಲ್ ಪಿರಮಲ್ ಸಾರಿ ಆಜನೇ ಮ್ಯಾಚ್ ತಗಲ್ ಬ್ರದರ್ಸ್ ಫ್ರೆಂಡ್ಸ್ ಎಲ್ಲ ವಿಕೆ ಫ್ರೆಂಡ್ಸ್ ಎಲ್ಲ ಆಮೇಕ್ ಬೋಲೆ ಆಮೇಕ್ ಒಜನ ಇಂಚಿ ಪಿರಬಲೆ ಫುಲ್ ಆಮೇಕ್ ತೋಜಕ್ಲೆ ಕೊಂಚ ಪಿರಬಲೆ ಒಜನ ಆಮೇಕ್ ಬ್ರದರ್ಸ್ ಫ್ರೆಂಡ್ಸ್ ತಗಲ ವಿಕೆ ಫ್ರೆಂಡ್ಸ್ ತಗಲ ಬಲೇನಾ ನೆಕ್ಸ್ಟ್ ಮ್ಯಾಚ್ಗೆ ವಿಘ್ನೇಶ್ ಮೂರು ಎಸ್ ಹಾ Yes, Captain ready. Pick up the rope. ಹಲೋ ನೆಟ್ಟ ಅಡ್ಡ ಉಂತೀರ್ದಂಡ ಕ್ಯಾಮರಾಗ ತೋಚಿ ಕಮೆಂಟ್ಸ್ ಬರೋನುಂಡು ಓ ಅಡ್ಡ ಉಂತೀರ್ದಂಡ ಲೈವ್ ತೋಚಿ ಕಮೆಂಟ್ಸ್ ಬರೋನುಂಡು ಬ್ಯಾಡ್ ಕಮೆಂಟ್ಸ್ ತೋಜಿ ಅಡ್ಡ ಉಂತೀರ್ ಜನ ಕುಲಪೂರ ಅಂದು ಅಂದ ಅಡ್ಡ ಉತ್ತರ ನಮ್ಮ ಎಕಡೆ ದೊಕ್ಕ ಪನ್ನೊಂದುಲ್ಲ ಹಾ ಅಣ್ಣ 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 ನಿಗಲ್ ಫಿರೋತ್ಲೆ ನಿಗಲೊಂದು ಫಿರೋತ್ಲೆ ಆಟದಲ್ಲೊಂದು ಆಟ ಆಗ್ಲೂ ಗೊಬ್ಬವನ ಆತಿ ಎಸ್ ನೆಕ್ಸ್ಟ್ ಮ್ಯಾಚ್ ಬ್ರದರ್ಸ್ ಫ್ರೆಂಡ್ಸ್ ಲ ವಿಕೆ ಫ್ರೆಂಡ್ಸ್ ಲ ಈ ಮೂಲಕ ಅರ್ಜುನ ಪರವಾಲ್ಪಾಡಿ ಮುಂದಿನ ಹಂತಕ್ಕೆ ತೇರ್ಗಡೆಯಾಗಿದೆ ಬ್ರದರ್ಸ್ ಫ್ರೆಂಡ್ಸ್ ಲ ವಿಕೆ ಫ್ರೆಂಡ್ಸ್ ಲ ಅಣ್ಣ ಕ್ಯಾಪ್ಟನ್ ಕ್ಯಾಪ್ಟನ್ ಅಂಪೈರ್ ಟಾಸ್ ಸತೀಶರೇ ನೆತ ಬೆರಿಕ್ ಅಕಲೊಳ್ಳೇರು ಐತೆ ಬೆರಿಕ್ ಬ್ರಹ್ಮಶ್ರೀ ಮೂಡು ಕೊನಾಚೆಲ ಫ್ರೆಂಡ್ಸ್ ಮಾರಿಗುಡಿ ಅಣ್ಣ ಬ್ರಹ್ಮಶ್ರೀ ಮೂಡು ಕೊಣಚದಕಲ್ಲ ಫ್ರೆಂಡ್ಸ್ ಮಾರಿಗುಡಿ ತಕಲೆ ಅಣ್ಣ ನಿಕಲ್ ತಯಾರಾಪಡೋಣ ಕೂಡ್ಲೆ ಬರೋಡಿದೆ ಟೋಸಕ್ ಬಲೆ ಬಲ್ಬತ್ಲೆ Captain ready. Pick up the rope. Pick up the rope. Captain ready. ಕೊಂಬು ಅಂಚಪುರ ನೇಲ್ ರೆಜ್ಜಿ ಬಲ್ಲಿಡು ಬಲ್ಲುతుండೋ Rope tight. Rope tight. ಪಾಪ ಅಗಲ ಲೋಡುಡೇ ಮೊಗಲು ಅಂತ ಜಾರ್ದಿರಿ ಪಾಪ ಅಣ್ಣ ಒಬ್ಬೇ ಕಾರಣಕ್ಕೆ ಬುಡೋರ್ಚಿ ಆಯ್ತು ನನ್ನ ಬಿಡಿ ಬಗ್ಗೆ ಅಣ್ಣ ಬುಡೋಡಿ ಎಸ್ ಸ್ಕೋರ್ ಚೇಂಜ್ ಅಂದ ಈ ಮೇಟ್ ಕೂಡ ಉಳ್ಳಿರತ್ತೆ ಜನ ಆಗ್ಲೇನ್ ಕಡಪುಲ್ಲೆನ್ನ ಆ ಮೇಕ್ ಏತು ಸರ್ತಿ ಕಡಪುಡ್ನ ಪಲ್ಲೆಗೆ ಕೈ ಕಟ್ಟದು ಊತೊಂದಿರಿ ಪನ್ನೇನೇ ಪಾನುಡು ಬರ್ಚಿ ಇನ್ನಿಗೆ ಆ ಮೇಕ್ ಪೋಲೆ ಪಾಪ ಅವ್ಲು ಆತ ಜನ ಕಾತೊಂದುಲ್ಲಿರತ್ತೆ
ನಮ್ಮ ದಾಯಿ ತೊಂದರೆ ಕೊರಡು ಅಣ್ಣ ನಿಗಲ್ ಒಂದ್ ಎಂಜಿ ಬಲ್ಲ ನಗ್ಲಿಲ್ಲ ಅವ್ಲು ಆಮೇಟ್ ತೊಂದುಲ್ಲೆ ಒಂದೇ ಕರ ಬಲೆ ಆ ಕ್ಯಾಮ್ರಾ ಗೊಂಜ ಅಡ್ಡ ಒಂದೇ ಅಕರ ಒಂದು ಸತೀಶರ ಲೆತ್ತೆ ಲೆತ್ತೆ ಬರಡ್ ದೋಸ ಬರಡ್ ಬ್ರದರ್ಸ್ ಫ್ರೆಂಡ್ಸ್ ಬಿ ಕೆ ಫ್ರೆಂಡ್ಸ್ ಅಂಡತೆ ಅರ್ಜುನಾಪುರ ಬ್ರಹ್ಮಶ್ರೀ ಮೂಡುಕೊನ ಜಲ ಫ್ರೆಂಡ್ಸ್ ಮರಿಯಾಡಿ ಅಣ್ಣ ಫ್ರೆಂಡ್ಸ್ ಮರಿಯಾಡಿ ತಗಲ ಬ್ರಹ್ಮಶ್ರೀ ಮೂಡುಕೊನ ತಗಲ ಅಣ್ಣ ಬಲೆ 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 ಎಸ್ Yes, Captain ready. Pick up the rope. Drop tight. ಆ ವೈಪಿ ನಿಕಲ್ ವೈಪ್ ಹೊರ್ಚಿ ನಿಕಲ್ ವೈತಂಡೆ ಯಾವ ನಿಕಲ್ ವೈಪ್ ಹೊರ್ಚಣ್ಣ ನಿಕಲ್ ಪತ್ತೊಂಡೆ ಯಾವ ನಿಕಲ್ ವೈಪ್ಲೆ ನಿಕಲ್ ವೈಪಿ ಕೊಂಬು ಬುಡೋರ್ಚಿ ಏಯ್ ನಾನಲ್ಲ ಬುಡೋರ್ಚಿ ಅಕಲ್ ವೈತಿನಿ ಬೊಕ್ಕ ಮೊಗಲ್ ನೈಟ್ ಇತ್ತಿತ್ತು ಸಪರೋದಾಗ್ಲ ಮಾತ ಉಳ್ಳೇರಿ ಬೊಕ್ಕ ಒಗ್ಲೆ ಆಗ್ಲಿರ್ದು ವೈಪಾರ ಈ ಮೂಲಕ ವಿಕೆ ಫ್ರೆಂಡ್ಸ್ ಮುಂದಿನ ಬ್ರಹ್ಮಶ್ರೀ ತೇರ್ಗಡೆಯಾಗಿದೆ ಬ್ರಹ್ಮಶ್ರೀ ಮೂಡುಕೊನ ಜಲ ಫ್ರೆಂಡ್ಸ್ ಮಾರಿಗುಡಿ ಮತ್ತೆ ಜರ ಅಣ್ಣ ರಡ್ಡು ಪಾಲ್ದಕ್ಕಲೆ ಜೇರು ರಡ್ಲೆಜ್ಜರ ಬ್ರಹ್ಮಶ್ರೀ ಮಾರಿಗುಡಿ ಎಕಡೆ ಹೋಗಿ ಲೆಪ್ಪುಣ ತನಗ್ಲೇನೆ ಬ್ರಹ್ಮಶ್ರೀ ತಗೊಳ್ ಬತ್ತೇರು ಮರಿಯಾಡಿ ತಗೊಳ್ ಬತ್ತಾರಾ ಅಣ್ಣ ಮರಿಯಾಡಿ ಸತೀಶರ 2 ನಿಮಿಷ ಕಾಪನು ಮರಿಯಾಡಿ ತಕಲು ಈತ ಬರ್ತು ಬತ್ತಿಜೇರು ಮರಿಯಾಡಿ ತಕಲು ಬರೋಡೆ ಮರ್ಯಾದೆ ಬರೋಡು ಮರಿಯಾಡಿ ತಕಲು ಈ ಪೊರ್ತು ನಮ್ಮಡಪ್ಪ ಜೊತೆ ನೆಂಚಿನ ಗೌರವದ ಬಿನ್ನೆರನೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ ಪಡುಕೋಣಜ ಹಿದ್ಯಾವು ಶ್ರೀ KH ಲಕ್ಷ್ಮಣ್ ಇರಿನೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ ಮತ್ತರ ಮೇಗ ಬರಡು ಪಂಬರಂಚಿನ ವಿನಂತಿ KH ಲಕ್ಷ್ಮಣ್ ಮೇರೆಗೆ ಆತ್ಮೀಯ ಸ್ವಾಗತ ಅಣ್ಣ ಇಜ್ಜರ ಮರಿಯಾಡಿ ತಕಲು ಇಜ್ಜರು ಬ್ರಹ್ಮಶ್ರೀ ಮೂಡುಕೊಣಜ ತಕಲು ಮುಂದಿನ ಹಂತಕ್ಕೂ ತೇರ್ಗಡೆ ನೆಕ್ಸ್ಟ್ ಮ್ಯಾಚ್ ನೆಕ್ಸ್ಟ್ ಮ್ಯಾಚಿಗೆ ಚೈತನ್ಯ ಫ್ರೆಂಡ್ಸ್ ಕಂಚಲ್ಗುಡ್ಡೆ ಬಿ ಬೊಕ್ಕ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಎ ಅಣ್ಣ ಬ್ರಹ್ಮಶ್ರೀ ಜೋಗೊಟ್ಟು ಕಂಚರ್ಲಗುಡ್ಡೆ ಬಿ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಿ ಅಣ್ಣ ಬಲೆ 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 ತಡಮಲ್ ಪರಜಿ ಬಲೆ ಟಾಸ್ಕ್ ಬಲೆ ಕಂಚರ್ಲಗುಡ್ಡೆ ಕ್ಯಾಪ್ಟನ್ಸ್ ಜೋಗೊಟ್ಟು ಕ್ಯಾಪ್ಟನ್ಸ್ ಜೋಗೊಟ್ಟು ಎ ಬಲ್ಲೆನ ಜೋಗೊಟ್ಟು ಎ ಉಳ್ಳೇರ ಅವಲೇರು ರಡ್ಲ ಉಳ್ಳೇರ ಅಣ್ಣ ಕಂಚರ್ಲಗುಡ್ಡೆ ಕ್ಯಾಪ್ಟನ್ ಕಂಚರ್ಲಗುಡ್ಡೆ ಕ್ಯಾಪ್ಟನ್ ಬಲೆ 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 ವಿಘ್ನೇಶ್ ಕಂಚರ್ಲಗುಡ್ಡೆ ಬಲೆ ಬಲೆ ಕಂಚರ್ಲಗುಡ್ಡೆ ಬಿ ಆವೆ ಬಿ ಕಂಚರ್ಲಗುಡ್ಡೆ ಬಿ ಬಿ ಜೋಗೊಟ್ಟು ಎ ನೆಕ್ಸ್ಟ್ ಟೀಮ್ ಐತ ಬೆರಿಕ್ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ಬೊಕ್ಕ ಫ್ರೆಂಡ್ಸ್ ಹೌದಾಲ್ ಬಿ ಐತೆ ಬ್ರಹ್ಮಶ್ರೀ ಮೂಡುಕೊಣಜ ಅಣ್ಣ ಚೈತನ್ಯ ಫ್ರೆಂಡ್ಸ್ ಬಲೆ ಬಲೆ ಹಲೋ ಈ ಶಾಲೆಡಿ ವಿದ್ಯಾಭ್ಯಾಸ ಕಲ್ಪನಾಗ ಇನಿ ಆಂಗ್ಲ ಭಾಷೆ ಸೆಕೆಂಡ್ ರೌಂಡ್ ದ ಮ್ಯಾಚ್ ಸೆಕೆಂಡ್ ರೌಂಡ್ ದ ಅಗ್ಲಿಗೆ ಬೈ ತಿಕ್ಕಿದ್ರಾಗ್ಲಿಗಿತ್ತ ಮ್ಯಾಚ್ ಅವು ಬಲೆ ಬಲೆ ಅಣ್ಣ ನಿಖಿಲ್ ಪಿರೋತಲೆ ಅಲ್ಪ ಪಿರೋಂತಲ್ಲ ಅಣ್ಣ ಸತೀಶರೇ ನೆಕ್ಸ್ಟ್ ಮ್ಯಾಚ್ ತಗೊಳ್ ತಯಾರಾವಡು ಅಂದ್ ಪಂಡೆ ಪಲ್ಲೆ ಲೆಪ್ಪೋಡು ಬಂಡ ಯಾನ್ ಲೆಪ್ಪು ಅಗ್ಲಿ ಬರೋಡತ್ತಿ ಅಣ್ಣ ಜೋಗೊಟ್ಟು ಬಿ ಆತ ನಿಖಿಲ್ ಅಗ್ಲಿ ನೀನೆ ಲೆತ್ತೊಂದು ಬರ್ರ ಬಂಡ ನಿಖಿಲ್ ಕೂಡ ಟೀಮ್ ಉಂಟದ ಟಾಸ್ಗ ಜೋಗೊಟ್ಟು ಅಣ್ಣ ನೆಕ್ಸ್ಟ್ ಮ್ಯಾಚ್ ದ ಟಾಸ್ಗೆ ಬಲ್ಲೆನ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ಲ ಫ್ರೆಂಡ್ಸ್ ಹೌದಾಲ್ ಬಿ ಫ್ರೆಂಡ್ಸ್ ಹೌದಾಲ್ ಬಿ ಅಣ್ಣ ನೆಟ ಅಣ್ಣ ಫ್ರೆಂಡ್ಸ್ ಹೌದಾಲ್ ಬಿ ಅಣ್ಣ ಟಾಸ್ಗೆ ಬಲೆ ಅಣ್ಣ ಟಾಸ್ಗೆ ಬಲೆ ಕೂಡ್ಲೆ ಬಲೆ ಜೋಗೊಟ್ಟು ತಗಲು ಒಳ್ಳೆ ನಿಗ್ಲಿ ಹೆಂಚಿನ ಆ ಗೊಬ್ಬರದ ಗುಂಡಿಗೆ ಗೊಬ್ಬರದ ಬಟ್ಟಿ ದಕ್ಕಿಲಕ್ಕೆ ದಕ್ಕಿಯಾರು ಮಾರ್ಯಾರ ನಿಖಿಲ್ ಈ ಮೇಟ್ ಉಂಟಾರಜ್ಜಿ ಪೂರಾ ಮೇಕ್ ಬೋಡು Captain, pick up the rope.
ಎಸ್ ರೆಡಿ ರೋಪ್ ಟೈಟ್ ರೋಪ್ ಟೈಟ್ ರೆಡಿ ಎಸ್ ವೈಪಿ ಬ್ರಹ್ಮಶ್ರೀ ಚೋಗಟ್ಟು ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಿ ವಿರುದ್ಧವಾಗಿ ಬ್ರಹ್ಮಶ್ರೀ ಜೋಗೊಟ್ಟು ತಂಡಗಳ ಮಧ್ಯೆ ಜಿದ್ದಾಜಿತ್ತಿನ ಹಗ್ಗ ಜಗ್ಗಾಟದ ಸೆಣಸಾಟ ಎದ್ದು ಕಾಣುತ್ತಾ ಇದೆ. ಮಧ್ಯಗೆರೆಯಿಂದ ಯಾವ ಕಡೆ ಹಗ್ಗ ಹೋಗಿದೆ? ಪಂತು ಜೋಗೊಟ್ಟದ ಮೇಲಾನೆ ಕಂಚರ್ಲಗುಡ್ಡೆದಂಚಿ ಬಲ್ಲು ಅಲ್ಲ ಕಂಚರ್ಲಗುಡ್ಡೆದಂಚಿ ಬೋಡು ಪೋಟ್ ಈ ಮೂಲಕ ಕಂಚರ್ಲಗುಡ್ಡೆ ಒಂಜಿ ಹತ್ತೊಡು ಪಾಸ್. ಮೊದಲ ಸುತ್ತಿನಲ್ಲಿ ಮೇಲುಗೈ ಸಾಧಿಸಿಕೊಳ್ಳುತ್ತಾ ಇದೆ ಕಂಚರ್ಲಗುಡ್ಡೆ ತಂಡ. ದ್ವಿತೀಯ ಸುತ್ತಿಗಾಗಿ ಅಂಕಣ ಬದಲಾವಣೆಯಲ್ಲಿ ಎರಡು ತಂಡಗಳು. ಮುಂದಿನ ಪಂದ್ಯಾಟಕ್ಕಾಗಿ ಎರಡು ತಂಡದ ಆಟಗಾರರನ್ನು ನಾವು ಆಹ್ವಾನಿಸ್ತಾ ಇದ್ದೇವೆ. ದಯವಿಟ್ಟು ಆದಷ್ಟು ಬೇಗ ಬರಬೇಕು. ದ್ವಿತೀಯ ಕ್ವಾರ್ಟರ್ ಫೈನಲ್ ಪಂದ್ಯಾಟಕ್ಕಾಗಿ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ತಂಡದ ವಿರುದ್ಧವಾಗಿ ಫ್ರೆಂಡ್ಸ್ ಹೌದಲ್ ಬಿ. ಅದ ನಂತರದ ಪಂದ್ಯಾಟಕ್ಕಾಗಿ ವಿಕೆ ಫ್ರೆಂಡ್ಸ್ ತಂಡದ ವಿರುದ್ಧವಾಗಿ ಫ್ರೆಂಡ್ಸ್ ಅರ್ಜುನಾಪುರ. ಅಂತಿಮ ಕ್ವಾರ್ಟರ್ ಫೈನಲ್ ಪಂದ್ಯಾಟಕ್ಕಾಗಿ ಅರ್ಜುನಾಪುರ ವಾಲ್ಪಾಡಿ ತಂಡದ ವಿರುದ್ಧವಾಗಿ ಬ್ರಹ್ಮಶ್ರೀ ಮೂಡುಕೊಣಾಜೆ. ಗೊಬ್ಬನ ಮಾತ್ರ ತೊಲೆ ಎಡಮ ಜನ ಮಾತ್ರ ಆ ಬಳ್ಳು ಮುಟ್ಟೋಡು ಬೇತ ಮುಟ್ರ ಬಲ್ಲಿ ರೋಪ್ ಟಚ್ ಮಲ್ಪರೆಜ್ಜಿ ಏರ್ಲ ರೋಪ್ ಟಚ್ ಮಲ್ಪರೆಜ್ಜಿ ಅದರ್ಸ್ ಎಡಮ ಜನ ಮಾತ್ರ ತೊಂದ್ರೆ ಇಜ್ಜಿ ಆಂಡ ರೋಪ್ ಟಚ್ ಮಲ್ತನ ಟೀಮ್ ಡಿಸ್ಕ್ವಾಲಿಫೈ ಆಪುಡು. ಬತ್ತಸೇರ್ ನಂಚಿನ ಮಾತ ಬಂಧುಲಿಗೆ ಮಧ್ಯಾಹ್ನದ ಪುರ್ತುಡು ಅನ್ನದಾನದ ಅನ್ನ ಸಂತರ್ಪಣೆದ ವ್ಯವಸ್ಥೆ ಮುಲ್ಪ ನಡೆದಿತ್ತಿಲ್ಲಿ. ಆ ಅನ್ನ ಸಂತರ್ಪಣೆಗೆ ತಾಂಗನು ಕೊಡ್ತು ನಂಚಿನ ಧರ್ಮಾತ್ಮೇರಿ ಶ್ರೀಯುತ ಧರ್ಮರಾಜ ಭಂಗ ಆಲೊಟ್ಟು ಮನೆ ಇಮೇರ್ಲ ಈ ಪುರ್ತು ನಮ್ಮಡಪ್ಪ ಜೊತೆ ತೇರಿ ಗೌರವಾನ್ವಿತ ಧರ್ಮರಾಜ ಭಂಗ ಇಮೇರಿನ ಸೇರಿದನ ಸಮಸ್ತ ಬಂಧುಗಳ ಪರವಾದೆ ಸೇರಿದನ ಮಾತ ಪ್ರೇಕ್ಷಕ ಅಭಿಮಾನಗಲಿ ಕ್ರೀಡಾಪಟ್ಟಣಗಳ ಪರವಾದೆ ಇನ್ನಿತ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತಂದ್ರು. ಪಿರವಂತಲೆನ ಆಮೇಟ್ ಪಿರವಂತಲೆ ಮಾತ ಪಿರವಂತಲೆ ಅಗಲ ಮೇಲಗ ಬರುವೇರಾಗಲ ಪಿರವಂತಲೆ ಬಲ್ಬತ್ತಿ ಬಲ್ಬತ್ಲೆ ಬಲ್ಲ ಟೈಟ್ ಮಲ್ತ ಪತ್ತೊನ್ಲೆ Yes, Captain! Pick up the rope! Ana बल्ले बत्ते लाते वही पड़े बल्ले बत्ते माते लाते मेरा बोले वही पोर्च उंतले बल्ले टाइट दे लाते वही तो न पोर्च निकले. कैप्टन रेडी ಹಲೋ ಅಶ್ವಥ್ ಪಲ್ಲೆ ಪಲ್ಲೆ ಈ ಶಾಲೆಗೆ ಪೋನಾಗ ನಮ್ಮ ವಿದ್ಯಾಭ್ಯಾಸನೇ ಜೋಕುಲಿಗೆ ಶಾಲೆ ಕಲ್ಪವೇರು ಅವಳ ತುಳುನಾಡು ಜಿಲ್ಲೆದ ಜೋಕುಲು ಮಾತು ಇನ್ನು ಆಂಗ್ಲ ಮಾಧ್ಯಮ ಶಾಲೆಗೆ ಪೋಪೇರು ಪೋಪಣಾಯ್ತ ಬಗ್ಗೆ ತಪ್ಪತ್ತು ಪೋಲಿ ಅಗ್ಲಗ್ಲ ಇಚ್ಛಾನ ಶಕ್ತಿಲು ಮಾತ ಆಯ್ತ ಜೊತೆಟ್ರಿ ಅಲ್ಪ ಈ ತುಳು ಭಾಷೆನ ಮತ್ತೆ ಕಲ್ಪಾಡು ಜೋಕ್ಲಿಗೆ ಕೇವಲ ಆಂಗ್ಲ ಭಾಷೆ ಕನ್ನಡ ಭಾಷೆ ಅಂತ ಕೆಲವು ಜೋಕ್ಲಿ ಮಾತ ಕನ್ನಡ ಬೇರೆ ಯಾರು ಗೊತ್ತು ಆಂಗ್ಲ ಮಾಧ್ಯಮಕ್ಕೆ ಪೋಯಿ ನೆಂಚಿನ ಜೋಕ್ಲಿಗೆ ರೋಪ್ ಪಿಕಪ್ ಕೂಡ ರೆಡಿ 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 ಈತ ಜನ ಪ್ರೇಕ್ಷಕರ ನಗಲಿಗೆ ಕುಲ್ಲೊಂದುಲ್ಲ ರೀ ಇಂಚಿನ ಒಂಜಿ ಸ್ಪರ್ಧೆ ಒಂದು ಒಂಜಿ ಚಪ್ಪಾಲೆ ಬೊಟ್ಟು ಜರ ಚಪ್ಪಾಳೆ ಕೊರ್ಲೆ ಮಾತ ಕುಲೊಂದು ತೂಪಾರತ್ತ
ಎಸ್ ಬಲ್ಲ ಕಂಚರ್ಲ ಗುಡ್ಡೆಡುಂಡು ಒಯ್ಪಿ ಒಯ್ಪಿ ಅಣ ಪಿರಬಲೆ ಇರ್ ಪಿರಬಲೆ ಪಿರಬಲೆ ಹಾ ಎಸ್ ಸಮಾನ ಕಂಚರ್ಲ ಗುಡ್ಡೆ ಮುಂದಿನ ಹಂತಕ್ಕೆ ತೇರ್ಗಡೆಯಾಗಿದೆ ಅಂದ ಎಸ್ ನೆಕ್ಸ್ಟ್ ನೆಕ್ಸ್ಟ್ ಬರೋಣ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬೀಲ ಫ್ರೆಂಡ್ಸ್ ಹೌದಲ್ ಬಿ ಅಣ್ಣ ತೋರ್ಸೋಣ ಫ್ರೆಂಡ್ಸ್ ಹೌದಲ್ ಬಿ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ಐತೆ ಬೆರೀತ ಪಂದ್ಯಾಟಗ ವಿಕೆ ಫ್ರೆಂಡ್ಸ್ ತಗಲ ಫ್ರೆಂಡ್ಸ್ ಅರ್ಜುನಾಪುರ ತಂಡದಾಗಲೇ ತಯಾರವಡು ವಿಕೆ ಫ್ರೆಂಡ್ಸ್ ತಗಲ ಫ್ರೆಂಡ್ಸ್ ಅರ್ಜುನಾಪುರ ತಂಡದಾಗಲೇ ತಯಾರವಡು ನಿಗಲ ಟಾಸ್ಗೆ ಬಲ್ಲೇನ ಕ್ಯಾಪ್ಟನ್ ಹಲೋ ಎಕಡೆ ಮಾತಾ ಪುನೀಟ್ ಜೋಕುಲ್ ಮಾತಾ ಕುಲ್ಲ ಉತ್ತೊಂದಿತ್ತೇರು ನಮ್ಮದಾಲ ಮಣಿತಿಜ ಪುನೀತಾಲ ಅಂದ್ ಇತ್ತ ಜೋಕುಲ್ನ ಅಮ್ಮರ್ಲುಲ್ಲ ಉಲ್ಲ ಮಲಮಲ್ಲ ಕಿವದಕಲು ಇರತ ಅಂತ ಆ ಜೋಕ್ಲೆ ಕಂಡಲ್ಲ ಫಂಡ ಗೊತ್ತಾತನ ಮಗ್ಲಿಗೆ ನಲ್ಲ ಗೊತ್ತಾಯ್ತು ಪುನಿ ಕಡ್ಡಿಂದ ದಾನೆ ಅವು ಪಾಪ ಎಲ್ಲೇ ಸಾಗೋಲಿ ಮಲ್ಪರುಂಡರಿ ಸಂತೋಷರೇ ಭಾರಿ ಶೋಕಡು ಕುಲೊಂದಾರೆ ಪುನಿ ಕಡ್ಡಿಯು ಹಲೋ ಓ ಅರ್ಜುನಾಪುರ ಬಾಲ್ಪಾಡಿಯ ಅರ್ಜುನಾಪುರ ಫ್ರೆಂಡ್ಸ್ ಅವು ನೆಕ್ಸ್ಟ್ ಮ್ಯಾಚ್ ಇತ್ತೆ ವಿಕೆ ಫ್ರೆಂಡ್ಸ್ ಫ್ರೆಂಡ್ಸ್ ಅರ್ಜುನಾಪುರ ಫ್ರೆಂಡ್ಸ್ ಅರ್ಜುನಾಪುರ ಐತೆ ಬೇರಿಕೆ ಅರ್ಜುನಾಪುರ ವಾಲ್ಪಾಡಿ ಬೊಕ್ಕ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಅಣ್ಣ ಕ್ಯಾಪ್ಟನ್ ಬಲೈ ಅರ್ಜುನಾಪುರ ಫ್ರೆಂಡ್ಸ್ ತಕಲ್ಲ ವಿಕೆ ಫ್ರೆಂಡ್ಸ್ ತಕಲ್ಲಣ ಕೂಡ್ಲೆ ಬಲೆ ಕ್ಯಾಪ್ಟನ್ ಬಲೈ ಉಂದಿತ್ತೇತ್ನೆ ಮ್ಯಾಚ್ ಅವನು ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬೀಲ ಫ್ರೆಂಡ್ಸ್ ಹೌದಲ್ಲತೆ ಫ್ರೆಂಡ್ಸ್ ಹೌದಲ್ಲ ಎಕಡೆ ಒಂದು ಕತೆ ಪಾತಿರು ಅಂತದಲ್ಲ ಅಡಚನೆ Captain ready! Pick up the rope! Let's get ready! Ball tight! Get ready! Rope tight! Rope tight! Captain ready! Captain ready! Captain ready! Yes, Swami! ವೈಪಿ ಜೋಗೊಟ್ಟು ಫ್ರೆಂಡ್ಸ್ ಬ್ರಹ್ಮಶ್ರೀ ಜೋಗೊಟ್ಟು ವಿರುದ್ಧವಾಗಿ ಹೌದಾಲ್ ಫ್ರೆಂಡ್ಸ್ ವೈಪಿ ಈರ್ನ ಮಂಡೆ ಜಾಗ್ರತೆ ಮಾರೆ ಆತು ದೂರ ಊತೊಂದು ಪಿರಡ್ ಕಂಬ ಅವಲ ಕರ್ಬೋದು ಯಾನೆ ಕಡೆ ಆಡ ಪಂಡೆ ಇರಕ್ಕೆ ಒಂಜಿ ಕುಚ್ಚಿನ ಕಂಬಗೆ ಕಟ್ಟದು ಬಿಡೋಲಿಂದು ರಗಾಲೆಜ್ಜಿ ಅಡೆಗೆ ಮೆಲ್ಲ ಮೆಲ್ಲ ಒಂಜೊಂಜಿ ಪಿರಿ ಹೋಯ್ತೊಂದು ಬಿತ್ತ ನಾನು ಏರ್ಡ ಬಾಲಕೃಷ್ಣ ಇಡಣ ಬಾಲಕೃಷ್ಣ ಯಾರು ಅಂದು ಹಾ ಆಡನೆ ಐಟು ಬಾಲಕೃಷ್ಣರು ಬಲಬಾರ್ದು ಒಯ್ತಿನೇಟು ಬಲ್ಲು ಬತ್ತನಂದ ಅಂದ ಬೊಕ್ಕ ಏತ್ ಬಲ್ಲ ಬಾರ್ದೇರು ಆ ಕೇರಡು ಒಂದು ಇತ್ತಿನ ಸೊಂಟದ ಬಲಪುರ ಬಲ್ಲಡಿ ಎತ್ತನು ಯಾನ ಐಡ್ದಿಲ್ಲ ಕೇನು ಎಕಡೆ ಬೊಕ್ಕ ಪಿಕಪ್ ದ ರೋಪ್ ಮಂಡೇರಿ ಅಂದಿ ಪಿಕಪ್ ದ ರೋಪ್ ಆ ಪಿಕಪ್ ಏತು ರೋಪ್ ಮಾಡಿರಿ ನಾನೊಂದು ಟಿಪ್ಪರ್ಗ ನೋಡವು ಅವು ಎಲ್ಲ ಏನು ಆ ಬಲ್ಲುದುಲಿ ಎಕಡೆ ಬಂಡಿರಿ ಬಲ್ಲು ಫೆರ್ಮರಿ ತಲಗೊಂಡು ಒಂದು ಒಂಜಿ ಪಿಕಪ್ ಲೋಡ್ ಆದ ಹೋದ ಅಂದ ಇತ್ತ ಕೊಡೊಂಜಿ ಪಿಕಪ್ ಲೋಡ್ ಆಪ್ ಫೈನಲ್ ಅವನ ಮುಟ್ಟ ಲೋಡ್ ಅವನ್ ದೆಪ್ಪು ಸಂಪತ್ತೆರೆ ಪಲ್ಲೆನ ಎಕಡೆ ಪನೊಂದಿತ್ತ ಆಂಗ್ಲ ಮಾಧ್ಯಮ ಪೋಪುನಂಚಿನ ಜೋಕ್ಲೆಗೆ ಇನ್ನು ಕೆಲವು ಜೋಕ್ಲೆ ಮತ್ತ ಕನ್ನಡ ಬರೆಯರ ಗೊತ್ತುಜ್ಜಿ ಅಂದೆ ತುಳುಟು ಪಾತಿರುಜ ಅವು ತಪ್ಪು ನಮ್ಮ ಇತ್ತ ಆಂಗ್ಲ ಮಾಧ್ಯಮ ಕಡಪುನಂಚಿನ ಜೋಕ್ಲೆಗೆ ತುಳುಟು ಪಾತಿರುಡು ಆಂಗ್ಲ ಭಾಷೆ ಕಲ್ಪುಡು ಜೊತೆಗೆ ಕನ್ನಡ ಬರೆಯರೆಲ್ಲ ಕಲ್ಪವಡು ಅವಂತೆ ಬಾರಿ ಸಮಸ್ಯೆಗೆ ಮಾತ ಬೋರುಡು ಒಂಜಿ ಇಲ್ಲಡೆ ಆಂಗ್ಲ ಮಾಧ್ಯಮ ಪೋತು ನಂಚಿನ ಜೋಕ್ಲಿ ಇತ್ತಾಗೆ ಶಾಲೆಗೆ ಬೋಂತಿನ ಆಗ್ಲಿ ಇಲ್ಲಡೆ ಮಾತೇ ನೋಟ್ರುಗಳ ಇಂಗ್ಲಿಷ್ ಇದೆ ಪಾತಿರ್ನು ಕೆಲವು ಜನಕ್ಕೆ ಮಾತಾಡಲು ಬರುವಂತಿನ ಒರಿಯಾಗ ಮಾತ್ರ ಬರೋಂದಿತ್ತಿಜಿ ಅವಂತೆ ಮೇರೆಗೆ ಮಂಡೆ ಬೆಚ್ಚ ಒಂದಿತ್ತಿನ್ಗೆ ಒಂಜೊಂಜೆ ಮೇರೆಲ್ಲ ಐನು ಆಲೋಚನೆ ಮಲ್ತೀರ ಒಂಜಿ ದಿನ ಮೊಗಲಿಗೆ ಒಂಜಿ ದಿನ ಇಂಗ್ಲಿಷ್ ಪಾತಿರ್ವೆಂದ ಆಲೋಚನೆ ಮಲ್ತೀರಿಗೆ ಕೆಲವು ವರ್ಡ್ ಮಾತ್ರ ಪತ್ತೊಂಡೇರಾರು ಪತ್ತೊಂಡಿನ ಮೊಗಲ ಎದುರು ಪಾತಿರೋಡು ಒಂದು ಇನ್ನೇರು ಆರ್ಗೆ ಈ ಕಟ್ಟದ ಮುನ್ನಿಟ್ಟು ಬರ್ನಾಗ ಕಾರ್ ಜಾಡ್ದು ಕಂಡು ಬೂರಿಯರು ಬುಡ್ದಾನಾಗ ಇಲ್ಲಡೆ ಬತ್ತೆ ಬಿಟ್ಟಿಗೆ ಮೀಟು ಮಾತ ಕುರೆ ಆತಿಂಡು ಇಲ್ಲಡೆ ಅಪ್ಪೆ ಕೇಂಡೇರಿಗೆ ಒಂದು ದಾದಾತನ ಮಗ ನಿಕ್ಕೇನು ಒಂದು ನಿಕ್ಕ ದಾದಾತನ ಮಗ ಅಂದು ನೀನ್ ಅವಸ್ಥೆ ಅಂದು ಆತನಾಗ ಮಗಳು ಮಾತ್ರ ಇಂಗ್ಲಿಷ್ ಪಾತಿರ ನಗಲು ಮಾತ್ರ ಇತ್ತೇರತ್ತ ಮೇರ್ ಇಂಗ್ಲಿಷ್ ವಾನಿ ಐ ಆಮ್ ಕಮಿಂಗ್ ಟು ದ ಕಟ್ಟದ ಮುನ್ನಿ ಅಂಚಿಂಚಿ ಲುಕಿಂಗ್ ಕಾರ್ಡ್ ಸ್ಲಿಪ್ಪಿಂಗ್ ವ್ಯಾರ್ ಇಸ್ ಗೋಲ್ಡ್ ವಾಟರ್ ಕಾರ್ ದೆಕ್ಕಿಂಗ್ పోండత్తా ఇంగ్లీష్ బోల్నాడు కట్టద పని తోటికి ఇంగ్లీష్ లో పోండు ఇంగ్లీష్ బండ అన్న ముంద అరెకి పాతేడు ఉమ్మేది ಗ್ಲಾಮರ್ ಇಂಗ್ಲಿಷ್ ನಾಡಿರ ಐನು ಪೂರ ಜೋಡನೆ ಮಲ್ತ ಅಂಚಿ ದಕ್ಕ ದೂಡಿರಿ ಲೈಕ್ ಮಾಡ್ಕೊಂಡು ದಾದ ಅಂದಕ್ಕೆಂಡ ತುಳು ಭಾಷೆದ ಬಗ್ಗೆ ಮಹತ್ವವನ್ನು ಕೊರಡು ಇಂಗ್ಲಿಷ್ ಕಲ್ತರು ಆ ರೀತಿ ನೆರ್ಪೇರ
ರೆಡಿ ಹೊರ ಬಿಗಿಲ್ ಬಾಡಿ ತೋರ್ತೀರಾ ಒಯ್ಪಿ ಅದಿ ಸತೀಶಣ್ಣ ಒಯ್ಪಿ ಎಕ್ಕಡೆದು ಬೊಕ್ಕ ಪಿಕಪುಡು ರೋಪು ಅಂಡು ರೋಪು ಟೈಟ್ ಬಂದಿಲ್ಲ ರೋಪು ಕನತು ಗೋರಿ ನೀರಿಂದ ಅವಡು ಕನತು ಕೊಡ್తున్నారు ಪಾಪ ಪಿರಬಲೆ ಪಿರಬಲೆ ಕನತು ಕೊಡ್తున్నారు ಇತ್ತ ಆಲೋಚನೆ ಮಲ್ಪಿ ಒಂದು ಐಜಿತ ಬೊಗಲ ಬೊಬ್ಬೇಡಿ ಅಂದ್ ನಮ್ಮ ಮೈಕರ ಪಾತ್ರ ಜಾಸ್ತಿ ತಿರ್ತು ಬೊಬ್ಬೆ ದಿನಗೆ ಉಂಡು ಅಂದಪ್ಪ ಬೊಗ ಹೊರ ಚಪ್ಪಾಳೆ ಕೊರ್ಲಿ ಅವು ಸತೀಶಣ್ಣ ನಂಜಿ ಮತ್ಸರಡು ಕುಲ್ದಿನ ಕುಲು ತಾಟಿ ಬೊಟ್ಟು ಜೇರು ಏರು ನಂಜಿ ಮತ್ಸರ ಬುರ್ದು ಕುಲ್ದಿರ ಕುಲ್ ಮಾತ ತಾಟಿ ಬೊಟ್ಟು ಏರು ಇರೇಗ ಐಟ್ ಲೆಂಕ್ ಬೊಕ ಇಂಕ ಐಟ್ ಬಾರಿ ಖುಷಿ ದಾದ ಮಂಡ ಮುಲ್ಪೋರ್ತಿ ಕುಲೊಂದು ಎಂಚಿನ ಸ್ವರೇ ಎಂಚಿ ಸ್ವರೇ ಗೋಪಾಲ ಇಲ್ಲೇ ಕಂಠ ವಾಣ ಬಂದ ಸಪೋರ್ಟ್ ಗೊತ್ತುಂಡಿ ಅಂಡಲ ಕಂಡೋಜಪ್ಪ ಇರಾರು ನೆಕ್ಸ್ಟ್ ಮ್ಯಾಚ್ ವಿಕೆ ಫ್ರೆಂಡ್ಸ್ ಎಲ್ಲ ಫ್ರೆಂಡ್ಸ್ ಅರ್ಜುನಾಪುರ ಹಲೋ ನೆಟ್ ಐತೆ ವಿನ್ನಾಯಿನಾಗ್ಲಿ ಒಂದು ಆತಜ ಸಮಬಲ ಸಮಬಲ ಮಾಬಲ ಸಮಬಲ ಬಲ ಮಾಬಲ ಟಾಸ್ ಬಲಿ ಬಲ ಮಾ ಬಲ ಬಣ್ಣ ಕೊಂಚೂರು ಪತ್ತೊಂಬಲ್ಲ ಎಂಚಿನ ನೀರು ನೀರಾ ದಾದನ ಎಣ್ಣೆ ಅತಿ ಯಶೋದನ ಪಿಕಪುಡು ರೋಪು ಬಾರ್ದಾಂಡು ಬಲ್ಲು ಟೈಟ್ ಕರ್ದೊಕ್ಕ ಬಂದಿಲ್ಲಾರು ಆ ಬಲ್ಲುಗ ಕನತು ಗೋರ್ ನೀರಿಂದ ಹೊಡಿತೆ ಎಲ್ಲ ಅವೇ ಬಂದ್ಬಿಡೆ ಕಡ್ದೊಕ್ಕ ಬಲ್ಲು ಟೈಟ್ ಹತ್ತಿ ಬಲ್ಲಾಗಲ್ನ ಕೈಟ್ ವನ್ಯವು ಅವೇ ಸುರು ನೀರು ಟೈಟ್ ಬಲ್ಲು ಟೈಟ್ ಓಡೆ ಬಲ್ಲು ಟೈಟ್ ಆಗ್ಬಿಟ್ಟಿ ಅಣ್ಣ ಕ್ಯಾಪ್ಟನ್ಸ್ ಟಾಸ್ ಅಣ್ಣ ಕೋರ್ಟ ಎಸ್ ಬಲ್ ಬತ್ಲಿ ನಿಗಲ್ಲ ಹೊರ ಸಮಪಾತನಕಲ ಸ್ಪರ್ಧೆ ಬ್ರಹ್ಮಶ್ರೀ ಜೋಗಟ್ಟು ವಿರುದ್ಧವಾಗಿ ಫ್ರೆಂಡ್ಸ್ ಹೌದಲ್ ತಂಡ ಹಗ್ಗ ಜಗ್ಗಡದ ಸಮ ಪಂದ್ಯ ಬಲಾಟದ ಜಿದ್ದಿನ ಆಟ ಇದೀಗ ತಮ್ಮ ಮುಂದೆ ಕಾಣ ಸಿಗ್ತಿದೆ ನೋಡುವಂತ ಪ್ರೇಕ್ಷಕರಿಗೆ ಮನೋರಂಜನೆಯಾದ್ರೆ ಆಡುವಂತ ಆಟಗಾರರಿಗೆ ಸ್ಪರ್ಧಾ ಕಣವೇ ಸರಿ. ಬಿಡದೆ ಪಂದ್ಯಾಕೂಟವನ್ನು ಗೆದ್ದೇ ಗೆಲ್ಲುತ್ತೇವೆ ಎನ್ನುವಂತ ಛಲದೊಂದಿಗೆ ಆಡಿ ಆಟದ ಉತ್ತುಂಗ ಶಿಖರವನ್ನೇರಿದಂತ ಕರಾವಳಿಯ ದೈತ್ಯ ಪ್ರತಿಭೆಗಳ ಆಗಮನದೊಂದಿಗೆ ಅನಾವರಣಗೊಂಡಂತ ಹಗ್ಗ ಜಗ್ಗಾಟದ ಕದನ ಈಗ ತಾನೇ ಕ್ವಾರ್ಟರ್ ಫೈನಲ್ ನ ದ್ವಿತೀಯ ಪಂದ್ಯಾಕೂಟವನ್ನು ನಾವು ವೀಕ್ಷಣೆ ಮಾಡುತ್ತಾ ಇದ್ದೇವೆ. ಗೆದ್ದವರು ನೇರವಾಗಿ ಸೆಮಿಫೈನಲ್ ಹಂತಕ್ಕೆ ಲಗ್ಗೆ ನೀಡುತ್ತಾರೆ. ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬೀತನದ ವಿರುದ್ಧವಾಗಿ ಹೌದಾಲ್ ಫ್ರೆಂಡ್ಸ್ ಬಿ. ಮುಂದಿನ ಪಂದ್ಯಾಟಕ್ಕಾಗಿ ತಯಾರಾಗಿರಬೇಕು. ದಯವಿಟ್ಟು ಗಮನಿಸಿ. ವಿಕೆ ಫ್ರೆಂಡ್ಸ್ ವಿರುದ್ಧವಾಗಿ ಫ್ರೆಂಡ್ಸ್ ಅರ್ಜುನಾಪುರ. ಹಲೋ, ಖಂಡಿತವಾಗಿಯೂ ಈ ಒಂದು ಪಂದ್ಯಾಕೂಟವನ್ನು ತಾವು ಗೆದ್ದರೆ ಗೆದ್ದ ತಂಡವು ನೇರವಾಗಿ ಸೆಮಿಫೈನಲ್ ಪಂದ್ಯಾಕೂಟಕ್ಕೆ ಸಾಗಿ ಹೋಗ್ತೀರಾ. ಹಾಗೆ ಸೋತ ತಂಡವು ಈ ಮಣ್ಣಿನಲ್ಲಿ ಈ ಕೆಸರಿನಲ್ಲಿ ಹಾಡಿದಂತಹ ನೆನಪಿನೊಂದಿಗೆ ನೇರವಾಗಿ ಶವರ್ನತ್ತ ಮುಖವನ್ನು ಮಾಡ್ತೀರಿ. ಕ್ಯಾಪ್ಟನ್ ವೈಪಿ ಸಮಾತನ ಕೆಲ ಸ್ಪರ್ಧೆ ಯಾರಿಗೊಟ್ಟು ಯಾರಿಗಿಲ್ಲ. ವೈಪಿ ಭುಜಬಲದ ಪರಾಕ್ರಮದೊಂದಿಗೆ ಸಾಗಿ ಬರುತ್ತಿರುವಂತಹ ಹಗ್ಗ ಜಗ್ಗಾಟದ ಈ ಕದನ ಗೆದ್ದವರು ಸೆಮಿಫೈನಲ್ ಹಂತಕ್ಕೆ ಸೆಮಿಫೈನಲ್ ಹಂತ ಪ್ರವೇಶಿಸಿದೆ. ಬ್ರಹ್ಮಶ್ರೀ ಜೋಗೊಟ್ಟು ಅಂದ ಬ್ರಹ್ಮಶ್ರೀ ಜೋಗೊಟ್ಟುದಾಗಲಿ ಸೆಮಿಫೈನಲ್ ಪ್ರವೇಶ ಮಾಡ್ತೀರಿ. ಯಾಕಂದ್ರೆ ಒರ್ತಿ ಬೊಬ್ಬೆ ಬಾಯಿ ಇತ್ತ 4 ಜನ ಒಟ್ಟಿಗೆ ಇತ್ತೆ 10ನೇ ಮ್ಯಾಚ್ಗೆ ವಿಕೆ ಫ್ರೆಂಡ್ಸ್ ತಗಲ ಫ್ರೆಂಡ್ಸ್ ಅರ್ಜುನಾಪುರ. ಸತೀಶಣ್ಣ, ನಮ್ಮ ಈ ಒಂಜಿ ಲೇಸರು ಡ್ರೋನ್ ಅರಬೈದೇರು ಅನ್ನಂದು ಒಂಜಿ ಪದ್ಯನ ಪಾಡ್ದಾಂಡ ಮಾತಾಡ ಸೇರಿದು ಕಣ್ಣಗೆ ನಲ್ಪೋಡು ಐತ ಜೊತೆ ಮಾತಾಡಲ್ಲ ಒಂಜಿ ವಿನಂತಿ. ಇನಿ ಡ್ರೋನ್ ಕ್ಯಾಮರಾ ಶೂಟಿಂಗ್ ಆಗ್ಬಿಡು ಚಿತ್ರೀಕರಣ ಮಲ್ಪೇರು. ಆ ಹೆಲಿಕಾಪ್ಟರ್ ಶೂಟಿಂಗ್ ಗಿಡ ನಿಗಲು ಮಾತಿರಲ್ಲ ಭಾಗವಹಿಸಲು ಏರ್ಲ ಪೋರ್ಚಿ ನಿಗಲ್ನ ಆ ಎಡ್ಡೆ ಮೋನೆ ಐಟ್ ಬರ್ಬಿಡು ಅಂಡ ವಿಷಯದಾದ ಅಚ್ಚ ತುಳುಟು ಪನ್ನೋಡು ನಂಡ ಸುರ್ಪ ಅಂದ್ ನೈಕ್ ಸುರ್ಪ 500 ಪಂಡ ಒಂದಂಡ ಪಿದ ಮುಂದ ನೈಕ್ ಎಡ್ಡೆ ಮೋನೆ ನಿಗಲ್ ಐಟ್ ಬರ್ಬಿಡು ಏರ್ಲ ಪೋರ್ಚಿ ಮಾತಿರಲ್ಲ ಉಂತುಲಿ
ಅದು ಸತೀಶನ ವಿಷಯದ ಬಣ್ಣಗ ಬಲ್ಪನಾಗ ಪುಟ್ಟಿನ ಸೂರ್ಯದೇವರು ಭಾನುವಾರ ಮತಿರಿಗದು ಬಯ್ಯದ ಬರ್ತಾರೆ ಕಂತು ನಾನು ಚಿಂತ ಪೊರ್ತು ಸೂರ್ಯದೇವರು ಕಂತಿ ಇರಂದಂಡ ಕತ್ತಲೆ ವರ್ಪಿನ ಚಿಂತ ಪೊರ್ತು ಕತ್ತಲೆ ಬತ್ತಂದಂಡ ಹೆಲಿಕಾಪ್ಟರ್ ಮಿತ್ತು ನಮ್ಮ ತಿರ್ತಾರೆ ಕಪ್ಪೆ ದೋಜು ಸೂರ್ಯ ಕಂತಿಯೇ ಚಂದ್ರೆ ಬತ್ತಿಯಿಂದ ಸೂರ್ಯ ಎಲ್ಲ ಮೋಡಿಯೇ ಆ ಚಂದ್ರ ಎಲ್ಲ ಮೋಡಿಯೇ ಮೋಡಿಯೇ ಮೂಡಿಯೇ ಆ ಚಂದ್ರೆ ಮೂಡ್ನಾಗ ಒಂಜಿ ಕೊಂಬುದ ಸ್ವರಲ ಕೊಡು ಏರುಲಿ ರೂಪಾಯಿ ಕೊಂಬು ಒಲುಂಡು ಕೊಂಬುಂಡು ಉಂಟಾ ಅಣ್ಣ ಬಲ್ಬತ್ಲೆ ಕೊಂಬು ಉಂಡು ಆಯ್ತು ಅರ್ ತೆಲ್ಪು ಗೊತ್ತಾಂಡೆ ಯಾವ ಅರೇ ಗೊತ್ತಾಂಡೆ ಯಾವ ಒರಿಯೇ ಗೊತ್ತಂಡೆ ಯಾವ ಪಾಪ ನರಮನಿ ಮಲ್ಲ ಜೀವದಾರು ಸೌಮ್ಯ ಸ್ವಭಾವದಾರು ದಾದ ಪಂಡಲ ಊಂಕೊನುವೇರು ಅಣ್ಣ ನಮ್ಮ ಎಡ್ಡೆಡೆ ಪನ್ಪುಣು ಎಡ್ಡೆ ರೀತಿಡೆ ಕುಸಲಾಟಿಗೆ ಬೋರ್ಡ್ಗೆ ಮನುಷ್ಯಗ ಖಂಡಿತ ಹಾ ಓಲು ಹಾಸ್ಯ ಉಂಡ ಅಲ್ಪ ಆರೋಗ್ಯ ಸರಿಯಾದಿಪುಣು ಪೋಲಿ ಪಿಕಾಬಿಡು ಕುಲ್ಲಿ ಕುಲ್ಲಿಯರ ಪಿಕಾಬಿಡು ಅಣ್ಣ ಬತ್ತಿ ಹೆಜೆ ಹೆಜೆ ಬತ್ತಿ ಬಳ್ಳ ಬತ್ತಿ ಅಣ್ಣ ಎಸ್ ರೆಡಿ ಎಸ್ ಅಣ್ಣ ಮತ್ತೆ ಬಳ್ಳು ಬಿಡಿ ಬಳ್ಳು ಬಿಡಿ ಬಲ್ಲು ಚೂರು ಬಿಡು ಲಕ್ಕೆ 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 ಹಾಂ ಓ ಅಣ್ಣ ಹಾಂ ಹಾಂ ನಿಖಿಲ್ ಎಂಜಿನ ನರ್ತವೇಜ್ಯರ ಭಾಗದಿನ ಕ್ಯಾಪ್ಟನ್ ರೆಡಿ ಎಸ್ ಎಸ್ ಕ್ಯಾಪ್ಟನ್ ಹಾ ರೆಡಿ ಹಾ ಓಯ್ಪಿ ಆಂಡ ಮುಗುಲಿ ಎಣ್ಣೆ ಬಾರ್ದು ಕುಜಾಲ್ ಹೋಯ್ತಿ ಲೆಕ್ಕ ಅತ್ತಿ ಹೋಯ್ತಿನೇನ ಈತ ದಿನಟ್ಟಿ ಏರೇರ ಕಾರ್ ಹೋಯ್ತು ಅಂತೇರಿ ನೀವು ಮಾತ್ರ ಬಲ್ಲು ಬತ್ ಹೋಯ್ತು ಅಂದಿಲ್ಲ ಇರುತ್ತೆ ಅಂದ ಐಡ್ದಿಲ್ಲ ಬೋಡ ನನ್ನ ಓಪನ್ ಮ್ಯಾಚ್ಗೆ ಟೀಮ್ ಅಂಡ್ ಯಾರು ಏನಿತ್ತು ನಿಂತ ಮಗಳು ಈ ವರ್ಷದ ಪಿಗಾಡಿ ಅಣ್ಣ ನೆಕ್ಸ್ಟ್ ಮ್ಯಾಚ್ಗೆ ಬಲ್ಲೇನಾ ನೆಕ್ಸ್ಟ್ ಮ್ಯಾಚ್ ಅರ್ಜುನಾಪುರ ಬಾಲ್ಪಾಡಿಲ ಬ್ರಹ್ಮಶ್ರೀ ಮೂಡು ಕೊಣಾಜೆ ಅಣ್ಣ ಬಲೆ ಅರ್ಜುನ ಪ್ರವಾಲ್ಪಾಡಿ ಬ್ರಹ್ಮಶ್ರೀ ಮೂಡು ಕೊಣಜೆ ಬಲಣ್ಣ ಟಾಸ್ ತಗೋತೆ ಟಾಸ್ ಅಣ್ಣ ಟಾಸ್ ಟಾಸ್ ಬಲೆ ಸಂಪತ್ತೇರೆ ಎಸ್ ಬತ್ಲೆ ಪಲ್ಲೆನ ಇನಿ ಬಾರಿ ಖುಷಿದಾದ ಅನ್ನಕ್ಕೆ ಎಂಡ ಒಂಜಿ ಮೇಟೆ ಹಗ್ಗ ಜಾಗಟ ಸ್ಪರ್ಧೆ ಅನ್ನೋದು ಈ ಭಾಗದ ಎರ್ಲೆಗೆ ಒಂಜಿ ಸನ್ಮಾನ ಮಲ್ಪುನಂಚಿನ ಒಂಜಿ ಎಡ್ಡೆ ಸನ್ನಿವೇಶನ ಸೃಷ್ಟಿ ಆತಂಡಿ ಬಳಬತ್ತಿ ಬಳಬತ್ತಿ ಅರ್ನ ಆಡ ನಮ್ದೆ ಅರ್ನಾಡ್ ಬತ್ತಿ ಬಲ್ಲು ನೆಡ್ಲಿ ನೆಡ್ಲಿ ಎಸ್ ರೋಟೇಟ್ ಸೊಂಟ ಬರ್ಲಿ ರೋಟೇಟ್ ಪಿರೌದರ್ನ ಕಣ್ಣು ತೂಲಿಗೆ ಕಾಲಿ ಆಕಾಶದ ಭೂಮಿ ಒಂದುಂಡು ಮಣಿಪುರ್ಚಿ ಮಣಿಪುರ್ಚಿ ಬುಟ್ಟುಡಿ ಪಡಿ ಎರಡಲ್ಲ ಪನ್ನೊಡ್ಚಿ ಆಂಡ ಆಂಡ್ ಬಲೆ ಹೇಗ ಆಂಡ ಎಸ್ ಅರ್ಜುನ ಪ್ರವಾಲ್ಪಾಡಿ ವರ್ಸಸ್ ಬ್ರಹ್ಮಶ್ರೀ ಮೂಡುಕೊಣಾಚಿ ಬ್ರಹ್ಮಶ್ರೀ ಮೂಡುಕೊಣಾಜೆ ಅರ್ಜುನಾಪುರ ಬಾಲ್ಪಾಡಿ ಟಾಸ್ ಎಕಡೆ ಈನೆ ಪಾತಿರೊಂದಿತ್ತಿನು ಎಕಡೆ ಇಂಚಿನ ಪಾತಿರಿ ಇಂಕಲ ಮರತನ ಬಯ್ಯಾಂಡತಿ ಕಂಬಳದ ಎರ್ಲೆಗೆ ಸನ್ಮಾನ ಕಾರ್ಯಕ್ರಮ ಇನ್ನು ಬಾರಿ ಖುಷಿ ಕೊರ್ಪುಣ ಅಂಚಿನ ಸಂಗತಿ ಮಾತಾ ಕಡೆಟ್ಲ ಎರ್ಲೆಗೆ ಮಾತ ಸನ್ಮಾನ ಆಪುಂಡು ಬೇತೆ ಬೇತೆ ಕಮ್ಮಲ ಕ್ಷೇತ್ರೋಡು ಸಾಧನ ಮಲ್ದನ ಒಂಜೊಂಜಿ ಎರ್ಲೆಗೆ ಸನ್ಮಾನ ಕಾರ್ಯಕ್ರಮ ಅವು ಆ ಊರ್ದ ಇರ್ಲ ಅಪುಜ ಬೇತೆ ಬೇತೆ ಇರ್ಲಿನ ಮಾತಾಗ ಲೆಪ್ಪು ಇರಿ ಅವಾಗಲ ಅಭಿಮಾನದ ಮಿತಿ ಲೆಪ್ಪುಡು ಇನಿ ಮೂಲ ನಡಪುನಂಚಿನ ಕಾರ್ಯಕ್ರಮದ ದಾದಂದಿಕೆಂಡ ಈ ಊರುದ ಎರ್ಲೆಗೆ ಸನ್ಮಾನ ಮಲ್ಪುನಂಚಿನ ಒಂಜಿ ಸುಂದರ ಕ್ಷಣ ಎಡ್ಡೆ ಒಂಜಿ ಸಂಗತಿನ ಸೃಷ್ಟಿ ಮಲ್ತಿದೆ ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿರಿ ಎಂಗ್ಲೆಗಳ ಒಂಜಿ ಹೆಮ್ಮೆ ಉಂಡು ಎಂಕ್ಲೆಗಳ ಒಂಜಿ ಬಾರಿ ಖುಷಿ ಎಲ್ಲವರಿ ಕಂಬಳದ ತೀರ್ಪುಗಾರದ ಭಾಗವಹಿಸ ಒಂದಿಪ್ಪುನಂಚಿನ ಸಂದರ್ಭಡಿ ಒಂದಿನ ಉಲ್ಲೇಖ ಮಲ್ಪರಲಾಬುಂಡು ಐತ ಜೊತೆ ನಮಕ್ಲ ಖುಷಿ ಎಂಕ್ಲ ಕಂಬಳ ಕ್ಷೇತ್ರ ಸಾಧನೆ ಮಲ್ದು ನಂಚಿನ ಇರ್ಲೇನೆ ಇಂಚಿತ್ತಿನ ಕ್ರೀಡಾ ಕುಟ್ಟೋಡು ಮಾತ ಇನ್ನು ಸನ್ಮಾನ ಮಲ್ಪಿರತ್ತ ಪಣಂದ ಎಂಗ್ಲಿಗೆ ಬಾರಿ ಖುಷಿ ಐಕೆ ಕಂಬಳನ ಮಾತಿರ್ಲ ವೀಕ್ಷಣೆ ಮಲ್ಪಲೆ ಇನಿ ಕಂಬಳ ಪನ್ಪುಡು ಮೇಲ್ದರ್ಜೆಡೆ ಮಿನ್ಕೊಂದು ನಂಡ ನಿಗಲ್ನ ಅಭಿಮಾನಿ ನಗಲ ಒಂಜಿ ಪೊರ್ಲುದ ಸಹಕಾರ ಎಂಗ್ಲೇಕಂದ್ರ ಅಭಿಮಾನ ನಗಲ ಪೊರ್ಲುದ ಸಹಕಾರ ಹೊಡೆದವರ ಮಾತ್ರ ಕಂಬಳ ಜೈ ಕಂಬಳ ತುಳುನಾಡದ ಕಂಬಳ ಹೆಮ್ಮೆದ ಕಂಬಳ ಅವಡು ತುಳುನಾಡದ ಈ ತುಳು ಭಾಷೆ ಎಡಮನೆ ಪರಿಚಯದಗೂ ಸೇರ್ಪಡೆ ಅವಡು ನಂಡ ಐಟಿ ಕಂಬಳಲ ಒಂಜಿ ಸೇರ್ಪಡೆ ಅವಡು ಕಂಬಳಲ ಐಟಿ ಮುತ್ತುಬರ್ಜೆ ವಯಸ್ಸೊಂದು ಮುಂಚೂಣಿಡಿ ಕೆಲಸ ಮಾಡ್ತಂದಂಡ ಎಡಮನೆ ಪರಿಚಯದಗೂ ಈ ಭಾಷೆ ಸೇರ್ಪಡೆ ಕೆಂಡ ಆತ ಅಭಿಮಾನಗಳು ಉಳ್ಳೇರಿ ಪರದೇಶಗಳು ಉಳ್ಳೇರಿ ಖಂಡಿತ ನಮ್ಮ ತೂಪ ಕಂಬಳದ ಯೂಟ್ಯೂಬ್ ಲೈವ್ ಹುಡುಗಿ ಎತ್ತು ಜನ ನೇರ ಪ್ರಸಾರನ ತೂಪೇರಿ ಎತ್ತು ಜನ ಇದು ಪುಗರ್ತದ ಪಾತ್ರೆ ಬಂದ ನಮ್ಮ ತೂಪ
ಟೈಟ್ ಆಂಡಿಗತಿ ಕ್ಯಾಪ್ಟನ್ ಟೈಟ್ ವೈಪಿ ಅರ್ಚುನ ಪ್ರವಾಲ್ಪಾಡೆ ವಿರುದ್ಧವಾಗಿ ಮೋಡು ಕೊಣಾಚೆ ದಾದೆ ಬೊಲ್ಲಡ ಬೋಯ್ಲಕ ಬೋಂದುಲ್ಲೇರು ಬೊಲ್ಲಡೆ ಬೋಯಿ ಕೆಸರತ್ತಿ ಬೊಲ್ಲಡೆ ಬೊಕ ಬೊಲ್ಲಡು ಬೋಯ್ನೆತ್ತು ಜಲ್ಲೆಡು ಬೋಯ್ನಿ ಕೆಸರಡು ಬೊಲ್ಲ ಓ ಮಲ್ಲಿಗೆ ನೀನೆಲ್ಲಿಗೆ ನಾ ಜಲ್ಲಿಗೆ ಅಂಡ್ ಸುರೂತ ಸೆಮಿಫೈನಲ್ ಗೊಬ್ಬರ ವಿಕೆ ಫ್ರೆಂಡ್ಸ್ ಸಗಲ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆದಾಗ್ಲಿ ಬೀತನದಾಗ್ಲಿ ತಯಾರಾಡು ವಿಕೆ ಫ್ರೆಂಡ್ಸ್ ಸಗಲ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲ ಗುಡ್ಡೆದಾಗ್ಲಿ ಬೀತನದಾಗ್ಲಿ ಸುರೂತ ಸೆಮಿಫೈನಲ್ದ ಪಂದ್ಯ ಆಟಗೂ ತಯಾರಾವಡನ್ನು ರಡ್ಡಿ ಸೆಮಿಫೈನಲ್ ಆಗಿ ಕೂಡ್ಲೆ ಈ ಕಂಡೋಡು ನಲ್ಪರ ಆಸಕ್ತಿ ಇತ್ತಿನಾಗ್ಲಿ ಕಂಡೋಗು ಜಪ್ಪಲೆ ನಿಗ್ಲಿ ನಲ್ಪುನಂಚಿನ ಅವಕಾಶ ಉಂಡು ಐನಿ ಡ್ರೋನ್ ಕ್ಯಾಮರಾ ಶೂಟಿಂಗ್ ಮಲ್ಪೇರಿ ಮಿತ್ತಡೆ ಕುಲೊಂದು ಸೆಲ್ಫಿ ತೊಂದರೆ ಮಾತ್ರ ಮಾತ ಕಂಡೋಗಿ ಜಪ್ಪೋಡು ಕಂಡೋಗಿ ಜತ್ತದು ಡ್ಯಾನ್ಸ್ ಮಲ್ಪೋಡು ಎಸ್ ಕ್ಯಾಪ್ಟನ್ ರೆಡಿ ಅಖಿಲ್ ಕೊಣಾಜೆ ಪಂಪುನಾರ ಅವಿನ ವಿಡಿಯೋ ಚಿತ್ರೀಕರಣ ಮಲ್ಪೇರಿ ಮದಿಮೇದ ಸಮಾರಂಭ ಇನ್ನಿತರ ಬೇತೆ ಬೇತೆ ಸಮಾರಂಭೋಡು ಮಾತ್ರ ಆರ್ನ ಒಕ್ಕನ್ನದ ನೋಟೋಡು ಚಿತ್ರೀಕರಣ ಮಲ್ಪುನಂಚಿನ ಬರೀ ಫೋಟೋಗ್ರಾಫರ್ ಎಸ್ ವೈಬಿ ಎಸ್ ಅರ್ಚುನ ಪ್ರವಲ್ಪಾಡಿ ಮುಂದಿನ ಹಂತಕ್ಕೆ ತೇರ್ಗಡೆಯಾಗಿದ್ದಾರೆ ಸೆಮಿಫೈನಲ್ ವಿಕೆ ಫ್ರೆಂಡ್ಸ್ ತಗಲ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬೀತನದಲ್ಲಿ ಬಲೆ ಸೆಮಿಫೈನಲ್ ವಿಕೆ ಫ್ರೆಂಡ್ಸ್ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಸುರೂತ ಸೆಮಿಫೈನಲ್ ದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಗೆ ಬಲೆ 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 ಕೂಡಲೇ ಬಲೆ ಅಣ್ಣ ಫ್ರೆಂಡ್ಸ್ ಅರ್ಜುನಾಪುರ ತಂಡದಾಗ್ಲಿ ನಿಗಲಿ ಒಂತ ಅಡ್ಡ ಉಳ್ಳರು ನಿಗಲ ಬೇರೆ ಮಾತ್ರ ತೋಜುಲು ನಿಗಲೊಂಚೂರು ಜಾಗ ಪುರ್ತು ಕೊರಿ ಎರನಿಡ್ಡೆ ಆಮೇಲೆ ಕಂಚರ್ಲಗುಡ್ಡೆ ಅಣ್ಣ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಲಣ್ಣ ಬಲೆ ಕ್ಯಾಪ್ಟನ್ ಬಲೆ ನಿಗಲ್ನ ಪರಿಚಯ ಇತ್ತಿ ನಡೆದವರ ಪಂಡೆ ನಾವೇ ತಪ್ಪೇ ನೋಡ್ಚಿ ವಿಕೆ ಫ್ರೆಂಡ್ಸ್ ಕ್ಯಾಪ್ಟನ್ಸ್ ಅಣ್ಣ ಬಲೆ ವಿಕೆ ಫ್ರೆಂಡ್ಸ್ ಆಗ್ಲಿ ಬರ್ತೀರಾ ಕ್ಯಾಪ್ಟನ್ ಬರ್ತೇನೆ ಚೈತನ್ಯ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ಬಿ ಅಲ್ಪ ಅಂದಾಜು ಮಲ್ತೊಂದಲ್ಲ ಬಲೆ ಆರಿ ಅಂದಾಜು ಇದಾದ ಬಿ ನಂಡಾರಿ ದಾದಾಂಡ ಹಲೋ ಐನತ್ ಬೇಗ ಸ್ಪರ್ಧೆ ಮುಗಿಪಡು ದಯನ್ ಪಂಡ ಜೋಕುಲ್ ಪುಲ್ಯಕಾಂಡೆ ಜೋಕುಲ್ ಬೈದ್ ಅಗ್ಲೆ ನೀತ ಕಡಪಡೋಡತೆ ಸ್ಪರ್ಧೆ ಮುಗಿಪಂದೆ ಅಗ್ಲಿಗೆ ಬಹುಮಾನ ಕೊರ್ಪಿ ಲೆಕ್ಕಜ್ಜಿ ಎತ್ತು ಕೊಡ್ದು ಕಡಪಡೋಲಿ ಆಂಡಲ ಅಗ್ಲಲ್ಲ ಉಪಸ್ಥಿತಿ ಮತ್ತಬೋಡು ಅಗ್ಲೆಗೆಲ್ಲ ತುವಾರ ಆಸಕ್ತಿ ಉಳ್ಳೇರಿ ಅಂಚೆ ಸ್ಪರ್ಧೆನ ಬೇಗ ಮುಗಿಪುಗ ಅವಿನ ಕೊದ್ದಿನ ಹಲೋ ಚಿಕ್ ವಾಟ್ ಈಸ್ ದ ಪ್ರಾಬ್ಲಮ್ ಚಿಕ್ ಹಲೋ ಹಲೋ ಚೆಕ್ ಚಿಕ್ ಹಲೋ ನಿಜಿನಲ್ಲ ಚೆಕ್ ಅನ್ ಚಿಕ್ ಬಲ್ಲಿಗೆ ಕೊರಲಿನ ರಡ್ಡು ತಂಡದಾಗಲ ಅಣ್ಣ ತೋಡು ಚಿಕ್ ಹಲೋ ಉಮೇಶ್ ನಾಯ್ಕ ಮೇರು ನಮ್ಮ ಒಂಜಿ ಲೇಸಗೆ ಬತ್ತು ಸೇರಿದಿರು ಮೇರು ದೈದಿದು ವೇದಿಕೆದ ಮಿತ್ತ ಚವಡಿ ಬದ್ದು ಒಲಗೌಡ್ ಬಂದಿರಕ್ಕೆ ಏನೋದಿಲ್ಲ ಉಮೇಶ್ ನಾಯ್ಕ ದೈದಿರು ವೇದಿಕೆದ ಮಿತ್ತ ಚವಡಿ ಬದ್ದು ಒಲಗೌಡ್ ಬಂದಿರಕ್ಕೆ ಏನೋದಿಲ್ಲ ಒಂದು ನಿಮಿಷ ಟೀಮು ಒಂದು ಗೊತ್ತಿಪ್ಪಡು ಪನೋಡವೆ ನನ್ನ ಸಮಯ ಅಣ್ಣ ವಿಕೆ ಫ್ರೆಂಡ್ಸ್ ಒಂಚೂರು ಬಲ್ಲ ಬಿಡ್ಲಿ ಹಲೋ ಸುರುತ ಸೆಮಿಫೈನಲ್ ಬರ್ದೇನಾ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಫೈನಲ್ ಹಲೋ ಇರೇ ನೆಟ್ವರ್ಕ್ ಇಜ್ಜ ಅಂದು ಕಟ್ಟ ಕಟ್ಟ ಪುಂಡು ಹಲೋ ನೆಟ್ವರ್ಕ್ ಪುಂಡಿ ಸುರುತ ಸೆಮಿಫೈನಲ್ ಬರ್ದೆ ಪ್ರಥಮ ಫೈನಲಿಸ್ಟ್ ಯಾರಾಗುತ್ತಾರೆ ಅಂತ ಕಾದು ನೋಡ್ಬೇಕಷ್ಟೇ ಜಿದ್ದಿನ ಪಂದ್ಯ ಕೂಟ ಈಗ ಸಾಗಿ ಬರ್ಲಿಕ್ಕಿದೆ ಖಂಡಿತವಾಗಿಯೂ ಎರಡು ಬಲಿಷ್ಠ ತಂಡಗಳ ಮಧ್ಯೆ ಆಟ ಸಾಗಿ ಬರ್ಲಿಕ್ಕಿದೆ ಹಲೋ ಟೆಸ್ಟ್ ಹಲೋ
ಒಂಚಿಂಡು ಬಲ್ಲು ವಿಕೆ ಬ್ರದರ್ಸ್ ಟೆಸ್ಟ್ ಹಾಲ್ ಅಲಕ್ಕ ಬೋಂಡಿ ನೆಟ್ವರ್ಕ್ ಎಸ್ ರೆಡಿ ಅಣ್ಣ ಒಂದ್ ಸೈಡ್ ಅಣ್ಣ ಏರ್ ಹೋಯ್ತೀರಿ ವಿಕೆ ಬ್ರದರ್ಸ್ ನೆತ್ತ ಬೆರೀಕನ ಎರಡನೇ ಸೆಮಿಫೈನಲ್ ದಾಗಲಿ ತಯಾರಾದ ಬಲೆ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ತಂಡದಾಗಲ ಅರ್ಜುನಾಪುರ ವಾಲ್ಪಾಡಿ ತಂಡದಾಗಲ ಬಲೆ ಟಾಸ್ ಮಾಡ್ತಿಲ್ಲ ಆತಜಿ ಟಾಸ್ ಮಾಡ್ಲಿ ಒಂದಾಗ್ಲಿ ಟಾಸ್ ಮಾಡೋಣ ಓಕೆ ಓಕೆ ಅಣ್ಣ ಬೇಗ ಕತ್ತಲೆ ಒಂದು ಬತ್ತಂಡು ಹಲೋ ಸತೀಶ್ ಅಣ್ಣ ನಿಧಿ ನಾಡು ನಕ್ಲೆಗ ಕುಡೊಂಜಿ ಕ್ಲೂ ಕೋರ್ಕ ನಿಧಿ ನನ್ನಲ್ಲ ಏರೆಗ್ಲ ತಿಕ್ಕುದುಜಿ ನಮ್ಮ ಸರ್ತಗ ಕಂಗದ ಓಜುನತಿ ಆ ಕಂಗರ್ದು ಇಂಚಿ ದತ್ತ ಮರ್ಗೆಲ್ದ ಸೈಡ್ ಉಂಡು ಇರೆಗೊಂಜಿ ನಿಧಿ ನಾಡು ಅವನ ಇಂಚಿನ ಚದಿಯೇ ಅತ ಏರ್ಲ ನಾಡು ಜರತ ಓಂಡಲ ಮಲ್ ಪಡದು ಮನೆ ಪದಗುಲು ನನ್ನ ಏರೆಗ್ ಮಾತ ಜೋಕುಲು ಎಕಡೆ ಕೇಂದು ಪೋದಾತನ್ ಉಲ್ಲೇರ್ ಜೋಕುಲು ನಲ್ಲ ಉಲ್ಲೇರ್ ನಲ್ಲ ಇತ್ತ ಬರ್ಪೇರು ತೂಲೆ ನಿಧಿ ಆ ಕಂಗದ ದತ್ತ ಮರ್ಗೆಲ್ದು ಕಂಗರ್ದು ಅಂಚಿಗೆ ಉಂಡು ಅಣ್ಣ ಅರ್ಜುನಪುರ ವಾಲ್ಪಾಡಿ ಕ್ಯಾಪ್ಟನ್ ಬಲೆ ಎಸ್ ಸೆಮಿಫೈನಲ್ ದ ಸ್ಪರ್ಧೆ ಸೆಕೆಂಡ್ ರೌಂಡ್ ಎಸ್ ಸೆಮಿಫೈನಲ್ ವಿಕೆ ಫ್ರೆಂಡ್ಸ್ ವರ್ಸಸ್ ಎಸ್ ಈ ಮೂಲಕ ವಿಕೆ ಫ್ರೆಂಡ್ಸ್ ಫೈನಲ್ ಪ್ರವೇಶ ಮಾಡ್ತಿದ್ದಾರೆ ಧನ್ಯವಾದಗಳು ತಂಡದಗಳಿಗೆ ಬ್ರಹ್ಮಶ್ರೀ ಫ್ರೆಂಡ್ಸ್ ಜೋಗೊಟ್ಟು ಬಿ ಅರ್ಜುನಾಪುರ ವಾಲ್ಪಾಡಿ ಬಲೆ ಅಣ್ಣ ಬಲೆ ನಾನೊಂಜಿ ಸೆಮಿಫೈನಲ್ ತಗೊಳ್ಳಿ ಬಲೆ ಪ್ರಥಮ ಸೆಮಿಫೈನಲ್ ನ ಪಂದ್ಯಕೂಟದಲ್ಲಿ ವಿಕೆ ಬ್ರದರ್ಸ್ ಅವರು ಫೈನಲ್ ನ ಗೆಲುವಿನ ಹಾದಿನೆಯಲ್ಲಿ ಮುನ್ನುಗ್ತಿದ್ದಾರೆ. ಖಂಡಿತವಾಗಿಯೂ ನಿಮಗೆ ಮುಂದಿನ ಪಂದ್ಯಾಟಕ್ಕೆ ಶುಭವನ್ನು ಕೋರ್ತಿದ ಹಾಗೆ ಸ್ವತಂತ್ರ ಚೈತನ್ಯ ಫ್ರೆಂಡ್ಸ್ ಕಂಚರಗುಡಿಯವರು ಈ ಮಣ್ಣಿನಲ್ಲಿ ಆಡಿದಂತಹ ಕೆಸರಿನಲ್ಲಿ ಕೆಸರನ್ನು ಮೈ ಕಂಡಿಸಿಕೊಂಡು ನೇರವಾಗಿ ಶವರ್ನ ತಮುಖ ಮಾಡ್ತಿದ್ದಾರೆ. ಸೆಮಿಫೈನಲ್ನ ಎರಡನೇ ಪಂದ್ಯಕೂಟ. ಬ್ರಹ್ಮಶ್ರೀ ಚೋಗೊಟ್ಟು ತಂಡದ ವಿರುದ್ಧವಾಗಿ ಅರ್ಜುನಪುರ ವಾಲ್ಪಾಡಿ ತಂಡ ಅನ್ನ ಬಲ್ಲೆ ಕೈಗೊರ್ಲಿ ಅನ್ನ ರಡ್ಡೆ ತಂಡದ ಬಲ್ಲೆ ಕೈಗೊರ್ಲಿ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ತಂಡೋಡು ತಯಾರಾವೊಂದಲಿರೆ ಬ್ರಹ್ಮಶ್ರೀ ಚೋಗೊಟ್ಟದಕಲೆ. ಹಲೋ ಓ ಸತೀಶ್ ಅಣ್ಣ ಒಂದು ಸೆಮಿಫೈನಲ್ ಆಯ್ಪೇಟಿಗೆ ಡಿಜೆ ಸ್ಟಾರ್ಟ್ ಮಲ್ಪನ 5 ನಿಮಿಷ ಡ್ರೋನುಗು. ಎಸ್ ಓಕೆ ಫೈನಲ್ ಗೊಂಜಿ 2 ನಿಮಿಷ ರೆಸ್ಟ್ ಕೋರ್ಕ ಅವಾಗ ಡಿಜೆ ತಗಲಿಂತ ಸ್ಟಾರ್ಟ್ ಮಲ್ಪಡು ಒಂಜಿ ವೇಳೆ ಬರ್ಸವತ್ತಂದನೆ ಕ್ಯಾಮೆರಾ ಶೂಟಿಂಗ್ ಮಲ್ಪರ ರೆಡಿ ರೆಡಿ ಅಣ್ಣ ನಿಖಿಲ್ ಬರಿ ಕೂತ್ಲಿ Yes, captain ready. Pick up the rope. Drop tight. Ready. Yes, YP. ಜೊತೆಯ ಪಂದ್ಯಾಕೂಟ ಸಾಗಿ ಬರ್ತಿದೆ ಖಂಡಿತವಾಗಿಯೂ ಹಾಗ ನೇರವಾಗಿ ಒನ್ ಸೈಡ್ ಅಣ್ಣ ಕ್ಯಾಮೆರಾ ರೆಡಿ ಮಲ್ಪಲೆ ಈತ ಒಂಜಿ ಸುತ್ತು ಮುಗ್ಗಿನ ಅಂತ ಬಲೆ ಬಲೆ ಆಡ ರೆಡಿ ಆಡ ಒಂತೆ ಆ ಜೋಕುಲು ಮಾತ ಕಂಡೋಗಿ ಜಪ್ಲಿ ಏರ್ ಮಾತ ಜೋಕುಲು ಮಿತ್ರುಲ್ಲರ ನಿಗಿಲ್ ನಲ್ಪುನಾಗಿಲ್ ಮಾತ ಕಂಡೋಗಿ ಜಪ್ಲಿ ಜೋಕುಲು ಮಲ್ಲಕುಲು ಪೂರ ಮಾತ ನಲ್ಪೊಡು ಒಂಜಿ 5 ನಿಮಿಷದ ಅವಕಾಶ ಮಕ್ಕಳಿಗೆ ವಿಶ್ರಾಂತಿ ಉಂಡು ಅಪಕ ನಿಗಿಲ್ ನಲಿಪೊಡು. ಎಸ್ ಫೈನಲ್ ದ ಸ್ಪರ್ಧೆ ಮಾತ್ರ ಭಾರಿ ಜಿದ್ದಿನ ಸ್ಪರ್ಧೆ. ರಡ್ಡೆ ತಂಡಲ ಬಲಾಢ್ಯ ತಂಡೋಲು. ಹಲೋ ಸತೀಶ್ ಅಣ್ಣ ಡಿಜೆ ಶುರುವಾನಾಗ ನಲಿಪನ ಕುಲುಮಾತ ಕಂಡದ ನಡುಟು ನಲಿಪೋಡು ವೇದಿಕೆ ಮೇಕೆಯರ್ಲ ಬರ್ರೆಚ್ಚಿ ದೇಪನ ವೇದಿಕೆ ಗೌರವನ ಅತಿಥಿಲು ಬರುವಲ್ಲಿರು ಇಮೇಡ್ ಸೌಂಡ್ ಸಿಸ್ಟಮ್ ವ್ಯವಸ್ಥೆ ಪುರುಂಡು ಐದೇ ರೀತಿಯ ಹಾನಿ ಆಯರ ಬಲ್ಲಿ ಪೂರ ಗುಂಪಾದ ಒಂದೇ ರೀತಿ ನಲ್ತಿರೋದನ್ನ ಬಾರಿ ಪೊರ್ಲದ ಚಿತ್ರೀಕರಣ ಹಾಪುಂಡು ಅವ ಎಡ್ಡೆ ವಿಷಯ ಆಯ್ತಾ ಜೊತೆ ಏಕಡೆ ಜೋ ಓ ಹಾ ಯಾವ Captain, pick up the rope. Drop tight. Ready.
ಅಲ್ಲೇ ಓ ದಾಡತ್ತ ಆ ಸಾಂಗ್ ಸ್ಟಾರ್ಟ್ ಕಣೊಂಜಿ ಸೆಮಿಫೈನಲ್ ಫೈನಲ್ ಮಾತಿರ್ಲ. ಹೋಗಿ ಅರ್ಜುನಪುರ ವಾಲ್ಪಾಡಿ ತಕಲೆ ಹೋಗಿ ಮಾತೆಲ್ಲ ನಡುಕು ಬೈ ಮಾತೆಲ್ಲ ನಡು ಕಂಡಾಗ ಸ್ಪರ್ಧೆ ಅಣ್ಣ ಎಡ್ಡೆ ಪದ್ಯ ಪಾಡ್ಲಿ ತುಳುತ ಕನ್ನಡದ ಮಿಕ್ಸ್ ಮಲ್ತಿದ್ದ ಪದ್ಯ ಪಾಡ್ಲಿ ನಲಿಪು ನಗಲಿ ನಲಿಪೋಡು ಏತ್ ನಲಿಪರ ಸಾಧ್ಯ ಉಂಡು ಆ ಪುಂಡ ಆತ್ ನಲ್ಪೊಡು ತೀರ್ನಂದ ಮನೆ ಏತ್ ನಲಿಪರ ಸಾಧ್ಯ ಉಂಡ ಆತ್ ನಲ್ಪೊಡು ಮಾತೆಲ್ಲ ನಡು ಕಂಡಾಗ ನಡು ಕಮಲೆ ఉండాలి పద్యం ఉండు డీజే అన్న డీజే దారి ఎస్ Chick, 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 this chick. Music. Hold, chick, chick. ಚೂರು ಮ್ಯೂಸಿಕ್ ದರ್ ಚೂರು ಒಂದ್ ನಿಮಿಷ. ಹಲೋ ಮಾತೆರ್ಲ ನಡು ಕಂಡಬಹುದು ಮಾತೆರ ಶೋಕದ ಗುಂಪು ಅಲ್ಪಲಿ ಅಲ್ಪ ನಡ್ತಂದ ನೆಂಜಾಗೋದಂడి ಅಲ್ಪ ಕೊಟ್ಟಿನ ನಾಚಿಕೆ ಮುಲ್ಲದಲಕ ಕಮ್ಯುನಿಸ್ಟ್ಗೆ ಬಲ್ಲೆದಲಕ ದೋಜುಂಡು ಪೂರ ಒಟ್ಟಿಗೆ ನಡನ ಶೋಕೊಂಜಿ ಕಂಡಡು ಪಸಲ ಬತ್ತಲೆಗ ದೋಜುಂಡು ಮಾತೆರ್ಲ ಕಮ್ಯುನಿಸ್ಟ್ಗೆ ಬಲ್ಲಾಪಿನ ಬರ್ಚಿ ಪೊರ್ಲುದ ಕಂಡಾಕನ ಮಾತೆರ್ಲ ಸೇರ್ಲಿ ಮಾತೆರ್ಲ ಕಂಡದ ನಡುಕು ಬೈ ಒಂಚೂರು ಬಿರ ಬೋಯ ಆ ಮರತಂಚಿ ಪೋಲೆ ಸೇರ್ಲಿ ಮಾತೆರ್ಲ
ಲಕ್ಷ್ಮಿಗೆ ಸ್ವಲ್ಪ ಕಂಡ ಡಿಫ್ರೆನ್ಸ್ ನಲ್ಲಿ ಬೇಕದಲ್ವಾ One, two, three, check. Everybody scream. హలో డీజే గారే ತುಳುನಾಡು ಪುಟ್ಟು ನಮ್ಮ ಈತೊಂಜಿ ತುಳುನಾಡದ ಕಂಡ್ರೆ ಇದು ಪೊರ್ಲುದ ಏ ಸಂಬಲ್ದ ನಮ್ಮ ಮಾತೇರ್ಲೊಂಜಿ ಪೊರ್ಲುಡು ಪೊರ್ಲು ತುಳುನಾಡು మన ప్రపంచ మాతేల నలుపుకనరా రట్టి వాడు తాసిద పెట్టుకోక పొర్లుడు పొర్లు ತುಳುನಾಡು ಆ ರಡ್ಡು ಟ್ರ್ಯಾಕ್ ನೀರು ಪಾಡೋಡಿತ್ತೆ పిలియా ಆ ಮೂಜಿನೇತ ಪಿಲಿಯಾ పొర్లు పొర్లు ఈ తుడునాడు ನಮ್ಮ
ಫೈನಲ್ ಮತ್ತು ಮುಗಿಪುಗ ಫೈನಲ್ ಪ್ರವೇಶ ಫೈನಲ್ ಪ್ರವೇಶವನ್ನು ಎರಡು ತಂಡಗಳು ಕೂಡ ಅದೃಷ್ಟದ ನಾಣ್ಯ ಚಿಮ್ಮಿಕೆಗಾಗಿ ಅಂಕಣಕ್ಕಾಗಿ ಧಾವಿಸಬೇಕಾಗಿ ತಮ್ಮಲ್ಲಿ ಕೇಳಿಕೊಳ್ತಿದ್ದೇವೆ. ಫೈನಲ್ ಪ್ರವೇಶಿಸಿದ ಎರಡು ಅದೃಷ್ಟ ತಂಡಗಳು ಅದೃಷ್ಟ ನಾಣ್ಯ ಚಿಮ್ಮಿಕೆಗಾಗಿ ಅಂಕಣಕ್ಕೆ ಧಾವಿಸಿ ಬನ್ನಿ. ಆ ಕ್ಯಾಮರಾಲ ಗುಡ್ಡೆ ದಂಚಿಬೋನು ಯಾನೋಲ್ಲ ನನ್ನ ಪೋಯಿನ ವಿರವತಿ ನನ್ನ ಬೋಡಿಗ್ಯಾಂಡ್ ತತ್ತದ ಮೀನಿ ಅಂಚು ಬೈನ ತತ್ತ ಇರು ಕಡಪುಣ್ಯತ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದ್ರ ರಡ್ಡು ತಂಡದಾಗ ಬಲ್ಲೆ ಟಾಸ್ ಬಲ್ಲೆ ಕ್ಯಾಪ್ಟನ್ ಅಂಪೈರ್ ಫೈನಲ್ ಮ್ಯಾಚ್ ಮಲ್ಪಲಿ ಒಂಜಿ ಮೊಬೈಲ್ ತೆಗೆದ್ರೆ ಏರು ಕಲೆ ಒಂದುಲ್ಲರ ನಿಖಿಲ್ ಮೊಬೈಲ್ ಗುರ್ತ ಬಂದಿದ್ದು ಪತ್ತೊಂದು ಬೋರ್ಡು ಸಂಘಟಕರನ್ನೇ ಭೇಟಿ ಅವರು ಎಸ್ ಫೈನಲ್ ಪ್ರವೇಶ ಮಲ್ದ ರಡ್ಡ ತಂಡದಗಲ್ಲ ಟಾಸ್ ಪಾಠ ಬಲನ ಪಾವಲ್ ರಾಪ ಅವರ ಬರೋಡು ನಿಗಲಿ ವಾಲ್ಪಾಡಿ ತಂಡದಗಲ್ಲ ವಿಕೆ ಫ್ರೆಂಡ್ಸ್ ತಂಡದಗಲ್ಲ ಅರ್ಜುನಾಪುರ ವಾಲ್ಪಾಡಿ ತಂಡದಗಲ್ಲ ಫ್ರೆಂಡ್ಸ್ ವಿಕೆ ಫ್ರೆಂಡ್ಸ್ ತಂಡದಗಲ್ಲ ಫೈನಲ್ ಅದೃಷ್ಟವ ನಾಣ್ಯ ಚುಮಿಕೆಗಾಗಿ ಎರಡು ತಂಡಗಳು ಆದಷ್ಟು ಬೇಗ ಅಂಕಣಕ್ಕೆ ಧಾವಿಸುವನಿ. ಅದೃಷ್ಟ ಕಪ್ನರು ಅಣ್ಣ ವಿಕೆ ಬ್ರದರ್ಸ್ ಒಂದ ಟಾಸ ಅಂತಿಮ ಫೈನಲ್ ಪಂದ್ಯಾಟದಲ್ಲಿ ವಿಕೆ ಬ್ರದರ್ಸ್ ಅದೃಷ್ಟದ ನಾಣ್ಯ ಚುಮಿಕೆಯನ್ನು ತಮ್ಮ ಪಾಲಾಗಿಸಿಕೊಂಡಿದ್ದಾರೆ. ಈ ಬಾರಿ ಜಿದ್ದಿಯ ಪಂದ್ಯಕೂಟ ಸತೀಶಣ್ಣ ಫೈನಲ್ ಪಂದ್ಯಕೂಟಗಂದೆ ಬರ್ಸ ಕಾತು ಗೋಲ್ದಿಲಾಗ ಇತ್ತಂడి ಅಂದ ಎಸ್ ರೆಡಿ ವೈಪುನ ಬೆಚ್ಚನೆತ್ತಿರದ ಜವನಿರು ವೈಪುನ ಹೊರತುಡು ಜೀವ ಬೆಚ್ಚ ಅನಗ ಜೀವದ ತನಕು ಬರ್ಸದ ನೀರಿ ಐಕೆ ಹಗ್ಗ ಜಗ್ಗಾಟದ ಕದನದ ಪೊರ್ತುಡು ಆ ಬೆಪ್ಪು ನೆತ್ತಿರಿ ಎಂಚ ಅಂತ ಪಂತಿರಿ ತಿಗಲೆಡೆ ತಂಕ ಇತ್ತನ ಲಟ್ಟೆಡೆ ಬಲ ಇತ್ತನ ಬೆಪ್ಪು ನೆತ್ತಿರದ ಪೊಟ್ಟೆಡೆ ತಾಕತ್ತಿತ್ತು ನಂಚಿನ ತಂಕೋದೆ ಬಿಡಿಸಿರಣ ಫೈನಲ್ ದ ಕದನಗೂ ತಯಾರಾಗ್ತಾರೆ. ವಿಕೆ ಫ್ರೆಂಡ್ಸ್ ತಗಲ ಬಾಲ್ ಪಾಟ್ ಎಸ್ ರೆಡಿ ಎಸ್ ಪಿಕ್ ಅಪ್ ದ ರೋಪ್ ಎಸ್ ಅಂಪೈರ್ಸ್ ರೋಪ್ ಟೈಟ್ The match starts. ಎಸ್ ಅಂದಿಗೂ ಇಂದಿಗೂ ಎಂದೆಂದಿಗೂ ಕಂಡರಿಯದ ಕೇಳರಿಯದಂತ ಆಟಕ್ಕೆ ಸಾಕ್ಷಿಯಾಗಿ ಕರಾವಳಿಯ ದೈತ್ಯ ಪ್ರತಿಭೆಗಳು ಮತ್ತೊಮ್ಮೆ ಅಂಕಣದ ಒಳಭಾಗದಲ್ಲಿ ಫೈನಲ್ಸ್ ಆಟದಲ್ಲಿ ವಿಕೆ ಫ್ರೆಂಡ್ಸ್ ತಂಡದ ವಿರುದ್ಧವಾಗಿ ಅರ್ಜುನಾಪುರ ವರ್ಣರಾತೀತವಾದಂತಹ ವಜ್ರದೇಹದ ಬಲಿಷ್ಠ ಆಟಗಾರರ ಆಟದ ಕದನವಾಗುತ್ತಾ ಇದೆ. ನೋಡುವಂತ ಪ್ರೇಕ್ಷಕರಿಗೆ ಮನೋರಂಜನೆಯಾದ್ರೆ ಆಡುವ ಆಟಗಾರರಿಗೆ ಇದು ಸ್ಪರ್ಧಾ ಕಣವೇ ಸರಿ. ಫೈನಲ್ ಸೆನೆಸ್ ಆಟ ನೆರೆದಿರುವ ಪ್ರೇಕ್ಷಕರ ಚಿತ್ತ ಸೆಳೆಯುವಂತ ಆಟಕ್ಕೆ ಸಾಕ್ಷಿಯಾಗುತ್ತಾ ಇದೆ. ಈ ಫೈನಲ್ ವಿಕೆ ಫ್ರೆಂಡ್ಸ್ ತಂಡದ ವಿರುದ್ಧವಾಗಿ ಅರ್ಜುನಾಪುರ ವಾಲ್ಪಾಡಿ ಮಧ್ಯಗೆರೆಯಿಂದ ತಟಸ್ಥವಾದಂತಹ ಹಗ್ಗ ಮಧ್ಯಗೆರೆಯಲ್ಲಿ ಮಿಡಲ್ ಲೈನ್ ಅಲ್ಲಿ ಹಗ್ಗ ಮಧ್ಯಗೆರೆಯಲ್ಲಿ ನಿಲುಗಡೆಯಾಗುತ್ತಾ ಇದೆ. ಹಗ್ಗ ಅತ್ತವೂ ಇಲ್ಲ ಎತ್ತವೂ ಇಲ್ಲದೆ ಮಿಡಲ್ ಲೈನ್. ಇದು ಫೈನಲ್ ನ ಸೆಣಸಾಟ. ಗೆಲ್ಲುವವರು ಯಾರು, ಪ್ರಥಮ ಸ್ಥಾನ ಪಡೆಯುವಂತ ತಂಡ ಯಾವುದು ಎನ್ನುವುದನ್ನು ಕಾತುರದಿಂದ ಕಾದು ನೋಡೋಣ. ಒಂದೆಡೆ ವರುಣದವರ ಆರ್ಭಟವಾದರೆ ಇನ್ನೊಂದೆಡೆ ಎರಡು ತಂಡಗಳ ಜಿದ್ದಿಯ ಪಂದ್ಯಾಕೂಟ. ಮಳೆ ಬಂದರೂ ಮಳೆಯನ್ನು ಲೆಕ್ಕಿಸದೆ ಆಡುವಂತ ಆರ್ಭಟದ ಆಟಕ್ಕೆ ಸಾಕ್ಷಿಯಾಗುತ್ತಾ ಇರುವಂತ ಈ ದೈತ್ಯ ಪ್ರತಿಭೆಗಳು ಭುಜಬಲದ ಪರಾಕ್ರಮದೊಂದಿಗೆ ಖಂಡಿತವಾಗಿಯೂ ಈ ಪಂದ್ಯಾಕೂಟದಲ್ಲಿ ಗೆದ್ದಂತಹ ತಂಡಗಳಿಗೆ ಗೆದ್ದೆ ಎಂಬ ಮಾತಾದರೆ, ಸೋತಂತ ತಂಡಗಳಿಗೆ ಈ ಗದ್ದೆಯಲ್ಲಿ ಆಡಿದಂತಹ ನೆನಪು, ಕಲಿತಂತಹ ಪಾಠಗಳು, ತಾವು ಇಟ್ಟ ಹೆಜ್ಜೆಯನ್ನು ಯಾವತ್ತಿಗೂ ಹಿಂತಿಡಬೇಡಿ, ಏಕೆಂದರೆ ಮುಂದಿರುವಂತಹ ಹೆಜ್ಜೆ ತಮ್ಮ ಭವಿಷ್ಯವನ್ನೇ ರೂಪಿಸಬಹುದೆಂಬಂತ ಸುಂದರವಾದ ಮಾತಿನೊಂದಿಗೆ ಹಗ್ಗ ಜಗ್ಗಾಟ ಇದು ನಿಂತಿದೆ ನೋಡಿ, ಹಗ್ಗ ಮಿಡಲ್ ಲೈನ್ ನಿಂದ ಹಗ್ಗ ವಾಲ್ಪಾಡಿ ಕಡೆಗೆ, ಅರ್ಜುನಾಪುರ ವಾಲ್ಪಾಡಿ ಕಡೆಗೆ ಹಗ್ಗ ಧಾವಿಸುತ್ತಾ ಇದೆ ಎನ್ನುವಂತ ಸೂಚನೆ ತೀರ್ಪುಗಾರರಿಂದ ಬರುತ್ತಾ ಇದೆ. ಕಡೆಯ ನಿಮಿಷದ ಆಟ ಮಾತ್ರ ಬಾಕಿ, 60 ಸೆಕೆಂಡ್ ಆಟ ಮಾತ್ರ ಬಾಕಿ ಇದೆ.
ಒಂಚಿಂಡು ಬಲ್ಲೊಂಚಿಂಡು ಹಗ್ಗವಾರ್ಜುಪುರದ ಕಡೆಯಲ್ಲಿದೆ. ಕ್ಷಣಗಣನೆ ಈಗಾಗಲೇ ಪ್ರಾರಂಭವಾಗಿದೆ. ಸೂಚನೆ ಬರುತ್ತಾ ಇದೆ. ಬಾಲ್ಪಾಡೆ ಕಡೆಗೆ ಹಗ್ಗ, ಅರ್ಜುನಾಪುರ ಬಾಲ್ಪಾಡಿ ಕಡೆಗೆ ಹಗ್ಗ ಎನ್ನುವಂತ ಸೂಚನೆ ಬರುತ್ತಾ ಇದೆ. ಮಿಡಲ್ ಲೈನ್ ನಿಂದ ಹಗ್ಗ ಬಾಲ್ಪಾಡಿ ಕಡೆಗೆ ಸರಿಸಮಾನತೆಯ ಆಟವನ್ನು ತೋರ್ಪಡಿಸಬಲ್ಲಂತ ಆಟಗಾರರ ಆಟದ ಕದನವಾಗುತ್ತಾ ಇದೆ. ಕ್ಷಣಗಣನೆ ಪ್ರಾರಂಭವಾಗಿದೆ. ಇನ್ನೇನು ತೀರ್ಪುಗಾರರ ಕೈ ಎತ್ತ ಎಂದು ಕಾದು ನೋಡಬೇಕಷ್ಟೇ. ಈ ಬಾರಿ ಹಗ್ಗ 10 9 8 7 6 5 4 3 2 1 ಗೇಮ್ ಓವರ್. ವಾಲ್ಪಾಡಿ ಬಲ್ಲ ಮುರಾಣಿ ಫಂಡರ್ ಕಂಡಟ್ಟು ನೀರಿದ್ದಿಂದು. क्या बारिश है. मूडाई में तूफान है. मुरपु मुट्टे नीर है. ಮೊರಂಪು ಮುಟ್ಟ ನೀರೇ ನನ್ನ ಕಂಡಗು ಜಪ್ಪುನ ಏರಿ ಒಂಚೂರು ಚಿಮಾವ ಸುರುವಾಣ ಅನ್ನತೆ ವೇದಿಕೆ ಎಡ್ತುಲೆ 7 ಜನ ಗಣ್ಯ ಅತಿಥಿ ನಗಲು ಪುರ ಬೈದೇರು ಪೂರ ಒಂಜೊಂಜಿ ಸಾರದ ರಸೀದಿ ಬರೆಯಲ್ಲ ಅಂಚಿದುಕ ನನ್ನ 4 ಜನ ಬತ್ತೆನ ಎಂಗ್ಲು ವೇದಿಕೆ ತಿರ್ತು ಅಲ್ಲ ಕೌಂಟರ್ ದಾರ ಒಂಜೊಂಜಿ ಸಾರದ ರಸೀದಿ ಬರೆಯ ಒಂದು ವೇಳೆ ಇಂಡು ಗಣ್ಯ ಅತಿಥಿ ನಂಗೆ ಪೂರ ಏರೆಗ್ಲ ಒಂಜಿ ಮೊದಲ ಸುತ್ತಿನಲ್ಲಿ ಮೇಲುಗೈ ಸಾಧಿಸಿಕೊಂಡಂತಹ ಅರ್ಜುನಾಪುರ ಬಾಲ್ಪಾಡಿ ನಾವು ಸಮರ್ಥರು ಅಗ್ಗಜಗ್ಗಾಟದ ಸಾಮರ್ಥ್ಯರು ಎನ್ನುವುದನ್ನು ತೋರ್ಪಡಿಸುವಂತಹ ಆಟಗಾರರ ಆಟದ ವೈಖರಿ ಇಲ್ಲಿ ಮೂಡಿ ಬರುತ್ತಾ ಇದೆ. ಅಂತಿಮ ಕ್ಷಣದಲ್ಲಿ ಮತ್ತೊಮ್ಮೆ ಇದಕ್ಕೆ ಟಕ್ಕರ್ ನೀಡಿದರೆ ವಿಕೆ ತಂಡವು ಟಕ್ಕರ್ ನೀಡಿದರೆ ಸಮಬಲವಾಗುವುದಂತೂ ಖಂಡಿತ. ನಾವು ಬಿಡಲಾರೆವು ಹಗ್ಗಜಗ್ಗಾಟದ ಕಲಿಗಲು ಎನ್ನುವುದನ್ನು ಸಾಬೀತುಪಡಿಸುವಂತಹ ಆಟಗಾರರ ಆಟದ ಈ ಮನೋರಂಜನೆಯ ಆಟವೇ ಇಲ್ಲಿ ಸಾಕ್ಷಿಯಾಗುತ್ತಾ ಇದೆ. ಎಸ್ ಅನ್ನಲಕ್ಕಲೆ ಬಲ್ಲು ಕೈಗೊರ್ಲೆ ತೀರ್ಪುಗಾರರ ಪಂದ್ಯಾಟವನ್ನು ಮುಂದುವರಿಸಿಕೊಳ್ಳಿ. ಫೈನಲ್ ಜಿದ್ದಿಯ ಪಂದ್ಯ ಕೂಡ ಇದೀಗ ತಮ್ಮ ಒಂದು ಸಾಗಿ ಬರಲಿಕ್ಕಿದೆ. ನೆರೆದಿರುವಂತಹ ಎಲ್ಲರೊಮ್ಮೆ ವೇದಿಕೆಯಲ್ಲಿರುವವರು ಕುಳಿತುಕೊಂಡವರು ಎಲ್ಲರೊಮ್ಮೆ ತಮ್ಮ ಎರಡೂ ಕೈ ಅಂಗೈಯನ್ನು ಸೇರಿಸಿ ಜೋರಾದ ಕೈ ಚಪ್ಪಾಳೆಯನ್ನು ಕೊಟ್ಟು ಈ ಎಲ್ಲ ಆಟಗಾರರಿಗೆ ಪ್ರೋತ್ಸಾಹವನ್ನು ನೀಡತಕ್ಕದ್ದು. ಎಂಚಿನಿ ತಾಟಿ ಬೊಟ್ರೆ ಬನ್ನಿ ಅಂಗಡದ ಜೋಕುಲು ಪಟ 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 ಅಂತ ಬೊಟ್ಟಿಲಾಕ ಐದು ಬರ್ಸದ ಶಬ್ದ ಉಂಟು. ಈ ಕನ್ನಡ ಮಾತ ಬರ್ಕೊಟ್ಟೆ ಬಿತ್ತು ಒಂದುಂಡು ಗೊತ್ತು ನೀರಿಗೆ ಅಂದು ಅಲ್ಪ ಅಲ್ಪ ಕೊಡುಪು ಲಕ್ಕುಂಡು ಈ ತಾಟಿ ಬಣ್ಣ ಅಂಚ ಅಂಡು ಅಂದು ಹೊರ ಸೇರ್ದನಾಗ್ಲೆ ಮಾತೆಲ್ಲ ಹೊರ ಗಟ್ಟಿ ಚಪ್ಪಾಲೆ ಕೊರ್ಲಿ ನಿಗ್ಲಿಗೆ ಆರೋಗ್ಯ ದಿಶ್ಲ ಬಾರಿ ಅಡ್ಡೆ ಅತಿ ಸತೀಸಣ್ಣ ಆಯ್ಜಿ ಸೇರ್ದಿನ ಕಡೆ ದಾಲ ದಮ್ಮಿಜ್ಜಿಂದು ತೂಕ ಐತೆ ಸುರಾನಾಗ ಬೊಟ್ಟು ಬೇರೆ ತೂಕ ಅವಳು ಬಿಗಿಲು ಉಡ್ತಿ ಪೆಟ್ಟಿಗೆ ಪೂರ ಜೋರದ ಕ್ಲಬ್ ಶಬ್ದ ಹೊರ ಜೋರು. ಓಕೆ both the captains ಅಣ್ಣ ಸಂದೀಪ್ ಕುಲಾಲ್ ಇರಿ ವೇದಿಕೆದ ಕೈತಲ್ ಬರೋಣ. ಸಂದೀಪ್ ಅಣ್ಣ ಬಲ್ಲೆ ಕೈ ಕೊರ್ಲೆನ ಸಿದ್ದಿಕ್ ಅಲ್ಪ ಸಂದೀಪ್ ಕುಲಾಲ್ ಸದಸ್ಯರು ಅರ್ಜೆಂಟ್ ವೇದಿಕೆ ದಾರಿ ಬರೋರು. ಫೈನಲ್ ಸ್ಪರ್ಧೆ ಪಂಡ ಇಂಚ ಬೋರ್ಡು ತೂಪು ನಗಲಿಗೆಲ್ಲ ಖುಷಿ ಗೊಬ್ಬು ನಗಲಿಗೆಲ್ಲ ಆಗಲ್ಲ ತಂಕುನು ತೋರ್ಪಡಿಸವರ ಒಂಜಿ ಅವಕಾಶ ಎದುರ್ದ ತಂಡದಾಗಲೇ ಬಲಿಷ್ಠರಾದಿತ್ತಲ್ಲ ಎಂಗ್ಲ ಬಲಿಷ್ಠರಾದ ವೈಪೋಡು ಪಂಪಣಂಚಿನ ಒಂಜಿ ದಿಟ್ಟ ನಿರ್ಧಾರ ಆ ಪ್ರಕಾರವಾದಿ ರಡ್ಡ ತಂಡದಾಗಲ ಒಯ್ತೊಂದುಲ್ಲಿರಿ. both the captains are you ready? ಮೇರ್ನ ಮಾತ್ರ ಏಕಾಂಗಿ ಹೋರಾಟ ಪಾಪ. Pick
Pick up the rope. Yes, ready. Pick up the rope. Yes, ready. Rope tight. ಆತಿಜ ಕುಡೋರ ಜೋರು ಬರ್ಸ ಹತ್ತಂಡರಪ್ಪ ಬಿಡು ಎರ ಅಂದತಿ ಬರ್ಸ ಕಮ್ಮಿ ನೆಗ್ಲೇಟ್ ಮಲ್ಪುನ ತಪ್ಪ ಅತ್ತ ಎಂಚಿನ ಬೊಲ್ಲ ಬತ್ತನಲ್ಲ ಬುಡೇರು ಬುಡೇರು ಗೆಂದೋಡು ಪನ್ಪುನ ಛಲಾಗಲ್ಲ ಉಂಡು ಅವೊಂದು ಕೈಟೋಕರೆ ಜನ ಇಂಚಿನ ನಮ್ಮ JCPಯ ಅಣ್ಣ ಬಲ್ಲುಂಡು ಯಾವ ಎಡೆ ಗೀತೆ ಕರೆಕ್ಟ್ ಕರೆಕ್ಟ್ ಬೋಡ ಬಲ್ಲವಲ್ ಮಿಡ್ ಲೈನ್ ಜನ ಅಂಪೈರ್ ಒಂಚೂರು ಬಿಡ್ಲೆ ಕಣ ವಾಲ್ ಪಡ್ದಾಗ ಒಂಚೂರು ಬಿಡ್ಲೆ ಅಂಡ್ ಎಸ್ ಟೈಟ್ ಮಲ್ಬಿಲ್ ಬಲ್ ಟೈಟ್ ಹೆಸರಡೆ ಆತ್ ಜಿ ಪಾತಿರು ಅಣ್ಣ ನಿಗ್ಲಿ ಪಿರೋತ್ತಲೆಗೆ ಅಣ್ಣ ಅಲ್ಪ ಬರೀಟಿ ತನಗೆ ಒಂಚೂರು ಪಿರಬಲ್ಲಿ ಆರಂಭ ಫೈನಲ್ ಸುತ್ತಿನ ಕ್ಷಣ ಮಾತ್ರದಲ್ಲಿ ಆರಂಭವಾಗಿದೆ. ಮಧ್ಯಗೆರೆಯಲ್ಲಿ ಮಿಡಲ್ ಲೈನ್ ನಲ್ಲಿ ಸ್ಥಗಿತವಾದಂತಹ ಹಗ್ಗ ಅತ್ತವೂ ಇಲ್ಲ ಎತ್ತವೂ ಇಲ್ಲ. ತೀರ್ಪುಗಾರ ಸೂಚನೆ ಬರುತ್ತಾ ಇದೆ. ಮಧ್ಯಗೆರೆಯಲ್ಲಿ ತಟಸ್ಥವಾದಂತಹ ಹಗ್ಗ. ಆಟದ ಆರ್ಭಟ ಪ್ರಾರಂಭದಲ್ಲಿಯೇ ಆರಂಭವಾಗಿದೆ. ಹಗ್ಗ ವಾಲ್ಪಾಡಿ ಕಡೆಗೆ ಬರುತ್ತಾ ಇದೆ ಎನ್ನುವಂತ ಸೂಚನೆ. ಮೊದಲ ಸುತ್ತಿನಲ್ಲಿ ಮೇಲುಗೈ ಸಾಧಿಸಿಕೊಂಡಂತ ತಂಡ ದ್ವಿತೀಯ ಸುತ್ತಿನ ಪ್ರಾರಂಭದ ಹಂತದಲ್ಲಿ ಮತ್ತೊಮ್ಮೆ ತನ್ನ ಕಡೆಗೆ ಹಗ್ಗವನ್ನು ಎಳೆಯುತ್ತಾ ಇದೆ. ವಾಲ್ಪಾಡಿ ಕಡೆಯಲ್ಲಿ ಹಗ್ಗ ಇದೆ ಎನ್ನುವಂತ ಸೂಚನೆ ಬರುತ್ತಾ ಇದೆ. ವಾಲ್ಪಾಡಿ ಪಾಳಯದಲ್ಲಿ ಸಂತಸದ ವಾತಾವರಣ ನಿರ್ಮಾಣವಾಗಿದೆ. ಯಾಕಂದ್ರೆ ಮೊದಲ ಸುತ್ತಿನಲ್ಲಿ ಮೇಲುಗೈ ಸಾಧಿಸಿ ದ್ವಿತೀಯ ಸುತ್ತಿನಲ್ಲಿ ಸಹ ಆರಂಭದಲ್ಲಿ ಹಗ್ಗದ ಹಿಡಿತದಲ್ಲಿದೆ. ಮಿಡಲ್ ಲೈನ್ ನಿಂದ ಹಗ್ಗ ವಾಲ್ಪಾಡಿ ಕಡೆಗೆ ಅಪ್ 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 ಅಪ್. ಸೂಚನೆಗಳು ಬರುತ್ತಾ ಇದೆ ತೀರ್ಪುಗಾರರಿಂದ. ಮಿಡಲ್ ಲೈನ್ ನಿಂದ ಹಗ್ಗ ವಾಲ್ಪಾಡಿ ಕಡೆಗೆ ಎನ್ನುವಂತ ಸೂಚನೆ. ಹಗ್ಗವು ನಿಲುವಾಗಿದೆ. ಹಗ್ಗವು ಕರ್ಪದ ಲೆಕ್ಕ ಟೈಟ್ ಆತ. ಬಲ್ಲು ನಿಮಿನಿ ಪಂದಾರ ಅಂದು ಗೊತ್ತೇ ಪೂಜಿ ಬಲ್ಲು ಒಲ್ಪೊಂಡು ಬಲ್ಲು ಒಲ್ಪೊಡ್ದ ಮುಟ್ಟು ತುಲೆಗೆ ಅವು ಎಂಚ ಕರ್ಪದ ಲೆಕ್ಕ. ಮಿಡಲ್ ಲೈನ್ ಮಧ್ಯಗೆರೆಯೇ ಹಗ್ಗ ವಾಲ್ಪಾಡಿ ಅಳಿಯೂರು ಕಡೆಗೆ ವಿಕೆ ಕಡೆಗೆ ಪಂದ್ಯ ಕುಟುಂಬ ಮುಕ್ತಾಯಗೊಳ್ಳುತ್ತಾ ಇದೆ. ಸಮಬಲ ಬಲದಲ್ಲಿ ಮಹಾಬಲ ಸಮಬಲ. ಕುಡೋರು ಪ್ರಥಮ ಸುತ್ತಿನಲ್ಲಿ ಮೇಲುಗೈ ಸಾಧಿಸಿಕೊಂಡಂತಹ ವಾತಿನಲ್ಲಿ ವಿಕೆ ಫ್ರೆಂಡ್ಸ್, ಅರ್ಥಾತ್ ಈ ಸಂದರ್ಭ ಎರಡು ಸುತ್ತಿನಲ್ಲಿ ಸಮಬಲವಾಗಿದೆ. ಕಟ್ಟಕಡೆಯ ಸುತ್ತು ಮಾತ್ರ ಬಾಕಿ ಇದೆ. ನಾಣ್ಯ ಚಿಮ್ಮಿಕೆ ಯಾರ ಪಾಲಿಗೆ ಆಗುತ್ತದೆ ಎನ್ನುವುದನ್ನು ಕಾದು ನೋಡೋಣ. ಅದೃಷ್ಟದ ನಾಣ್ಯ ಚಿಮ್ಮುವಿಕೆ ಆಗಲಿ ಮುಲ್ಪದ ಗೋಚರಡು ಇಜ್ಜೇರು ಮೊಗಲು ಈ ನಮೂನಿ ಗೊಬ್ಬೋದು, ಈ ನಮೂನಿ ಮಾತ ಗುಂಡಾಂತರ ಒಂದುಂಡು ಅವಳು ಆಗಲಿ ಆನ ಮೇಟಿ ಕುಲೋ ಒಂದು ಮೀನು ಒಂದು. ಹಲೋ ಹಲೋ ಅಣ್ಣ ಸತೀಶ್ ಅಣ್ಣ ಈ ರವು ಬಂಡ್ರ ಬಲ್ಲಿ ಹೌದಾನೆ ಯಾನ ಪಣ್ಯ ಪಾತಿರ ನಂಬುದಕ್ಕಲ ಆ ನಮ್ನೆ ನಿಧಿ ಶೋಧನೆ ಮಲ್ತೊಂದು ಕುಲೊಂದು ಕಷ್ಟ ಸುಖ ಪಾತಿರ ಒಂದು ಪರತಿ ನಿಧಿ ಶೋಧನೆ ಮಲ್ಪ ನಾವು ಬೊಕ್ಕ ಆ ನಮೂನಿ ಬೊಕ್ಕ
ಕುಲ್ದು ನಲ್ಪಡ್ದು ಪಂದುಜೇರಿ ಅವು ಕುಲ್ದಿನ ಅಕ್ಕುಲು ಬಂದು ಜೇರ ಅಕಲ ಕೈಕಾರ ಬಂದು ಸರಿ ತೂಲೆಗೆ ಈರಿ ನಿಧಿ ಶೋಧನೆ ಮಲ್ಪನೆಗದಾಲ ತೊಂದರೆ ಇಜ್ಜಿ ಒಂಜೇಮೇಟಿ ಕುಲ್ಲೊಂದು ಆನಮನಿ ಮಾಯ ಪಲ್ಲ ಮಲ್ತಿರ್ನಂಡೆ ಎಲ್ಲ ಬಿತ್ತರುಂಡು ದಪ್ಪರುಂಡು ನನ್ನ ಐಟ ಪಲ್ಲ ಮೀನಿ ಬುಡ್ದು ಸಮಸ್ಯೆ ಬರಂದ ಅವಲ ಅಂದು ನರ್ತ ಬೆಜ್ಜುನಗೆ ಎಲ್ಲವರ ನರ್ತ ಆನಮನ್ಯ ಮೀನೊಂದು ಅವಲ ನೀರು ಜಾಸ್ತಿ ಉಂಡತಿ ಮೀನೊಂದು ನರ್ತ ಬೆಜ್ಜರಾಬಿಜಿ ಮೀನೊಂದು ಪನೆ ಒಂತೆ ನಾಡ್ಲಿ ಅಲ್ಪನೆ ಉಂಡು ಆಗ್ಲಿ ಬರೋಡು ಆಗ್ಲಿ ಪಾಪ ರಡ್ಡು ಸಾರಿ ಹೋಯ್ತಿದ್ದು ಒಂಚೂರು ಕೈ ಅಂಡ್ ಟಾಸ್ ಮಾಡ್ರ ಬಲ್ಲೆ ವಿಕೆ ಫ್ರೆಂಡ್ಸ್ ಕ್ಯಾಪ್ಟನ್ ಟಾಸ್ ಆಂಡ ಎಸ್ ರೆಡಿ ಹೆಚ್ಚಿ ಪೊರ್ತುದೆ ಪೊರ್ಚಿ ಆಯ್ನೈತೆ ಬೇಗ ಸ್ಪರ್ಧೆ ಮುಗಿಪುಗ ಸ್ಪರ್ಧೆ ಮುಗಿಯೊಂದು ಬರ್ತದೆ ನಿಧಿ ಶೋಧನೆ ಮಲ್ಪನಕಲು ಇಂಚಿ ಚೂರಿಗೆ ಬೇಕೊರ್ದುಗೆಯಲ್ಲಿ ನಿಖಲು ಕುಲ್ದಿನ ನಿಖಲ್ನ ಆಸು ಪಾಸುರೆ ನಿಧಿ ಉಂಡು ನಿಖಲು ಕುಲ್ದಿನ ಅಲ್ಪನೆ ನಿಖಲ ಆಸು ಪಾಸುರೆ ನಿಧಿ ಉಂಡು ಸರಿ ನಾಡ್ಲೆ ಕೊಡರ ನಿಖಿಲೆ ಈ ಪಾತೆರನು ನಂಬೋರ್ಚಿ ನಿಖಿಲ ದೇವರ್ನ ಜಂದಿ ದೇವರ್ನ ಜಂದು ಇರ ಗಂಟೆಲ್ದೆ ಎನ್ನ ಗಂಟಲ್ದೆ ಅಲ್ಪನೆ ಉಂಡು ಅಂದ ಆಡ ತಿಕ್ಕೊಂಡಿದ್ದ ಜನ ಮಾತ್ರ ಇಂಕಲ ಗೊತ್ತುಜ್ಜಿ ಆ ನಮ್ನೆ ಪಾಲೆ ಒಯ್ದಿರೆ ಕಡೆ ಟೈಕ್ ಓಹೋ ಅವು ಐನಿ ವಿಷಯ ಅಗಲ 10 ಜನ ಸೇರನ್ನು ನಿಧಿ ಶೋಧನೆ ಮಲ್ತೊಂದುಲ್ಲಿರಿ ಮೊಗಲು ರಡ್ಡು ತಂಡದಗಲ ಬಲ್ಲು ವೈಪಾರ ತಯಾರಾತಿರಿ ವೇದಿಕೆ ಈ ನಮನಿ ನಿಲ್ಲಿಕೆ ಅದು ನಮನಿತ ನೂಕುದು ಬಾಡ್ವೇರು ಅವ್ಗೆ ಐಕ್ಯತೆ ಅಂತ ಇರ್ತ ಬತ್ತ ಕುಲ್ಲಿನಿ ಒಂತೊಂದು ಏನ ಒಂದೆರಡು ಬುಜಿ ಎಂದು ಗೊತ್ತಾಡು ಸುರುಕ್ಕು ತಿರ್ತ ಬತ್ತ ಕುಲ್ಲಿನ ಐಕ್ಯ ಎಸ್ ಅಣ್ಣ ಬಲ್ಲು ಕೈ ಕೊರ್ಲಿನ both the team captains pick up the rope ಸಂದೀಪರೆ ಸಂಪತ್ತೆರೆ ಪಲ್ಲೆನ ಇನ್ನು ಪುಲ್ಯನ ಕಾರ್ಯಕ್ರಮ ಮಲ್ಪುನಾಗ ಈ ದೈವ ದೇವನ ಪ್ರಸಾದನ ಪಾಡ್ದು ಕಾರ್ಯಕ್ರಮ ಪ್ರಾರಂಭ ಮಲ್ತ ಈ ದೈವ ದೇವನ ಪ್ರಭಾವ ಏತುಂಡು ಪಂಡ ಪುಲ್ಯನ ಪ್ರಾರಂಭ ನೋಡ್ಬೇಕ ನಮಕ್ ಬೊಲಿಕಿರಿದ ವಾತಾವರಣ ನಿರ್ಮಾಣ ಆತಂದ್ರೆ ನಮಕ್ ಬಾರಿ ಪೊರ್ಲುಡು ಕ್ರೀಡಾಕೂಟ ಆಯೋಜನೆ ಮಲ್ಪರ ಒಂಜಿ ವ್ಯವಸ್ಥೆ ಆತಂಡು ಐತ ಜೊತೆಟ್ಟಿ ಪೇರು ಬೊಕ್ಕ ಆ ಬೊಂಡದ ನೀರಿನ ಕಂಡುಗ ಅರ್ಪಣೆ ಮಲ್ದ ಐತದಾದ ಅರ್ಥ ಪೇರು ಪಂಡದಾದ ಬೊಂಡ ಬಂಡದಾದ ಈ ಭೂಮಿಗೆ ಸ್ವರ್ಗದ ನೇರವಾದ ಭೂಮಿಗೆ ಜತ್ತನಂಚಿನ ರಡ್ಡು ಸೊತ್ತುಗೆ ಒಂಜಿ ಕಲ್ಪವೃಕ್ಷ ಬೊಕ್ಕೊಂಜಿ ಕಾಮಧೇನು ಒಂದು ಪಂಡಿರಿ ಕಾಮಧೇನು ಪಂಡ ಗೋಮಾತೆ ಕಲ್ಪವೃಕ್ಷ ಅಂತ ಪಂಡ ತಾರೆ ಆ ತಾರೆ ಬರ್ಪುಡಂಚಿನ ಒವೇ ಒಂಜಿ ಸುತ್ತು ಆದಿಪು ಇರೆ ಬೊಂಡ ತಾರೈ ಚೆಪ್ಪರಿಗೆ ಆದಿಪು ಐತ ಮಡಲಾದಿಪು ದೈವ ದೇವನ ಕೆಲಸಗೂ ಅವು ಉಪಯೋಗ ಆಬುಂಡು ಐತೆ ಬೇರೆ ಸಮೇತ ಮರ್ದಕ್ಕೆ ಉಪಯೋಗ ಆಬುಂಡು ಐಕೆ ಕಲ್ಪವೃಕ್ಷ ಭೂಮಿಗೆ ಜತ್ತನಂಚಿನ ಸ್ವರ್ಗೋರ್ ಜತ್ತನಂಚಿನ ಒಂಜಿ ವಸ್ತು ಒಂದು ಪಂಡಿರಿ ಕಾಮಧೇನು ಲಂಚಿನ ಈ ಭೂಮಿ ಡಿಪುನಂಚಿನ ಗೋಮಾತೆಲ ಐತೆ ಪ್ರತಿ ಒಂಜಿ ಸುತ್ತಲ ಅವು ಪೇರಾದಿಪು ನೇಯಾದಿಪು ಗೋಮಯಾದಿಪು ಗೋಮೂತ್ರಾದಿಪು ಒಂದು ಮಾತ ದೇವರನ ಕೆಲಸ ಕಾರ್ಯೋಗ ಮಾತ ಉಪಯೋಗ ಆಬುಂಡು ಐಕಿ ತೆರಿನಗಲ್ ಪಂತನು ಐಕು ಒಂಜಿ ವೈದಿಕನ ತಿರಿಪಾದು ಕೊರ್ತುನಂಚಿನ ಸಂಗತಿ ದಾದ ಅಂದಕ್ಕೆಂಡ ಕಲ್ಪವೃಕ್ಷ ಬೊಕ್ಕ ಕಾಮಧೇನು ಸ್ವರ್ಗರ್ದು ನೇರವಾದ ಭೂಮಿಗೆ ಜತ್ತನಂಚಿನ ಸುತ್ತು ಒಂದು ಪಂಡಿರಿ ನಮ್ಮ ಈ ಭೂಮಿಗೆ ಅರ್ಪಣೆ ಮಲ್ಪುನು ದಾದ ಗೊತ್ತುಂಡೆ ಈ ಭೂಮಿ ನಮಕ್ ಬದುಕರ ಸಾಧಿ ಕೊರ್ತುನು ನಂಡ ನಮ್ಮ ಐಟಿ ಒವೇ ಒಂಜಿ ತಾಪತ್ರದಂತೆ ಬದುಕೊಂದುಲ್ಲ ಅಂದ ಆ ಭೂಮಿಗೆ ನಮ್ಮ ಅರ್ಪಣೆ ಮಲ್ತನ ಮಾತ್ರ ನಮಕ್ ಒವೇ ರೀತಿಯ ಕಷ್ಟ ಕಾರ್ಪಣ್ಯಲು ಬರ್ಬುಜ ನಮಕ್ ರೋಗ ರುಜಿನ ಅದು ಮಾತ್ರ ದೂರ ಆಬುಣದು ಪನ್ಪನೇಕೆ ಆ ಸ್ವರ್ಗರ್ದು ಜತ್ತನಂಚಿನ ರಡ್ಡು ಸೊತ್ತುದ ರಡ್ಡು ವಸ್ತುಲದಾದ ಉಂಡ ಅವೇನ್ ನಮ್ಮ ಭೂಮಿಗೆ ಅರ್ಪಣೆ ಮಲ್ಪೊಡು ಐಕಿ ಪೇರ್ಲ ಬೊಂಡಲ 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 ಅಣ್ಣ ಬಲ್ಲ ಕೈಗೊರ್ಲೆ ಯಾವ ಸಿದ್ದಿಕ್ ರೆಡಿ pick up the rope tight the rope ನಿಖಿಲ ಬಗ್ಲೆ ಕುಲ್ಲೆ ಬಾರಿ ಟುಂದಿನ ಕೊಲ್ಲಿಯರ ನನ್ನ ಬಾರಿ ಎಡ್ಡೆ ಉಂಡು ಹೆಸರಡೆ ಫೈನಲ್ ಕ್ಷಣ ಮಾತ್ರದಲ್ಲಿ ಆರಂಭ ಅಂತಿಮ ಸುತ್ತು ಮಾತ್ರ ಬಾಕಿ ಇದೆ ಪ್ರಥಮ ಬಹುಮಾನ ದ್ವಿತೀಯ ಬಹುಮಾನದ ಸೆಣಸಾಟ ಚಿನ್ನದ ಬಣ್ಣದಿಂದ ಹೊಳಪುವಂತ ಶಾಶ್ವತ ಫಲಕ ಯಾರ ಮಡಿಲಿಗೆ ಪ್ರಥಮ ಸ್ಥಾನಿಯಾಗುತ್ತಾರೆ
ಎನ್ನುವುದನ್ನು ಕಾದು ನೋಡಬೇಕು. ಅದಕ್ಕಾಗಿ ಈ ಸ್ಪರ್ಧೆ ಈಗ ತಾನೇ ಆರಂಭವಾಗಿದೆ. ಪ್ರಥಮ ಬಿಸಿಲ್ ಬಂದ ಕ್ಷಣದಿಂದ ಹಗ್ಗ ವಿಕೆ ಫ್ರೆಂಡ್ಸ್ ಕಡೆಗೆ ಬರುತ್ತಾ ಇದೆ. ವಿಕೆ ಫ್ರೆಂಡ್ಸ್ ಕಡೆಗೆ ಬರುತ್ತಾ ಇದೆ. ಈ ದಿನದಲ್ಲಿ ಭಾಗವಹಿಸಿದಂತ 15 ತಂಡಗಳಲ್ಲಿ ಪ್ರಥಮ ಸ್ಥಾನಿಯಾಗುತ್ತಾ ಇದೆ ವಿಕೆ ಫ್ರೆಂಡ್ಸ್, ದ್ವಿತೀಯ ಸ್ಥಾನಿಯಾಗುತ್ತಾ ಇದೆ ಫ್ರೆಂಡ್ಸ್ ವಾಲ್ಪಾಡಿ, ಅರ್ಜುನಾಪುರ ವಾಲ್ಪಾಡಿ. ಇದಂತಹ ಎರಡು ತಂಡಗಳಿಗೆ ಧನ್ಯವಾದ. ಪ್ರೇಕ್ಷಕ ಅಭಿಮಾನಿಗಳ ಒಂದು ವಿನಂತಿ, ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಐತೆ ವೇದಿಕೆ ನಡಪರು ನಿಗಲು ಮಾತಿರಲ್ಲ ಇತ್ತೊಂದು ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಅಲ್ಲ ಪೊರ್ಲು ಮತ್ತು ಕೊರಡು ಮನಸ್ಸಿನ ವಿನಂತಿ ಮಲ್ತದಲ್ಲ. ವೇದಿಕೆದ ಪಕ್ಷ ತಿರುಚು ಮಾತು ಬಿನ್ನಡಲು ಜಿಬ್ಬಿನದಾದೊಂದಿಗೆ ನಗ ವೇದಿಕೆದ ಮಿತ್ತ ಚವಡ್ ಕಾರ್ಯಕ್ರಮದ ಆಕೇರಿದ ಹಂತ ಧನ್ಯವಾದ ಸಮರ್ಪಣೆ ಬೊಕ್ಕ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡೆಪೆರಂಡು ವೇದಿಕೆದ ಮಿತ್ತ ಚವಡ್ ಪುನಚಿನ ಮಾತು ಬಿನ್ನೆರದೆ ಇದಿದು ವೇದಿಕೆದ ಎದುರದ ಮೇಕತ್ತು ನನ್ನ ವೇದಿಕೆದ ತೀರ್ಥ ವರ್ಗಗಳಿಗೆ ಬೋದಿ ಒಂಜಿ ಕಾರ್ಯಕ್ರಮ ನನಾತ್ ಪುರ್ಲು ಮಲ್ಪುಡ್ ನನಾತ್ ಈ ಒಂಜಿ ಕಾರ್ಯಕ್ರಮ ಮೆರುಗುಗೋಡು ಬಂದನಿಗಳ ಭಿನ್ನಯನೂ ಮಲ್ತೊಂದಿಲ್ಲ. ಬಹುಮಾನ ಪಡೆಯ ನೆಂಚಿನ ಜೋಕುಲು ಮಾತು ಬಲೆ ತಯಾರಲ್ಲಿ ಮುಲ್ಪ ಆ ಕೆಮರಾಮ್ಯಾನ್ ಉಲ್ಲೇರ ತುಲೆ ಪಾಪ ఇక్కడ ಆನಮ್ನ ಗಾಲಿ ಬರ್ಸ ಬನ್ನಗ ಓಡಿపోತಿರಂದು ಗೊತ್ತಾದ ಜುಲ್ಲೇರ ಆ ತೋಜುನು ಕೆಂಪು ಅಂಗಿ ಒಂಚೂರು ತೋಜುನು ಸಂಪತ್ತೆರ ಆ ಶಾಲ್ ಒಂಜಿ ಪೂಲೆಲ್ಲ ರೆಡಿ ಮಲ್ಪಲೆಗೆ ಶಾಲ್ ಬೊಕ್ಕ ಪೂ ಸಂಪತ್ತೆರ ಅಗಲಿಗೆ ಸೌಂಡ್ಸ್ ತಗಲೆ ಮತ್ತೆ ಗೌರವ ಅರ್ಪಣೆ ಮಲ್ಪಡು. ఎక్కడికి పనం తిన కెమెరామ్యాన్ మీ తదులేరు ఆరు సిరిదించి మాతేరెగల బావే పనిలక పండ బావేనే మాతేరెగలారు బావా ఉల్లారందర మాతేర జోರಾದ ಬಬ್ಬೆ ತಿರಗ ಯಾರು ಓಕೆ ನು ಎರದುಕ 1 2 3 ಸ್ಟಾರ್ಟ್ ಒನ್ ಮಾತೇರ ಜೋರಾದ ಬಾವಾ ಉಲ್ಲಾರ ಅಂದಕೇನಗ ಬಾವಾ ಉಲ್ಲಾರ ಮನಿ ಪೂಜಿರು ಏರ್ ಮೊಯ್ದಿನ್ ಬಾಬೇರ ಅತಿ ಎಂಗಲ ಬಾವೆ ಮಿತ್ತುಲ್ಲಿರಲಿ ದೇದಿದ ಮಾತಾಡೋ ಒಂದು ವಿನಂತಿ ಒಂದು 10-15 ನಿಮಿಷ ಕಾರ್ಯಕ್ರಮ ಮುಕ್ತಾಯ ಮಲ್ಪ ಆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಿಗಲು ಮಾತಿರಲ್ಲ ಇತ್ತೊಂದು ಆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರಡು ಪಂಪನಂಚನೆ ವಿನಂತಿನ ಮಲ್ತೊಂದಲ್ಲ. ಬಂದುಲೆ ಎಂಗಳು ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನಾಗ ಆ ಆಯೋಜನೆ ಮಲ್ತನಂಚಿನ ಕಾರ್ಯಕ್ರಮ ಎಡ್ಡೆ ರೀತಿಯ ಮೂಡ್ದು ಬರೋದಂಡ ಎಂಗಳು ಪಾತ್ರೆನಂಚಿನ ಪ್ರತಿ ಒಂದು ಶಬ್ದಲ್ಲ ಅವು ನಿಗಲಿಗೆ ಸ್ಪಷ್ಟವಾದ ಕೇನೋಡುದಂಡ ಐತ ಜೊತೆಟಿ ನಿಗಲಿಗೆ ಮಾತ್ರ ಮೆರುಗು ಕೋರ್ಪುಣಂಚಿ ನಿಲೆಟಿ ಆ ನಾಟ್ಯದ ಕಸರತ್ತಿಗೆ ಬೋಡಾದೆ ಆ ಸೌಂಡ್ಸುದ ಸ್ವರದಿಂಜಿಂದಂಡ ಆ ಪೊರ್ಲಾಬುಣಿಗೆ ಅಂಚ ಒಂದು ಸೌಂಡ್ಸ್ ವ್ಯವಸ್ಥೆ ಮಲ್ತನಂಚಿನ ಪ್ರಗತಿ ಸೌಂಡ್ಸ್ ಯಜಮಾನರು ಬತ್ತದಿ ಗೌರವನ ಸ್ವೀಕಾರ ಮಲ್ಪಡ ಬಂಪನಂಚಿನ ವಿನಂತಿನ ಮಲ್ತೊಂದಲೆ ಪ್ರದೀಪ್ ವೇದಿಕೆ ಬತ್ತಿದೆ ಈ ಗೌರವನ ಸ್ವೀಕಾರ ಮಲ್ಪಡು ಪರಮನಂಚಿನ ಭಿನ್ನಯ ಮಲ್ತೊಂದಲೆ ಪ್ರಣೀಲ್ ಹೆಗ್ಡೇರ್ ದೈದಿದೆ ವೇದಿಕೆ ಬರಡು ಪ್ರದೀಪ್ ಬಲೆ ಬಾರಿ ಪೊರ್ಲದ ಸೌಂಡ್ಸ್ ವ್ಯವಸ್ಥೆ ಮಲ್ದೇನೆ ಸೇರಿದ ಮಾತ ಬಂದಲವರ ಗಟ್ಟಿ ಚಪ್ಪಲಿನ ಕೊರ್ಲೆ ಇನಿ ಅಬ್ಬರದ ಸ್ವರೇಕ ಒಂಜಿ ಜೀವ ಕಲೆ ಕೊರ್ತು ನಂಚಿನ ಗೌರವಾನ್ವಿತ ಪ್ರದೀಪ್ ಇರಗ ಸೊಲ್ಮೇಲು ಅಂಚನೆ ಮಿತ್ತ ಚಪ್ಪರ ಅಂಚನೆ ಈ ವೇದಿಕೆದ ವ್ಯವಸ್ಥೆ ಜೊತೆಗೆ ಕುಲ್ಲು ನಂಚಿನ ಆಸನದ ವ್ಯವಸ್ಥೆ ಮಲ್ತು ಕೊರ್ತನಾರೆ ಕೆಸಿ ಅರೇಂಜರ್ಸ್ ಚಂದ್ರಶೇಖರ್ ಕೆಸಿ ಇರ್ಲ ಈ ಚಾವಡಿಗೆ ಬತ್ತಿದ ಗೌರವನ ಸ್ವೀಕಾರ ಮಲ್ಪಡು ಬರ್ಮನಂಚಿನ ವಿನಂತಿನ ಮಲ್ತೊಂದುಲ್ಲೆ ಚಂದ್ರಶೇಖರ ಕೆಸಿ ವಿಕೆ ಫ್ರೆಂಡ್ಸ್ ಅನ್ನ ವಿಕೆ ಫ್ರೆಂಡ್ಸ್ ರನ್ನರ್ಸ್ ವಾಲ್ಪಾಡಿ ಅರ್ಜುನಾಪುರ ವಾಲ್ಪಾಡಿ ಬಲೆ ಚಂದ್ರಶೇಖರ ಕೆಸಿ ಈ ಮೇರೆ ಚಪ್ಪರದ ಅಂಚನೆ ಈ ವೇದಿಕೆದ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತೀರಿ.
ಅಂಚನೆ ಈ ಕಾರ್ಯಕ್ರಮ ಯಶಸ್ವಿ ಆದ ಮೂರ್ದು ಬಾರು ನಂಡ ನಿಷ್ಪಕ್ಷಪಾತ ಬಣಿಂಚನೆ ತೀರ್ಪು ಕೊಡ್ತಾನೆ ತೀರ್ಪುಗಾರ ನಗಲೆಗಳ ಗೌರವಾರ್ಪಣೆ ಮಲ್ತೊಂದಿಲ್ಲ ನಿಗಲೆ ವೇದಿಕೆ ಬರಡು ಚಂದ್ರಕಾಂತ್ ಸರ್ ಈ ವೇದಿಕೆಗೆ ಬೋರ್ಡು ಬರ್ಮಣಿಂಚನೆ ವಿನಂತಿ ಮಲ್ತೊಂದಿಲ್ಲ ಚಂದ್ರಕಾಂತ್ ಸ್ವೀಕಾರ ಮಲ್ಪಡು ಅಂಜನೆ ಹರಿಶ್ಚಂದ್ರ ಈರ್ಲ ವೇದಿಕೆ ಬರಡು ಹರಿಶ್ಚಂದ್ರ ಈರ್ಲ ವೇದಿಕೆ ಬರಡು ಚಂದ್ರಶೇಖರ್ ಏರೆಲ್ಲ ಆತ್ಮೀಯ ಮೆಣಚಿನ ವಂದನೆಲು ಹರಿಶ್ಚಂದ್ರ ರಕ್ಷಿತ್ ಸರ್ ಅರೆ ಪರ್ಲೆ ರಕ್ಷಿತ್ ಪ್ರನಿಲ್ ಹೆಗ್ಡೆ ಕ್ರೀಡಾಕೂಟ ಉಭಯ ರೀತಿಯ ಲೋಪದೋಷದಂತೆ ಅವು ಎಡ್ಡೆ ರೀತಿಯ ಮೂರ್ತು ಬರ್ಪು ನಲ್ಪ ನಿಷ್ಪಕ್ಷಪಾತ ಬಣಿಂಚನೆ ತೀರ್ಪು ಕೊಡ್ತಾನೆ ತೀರ್ಪುಗಾರರೇ ಪ್ರನಿಲ್ ಹೆಗ್ಡೆ ಸೊಲ್ಮೇಲೆ ಅಂಚನೆ ಸ್ಟುಡಿಯೋದ ವ್ಯವಸ್ಥೆ ಮಲ್ತು ಕೊಡ್ತಾರೆ ಇನ್ನು ನಡಪಂಚನೆ ಕಾರ್ಯಕ್ರಮ ನಾನು ದುಂಬುಗಳ ತುವಲಿ ನಂಡ ಅವು ಛಾಯಾಚಿತ್ರಣದ ಮುಖಾಂತರ ಬದ್ದು ತುವಾರ ಸಾಧ್ಯತೆ ಉಂಡಿಗೆ ಅಂಚಿತನ ಛಾಯಾಚಿತ್ರ ಗ್ರಾಹಕರಾದ ಪುರಂಚನ ಸುರೇಶ್ ಈರ್ಲ ಈ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬರ್ಪಂಚನೆ ವಿನಂತಿ ಮಲ್ತೊಂದು ಕಾರ್ಯಕ್ರಮದ ಬಾರಿ ಪೊರ್ಲುದ ನಿರೂಪಣೆ ಮಲ್ತದ ಕಾರ್ಯಕ್ರಮ ಸುಧಾರಿಕೆ ಮಲ್ದು ನಂಚಿನ ಅಶ್ವಥ್ ಕೆಲ್ಲಪುತ್ತಿಗೆ ಕಮಲದ ಬರಿ ಪ್ರಕಟಣೆಗಾರರೇ ಅಶ್ವಥ್ ಕೆಲ್ಲಪುತ್ತಿಗೆ ಅಂಚನೆ ಇನ್ನು ನಡಪನಂಚಿನ ಕಾರ್ಯಕ್ರಮ ಸುತ್ತುಬೂಡದ ಮಾತ ಬಂದುಲೆಗೆ ಒಂದು ವೀಕ್ಷಣೆ ಮಲ್ಪಿಲೆಕ್ಕ ಸೀದಾ ಪ್ರಸಾರ ಮಲ್ದನಗಲಿ ತುಳುನಾಡ ವಾರ್ತೆದ ಮಾಲಕೇರ್ ಬತ್ತಿದಿ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬರ್ಮನಂಚಿನ ವಿನಂತಿನ ಮಲ್ತೊಂದಲೆ ಅಮೋಘ್ ತುಳುನಾಡ ವಾರ್ತೆದ ಅಮೋಘ್ ನೇರ ಪ್ರಸಾರ ಮಲ್ದಿನಂಚಿನ ಈರ್ಲ ವೇದಿಕೆಗೆ ಬರಡು ನೇರವಾದ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೆ ದುಂಬು ಹೊಂದಿಲ್ಲ ಬಂದುಲೆ ಕ್ರೀಡಾಕೂಟ ಆಯೋಜನೆ ಮಲ್ಪಡು ನನ್ನ ನೆತ್ತ ಉದ್ದೇಶ ಐತೆ ಈ ಊರದ ಬಂದುಲೆಗೆ ಮಾತ ಇನಿ ಒಂದ್ ಎಡ್ಡೆ ಸಬಿನಿ ಬಿತ್ತಾರ ಮಲ್ಪಡು ಪನ್ಬುನಂಚಿನ ಮಲ್ಲ ಉದ್ದೇಶ ಐತೆ ಜೊತೆಗೆ ಈ ಕ್ರೀಡಾಕೂಟ ಈ ಭಾಗಡೆ ಈ ವರ್ಷ ಪ್ರಥಮವಾದ ಆಯೋಜನೆ ಆತನೆ ಮಾತಾ ಕಡೆಟ್ಲ ಕೆಸರ್ದ ಕೂಟ ಆಬುಂಡು ಅಂಡ ನಮ್ಮೂರುಡ್ಲ ದಯಗೆ ಆಬುಜಿ ಪನ್ಪುನಂಚಿನ ಒಂಜಿ ಉದ್ದೇಶದಿ ಉಂಡೇರಿ ಐತ ಪಿರವಡು ಒಂಜಿ ಛಲ ಪುಟ್ಟುಂಡು ಮಾತ ಜವನೇರು ಒಟ್ಟು ಸೇರೊಂದು ಈ ಕ್ರೀಡಾಕೂಟನ ಆಯೋಜನೆ ಮಲ್ದಿರಿ ಪುಲ್ಯನ ಬಾಣದೇವರು ಉದಿಪುನಂಚಿನ ಪೊರ್ತುಡು ಆ ಕ್ರೀಡಾಕೂಟಕ್ಕೆ ಚಾಲನೆ ಕೊರಿಯರ್ ನಂಡ ಬಾಣದೇವರ ಪಡ್ಡೆ ಕಡಲಪ್ಪಿನ ಮಟ್ಟಲಿಗೆ ಜಾರುನಂಚಿನ ಪೊರ್ತುಡು ಆ ಕ್ರೀಡಾಕೂಟ ಮುಗಿತಲ ಒಂದುಂಡು ಇಂಚಿತ್ತಿನ ಅದ್ದೂರಿದ ಗರ್ದದ ಬಿಡ್ದದ ಒಂಜಿ ಪೊರ್ಲುದ ಈ ಗೊಬ್ಬು ಪಂತನು ಕೆಸಡ ಒಂಜಿ ದಿನತ ಈ ಲೇಸನ ಅಟ್ಟನೆ ಮಲ್ದು ನಂಚಿನ ಈ ಜವನೇರೆ ಕೂಟಗ ಹೊರ ಸೇರಿದ ಮಾತ ಬಂದಲವರ ಗಟ್ಟಿ ಚಪ್ಪಾಲೆಯನ್ನು ಕೊರದು ಆಗ್ಲಿಕ್ಕೆ ಅಭಿನಂದನೆ ಕೊರಡು ಬರ್ಪಿನ ವರ್ಷಲ ನಡೆದಲ ಒಂಜಿ ಗರ್ದದೆ ಕ್ರೀಡಾಕೂಟ ಮಲ್ಪಿಲೆಕ್ಕ ನಿಗಲು ಮಾತೆಲ್ಲ ಪ್ರೋತ್ಸಾಹ ಕೊರಡು ಈ
ಪೊರ್ತುರಿ ನಿಗಲಿಗೆ ಬರ್ಪಿನ ವರ್ಷದ ಕ್ರೀಡಾಕೂಟಗಳ ಒಂದು ಆಮಂತ್ರಣ ಕೊಡುವುದಿಲ್ಲ ಬಲೇ ಪಂಪುನ ಲೆಪ್ಪೋಲಿನ ಕೊರ್ಪುನೈತ ಒಟ್ಟುಗು ಇನ್ನಿತ ದಿನ ಬಹುಮಾನ ಪಡೆ ನೆಂಚಿನ ಆ ಜೋಕ್ಲಿಗೆ ಅಂಚನೆ ಬಹುಮಾನ ಪಡೆ ನೆಂಚಿನ ತಂಕೊಂದು ಬಿಡಿಸೆರೆಗೆ ಪೊರ್ತುಡು ಇನಾಮು ಪಟ್ಟು ನೆಂಚಿನ ಕಾರ್ಯಕ್ರಮಕ್ಕೆ ದುಮ್ಮು ಪೋಂದಿಲ್ಲ ಒಂದೇ ಹಿಡ್ದೆ 5ನೇ ತರಗತಿ ಜೋಕುಲ್ನ ಕೆಸರುಗದ್ದೆ ಓಟಡೆ ಆನೆ ಜೋಕುಲ ವಿಭಾಗದ ಕೆಸರುಗದ್ದೆ ಓಟಡೆ ಪ್ರಥಮ ಬಹುಮಾನ ಸಮಿತ್ ದ್ವಿತೀಯ ಬಹುಮಾನ ವಿದಿತ್ ಈ ಜೋಕುಲು ಗೊಬ್ಬುದ ನಿಗಲಿ ಈತೆನ ಪ್ರೋತ್ಸಾಹ ಕೊರ್ಬಿಡು ಒಂಜಿ ಚಪ್ಪಾಲೆ ಬೊಟ್ಟಾರ ಚಪ್ಪಾಲೆ ಅಂಚುತ್ತಲೇನ ಆಮೇಟು ಅರೆ ತಿರುಗುದುಂತಲ್ಲ ಸಮಿತ್ ಪ್ರಥಮ ವಿದಿತ್ ದ್ವಿತೀಯ ಕೆಸರುಗದ್ದೆ ಓಟ ಹುಡುಗಿಯರ ವಿಭಾಗ 1ರಿಂದ 5ನೇ ತರಗತಿ ಅದ್ವಿಕಾ ಪ್ರಥಮ ಮಾಂಡವಿ ದ್ವಿತೀಯ ಮಾಂಡವಿ ದ್ವಿತೀಯ ದೈದಿದ್ದು ಬಹುಮಾನ ಪಡೆ నుంచి ಜೋಕುಲು ತಯಾರದಿಪ್ಪಲೆ 1ರಿಂದ 5ನೇ ತರಗತಿ ಹಿಮ್ಮುಖ ಓಟ ಪ್ರಥಮ ಶಮಿತ್ ದ್ವಿತೀಯ ಸಾಕೇತ್ ಆಚಾರ್ಯ ಹಿಮ್ಮುಖ ಓಟ ಪ್ರಥಮ ಶಮಿತ್ ದ್ವಿತೀಯ ಸಾಕೇತ್ ಆಚಾರ್ಯ ಇಂಚುತುಲೆ ಹಿಮ್ಮುಖ ಓಟ ಪ್ರಥಮ ಹುಡುಗರ ವಿಭಾಗ ಶಮಿತ್ ಪ್ರಥಮ ಸಾಕೇತ್ ಆಚಾರ್ಯ ದ್ವಿತೀಯ ಹುಡುಗಿಯರ ವಿಭಾಗ ಹಿಮ್ಮುಖ ಓಟ ಪ್ರಥಮ ದ್ವಿತೀಯ ಅದ್ವಿಕಾ ದ್ವಿತೀಯ ಅದ್ವಿಕಾ ಪ್ರಥಮ ದ್ವಿತಿ ಇಲ್ಲದಾಗ್ಲಿತ್ತಾರನ ಬಲೆ ಇಲ್ಲದಾಗ್ಲಿತ್ತಾರನಲ್ಲ ಅವು ಬಲೆ ಇದೆಯರ ದ್ವಿತೀಯ ಅದ್ವಿಕ್ ಒಂದರಿಂದ 5ನೇ ತರಗತಿ ಲಿಂಬೆ ಚಮಚ ಓಟ ಪ್ರಥಮ ಹುಡುಗರ ವಿಭಾಗ ಪ್ರಥಮ ಸಮಿತ್ ಕಂಚರ್ಲಗುಡ್ಡೆ ದ್ವಿತೀಯ ಸತ್ಯ ಕಂಚರ್ಲಗುಡ್ಡೆ ಸತ್ಯ ದ್ವಿತೀಯ ಪಿರಾಡು ಲಿಂಬೆ ಚಮಚ ಓಟ ಹುಡುಗಿಯರ ವಿಭಾಗ ಪ್ರಥಮ ಅದ್ವಿಕಾ ಕೊಣಾಜೆ ದ್ವಿತೀಯ ಮಾನ್ವಿ ಕಂಚರ್ಲಗುಡ್ಡೆ ಅದ್ವಿಕಾ ಕೊಣಾಜೆ ಅದ್ವಿಕಾ ಪ್ರಥಮ ಮಾನ್ವಿ ದ್ವಿತೀಯ 6ರಿಂದ 10ನೇ ತರಗತಿ ಕೆಸರಗದ್ದೆ ಓಟ ಹುಡುಗರ ವಿಭಾಗ ಪ್ರಥಮ ಸುಮಿತ್ ದ್ವಿತೀಯ ಜೀವನ್ 1ನೇ ಬಹುಮಾನ ಸುಮಿತ್ 2ನೇ ಬಹುಮಾನ ಜೀವನ್ 6ರಿಂದ 10ನೇ ತರಗತಿ ಹುಡುಗಿಯರ ವಿಭಾಗ ಕೆಸರಗದ್ದೆ ಓಟ ಪ್ರಥಮ ಸಾನ್ನಿಧ್ಯ ಆಚಾರ್ಯ ದ್ವಿತೀಯ ನಿಶಾ ಹಿಮ್ಮುಖ ಓಟ ಪ್ರಥಮ ಧ್ರುವಿತ್ ದ್ವಿತೀಯ ದಿಗಂತ್ ಎರಡನೇ ಬಹುಮಾನ ದಿಗಂತ್ ಪೊಣ್ಣಜೋಗಲ ವಿಭಾಗದ ಹಿಮ್ಮುಖ ಓಟ ಪ್ರಥಮ ರಕ್ಷಿತಾ ಪನಪಿಲ ದ್ವಿತೀಯ ಸಾತ್ವಿ ಕೊಣಾಜೆ ಸಾತ್ವಿ ಕೊಣಾಜೆ ಆಣಜೋಕಲ ವಿಭಾಗದ ಲಿಂಬೆ ಚಮಚ ಓಟ ಪ್ರಥಮ ಸುಮಿತ್ ಪಡುಕೊಣಾಜೆ ದ್ವಿತೀಯ ಸಂಪತ್ ಪಡುಕೊಣಾಜೆ
ಈರಿತ್ತೆ 10ನೇ ಕ್ಲಾಸ್ 8ನೇ ಕ್ಲಾಸ್ ಬರ್ಮಾಡ ಸಂಪತ್ ಪಡ್ಕೊಣಜೆ ಲಿಂಬೆ ಚಮಚ ಬೋಟ ಹುಡುಗಿಯರ ವಿಭಾಗ ಆರಾಧ್ಯ ಆಚಾರ್ಯ ಹೌದಲ್ ಪ್ರಥಮ ಸಾತ್ವಿಕ್ ಕೊಣಜೆ ದ್ವಿತೀಯ ಬಾಲ್ಯ ವೈಪುಣ ಸ್ಪರ್ಧೆಡೆ ಪ್ರಥಮ ಸಾನ್ನಿಧ್ಯ ನಿಶಾ ಹೌದಾಲ್ ಸಾನ್ನಿಧ್ಯ ಬೊಕ ನಿಶಾ ಹೌದಾಲ್ ರಡ್ಜನಕ್ ಎರಡನೇ ಬಹುಮಾನ ಸಾತ್ವಿಕ್ ಕೊಣಜೆ ಎಟ್ಟು ಒಂಜಿ ಬರೀತಾರೆ ಎಕಡು ಎರಡು ಬರೀತಾರೆ ಸಾತ್ವಿ ಬುಕ್ಕ ಮಾನು ಪಡುಕೊಣಜೆ ಪ್ರಥಮ ಹುಡುಗರ ವಿಭಾಗದ ಹಾಳೆ ಎಳೆಯುವ ಸ್ಪರ್ಧೆ ಜೀವನ ಮತ್ತು ವಿನೀತ್ ಕೊಣಜೆ ರಡ್ ಜೀವನ್ ಬುಕ್ಕ ವಿನೀತ್ ಎರಡನೇ ಬಹುಮಾನ ಶರಣ್ ಬೊಕ್ಕ ಅನುರಾಗ್ ಹೌದಲ್ ಪುರುಷರ ವಿಭಾಗದ ಕರದರ್ಪಣ ಸ್ಪರ್ಧೆಡೆ ಕಾರ್ತಿಕ್ ನಾಯಕ್ ಹೌದಲ್ ಪುರುಷರ ವಿಭಾಗದ ಕೆಸರು ಗದ್ದೆ ಬಲಿಪುಣ ಸ್ಪರ್ಧೆಡೆ ಒಂದನೇ ಬಹುಮಾನ ಸುದೀಪ್ ಎರಡನೇ ಬಹುಮಾನ ಪುನೀತ್ ಜಾರು ಕಂಬ ಸ್ಪರ್ಧೆಗೆ ಬಹುಮಾನ ಪಡೆಯುತ್ತಾರೆ ರಕ್ಷಿತ್ ನಿಗಲಿ ಚಪ್ಪಾಲೆ ಮದತದಾರ ಜಾರು ಕಂಬ ಸ್ಪರ್ಧೆದ ಬಹುಮಾನ ಪಡೆಯುತ್ತಾರೆ ರಕ್ಷಿತ್ ಒಂಜನಗಲ ವಿಭಾಗದ ಹಿಮ್ಮುಖ ಓಟಡೆ ಒಂದನೇ ಬಹುಮಾನ ಪ್ರೀತಿ ಹೌದಲ್ ಎರಡನೇ ಬಹುಮಾನ ಅನ್ವಿತಾ ಮೂಡು ಮಾರ್ನಾಡ್ ಕೆಸರುಗದ್ದೆ ಓಟಡೆ ಒಂದನೇ ಬಹುಮಾನ ಶ್ರೇಯಾ ಜೋಗೊಟ್ಟು ಎರಡನೇ ಬಹುಮಾನ ಕಾವ್ಯ ಮೂಡು ಕೊಣಾಜೆ ಎರಡನೇ ಬಹುಮಾನ ಕಾವ್ಯ ಮೂಡು ಕೊಣಾಜೆ ಇಜರ ಕರದರ್ಪಣ ಸ್ಪರ್ಧೆಡೆ ಪೂಜಾ ಕಾವ್ಯ ಮೂಡ್ಕೊಣಜೆ ಉಳ್ಳೇರ ಎಸ್ ಕರದರ್ಪಣ ಸ್ಪರ್ಧೆದ ಬಹುಮಾನ ಪಡೆಯುತ್ತಾರೆ ಪೂಜಾ ಉಪ್ಪುಮುಡಿ ಸ್ಪರ್ಧೆಡೆ ಒಂದನೇ ಬಹುಮಾನ ಪಡೆಯುತ್ತಾರೆ ಅಶ್ವಿತಾ ಬೊಕ್ಕ ಸುಚಿತ್ರ ಅಶ್ವಿತಾ ಬೊಕ್ಕ ಸುಚಿತ್ರ ಎರಡನೇ ಬಹುಮಾನ ರಡ್ಡು ತಂಡದಾಗಲೇ ಪೋತುಂಡು ಪ್ರೀತಿ ಬೊಕ್ಕ ನಿಮಿಷ ಹೌದಲ್ ಎರಡನೇ ಬಹುಮಾನ ಪ್ರೀತಿ ಬೊಕ್ಕ ನಿಮಿಷ ಹೌದಲ್ ಶಾರದ ಬೊಕ್ಕ ಭವ್ಯಶ್ರೀ ಕಂಚರ್ಲಗುಡ್ಡೆ ಪ್ರೀತಿ ಬೊಕ್ಕ ನಿಮಿಷ ಸುರುಕು ಬಲಿ ಎರಡು ಜನ ಉಪ್ಪು ಮುಡಿ ಓಟ ಪ್ರೀತಿ ಬೊಕ್ಕ ನಿಮಿಷ
ರಡನೆ ಬೊಕ್ಕೊಂಜಿ ರಡನೆ ಬಹುಮಾನ ಪಡೆತನಗಲ ಶಾರದ ಬೊಕ್ಕ ಭವ್ಯಶ್ರೀ ಕಂಚರ್ಲಗುಡ್ಡೆ. ಮಹಿಳೆಯರ ವಿಭಾಗದ ಗುಂಪು ಸ್ಪರ್ಧೆ ಥ್ರೋಬಾಲ್ದ ಒಂದನೇ ಬಹುಮಾನ ತೀರ್ಪಡೆತನಗಲೆ ಬ್ರಹ್ಮಶ್ರೀ ಮೂಡು ಕೋಣಾಜೆ ತಂಡದಾಗಲಿ ಆನಂದ್ ಕೊಡ್ತುನ ಮಾತಾ ನೆಂಕ್ ಬರೀತು ಕೊಡ್ತುನ. ಥ್ರೋಬಾಲ್ ಪ್ರಥಮ ಬಹುಮಾನ ಬ್ರಹ್ಮಶ್ರೀ ಮೂಡು ಕೋಣಾಜೆ ತಂಡದಾಗಲಿ. ಥ್ರೋಬಾಲ್ ವಿಭಾಗದ ಎರಡನೇ ಬಹುಮಾನದ ನಿಗಳ ಟೀಮ್ ಬಲಿ ಬಲಿ ರಪ್ಪ ಬಲಿ. ಎರಡನೇ ಬಹುಮಾನ ತೀರ್ಪಡೆತನಾಗಲಿ ಫ್ರೆಂಡ್ಸ್ ಕಂಚಾರ್ಲಗುಡ್ಡೆ ತಂಡದಾಗಲಿ. ಫ್ರೆಂಡ್ಸ್ ಅಣ್ಣ ಫ್ರೆಂಡ್ಸ್ ಕಂಚಾರ್ಲಗುಡ್ಡೆ ತಂಡದಾಗಲೇ ಎರಡನೇ ಬಹುಮಾನ ಥ್ರೋಬಾಲ್. ಎಸ್ ಅಣ್ಣ ಎಸ್ ಹಗ್ಗಜಗಾಟ ಪೊಂಜನಂಗ್ಲ ವಿಭಾಗದ ಹಗ್ಗಜಗಾಟ ಸ್ಪರ್ಧೆದ ಎರಡನೇ ಬಹುಮಾನ ಚಿತ್ತಾರ ಫ್ರೆಂಡ್ಸ್ ಹೌದಾಳ್ ತಂಡದಾಗಲಿಗೆ. ಎರಡನೇ ಬಹುಮಾನ ಚಿತ್ತಾರ ಫ್ರೆಂಡ್ಸ್ ಹೌದಾಳ್ ತಂಡದಾಗಲಿಗೆ. ಹಗ್ಗಜಗಾಟದ ಒಂದನೇ ಬಹುಮಾನ ಫ್ರೆಂಡ್ಸ್ ಕಂಚರ್ಲಗುಡ್ಡೆ ತಂಡದಾಗಲಿಗೆ. ಪುರುಷನ ವಿಭಾಗದ ವಾಲಿಬಾಲ್ ಸ್ಪರ್ಧಾಕೂಟಡು 23 ತಂಡದಲ್ಲಿ ಭಾಗವಹಿಸಿದ್ದೀರಿ. ಭಾಗವಹಿಸಲು 23 ತಂಡಗಳನ್ನ ಇಣಿತ ಕೂಟದ ವಾಲಿಬಾಲ್ ಸ್ಪರ್ಧೆದ ಎರಡನೇ ಬಹುಮಾನ ಸ್ವಾಮಿ ಕೊರಗಜ್ಜ ಅಳಿಯೂರು ತಂಡಗಳಿಗೆ ವಾಲಿಬಾಲ್ ಸ್ಪರ್ಧಾಕೂಟದ ಎರಡನೇ ಬಹುಮಾನ. ನನ್ನ ಪೋಲಿ ನಿಗ್ಲ ಒದ್ದೆ ತಂದು ವಾಲಿಬಾಲ್ ಸ್ಪರ್ಧಾಕೂಟದ ಒಂದನೇ ಬಹುಮಾನ ಫ್ರೆಂಡ್ಸ್ ಕೊನಾಜೆ ಎ ತಂಡದಾಗಲಿ. ವಾಲಿಬಾಲ್ ಸ್ಪರ್ಧೆದ ಒಂದನೇ ಬಹುಮಾನದ ತೀರ್ಪಡೆತನಾಗಲಿ ಫ್ರೆಂಡ್ಸ್ ಕೊನಾಜೆ ಎ ತಂಡದಾಗಲಿ.
ಅಂಡ ಯಾವತ್ತ ಎಸ್ ಕರದರ್ಪಣ ಪೊಂಜೋಕಲ ವಿಭಾಗದ ಕರದರ್ಪಣ ಸ್ಪರ್ಧೆಡಿ ನಿರೀಕ್ಷಾ ಎಂಬ ಬಹುಮಾನ ಪಡೆದಿರಿ ಇರಲ ವೇದಿಕೆ ಬದ್ದಿದ್ದ ಬಹುಮಾನ ಸ್ವೀಕಾರ ಮಲ್ಪಡ ಪಡೆದಕ್ಕೆ ಏನೊಂದಿಲ್ಲ ನಿರೀಕ್ಷಾ ದಯದಿದ್ದು ಸುಖೇಶ್ ಶೆಟ್ಟರ್ಲ ವೇದಿಕೆಗೆ ಬರಡು ಪನ್ಮನಂಚಿನ ವಿನಂತಿಯನ್ನು ಮಲ್ತೊಂದುಲೆ ಅಕೇರಿದ ಬಹುಮಾನವನ್ನು ಪಟ್ಟರೆ ಇರೆಲ್ಲ ವೇದಿಕೆಗೆ ಆಹ್ವಾನ ಮಾಡ್ತದೆ ಹಗ್ಗ ಜಗ್ಗಾಟ ಅರ್ಥಾತ್ ಬಲ್ಲು ವೈತ ಪತ್ತಾಟದ ಪಂತೋಡು ಇನಿತ ಕೂಟೋಡು 18 ತಂಡಗಳ ಭಾಗವಹಿಸಾದಿದ್ದೀರಿ ಭಾಗವಹಿಸಿನ 18 ತಂಡದಲ್ಲಿ ನೀತ ಕೂಟದ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ 2ನೇ ಬಹುಮಾನ ಅರ್ಜುನಾಪುರ ವಾಲ್ಪಾಡಿ ತಂಡದಲ್ಲಿ ಇನಿತ ಕೂಟದ ಹಗ್ಗ ಜಗ್ಗಾಟದ 2ನೇ ಬಹುಮಾನ ಸುರೂತ ವರ್ಷದ ಕೆಸರಡ ಒಂಜಿ ದಿನದ ಬಲ್ಲದ ಸ್ಪರ್ಧೆದ 1ನೇ ಬಹುಮಾನದ ತೀರ್ಪಣ ತೆರೆ VK ಬ್ರದರ್ಸ್ ತಂಡದಾಗಲಿ ಓಲರಿಯನಿಗಲಿ VK ಬ್ರದರ್ಸ್ ತಂಡದಾಗಲಿ ನೀತ ಕೊಟ್ಟದ ಹಗ್ಗ ಜಗ್ಗಾಟದ 1ನೇ ಬಹುಮಾನ ಈ ಪಂದ್ಯಾಕೂಟದ ವ್ಯವಸ್ಥಾಪಕರ ಒರಿಯಾಣಿಚಿನ ವಿಕಾಸೇರ್ನ ತಂಡ ಅವು VK ಬ್ರದರ್ಸ್ ತಂಡದಾಗಲಿ ನೀತ ಕೊಟ್ಟದ ಹಗ್ಗ ಜಗ್ಗಾಟದ 1ನೇ ಬಹುಮಾನದ ತೀರ್ಪು VK ಫ್ರೆಂಡ್ಸ್ ತಂಡದಾಗಲಿ ಈ ಪಂದ್ಯಾಕೂಟದ ವ್ಯವಸ್ಥಾಪಕರಾದ ಈ ಪಂದ್ಯಾಕೂಟದ ಬುಲೆಚಿಲಿಗೆ ಸಾಥ್ ಕೊಡ್ತಾರ ವಿಕೇಶರ್ ಆರ್ನ ತಂಡ VK ಬ್ರದರ್ಸ್ ತಂಡದಾಗಲಿ ಕ್ರೀಡಾಕೂಟೋಡು ಭಾಗವಹಿಸನಿಂಚಿನ ಮಾತ ತಂಡದಾಗಲಿಗೆ ಕ್ರೀಡಾಕೂಟೋಡು ಇನಾಮ ಪಡೆಯನಾಗಲಿ ಕ್ರೀಡಾಕೂಟೋಡು ಭಾಗವಹಿಸನಿಂಚಿನ ಮಾತ ತಂಡದಾಗಲಿಗೆ ಅಂಚನೆ ಕ್ರೀಡಾಭಿಮಾನಿ ಬಂಧುಗಳಿಗೆ ತುಂಬ ಹೃದಯದ ವಂದನೆ ಅರ್ಪಣೆ ಮಲ್ತೊಂದಿಲ್ಲ ನನ್ನ ದುಮ್ಮಗಳ ಈ ಕ್ರೀಡಾಕೂಟ ಮುಲ್ಪ ನಡಪನಾಗ ನಿಗಲು ಮಾತೆರ್ಲ ಭಾಗವಹಿಸೋಡು ಪಂಪಂಚನೆ ವಿನಂತಿ ಮಲ್ತೊಂದಿಲ್ಲ ಚಿಗಲ್ ಈ ಕಾರ್ಯಕ್ರಮ ಈತು ಪುರಲ ಅವಡುಂದಾಂಡ ವ್ಯವಸ್ಥಾಪಕರು ಮಲ್ತಿನ ಚಿನ್ನ ವ್ಯವಸ್ಥೆ ಆದಿಪ್ಪು ಈ ಕೂಟ ಸಮಯಕ್ಕೆ ಸರಿಯಾದ ನೆರವೇರುಂದಾಂಡ ನೆಕ್ ಮುಖ್ಯವಾದ ಬೋಡ್ತೀನಿ ನಿರೂಪಕೇರ್ನಾರು ಎಕಡೆ ಒಂಚು ನಿರೂಪಕೇನ ಗುರುತು ಅಂಚನೆ ಕುಡೂರಿ ನಿರೂಪಕೇರ್ ನಮ್ಮೊಟ್ಟಿಗೆ ಒಲ್ಲೇರು ಸತೀಶನ ದೈದು ಅವೇತೋ ಕೂಟಡ್ಬೋದು ಕೂಟದ ಪುಗಾರ್ತೆಗೆ ಪ್ರಸಿದ್ಧದ ಪುದರ್ನ ಪಡೆಯಿನಾರು ಸತೀಶನ ನೆರೆಗೊಜಿ ಶಾಲು ಬಕ ಸ್ಮರಣಿಕೆ ಕೊಡ್ದು ಗೌರವ ಸಂದೇತ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ ಕಂಬಳ ಕ್ಷೇತ್ರದ ತೀರ್ಪುಗಾರರಾದ ಸೇವೆಯನ್ನು ಸಂದೇತ ಮಲ್ದೊಂತಿನಾರು ಅರ್ಣಸ್ವರನ ಕೇಂಡ ಅವೇತು ಕೆಮಿಕಲ್ ಇರ್ಮಾನ ಪುಣಿಗೆ ಪತ್ತಿಯವರನ್ನ ಮನಕ ಮುಟ್ಟರಂಚಿನ ಪಾತೆರನ್ನು ದೀಪಿನಾರು ನಮ್ಮ ಸತೀಶನ್ನೇ ಖಂಡಿತವಾದಲ್ಲಿ ಇರಗು ಸೋಲೈತು ಸೋಲ್ಮೇಲಿನ ಸಂದಾಯಿತ ಮಲ್ದೊಂದಿಲ್ಲ ಸತೀಶನ್ನ ಬಂದುಲೆ ಈ ಕ್ರೀಡಾಕೂಟ ಇನಿ ಈ ಪುರ್ಲುಡು ಅಚ್ಚುಕಟ್ಟಾದೆ ಒಂದು ವ್ಯವಸ್ಥಿತವಾದ ನೆಗೆತು ಬೈದನೆ ಉಭಯ ರೀತಿದ ತಾಪತ್ರೆಗಳು ದಾಂತೆ ಮಾತ ಕ್ರೀಡಾಭಿಮಾನಿ ಬಂಧುಲು ಕ್ರೀಡಾಕೂಟದ ಕ್ರೀಡಾಪಟುನಗಳು ನಿಗಲಿ ಸಹಕಾರ ಕೊಡ್ತಾರೆ ನಿಗಲೇನೆ ಏಪಲ್ ನೆನಪು ಮತ್ತೊಲ್ವ ನಿಗಲಿಗೆ ತುಂಬ ಹೃದಯದ ವಂದನೆ ಅರ್ಪಣೆ ಮಲ್ತೊಂದು ಐದು ಜೊತೆ ವೇದಿಕೆ ಜೊತೆ ನೆಂಚಿನ ಮಾತ ಭಿನ್ನೆರೆಗಳ ಒಂಜೇ ಪಾತೆರಡು ರಾಶಿಗೆ ಪೊಲಿ ಪಾಟ್ ಲೆಕ್ಕನೆ
ಒಂದೇ ಪಾತ್ರ ನಿಗಲಿ ಮಾತೆರೆಗಳ ಯಾನು ಸೊಲ್ಮೆಲು ಸಾರ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದೆಲ್ಲ ವೇದಿಕೆ ಡಿಪಣಂಚನ ಮಾತ ಗಣ್ಯ ಬಿನ್ನೆರೆಗೆ ಧನ್ಯವಾದನೆ ಸಮರ್ಪಣೆ ಮಲ್ತೊಂದುಲ್ಲ ಅಂಚನೆ ಇನ್ನಿತ್ತ ದಿನ ಕ್ರೀಡಾಕೂಟನ ಆಯೋಜನೆ ಮಲ್ಪನಂತೆ ಪಿರೌಡು ಒಂಜಿ ದಿನದ ಗುಬ್ಬುಗು ಜಾಗದ ವ್ಯವಸ್ಥೆನೆ ನಮಕ್ ಬುಡು ಕೊಡ್ತುನಾರೆ ಅವು ವಸಂತನ್ನೇ ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ತುಂಬು ಹೃದಯದ ವಂದನೆ ಅರ್ಪಣೆ ಮಲ್ತೊಂದುಲ್ಲ ಪ್ರತ್ಯಕ್ಷ ಯಾ ಪರೋಕ್ಷವಾದ ಸಹಕಾರ ಕೊಡ್ತುನಂಚಿನ ಮಾತ ಬಂಧುಲೆಗಳ ಸೊಲ್ಮೆಲು ಇನ್ನಿತ್ತ ದಿನ ಈ ಕ್ರೀಡಾಕೂಟ ನೇರ ಪ್ರಸಾರ ಮಲ್ತೊಂದಿ ಪಣಂಚಿನ ತುಳುನಾಡ ವಾರ್ತೆ ಮೂಡಬಿದ್ರಿ ಮಕ್ಕಳಿಗೆಲ್ಲ ಸೊಲ್ಮೆಲು ಸಂಸದ ವ್ಯವಸ್ಥೆ ಮಲ್ತುಕೊಂಡರಿಗೆಲ್ಲ ಸೊಲ್ಮೆಲು ಛಾಯಾಚಿತ್ರಣ ಮಲ್ತಿನರಿಗೆಲ್ಲ ಸೊಲ್ಮೆಲು ಅಂಚನೆ ಚಪ್ಪರದ ವ್ಯವಸ್ಥೆ ಆಸನದ ವ್ಯವಸ್ಥೆ ಮಲ್ತುಕೊಡ್ತಿನರಿಗೆಲ್ಲ ಸೊಲ್ಮೆಲು ಮಧ್ಯಾಹ್ನದ ಪೊರ್ತುಡು ಅಡುಗೆ ತಯಾರು ಮಲ್ತನರಿಗೆಲ್ಲ ಸೊಲ್ಮೆಲು ಅಡುಗೆದ ವ್ಯವಸ್ಥೆಗೆ ಕೈ ಜೋಡಿತನಂಚಿನ ಆ ದಾನಿಲೆಗೆಲ್ಲ ಸೊಲ್ಮೆಲು ಅಂಚನೆ ಈ ಕ್ರೀಡಾಕೂಟ ಇನ್ನು ಯಶಸ್ವಿಯಾದ ನಡಪು ನಲ್ಪ ಈ ಕ್ರೀಡಾಕೂಟಗೂ ಆಣಿದ ದಿನ ನಡಪುನ ಪೊರ್ತುಡು ಮುಗುಲು ಮಾತ ದಿನ ನಿಗಂಟ ಮಲ್ತನ ಪೊರ್ತುಡು ಎಂಗೆಲ್ಲ ಉಲ್ಲ ನಿಗಲ ಜೊತೆಟೆ ಪಂಡಿದೆ ಪಡಮೂರು ಕೊನಜೆ ತಂಡದ ಜವನಿರಿ ಜೊತೆಯಾತಿರಿ ಅಗ್ಲೆಗಲ ತುಂಬು ಹೃದಯದ ಸೊಲ್ಮೆಲ್ ಕೇವಲ ಒಂಜಿ 15 ದಿನಟ್ಟೆ ಈ ಕಾರ್ಯಕ್ರಮ ಮೊಗಲು ನಿಘಂಟು ಮಲ್ತಿತ್ತೀರಿ ಆಲೋಚನೆ ಮಲ್ತಿತ್ತೀರಿ ಐಕೆ ಪಡಮೂರು ಕೊನಾಜಿ ತಂಡದಗಲ ಪೊರ್ಲುಡು ಬಿಂಡಿ ಬೆಂತಿರಿ ನಿಗಲೆಗಲ ಸೇರಿದ ಸಮಸ್ತ ಬಂಧುಲ ಪರಬದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ ಬಂಧುಲೆ ನನ್ನದು ಮುಗಲ ಈ ಕ್ರೀಡಾಕೂಟ ಮುಲ್ಪ ನಡಪಡು ನನ್ನ ನಿಗಲು ಮಾತಿರಲ ಸಹಕಾರ ಕೊರಲಿ ಬರ್ಪಿನ ವರ್ಷದ ಈ ಕ್ರೀಡಾಕೂಟ ಮುಲ್ಪ ನೆಗೆತು ಬರಡು ಈ ಕೆಸಾಡು ಒಂಜಿ ದಿನದ ಕಾರ್ಯಕ್ರಮ ಎಡ್ಡೆ ರೀತಿ ಮೂಡ್ದು ಬರಡು ನಿಗಲು ಮಾತಿರಲ ಆ ಕಾರ್ಯಕ್ರಮಗಳ ಪೊರ್ಲುಡು ತಾಂಗು ಕೊರಲೆ ಪಂಪನಂಚನ ವಿನಂತಿದ ಒಟ್ಟುಗು ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಕೊಡಂಚನ ಮಾತ ಬಂಧುಲೆಲ್ಲ ಈ ಪೊರ್ತುನಿ ನೆನಪು ಮಲ್ತೊಂದು ನಿಗಲೆಗಳ ತುಂಬು ಹೃದಯದ ವಂದನೆನ ಅರ್ಪಣೆ ಮಲ್ತೊಂದು ಇನಿತ ಸುರೂತ ವರ್ಷದ ಕಾರ್ಯಕ್ರಮಕ್ಕೆ ಇಡೆಗೆ ಮುಗೀತಲ ಮಲ್ಪನೆ ದುಂಬು ಮೂಜಿ ಜಂಗಮ ಬಾಣಿ ಮೊಬೈಲ್ ತತ್ತದು ಪೋತುನಿಗೆ ಅಣ್ಣ ಏರಂಡಲ ತಿಕ್ಕದಿತ್ತಂದ ಅವೈನ ಸಂಘಟಕರಿಗೆ ಎತ್ತಲೆ ಪಣದನಿಗೆ ವಿನಂತಿನ ಮಲ್ತೊಂದುಲ್ಲ ನಿಖಿಲಿಗೆ ಮಾತೆರೆಗಳ ಕೊಡೋರ ತುಂಬು ಹೃದಯದ ವಂದನನ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಇಡೆ ಮುಗೀತಲ ಮಲ್ತೊಂದುಲ್ಲ ಮಾತೆರೆಗಳ ಸರ್ವೇ ಜನ ಸುಖಿನೋ ಭವಂತು.